ಕುಡೋರಿಯೇ ಕಂಬಳ ಕ್ಷೇತ್ರದ ಸಾಧಕರು ಶ್ರೀ ಶ್ರೀಧರ ಮಾರೋಡಿ ಮೇರೆನ ಮೋಕೆಡ್ ವೇದಿಕೆದ ಮಿತ್ತ ಚಾವಡಿದ ಮಾನಾದಿಗ ಪೀಠನ ಎದುಕೊಂಡುಲ್ಲ ಶ್ರೀ ಶ್ರೀಧರ್ ಮಾರೋಡಿ ವೇದಿಕೆ ಬತ್ತದ ಆ ಮಾನಾದಿಗದ ಪೀಠನ ಅಲಂಕಾರ ಮಲ್ಪಡು ಬಂದು ಶ್ರೀಧರ ನಡ ಮೋಕೆಡಕ್ಕೆ ಏನೊಂದುಲ್ಲ ಜೋರಾನಂಚಿನ ತಾಟಿದ ಮಾನಾದಿದೊಟ್ಟಿಗೂ ವೇದಿಕೆಗೆ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರಾಯನಂಚಿನ ಶ್ರೀ ಶ್ರೀಧರ್ ಮಾರೋಡಿ ಬೇರೆ ಮಾನಾದಿದ ಪೀಠನ ಅಲಂಕಾರ ಮಲ್ಪುವರು ಅಂಚನೆ ಬಾರಿ ಪ್ರಿಯರಾಯನಂಚಿನ ಗೌರವಾನ್ವಿತ ನಾಗೇಂದ್ರ ಕುಮಾರ್ ಮಾಜಿ ಕಾರ್ಪೊರೇಟರ್ ಗೌರವಾನ್ವಿತ ಶ್ರೀಧರ್ ಮಾರೋಡಿ ಮೇರ್ನ ಮಾನಾದಿಗದ ಪತ್ರನ ವಾಚಿಸುವರು ಅರೆನ ಮೋಕೆಡೆ ಎದುಕೊನೋದಿಲ್ಲ ಜಯ ವಿಜಯ ಜೋಡಿಕೆರೆ ಕಂಬಳ ಸಮಿತಿ ಜಪ್ಪಿನಗೂರು ಮಂಗಳೂರು ಜಯ ವಿಜಯ ಜೋಡಿಕೆರೆ ಕಂಬಳ ಸನ್ಮಾನ ಪತ್ರ ಶ್ರೀ ಶ್ರೀಧರ ಮರೋಡಿ ಕಾರ್ಕಳ ತಾಲೂಕಿನ ಮಾರೋಡಿ ಗ್ರಾಮದಲ್ಲಿ ಶ್ರೀ ಬಾಬು ಮೂಲ್ಯ ಮತ್ತು ಶ್ರೀ ಸುಶೀಲ ದಂಪತಿಗಳ ಪುತ್ರನಾಗಿ ಕೃಷಿ ಕುಟುಂಬದಲ್ಲಿ ಜನಿಸಿದ ತಾವು ಬಾಲ್ಯದಿಂದಲೇ ಕಂಬಳದತ್ತ ಮನ ಮಾಡಿದಿರಿ. ಪನೋಲಿ ಬೈಲು ಭಂಡಾರದ ಮನೆಯ ಕೋಣಗಳನ್ನು ಓಡಿಸುವ ಮೂಲಕ ಕಂಬಳ ಕ್ಷೇತ್ರಕ್ಕೆ ಪಾದಾರ್ಪಣೆಗೈದ ತಾವು ಕಳೆದ 12 ವರ್ಷಗಳಿಂದ ಬೋಳದಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟ ಕೋಣಗಳನ್ನು ಓಡಿಸುವ ಮೂಲಕ ಕಂಬಳದ ಓರ್ವ ಅಪ್ರತಿಮ ಓಟಗಾರರಾಗಿ ಹೆಸರು ಗಳಿಸಿದಿರಿ. ಕರ್ನಾಟಕ ರಾಜ್ಯದಿಂದ ಕೊಡಲ್ಪಡುವ ವಾರ್ಷಿಕ ಪ್ರಶಸ್ತಿಗಳಲ್ಲೊಂದಾದ ಪ್ರತಿಷ್ಠಿತ ಕ್ರೀಡಾ ರತ್ನ ಪ್ರಶಸ್ತಿಯನ್ನು 2022-23 ಸಾಲಿನಲ್ಲಿ ತಾವು ಪಡೆದಿದ್ದು ತಮ್ಮ ಕಿರೀಟಕ್ಕೆ ಮತ್ತೊಂದು ಗರಿ ಎನಿಸಿದೆ. ಕಂಬಳ ಕ್ಷೇತ್ರದಲ್ಲಿ ಅಪ್ರತಿಮ ಓಟಗಾರರು ಸರಳ ಸಜ್ಜನರು ಆಗಿರುವ ತಾವು ಇನ್ನಷ್ಟು ಸಾಧನೆಗೆದು ಕೀರ್ತಿಯನ್ನು ಹೊಂದುವಂತಾಗಲಿ ಭಗವಂತನು ಆಯುರಾರೋಗ್ಯ ಸುಖ ಸಂಪತ್ತು ಐಶ್ವರ್ಯ ನೀಡಿ ಕಾಪಾಡಲಿ ಎಂದು ಪ್ರಾರ್ಥಿಸಿ ಈ ಸನ್ಮಾನ ಪತ್ರವನ್ನು ತಮಗೆ ನೀಡುತ್ತಿದ್ದೇವೆ. ಶ್ರೀ ಜೆ ಅನಿಲ್ ಶೆಟ್ಟಿ ಮನ್ಕುತೋಟಗುತ್ತು ಆಡಳಿತ ಮುಕ್ತೇಶ್ವರರು ಕರ್ಮಸ್ಥಾನ ಶ್ರೀ ವೈದ್ಯನಾಥ ದೇವಸ್ಥಾನ ಹಾಗೂ ಅಧ್ಯಕ್ಷರು ಜಯ ವಿಜಯ ಜೋಡಿಕೆರೆ ಕಂಬಳ, ಶ್ರೀ ಡಿ ವೇದವಾಸ್ ಕಾಮತ್ ಶಾಸಕರು ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರ ಹಾಗೂ ಅಧ್ಯಕ್ಷರು ಗೌರವ ಅಧ್ಯಕ್ಷರು ಶ್ರೀ ಜಯ ವಿಜಯ ಜೋಡಿಕೆರೆ ಕಂಬಳ ಸಮಿತಿ ಜಪ್ಪಿನಮಗೂರು. ಕಂಬಳ ಕ್ಷೇತ್ರದ ಜವನೆ ಶ್ರೀಧರ್ ಮೇರೆಗೆ ಆರ್ತಿ ಪಿರ್ತಿಡ್ ಜಯ ವಿಜಯ ಜೋಡಿಕೆರೆ ಕಂಬಳದ ಈ ವೇದಿಕೆಡ್ ಗೌರವ ರೂಪಡ ಕೊರ್ಪಣಂಚಿನ ಮಾನಾದಿಗೆ ಉಡಲಾರ ಸ್ವೀಕಾರ ಮಲ್ಪಲೆ ಪಂಪನಂಚಿನ ಆಶಯದೊಟ್ಟಿಗೂ ಗೌರವಾಧ್ಯಕ್ಷರು ಶ್ರೀ ಡಿ ವೇದವ್ಯಾಸ ಕಾಮತ್ರು ಅಧ್ಯಕ್ಷರು ಶ್ರೀ ಜೆ ಅನಿಲ್ ಶೆಟ್ರ್ ಮಾತ ವೇದಿಕೆ ಗಣ್ಯತೆ ಗಣ್ಯರು ಆರ್ತಿ ಪಿರ್ತಿಡ್ ಅರಲ್ಪಾವನ ಈ ಸನ್ಮಾನ ಕುಡರ ಕಂಬಳ ಕ್ಷೇತ್ರದ ಕೀರ್ತಿ ಪತಾಕೆ ನನಾತ್ ಬಾನೋರ್ ಮೇ ರಾಪುಲಕ ಆವಡ್ ಪನ್ಪಿನಂಚಿನ ಆಸೆದ ಒಟ್ಟಿಗೂ ಆ ದೈವ ದೇವರನ್ನ ಅಣವುಕೇನೊಂದು ಮಾತಾ ಕಂಬಳ ಕ್ಷೇತ್ರದ ಸಾಧಕರನ್ನ ಸಹಕಾರ ಪ್ರೋತ್ಸಾಹ ದೈವ ದೇವರನ್ನ ಆಶೀರ್ವಾದ ಇರಗೆ ಇಪ್ಪಡು ಪನ್ಪಿನಂಚಿನ ಆಸೆದ ಒಟ್ಟಿಗೂ ಕೈಯೆರೆದು ಕೊರ್ಪನಂಚಿನ ಮಾನಾದಿಗೆ ಶ್ರೀಧರ್ ಮರೋಡಿ ಬೆರೆಗೆ ಇದು ಕರೆಕ್ಟ್ ಏರು ಅಂದ ಪಂಡಿನಿ ಮಾತ್ರ ಬೈಜ ಸಲ್ಮೇಲೆ ಶ್ರೀಧರ್ ಮೇರೆಗೆ ನನ್ನ ವೇದಿಕೆ ಉಡುಪಿನ ನಮ್ಮ ಬಿನ್ನೇರಂದು ಪಂಡ ತಪ್ಪ ಪೂಜೆ ದಾಯ ಪಂಡಾಗ ದೂರದ ಬ್ಯಾಂಗ್ಳೂರು ಇತ್ತಂಡಲ ಅರ್ಣನ್ಯಾಯನಂಚಿನ ಕಾರ್ಯಕ್ಷೇತ್ರದ ಮೆರೆಯನಾರು ಅವು ನಟನಾ ಕ್ಷೇತ್ರ ಆದುಪ್ಪಡು ನಿರ್ದೇಶನ ಕ್ಷೇತ್ರ ಆದುಪ್ಪಡು ಪದ್ಯ ಬರೆದು ಪಂಪಿನ ಚಾತುರ್ಪ ಆದುಪ್ಪಡು ಐತೊಟ್ಟಿಗೂ ನಮ್ಮ ಮಾತ ಮೆಚ್ಚಿನಂಚಿನ ಬಿಗ್ ಬಾಸ್ ಅರೇನು ಬಾರಿ ಕೈ ತಳ್ಳು ಇಲ್ಲಿಲ್ಲಡ ನಮ್ಮ ತೂತ ಅರೇನು ವೇದಿಕೆದ ಮಾನಾದಿಗದ ಪೀಟರ್ ಲೆಪ್ಪುನಂಚಿನ ಸಂಭ್ರಮದ ಸಂದರ್ಭ ನಮ್ಮ ಉಲ್ಲ ಗೌರವಾನ್ವಿತ ರಾಕೇಶ್ ಅಡಿಗ ಆರ ದಯಮಲ್ತದ ಮಾನಾದಿಗದ ಪೀಠನ ಅಲಂಕಾರ ಮಲ್ಪಡೋ ಪಂದಕ್ಕೆ ನೋಡುವ ಜೋರಾಯನಂಚಿನ ತಾಟಿದ ಮಾನಾದಿಗೆ ಕೊರ್ಲೆ
ವಿಶೇಷವಾಗಿರುವಂತಹ ಕಾರ್ಯಕ್ರಮಕ್ಕೆ ನಾವು ಕರೆದಿರುವಂತಹ ಪ್ರೀತಿಯ ಕರೆಗೆ ಒಗ್ಗಟ್ಟು ಬಂದಿರುವಂತಹ ತಮಗೆ ತುಳುವಣ್ಣ ಕಳಿಸಬೇಕು ಅನ್ನುವಂಥದ್ದು ನಮ್ಮ ಆಸೆ. ಅದರ ಜೊತೆಗೆ ಎಲ್ಲ ಗಣ್ಯಾತಿ ಗಣ್ಯರು ಒಟ್ಟು ಸೇರಿ ರಾಕೇಶ್ ಅವರಿಗೆ ಸನ್ಮಾನವನ್ನ ಮಾಡಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದಾನೆ. ವೇದಿಕೆಯಲ್ಲಿರುವಂತಹ ಗೌರವಾಧ್ಯಕ್ಷರು, ವೇದಿಕೆಯಲ್ಲಿರುವಂತಹ ಅಧ್ಯಕ್ಷರು ಮತ್ತು ಎಲ್ಲ ಗಣ್ಯಾತಿ ಗಣ್ಯರು ಒಟ್ಟು ಸೇರಿ ಪ್ರೀತಿ ಪೂರ್ವಕವಾಗಿ ಸನ್ಮಾನವನ್ನ ಮಾಡ್ತಾರೆ. ಅದಕ್ಕಿಂತ ಮುಂಚೆ ಅವ್ರ ಬಗ್ಗೆ ಓದಬೇಕು ಅಂತ ಹೇಳಿದ್ರೆ 2 ಪೇಜಿನ ಪ್ರೊಫೈಲ್ ನನಗೆ ಬಂದಿದೆ. ಆದ್ರೆ ಚಿಕ್ಕದಾಗಿ ಚೊಕ್ಕದಾಗಿ ಓದಬೇಕು ಅಂತ ಹೇಳಿದ್ರೆ ಎಲ್ಲರ ಮನೆ ಮಾತಾಗಿರುವಂತಹ ರಾಕೇಶ್ ಅವರು ಇವತ್ತಿನ ಈ ವೇದಿಕೆಗೆ ನೀವು ಬಂದಿದ್ದೀರಿ. ಕಂಬಳದ ವೇದಿಕೆ ಅಂತ ಹೇಳಿದ್ರೆ ಅದು ದೇವಸ್ಥಾನ ಇದ್ದಾಗೆ. ಅಂತಹ ಕ್ಷೇತ್ರಕ್ಕೆ ಬಂದಿರುವಂತಹ ತಮಗೆ ಮತ್ತೊಮ್ಮೆ ಎಲ್ಲ ಪವಿತ್ರವಾದಂತಹ ಹೃದಯಗಳ ಮಿಶ್ರಣ ಇರುವುದು ತುಳುನಾಡಿನಲ್ಲಿ. ಯಾಕಂದ್ರೆ ತುಳುನಾಡಿನಂತಹ ಎಲ್ಲವರ ಹೃದಯದಲ್ಲಿ ಹೃದಯ ಶ್ರೀಮಂತಿಕೆಯನ್ನು ನಾವು ಕಾಣ್ತೀವಿ. ಅಂತಹ ಹೃದಯ ಶ್ರೀಮಂತಿಕೆಯ ಆ ಗರ್ಭಗುಡಿಯ ಮನಸ್ಸಾಂತರದಲ್ಲಿ ಕೊಡುವಂತಹ ಈ ಪ್ರೀತಿಗೆ ತಾವು ಬಾಜಿನರಾಗ್ತೀರಿ ಅನ್ನುವಂತಹ ಮಾತು ಮುತ್ತುಗಳೊಂದಿಗೆ ಎಲ್ಲ ಗಣ್ಯಾತಿ ಗಣ್ಯರು ಸೇರಿಕೊಡುವಂತಹ ಈ ಸನ್ಮಾನವನ್ನು ತಾವು ಸ್ವೀಕರಿಸಬೇಕು ಅಂತ ಹೇಳ್ತಾ ಗೌರವಾಧ್ಯಕ್ಷರಾಗಿರುವಂತಹ ನಮ್ಮೆಲ್ಲರ ನೆಚ್ಚಿನ ಶ್ರೀ ವೇದಿವ್ಯಾಸ ಕಾಮತ್ರು, ವೇದಿಕೆಯಲ್ಲಿರುವಂತಹ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಅವರು, ಅಧ್ಯಕ್ಷರು ಶ್ರೀ ಜೆ ಅನಿಲ್ ಶೆಟ್ಟಿ ಅವರು, ಅದೇ ರೀತಿ ಇವತ್ತು ರಾಕೇಶ್ ಅವರು ಬರಬೇಕು ಅಂತ ಹೇಳಿದ್ರೆ ಮುಖ್ಯ ಕಾರಣ ಜಗದೀಶ್ ಕದ್ರಿ ಅವರು. ದಯವಿಟ್ಟು ಅವರು ಕೂಡ ವೇದಿಕೆಗೆ ಬಂದು ಜೊತೆಯಾಗಬೇಕು. ಜಗದೀಶ್ ಕದ್ರಿ, ಕಲಾವಿದರಂತಹ ಸರ್ವರಿಗೂ ಕೂಡ ಕಲಾಮಾತೆಯ ಆಶೀರ್ವಾದ ಇರ್ತದಂತೆ. ಕಲಾಮಾತೆಯ ಆ ಮಡಿಲಿನಲ್ಲಿ ನಲಿದಾಡುವಂತವರನ್ನೇ ಕಲಾವಿದರನ್ನಾಗಿ ನಾವು ಸ್ವೀಕರಿಸುವಂತದ್ದು, ಕಲಾವಿದರಾಗಿ ಅವರಿಗೆ ವಿಶೇಷವಾಗಿರುವಂತಹ ಸ್ಥಾನಮಾನವನ್ನ ಕೊಡುವಂತದ್ದು. ರಾಕೇಶ್ ಅವರ ಜೀವನದಲ್ಲಿ ಕಲಾ ಸೇವೆಯ ಪಯಣ ಸದಾ ಮುಂದುವರಿಲಿ, ಕಲಾಮಾತೆಯ ಸಂಪೂರ್ಣ ಅನುಗ್ರಹ ಆಶೀರ್ವಾದ ನಿಮ್ಮ ಮೇಲೆ ಇರಲಿ ಅನ್ನುವಂತಹ ಮಾತುಗಳೊಂದಿಗೆ ತಮ್ಮನ್ನ ಮತ್ತೊಮ್ಮೆ ನಮ್ಮ ಪ್ರೀತಿಯ ಈ ತುಳುನಾಡಿಗೆ ಸ್ವಾಗತಿಸ್ತಾ ಇದ್ದೇವೆ. ನಮಸ್ಕಾರ. ಬಾರಿ ಪೆರ್ಮೆಡ್ ತುಳುನಾಡು ಅವು ಏತೋ ವಿಷಯಾలు ಅತ್ತಂಡ ಇಂಚಿನ ಗೌಜಿ ಗರ್ದದ ಲೇಸ ಅವಡೊಂದು ಅನಗ ಪ್ರೋತ್ಸಾಹ ಪಂಪಿನಂಚಿನ ನಿಲೇಟ್ ಬನ್ನಗ ಅಗ್ರ ಪಂತೆಡ್ ಬರ್ಪನಂಚಿನ ಪುದರೆ ಅದಾನಿ ಗ್ರೂಪ್ಸ್ ಕಿಶೋರ್ ಆಳ್ವೆರ್ ನಮ್ಮ ತುಳುನಾಡಿಗೆ ಒದಗದ ಬತ್ತಿನಂಚಿನ ರತ್ನಾಂದ ಪಂಡ ತಪ್ಪಾಪುಜಿ ದಾಯ ಪನ್ನಗ ಪ್ರತಿ ಒಂಜಿ ಕ್ಷೇತ್ರ ಅದು ಪಡ ಧಾರ್ಮಿಕ ಕ್ಷೇತ್ರ ಅದು ಪಡ ಅತ್ತುನಂದಾಂಡ ತುಳುನಾಡು ಕೊಂಡಾಡು ನಂಚಿನ ಗೌಜಿ ಗರ್ದದ ಕಂಬಳದ ಕಾರ್ಯಕ್ರಮ ಅದು ಪಡೆ ಅತ್ತಂಡ ಉವೇ ರೀತಿದ ದೈವ ದೇವರನ ಕಾರ್ಯ ಅದು ಪಡತನ ಸಾಮಾಜಿಕ ಉವೇ ಚಟುವಟಿಕೆ ತಿಂಡಲ ಅವೇನು ದುಂಬು ಸಾಗೋಡು ಅನಗ ಆ ಅಗ್ರ ಪಂತಿಡ್ ಬರ್ಪುಣಂಚಿನ ಒಂಜಿ ಬುದರೆ ಅದಾನಿ ಗ್ರೂಪ್ದ ಮಲ್ಲ ಪೀಠನ ಅಲಂಕಾರ ಮಲ್ತಿನಂಚಿನ ಶ್ರೀ ಕಿಶೋರ್ ಆಳ್ವಾ ಬೇರೆ ಮಾನಾದಿಗದನೆ ಈ ಪೀಠನ ಅಲಂಕಾರ ಮಲ್ಪೋಡು ಬಂದು ಬಾರಿ ಮೋಕೆಡ ಭಿನ್ನಹಾನ ಮಲ್ತೊಂದುಲ್ಲ ತಾಟಿದ ಮಾನಾದಿದೊಟ್ಟಿಗೂ ಕಿಶೋರ್ ಆಳ್ವೇರ್ನ ಬಗ್ಗೆ ರಡ್ಡು ಪಾತ್ರರನ್ನು ನಮ್ಮೆದುರು ಮಾನಾದಿಗದಿಲ್ಲಿಟ್ಟಿದ್ದೀರುಳ್ಳಿರು ಕೃಷ್ಣ ಶೆಟ್ಟಿ ತಾರೆಮಾರ್. ಜಯ ವಿಜಯ ಜೋಡುಕರ ಕಂಬಲ ಬಾರಿ ಪೊರ್ಲಕಂಠದ ಲೇಸಿ ಏತು ಪಂಡ ಜನಸಾಗರನೆ ಸೇರಿದುಂಡು. ಈ ಸಾಗರದ ನಟ್ಟು ನಮ್ಮ ಈ ಕಂಬಲ ಸುವ್ಯವಸ್ಥಿತವಾದ ನಡಪಡಂಡ ನಂಗೆ ಮಹಾದಾನಿಲು ಕೆಲವಾದ ಜನ ಉಳ್ಳೇರು ಐಟು ಅಗ್ರ ಮಂತ್ರಿಗಳು ನಮ್ಮ ಕಿಶೋರ್ ಆಳ್ವೇರು ನಮ್ಮ ಉವೇ ಕಾರ್ಯಕ್ರಮಗೂ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡಾಪಿನ ಉವೇ ಕಾರ್ಯಕ್ರಮಗೂ ಅರ್ನ ಕೈತಡಿ ಪೋಂಡ ಇಜ್ಜಿ ಪನ್ಪುಜೇರು ಓವಾಲ್ನ ರೀತಿಯ ಸಹಾಯ ಮಲ್ತಿದ್ದ ಆ ಕಾರ್ಯಕ್ರಮ ಯಶಸ್ಸಿಗಾರು ಭಾರಿ ಸಹಾಯ ಮಲ್ಪಿನಾರು ಕಿಶೋರ್ ಆಳ್ವೇರು ಮೇರು ವೃತ್ತಿಪರ ಅನುಭವದ ಬಗ್ಗೆ ಪಂಡ ಕೆಲವಾರು ಅರು ಅನುಭವವನ್ನು ಪಡಿತೀರು. ವಿವಿಧ ಹುದ್ದೆನು ಆರ್ನ ಸಾಮರ್ಥ್ಯವು ಮೀರಿದವರು ಮಲ್ತಿನಾರು. ಇತ್ತ ನವದೆಹಲಿದ ಯುನೈಟೆಡ್ ಸ್ಟೇಟ್ಸ್ ಆಫ್ ಇಂಡಿಯಾ ಬಿಸ್ನೆಸ್ ಕೌನ್ಸಿಲ್ ದ ವಾಷಿಂಗ್ಟನ್ ಡಿಸಿ ಡಿಪುನಿ
ಐತ ಹಿರಿಯ ಸಲಹೆಗಾರರಾದ ಆರ್ನ ಕಾರ್ಯ ಚಾತುರ್ಪಾಯಿನ ತೋಚ್ಬೋದಿಲ್ಲ ಅಂಚನೆ ಪ್ರಸ್ತುತ ಶಿವರಾವ್ ಪಂದ್ ಕಡಪನಂಚಿನ ಲೆಪ್ಪನಂಚಿನ ನವದೆಹಲಿ ಯುನೋಕಾಲ್ 75 ಯೋಜನಾ ಸಲಹೆಗಾರರಾದ ಕಾರ್ಯನಿರ್ವಹಿಸ ಹೊಂದಿಲ್ಲರು ಚೈನಾ ಲೈಟ್ ಬೊಕ್ಕ ಪವರ್ ಇಂಟರ್ನ್ಯಾಷನಲ್ ಪ್ರೊಜೆಂಟಿಕ್ಸ್ ಲ್ಯಾಂಕೋ ಇಂಚಿನ ಕಂಪನಿ ಹಿರಿಯ ಸಲಹೆಗಾರರಾದ ಕೆಲಸ ಮಾಡ್ತಿದ್ದು ಇತ್ತೆ ಆರು ಪ್ರಸ್ತುತ ಅದಾನಿ ಗ್ರೂಪದ ಸೌತ್ ಇಂಡಿಯಾದ ಅಧ್ಯಕ್ಷರಾದ ಕಾರ್ಯನಿರ್ವಹಣೆ ಮಾಡ್ತಿದ್ದ ಕಿಶೋರ್ ಆಳ್ವೇರು ನಮ್ಮ ಮಹಾತೆರ್ಲ ಪೆರ್ಮೆದ ವ್ಯಕ್ತಿಯಾದ ಇತ್ತ ಬ್ಯಾಂಗ್ಳೂರ್ದ ಚೇಂಬರ್ ಆಫ್ ಇಂಡಸ್ಟ್ರೀಸ್ ಕಾಮರ್ಸ್ ನಿತ್ತ ಅಧ್ಯಕ್ಷರಾದ ಆಯ್ಕೆಯಾದಿಲ್ಲರು ಮೇರೆಗೆ ನಮ್ಮ ಮಹಾತೆರ ಪರವಾದ ಕೊಡರ ಸ್ವಾಗತ ಮಲ್ತದೆ ಅದನ್ನು ಅಭಿನಂದನೆ ಮಲ್ತದಿಲ್ಲ ಅವರಿಗೆ ನಮ್ಮ ಗೌರವಾಧ್ಯಕ್ಷರನ್ನ ವೇದವಾಸ್ ಕಾಮತ್ ಅಧ್ಯಕ್ಷರನ್ನ ಅನಿಲ್ ಶೆಟ್ಟಿ ಮಣ್ಕುತೋಡ ಗೊತ್ತು ಮುಕ್ಕಲು ಸೇರಿದು ಮಾನಾದಿಕೆ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ ಅవి ತೊಟ್ಟಗು ನಮ್ಮ ಬಿಗ್ ಬಾಸ್ ದ ರಡ್ಡು ಹಂತದಲ್ಲ ರನ್ನರ್ಸ್ ಎಲ್ಲರೂ ಅಕ್ಕಲ್ಲ ಒಟ್ಟು ಸೇರೋಡು ಪಂಡದಕ್ಕೆ ಏನೋದಿಲ್ಲ ಗೌಜಿ ಗರದ ಕಂಬಳದ ಲೆಸ ಜಯ ವಿಜಯ ಜೋಡುಕರ ಕಂಬಳದ ಈ ಪುಣ್ಯ ಚಾವಡಿಡು ಕೈಯರ್ದು ಕೊರ್ಪುರಂಚಿನ ಮಾನದಿಗೆ ಅದಾನಿ ಗ್ರೂಪ್ ದ ಶ್ರೀ ಕಿಶೋರ್ ಆಳ್ವ ಬೇರೆಗೆ ಕಿಶೋರಣ್ಣ ಇರ್ನ ಮೋಕದ ಸಹಕಾರ ಪ್ರೀತಿ ನಮ್ಮ ಮಿತಿ ಏಪಲ ಇಂಚನೆ ಉಪ್ಪಡು ಮಾನಾದಿಗೆ ಸ್ವೀಕಾರ ಮಾಡ್ತೀನ ಕಿಶೋರ್ ಆಳ್ವೇರ್ಗ ಕೊಡೋರ ಸನ್ಮಾನನ ಸೊಲ್ಮೇಲ್ನ ಸಂದಾಯ್ತ ಮಾಡೋದಿಲ್ಲ ಬಿಗ್ ಬಾಸ್ ಪಂಪಿನಂಚಿನ ಒಂದು ಕಾರ್ಯಕ್ರಮ ಅತ್ತು ಅವು ಜನಕ್ಲೆಗೆ ಮಸ್ತ್ ಮುಟ್ಟಾಗಿ ನಂಚಿನ ಒಂದು ಕಾರ್ಯಕ್ರಮ ದಾಯಪಣ್ಣಗ ಸರಿಯಾದ ಸಮಯಕ್ಕೆ ಸರಿಯಾದ ಅದು ಏತೋ ಜನ ಬತ್ತದ ಟಿವಿ ಎದುರು ಗುಳ್ವೇರು ನಮ್ಮ ಇಲ್ಲಡೆ ಅವು ನಡ್ತೊಂದು ಪಂಪಿನಾಥ ಮಟ್ಟಿಗೆ ಬಾರಿ ಕಣ್ಣು ಕೈ ಕೆಬಿ ಮೂಜೆಲ್ಲ ಕೊರ್ದು ಒಂದು ಕಾರ್ಯಕ್ರಮ ತೂಪೇರಂದು ಬಣ್ಣಗ ಅವು ಬಿಗ್ ಬಾಸ್ ದಾಯಪಣ್ಣಗ ಆತ ಜನ ಮೆಚ್ಚಿಗೆ ನಾವು ಪಡೆತಂಡು ಅರವಿಂದರ ಬಿಗ್ ಬಾಸ್ ಉಪ್ಪನಾಗ ಮಾತಾ ಇಲ್ಲದ ಅಪ್ಪೆಲು ವಿಶೇಷವಾದ ಕೊಂಡಟು ತೂಂದು ತಿರಂಚಿನ ವ್ಯಕ್ತಿ ಎಂದು ಬಣ್ಣಗ ಅರವಿಂದ್ ಕೇಪಿದ ಪಣ್ಣಗ ಒಂಜಿ ಇಲ್ಲದ ಆಣುಮಗೆ ಎಂಚಿ ಒಪ್ಪೋಡು ಆ ರೀತಿಡು ಇಲ್ಲಡು ಅರ್ನ ಸರ್ವಸ್ವನ್ಲ ಅರ್ಪಿಸ ಒಂದು ಗೊಬ್ಬಿದಿನಂಚಿನ ಅಭ್ಯರ್ಥಿ ಅವು ಅರವಿಂದ್ ಅಯ್ಪಣ್ಣ ಅರವಿಂದ್ ನನ್ನ ಒವೇ ಬಿಗ್ ಬಾಸ್ ಸೀಸನ್ ನಮ್ಮ ಮರಪೆರೆಜ್ಜಿ ಆತ ಪೊರ್ಲುಡಿ ಇರ್ ಗೊಪ್ಪದರು ಈ ಭವ್ಯವಾದ ದಿವ್ಯವಾದ ವೇದಿಕೆಗೆ ತಮ್ಮನ್ನ ಸ್ವಾಗತಿಸಿದ ಆ ಸನ್ಮಾನದ ಪೀಠವನ್ನು ತಾವು ಅಲಂಕರಿಸಬೇಕು ಅಂತ ಹೇಳಿ ತಮ್ಮಲ್ಲಿ ವಿನಿಸ್ಕೊಳ್ತಿದ್ದೇವೆ ಸಾಧನೆ ಎನ್ನುವಂಥದ್ದು ವಿಶೇಷವಾಗಿ ತನ್ನ ಸ್ವಂತ ಪರಿಶ್ರಮದಿಂದ ತನ್ನ ಬೆವರನ್ನ ಸುರಿಸಿ ಆ ಸಾಧನೆಯ ಪೀಠವನ್ನ ಹತ್ತಿ ಮುಂದೆ ಸಾಗುವಾಗ ಸಾಮಾನ್ಯವಾಗಿ ಆ ಎರಡೂ ಕೈಗಳಿಂದ ಕಾಲನ್ನ ಎಳೆಯುವವರ ಸಂಖ್ಯೆ ಜಾಸ್ತಿ ಅಂತೆ ಆದ್ರೆ ತುಳುನಾಡಿನ ತುಳುವರು ಹೇಗೆ ಅಂತ ಹೇಳಿದ್ರೆ ಅದೆರಡು ಕೈಗಳಿಂದ ಬೆನ್ನನ್ನ ತಟ್ಟಿ ಪ್ರೋತ್ಸಾಹಿಸ್ತಾರೆ ಅದೆರಡು ಕೈಗಳಿಂದ ನಿಷ್ಕಲ್ಮಶ ಮನಸ್ಸಿನ ಆಶೀರ್ವಾದವನ್ನ ನೀಡ್ತಾರೆ ಮೆಚ್ಚಿದ್ರೆ ಮಾತ್ರ ಚಪ್ಪಾಳೆಯನ್ನ ಕೊಡ್ತಾರೆ ಹಾಗಾಗಿ ನಾವು ಮೆಚ್ಚಿರುವಂತಹ ನಮ್ಮ ನೆಚ್ಚಿನ ಅರವಿಂದರಿಗೆ ಕೈತಾಟಿಯ ಚಪ್ಪಾಳೆನಿಗೆ ಮಾತ ಕೊರಳು ಒಂದು ಬನೊಂದು ವೇದಿಕೆ ಪ್ರಚನ ಮಾತ ಗಣ್ಯಾತಿ ಗಣ್ಯರು ಒಟ್ಟು ಸೇರಿದೆ ಅರೆಗೆ ಮಾನಾದಿಗೆ ನಿಮ್ಮಲ್ಪಡು ಮೋಕೆಡ್ ವೇದಿವಾಸ್ ಕಾಮತ್ರು ಕಿಶೋರಣ್ಣೆ ವೇದಿಕೆ ಪ್ರಚನ ರಾಕೇಶರು ಮಾತ ಗಣ್ಯಾತಿ ಗಣ್ಯರು ಒಟ್ಟು ಸೇರಿದು ಮಾನಾದಿಗೆನ ಸ್ವೀಕಾರ ಮಲ್ಪೇರು ಬೈಕ್ ರೇಸರ್ ಆದಿತ್ತೊಂದು ನಮ್ಮ ದೇಶಗ್ಲ ಮಲ್ಲ ಪುದರ್ನ ಗಂತು ಕೊಡ್ತಿನಾರು ಅರವಿಂದ್ ಕೆಪಿ ಬೈಕಿಂಗ್ ಕ್ಷೇತ್ರದ ವೃತ್ತಿ ಪ್ರವೃತ್ತಿದ ದುಂಬು ಸಾಗು ನಂಚಿನ ಅರವಿಂದ್ ಅಣ್ಣಗ ಕೊಡೋರ ಸೊಲ್ಮೇಲ್ನ ಸಂದೈತ ಮಂತಂದುಲ್ಲ
13ನೆಯ ಈ ಭವ್ಯವಾಗಿರುವಂತಹ ವರ್ಷದ ವೇದಿಕೆಯಲ್ಲಿ ನಾವಿದ್ದೇವೆ. ಅರವಿಂದನ್ನ 13ನೇ ವರ್ಷದ ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತಿದ ಈ ಪೊರ್ಲ ಗಳಿಗೆ ನಮ್ಮ ಒಟ್ಟಾತ 14 ವರ್ಷ ಪನ್ಪಿನವು ಬಾರಿ ಪೆರ್ಮೆದ ವರ್ಷ ದಾಯಗುಂದ ಪಣ್ಣಗ 14 ವರ್ಷದ ಆ ಸಂಭ್ರಮಗ ಅರವಿಂದನ ಕೊಡೋರ ವೇದಿಕೆ ತೂಪುನಂಚಿನ ಪುಣ್ಯ ನಮಗ ತಿಕ್ಕಡು ಇನ್ನಿತ ಮಾನಾದಿಗಿನ ಸ್ವೀಕಾರ ಮಲ್ತಿನಂಚಿನ ಅರವಿಂದ್ ಕೆಪಿ ಮೇರೆಗೆ ಕೊಡೋರ ಮೋಕ್ಯದ ಸೋಲ್ಮೇಲೆ ನಮ್ಮೊಟ್ಟಿಗೂ ಇಂತಿನಿಂತ ಚಾವಳಡೆ ಉಪ್ಪುನಂಚಿನ ಶ್ರೀ ಸುಧೀಶ್ ಶೆಟ್ಟಿ ಕಣ್ಣೂರ್ ಮಂಗಳೂರು ಮಹಾನಗರ ಪಾಲಿಕೆ ಸದಸ್ಯರಾದ ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆ ವ್ಯಾಪ್ತಿಟ್ ಬೇತೆ ಬೇತೆ ಜವಾಬ್ದಾರಿಯನ್ನು ವಹಿಸಿನಂಚಿನ ಶ್ರೀ ಸುಧೀಶ್ ಶೆಟ್ಟಿ ಕಣ್ಣೂರ್ ಮೇರೆಗೆ ಸ್ವಾಗತ ಮಲ್ಪುನಂಚಿನ ಪುಟ್ಟು ಐನ್ಲನ್ನರಿಗೆ ಶಾಲ್ನು ಕೊಡ್ತಾರೆ ಸ್ವಾಗತ ಮಲ್ಪುಡು ಬಂದಿಕೆ ಅಂದಲೆ ಅಂಚನೆ ನಮ್ಮೊಟ್ಟಿಗೂ ಶ್ರೀ ವಿಜಯ್ ಕುಮಾರ್ ಶೆಟ್ಟಿ ಉಲ್ಲೇರು ಮಂಗಳೂರು ದಕ್ಷಿಣ ಮಂಡಲದ ಬಿಜೆಪಿದ ಅಧ್ಯಕ್ಷರಾದ ಶ್ರೀ ವಿಜಯ್ ಕುಮಾರ್ ಶೆಟ್ಟಿ ಮೆರೆಗಿಲ ಶಾಲ್ದ ಮಾನಾದಿಗೆ ಕೊರಡು ಬಂದಿಕೆ ಅನ್ನೊಂದಲೆ ನಮ್ಮೊಟ್ಟಿಗೂ ಶ್ರೀ ಪ್ರಶಾಂತ್ ಕಾಜವ ಮೇರುಲ್ಲೇರು ಮೆರೆಲ್ನ ಬರೀ ಮೋಕೆಡಿ ಇಂತ ಕಂಬಳ ಸಮಿತಿ ಪರವಾದ ಅದನ್ನ ಎದ್ಕೊಂದಿಲ್ಲ ರೆಗ್ಯುಲ ಶಾಲ್ದ ಮಾನಾದಿಗೆ ಕೊಡ್ದು ಸ್ವಾಗತ ಮಾಡ್ಕೊಂಡು ಬಂದಿಕೆ ಅನ್ನೊಂದಲೆ ಅಂಚೆ ನಮ್ಮೊಟ್ಟಿಗೂ ಶ್ರೀ ಸಚಿನ್ ರಾಜ್ ರೈಯುಲ್ಲೇರು ಬಿಜೆಪಿ ಯುವ ಮೋರ್ಚಾದ ಸಚಿನ್ ರಾಜ್ ರೈಯುಲ್ಲೇರು ಅರೆನ್ನ ಬರೀ ಮೋಕೆಡೆ ಎದ್ಕೊಂದಿಲ್ಲ ಅರೆಗ್ಲ ಶಾಲ್ದ ಮಾನಾದಿಗೆ ಕೊಡ್ದು ಅರೆನ್ನ ಎದ್ಕೊ ನೋಡು ಪಂಡು ಎಲ್ಲ ಅಧ್ಯಕ್ಷರಿಗೆ ಅನ್ನೋದಿಲ್ಲ ಅಂಚನೆ ಪೆರ್ಮುದೆ ಹೊಸಮನೆ ರಘುರಾಮ್ ಶೆಟ್ರ್ ನಮ್ಮೊಟ್ಟಿಗೆ ಬಂದು ಸೇರೊಂದೇರು ಅರೆಲ್ನ ಬರೀ ಮೋಕೆಡಿ ಎದ್ಕೊಂದಿಲ್ಲ ಅರೆಗಿಲ ಶಾಲದ ಮಾನಾದಿಗೆನೆ ಕೊಡ್ದು ಅದನ್ನ ಎದ್ಕೊಂಡು ಬಂದ ಅಧ್ಯಕ್ಷರಡಿಕೆ ಅನ್ನೊಂದಿಲ್ಲ ಅಂಚನೆ ಶ್ರೀ ತಿಲಕ್ ರಾಜ್ ಜೈನ್ ಭಜಪರ ಮನೆ ಮೇರ್ಲ ನಮ್ಮೊಟ್ಟುಗೊಲ್ಲೇರು ಅರೆಲ್ನ ಬರೀ ಮೋಕೆಡಿ ಎದ್ಕೊಂಡು ಅರೆಗಿಲ ಶಾಲದ ಮಾನಾದಿಗೆನೆ ಕೊಡ್ದು ಅದನ್ನ ಎದ್ಕೊಂಡು ಬಂದು ಕೇನೊಂದಿಲ್ಲ ಗುಡೊಂಜಿ ಬಾರಿ ಖುಷಿತ ಸಮಾಚಾರದ ಪಂಡ ಕಿಶೋರ್ ಆಳ್ವರು ನಮಕೊಂಜಿ ಎಣ್ಣೆ ಬಿತ್ತ ಆರೊಂಜಿ ಮರಣಿ ಎಂಗ್ಲೆ ಪ್ರಾಮಿಸ್ ಮಲ್ಲಿತ್ತರಿ ಅನಿತ್ ಕೊರ್ಪೆ ಬಂದು ಅಂಡ ಇನಿ ಬಾರಿ ಮಲ್ಲ ಮೊತ್ತ ನಂಗೆ ಕಂಬಳದಾಗ ನಂಗೆ ಸ್ಪಾನ್ಸರ್ ಕೊರ್ಪೆ ಬಂದದ್ದು ನಂಗೆ ಆರು ಆಶ್ವಾಸನೆ ಕೊಡ್ತಾರೆ ಮೇರೆಗೆ ಮಾತ್ರ ಬರೋದು ಜೋರಾದ ತಾಟಿದ ಮಾನದಿಗೆ ಕೊರಡು ಬಂದಿದೆ ಅನ್ನಕ್ಕೆ ಏನಂದಿಲ್ಲ ಇಂಚನೆ ನಿಖಿಲ್ ಅಂಚಿನ ಕ್ಲಿಪ್ಪಿನ ಇಂಚಿನ ಕಾರ್ಯಕ್ರಮ ಏತು ಪುರ್ಲ ಮಲ್ಪೊಲಿ ಎಂಚಲ ಮಲ್ಪೊಲಿ ನಂಗೆ ಗೌರವಾಧ್ಯಕ್ಷರಾದ ವೇದವಾಸನ ಬಂದಾಗನೇ ಎಂಗಳ ಕಂಬಳದ ಪೊರ್ಲು ಬಾರಿ ಮಿತ್ತಿಗೆ ಹೋಗ್ತುಂಡು ಕಿಶೋರ್ ನಂಚಿನ ನನಾತೆ ದಾನಿಲ್ ದಿಕ್ಕೇರ್ನ ನಿನ್ನ ನನಾತೆ ಮೇರೆಗೆ ಕಂತದ್ದು ಕಂಬಳನು ಎಡ್ಡ ರೀತಿಡು ಕೊನೆಯಲ್ಲಿ ಪಂಡದು ಎಂಗ್ಲಿಗೆ ಬಾರಿ ಇತ್ತ ಎಂಗ್ಲಿಗೆ ಆಶಾ ಒಂದುಂಡು ನನಾತು ಇಂಚಿನ ದಾನಿಲೆಗೆ ಎಂಕ್ಳು ಸ್ವಾಗತ ಮಲ್ತಂದಿಲ್ಲ ಕಿಶೋರಣ್ಣ ಇವರಿಗೆ ಕೊಡೋರ ಕಂಬಳ ಸಮಿತಿಯ ಪರವಾದ ವೇದವಾಸನ ಪರವಾದ ಅನಿಲಣ್ಣ ಪರವಾದ ಕೊಡೋರ ಸ್ವಾಗತ ಮಲ್ತಂದಿಲ್ಲ ಇವರಿಗೆ ಅಭಿನಂದನೆಗಳು. ಶ್ರೀ ಕಿಶೋರ್ ಆರ್ವೇರು ಕಿಶೋರಣ್ಣೆ ರಡ್ಡು ಪಾತಿರೋಡು ಬಂದು ಕೇಳೋದಿಲ್ಲ ಶ್ರೀ ಕಿಶೋರಣ್ಣೆ ದಯಮಾಡಿ ರಡ್ಡು ಪಾತಿರೋಡು ಅಂಚೆ ನಮ್ಮೊಟ್ಟಿಗೂ ಶ್ರೀ ಆಶೀಶ್ ಶೆಟ್ಟಿ ಉಳ್ಳೇರು ಅರೆನ್ನ ಕಂಬಳ ಸಮಿತಿ ಪರವಾದರೇನು ಎದ್ಕೊಂದಿಲ್ಲ ಅರೆಗ್ಲ ಶಾಲ್ದ ಮಾನದಿಗೆ ಕೊಡ್ದಾರೇನು ಎದ್ಕೊಂಡು ಬಂದು ಕಂಬಳ ಸಮಿತಿ ಅಧ್ಯಕ್ಷರಡಿ ಕೇಳೋದಿಲ್ಲ ಶ್ರೀ ಪ್ರೀತೇಶ್ ಶೆಟ್ಟಿ ನಮ್ಮೊಟ್ಟಿಗೊಳ್ಳೇರು ಅರೆಲ್ಲ ತುಂಬರೋಡು ಅರೆಗ್ಲ ಶಾಲ್ದ ಮಾನದಿಗೆ ಕೊಡ್ದಾರೇನು ಎದ್ಕೊಂಡು ಬಂದು ಕೇಳೋದಿಲ್ಲ ಶ್ರೀ ಪ್ರೀತೇಶ್ ಶೆಟ್ಟಿ ತುಂಬಗೂ ಶ್ರೀ ಕಿಶೋರ್ ಆಳ್ವರು ನಾವು ಮಾತಿನ ಉದ್ದೇಶದ ರಡ್ಡ ಪಾತಿರೋಡು ಬಂದು ಎರಡಕ್ಕೆ ಅನ್ನೋದಿಲ್ಲ. ಜಯ ವಿಜಯ
ಜೋಡುಕರೆ ಕಮಲ ಸಮಿತಿ ಜಪನಮುಗರು ವೇದಿಕೆ ಎನ್ನ ಮಿತ್ರ ವೇದವಾಸ್ ಕಾಮತೆರೆ ಶಾಸಕರು ಪಾಲೆಮಾರರೆ ಅಂಚನೆ ಅನಿಲ್ ಶೆಟ್ರೆ ಕೃಷ್ಣ ಶೆಟ್ರೆ ಮಾತ ಕಾರ್ಪೊರೇಟರ್ಸ್ ಮಾತ ಕಮಲದ ಅಭಿಮಾನಿಗಳು ಮಾತ ಬಂಧು ಮಿತ್ರರೇ ಭಾರಿ ಖುಷಿತ ಸಂದರ್ಭ ದಯಗಂಡ ಇನಿ ಫಸ್ಟ್ ಟೈಮ್ ಇನಿ ಯಾನ್ ದಯಗಂಡ ಮೂಡೂರು ಪಡೂರು ರಮನಾಥ್ ರೈಕುಲ ಭಾರಿ ತುಂಬುಡು ಕಮಲ ಬಂದಿತ್ತೇರು ಅಪ್ಪ ಎಂಕ ಯಾನ್ ಕ್ವಶನ್ ಟ್ರಿಕ್ಸ್ ಇರ್ತಾನು ಯಾನ್ ಕಾಲೇಜ್ ಜಸ್ಟ್ ಬಿಡ್ದು ಐಕ್ ಎಂಕುಲ್ ಸ್ಪಾನ್ಸರ್ ಬಂದಿತ್ತ ಬೊಕ್ಕ ಉಂದ್ಕೊಂಡು ಒಂಜಿ ಕಾಲೋಡು ಅಂಚನೆ ಬೇತೆ ಬೇತೆ ಕೋಡಿ ಕಮಲ ಒಂಜಿ ಆಪನ ಒಂದು ಸಂದರ್ಭ ಯಾನ್ ತೊಗೊಂದಪ್ಪ ಎಂಕುಲು ಹೆಚ್ಚಾದ ಭಾಗ್ಯ ಅದು ಆ ಒಂದು ಅದಾನಿ ಸೈಡ್ದು ಇನ್ನು ಹೆಂಗೆ ಭಾರಿ ಖುಷಿತ ಒಂದು ಹೆಮ್ಮೆದ ಒಂದು ವಿಷಯ ಎಂಚಿನಾಂಡ ಇನ್ನು ವೇದವಾಸ ಕಾಮತೇರು ಯಾನು ಏತ MLAs ಏತ ಪೊಲಿಟಿಷಿಯನ್ಸ್ ದೂತಾನು ಭಾರಿ ಒಂದು ಸಿಂಪಲ್ ಭಾರಿ ಒಂಜಿ ಗ್ರೌಂಡ್ ಟು ಅರ್ತ್ ಒಂಜಿ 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 ದೈವ ಭಕ್ತಿ ಅಂತ ಬನ್ನೋಲಿ ಅಂಚನೆ ಸಿಟಿಟ್ ಮ್ಯಾಂಗ್ಳೂರ್ ಸಿಟಿಟ್ ಫಸ್ಟ್ ಟೈಮ್ ಮೇಲೆ ಮ್ಯಾಂಗ್ಳೂರ್ದ ಕಮಲ ಮಲ್ಪುಣದಾದ ಎಂಕಲ ಸಂಪೂರ್ಣ ಬೆಂಬಲ ಉಂಡು ಅದಾನಿ ಸೈಡ್ದು ಇನಿಕ್ ನನ್ನ ಈ ಏಪ ಕಮಲ ಉಂಡು ಶಾಸಕರು ಏತ್ನಟ ಉಳ್ಳೇರು 5 ಬೊಕ್ಕಲ ಅದಾನಿ ಎವ್ರಿ ಇಯರ್ ಎಂಕು ಸ್ಪಾನ್ಸರ್ ಮಲ್ಪ ಅಂತ ಬಂದು ಒಂದು ಡೆಡಿಕೇಶನ್ ಮಲ್ಪ ಅಂತ ಬಂದು ನಾನು ಒಂದು ಪ್ರಕಟಣೆ ಮಲ್ತೊಂದಲೆ ಈ ಒಂದು ಪೊರ್ತೋಡು ಭಾರಿ ಖುಷಿದ ಸಂದರ್ಭ ಎಂದು ಅಂಚೆನೆ ಇನಿ ಈ ಕಮಲ ಅಂತ ಬಂದ ಈ ಒಲಿಂಪಿಕ್ಸ್ಗೆ 110 ಮೀಟರ್ಸ್ ದಾತ್ ಆನಂದರಯ್ಯ ಅವಡು ಬೊಕ್ಕ ಇಂಚೆ ಸಂದೀಪ್ ಗೌಡ ಅವಡು ಬೇತೆ ಬೇತೆ ಪ್ಲೇ ಇದು ಯಾರು ಓಟಗಾರರು ಮಸ್ತ್ ನೆಟ್ ನ್ಯಾಷನಲ್ ಒಂಜಿ ಅಥ್ಲೆಟಿಕ್ಸ್ ದುಂಬೈದೇರು ಅಂಚನೆ ಇಂದು ಒಂದು ಡಿಕ್ಷನರಿ ದಾಖಲೆ ಆಪನ ಒಂದು ವಿಷಯ ದಾಗ 110 ಮೀಟರ್ಸ್ ರೇಸ್ ಆಲ್ಮೋಸ್ಟ್ ಒಂದು ಒಲಿಂಪಿಕ್ಸ್ಗೆ ಒಂಜಿ ನಂಬರ್ 1 ಅಥ್ಲೆಟ್ 100 ಮೀಟರ್ಸ್ ಡ್ಯಾಶ್ ದಾಖಲೆಗಳ ಒಂಜಿ ಇನ್ನು ಒಂಜಿ ಎಡ್ಡೆ ಒಂದು ಪ್ರೋತ್ಸಾಹ ಅಂತ ಬನ್ನೋಲಿ ಸೊ ಕಮಲ ಭಾರಿ ಒಂಜಿ ಶ್ರೇಷ್ಠ ಒಂಜಿ ಕಲೆ ಅಂಚೆನೆ ಒಂಜಿ ಅಥ್ಲೆಟಿಸಮ್ ಒಂಜಿ ನಮ್ಮ ಒಂಜಿ ದಕ್ಷಿಣ ಕನ್ನಡದ ಬೊಕ್ಕ ಸೌತ್ ಕನ್ನಡದ ಒಂಜಿ ಪಾರಂಪರ್ಯ ಬಂದು ಎಂಗಳು ಮಾದರಿ ಆದುಲ್ಲ ಅಂಚೆನೆ ಇದು ಇನ್ನಿತ ಗವರ್ನರ್ ಹೈದರಾಬಾದ್ ಗವರ್ನರ್ ಯಾರು ಅಬ್ದುಲ್ ನಜೀರ್ ಆ ಟೈಮ್ ತೀರ್ಪು ಒಂಜಿ ಕೊಡ್ತಿನಟ್ಟು ನಂಗೆ ಭಾರಿ ಒಂಜಿ ಬೆನಿಫಿಟ್ ಆಗ ದಯಗ ಜಲ್ಲಿಕೊಟ್ಟು ಲೆಕ್ಕಲತ್ತು ಇನ್ನು ಭಾರಿ ಒಂಜಿ ಪಾರಂಪರ್ಯದ ಒಂಜಿ ಸಮರ್ ಒಂಜಿ ವೆಕೇಶನ್ ಬಂದು ಫಾರ್ಮರ್ಸ್ಗೆ ನೇನು ಏಪಲ್ ನಮ್ಮ ದುಮ್ಗೋನೋಡು ಅಂಚೆನೆ ಮ್ಯಾಂಗ್ಳೂರ್ ಸಿಟಿ ಆಪುನ ಭಾರಿ ಒಂಜಿ ಹೆಮ್ಮೆದ ವಿಷಯ ಬನ್ನೊಂದು ಏನು ಪಾತ್ರ ಮುಕ್ತಾಯ ಮತ್ತೊಂದಲೆ ಜೈ ಹಿಂದ್ ಜೈ ಕಮಲ ಥ್ಯಾಂಕ್ಸ್ ಕಿಶೋರ್ ಆಲ್ವೇರ್ ಕಾರ್ಯಕ್ರಮಕ್ಕೆ ಸುರುಕಾದ ಮಲ್ಲ ಮಟ್ಟದ ಸಹಕಾರ ಕೊಲ್ಪನ ಪ್ರತಿ ಕಾರ್ಯಕ್ರಮದ ನಮ್ಮ ತೂತ ಸುರುಕಾದ ವೇದಿಕೆಡೆ ಅತಿಥಿಯಾದ ಬರೊಂದುಲ್ಲೇರು ಅಂಡ್ ಇತ್ತೆ ಸಮಯ ಪೋಯ್ಲಕ್ಕನೆ ಒಂಜಿ ವಾಗ್ಮಿ ಆವೊಂದುಲ್ಲೇರು ನಮ್ಮ ಕಿಶೋರ್ ಆಳ್ವೇರು ಬಾರಿ ಮೋಕೆಡ್ ಇಂಥ ಕಾರ್ಯಕ್ರಮ ಬತ್ತಿನಂಚಿನ ಕಿಶೋರ್ ಆಳ್ವೇರಿಗೆ ಕೊಡೋರ ಮೋಕೆದ ಸೊಲ್ ಮೇಲೆ ನಮ್ಮ ಕೊರಕ ಅಂತ ಪನೊಂದು ಅರೇನ ಮೋಕೆಡ್ ಕೊಡೋರ ಕಾರ್ಯಕ್ರಮಕ್ಕೆ ಎದುಕೊಂಡಲ್ಲ ಗಾಡಿ ನಂಬರ್ KA19 8971 ಕ್ರೆಟಾ ಗಾಡಿ ದಯ ಮಲ್ತದ ಅವು ಅಡ್ಡ ಉಂಡು ಅವೇನು ಅಲ್ಪಡದ ಎತ್ತನೋಡು ಪಂದಕ್ಕೆ ನೋಡುವ 8971 KA19 ಕ್ರೆಟಾ ಗಾಡಿ ದಯ ಮಲ್ತದ ಅವೇನು ಆ ಜಾಗದ ಅಗಪೋಡು ಪಂದಕ್ಕೆ ನೋಡುವ ಅಗಪೊಡತ್ತು ಪಗಪೊಡು ಅಗಪ್ಪುನ್ ಬೇತೆ ಪಗಪ್ಪುನ್ ಬೇತೆ ಆ ಜಾಗೆ ಪಗಪೊಡು ಬಿಡ್ತಾರ ಓ ದಯಮಲ್ತ ಮಾತೆರ್ಲ ಕುಳ್ಳೋಡು ಕಾರ್ಯಕ್ರಮ ಮುಗಿದಿಜಿ ಮಾತಾ ವೇದಿಕೆ ಉಡುಪುನ ಅಂಚಿನ ಅತಿಥಿಲು ದಯಮಲ್ತದ ವೇದಿಕೆ ಕುಳ್ಳೋಡು ಪಂದಕ್ಕೆ ನೋಡುವ ಇಂಥ ಕಾರ್ಯಕ್ರಮ ಬಾರಿ ಮೋಕೆಡ್ ಬೈದಿನಂಚಿನ ರಾಕೇಶ್ ಶೆಟ್ರನ್ ಗೌರವ ರೂಪದ ಶಾಲು ಪೊಗಿತದ ಕಾರ್ಯಕ್ರಮ ಎದ್ದುಕೊರೊಂದುಲ್ಲ ಸೊಲ್ ಮೇಲೆ ಅಂಚನೆಂತ ಕಾರ್ಯಕ್ರಮಕ್ಕೆ ಪ್ರಶಾಂತ್ KP ನಮ್ಮೊಟ್ಟಿಗೂ ಉಳ್ಳೇರು ಅರೆಗ್ಲ ಶಾಲು ಪೊತಿತ್ತು ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎದ್ದುಕೊರೊಂದುಲ್ಲ
ಹಲೋ ದಾನೆ ಇಂಥ ಕಾರ್ಯಕ್ರಮದ ನಿರೂಪಕರಾದ ಮಲಮಲ್ಲ ವೇದಿಕೆ ಅಲಂಕಾರ ಮಲ್ತಿನಂಚಿನ ಏನಲ್ಪ ಸುಮಾರು ಪಟ್ಟು ತುತ್ತಿಗೆ ಅಭಿಷೇಕ್ ಶೆಟ್ರ್ ನಮ್ಮೊಟ್ಟಿಗೂ ಉಳ್ಳೇರು ಅರೆನ ಗೌಜಿ ಗರ್ದಡ್ ಪ್ರೀತಿಡ ವೇದಿಕೆದ ಮಧ್ಯಭಾಗ ಎದುಕೊರೊಂದುಲ್ಲ ಅರೆಗೆ ಗೌರವಾನ್ವಿತ ವೇದವ್ಯಾಸ ಕಾಮತ್ರು ವೇದಿಕೆ ಪುರಂಚಿನ ಅರವಿಂದ್ ಬೊಕ ರಾಕೇಶ್ ಅಭಿಷೇಕ್ ಶೆಟ್ರ್ ವೇದಿಕೆದ ಮಧ್ಯಭಾಗ ಬರೋಡು ಜಯ ಕರೆತ ನಂದಳಿಕೆ ಶ್ರೀಕಾಂತ್ ಭಟ್ರು 1ನೇ ನಂಬರ್ದಲ್ಲೂ 1265 1359. ಕಾರ್ಯಕ್ರಮವನ್ನು ನಿರೂಪಿಸಿರುವಂತಹ ಅಭಿಷೇಕ್ ಶೆಟ್ಟಿ ಅವರಿಗೆ ಅರವಿಂದ್ ಅವರು ಶಾಲನ್ನು ಹೊದಿಸಿ ಗೌರವವನ್ನು ಅರ್ಪಿಸ್ತಾರೆ. ದಯವಿಟ್ಟು ರಾಕೇಶ್ ಅವರು ಅರವಿಂದ್ ಅವರು ಜೊತೆಯಾಗಬೇಕು. ರೇಡಿಯೋ ಸಾರಂಗ್ನಲ್ಲಿ ಅವರ ಧ್ವನಿಯನ್ನ ನಾವು ಕೇಳ್ತೀವಿ. ಬೇರೆ ಬೇರೆ ವೇದಿಕೆಯನ್ನ ಅಲಂಕರಿಸಿರುವಂತಹ ನಮ್ಮ ಹೆಮ್ಮೆಯ ಅಭಿಷೇಕ್ ಶೆಟ್ಟಿ ಅವರಿಗೆ ಮತ್ತೊಮ್ಮೆ ಧನ್ಯವಾದಗಳನ್ನ ಸಮರ್ಪಿಸ್ತಾ ಇದ್ದೇವೆ. ಸತೀಶ್ ಕರ್ಕೇರ ಶಿಲ್ಪಿ ಹಾರ್ಡ್ವೇರ್ ದ ಮಾಲಕರ ಬೈದಿರ ಅರೆಗಳ ಕಾರ್ಯಕ್ರಮ ಮೋಕೆ ಎತ್ಕೊಂಡಲ್ಲ ಇಂತ ಕಾರ್ಯಕ್ರಮಕ್ಕೆ ಹಲೋ ಸುಧಾಕರ್ ಶೆಟ್ಟಿ ಬನ್ನಿ ಭತ್ತದ ಸನ್ಮಾನ ಸ್ವೀಕಾರ ಮಾಡ್ತೀನಿ ರಾಕೇಶ್ ಮಾತನಾಡಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಹಲೋ ಸುಧಾಕರ್ ಶೆಟ್ರೆ ಬಲ್ಲದಲ್ಲಿ ನಂಬರ್ ಪಾಡು ನೋಡು. ರಾಕೇಶ್ ಅವರ ಮಾತಿಗಾಗಿ ವೇದಿಕೆ ಜೋರಾಗಿರುವಂತಹ ಚಪ್ಪಾಳೆಯೊಂದಿಗೆ ವೇದಿಕೆಗೆ ಆಮಂತ್ರಿಸಿ ಕಾರ್ಯಕ್ರಮದಲ್ಲಿ ನೆನಪುಳಿಬೇಕು ಅಂತ ಹೇಳಿ ಸನ್ಮಾನವನ್ನು ಕೂಡ ಮಾಡಿದ್ದೀವಿ. ರಾಕೇಶ್ ಅವರ ಮಾತಿಗಾಗಿ ವೇದಿಕೆ. ಮಂಗಳೂರಿನ ಎಲ್ಲ ಜನತೆಗೂ ನಮಸ್ಕಾರ. ವೇದಿಕೆ ಮೇಲಿರೋ ಎಲ್ಲ ಹಿರಿಯರಿಗೂ ನಮಸ್ತೆ. ನಾನು ಮಂಗಳೂರಿಗೆ ಹೊಸಬಾರಲ್ಲಿ ಬಂದಿದ್ದೀನಿ. ಕದ್ರಿ ಉತ್ಸವಕ್ಕೆ ಕದ್ರಿ ಕ್ರಿಕೆಟ್ ನನ್ನ ಕರೆದಿದ್ರು. ಅವರು ಆಗ ಹೇಳಿದ್ರು, ಈ ಕದ್ರಿ ಉತ್ಸವಕ್ಕೆ ನೀನು ಬಂದು ಕದ್ರಿ ದೇವರ ಆಶೀರ್ವಾದ ತಗೊಂಡ್ರೆ ಖಂಡಿತ ನಿನ್ಗೆ ಒಳ್ಳೇದಾಗತ್ತೆ, ನಿನಗೆ ಸಾಕಷ್ಟು ಸಿನಿಮಾನ ರಂಗದಲ್ಲಿ ನಿನಗೆ ತುಂಬ ಬೆಳವಣಿಗೆ ಆಗುತ್ತೆ, ನೋಡ್ತಾ ಇರಿ ಅಂತ ಹೇಳಿದರು. ಆ್ಯಂಡ್ ಅವ್ರು ಹೇಳಿದಾಗೆ ನನಗೆ ತುಂಬ ಒಳ್ಳೇದಾಯಿತು. ಸೊ ಆ ಥರ ಒಂದು ನಂಟು ನಾನು ಯಾವಾಗಲೂ ಇಟ್ಕೊಂಡಿರ್ತೀನಿ. ಮಂಗಳೂರಿಗೆ ಅವಾಗವಾಗ ಬರ್ತಾ ಇರ್ತೀನಿ. ಬಟ್ ಈಗ ಬಿಗ್ ಬಾಸ್ನಿಂದ ನಿಮ್ಗೆಲ್ಲರಿಗೂ ಬಂದು ಹೋಗೋದು ಇನ್ನು ಗೊತ್ತಾಗತ್ತೆ ಅಷ್ಟೇ. ಆ್ಯಂಡ್ ನಮ್ಮ ನೆಚ್ಚಿನ ಶಾಸಕರಾದ ವೇದವ್ಯಾಸ ಕಾಮತ್ ಅವರು ನನ್ನ ಯಾವುದೇ ಒಂದು ಸೆಲೆಬ್ರಿಟಿ ಅಥವಾ ಹೀರೋ ಅಂತ ಕರೆಸಿಲ್ಲ, ನಮ್ಮ ಹುಡುಗ ಅಂತ ಪ್ರೋತ್ಸಾಹ ನೀಡೋಕ್ಕೆ ಕರೆಸಿದ್ದಾರೆ ಅಂತ ನಾನು ಭಾವಿಸ್ತೀನಿ. ಅದೇ ರೀತಿ ಜಗದೀಶ್ ಅವರು ನನ್ನನ್ನು ತುಂಬ ಚೆನ್ನಾಗಿ ನೋಡಿಕೊಂಡು ಎಲ್ಲ ದೇವಸ್ಥಾನಕ್ಕೆಲ್ಲ ಕರ್ಕೊಂಡು ಹೋಗಿ ಬಂದಿದ್ದಾರೆ. ಸೊ ನಿಮ್ಮೆಲ್ಲರಿಗೂ ನಾನು ತುಂಬ ಆಭಾರಿಯಾಗಿದ್ದೀನಿ. ಇದೇ ರೀತಿ ನಿಮ್ಮೆಲ್ಲರ ಜೊತೆ ಸಂಪರ್ಕದಲ್ಲಿರೋಕ್ಕೆ ಪ್ರಯತ್ನ ಪಡ್ತೀನಿ. ನಿಮ್ಮೆಲ್ಲರ ಪ್ರೀತಿ ವಿಶ್ವಾಸ ನನ್ನ ಮೇಲೆ ಯಾವಾಗಲೂ ಹೀಗೆ ಇರಲಿ. ನಮಸ್ತೆ. ಬಲ್ಲದಲ್ಲಿ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಮೂಡಬಿದ್ರೆ ಹೊಸಬೆಟ್ಟ ಏರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ ರೆಗ್ಲ ಕೆಳಗಿನ ಕೋಟೆಕಾರ ಗೊತ್ತು ಹರೀಶ್ ಶೆಟ್ರೆಗ್ಲ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರ್ನ 2ನೇ ನಂಬರ್ದಲ್ಲಿಗ್ಲ ಕಟೀಲ್ ಕೊಳೆತೂರು ಕಿನ್ನಚ್ಚಿನ ಲತಾ ಪ್ರಸಾದ್ ಶೆಟ್ರೆಗ್ಲ ನರಿಕೊಂಬ ಕೆದ್ದೇಲು ಬಂಡಾರದ ಮನೆ ಸನತ್ ಪೂಜಾರ್ನ 2ನೇ ನಂಬರ್ದಲ್ಲಿಗ್ಲ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರಿನ 1ನೇ ನಂಬರ್ದಲ್ಲಿಗ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ 13ನೇ ವರ್ಷದ ಜಯ ವಿಜಯ ಚೋಡುಕರೆ ಕಮಲದ ಈ ವೇದಿಕೆ ಪಂಚತಬೆಟ್ಟು ರೋಷನಿ ನಾ ದುಂಬು ಅರ್ನ ಪಾತ್ರಗಾದ ವೇದಿಕೆ ಪ್ರಣಾಮ್ ಕುಮಾರ್ ರೆಗ್ಲ ತುಂಬ ಬಿಸಿ ಉಪ್ಪುಡಂಚಿನ ಅರವಿಂದ ತಾಟಿ ಗೌರವ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರಿಗ್ಲ ಉದ್ಯಾವರಪ್ಪನ ಶರತ್ ಕುಮಾರ್ ರೆಗ್ಲ. ನಮಸ್ಕಾರ. ನಮ್ಮ ಸಂಸ್ಕೃತಿ ಕಲೆ ಆಯ್ನಚ್ಚಿನ ಒಂದು ಕಂಬಳ ಪಂಪುನ ಒಂತ ಸಮಯಡು ಎಂಚಾದಿತ್ತು ಮಣ್ಣ ಕಂಬಳ ಪಂಟದ ಅದನ್ನ ನಡಪುಂಡ ಇಜ್ಜ ಬಂದು ಒಂಜಿ ಪ್ರಶ್ನೆಗೆ ಬತ್ತು ಒಂತದಿತ್ತು ಅವೇ ನಿತ್ಯ ಪ್ರತಿ ಸೀಸನ್ ಎಲ್ಲ ನಡಪುನ ಅಂಚಿನ ಒಂಜಿ ಲೆವೆಲ್ ಕನತು ಈತ ಪೊರ್ಲುಡು ನಡತ ಕೊರ್ಪುನ ಅಂಚಿತ್ತಿನ
ವೇದವ್ಯಾಸ ಕಾಮತೇರಿಗೆ ಅವಾರ್ಡ್, ಅನಿಲ್ ಶೆಟ್ರಿಗೆ ಅವಾರ್ಡ್, ಬೊಕ್ಕ ಇಡೀ ತಂಡಗ್ ಎನ್ನ ಕಡೆಡ್ದು ಬೆಸ್ಟ್ ವಿಶಸ್ ಉಂಡು. ಬೊಕ್ಕ ನಮ್ಮ ಸಂಸ್ಕೃತಿಗೆ ನಮ್ಮ ಹೆಚ್ಚಿನ ಮಟ್ಟದ ಸಪೋರ್ಟ್ ಮಂತದ್ದು ಮಿತ್ ಮನ್ಪೋಡು ಅವು ನಮ್ಮ ಜವಾಬ್ದಾರಿ. ಎಂಕ್ಲೆಗ್ ಒಂದು ಮಾತ ಪೊಸತತ್ತು ಮಸ್ತ್ ಕಿಂಜಡ್ದು ಇಂಚಿ ಎಂಕ್ಲೆಗ್ ಇಂಚನೆ ಆ ರೇಲಿಂಗ್ನ ಪಿರಾಡು ಉಂತದು ಕಂಬಳ ಬಲಿಪುನ ಮಾತ ತೋಂದಿತ್ತ ಅಂಚಿನ ಒಂಜಿ ಈತ್ ಮಲ್ಲ ಈವೆಂಟ್ಗೆ ಏನನ್ನು ಲೆತ್ತದು ಎಂಕ್ಲ ಒಂಜಿ ಈ ಈವೆಂಟ್ ಪಾರ್ಟಿಸಿಪೇಟ್ ಮನ್ಪುನಂಚಿನ ಚಾನ್ಸ್ ಕೊರ್ನೇಕ್ ಮಾತಾಡ್ಲ ಧನ್ಯವಾದಗಳು. ಮಾತಾಡ್ಲ ಎಡ್ಡಾವಡು ಪ್ರೀತಿ ಉಪ್ಪಾಡು. ಅರವಿಂದನ ಬುಡಿಯರ ಮನಸ್ಸಿ ಜಿತಾಗಿ ಪಣ್ಣಗ ಒಂಜಿ ಪ್ರಶ್ನೆ. 13 ವರ್ಷದ ಜಯ ವಿಜಯ ಜೋಡುಕರ ಕಂಬಳ ನಮ್ಮ ಉಲ್ಲ 14 ನಂಬರ್ಗಳ ನಮ್ಮ ಇತಿಹಾಸದ ಪುಟ ತುಯರ ಬೋಂಡ 14 ಬಾರಿ ಕೈತಲ್ದ ಸಂಬಂಧ. 14 ವರ್ಷ ವನವಾಸ ಆದ ಆನಿ ಸೀತಾರಾಮರ ನಮ್ಮ ಜೊತೆ ತೂತ 14ನೇ ವರ್ಷದ ಕಂಬಳಗ ಈರ್ಲ ಮದುವೆ ಆದ ಬರಡು ಬಂಪಿನ ನಮ್ಮ ಆಸೆ ಒರಿಯತ್ತು ಜೋಡಿ ಸಮೇತರಾದ ಬಲೆ ಕೊಡೋರ ಬಾರಿ ಮೋಕೆಡೆ ಬತ್ತಿರಂಚಿನ ಅರವಿಂದರಿಗೆ ಸೋಲ್ ಮೇಲೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್. ಥ್ಯಾಂಕ್ ಯು. ಸರ್ ಅಂದವಿ ಬಚ್ಚಿರ ಬಜ್ಜಿ ಬೈ ಓಲ್ಲ ಪಣ ಕಾಂತಾವರ ಅಂಬಡಿ ಮಾರು ಬಿ ವಿಜಯ ಕೆರೆಟ್ ಕಾಡಬೆಟ್ಟು ಅಂತರ ನಾವು ಮಾತಾಡಲ್ಲ ಮೋಕೆದ ಮಾಜಿ ಶಾಸಕರು ಗೌರವಾನ್ವಿತ JR ಲೋಬೋ ಕಾರ್ಯಕ್ರಮಕ್ಕೆ ಬೈದಿದ್ದಾರೆ. ಮೋಕೆಡೆ ಕಾರ್ಯಕ್ರಮ ಗೆದ್ದುಕೊಂಡಿಲ್ಲ ಅಧ್ಯಕ್ಷರ ಶ್ರೀ ಜೆ ಅನಿಲ್ ಶೆಟ್ರ್ ಅವರಿಗೆ ಶಾಲ್ ಪದಕ ಕಾರ್ಯಕ್ರಮಕ್ಕೆ ಗೆದ್ದುಕೊಂಡಿದ್ದಾರೆ. ಗೌರವಾನ್ವಿತ JR ಲೋಬೋ ಮೇರೆಗೆ ಕೊಡೋರ ಅರ್ತಿ ಪಿರ್ತಿಡೆ ಬಾರಿ ಮೋಕೆಡೆ ಕಾರ್ಯಕ್ರಮಕ್ಕೆ ಗೆದ್ದುಕೊಂಡಿಲ್ಲ. ಅಣ್ಣ ಒಂದು ಸಾಲದ ಇರ್ಲು ಬಂದಾಗ ಒಂದು ಮಿನಿಟ್ ಮೈಕ್ ಉಂತಂಡ ಇಟ್ಟಿದೆ ಹೇಗಂದ್ ಬಂಡ ಲೈವ್ ದಕ್ಕಲಿಗೆ ವಾ ಇರ್ಲು KSRTC ನಿಗಮದ ಮಾಜಿ ಅಧ್ಯಕ್ಷರಾಯನಂಚಿನ TK ಸುಧೀರ್ ನಮ್ಮೊಟ್ಟಿಗೂ ವೇದಿಕೆ ಜೊತೆ ಆತರ ಅರೆಗ್ಲ ಶಾಲನ ಪದಿತ ಕಾರ್ಯಕ್ರಮಕ್ಕೆ ಬಾರಿ ಮೋಕೆಡೆ ಇದ್ದುಕೊಂಡಿಲ್ಲ. ಸುಧೀರನ್ನ ಕಾರ್ಯಕ್ರಮಕ್ಕೆ ಕೊಡೋರ ಮೋಕೆದ ಸೋಲ್ ಮೇಲೆ ಸ್ವಾಗತ. ನವಚೇತನ ಚಿಟ್ಸ್ ದ ಮಾಲಕರು ಲಯನ್ ಲೋಕೇಶ್ ಶೆಟ್ರನ್ನ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎದ್ದುಕೊಂಡಿಲ್ಲ ಅರೆಗ್ಲ ಅರ್ತಿ ಪಿರ್ತಿದ ಸ್ವಾಗತ ಸುಸ್ವಾಗತ. ಇಂಥ ಕಾರ್ಯಕ್ರಮಕ್ಕೆ ಬಾರಿ ಮೋಕೆಡೆ ಮಾಜಿ ಶಾಸಕರು JR ಲೋಬೋ ನಮ್ಮೊಟ್ಟುಗುಳ್ಳೇರು ಬಾರಿ ಮೋಕೆಡೆ ಈ ಕಂಬಳದ ವೇದಿಕೆಗೆ ನಮ್ಮ ಎದುಕೊಂಡಿಯ ಈ ವೇದಿಕೆಡೆ ಈ ಕಾರ್ಯಕ್ರಮದ ಬಗ್ಗೆ ರಡ್ಡು ಪಾತ್ರದ ಶುಭ ನುಡಿನ ಕೊರಡು ಬಂದ ಗೌರವಾನ್ವಿತ ಹಿರಿಯರ ನೆಂಚಿನ JR ಲೋಬೋ ಬೆರಡಕ್ಕೆ ಮಾತಾಟಿದ ಮಾನದೊಟ್ಟಿಗೆ ಎದ್ದುಕೊಂಡೆ JR ಲೋಬೋ ಮೇರೆ ನಾಗರದಲ್ಲಿ ಸಾಲದ ಬೇರೆ ನಾಗರದ ಮಲ್ಲೇರ ಸಾಲು ನಾಗರದ ಮಲ್ಲೇರ ಸಾಲದ ಬೇರೆ ಬಲ್ಲದೆಲ್ಲರ ಸಾಲು ಆತ್ಮೀಯ ಕಂಬಳಾಭಿಮಾನಿಗಳೇ, ಜಯ ವಿಜಯ ಜೋಡುಕರೆ ಕಂಬಳದ 13ನೇ ವರ್ಷದ ಈ ಕಂಬಳವನ್ನು ವಿಜೃಂಭಣೆಯಿಂದ ಆಚರಿಸುವಂತಹ ಸಮಯದಲ್ಲಿ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ ಬಹಳ ಸಂತೋಷವಾಗ್ತಾ ಇದೆ. ವಿಜಯ ಕೆರೆಟ್ ಪೇದೆಯವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟಿ ನಂಬರ್ದಲ್ಲೂ ಜಯ ಕರೆತ ನಡೆಸುವಂತದ್ದು ಪ್ರತಿ ಸಾರಿ ಕಂಬಳಕ್ಕೆ ಬರ್ತಾ ಇದ್ದೀನಿ. ನಡೆಸುವಂತದ್ದು ಕೆಲಸ ಬಹಳ ಸುಲಭದ ಕೆಲಸ ಅಲ್ಲ, ಬಹಳ ಕಷ್ಟದ ಕೆಲಸ. ನಮ್ಮ ದಕ್ಷಿಣ ಕನ್ನಡದ ಸಂಸ್ಕೃತಿ ಕಲೆ ಇಷ್ಟವರೆಗೆ ಉಳಿಸಿ ಬೆಳೆಸಿಕೊಂಡು ನಮ್ಮ ಹಿರಿಯರು ಬಂದಿದ್ದಾರೆ. ಮುಂದಿನ ಪೀಳಿಗೆಗೂ ಕೂಡ ಕೊಡುವಂಥ ಜವಾಬ್ದಾರಿ ನಮ್ಮದಾಗಿದೆ. ನನಗೂ ಕೂಡ ಸುಮಾರು 4 ಕಂಬಳಗಳನ್ನು ನಡೆಸಿ ಅಭ್ಯಾಸ ಇದೆ. ಪಿಲಿಕುಲದಲ್ಲಿ ಸುಮಾರು 4 ಕಂಬಳವನ್ನು ಮಾಡಿ ಈ ಕಂಬಳಕ್ಕೆ ಒಂದು ಸರ್ಕಾರದ ಒಂದು ಮೊಹರನ್ನು ಕೊಡಿಸಿದ್ದೆ ನಾನು. ಆಗ ಸರ್ಕಾರದಿಂದ ನಡೆಸುವಂಥ ಕಂಬಳ ಅಂತ ಅದು ಖಾತ್ರಿ ಹೊಸದೇ ಕರೆಯನ್ನು ಮಾಡಿ ನಾನು ಕಂಬಳ ನಡೆಸಿದ್ದೀನಿ.
ಆ ಕಂಬಳ ನಡೆಸುವಂಥ ಕಷ್ಟ ನಡೆಸುವವರಿಗೆ ಮಾತ್ರ ಗೊತ್ತು. ಆ ಖರ್ಚು ವೆಚ್ಚ, ಅದರ ಮೇಲೆ ಇರುವಂಥ ಶ್ರಮ, ಅದನ್ನೆಲ್ಲ ನೋಡುವಾಗ ಈ 13 ವರ್ಷದವರೆಗೆ ಈ ಕಂಬಳವನ್ನು ತಾವು ನಡೆಸ್ಕೊಂಡು ಬಂದಿದ್ರೆ ನಿಮಗೆ ಅಭಿನಂದನೆಗಳು. ಇದನ್ನು ಮುಂದೆಯೂ ಕೂಡ ಇದನ್ನು ನಡೆಸಿ ಉಳಿಸಿ ಮುಂದಿನ ನಮ್ಮ ಜನರಿಗೆ, ನಮ್ಮ ಪೀಳಿಗೆಗೆ ಕೊಡುವಂತ ಮಹತ್ ಕಾರ್ಯವನ್ನು ಮಾಡಿ ಯಶಸ್ವಿಗೊಳಿಸುವ ಕೇಳಿಕೊಳ್ತೇನೆ. ಪ್ರತ್ಯೇಕವಾಗಿ ಯಾರು ಇದರಲ್ಲಿ ಭಾಗವಹಿಸ್ತೀರಿ, ಕಂಬಳಾಭಿಮಾನಿಗಳು ಯಾರು ಇದ್ದೀರಿ, ಆ ಕೋಣಗಳನ್ನು ಸಾಕೋದು, ಪೋಷಿಸುವುದು ಸಾಮಾನ್ಯವಾದ ಕೆಲಸವಲ್ಲ. ಖಂಡಿತವಾಗಿ ನಾನು ಹೇಳ್ತಾ ಇದ್ದೀನಿ, ಈ ಕಲೆಯಿಂದ ಈ ಕೋಣಗಳ ಒಂದು ಏನು ಇದಿದೆ, ಬ್ರೀಡ್ ಇದೆ, ಅದು ಉಳಿಯುತ್ತದೆ. ಬಹುಶಃ ಅದು ಇಲ್ಲದಿದ್ದರೆ ಎಷ್ಟೋ ಹಟ್ಟಿಗಳಲ್ಲಿ ಕೋಣಗಳೇ ಇರ್ತಿರಲಿಲ್ಲ ಏನೋ. ಆದ್ದರಿಂದ ಕಂಬಳ ಒಂದು ಲೆಕ್ಕದಲ್ಲಿ ಪ್ರಾಣಿಗಳ ಸಂರಕ್ಷಣೆ ಕೂಡ ಅಂತ ಹೇಳ್ಬೋದು. ನಾನು ನಿಮಗೆ ಅಭಿನಂದನೆ ಹೇಳಿ ಇದಕ್ಕೆ ಬಲ ಬರಲಿ ಅಂತ ಹೇಳಿ ನನ್ನ 2 ಮಾತನ್ನು ಮುಗಿಸ್ತೇನೆ. ಇದು ಕಾರ್ಯಕ್ರಮ ಬತ್ತಿನಂಚಿನ ಜಗದೀಶ್ ಅನ್ನ ಕೊಡೋರ ಸೊಲ್ಮೇಲ್ನ ಸಂದೇಶ ಬಂದಲ್ಲ. ಅರವಿಂದ್ ಕೆಪಿನ ಬಾರಿ ಮೋಕೆಡೆ ಅಂತ ಕಾರ್ಯಕ್ರಮ ಬತ್ತಿನಂಚಿನ ಜಗದೀಶ್ ಅನ್ನಗಳ ಶಾಲ್ ಪೊದಿತ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎದ್ದುಕೊಂಡಲ್ಲ ಸೊಲ್ಮೇಲೆ ಜಗದೀಶ್ ಅನ್ನ. ಐಕ್ಕಳ ಬಾಬಾ ಚಿತ್ತರಂಜನನ್ನೇ ನಮ್ಮೊಟ್ಟಿಗೆ ಜೊತೆ ಆತೇರೆ. ಅವರಿಗೆಲ್ಲ ಶಾಲದ ಮಾನದಿ ದೊಡ್ಡ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎದ್ದುಕೊಂಡಲ್ಲ. ಚಿತ್ತರಂಜನನಿಗೆ ಜಯ ವಿಜಯ ಜೋಡುಕರೆ ಕಂಬಳದ ಈ ವೇದಿಕೆಗೆ ಮೋಕೆಡೆ ಸ್ವಾಗತ ಬೈಕೊಂಡಲ್ಲ ಸೋಲ್ಮೇಲೆ. ಜಯ ವಿಜಯ ಜೋಡುಗರೆ ಕಂಬಳದ ನೇರ ಪ್ರಸಾರ ತುಳುನಾಡದ ಪುಗಾರ್ತದ ಕಡೀರ ವಾಹಿನಿ ನಮ್ಮ ಕುಡ್ಲಡ್ ಪ್ರಸಾರ ಒಂದುಂಡು. ರಾಜ್ಯ ರಾಷ್ಟ್ರ ಅತ್ತಂದೆ ಅಂತಾರಾಷ್ಟ್ರ ಮಟ್ಟದ ನೇರ ಪ್ರಸಾರದ ಮುಖೇನ ತನ್ನ ಇಲ್ಲಡು ಕುಲ್ಲೊಂದು ಈ ಕಾರ್ಯಕ್ರಮನ ಬಾರಿ ಮುಟ್ಟಡು ತೂಪಿನಂಚಿನ ಅವಕಾಶ ನಮ್ಮ ಕುಡ್ಲದ ಕಲ್ಪಿಸ್ತಾ ಒಂದು ನೇರ ಪ್ರಸಾರ ಮಂತು ಕುರ್ಪನಂಚಿನ ನಮ್ಮ ಕುಡ್ಲ ತಂಡದ ಗೆಳಬಕ ಮಾತ ಬೇತೆ ಬೇತೆ ಮಾಧ್ಯಮ ಕ್ಷೇತ್ರದ ಮಾಧ್ಯಮ ಮಿತ್ರರಿಗೆ ಸೊಲ್ಮೇಲಿನ ಸಂದೈತ ಮುಂದೊಂದು ಸೋಷಿಯಲ್ ಮೀಡಿಯಾನ ಹ್ಯಾಂಡಲ್ ಮನ್ಪನಂಚಿನ ಸೋಷಿಯಲ್ ಮೀಡಿಯಾ ಅಡ್ಮಿನ್ ನಕ್ಲೆಗಳ ವಿಶೇಷವಾಯಿನಂಚಿನ ಸೊಲ್ಮೇಲಿನ ಸಂದೈತ ಮುಂದೊಂದುಲ್ಲ. ಬುಡ್ತು ಈ ರೀತಿ ದಾನ ಒಂಜಿ 2 ಪಾತೇರ ನಾತಿ ಅದು ಒಕ್ಕ ಬಿಡ್ರಿ ಅಪ್ಪಂಡ ಅಬ್ಬಜ ನಮಾ ಪೊಂದು ನಾಯರ್ ಪಾಗಿಪ್ಪೋಡು ಕಾಂತಾವರ ಅಂಬಡಿ ಮಾರು ಎ ವಿಜಯ ಕರೆಕ್ಟ್ ಜಯ ಕೊಳಕಾಡಿ ಸತೀಶನ್ನೇ ನಮ್ಮೊಟ್ಟಿಗೆ ವೇದಿಕೆ ಜೊತೆ ಆತಿರೆ. ಗೌರವಾನ್ವಿತ ಸತೀಶನ್ನ ಮೋಕೆಡೆ ಎದುಕೊಂಡು ಅರೆಗಲ ಶಾಲು ಬದಿತು ಮಾನಾದಿಗೆ ಕಾರ್ಯಕ್ರಮಕ್ಕೆ ಎದುಕೊಂಡುಲ್ಲ ಕೊಳಕಾಡಿ ಸತೀಶನ್ನಗಳ ಕಾರ್ಯಕ್ರಮಕ್ಕೆ ಬೆರಿ ಕಾಂತಾವರ ಅಂಬಡಿ ಮಾರು ಎ ಬಿಟ್ಲ ಪಂಚಲಿಂಗೇಶ್ವರ ಅವು ಎರಲು ಬರೋಂದಿತ್ತು ನಾವು ಹೋಲವು ಆತೆ ಆತೆ ಪುಚ್ಚೆ ಮಣ್ಣದಲ್ಲ ಅವು ಮರತಲ್ಲ ಅವು ಎಲ್ಲಿ ಬತ್ತೋಡು ಬಲೆ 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 ನೇರ ಮಜಲ್ ಮಿಷನ್ ಗಾಡ್ ವಿನ್ವಾಸನ ಜಯ ಕರೆಕ್ಟುಲ್ಲ ವಿಜಯ ಕರೆಕ್ಟ್ ಬಜಾಲ್ ಪುಂಜರ ಬೆಟ್ಟು ವಿಜೇಂದ್ರ ಬೊಕ್ಕ ನಿಶಾಂತ್ ಆಳ್ವಾರ್ಕೋಟೆ ವೇದಿಕೆ ಜೊತೆ ಆತ್ಯಾರೆ. ಅರೆಗಿಲ ಬಾರಿ ಮೋಕೆಡೆ ಕಾರ್ಯಕ್ರಮಕ್ಕೆ ಎದ್ದುಕೊಂಡು ಮುಕ್ಳಿಗೆ ಶಾಲ್ನ ಪೊದಿತ ಕಾರ್ಯಕ್ರಮಕ್ಕೆ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಲ್ಲ ದಯಮಲ್ತದ ಅಧ್ಯಕ್ಷರು ಶಾಲ್ನ ಪೊದಿತದ ಕಾರ್ಯಕ್ರಮಕ್ಕೆ ಎದ್ದುಕೊಂಡು ವಿಜೇಂದ್ರ ರೆಣಬೊಕ್ಕ ನಿಶಾಂತ್ ಆಳ್ವೆರಣ ವೇದಿಕೆ ಬಿಡ್ತಾರೆ. ನಮ್ಮ ಜಯ ಕರೆಕ್ಟ್ ವಿಜಯ ಕರೆಕ್ಟ್ ಬಜಾಲ್ ಪುಂಜರ ಬೆಟ್ಟು ಯಾನ್ವಿ ಕೇಶವ ಮಧುರಾಜ್ ಗುರುಪುರ ಜೊತೆ ಆತ ದಯಮಲ್ತದ ಎದುರು ಬತ್ತದ ಅಧ್ಯಕ್ಷರ ಶಾಲನ್ನು ಸ್ವೀಕಾರ ಮಲ್ಪಡು ಬಂದು ಮಧುರಾಜ್ ಏನೊಂದಿಲ್ಲ ಜಯ ಕರೆತ ಜಯ ಕರೆತ ಮಧುರಾಜ್ ಗುರುಪುರ ಮಿಷನ್ ಗಾಡ್ ವಿನ್ವಾಸರ್ ನೇರ್ಲು 1265 1295 ಮೇಲೆ ಅಧ್ಯಕ್ಷರ ಮಧುರಾಜ್ ಗುರುಪುರ ಮೇರೆಗೆ ಶಾಲ್ ಪೊದಿತದ್ದು ಎದ್ದುಕೊಂಡು ಪಂದಕ್ಕೆ ಏನೋನ್ವಾ
హలో ఓ పనులే కనపలాయిద తయారొందలేదు ದಕ್ಕೇರ ಬೈಡು ಶ್ರೀ ವೇದವ್ಯಾಸ ಕಾಮತೆರ್ನ ಕನಪಲಾಯ್ದೇರ್ಲು ಇಂಡಿಯಾನ ಹಾಸ್ಪಿಟಲ್ದ ಗೌರವಾನ್ವಿತ ವೈದ್ಯರು ಡಾಕ್ಟರ್ ದೇವಾನಂದ ಶೆಟ್ರ್ ಕಾರ್ಯಕ್ರಮ ಬೈದರೆ ಅರೆನ ಮೋಕೆಡು ಎದುಕೊಳೋದಿಲ್ಲ ಇಂಡಿಯಾನ ಆಸ್ಪತ್ರೆದ ಪರವಾದ ಇಂಥ ಕಾರ್ಯಕ್ರಮ ಬೈದಿನ ಇರೆಗೆ ಗೌರವದ ಸೊಲ್ಮೇಲ್ನ ಸಂದೈತ ಮಂತೊಂದಿಲ್ಲ ನಿಟ್ಟೋಡಿದಾಕಲ್ಲ ಸುರತ್ಕಲ್ ಪಾಂಚಜನ್ಯ ಕಡಾರಿ ಮಾಳಿಗೆ ಮನೆ ಕೋಟ ಕಾಸನಗುಂದು K19 MK 8971 ಗಾಡಿ ಬಂಜರಗೋಡಿ ಬದಲ್ಪೋರ ಪಗಪೋರ ಅಗಪೋರ ನಿಕ್ಲೆ ಬಿಡ್ತೀನಿ K19 MK 8971 ಅಣ್ಣ ಮಂಜು ಸೇರಿದ ಮಕ್ಕಳು ಮಾತ್ರ ಒಂದು ಪಿರಪಲ್ಲಿಗೆ ದಾದ ಕತೆ ಅಲ್ಪ ಗೌತಮ್ ಶೆಟ್ರನ ಅರೆಗಿಲ ಶಾಲದ ಮಾನದಿದೊಟ್ಟು ಕಾರ್ಯಕ್ರಮಕ್ಕೆ ಸೊಲ್ಮೇಲೆ ಸ್ವಾಗತ ಪಿರಪಲ್ಲಿ ಅಂತೆ ಸರಿಯಾಪನ್ ಪೂರ ನಿಖಿಲಿಗೆ ಪಂಪಿನ ಒಂದು ಪಿರಪಲ್ಲಿ ಮಂಜು ಯುವ ನಿರೂಪಕೆ ನಿಖಿಲ್ ಶೆಟ್ರ್ ಮೋಕೆಡ ವೇದಿಕೆಗೆ ಬರ್ತದೆ ಶಾಲದ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು ಬಂದಕ್ಕೆ ಏನೋ ನಿಖಿಲ್ ಶೆಟ್ರಿಗ್ಲ ಕಾರ್ಯಕ್ರಮಕ್ಕೆ ಮೋಕೆದ ಸೊಲ್ಮೇಲೆ ಕಾರ್ಯಕ್ರಮ ವೇದವ್ಯಾಸ ಕಾಮತೆರ್ನ ಕನಪಲಾಯ್ದೇರ್ಲು ಧಕ್ಕೆ ಇರಬೇಕು ವೇದವ್ಯಾಸ ಕಾಮತೆರ್ನ ಕಣಪಲಾದಿರ್ಲು ಜಯ ವಿಜಯ ಜೋಡುಕರೆ ಕಂಬಳ ಬಾರಿ ಗೌಜಿ ಗರ್ದ ನಡೆತುಂಟು ಕಂಬಳದ ವೀಕ್ಷಕರು ಪ್ರೇಕ್ಷಕರು ಅಭಿಮಾನಿ ವರ್ಗದ ಸಾರ ಸಾರ ಜನ ಒಟ್ಟು ಸೇರಿದ ತುಳುನಾಡದ ಮುತ್ತುಲಾದನಿಗಳ ಮಾತೆಯನ್ನು ಕಾರ್ಯಕ್ರಮ ಬೈದರೆ ಕಾರ್ಯಕ್ರಮ ಪೂರ್ಣ ಮಂತು ಕೊಡ್ತಾರೆ ಶಿವರಾತ್ರಿದ ಪರ್ವಕಾಲದ ಪರಮೇಶ್ವರನ ಸಂಪೂರ್ಣ ಅನುಗ್ರಹನ ಪಡೆಯೊಂದು ಇನಿ ಗೌಜಿ ಗರ್ದಡ್ ನಡೆದೊಂದು ಪುಣಚಿನ ಜಯ ವಿಜಯ ಜೋಡುಕರೆ ಕಂಬಳದ ಪುದರ್ದಲ ಕಣೆ ಜಯ ವಿಜಯವಾದ ಬೆಳಗಡು ಪಂಪಿನಂಚಿನ ಆಶಯದ ಪಾತ್ರದ ಒಟ್ಟಿಗೂ ತುಳುನಾಡದ ಬಂಗಾರದ ಕಲಶಲ ಕೊಪ್ಪನಂಚಿನ ಈ ನಾಡು ಕಾಂತಾವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನ ಕ್ರೀಡೆ ಒತ್ತೆ ಇರ್ಲು ಕಾಂತಾವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನ ನಾಯರದ ಎಲ್ಲಿ ಒತ್ತೆ ಇರ್ಲು ಒಂಜಿ ಆರಾಧನಾ ಕಲೆಯಾದ ತುಳುನಾಡದ ತುಳುವೇರು ಬಾರಿ ಮೋಕೆಡು ತೂವೊಂದುಲ್ಲೇರು ಈ ಆರಾಧನಾ ಕಲೆ ಕಂಬಳ ನನಾತು ಕುಡಾತ್ ರಾರಾಜಿ ಸಡ್ ಪನ್ಪಿನಂಚಿನ ಆಸೆಯದೊಟ್ಟಿಗೂ ಮಾತಾ ವೇದಿಕೆ ಕುಡ್ಪಂಚಿನ ಗಣ್ಯರಿಗೆ ಸೊಲ್ಮೇಲ್ನ ಸಂದೈತ ಮಲ್ತೊಂದು ದುಂಬು ಇಂಥ ಕಾರ್ಯಕ್ರಮ ಬಾರಿ ಗೌಜಿಡ ಆವಡೊಂದಾಂಡ ದಾಣಿಲೆ ನಮ್ಮ ಕರ್ತವ್ಯ ಬಜಾಲು ಕುಂಟಲ್ಗುಡ್ಡ ಕುಮಾರಿ ವಾಗ್ಮಿ ರಾಘವ ಪೂಜಾರಿ ನೆಟ್ ಸಾಕಾರ ಮಲ್ತಿನಂಚಿನ ಮಾತಾ ದಾಣಿಲೆನ ಬಗೆಟ್ ವಿಶೇಷವಾಯಿನಂಚಿನ ಸೊಲ್ಮೇಲ್ನ ಸಂದೈತ ಮಲ್ಪರೆ ಹಿರಿಯರಾಯಿನಂಚಿನ ಉಮೇಶ್ ಅಧಿಕಾರಿಲು ವೇದಿಕೆ ಬತ್ತದ ದಾಣಿಲೆನ ಬಗ್ಗೆ ನಮಗೆ ತೆರಿಪಾದು ಕೊರ್ಪೇರು ಅಕ್ಲಿಗೆ ಸೊಲ್ಮೇಲ್ನ ಸಂದೈತ ಮಲ್ಪರೆ ಅರ್ಪಣೆ ಮಲ್ಪರೆ ವೇದಿಕೆಗೆ ವಿಟ್ಲ ಪಂಚಲಿಂಗೇಶ್ವರ ಆತ್ಮೀಯರೇ ನಮ್ಮ ಈ ಕಂಬಳ ನಡಪಡು ನಾಡ ಐಕ ಮಾತೆರ್ನಲ ಸಹಕಾರ ಉಂಡು ಅಂಚನೆ ಎಡ್ಡೆ ರೀತಿಡು ನಂಗೆ ಸಹಕಾರ ಮಲ್ತಿನ ಕೆಲವರನ್ನು ನಮ್ಮ ಐತೆ ಗುರುತ ಮಲ್ಪರಲ್ಲ ಮಾತ ಸಹಕಾರ ಮಲ್ತಿನ ಕಲ್ಲ ಪರವಾದ ಬಾಳೆಪುಣ ಗುತ್ತುದಕ್ಕಲ್ಲ ಬಜಾಲ್ ಗುಂಡಲ್ ಗುಂಡೈತಿ ಬಾಳೆಪುಣ ಗುತ್ತು ಬಿಟ್ಟಲ್ ರೈಕ್ಲರ್ ವಿಜಯ ಕರೆಟ್ ಬಜಾಲ್ ಗುಂಡಲ್ ಕೊಟ್ಟು ಕುಮಾರಿ ವಾಗ್ಮಿ ರಾಘವ ಪೂಜಾರನ ಇರ್ಲು ಸುರುಕಾದೆ ದಿವಂಗತ ರತ್ನ ಎಂ ಶೆಟ್ಟಿ ನಾಡಜಗುತ್ತು ಮೆರ್ನ ಸ್ಮರಣಾರ್ಥವಾದ ಜಯ ಕರೆತ ಜಯ ಕರೆತ ಜಯ ಕರೆತ ಬಾಳೆಪುಣ ಗುತ್ತು ವಿಠಲ್ ರೈಕ್ಲರ್ಲು 1265 ಜಿ ಶಂಕರ್ ಫ್ಯಾಮಿಲಿ ಟ್ರಸ್ಟ್ 1335 ಬ್ಯಾಂಕ್ ನಿಯಮಿತ ಸೈನಾಪ್ಸ್ ನ್ಯೂರೋ ಕೇರ್ ಪ್ರೈವೇಟ್ ಲಿಮಿಟೆಡ್ ಮಂಗಳೂರು ಮುನೀರ್ ಮೊಯ್ದಿ ಸುರತ್ಕಲ್ ಪಾಂಚಜನ್ಯ ನಿಟ್ಟೋಡಿ ಮಂಜನ ಬೈಲ್ ಮೆಂಡೋನ್ಸಾ ಅಂಡ್ ಫ್ಯಾಮಿಲಿ ಜಪ್ಪು ಕಡೆಕಾರ್ ಎಚ್ ಸುಧಾಕರ್ ಕಾಂತಾರ ಅಂಬಡಿ ಮಾರಬೇಕನ ಅಂದೈದು ಬೊಕ್ಕ ಸುರತ್ಕಲ್ ಅತ ಕಾಮತ್ ಮತ್ತು ಸುರತ್ಕಲ್ ಪಾಂಚಜನ್ಯ ಅಭಯ್ ಇಂಜಿನಿಯರ್ಸ್ ಮಂಗಳೂರು ಶ್ರೀ ನಿಶಾಂತ್ ಪೂಜಾರಿ ಶ್ರೀ ಈಶ್ವರ ನಿಟ್ಟೋಡಿ ಮಂಜನ ಬೈಲ್ ದಕ್ಕಲು ಬೆಲೆ ನಿಟ್ಟೋಡಿ ಮಂಜನ ಬೈಲ್ ದಕ್ಕಲು ನಾಗೂರ್ ರಾಜೇಶ್ ಶೆಟ್ಟಿ ಆರಾಧ್ಯ ತಾರ್ದೊಲ್ಯ ಜಪ್ಪಿನ ಮಗರು ಶ್ರೀ ದೇವದಾಸ್ ಶೆಟ್ಟಿ ವಾಮಂಜೂರು ಸುಜಿತ್ ಆಳ್ವ ಆದಿನಾಥೇಶ್ವರ ಟ್ರಾನ್ಸ್ಪೋರ್ಟ್ ಈ ಸಾಲದ ಬಳಿಕ ಕಾಂತಾವರ ಅಂಬಡಿ ಮಾರು ಎ ವಿಟ್ಲ ಪಂಚಲಿಂಗೇಶ್ವರ ಇಂಡಿಯನ್ ಹಾಸ್ಪಿಟಲ್ ಅಂಡ್ ಹಾರ್ಟ್ ಇನ್ಸ್ಟಿಟ್ಯೂಟ್ ಲಿಮಿಟೆಡ್ ಸದಾನಂದ ಶೆಟ್ಟಿ ಕ್ವಾಲಿಟಿ ಹೋಟೆಲ್ ಶ್ರೀದೇವಿ ಸಮೂಹ ಸಂಸ್ಥೆ ಶ್ರೀ ಶರೀಫ್ ಪಾಂಡೇಶ್ವರ ಮೆಜರ್ಸ್ ಎಸ್ಎನ್ ಎಂಟರ್ಪ್ರೈಸಸ್
ನೆಟ್ಟ ಇತ್ತೆ ಅನ್ಪುದವ್ರ ಬಣ್ಣದಕ್ಕಲು ಇರಲಿ ಇತ್ತಂದಣ ದಯಮಲ್ತ ವೇದಿಕೆಗೆ ಬರೋಡು ಅಕ್ಲೆಗೆ ನಮ್ಮ ಅಧ್ಯಕ್ಷರು ಅಕ್ಲೇನ ಗೌರವ ಮಲ್ಪೋಡು ಬಂದು ವಿನಂತಿ ಮಲ್ತಂದುಳ್ಳೆ ಒಂಜಿ ಕ್ರೇಟಾ ಗಾಡಿ KA 19 MK 8971 ನಂಗೆ ಪಾರ್ಕಿಂಗ್ ಬ್ಲಾಕ್ ಆವೊಂದುಂಡು ದಯಮಲ್ತ ಗಮನಿಸಲಿ KA 19 MK 8971 ಕ್ರೇಟಾ ಗಾಡಿ నేను దయమల్తది అల్తది ರೆಪೋರ್ಟ್ ಬಂದು ಕೇನೊಂದುಲ್ಲ ಇನ್ನಿತ ನಮ್ಮ ಕಾರ್ಯಕ್ರಮ ಬತ್ತೆ ಮೆರಗುಕೋರ್ನಂತ ಇವತ್ತಿನ ಕಾರ್ಯಕ್ರಮ ಬಂದು ಈ ಕಾರ್ಯಕ್ರಮ ತುಂಬಾ ಚಂದ ಕಾಣಿಸಿಕೊಟ್ಟಂತಹ ಶ್ರೀ ರಾಕೇಶ್ ಇವರಿಗೆ ಧನ್ಯವಾದಗಳು ಮತ್ತು ಇವರೀಗ ಬೇರೆ ಕಾರ್ಯಕ್ರಮ ತೆರಳ್ತಾ ಇದ್ದಾರೆ ಇಂಥ ಕಾರ್ಯಕ್ರಮವು ನಂಗೆ ಸಂಪೂರ್ಣ ಸಹಕಾರ ರಾಕೇಶ್ ಮೇರೆಗಳ ಅಭಿನಂದನೆಗಳು ನಮ್ಮ ಅಧ್ಯಕ್ಷರ ಅನಿಲ್ ಶೆಟ್ಟಿ ಮನ್ಕತೋಟ ಗುತ್ತು ಮೇರೆ ಅಭಿನಂದಿಸುವಂದಿಲ್ಲೇರು ಅಣ್ಣ ಏರ ನಲ್ಪ ಹಾಜರಗೋಲ್ ನಿಶಾನ್ ಒಂಜಿ ಫ್ಲಾಶ್ ಮಾಡ್ದು ಅಂತ ಒಂದಾರು ಮೊಬೈಲ್ ಹಲೋ ಸುಧಾಕರ್ ಶೆಟ್ರೆ ಓ ಕಣಪಲ ಇದಕ್ಕೆಲ್ಲ ಪಾಸ್ ಮುಗಿತಂಡ ಉಂಡ ತೋಪ ಪೇನ್ ಬಾ ಅಣ್ಣ ಏರೆ ಮೊಬೈಲ್ ಆ ಕೆಂಪು ಹಂಗಿದಾರನ ಕೈತಲ್ಲೋರಿ ಅದನ್ನ ಜಾಬ್ ಮಲ್ಪರಲ್ಲಿ ಮೂಲು ವೇದಿಕೆ ಎದುರುಡಿ ಕರೆತ ಬರಿಟ್ಟು ಜಯ ಕರೆತ ಬರಿಟ್ಟು ಓ ಬಾರಿ ಪೊರ್ಲದ ಕಣಪಲ ಇದ ಇರಲಿನ ಒಂದು ವ್ಯವಸ್ಥೆ ಮಲ್ತಿರ್ ಮಲ್ಪದ ಜವಣಿರ್ ಮಾತ್ರ ಸೇರೊಂದು ಐಕೆ ಲೈಟಿಂಗ್ ವ್ಯವಸ್ಥೆ ಮಲ್ತದ ನಿರಂತರವಾದ ಗಿಡವನ ಪಾಪ ಇಡೀ ದೊಂಬುಡು ಬಾರಿ ಬೊಲ್ಲೆನ ಇತ್ತಲಕೈತು ಕಪ್ಪು ಕಪ್ಪ ಇಲ್ಲ ಕಾತ ನಿತ್ತೆ ಬಾರಿ ಪೊರ್ಲದ ವ್ಯವಸ್ಥೆ ಕಣಪಲ ಇದ ಒಂದು ಏರಲ್ಲ ತೋಜು ನಕ್ಲಲ್ಲ ಬನ್ಲಾರೆ ಒಂದು ಮೊಬೈಲ್ ಕೇಣ ಬಣ್ಣೆತ್ತ ಅವ್ರು ಗೇಟ್ ತಗಲ್ಲ ಕೇರ್ ನೋಡು ಏತ ಪಾಸ್ ಸುಧಾಕರ್ ಶೆಟ್ರು ಹೆಚ್ಚಿನ ಹಾಕಲ್ಲ ಆತನಿಗೆ ಬೋಳಂಬಳ್ಳಿ ದಕ್ಕಲ್ಲ ಒಂದು ಕೇನೋಡು ಹಲೋ ಬೊಳ್ಳಂಬಳ್ಳಿ ದಕ್ಕಲ್ಲ ಪಾಸ್ ಉಂಡ ಒಂದು ಕೇನೋಡು ಅಕಲ್ಲ ಪಾಸ್ ಉಂಡೋಡ ಬೇಗ ಅಕಲ್ ರಪಕ ಗಿಡ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿ ಪೂಜಾರ್ನ ಇರ್ಲು ವಿಜಯ ಕರೆಟ್ ಜಯ ಕರೆಟ್ ನಿಡ್ಡೋಡಿ ಮಂದಿನ ಬೈಲು ಪ್ರಿನ್ಸಿಯಾ ಮೈಕಲ್ ಡಿಸೋಜರ್ನ ಇರ್ಲು ವಿಜಯ ಕರೆತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿ ಪೂಜಾರ್ನರ್ಲು 12:34 13:10 ರಾಕೇಶ್ ಅವರಿಗೆ ಮತ್ತೊಮ್ಮೆ ಧನ್ಯವಾದಗಳನ್ನು ವಿಜಯ ಕರೆಟ್ ಜಯ ಕರೆಟ್ ವಿಟ್ಲ ಪಂಜಲಿಂಗೇಶ್ವರದ ಸದಾ ಕಡಾರಿದ ಕೊಲ್ಲ ಕೋಟ ಕಾಸನಗುಂದಿದ ಕೊಲ್ಲ ಬಲಿಗೆ ಕಾರ್ಯಕ್ರಮ ಬಂದಿರುವ ಮತ್ತೊಮ್ಮೆ ಅನಂತ ಧನ್ಯವಾದಗಳನ್ನು ಕೋಟ ಕಾಸನಗುಂದು ಬಲಿ ಹತ್ತೂರು ಕಾಬೇಟು ಬಿ ಸಾಲತ್ತೂರು ಪಂಜರಕೋಡಿ ಬತ್ತರ ಕರೆಕ್ ಬಲಿ ಅದು ಬರೀಕ್ ಹೊಕ್ಕಾಡಿಗೋಳಿ ಹಕ್ಕೇರ್ಲ ಎಡಪದವು ಕಣ್ಣೂರಿದ ಕುಲ್ಲ ಕರೆಕ್ ಬಲೆ ನಮಕ್ ಬಾರಿ ಮೋಕೆಡ್ ಸಾಕಾರ ಕೊರ್ನಂಚಿನ ನಿಶಾನ್ ಪೂಜಾರಿ ಮೇರೆಗೆ ನಾವೆರ್ದ ಎಲ್ಲಿರ್ಲನ ಸಾಲದ ಬರೀಕ್ ನಾವೆರ್ದ ಮಲ್ಲೆರ್ಲನ ಸಾಲ ಅಧ್ಯಕ್ಷರು ನಾವೆರ್ದ ಮಲ್ಲೆರ್ಲು ತಯಾರದ್ ಬರೋಡ ನಾನೊಂದು 10 ಸಾಲು ಬಾಕಿ ಬರೀಕ್ ಬಲ್ಲದ ಎಲ್ಲಿರ್ಲನ ಸಾಲು ಇತೇರ್ ಬೇರನ್ ಬಿಡ್ಪವರು ಕಾಂತಾವರ ಅಂಬಡಿ ಮಾರ್ಲ ಬಿಟ್ಲ ಪಂಚಲಿಂಗೇಶ್ವರ ವಿಶೇಷತೆಗೆ ಪಾತ್ರ ನಂಚುನ 4ನೇ ಸಾಲ್ತಲೆ ಆರಾಧ್ಯ ರಾಜೇಶ್ ನನಗೆ ಕುಡರ ಮೋಕೆದ ಸೊಲ್ಮೇಲೆ ಸದೈತ ಮಂತದ್ದು ಅಧ್ಯಕ್ಷರು ನೆಂಪುದ ಕಾಣಿಕೆ ಶಾಲ್ ಪೊದಿತ್ತು ಕಾರ್ಯಕ್ರಮಕ್ಕೆ ಎದುಕನ್ನ ತೊಟ್ಟುಗೂ ಧನ್ಯವಾದಲಿನ ಸದೈತ ಮಂದೊಂದುಲೇರು ಶಿಲ್ಪಿ ಹಾರ್ಡ್ವೇರ್ ದ ಪುಗಾರ್ತದ ಗೌರವಾನ್ವಿತ ಸತೀಶ್ ಕರ್ಕೇರರು ಸಂಪೂರ್ಣ ಸಹಕಾರದಿಂದ ಕಮಲ ಕೊಡ್ತಾರೆ ಅರಿಗೆ ಸೊಲ್ಮೇಲೆ ಸದೈತ ಮಲ್ದೊಂದು ಅರೆಗಿಲ ಶಾಲ್ ಪೊದಿತ್ತು ನೆಂಪುದ ಕಾಣಿಕೆನ ಅಧ್ಯಕ್ಷರು ಕೊರೊಂದುಲೇರು ಸತೀಶನ್ನಗೆ ಕುಡರ ಮೋಕೆದ ಸೊಲ್ಮೇಲೆ ಸತ್ಯನ್ನ ಹಲೋ ಮೂಲಭೂತ ಕಣಪಲ್ಲದಕ್ಕೆ ಪಾಸ್ ಮುಗಿ ಪಂಡ್ರ ಬರೀಟ್ಲ ಸುದ್ದಿ ಬತ್ತನ ಬೈದಿನಂಚಿನ ಮಾತೆರಿಗಳ ಶಿವರಾತ್ರಿದ ಶುಭಾಶಯ ಸದೈತ ಜಯ ವಿಜಯ ಜೋಡುಕರ ಕಮಲದ ಈ ಗೌಜಿ ಗರ್ದದಲ್ಲಿ ಎಸ್ಸಿಗ ಜೊತೆಯಾದ ನನ್ನ ಮುಟ್ಟಲ ನನ್ನ ದುಂಬುಗ್ಲ ನಿಗಲ್ ಮಾತ್ರ ಇತ್ತದ ಕಾರ್ಯಕ್ರಮದ ಪೊರ್ಲು ಮಂತ ಕೊರಿ ಯಾರಲ್ಲರ ಮಾತಾ ಕಮಲ ಪ್ರೇಮಿಗಳಿಗೆ ಕಮಲದ ಅಭಿಮಾನಿಗಳಿಗೆ ಕಮಲನ ಬಿಎಸ್ಎನ್ಎಲ್ ಟವರ್ ಲೆಕ್ಕ ಅದ ಕತೆ ಗೊತ್ತಾಪ ಕಣಪಲ ಇದಕ್ಕೆಲ್ಲ ಪಾಸ್ ಪೂರ ಮುಗಿತು ನಂದಿ ಅಕಡೆ ಒಂದು ಕೇಂದ್ರ ಕಾರಣವೇನಂಚಿನ ಪ್ರತಿಯೊರೆಗಳ ಕುಡರ ನಿಕಲ ಮೊಕ್ಕದ ಸಾಹಿಲ್ ರೈ ಮಲ್ಪನಂಚಿನ ಈ ಮರ್ಗಿಲ್ಲ ಸುದ್ದಿ ಅಂಡ್ ಮತ್ತೆ ಮುಗಿತು ಪಾಸ್ ಒಂದು ಕರೆಕ್ಟ್ ಕ್ಲಿಯರ್ ಆವಡದೇವು ನಾ ದುಂಬುದ ಕಾರ್ಯಕ್ರಮನ ಕೃಷ್ಣ ಶೆಟ್ಟಿ ತಾರೆಮಾರ್ ದುಂಬು ಕೊನಪೇರು ಬೈದಿನಂಚಿನ ಮಾತೆರೆಗಳ ಕುಡರ ಸೊಲ್ಮೇಲೆ
ನಮಸ್ಕಾರ ತುಳುನಾಡದ ತುಳುವೆರೆಗೆ ಗಣ್ಯರಿಗೆ ಬಿನ್ಯರಿಗೆ ಕೂಡರ ಸೊಲ್ಮೇಲೆ ಜಯ ವಿಜಯ ಜೋಡುಕರ ಕಂಬಳಗೆ ಸ್ವಾಗತ. ಶಿವರಾತ್ರಿದ ಶುಭಾಶಯಗಳು ಸೊಲ್ಮೇಲೆ ನಮಸ್ಕಾರ. ಬಾರಿ ಪೊರ್ಲ ಕಂಠದ ಕಾರ್ಯಕ್ರಮವನ್ನು ನಿರ್ವಹಿಸಿದ ಅಂತಾರಾಷ್ಟ್ರೀಯ ಖ್ಯಾತಿಯ ನಿರೂಪಕೆ ಶ್ರೀ ಶಾಹಿಲ್ ರಾಯ್ ಮೇರೆಗೆ ಮೋಕೆದು ನಾನು ಅಭಿನಂದನೆ ಕೊಡುದಿಲ್ಲ. ಹಲೋ ಆಂಡ ವೇದಿಕೆದ ಆಂಡ ಕಾರ್ಯಕ್ರಮ ಅವರನ್ನು ಮಾನಾದಿಗೆ ಮಲ್ಪಡೋದಕ್ಕೆ ಅನ್ನೋದಿಲ್ಲ. ವೇದಿಕೆದ ಕಾರ್ಯಕ್ರಮ ಇಡೀ ಮುಕ್ತಾಯ ಒಂದು ಬತ್ತನ ಅಣ್ಣ. ಬಾರಿ ಪೊರ್ಲ ಕಂಠದ ಸುಧಾರ್ಥ ಕೊರ್ಪು ಅಂಚಿದ್ನ ಓ ಕಡಾರಿ ದಕ್ಲ ಕಾಂತಾವರ ಅಂಬಡಿ ಮಾರು ಎ ವಿಜಯಕರೆಟ್ ವಿಟ್ಲ ಪಂಚಲಿಂಗೇಶ್ವರ ಅಭಿನಂದನೆಗಳು, ಧನ್ಯವಾದಗಳು. ವಿಜಯಕರಿತ ಕಾಂತಾವರ ಅಂಬಡಿ ಮಾರು ರಘುನಾಥ್ ದೇವಾಡಿಗೆ ಒಂದನೇ ನಂಬರ್ 12-11-14-32 ಸೋಲೈತು ಸೋಲ್ಮೇಲೆ ಸಂದರ್ಭದಲ್ಲ ಇಡೆಗೂ ಸದಾ ಕಾರ್ಯಕ್ರಮವನ್ನು ಮುಗಿತದಿಲ್ಲ. ಧನ್ಯವಾದಗಳು. ಹಲೋ ಓ ಅಕ್ಕಲ್ಲ ಕೇನ್ಲಿ ಅಲ್ಪನೆ ಇಲ್ಲವರಿ ಮಲ್ಪಲಿ ಇತ್ತೇನೆ ದಾರಿ ನಮ್ಮ ಕಡಾರಿ ಮಾಳಿಗೆ ಮನದಗಳು ಜಯ ಮಾಜಿ ಮೇಯರ್ ಶಶಿಧರ್ ವಿಜಯ ಕರೆಕ್ಟ್ ಕೋಟ ಶಾಸನಗೊಂದು ದಾಖಲು ಇತ್ತೆ ಕಣಪನ ಕಥೆ ಉತ್ತರನ ಪಂಡಿಜರ ಅವರಿಗೆ ನಮ್ಮ ಉತ್ತರ ಸ್ವಾಗತ ಮುಲ್ಪರ ಪಂಡಿರ ಅಲ್ಪಲ ಇರ್ಲ ಅಲ್ಪ ಪಾಸ್ ಇತ್ತುಂಡ ಗೇಟ್ ದಕ್ಕಲ ಮದ ಪಾಸ್ ಗೇತೊಂದಿರತಿ ಅಕಲ್ ಒಂದು ಕೇಂದ್ರ ಪಾಸ್ ಪೂರ ಅಕಲ್ ಕೈ ಇತ್ತುಂಡ ಕಡೆಕಾರ್ ಮೇರೆಗೆ ಮೇರೆ ವೇದಿಕೆ ಬರಡು ರವಿರಾಜ್ ಶೆಟ್ಟಿ ಕಳಿಕಾರ್ ಮೇರೆಗೆ ಅನಿಲನ್ನೇ ಮಾನಾದಿಗೆ ಮಲ್ಪಡು ರವಿರಾಜ್ ಶೆಟ್ಟಿ ಕಳಿಕಾರ್ ನಂಗೆ ಸಹಕಾರ ಮಲ್ತಿನ ರವಿರಾಜ್ ಶೆಟ್ಟಿ ಕಡೆಕಾರು ಮೇರಿನ ಅಭಿನಂದಿಸುವುದಿಲ್ಲರು ಅನಿಲ್ ಶೆಟ್ಟಿ ಮನ್ಕದೊಡ ಗೊತ್ತು ಕಮಲದ ಅಧ್ಯಕ್ಷರನ್ನ ಅನಿಲನ್ನೇ ಮಾಜಿ ಮಹಾಪೌರರು ಶಶಿಧರ್ ನಿಭಾಯಿದ್ದಾರೆ ಮೇರೆಗೆ ಅನಿಲನ್ನೇ ಸ್ವಾಗತ ಮಲ್ತಿದ್ದರು ಅವರಿಗೆ ಶಾಲ್ ಪಾರ್ದು ಸ್ವಾಗತಿಸೋರು ಏನಂದಿಲ್ಲ. ವಲೇರಿಯನ್ ಮೆಂಡೋನ್ಸ ಮೇರೆಲ್ಲ ನಮ್ಮ ವೇದಿಕೆಗೆ ಲೇತಂದಿಲ್ಲ ಇರಲ್ಲ ನಂಗೆ ಭಾರಿ ರೀತಿಯ ಸಹಕಾರ ಮಲ್ತಿನಾರಿ ಕಮಲದ ಅಭಿನಂದಿಸ 13 ವರ್ಷದ ಜಪ್ಪಿನ ಮಗರದ ಜಯ ವಿಜಯ ಜೋಡ್ಕರ ಕಡಾರಿ ಕೋಟ ಕಡಾರಿ ಮಾಳಿಗೆ ಮನೆ ತಕ್ಕಲು ಜಯ ಕರೆಟ್ ಕೋಟಕಾರ ಕಾಸನಗುಂದು ತಕ್ಕಲು ಅಂಚನೆ ನಮ್ಮ ಕಾರ್ಯಕ್ರಮಗೂ ಜಯ ಕರೆತ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭು ಕಲ್ಲರ್ಲು 1249 1401. ಹಲೋ ಕಣಪಲ ಇದು ಭಾಗಡ ಹೆಣ್ ಜೊತೆ ಇರಲು ಕೋಟೋಡ್ ಭಾಗವಹಿಸಾದ ನಿಶಾನಿಗೆ ಇರಲು ನೀರು ಪಾಡದು ಜೇರು ಕಮಲ ಸಮಿತಿ ತೀರ್ಮಾನ ಪ್ರಕಾರ ರವೀಂದ್ರ ಶೆಟ್ಟಿ ಓಡಿದೊಟ್ಟು ಮೇರೆಲ್ಲ ಮೋಕೆಡೆಯನ್ನು ಎತ್ಕೊಂಡು ರವೀಂದ್ರಣ್ಣ ಇವರಿಗೆ ಸ್ವಾಗತ. ಹನ್ನೆರಡನೇ ಮೇರೆಗೆ ಶಾಲು ಪಾರ್ದು ಎತ್ಕೊಂಡು ಬಂದು ಕೇಳೋದಿಲ್ಲ. ನಿಶಾನಿಗೆ ಒಂಚೂರು ಪಾತೆರೋಡ ಅಂದ ಐನ್ ಜೊತೆ ಇರಲು ಕೂಟೋಡು ಪಾಲ್ಪಡದಿರು ನಿಶಾನಿಗೆ ಇರಲು ನೀರು ಪಾಡ್ದಿರು ನಿಶಾನಿಗೆ ನೀರು ತೂದು ಬಹುಮಾನ ಕೊಡ್ತಾರೆ ಕಮಲ ಸಮಿತಿ ತೀರ್ಮಾನ ಪ್ರಕಾರ ಅಣ್ಣ ನೇ ಅಲ್ಪ ವೇದಿಕೆ ಹಲೋ ಅಲ್ಪ ವೇದಿಕೆ 1 ನಿಮಿಷ ಅಣ್ಣ ಮೂಲ ದಾರ ಪಣೊಂದಿಪ್ಪನ 1 ನಿಮಿಷ ಉಂಟಲ್ಲಿ ಐನ್ ಜೊತೆ ಇರಲು ಕಣಪಲ ವಿಭಾಗದ ಪಾಲ್ಪಡಿದರು ಕಮಲ ಸಮಿತಿ ತೀರ್ಮಾನ ಪ್ರಕಾರ ನೀರು ತೂದು ಬಹುಮಾನ ಕೊರ್ಪನ ವ್ಯವಸ್ಥೆಯ ಮೂಲಕ ಪಾಲ್ಪಡೆದ ಐನ್ ಜೊತೆ ಇರಲಿನ ಯಜಮಾನರು ದಯದೀದಿ ಬರೋಡಣ್ಣ ದಕ್ಕೇರಿ ಬಾಳು ಡಿ ವೇದವಾಸ್ ಕಾಮತೆರೆ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರೆ ವಾಮಂಜೂರು ತಿರುವೆಲ್ಗುತ್ತು ಪ್ರವೀಣ್ ಚಂದ್ರ ಆಳ್ವೇರೆ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ್ ಭಟ್ರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ದಯದೀದ್ ಬಲ್ಲಿ ಅತ್ತೂರು ಕಾಬೇಟು ದಕ್ಕುಲ ಸಾಲೆತ್ತೂರು ಪಂಜರಗೋಡಿ ದಕ್ಕುಲ ಬಲಿ ಕಾರ್ಕಡ ಪುಟ್ಟು ಹಳ್ಳರ ಮನೆ ದಕ್ಕುಲ ಅತ್ತೂರು ಕಾಬೇಟು ಎ ಇತ್ತೇನು ಕರೆಕ್ಟ್ ಇತ್ತೆ ಅತ್ತೂರು ದಕ್ಕುಲ ಸಾಲೆತ್ತೂರು ದಕ್ಕುಲ ಸಾಲೆತ್ತೂರು ದಕ್ಕುಲ ಅಂದ ಅತ್ತೂರು ಕಾಬೇಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯ 2ನೇ ನಂಬರ್ ವಿಜಯ ಕರೆಕ್ಟುಲ್ಲ ಜಯ ಕರೆಕ್ಟ್ ಸಾಲೆತ್ತೂರು ಪಂಜರ ಕೋಡಿ ಮೋನ್ ಬೇರೆ ನೆರಲ್ಲ ನೆಟ್ಟ ಬೆರೀಕು ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಎ
ಎಡಪದವು ಕಣ್ಣೂರಿ ದಕ್ಕಲು ಉಳ್ಳೇರು ಒಕ್ಕಡಿಗಳು ದಕ್ಕಲು ಬಲೆ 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 ಕರೆಕ್ ಬಲೆ. ಹಲೋ ನಾಯರ್ದಲ್ಲಿರೋ ಸಾಲ ಬೇರೆ ನಾಯರ್ದ ಮಲ್ಲೇರ್ಲ ಸಾಲು ನಾಯರ್ದ ಮಲ್ಲೇರ್ಲು ತಯಾರಾದ ಬರೋಣತ ಓ ಅಂದಂದು ಇರ್ದಲ್ಲ ಕೋಪಡಿ ತಲಕ ಒಂದು ಆದ ಕತೆ ಚೆಕ್ಕ ಕೋಪಡು ಮಲ್ಲ 3-14 ಬಿತ್ತನಲ್ಲ ಇರಲ್ಲ ಅಂದ ನಮ್ಮನೆ ಉಂಡ ಹ್ಮ್ ನಾಯರ್ದ ಮಲ್ಲೇರ್ಲ ಸಾಲ ಬೇರೆ ಬಲ್ಲದ ಎಲ್ಲಿರ ಸಾಲು ಬಲ್ಲದ ಎಲ್ಲಿರ ಸಾಲ ಬೇರೆ ಬಲ್ಲದ ಮಲ್ಲೇರ ಸಾಲು ಒಂದು ಇತ್ತನೆ ದಾಯ ಪಣ್ಣುಕೊಂಡ ಏರ್ಲ ನಿದ್ರೆ ಮಲ್ಪಳಗೆ ಇದ್ದೀನಿ ಶಿವರಾತ್ರಿ ಒಂಜಿ ಮೇಟ್ ಜಾಗರಣೆ ಅಂಚಾಂಡ್ಲ ಮಲ್ಪೊಡು ಕಂಬಳದಲ್ಲೇ ಕೊಡಾಂಡ್ಲ ಆ ದೇವರನ್ನ ಪ್ರೀತಿ ಅರ್ಥ ಒಂಜಿ ಜಾಗರಣೆ ಮಲ್ತಲೆ ಕಾಪುಂಡು ಏರ್ಲ ನಿದ್ರೆ ಮಲ್ಪೊಡ್ಜಿ ಕಂಬಳ ಸ್ಪೀಡ್ ಪೋಂದಿಪ್ಪುಂಡು ಅಂಚಾದ ಬೇರೆ ಬೇರೆ ಸಾಲ ಆವೊಂದೇ ಇಪ್ಪುಂಡು ಏರ್ಲು ಕರೆಕ್ಟ್ ಬಂದಾಗ ತಡ ಇರಬಲ್ಲಿ ದಾನಿ ಬಂದ್ಬಾರ ಸುಧಾಕರ್ ಸಿಟ್ರೆ ಅನ್ನಂದು ಎಂಚಿನ ಬಿಡ್ತಾರೆ ಹತ್ತೂರು ಕಾ ಬೆಟ್ಟದಕ್ಲು ವಿಜಯ ಕೆರೆಟ್ ಸಾಲೆತ್ತೂರು ಪಂಜರ ಕೊಡಿದಕ್ಲು ಹೊಕ್ಕಾಡಿಗೋಳಿ ಹಕ್ಕೇರದಕ್ಲು ಬೆಲೆ ಜಯ ಕರೆತ ಸಾಲೆತ್ತೂರು ಪಂಜರ ಕೋಡಿ 3 ಬ್ಯಾರ್ನರ್ಲು 12:30 12:63 ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಲೆವಲು ಅಣ್ಣ ನೆತ್ತ ಬೆರೀಕೆ ನಕ್ರೆ ಮಹೋದರ ನಿವಾಸದ ಕುಲ್ಲ ವಾಮಾಜ ಗುಂಡೂರದ ಕುಲ್ಲ ನಮ್ಮ ಕಾರ್ಯಕ್ರಮಕ್ಕೂ ಪ್ರವೀಣ್ ಹಾಡೋರು ಬೈದರು ಮೈತ್ರಿ ಹಾಡೋರ್ಸ್ ಮೇರೆಲ್ಲ ನೋಕೆಡು ಎತ್ಕೊಂಡಿಲ್ಲ ಅಂಜನೆ ಸೌಮ್ಯ ರವೀಂದ್ರ ಶೆಟ್ಟಿ ಬೈದರು ಅರೆಗ್ಲ ನೋಕೆಡು ಎತ್ಕೊಂಡಿಲ್ಲ ಅಣ್ಣ ನಕ್ರೆ ದಕ್ಕುಲ್ಲ ವಾಮಾಜ ದಕ್ಕುಲ್ಲ ಏನು ಕರೆಕ್ಟ್ ದಾನ ಕತೆ ಓ ಪಂಡತ ನಕ್ರೆ ಹೊಕ್ಕಾಡಿಗೋಳಿ ಹಾಕಿರಲ್ಲ ಎಡಪದವು ಕಣ್ಣೂರಿಲ್ಲ ಪಂಡದು ಸುಮಾರು ಬರ್ತಾಳದೀರು ಅಂತ ಕಂಕನಾಡಿ ಸ್ಟೇಷನ್ ಪ್ರಕಾಶ್ ಮೇರ್ಲ ಕಮಲ ಸಮೇತ ಪರವಾಗಿ ನೋಕೆಟ್ ಎತ್ಕೊಂಡಿಲ್ಲ ಪ್ರಕಾಶ್ ವಿವಿ ಇವರಿಗೆ ಅಣ್ಣ ನೆತ್ತ ಬೆರೀಕೆ ನಕ್ರೆ ಮಹೋದರ ನಿವಾಸಲ ವಾಮಾಜ ಗುಂಡೂರಿ ಶೆಟ್ಟಿ ಅವರು ಸ್ವಾಗತಿಸಬೇಕಾಗಿ ವಿನಂತಿ. ಒಕ್ಕಡಿಗೋಳಿ ಹಕ್ಕೇರಿ ಜಯ ಕರೆಟ್ ವಿಜಯ ಕರೆಟ್ ಎಡಪದ ಉಕ್ಕಣ್ಣೂರಿ ಅವರು ನಾನು ಮತ್ತೊಮ್ಮೆ ಸ್ವಾಗತಿಸ್ತಾ ಇದ್ದೇನೆ. ಬಿಡ್ತಾರೆ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ 1 ನಂಬರ್ದಲ್ಲಿ ಜಯ ಕರೆಟ್ ವಿಜಯ ಕರೆಟ್ ಎಡಪದ ಉಕ್ಕಣ್ಣೂರಿ ಶ್ರೀಮತಿ ಸುಶೀಲಾ ದಾಮೋದರ ಗೌಡರಲ್ಲಿಲ್ಲ ನಕ್ರೆ ಮಹೋದರ ನಿವಾಸಲ ಜಯ ಕರೆತ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ 1 ನಂಬರ್ದಲ್ಲೂ 12:61 13:09 ಪಮ್ಮಿ ಬೈದರು ರಿಸಲ್ಟ್ ಮನೆಯಲ್ಲ ಮೂಲ ಬುಡ್ಪುಜೇರ ಹೆಂಗ ಮಣ್ಣೆ ತೆಕ 14ಗೆ ಬಿತ್ತನಲ್ಲ ಈತ ಬಲ್ಲದ ಮಲ್ಲೆಕ್ಕನಗೆ 7 ಜನ ಏತಿಗೆ ಬಿ ಬೋಡ ಬಂದುಪೆ ಮುಲ್ಪ ಏರ್ ಫನ್ ಪರ್ದುಪೆ ದಾನೆ ಪಡ್ಲಿ 14ಗೆ ಬಿತ್ತನಲ್ಲ 10 ಜನ ಮನ್ ಪೆರ್ ಲೆಪ್ಪುಲೆ ಎಂದು ಅಂದ ಅವ್ರು ರಿಸಲ್ಟ್ ಮನೆಯಲ್ಲ ಹುಡುಗಿರು ಆ ನಮ್ಮನೆ ಲೆಪ್ಪುಲಿಂದ ಅಂದಪ್ಪ ಓ ಕತೆನೆ ಅಲ್ಲ ಉಮೇದಿಗೆ ಮೆಚ್ಚುಡಕಲ್ಲ ನಕ್ರೆ ದಕ್ಕುಲ್ಲ ವಾಮಾಜೆ ದಕ್ಕುಲ್ಲ ಬೈಜೆ ರಕಲು ಓ ಬತ್ತರ್ ತಾರಪ್ಪ ನಕ್ರೆ ಮಹೋದರ ನಿವಾಸ ದಕ್ಕಲು ಜಯ ಕರೆಟ್ ವಿಜಯ ಕರೆಟ್ ವಾಮಾಜಿ ಗುಂಡೂರಿ ದಕ್ಕಲು ನಮ್ಮ ಜವನೇರ್ ಕಮಲ ಟೀಮಲ್ಲ ಬಂಗಾಡಿ ಹೊಸ ಹೋದರಲ್ಲ ಬತ್ತಲ್ಲ ಓ ನಾವೆರ್ದ ಎಲ್ಲಿರಲ್ಲ ಚಾಲ್ದ ಬರೀಕ್ ನಾವೆರ್ದ ಮಲ್ಲೇರಲ್ಲ ಚಾಲು ಬತ್ತೇರ ಬತ್ತರ್ ಬರೋಂದು ಉಳ್ಳೇರು ಉಳ್ಳೇರ ಇರ್ತು ಏರ ಅವಂಜ ತಾಣಲ್ಲ ಬರ್ಪನ
ಒಂಚೂರು ನೆನಪಲ್ಪೆ ಕರೆ ಕಾಲೇಜಿ ಪುನಃ ಪರಿಸ್ಥಿತಿ ಅವರ ಬಲ್ಲಿ ಇಂದಾತೆ నాయర్ద ఎల్లేరన ఆకేరిద 4 సాలదేర్లు బాకీ ఉండండి 4 మినిట్ల ఆ సాల ఆపుడు నాయర్ద మల్లేరన కు ತಯಾರಾದ ಪೋಡು ಮುಖ್ಯ ಅತಿಥಿ ಬಂದಿರಿ ಪಮ್ಮೆ ಕೊಡೆಲ್ ಮೇಲೆ ಮೇರೆ ಗೌರವಪೂರ್ವವಾದ ಸ್ವಾಗತ ಬಂದದಲ್ಲರಿ ನಮ್ಮ ಜವನೇರ ಕಮಲ ಟೀಮಲ ಬಂಗಾಡಿ ಹೊಸ ಹೋದವರು ಬಂಗಾರದಕ್ಕಳು ಹೊಲ್ಲರಿ ಬಲೆ ಬರ್ತಾರತ್ತ ಶ್ರೀಯುತ ಸದಾಶಿವ ಬೈಲ ಏತಮಗರು ಗೊತ್ತು ಸದಾಶಿವ ಮೇರೆ ಬೈದರೆ ಮೇರೆಗೆ ಕಮಲ ಸಮೇತ ಬರುವಾದ ತುಂಬ ಹೃದಯದ ಸ್ವಾಗತ ಗೇಟ್ದ ಜವಾಬ್ದಾರಿದಾರ ಆಗನೆ ಉಲ್ಲರಲ್ಪ ಅನಿಲ್ ಶೆಟ್ಟಿ ಸ್ವಲ್ಪ ಆಡದ ಗೌರವ ಅಲ್ಪ ಚೀಟ್ ಬತ್ತೊಂದು ಈ ಮೀಟೋರಿ ಉಂತೊಂದೇರಿಗೆ ಅಕ್ಲಿ ಈರ್ತೋಜ್ಜಾರ ಅಕ್ಲಿಗೆ ಅಂದ್ರೆ ಆ ಗೇಟದ ಎದುರು ಇತ್ತನಕ್ಲಿ ಒಂಚೂರು ಅಂಚು ಉಂತಲೆ ಈರ್ತೋಜ್ಜಾರ ಇಂಕ್ಲಿಗೆ ದಾದಂದ್ ಬತ್ತ ನಕ್ಲು ಅಣ್ಣ ಅವಳು ಮಂಜೋಟಿ ಡೇರ್ಲು ಒಂದೊಚ್ಚಿ ಮೂಲ ಪಿನ ಹೊಡ್ತಾನೆ ತೋಜ್ಜಿ ಅಣ್ಣ ಮಂಜೋಟಿ ಡೇರ್ಲು ಒಂದೊಚ್ಚ ಅವಳು ಎರಲು ಬತ್ತನಲ್ಲಿ ಬಿಟ್ಟು ಬೇತೆ ಇರ್ಲಿ ಪೆರಲ್ಲಿ ಅವಳು ಇರ್ಲು ಪತ್ತನ ಕುಲ್ಲೋಡು ಇರ್ಲು ಬಂದಾಗಲ್ಲ ಆಗೋದುಂಟು ನಮ್ಮ ಜವನೇರಿ ಕಮ್ಮಳ ಟೀಮಲ ಬಂಗಾಡಿ ಹೋಸ ಹೋದವರು ಉಳ್ಳರ ಬರ್ಪಾರ ಕುಲ್ಲೆ ನನಗಳು ಕುಲ್ಲೆ ಆ ವೇದಿಕೆ ಹಿಡಿತನ ಒಂಚೂರು ಕಂಬಳ ತೂಡ ಅಂದ ಇರ್ಲು ಬಂದಾಗ ಎಂಚಲ್ಲ ಹಾಕೋರು ನಿಕ್ಲು ಹಾಕೊಡ್ಸಿ ಬಂಡಲ್ಲ ಮಲ್ಲಿ ಹತ್ನೇಟ ಕುಲ್ಲೆ ಆರೊಂದು ಆ ಪ್ಯಾಂಟ್ ದಾರದಾನೆ ಟೀ ಶರ್ಟ್ ದಾರು ಇರ್ದಾನೆ ನುಂತೀನಿ ಅವಳು ಅಂಚ ಒಳ್ಳೆ ಇತ್ತು ತುಳಿ ಸ್ಟೇಜಲ್ಲಿ ಸೋಕ್ ತೋಜು ಮುಂದು ಓನೇ ಓ ಈ ಅಣ್ಣ ಕೊಂಚ ಪಳ್ಳಿ మీరు ತುಳುತ್ತಾರತ್ತ ಅರಿಜಿರ ಅರ್ನ ಪ್ರಪಂಚನ ಬೇತೆ ನಾಟ್ ರೀಚಬಲ್ ಲೆಪ್ಪರೆ ಉಂಡ ಬುಡ ಹತ್ನೇಟ ಕುಲ್ಲೆ ದಲ್ಲಾಪುಜಿ ಅಂಚ ಅಂತ ಅರೆಗೆ ಬಂಡ ಉಮೇದು ಓ ನಕ್ರೆ ಮಹೋದರ ನಿವಾಸಲ ವಾಮಾಜ ಗುಂಡೂರಿಲ ಮುಡ್ಪೈತೆ ಆವು ಓಲ ಹೊರ ಬುಡ್ಲೆ ఆయన ಬೆರಿಕೆ ನಮ್ಮ ಜವನೇರ ಕಮಲ ಟೀಮಲ ಬಂಗಾಡಿ ಹೋಸ ಹೋದವರಲ್ಲ ಮೂಲ ಒಂಜಿ ಅರ್ಗಂಟದ ಹುಡುಗನು ವಾ ನಮ್ಮನೆಡ್ಲ ಕುಲ್ಲುಜಿನ ಬಂಡನ ಕುಲ್ಲದಾತಂಡು ಅಂದ ಬೊಗ ಏನ್ ಮರೆ ವಾ ಅರ್ಗಂಟದೆ ಎಂಕುಲು ಬತ್ತನ ಬಂಗ ಮಿನಿಕೆ ಎಂಡೈಕ್ ఆయన ಕುಲ್ಲಾರನ ಅಂದಪ್ಪ ಎಲ್ಲೇ ಜವನೇನ ಎಲ್ಲೆ ಅತ್ತು ಮೀಸೆ ಮಿನಿ ಬೈದಿಂಡು ಅಂದ್ರೆ ಎಲ್ಲೆ ಜೋಕುಲ್ಲಕ್ಕೆ ಮಲ್ಪುನು ಒಟ್ಟು ಆ ಕುಲ್ಲರ ಬಂಡ ಎಂಕ ಇರ್ಲೆಪ್ಪರೆ ಉಂಡು ಕುಲ್ಲು ಓಡೆ ಹ್ಯಾಕ್ ఒక పిరవుడితనకు పెండి రాయలే కాండి మారే ಒಂಚೂರು ಕುಲ್ಲು ಆಂಡೆ ಎಂತ ಹುಡುಗಿ ಮಾತ್ರ ಸೀಂತ್ರಿ ಪುಂಡ ಸೀದಾ ನಮ್ಮ ಜವನೇರು ಕಂಬಳ ಟೀಮ್ ತಗೊಲ್ಲ ಬಂಗಾಡಿ ಯುವ ಸಹೋದರೆಲ್ಲ ಈ ಸಾಲದ ಬೆರಿಕಿದಾರ ಅವಡು ఆయన ಬೆರಿಕು ವಾಮಂಜೂರು ತಿರುವೈಲಿ ಗೊತ್ತು ಎ ಕಾರಿಂಜ ಮುಡಾಲ್ ಗೊತ್ತು ಹಳೆ ಅಂಗಡಿ ಕೊಪ್ಪಳ ಎ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಬಿ ಪೇಜಾವರ ಚಿಕ್ಕಬರಾರಿ ಬಿ ವಾಮಂಜೂರು ತಿರುವೈಲಿ ಗೊತ್ತು ಬಿ ಬರಡು హలో ఓ ఓ కణపల ಇದಕ್ಕಲು ಚೀಟಿ ತೆತ್ತಿపోయారు ಅಂದ ನಾವಿರ್ದ ಎಲ್ಲಿಯ ಸಾಲದ ಬೆರಿಕ್ ಐನ್ ಜೊತೆ ಎಲ್ಲೂ ತಯಾರಾದ ಬರಡು ಎಂಚ ಖಂಡಿತ ನಾವಿರ್ದ ಎಲ್ಲಿ ಸಾಲದ ಬೆರಿಕ್ ಅಣ್ಣ ಕಣಪಲ ಇದಕ್ಕಲು ಐನ್ ಜೊತೆ ಇರಲಿನಕ್ಕಲ್ಲ ತಯಾರಾವಡು ಒಂತ ಜಲ್ದಿ ಬಲ್ಪಡು ರಾಯಪಂಡಿಗೆ ಸಾಲು ಬೇಗ ಹಾಪುಡು ಐದು ಪಕ್ಕ ನಾವಿರ್ದ ಮಲ್ಲ ಸಾಲು ಶುರು ಅಂಡ ನಿಕ್ಲಿಗೆ ತಡ ಹಾಪುಡು ಅದಕ್ಕೋಸ್ಕರ ನಾವಿರ್ದ ಎಲ್ಲಿ ಇರಲಿನ ಸಾಲದ ಬೆರಿಕ್ ನೀವು ತಯಾರಾವಡು ಓ ಎಂಚ ಒಂದುಲೆ ಯಾನ್ ಇಂಚಿಡಿದು ಸುರೇಶ್ ಅಣ್ಣೆ ಬಾತರೊಂದುಲ್ಲೆ ರಂಚಿಡಿದು ಸುದೀಪ್ ಬಾತರೊಂದುಲ್ಲೆ ಈ ರಂಚಿಡಿದು ಎಂಚ ಅನ್ಕೇನೊಂದುಲ್ಲ ಅಂದ್ ಯಾನ್ ಎಕಡವರ ಪಂಡಿತುಲೆ ಚರ್ಮುರಿದ ಕುಕ್ಕು ತುಂಡು ಚರ್ಮುರಿ ನೀರುಳ್ಳಿ ಪೂರ ಪಾಡ ಟಕ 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 ತಿರ್ಗವು ಜೈ ಅಂಚ ಅಪಗ ಎಂಚ ಪುಡ ಪರಿಸ್ಥಿತಿ ನಮ್ಮವು ಇತ್ತೆ ಎಕಡೆ ನಿಶಾನಿ ನೀರು ತೂತನಕ್ಕೂ ಏರ್ ಮತ್ತ ಸುರೇಶ್ ಪೂಜಾರ್ ಸುರೇಶ್ ಭಂಡಾರ್ ಪೂರ್ಣ ಸುದರ್ಶನ್ ನಾಯ್ಕರ್ ಅತ್ತ ಓಕ ನಾನೊಂಜಿ ಸುರೇಶರೇ ನಾಡ್ಲೆ ನಾಡ್ಲೆ ಪೂರ್ಣ ಸಾಮಾನ್ಯ ಅಕಲು 3 ಜನಲ ಅವಳುಲ್ಲೇರ ಬಿಡ್ತಾರೆ ಏರು ನಕ್ರಲ ವಾಮಾಜಲ ನಕ್ರ ಮಹೋದರ ನಿವಾಸದಕ್ಕಲು ವಿಜಯಕರೆಟ್ ವಾಮಾಜ ಕೊಂಡಿರದಕ್ಕಲು ಜಯಕರೆತ
ಜಯಕರಿತ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ್ ಭಂಡಾರ್ನೆರ್ಲು 12:22 13:44 ಅಕಲು ಮುಜ್ಜನ್ ಲವ್ಲೆ ಸುಧಾಕರ್ ಶೆಟ್ಟರ್ಲು. ಹಲೋ ಒಂಜಿ ಮಿನಿಟ್ ಒಂಜಿ ಸಮಸ್ಯೆ ಸ್ವಲ್ಪ ವಾಮಂಜೂರು ತಿರುವಲ್ಲಿ ಗುರ್ತು ತಗೊಂಡ ರಡ್ಡು ಜೊತೆ ನಾವಿರದಲ್ಲಿ ಸಾಲು ಅಕೇದ ಸಾಲು ಮಾತ್ರ ಉಂಟು ಅಕ್ಲಿಗೆ ಆತ ಪಕ್ಕ ಮರಸೊಂದು ಬರ್ರೆ ಬಂಗಾತ ಅಂದಿಟ್ಟು ಅಕ್ಲೆ ಬಗ್ಗೆ ಏಪ ಅನ್ಮಲ್ಪನೆ ನಾವಿರದ ಮಲ್ಲ ಆಯ್ಬೇಕು ಲೇಟ್ ಆಪುಜ ಲೇಟ್ ಆಪುಜಿ ನಾವಿರದ ಮಲ್ಲ ಏತ್ ಬರು ಏತ್ ಆವಪ್ಪ ನಮ್ಮ ಆಕ್ಷೇಪಜಿ ನಾವಿರದ ಮಲ್ಲ ಬೆರೆಗೆ ತಯಾರಾಡು ಮಾತಿರಲ್ಲ ನಾವಿರದ ಮಲ್ಲ ಸಾಲದ ಬೆರೀಕ್ ಕಣಪಲಾದೇರೆ ನಕಲು ತಯಾರಾವಡನ್ನ ನಮ್ಮ ಜವನಿಯರು ಕಂಬಳ ಟೀಮ್ ವಿಜಯ ಕರೆಟ್ ಬಂಗಾಡಿ ಯುವ ಸಹೋದರರು ಜಯ ಕರೆಟ್ ನದಿ ಬರೀಕು ವಾಮಂಜೂರು ತಿರುವಲ್ಲಿ ಗೊತ್ತು ಏ ಕಾರಿಂಜ ಮುಡಾಲ್ ಗೊತ್ತು ತಗೊಳ್ಳು ತಯಾರಿ ಪಡೋಣ. ಬಿಡ್ತಾರೆ ಏರ್ ಬಂಡ್ಲೆ ನಮ್ಮ ಜವಳಿಯರೇ ವಿಜಯ ಕರೆಟ್ ಬಂಗಾಡಿದಕ್ಕಲು ಜಯ ಕರೆಟ್ ವಿಜಯ ಕರೆತ ನಮ್ಮ ಜವಳಿಯರು ಕಂಬಳ ಟೀಮ್ 12:61 12:82 ವಾಮಂಜೂರು ತಿರುವಲ್ಲಿ ಗೊತ್ತು ಏ ವಿಜಯ ಕರೆಟ್ ಕಾರಿಂಜ ಮುಡಾಲ್ ಗೊತ್ತು ದಕ್ಕಲು ಜಯ ಕರೆಟ್. ಹಲೋ ಸುಧಾಕರ್ ಶೆಟ್ರೆ ಬಲ್ಲದ ಇಲ್ಲಿ ಸುರೂತ ಸಾಲು ಉಂಡತೆ ಮುಡಬಿದ್ರ ಹೊಸ ಬಿಟ್ಟುಲ್ಲ ಕೆಳಗಿನ ಕೋಟೆಕಾರ ಗೊತ್ತುಲ್ಲ ಐನ ಕೇರಿಗೆ ಮಲ್ಪಡು ಬೊಕ್ಕದ ಮಾತ್ರ ಎಕಡೆ ನಂಬರ್ ಎಂಚ ಬರುತ್ತನಮ್ಮ ಅಂಚನೆ ಅವೇ ಇದನ್ನ ರಡ್ಡು ಸಾಲು ಓದಿದ ನಾವಿರದ ಮಲ್ಲೇರ್ಲು ಕರೆಕ್ಟ್ ಬತ್ತು ಜಾತ ಏರ್ ಬರ್ತಾರೆ ಕರೆಕೆ ವಾಮಂಜೂರು ತಿರುವಲ್ಲಿ ಗೊತ್ತು ಏ ಕಾರಿಂಜ ಮುಡಾಲ್ ಗೊತ್ತು ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆಯಲ್ಲ 10 ಕಾಬೆಟ್ಟು ದಕ್ಕಲು ಬಲೆ ಹಳೆ ಅಂಗಡಿ ಕೊಪ್ಪಳದ ಕುಲ್ಲ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಬಲೆ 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 ಕರೆಕ್ ಬಲೆ ನತ್ತ ಬೆರಿಗೆ ಈ ಸಾಲದ ಬೆರಿಗೆ ನಿಗಲು ಹಳೆ ಅಂಗಡಿ ಕೊಪ್ಪಳ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಬಲೆ ಐದ ಬೆರಿಗೆ ಪೇಜಾವರ ಚಿಕ್ಕಪರಾರಿ ವಾಮಂಜೂರು ತಿರುವಲ್ಲಿ ಗೊತ್ತು ಬಿ ಐನ ಬೆರೀಕ ಕಾರ್ಕಡದ ಕೊಲ್ಲ 10 ಕಾಬೆಟ್ಟು ತಯಾರವರು ವಾಮಂಜೂರ್ಲ ಕಾರಿಂಜ ಮುಡಲ್ ಗುತ್ತತೆ ಹಲೋ ವಾಮಂಜೂರ್ ತಿರುವತ್ತಿಯೇಲ ಕಾರಿಂಜ
11. ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಎಲ್ಲರ ಯಜಮಾನರುಗಳು ದಯವಿಟ್ಟು ಗಮನಿಸೋರು. ನಾವಿರ್ದ ಎಲ್ಲರ ಸಾಲದ ಬರೀಕ ನಾವಿರ್ದ ಮಲ್ಲ ವಿಭಾಗದ ಎಲ್ಲರ ಸಾಲು ಸುರುತ ಸಾಲ್ಗೆ ಬೇಳಗುತ್ತು ಸತೀಶ್ ಶೆಟ್ಟಿ 2 ನಂಬರ್ದಲ್ಲ ಕೌಡೂರು ಬಿಡಿ ತುಷಾರ ಮಾರಪ್ಪ ಬಂಡರ್ನ 1 ನಂಬರ್ದಲ್ಲೂ ಓಮಂಜೂರು ತುರುವಲ್ಗುತ್ತು ನವೀನ್ ಚಂದ್ರಾಳ್ 1 ನಂಬರ್ದಲ್ಲಿ ವಿಜಯ ಕರೆಟ್ ಕಾರಂಜ ಮೂಡಲ್ಗುತ್ತು ನಿತೀಶ್ ಪೂಜಾರಲ್ಲೂ ಜಯ ಕರೆಟ್ ಜಯ ಕರೆಟ್ಟ ಕಾರಿಂಜ ಮೂಡಲ್ಗುತ್ತು ನಿತೀಶ್ ಪೂಜಾರನ ಜಯ ಕರೆಟ್ ಬತ್ತನ 1284 1339 ಹಳೆಯಂಗಡಿ ಕೊಪ್ಪಳ ಒಕ್ಕಾಡಿಗೋಳಿ ಹಕ್ಕೇರಿ ಬಿ ಬಲೆ ಕರೆಕ್ಕೆ ಐನ ಬೆರಿಗ್ ಬೇಜಾವರ ಚಿಕ್ಕಪರಾರಿ ವಾಮಂಜೂರು ತಿರುವೆಲ್ಗುತ್ತು ಜಪ್ಪ ಮನ್ಕು ತೋಟಗುತ್ತು ಸಾಚಿ ಅನಿಲ್ ಶೆಟ್ನ 1 ನಂಬರ್ದಲ್ಲ ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕಲೆಗಳ ಕೃಷ್ಣಾಪುರ ನಡುವನೆ ಪರಮೇಶ್ವರ ಸಾಲಿ ಅಂದರೆ 2 ನಂಬರ್ದಲ್ಲ ಕೊನೆತ್ತಾರು ಕೃಷ್ಣ ಸೆಂಟ್ರೆಗಳ ಅವರಿಗೆ ಸಂದೇಶ್ ಶೆಟ್ರು ಆಹಾರಪಾರ್ದು ಗೌರವಿಸ ಪಾಂಡನ ಬಾಡ ಪೂಜಾರನ 1 ನಂಬರ್ದಲ್ಲ ನಾವೊಂದ ಐಶಾನಿ ಪೂಜಾರಲ್ಲ ಮಾಣಿಸ ಗೋಸಮನೆ ಉಮೇಶ್ ಬೋಳಗುತ್ತು ಸತೀಶ್ ಶೆಟ್ನ 1 ನಂಬರ್ದಲ್ಲ ಹಿತಕಟ್ಟಪಡ ಸರೋಜಿನಿ ಸಂಜಯ್ ಶೆಟ್ನ 1 ನಂಬರ್ದಲ್ಲ ಮೂಜಿಪಾಡಿ ಪ್ರಮೋದ್ ಕುಮಾರ್ನ 1 ನಂಬರ್ದಲ್ಲ ಕಕ್ಕೆಮತ ಉಪರ್ನಾಲು ಶಿವಮ್ಮ ವೆಂಕಪ್ಪ ಗೌಡರ್ಲ ಜಪ್ಪು ಮನ್ಕು ತೋಟಗುತ್ತು ಸಾಚಿ ಅನಿಲ್ ಶೆಟ್ಟಿನ 2 ನಂಬರ್ದಲ್ಲ ಇರುವೈಲ್ ಪಾಂಡಲ ಬಾಡ ಪೂಜಾರನ 2 ನಂಬರ್ದಲ್ಲ ಕೌಡೂರು ಬಿಟ್ಟು ತುಷಾರ ಮಾರಪ್ಪ ಭಂಡಾರನ 2 ನಂಬರ್ದಲ್ಲ ನಾವಿರ್ದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರುಗಳು ಎಲ್ಲ ವಿಭಾಗದ ಅಕೇರಿದ 2 ಸಾಲ್ ಮಾತ್ರ ಬಾಕಿ ಇಪ್ಪುನು ಆಯ್ತು ಬರೀಕ ನಾವಿರ್ದ ಮಲ್ಲ ವಿಭಾಗದ ಸಾಲ್ದರ್ಲು ತಾರಾದ ಬರಡು ತಡಮಲ್ಪರಜ್ಜಿ ಹಳೆಯಂಗಡಿ ಕೊಪ್ಪಳದ ಕುಲ್ಲ ಹೊಕ್ಕಾಡಿಗೋಳಿ ಹಕ್ಕೇರಿದ ಕುಲ್ಲ ಕರೆಕ್ಟ್ ತಾರ ಒಂದುಲ್ಲೇರಿ ನನ್ನ ಬೆರಿಕ್ ಪೇಜಾವರ ಚಿಕ್ಕಪರಾರದ ಕುಲ್ಲ ವಾಮಂಜೂರು ತುರುವಲ್ಲಿ ಗುತ್ತದ ಕುಲ್ಲ ಬರ್ಬರಾ ಬಲೆ ಕರೆಕ್ಟ್ ಬಲೆ ఆయన ಬೆರಿಕ್ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆದ ಕುಲ್ಲ 10 ಕಾಬೆಟ್ಟು ಬಲೆ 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 ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ 1 ನಂಬರ್ದಲ್ಲೂ ಜಯ ಕರೆಟುಲ್ಲ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟಿನ 2 ನಂಬರ್ದಲ್ಲೂ ವಿಜಯ ಕರೆಟುಲ್ಲ ನಾವಿದ್ದ ಎಲ್ಲೇ ವಿಭಾಗಗಳು 2 ಸಾಲು ಬಾಕಿ ಉಂಡು ಬಲ್ಲೆ ಬಲ್ಲೆ ಆಗ್ಲಿಗೆ ಯಾಕಡೆ ಉಂಟು ಹೊಡ್ತಿ ಬಂತ ಯಾಕಡೆ ಕುಲ್ಲರೆ ಬಂತ ಆಗ್ಲಿ ಮದತ್ ಓಪನ್ ಜಾದ ಗೊತ್ತಾಬಜಿ ಮದತ್ ಮರೆಯುವುದ ಕಾಯಿಲೆ ಒಂಚೂರು ಆಯ್ಲೆ ಕಂಡು ಕುಲ್ಲೆನ ಕುಲ್ಲೆ ಕುಲ್ಲೆ ಕುಲ್ಲುಂಡ ಬಾರಿ ಆರೋಗ್ಯ ಗೆಡ್ಡ ಈ ಪುತ್ತೂರು ಅಂತ ಕುಲ್ಲೂರು ಪ್ಯಾಂಟ್ ದಾಗಲು ಫಿರೆ ಬೋಲೆ ಲುಂಗಿ ದಾಗಲು ಕುಲ್ಲುಲೆ ಬಾರಿ ಫಿರ್ಲಾಪಣವು ಓ ಪ್ಯಾಂಟ್ ದಾರೆ ಕುಲ್ಲರ್ ಅಂತ ಬಂಗಾಪಣರಿಗೆ ಬಂಗೋ ಕುಲ್ಲಿನ ಅನ್ನದು ಬಂಗೋ ಕುಲ್ದಿನಾರು ಆ ಬಂಗೋಡು ಕುಲ್ಲ ಅಂತ ಬರಿಕ್ ಬರಪ್ಪ ಕಾರ್ಕಡದ ಕುಲ್ಲ 10 ಕಾಬಿಟ್ಟದ ಕುಲ್ಲ ಬಲೆ ಪೇಜಾವರ ಚಿಕ್ಕಪರಾರಿ ವಾಮಂಜೂರು ಹೇಳ್ಬಿಟ್ಟು ಆಯ್ತಾ ಬರೀಕ್ ನಾವೇದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರುಗಳು ತಡಮಲ್ಪರಜ್ಜಿ ನಾವೇರ್ಗ ಮಲ್ಲೆರ್ಲು ಬರಡು ಬತ್ತಿದ್ದೀರ ಇಜ್ಜಪ್ಪ ಅಣ್ಣ ನಾವೇರ್ಗ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರುಗಳು ಸುಮಾರು ಪೊತ್ತು ಮುಲ್ಲತ್ ಬಂತ ಕರ ನಿರ್ಣಯ ಮಲ್ಪನಗಲ ಎದಗ ಸಾಲಂದು ಬಂತ ತಡ ಒಂಜಿ ಮಲ್ಪುಡ್ಚಿ ತಡ ಮಲ್ ತಡ ನಿಗ್ಲೆಗ್ಲ ತಡಾಪುನು ಮಾತೆಗ್ಲ ತಡಾಪುನು ಕಂಬಳ ತಡಾಪುನು ಬರ್ಪರ ಕುಲ್ಲಿನಗಲು ಕುಲ್ಲುಡು ಇರ್ಲು ಬರ್ನ ಮಾತ್ರ ಲಕ್ಕೊಡು ಬಿಡ್ತಾರ
ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃಷ್ಣ ಪೂಜಾರ ಒಂಜಿನ ನಂಬರ್ದಲ್ಲೂ ಜಯ ಕರೆಕ್ಟ್. ಹೊಕ್ಕಾಡಿಗೋಳು ಹಾಕ್ಯಾರ ಶರತ್ ಕುಮಾರ್ ಶೆಟ್ಟರ್ 2 ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್. ವಿಜಯ ಕರೆಕ್ಟ ಹೊಕ್ಕಾಡಿಗೋಳು ಹಾಕ್ಯಾರ ಶರತ್ ಕುಮಾರ್ ಶೆಟ್ಟರ್ 2 ನಂಬರ್ದ ವಿಜಯ ಕರೆಕ್ಟ್ ಬತ್ತನ 12:38 13:26. ಅಣ್ಣ ವಾಮಂಜೂರು ದಕ್ಕಲು ಇತ್ತೆ ಸಾಲ ಅದು పోయి ನಕಲ ಪೇಜಾವರ ದಕ್ಕಲು ಏಪ పోతారు భలే ಅವರ ಮತ್ತೆ ಆಕಳು ಬತ್ತ ಹೆಣ್ಮಕ್ಳು ಬತ್ತಿದ್ದೀರಿ ಮನಸ್ಸು ಮಲ್ಪೋಡು ಇಚ್ಛಾಶಕ್ತಿ ದೋಡು ಪುರ್ತುಕು ಸರಿಯಾದ ಕರೆಕ್ಕೆ ಬರಡು ದೊಲ್ಪುಡು ನಿಂಚಿ ನಾವಿರ್ದ ಇಲ್ಲಿ ಅವಕ್ಕೆಲ್ಲ ಪೊರ್ಲುದ ಸಹಕಾರ ಕೊಡ್ತಾರೆ. ಈ ವರ್ಷದ ಅನೇಕ ಕೂಟಲ್ಲಿ 100 ಮಿತ್ ಸಂಖ್ಯೆದ ನಾವಿರ್ದ ಎಲ್ಲೇ ವಿಭಾಗದ ಇರಲಿತ್ತ ಪುರ್ತುಕು ಸರಿಯಾದ ಬರ್ತದೆ ಸ್ಪರ್ಧೆಡ್ ಭಾಗವಹಿಸಾದ ಸಹಕಾರ ಕೊಡ್ತಾರಣ್ಣ. ಈ ಪೊರ್ತುಡು ತಡಮಲ್ಪರ ಬಲ್ಲಿ ಬರಡು ಪೇಜಾವರ ದಕ್ಕಲು ಜಯ ಕರೆಕ್ಟ್ ವಿಜಯ ಕರೆಕ್ಟ್ ವಾಮಂಜೂರು ದಕ್ಕಲು ಅಣ್ಣ ಕಾರ್ಕಡ ದಕ್ಕಲು ಹತ್ತೂರು ದಕ್ಕಲು ಬಲೆ ಕಾರ್ಕಡ ದಕ್ಕಲು ಹತ್ತೂರು ದಕ್ಕಲು ಕರೆಕ್ಟ್ ಬಲೆ ಐದು ಬೇರೆಗೆ ನಾವೇದು ಮಲ್ಲರು 11. ಪೇಜಾವರ ಚಿಕ್ಕಪ್ಪರಾರಿ ಶಾರದಾ ಸತೀಶ್ ಶೆಟ್ಟರ 2 ನಂಬರ್ದಲ್ಲೂ ಜಯ ಕರೆಕ್ಟುಲ್ಲ ವಿಜಯ ಕರೆಕ್ಟ್ ವಾಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ 2ನೇ ನಂಬರ್ದಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲ ಕೌಡೂರು ಬಿಡು ತುಷಾರ್ ಮಾರಪ್ಪ ಭಂಡಾರನ 1 ನಂಬರ್ದಲ್ಲ ಸುರೂತ ಸಾಲಿಗೆ ಐದು ಬೇರೆಗೆ ಜಪ್ಪು ಮಂಗತೋಟ ಗುತ್ತು ದಕ್ಕುಲ್ಲ ಕೊಂಡಾಣ ದಕ್ಕುಲ್ಲ ಐದು ಬೇರೆಗೆ ಕೃಷ್ಣಾಪುರ ನಡುಮನೆ ಕನರ್ತಿಯಾರು ಇರುವೈಲು ಪಾಣಿಲ ಏ ನಾವುಂದ ಮಾಣಿಸಾದು ಬೋಳದ ಗುತ್ತಿಗೆ ಸಿದ್ದಗಟ್ಟೆ ಪಡುಂಬ ನೂಜಿಪ್ಪಾಡಿ ಕಕ್ಕೆಬದವು ಪೆರುಂಗಾಲು ಜಪ್ಪು ಮನ್ಕು ತೋಟ ಬಿ ಇರುವೈಲು ಪಾಣಿಲ ಬಿ ಕೌಡೂರು ಬೀಡು ಬಿ ಬರಡು. ಅಕೇರಿದ ಒಂಜಿ ಸಾಲ್ ಮಾತ್ರ ಬಾಕಿ ನಾವಿರ್ದ ಎಲ್ಲಿ ವಿಭಾಗಗಳು ನಾವಿರ್ದ ಮಲ್ಲ ವಿಭಾಗದ ಏರ್ಲಿನ ಯಜಮಾನ್ ತಗುಲ್ ತಡ ಮಲ್ಪಂದೆ ಬರು. ನೇರ ಬಗರ್ಲಿ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಜಯ ಕರೆಕ್ಟ್ ವಾಮಂಜೂರು ತಿರುವೇಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಬಲೆ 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 ಎತ್ತರ ಬಲೆ ಅಜಿಪ್ಪತ್ತಾಜಿ ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಿರಲು ಭಾಗವಹಿಸುತ್ತಿರು. ಈ ಸಾಲ ಮುಗ್ಗಿಂಡ 17 ಜೊತೆ ಎಲ್ಲೂರಿವ ಬತ್ತಾರೆ ನಾವಿರ್ದ ಮಲ್ಲಾಗಲಣ್ಣ ಬರುಡ್ತ ಅಣ್ಣ ಬೋಳದ ಗೊತ್ತು ತಗಲ ಕೌಡೂರು ಬಿಡದಾಗಲಿ ತರ ಪಡ್ಕೆ ಬಲೆ ಉಂತಲ್ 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 ನಡಪಾಡು ಜುತ್ತಲಿ ಏರು ಉಂತಲ್ ಏರು ನಡಪಾಡ್ತಿ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಜಯ ಕರೆಕ್ಟುಲ್ಲ ಓಮಂಜೂರು ತಿರುವೇಲಿ ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ 2 ನಂಬರ್ದಲ್ಲೂ ವಿಜಯ ಕರೆಕ್ಟುಲ್ಲ. ನಾವಿರ್ದ ಮಲ್ಲಾಗಲು ಬರ್ತಾರಣ್ಣ ನಾವಿರ್ದ ಮಲ್ಲ ವಿಭಾಗದ 2 ಯಜಮಾನರಾಗಲು ತಡಮಲ್ಪರಜ್ಜಿ ತಡಮಲ್ಪರಜ್ಜಿ ಹಲೋ ನಾವಿರ್ದ ಮಲ್ಲಾಗಲು ನಾನೇ ಕತ್ತೆಗೆ
ಬತ್ತಿದ್ದೀರಾ ಏರ್ಲ ಸೋಜಿದ್ದೀರಾ ಈ ತೋರ್ತಿಜ್ಜಿ ನಾನಗತ್ತೆ ಮಗು ಬರುವರಪ್ಪ ಕುಲ್ಲ ಸಾಕಾರ ಉಂಡು ಅದೇ ಬರುವೆ ಈ ಕಡೆ ಬಾರಿ ಪುರ್ಲುಡು ಪುರ್ತುಕು ಸರಿಯಾದ ಬೈದೇರು ಇತ್ತ ಬರೋಡೊಂದಾಗ್ಲೇ ಗೊತ್ತು ಬರಂದ ಕುಲ್ಲೇರು ಓ ಅಲ್ಪನ ಕೈತಾಳು ಉಳ್ಳೇರು ಒಳ್ಳೆರೈತೆ ಬಾರಿ ದೂರ ಇಪ್ಪಾಯಿರು ಬಿಡ್ತಾರೆ ಪೇಜಾವರ ಚಿಕ್ಕಬರಾರಿ ಸಾರದ ಸತೀಶ್ ಶೆಟ್ಟರ ಅಡ್ಡಮರದಲ್ಲೂ ಜಯ ಕರೆಟ್ ಓ ಮಂಜೂರ್ ತಿರುವಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ ಅಡ್ಡಮರದಲ್ಲೂ ವಿಜಯ ಕರೆಟ್ ವಿಜಯ ಕರೆತ್ತ ಓ ಮಂಜೂರ್ ತಿರುವಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ ಎರಡನೇ ನಂಬರ್ದ ವಿಜಯ ಕರೆಟ್ ಬತ್ತನ 12-80-13-11 ನಾವೇರ್ದಲ್ಲಿ ಈ ಬಾಗೋಡು ಅಕೇರಿದ ಒಂದು ಶಾಲ್ದರ್ಲು ಕರೆಕ್ಟಿಲ್ಲ ಆಯ್ತಾ ಬೇರೆ ಕಾರಣ ಬರೋಡು ನಾವೇರ್ದ ಮಲ್ಲಗ್ಲತ ಅಂದ ನೆತ್ತ ಬೇರಿಗೆ 10 ಜನ ಬೇತದ ಆಲ ಮಲ್ಪಲೆಗೆ ಇಜ್ಜಿನಮ್ಮ ಇಜ್ಜಿ ಅಂದ ನಾವು ಪುಟ್ಟು ಹೊಳ್ಳರ ಮನೆ ದಕ್ಕಲು ವಿಜಯ ಕರೆಕ್ಟ್ ಕಾಬಿಟ್ಟು ಏ ಜಯ ಕರೆಕ್ಟ್ ನೆತ್ತ ಬೇರಿಗೆ ಬೋಳದ ಗುತ್ತು ದಕ್ಕಲ ಕೌಡೂರು ಬಿಡು ದಕ್ಕಲ ಒಲ್ಲರೆ ಕರೆಕ್ಟ್ ಬಲೆ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಶಾಲಿಗ್ರಾಮ ದಕ್ಕಲು ವಿಜಯ ಕರೆಕ್ಟುಲ್ಲೇರು ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ಒಂಜಿನ ನಂಬರ್ದಲ್ಲೂ ಜಯ ಕರೆಕ್ಟುಲ್ಲೇರು ఆయన బెరికి జప్పు మంకు తోట గుత్తు దక్కుల కొండాన దక్కుల బోళದ గుత్తు దక్కుల కరెక్ట్ ಬರ್ತಾರಾ ಬರ್ಪೇರು ಕೌಡೂರು ಬಿಡು ದಕ್ಕಲ ಬಲೆ ಕಂಬಳ ತಡಾವ ಒಂದು ಎರೆಗ್ಲಜ್ಜಿ ತಡಾವ ಆ ಒಂದು ಓಪಣಿ ಎಂಚಂದು ಎರೆಲ್ಲ ಗೊತ್ತು ಇನಿ ಶಿವರಾತ್ರಿ ಏರ್ಲ ಜಪ್ಪರಜ್ಜಿ ಕಂಬಳ ಮುಗಿತದೆ ಪೋಡು ಪ್ರೇಕ್ಷಕರ್ಲ ಜಪ್ಪರಜ್ಜಿ ಎರ್ಲನಗುಲ್ಲ ಜಪ್ಪರಜ್ಜಿ ತೀರ್ಪುಗಾರನಗ ಜಪ್ಪರಜ್ಜಿ ವೇದಿಕೆ ಎಡಿತ್ನಾಗುವಂತ ಜನ ಪೋಯರು ಮಾತ್ರ ఆయన బెరికి జప్పు మంకు తోట గుత్తు దక్కుల కొండాన దక్కుల నిగిల బరుడు ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ಒಂಜಿನ ನಂಬರ್ದಲ್ಲೂ ಜಯ ಕರೆಕ್ಟುಲ್ಲ ವಿಜಯ ಕರೆಕ್ಟ್ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಶಾಲಿಗ್ರಾಮ ದಕ್ಕಲು 2014 ಬಲ್ಲು ನಾವಿರ್ದ ಮಲ್ಲ ವಿಭಾಗದಲ್ಲೂ ಆತರಿಟ್ಟು ತಾರಿಪ್ಪೋಡು ಬೋಳದ ಗುತ್ತಗಲ್ಲ ಕಡೂರು ಬಿಡ್ದಾಗಲು ಬರ್ತಾರತ ಕೌಡೂರು ದಕ್ಕಲು ಬರುಡು ಬಲ್ಲದ ಮಲ್ಲೆರ್ಲಿನ ಒಂಜಿ ಒತ್ತೆ ಇರಲು ಬಾಕೊಂಡು ಜೋಡೆ ಕಡದ ಅಂದ ಅಕ್ಲು ಒಂಜಿ ಬರ್ತದೆ ಅಗ್ಲು ಇತ್ತ ಬತ್ತೇರು ಅಣ್ಣ ಕೌಡೂರು ಬಿಡು ದಕ್ಕಲ ಬಲೆ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಶಾಲಿಗ್ರಾಮದಗಳು ವಿಜಯ ಕರೆಕ್ಟುಲ್ಲಿ ಜಯ ಕರೆಕ್ಟ್ ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ಒಂಜಿನ ನಂಬರ್ದಲ್ಲೂ
ನನ್ನ ನಿಗ್ಲೇನು ಕುಲ್ಲೇನು ಪಂಪುಜ ಕುಲ್ಲರ ಬಂಡ ಅವು ನಿಗ್ಲೆ ಗೊತ್ತಾಪುಜ ಕುಲ್ಲುನು ಕುಲ್ಲರ ಬಂಡ ಲಕ್ಕನು ಲಕ್ಕರ ಬಂಡ ಕುಲ್ಲುನು ಅಂಚೆ ಆದಿಪ್ಪು ಉತೋ ಒಂದು ಎಪ್ಪಲೆ ಕೆಲವು ಸಾರಿ ತುಳು ಕಾರ್ಕಡ ಪುಟ್ಟು ಹಳ್ಳರ ಮನೆ ಸಾಲಿಗ್ರಾಮದ ವಿಜಯ ಕರೆಟ್ಟೆ ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯ ಒಂಜಿನ ಮೊದಲು ಜಯ ಕರೆಟ್ಟೆ ಜಯ ಕರೆತ್ತ ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯ ಒಂಜಿನ ನಂಬರ್ದ ಜಯ ಕರೆಟ್ಟು ಬತ್ತನ 13-03-13-15 ಅಣ್ಣ ಕೌಡೂರು ಬೇಡದಾಗ್ಲಿ ದಾಯಿಗೆ ತಡ ಮಾಡ್ಕೊಂಡಾಗಿ ಬರ್ತಾರ ನಾವಿರ್ದ ಮಲ್ಲಾಕಲು ಬರ್ತೀರಿ ಅಣ್ಣ ಜಪ್ಪು ಮಂಕ ತೊಟ್ಟ ಗೊತ್ತದಾಗಲ್ಲ ಕೊಂಡಾಣದಾಗಲ್ಲ ಬಲೆ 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 ಕರೆತಲೆ ಬಲಿ ಜಪ್ಪು ಮಂಕ ತೊಟ್ಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲ ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕಲ್ಲ ಅದೇ ಬೇರೆ ಕೃಷ್ಣಾಪುರ ನಡುಮಣತ್ತಾಗಲ್ಲ ಕನ್ನಡ ಅರ್ದಾಗಲ್ಲ ಅಣ್ಣ ತಯಾರಿ ಪಡು ಹಲೋ ನಾವಿರ್ದ ಮಲ್ಲ ವಿಭಾಗದ ಸಾಲದ ಬೆರಕೆ ಬಲ್ಲುದೆಯಲ್ಲಿ ವಿಭಾಗದಲ್ಲಿ ಸಾಲು ಬಲುದೆಯಲ್ಲಿ ವಿಭಾಗದ ಜಮಾಂಡಗಳು ದಾಯ್ತಿದ್ದು ಗಮನಿಸೋರು ಎಡ್ಮ ಸಾಲು ಏತ್ ಬೇಗ ಹಾಕೊಂಡು ಎಂಗ್ಲೆಲ್ಲ ಗೊತ್ತುಜಿ ನಿಗ್ಲೆಲ್ಲ ಗೊತ್ತುಜಿ ತಡಮಲ್ತಡ ಒಂದು ಬಲ್ಲುದೆಯಲ್ಲಿ ವಿಭಾಗದಗಳು ಸಾಲಿಗೆ ತಯಾರಾದ ಬರೋಡು ಹಲೋ ಓ ವಿಜಯ ಕರೆಕ್ಟ್ ಒಂದು ಸಾಲು ಬಿಡುದಿಗೆ ಅಂದ ಸ್ವಯಂ ಸೇವಕರು ನಿಂತೆ ಪ್ಲೇಟ್ ಹಿಡಿದು ಗಿಡಪ್ಪನಾರ ನಾನು ಅಣ್ಣ ಏರ್ತು ಅಲ್ಪ ಏರ್ಲಿತ್ತ ದಿಪ್ಲೇವೇನ್ ಏರ್ಲಾರ ವಾಲಂಟಿಯರ್ಸ್ ತಗೊಳ್ಳಿ ಹಲೋ ಶಾಲ್ ಮಾತ್ರ ಶಾಲ್ಡಪ್ಪ ಜನ ಇದ್ದೀರತ್ತ ವಾಲಂಟಿಯರ್ಸ್ ಅಣ್ಣ ಏರಿ ಏರ್ಲ ಪೊಯ್ಯಡ ಇತ್ತ ಏರ್ನಿರ್ಲ ಕರೆಕ್ಟ್ ಬರಲ್ಲ ಆಗಲ ಅಂಡ್ಲ ಪೊದ್ದೆ ಪೋಡು ಹಲೋ ಅತ್ತ ಸ್ಟೇಜ್ ಇತ್ತಿನಾಗಲ್ಡ ಎಂಗ್ಲೆಗೆ ನಿಗಲ್ನ ಮಂಜೊಟ್ಟಿದ ನಾಲ್ ವಾಲಂಟಿಯರ್ಸ್ ಪುತರ್ಲ ಜನಲ ಹೊರ ಕೊರ್ಲೇಡಿಗೆ ಮಂಜೊಟ್ಟಿದ ನಾಲ್ ವಾಲಂಟಿಯರ್ಸ್ಲ ಅಗಲ ಪುತರ್ಲ ಜನಲ ಬೋರ್ಡ್ ಎಂಗ್ಲೆ ಗಿಡೀತೆ ಬೋರ್ಡ್ ಎಂಗ್ಲೆ ಮಂಜೊಟ್ಟಿ ವ್ಯವಸ್ಥೆ ಮಲ್ಪರ ಯಾನ್ ನಿಗಲ್ದ ಪನೊಂದಿಪ್ಪುನು ಆ ಮಂಜೊಟ್ಟಿಗೊಂದು ವಾಲಂಟಿಯರ್ಸ್ ಇರುತ್ತೆ ನಿಗಲ ಅಗಲ ನಿಡೆ ಕಡೆ ಪುಡ್ಲೆ ಅಗಲ ಪುತರ್ಲ ಎಂಗ್ಲೆ ನಾನು ಪೂರ ಸಾರಿ ಮಲ್ಪಬೇಕ ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡನೆನ ಬರೆದ ಬಲದ ಮನ ಒತ್ತೇ ಇರಲು ನಂದಳಿಕೆ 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 ಬೇಡ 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 ಮಂಜೊಟ್ಟಿಡ ಅನಗತ್ಯ ವ್ಯಕ್ತಿల ನಕಲ್ ಮಸ್ತ್ ಜನ ಉಳ್ಳೇರು ಪಂಡ ಬೇಜಾರಾಪುಂಡು ಮೈಕಿಡೆ ಪನ್ನ ಎತ್ತು ಬರ್ತುಗಳ ಒಂದು ಮೈಕಿಡೆ ಎಂಗಿಲ್ ಪನ್ನ ಇಡೀ ಜಗತ್ತಿಗೆ ಪೋಪುಣವು ನಮ್ಮನ ವ್ಯವಸ್ಥೆ ಮಿತ್ತು ಅವು ಕೆಟ್ಟ ಅಭಿಪ್ರಾಯ ಬರ ನಂಚ ವಾಲಂಟಿಯರ್ಸ್ ಕೊರ್ಲೆ ಎಂಗ್ಲೆ ಬಲೆ ವಿಜಯಕರೆ ಗೌಡೂರು ಬಿಡು ತುಷಾರ ಮಾರಪ್ಪ ಭಂಡಾರನ ಒಂಜನೇ ನಂಬರ್ದಲ್ಲಿಗೆ ಜಯಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ 2ನೇ ನಂಬರ್ದಲ್ಲಿ ಹಲೋ ಬಾರಿ ಬೇಗ ದುಮ್ಮು ದುಮ್ ಬತ್ತಂಡ ಸೀದೆ ಬಾರಿ ದುಮ್ ಬರ್ಪೇರು ಬುಡ್ಚವು ಅಂಜನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಶಿವಕುಮಾರ್ ಮಗದ ಬೈದಿರಿ ಮೇರೆ ಡಿಎನ್ ಫಿಶರ್ಸ್ ಕಾಲೇಜ್ ದ ಮೇರೆ ಅಣ್ಣ ಮಂಜೊಟ್ಟಿಡು ಒರಿ ಮಾತ್ರ ಅನ್ಪಂಡ ಅವು ಬೇಜಾರು ಸಂಗತಿ ದಮಣ ದುಂಪಿರ ಮಲ್ಪರಜಿ ಕ್ರಮ ಮಾತ್ರೆಗಳು ಒಂಜಿ ಹಲೋ ಇತ್ತೆ ಮಂಜೊಟ್ಟಿ ಸ್ವಲ್ಪ ಬಾರಿ ಜನ ಅನಗತ್ಯ ವ್ಯಕ್ತಿಗಳ ನಕಲು ಉಳ್ಳೇರು ಇತ್ತೆ ಹೊರ ಕ್ಲಿಯರ್ ಮಾಡ್ತಿದ್ದೀರ ಅಣ್ಣ ಇಲ್ಲಿ ನಿಂತವರು ಎಲ್ಲ ಸೇರಿ ನೀವು ಅಲ್ಲಿ ಯಾರೂ ನಿಲ್ಲುವ ಹಾಗೆ ಇಲ್ಲ ವಾಲಂಟಿಯರ್ಸ್ ನಿಖಿಲ ಜನ ಇತ್ತಂದ ಅಂಡಾಗಲೇನು ಕಡಪಣ್ಣ ವ್ಯವಸ್ಥೆ ಮಲ್ಪಲಿ ಮೈಕಿಡೆ ಪನ್ನಿ ಇಡೀ ಜಗತ್ತಿಗೆ ಕೇಳು ನಮ್ಮನ್ನ ವ್ಯವಸ್ಥೆ ಒಡೆಮುಟ್ಟ ಹಾಳು ಒಂದು ಗೊತ್ತಾಗ್ಬಿಡು ಮಾತಾಡಗಳ ಜನ ಇಜ್ಜಿ ನಮ್ಮ ಅಂದಾಪುಂಡು
ಪಿರತಿರ್ಗೆ ತುಳು ಒಂಜಿ ಕರ್ಬದ ಬೇಲಿ ಉಂಡು ಹಾ ಅವಳು ಬಂಜೆಟ್ಟೊಡ್ಲು ಹೇಳ್ತಿ ಹಾ ಮೂಲ ಅಂತೀನಿ ಮೂಲ ಜನತೆ ಕಾರ್ಬಾಡ್ಲಾಗಿದ್ದೆ ಅತ್ತ ನಿಗಲೇನು ತಿರ್ತು ಹೂಕು ಜರಡ ಯಾನೊಂದು ಅಲ್ಪ ಪೋದು 10 ಮಿನಿಟ್ ಉತ್ತೀನಿ 3-4 ಜನ ಅಡ್ಡ ಗೋಡೆ ಕಟ್ಟಿಯರು ಅವತಿಯೇನೇನೆ ಹಾ ಜನಕ್ಕಲ್ ನಾವು ಉಮೇದಿ ಮರಲಿಂದ ಪಂಡ ನಿಜ ಗೊತ್ತಂಡೆ ವಿಶೇಷವಾದ ಆಸಕ್ತಿಗೆ ಮರಲಿಂದ ಪುದರ್ ಎಂಗ್ಲು ಪೂರ ಮರಲೇರೆ ಐಟ್ ಸುರುತ ಮರಲೇರೆ ಎಂಗ್ಲೆ ಆಂಡ ಈ ಮರಳು ಬೊಕ್ಕರಿಯಾಗ ತೊಂದರೆ ಆರ ಬಲ್ಯತೆ ತುಲೆ ಮೂಲು ಬಹಳ ಜನ ಎಲ್ಲ ಕೈ ಕಟ್ಟಿ ನಿಂತವರೆಲ್ಲ ಇದ್ದಾರೆ ಅವ್ರದ್ದು ಯಾವುದು ಕೋಣ ಅಂತ ಕೇಳಿದ್ರೆ ಅವರಿಗೆ ಗೊತ್ತಿರುವುದಿಲ್ಲ. ಹಾಗಾಗಿ ನೀವು ಯಾರು ದಯವಿಟ್ಟು ಆ ಕಬ್ಬಿಣದ ಬೇಲಿಯ ಒಳಗೆ ಕೋಣಗಳಿಗೆ ಸಂಬಂಧ ಪಡೆದಿದ್ದವರು ನಿಲ್ಲುವ ಹಾಗೆ ಇಲ್ಲ. ನೀವು ಬಿಜಾಪುರದವರಿರಿ, ರಾಯಚೂರಿನವರಿರಿ, ಗುಲ್ಬರ್ಗದವರಿರಿ, ನಿಮಗೆ ಅರ್ಥ ಆಗದಿದ್ದರೆ ಕನ್ನಡ ಭಾಷೆಯಲ್ಲಿ ಹೇಳಿದ್ದು. ನಮಗೆ ಭಾಷೆ ಬಹಳ ಚಂದ ಮಾಡಲಿಕ್ಕೂ ಗೊತ್ತುಂಟು, ಅಷ್ಟೇ ಬೈಲಿಕ್ಕೂ ಗೊತ್ತುಂಟು. ಆದರೆ ಬೇಕಾದೆಲ್ಲ ಬೇಡ. ಕೈ ಕಟ್ಟಿದವರು ಕೈ ಬಿಡಿ. ಓ ಇಜ್ಜನ ಪನ್ಯಕೇನನ್ನಾಗಲಿ ಅತ್ತ ತುಲೆ ಒರಿ ಮೂಲು ಅವು ಒರಿ ಪ್ಯಾಂಟಿ ಕೈ ಪಾಡ್ದು ತೊಂದಿರು ಅಂತ ಮಲ್ಲ ಬಂಜಿದ್ದಾರೆ. ಈಜಿಗೆ ಕೈ ದೆಪ್ಪರ ಅಂದ ಅರೆ ಒಂಚೂರು ಪಲ್ಲೆ. ಹಲೋ ಕುಲ್ಲು ಅಣ್ಣ ಎಕ್ಕಡು ಒರಿ ಅನ್ನಿಗ್ಲಿ ಕುಲ್ಲರ್ ಅಂದ್ ಪಂಡಾರತ್ತೆ ಆರೆ ಕುಲ್ಲ ಅವ್ರನ್ನೇ 2 ಜನ ಬೋಡು ಕುಲ್ಲಿಯರ್ ನಂಡ ಲಕ್ಕ ಅವ್ರ ಕೂಡ 2 ಜನ ಬೋಡು ಓಡೆ ಕುಳ್ಳುನಾರು ಪಾಪ ನಾವರ್ಗಮಲ್ಲ ವಿಭಾಗದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸುರೂತ ಸಾಲದಿಂದ ಕರೆಕ್ಟ್ ಆರೋದಿಲ್ಲ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡನ ಮರದಲ್ಲಿಲ್ಲ, ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ 1ನೇ ನಂಬರ್ದಲ್ಲಿಲ್ಲ. ಜಯಕರ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ, ವಿಜಯಕರ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ 1ನೇ ನಂಬರ್ದಲ್ಲಿ. ನಾವಿರ್ದ ಮಲ್ಲ ವಿಭಾಗದ ಅತ್ಯಂತ ನಿಕಟವಾದ ಸ್ಪರ್ಧೆ ಬೋಳ ಒತ್ತುದಾಗಲೇ ನಾವಿರ್ದ ಮಲ್ಲ ವಿಭಾಗಗಳು ಕರೀನ ಐನ 5 ವರ್ಷದ ನಿರಂತರ ಚಾಂಪಿಯನ್ ಆಫ್ ದಿ ಇಯರ್ ಪ್ರಶಸ್ತಿ ಪಡೆದ ಮುಡುಪೇರ ಬುಡುಪುಂಡ ಪೂರ್ವತ್ತ ಬೆಂಗಳೂರು ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರ ಕಾಸರಗೋಡದ ಅಂದ ಇಂಗ್ಲಿಷ್ ಅವಡಗಲೆಗೆ और हिंदी बनतू का कर्नाटक के बाहर से जो कुछ आया है इधर बच्चा हिंदी नहीं कुछ भी नहीं होगा अले हिंदी बात रवली कारण ತೊಂದರೆ ಓ ಅವು ಎಂಗ್ಲಿಗೆ ನೆಟ್ 52 ವರ್ಷ ಅಣ್ಣ ಸರ್ವಿಸ್ ಎಂಚಲಕ್ಕ ಹುಡುಗ ಗೊತ್ತುಂಡು ಎಂಗ್ಲಿಗೆ ಜೋರ್ ಮಲ್ ಪರವಲ್ಲಿ ಜೋರು ಒಂಜಿ ಮಲ್ ಪರವಲ್ಲಿ ಆಗ್ಲಿ ಇಂಗ್ಲಿಷ್ ತಗಲ ಆತ ಮಲ್ಲ ಇಂಗ್ಲಿಷ್ ಪಾತ್ಯಾಗಲಿ ಈತ ತಿರ್ತ ಬತ್ತ ಮಂಜೊಟ್ಟಿಡು ಅಡ್ಡ ಉತ್ತೇರೆ ಹಲೋ ಬುಡ್ಪ ಫಸ್ಟ್ ಹೇಳ್ದ ಮತ್ತೆಂತ ನಿಕಟವಾಯಿನ ಸ್ಪರ್ಧೆ ಹಲೋ ಎನ್ನಡ ಕೆಂಡ ನನ್ನ 5 ಮಿನಿಟ್ ಉಂಡು ನಿಖಿಲ ಬಿಡ್ಪವರ ಖಂಡಿತನಾ ವಾಚು ತೂಪ ಅಲ್ಲ ಬಿರಮಾಲ್ ಪಡ್ಜಿ ಹಲೋ
ಜಯ ಕರೆಕ್ಟ್ ಬೋಳದ ಗೊತ್ತದಾಗಲಿ ವಿಜಯ್ ಕರೆಕ್ಟ್ ಕಡೂರು ಬೀಳ್ದಾಗಲ್ಲ ಸರಿ ಮಲ್ಪಲಿ ಬೇಟಕ್ಕೆ ಸರಿ ಮಲ್ಪಲಿ ಹಲೋ ನನ್ನ ಒಂಜಿ 2 ಮಿನಿಟ್ ಓರಿಜನ್ ಅವೇ 5 ಮಿನಿಟ್ ಆವಡ 2 ಮಿನಿಟ್ ಆವಡ ಬಿರಮಾಲ ಪರಜ ರಂಡಪಾಲದಲ್ಲಿ ಬಿರಮಾಲ ಪರಜ ಊತಲ್ಲಿ ಹಲೋ ಕಡೆ 1 ಮಿನಿಟ್ ಉಂಡು ಬುಡಪರ ಜಿಲ್ಲಾ ಅಣ್ಣ ರಡ್ಡಪಾಲಕಲ್ಲ ದೇದಿ ಗಮನಿಸಲಿ ಇವರು ಪಿರಬರಜ್ಜಿ ಅಣ್ಣದು ಪಿರಮಲ್ಪನ ಕ್ರಮಂಡ ಹಲೋ ಮಲ್ಪೆ ಇಂದು ಯುವ ಸೇನೆ ಉಡುಪಿ ಜಿಲ್ಲಾ ಕಾರ್ಯದರ್ಶಿ ಆರ್ಲಬತ್ತದಲ್ಲಿ ಮೇಲೆಲ್ಲ ಈ ಸಂದರ್ಭಗಳು ರತ್ನೋಪಾದ ಸ್ವಾಗತ ಅಂತಂದಲ್ಲ ಯಶ್ಪಾಲ್ ಸುವರ್ಣರಿಗೆ ಸಹಕಾರ ರತ್ನ ಬಿರುದಾಂಕಿತರಾರು ಈ ವರ್ಷದ ಹಾಗೆ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಯನ ಶ್ರೀಯುತ ಅನಿಲ್ ಶೆಟ್ಟಿ ಮುಂದೆ ತೊಟ್ಟ ಗೊತ್ತು ಅವರು ಶಾಲ್ ಪಾಡ್ದು ಗೌರವಿಸಿಟ್ಟು ಬಂದು ವಿನಂತಿ ಬಂದಿಲ್ಲ ಜಯಕರೆ ಬೆಳೆದು ಗೊತ್ತು ವಿಜಯಕರೆ ಕಡೂರು ಬಿಡು ಗೌರವಾಧ್ಯಕ್ಷರಾದ ಕಾರ್ಯನಿರ್ವಹಿಸುವಂದಲ್ಲೇರು ಆರ್ಲಬತ್ತದಲ್ಲೇರು ಅವರೆಲ್ಲ ಈ ಪರ್ತುಡು ಹೃತ್ಪೂರ್ವಕವಾದ ಸ್ವಾಗತ ಬಂದಲ್ಲ ಹಲೋ ಫೋಟೋಗ್ರಾಫರ್ ದಯಮಾಡ್ತದೆ ವೇದಿಕೆ ದೊಡ್ಡ ಬರೋಡು ಫೋಟೋಗ್ರಾಫರ್ ಮೇರೊಂಚಿ ಪಿದಾಡ್ನಿ ಓಲು ಜಾಗುಂಡ ನಂತೆ ಸಪ್ರ ಒಂದೊಂದು ತೋಜನು ಮುರಾಣಿದ ಒಂಜಿ ಕಮಲಾಡು ಆ ಜೋಕುಲು ಐತೆ ಇಡೇಟ್ 100 ಬರ್ತದೆ ಪೊಡಿ ಜೋಕುಲು ಐತೆ ಇಡೇಟ್ 100 ಬರ್ತದೆ ಅಕ್ಕಲ್ನ ಕತೆನೇ ಬೇತಿತ್ತನು ಈ ಸಾಲದ ಬೆರಿಕೆ ಎಂಕಲ್ ಒಂಜಿ ಕರೇರಿ ಪೆರಿಮಲ್ ತೊಂದು ಬಾಂದೆ ಅತ್ತಿ ಈ ಸಾಲದ ಬೆರಿಕಂದು ಬನ್ನಿ ಅಣ್ಣ ಅಯ್ಯನ್ನು ಹುಡ್ದು ಕುಕ್ಕ ಅಯ್ಯ ಕೂಡ 5 ಮಿನಿಟ್ಲ ಮುಗ್ಗಿಂಡೆನ್ನ ದಾದ ಒಂದು ಜಯಕರೆ ಬೆಳೆದು ಗುತ್ತುಗು ಜಯಕರೆ ಕಡೂರು ಬಿಡುಗು ಜಯಕರೆತ್ತ 12-18 ಬೋಳದ ಗುತ್ತು ಸತೀಶ್ ಶೆಟ್ನ 2ನೇ ನಂಬರ್ ತೆರಲಿಗೆ
1218 1297 ಕರೆ ಒಂಚೂರು ಪೆರಿಮಲ್ಪಗನ ಹಲೋ ಆ ಒಂದೊಂದು ಸಾಲ ಕೊಡು ನಡಬಲೆ ಜಪ್ಪ ಮಂಗ ತೊಡ ಗೊತ್ತಾಗಲ್ಲ ಕೊಂಡಾಣದಾಗಲ್ಲ ಬಲೆ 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 ಕಂತ ಬಲೆ ನಿಗಲ್ ಪನ್ನ ತೋಣಗೈತೆ 2-3 ಮಿನಿಟ್ದಲ್ಲ ಬಿಡುದ ಅಪಣ ಅಂದ್ ಬಲೆ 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 ಕಂತ ಬಲೆ ಆವ್ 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 ದಾದನ ಕರೆ ರಿಪೇರಿ ದಾಟ ಅರೆಗೊಂತೆ ಅಸಮಾಧಾನ ಇಪ್ಪುಡು ಈಗ ನಂಚ ಇರೇನು ಕರೆ ಬೇಲ್ ಮಲ್ಪರ್ರೆ ಬಿಡುಜರಿ ಎರಡು ಪ್ರೀತಿ ಜಾಸ್ತಿ ಅಂದಾರೆ ಅಣ್ಣ ಜಪ್ಪ ಮಂಗ ಗೊತ್ತಾಗಲ್ಲ ಕೊಂಡಾಣದಾಗಲ್ಲ ಅಣ್ಣ ಕಂತ ಯಾರ ಮಗರ್ಲಿ ಹಲೋ ಓ ಓ ಓ ಈತ ಬತ್ತಾರತಾ ಮತ್ತೆ ತಯಾರುಳ್ಳಿ ನನ್ನ ಬರಿತ ಸಾಲ್ದಾಗಲ್ಲ ಬತ್ತಾರ ಗೆಡ್ತೋಳೆ ಜಪ್ಪು ಮಂಗ ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲಿ ವಿಜಯ ಕರೆಟ್ ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕಲ್ನರು ಜಯ ಕರೆಟ್ ಜಯಕರೆ ಕೊಂಡಾಣದಾಗಲಿಗೆ ವಿಜಯಕರೆ ಜಪ್ಪು ಮಂಗ ತೋಟ ಗೊತ್ತದ ಒಂಜಿನ ನಂಬರ್ದಲ್ಲಿ ಬೇರೆ ಕೃಷ್ಣಾಪುರ ನೋಡೋಣ ತಗಲ್ಲ ಕನ್ನಡ ತಯಾರದಾಗಲ್ಲ ಕನ್ನಡ ತಯಾರದಾಗಲ್ಲ ಕೃಷ್ಣಾಪುರ ನೋಡೋಣ ತಗಲ್ಲ ಬಲೆ ಕರೆತಲೆ ಬಲೆ ಬರೋಡ ತಣ ತಡ ಮಲ್ಪರ್ನಜ್ಜಿ ಅಣ್ಣ ರಟಪಾಲ ಗಂತ್ರ ಉಂಟವಳು ದವಣ ಅಣ್ಣ ರಟಪಾಲ ಗಂತ್ರ ಉಂಟವಳು ಇವರು ನಡಕೊಂಡು ಸೆನ್ಸಾರ್ ತಗೊಂಡು ಹೋಗ್ತಾವು ಅಡೆಬೋದು ಪಕ್ಕ ಫಿರಮ ಬರಜ್ಜಿ ಹಲೋ ನಾವಿರ್ದ ಎಲ್ಲ ವಿಭಾಗಗಳು 26 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆ ಇತ್ತೇರಿ 17 ಜೊತೆಯಲ್ಲಿ ಕೂಟೋಡು ಊರಿದಿರಿ ಮೂಜನೇ ಸುತ್ತದ ಸಾಲಡು 15 ಜೊತೆ ಇರ್ಲಿಗೆ ಒತ್ತೆ 2 ಜೊತೆ ಇರ್ಲಿಗೆ ಒಂಜಿ ಸಾಲು ಒತ್ತೆ ಪಲ್ಲೆ ಇವತ್ತೆ ಕಾಂತಾರ ಬಾಂಧವ್ ನಿಖಿಲ್ ಮೋಕ್ಷ ಪೂಜಾರಿಗೆ ಕಾಂತಾರ ಅಂಬೋಡಿಬಾರ್ ರಘುನಾಥ ದೇವಡಿಗೆ ರಡ್ಡ ಮರದಲ್ಲಿಗೆ ದಕ್ಕರೆ ಬಾಳು ಶ್ರೀ ಡಿ ವೇದವ್ಯಾಸ ಕಾಮತ್ತರಿಗೆ ಪನೋಳಿ ಬೈಲ್ ಭಂಡಾರ ಮನೆ ಶಿವಾನಂದ ಕುಲಾಲ್ರಿಗೆ ಕಾಂತಾರ ಅಂಬೋಡಿಬಾರ್ ರಘುನಾಥ ದೇವಡಿಗೆ ಒಂಜಿನ ಮರದಲ್ಲಿಗೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರ್ರಿಗೆ ಸಾಲೆತ್ತೂರು ಪಂಜರಕೋಡಿ ಮೋನು ಬ್ಯಾರ್ರಿಗೆ ಸುರತ್ಕಲ್ ಪಾಂತಜನ್ನ ಯೋಗೀಶ್ ಖರಿಯ ಪೂಜಾರ್ರಿಗೆ ಹೊಕ್ಕಾಡಿಗೋಳಿ ಹಾಕೇರಿ ಸನತ್ ಕುಮಾರ್ ಶೆಟ್ಟನ ರಡ್ಡ ನಂಬರ್ದಲ್ಲಿಗೆ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕ್ಲೆಗೆ ಹೊಕ್ಕಾಡಿಗೋಳಿ ಹಾಕೇರಿ ಸನತ್ ಕುಮಾರ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿಗೆ ನಮ್ಮ ಜವನರು ಕಂಬಳ ಟೀಮ್ದಾಗಲಿಗೆ ಮೇರ ಮಜಲು ಮಿಷನ್ ಗಾಡಿ ನಿವಾಸರಿಗೆ ಬಾಳಪುನಿ ಗುತ್ತು ವಿಠಲ್ ರೈಕ್ಲೆಗೆ ಓಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ರಡ್ನೇ ನಂಬರ್ದಲ್ಲಿಗೆ ಸಾಲೆ ಕಾರಿಂಜೆ ಮುಡಾಲ್ ಗುತ್ತು ನಿತೇಶ್ ಪೂಜಾರ್ರೆಗಳ ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ಒಂಜಿನ ನಂಬರ್ದಲ್ಲಿಲ್ಲ ಒಂದು ಸಾಲದ 2 ಜೊತೆ ಏರ್ಲಿನ ಯಜಮಾನರುಗಳು ಕಾರಿಂಜದಗಲ್ಲ ಹತ್ತೂರು ಕಾಬೆಟ್ಟುದಗಲ್ಲ ಕರೆಮೀರ್ನೆ ಮಲ್ಪರೆ ನಾವಿರ್ದ ಎಲ್ಲಿ ವಿಭಾಗದ ಯಜಮಾನರುಗಳು ದಯದಿದ್ದು ಬರಡು ಹಲೋ ಓ ನಾವರ್ದಲ್ಲಿ ಕರೆಣ್ಣ ಮಲ್ತದಾಗಲ್ಲ ನಾವರ್ದ ಮಲ್ಲ ಸಾಲ ಬೇಕು ತಾರಾದ ಬರೋಡು ಅನ್ನಂದು ಜಪ್ಪು ಮಂಗ ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲಿ ವಿಜಯ ಕರೆಟ್ ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕಲ್ನರು ಜಯ ಕರೆಟ್ ರಡ್ಡ ಬಾಲಗಲ್ಲ ಬಿಡ್ರನಿ ಬಲೆ ಭಾರತೀಯ ಜನತಾ ಪಕ್ಷದ ರಾಷ್ಟ್ರೀಯ ಹಿಂದುಳಿದ ವರ್ಗದ ಮೋರ್ಚಾದ ಅಧ್ಯಕ್ಷರು ಗೌರವಾನ್ವಿತ ಯಶ್ಪಾಲ್ ಸುವರ್ಣರ್ ವಿಶೇಷವಾದ ಇಂಚಪ್ಪ ಸಹಕಾರಿ ರತ್ನ ಪ್ರಶಸ್ತಿನ ತನ್ನ ಮಡಿಲ್ ಪಡನ್ಯ ಯಶ್ಪಾಲ್ ಸುವರ್ಣರಿ ಕಂಬಳ ಕೂಟನ್ನು ವೀಕ್ಷಣೆ ಮಲ್ಪರ ವೇದಿಕೆ ಇರ್ತಿರ್ತು ಬರಂದಿಲ್ಲರು ಕಂಬಳ ತೂರ ಬತ್ತಾರ ಅಂಚೂಡೆಲ್ಲ ಫೇರ ಗೊತ್ತುಜ್ಜಿ ತಿರ್ತು ಜೊತೆ ಬತ್ತಾರ ಬರಂದಿಲ್ಲರು ಯಶ್ಪಾಲ್ ಸುವರ್ಣರಿ ಈ ಕಂಬಳ ಕೂಟಗೂ ಆತ್ಮೀಯವಾದ ಈ ಕಂಬಳ ಕೂಟಗೂ ಚಲನಚಿತ್ರ ನಟೆ ಅಸ್ತಿಗೆ ಅವಿನಾಶ್ ಶೆಟ್ಟಿ ಬೈದರು ಮೇರೆಲ್ಲ ಮೋಕೆ ಎದ್ಕೊಳೊಂದಿಲ್ಲ ಅಂಚನೆ ಬಾಕ್ಸಿಂಗ್ ದ ಮಲ್ಲ ಬಾಕ್ಸರ್ ಬಾಕ್ಸಿಂಗ್ ಗುರು ಬಿಗ್ ಬುದ್ಧ ಕೆಫೆದ ಕೌಶಿಕ್ ಬೈದರು ಮೇರೆಲ್ಲ ವೇದಿಕೆ ಬರಡು ಮೇರೆಲ್ಲ ಮೋಕೆಡು ಎದ್ಕೊಳೊಂದಿಲ್ಲ ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕಲ್ನರು ಜಯ ಕರೆಕ್ಟುಲ್ಲ ವಿಜಯ ಕರೆಕ್ಟ್ ಜಪ್ಪು ಮನ್ಕು ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲಿ ಇತ್ತು ಬಿಡ್ತಾರತ್ತೆ ಒಡೆಮಟ್ಟ ಬತ್ತನೆ ನಾರ್ಪುರ ಪಕರ್ತಾಡು ಅಣ್ಣ ಸಂದರ್ಭ ನೆತ್ತ ಉಲಾಯ್ ಬಹುತನಕ್ಕೆ ಒಂಚೂರು ಪಿದಾಗಡೆ ಬಿಡಲ್ಪ ಆ ಕಪ್ಪು ಶಾಟಿದ್ದಾರೆ ಅವರನ್ನು ಸ್ವಲ್ಪ ಹಿಂದೆ ಕಳಿಸೋವರೆಗೆ ವಾಲಂಟಿಯರ್ಸ್ ಪ್ಲೀಸ್ ನಿಮಗೆ ಹೇಳಿದ್ದು ಅಲ್ಲಿ ಒಳಗೆ ಬರುವ ಹಾಗಿಲ್ಲ ನೀವು ನಮಗೆ ಕಾಣದಾಗೆ ಅಡ್ಡ ನಿಂತಿದ್ದೀರಲ್ಲ ಪಿರಬಲೆ ನನಗೆ ನಿಗ್ಲೆಗೆ ಬನ್ನು ನಿಗ್ಲೆಗೆ ಬನ್ನು ಪಿರಬಲೆ ಎಂದು ಅವ್ರನ್ನ ಸ್ವಲ್ಪ ಹಿಂದೆ ಕಳಿಸಿ ಒಂದು ಎಂಗ್ಳಿಗೆ ತೋಜನಲೆಗೆ ಅಡ್ಡ ಹೋಗ್ತಿರತ್ತ ಮರ್ರೆ ಬಿಡ್ಪಾರ ಜಯ ಕರೆಕ್ಟ್ ಕೊಂಡಾಣ ತಗಲೆ ವಿಜಯ ಕರೆಕ್ಟ್ ಜಪ್ಪು ಮನ್ಕು ತೋಟ ತಗಲೆ ಸಮಸ್ಯೆ ಒಂಜಿರಡ್ಡ ಒಂಚೂರು ಅವಕಾಶ ತಿಕ್ಕೊಂಡ ಪೂರ ಎದುರೇ ಬತ್ತಾಡ ಹೋಗ್ತವೆ ಸರಿ ಬಿಡಿ
ನಿಖಿಲ್ ಉತ್ತಲೆ ಮಾರ್ರೆ ನಿಖಿಲ್ ಎತ್ತೋನಿ ನಿಖಿಲ್ ಉತ್ತಲೆ ಅಣ್ಣ ವಿಜಯ ಕರ್ದಾಗ ಉತ್ತಲೆ ಇರು ಸರಿ ಮಲ್ತು ಉತ್ತಲೆ ಜಯಕರ ಕೊಂಡಾಣಗೆ ವಿಜಯಕರ ಜಪ್ಪು ಮನ್ಕು ತೋಟಗು ವಿಜಯಕರತ್ತ 12:53 ವಿಜಯಕರತ್ತ ಜಪ್ಪು ಮನ್ಕು ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ 1ನೇ ನಂಬರ್ ತೆರಳು 12:53 12:92 ಅಣಬಲೆ ಕನ್ನಡತಾರ ಒಂದು ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅಂಡರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್ ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ ನೆಲ್ಲು ಜಯ ಕರೆಟ್ ಜಯಕರ ಕನ್ನಡತ್ಯಾರಗಳಿಗೆ ವಿಜಯಕರ ಕೃಷ್ಣಾಪುರ ನಡುಮನೆ 2 ನಂಬರ್ದಲ್ಲಿ ನೆತ ಬೇರೆ 20 ಪಾಣಿನ ತಗಲ ನಾವೊಂದು ತಗಲ ಅಣ್ಣ ನಾವೊಂದು ತಗಲ 20 ಪಾಣಿನ ತಗಲ ಬಲೆ ಕರೆತಲೆ ಬಲೆ ನಾವೊಂದು ತಗಲ ಬತ್ತೀರಣ್ಣ 20 ಪಾಣಿನ ತಗಲಿ ಬಲೆ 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 ನೆತ ಬೆರೆತ ಸಾಲಗೆ ಹಲೋ ನಾವರ್ದ ಮಲ್ಲ ಸಾಲ ಬೇರೆ ನಾವರ್ದ ಎಲ್ಲಿ ಒಂಜಿ ಸಾಲು ಒಂಜಿ ಸಾಲ ಆಗಲಿ ಕರಣಿ ನಾವು ಕೂಡಲೇ ಸಾಲ ಬರೋದು ಸರಿ ಐನ ಬರಿಕೆ ನಾವರ್ದಲ್ಲಿ ಸಾಲ ಬೇರೆ ಕನಪಲದಾಗಲಿ ಕನಪಲದ ಎರಡನ ಕನಪಲದ ಬೇರೆ ಬಲ್ಲದಲ್ಲಿ ಸಾಲು ಅಣ್ಣ ನಾರು ಕೊಡ್ಲಿ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅಂಡರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್ ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ ನೆಲ್ಲು ಜಯ ಕರೆಟ್ ಅಣ್ಣ 20 ಪಾಣಿದಾಗಲಿ ಬಲೆ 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 ಭಾರಿ ಪೊರ್ಲುಡು ಪಿದ ಉದ್ದೇರಿ ಗೇಟ್ ಹಿಡಿದೆ ಅಂಡಲ ಕೆಲವುದಾಗಲಿ ಕರ್ಬ ಬುಡ್ರ ಮನಸ್ಸಿಜ್ಜಿ ಅಂದಿಯೇ ಕರ್ಬ ಬುಡ್ರ ಮನಸ್ಸಿಜ್ಜಿ ಹತ್ತತ್ತು ಎರಲಿಗೆ ಸಂಬಂಧ ಪಡೋದನ್ನ ಉಲ್ಲಿರಿ ಆಂಡ ಅಗಲಿಗೆ ಎಂಚ ಉತ್ತೋಡನ್ನು ಗೊತ್ತುಂಡು ನಿಗಲ ಎರಲು ಕೇಂಡ ಉಂಡತ್ತೆ ರಡ್ಡು ಜೊತೆ ಎರಲಿನ ಪುದಾರಾಗಲ ಬಾಯಿಪಾಠ ಉಂಡು ಟಪ್ಪ ಬಂದ್ಪೇರು ಮುನಂಜಲ್ಟಕ್ಕೆ ಜ್ಞಾನ ಅದು ನೇರ ಬಂಡೇರಿ ಎಂಗಲ್ ಎರಲು ಒಂದು ಚೂರ್ಲು ಅರೆ ನಿಜವಾದ ಎರಲು ಇಜ್ಜಿ ಆರು ಪಂತನ ಎರಲಿನ ಪುದಾರ್ಲ ಗೊತ್ತಿಜ್ಜಿ ಆಗ್ಲಿಗೆ ಏರಂದ್ಲ ಗೊತ್ತಿಜ್ಜಿ ಆಂಡ ಒಂದು ಪಂಡೇರಾರು ಕರೆಕ್ಟ್ ಆನ್ಸರ್ ಕೇನ್ ಬೇರೆ ಗೊತ್ತುಂಡು ಆಗ್ಲಿಗೆ ಅಂಚದ ಆನ್ಸರ್ ಭಾರಿ ಕರೆಕ್ಟ್ ಬಂಡೇರಾರು ಅಂದ ಅವಳ ಕೆಲವು ದನ ಮಲ್ಲ ಜೂವಲು ಒರಿ ಉತ್ತುಂಡ ರಾಡ್ರಾಡಿಸ್ತಾರೆ ಕಾಪುಂಡು ಹಲೋ ಎಂಚಾಣಣ್ಣ ಇತ್ತ ಸಮಸ್ಯೆ ಏರ್ನ ಗೊತ್ತುಂಡೆ ಈ ಪೊಡಿ ಜುಕ್ಕುಲ್ಲಿರತ್ತೆ ಮೊಗಲನೇ ಸಮಸ್ಯೆ ಹೈಸ್ಕೂಲ್ ಉಲ್ಲಿರಜ್ಜ ಪೂರ ಇನ್ನು ಶಿವರಾತ್ರಿ ಆಗಲಿ ಮಾಸ್ಟರ್ನಾಗೆಲ್ಲ ಬಂತಿರ್ಗೆ ಬೊಕ್ಕ ಇಲ್ಲೆಲ್ಲ ಬಂತಿರ್ಗೆ ಶಿವರಾತ್ರಿ ಏನು ನಿದ್ರೆ ಮಲ್ಪರಜ್ಜಿ ఆయన ಹತ್ರ ನಿಗಿಲ್ ಪೂರ ಕಂಬಳಾಗಿ ಪೋಲೆ ಅವಳು ರಾತ್ರಿ ಅಡಿ ಕಂಬಳ ನಡಪುಂಡು ಕಂಬಳ ತುಲೆ ನಿದ್ರೆ ಒಂಜಿ ಮಲ್ಪೊಡ್ಚಿ ಇಂದು ಬಂತೆರಿಗೆ ಅಂದ್ ಹಲೋ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರನ ಸಾಲಿಯಾಂಡ್ರನ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನ ಜಯ ಕರೆಕ್ಟ್ ಲೇಟ್ ಮಲ್ಪರಜ್ಜಿ మీరు ఉంచి బిదండి అరకే మరదారు ಅಣ್ಣ ಮಾನಸ ಗೋಸ ಮಾಡಿ ತಗಲ ಬೋಳದ ಗೊತ್ತಾಗಲ್ಲ ಅಣ್ಣ ಬಲೆ ಕರೆತಲೆ ಬಲೆ ಅದ ಬೇರೆ ಸಿದ್ಧಕಟ್ಟ ಪಡಮದಾಗಲ್ಲ ನೂಜು ಪಾಡಿ ತಗಲಿ ಅಣ್ಣ ಇನ್ನೂ ಕೂಡ ಕೋಣಗಳಿಗೆ ಸಂಬಂಧಪಡದೆ ಇದ್ದವರು ಮಂಜೊಟ್ಟಿಯಲ್ಲಿ ಇದ್ದೀರಿ ಎಂಗಿಲ್ ಪಾತ್ರ ನಾನಿಗಿಲ್ ಪಾತ್ರ ಹೊಡ್ತೀನಿ ಪರ ಐದು ಪಕ್ಕ ಬುಡುಪನ ಇದ್ದೀನಿ ಸುಮಾರು ಬರ್ತು ಚೂರು ಪಾತ್ರ ಸಮಸ್ಯೆ ಆಪನ್ಗೆ ಏರ್ ಪನ್ನು ಅಂಚ ನಮ್ಮದು ಸಮಸ್ಯೆ ಆಪನ್ ಕೊಡ್ತಿ ನಮ್ಮದು ಸಮಸ್ಯೆ ಬಿಡ್ತಿ ಅಂಡ ಬಿಡ್ಪಾಡು ಮಾತ್ರ ಹಾ ಏನ್ ತಗೊಂಡಿತ್ತ ಆ ಕಡೆ ಅವರು
ಉಂತಲು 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 ಉಂತಲೆ ಉಂತಲೆ ಎರು ಉಂತಲೆ ಎರು ಧೂಪ ಇರುತ್ತಾರೆ దానండి ಉಂತಲು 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 ಚೂರು ಗಟ್ಟಿ ಮಲ್ಪಲೆ హలో దానండి ಉಂತಲು ಉಂತಲು 10 ಮಿನಿಟ್ ಹಿಡಿದೋಕೆ ಎಂಗ್ಲು ಪಾತ್ರ ಜೊತೆ ಬುಡ್ಪಾಯಿ ಜಾರತ ನಿಖಿಲೆ ಹೆಂಗ್ ಚೆನ್ನ ಬುಡ್ಪಾರಿ ಉಂತಲೆ ಚೂರು ಗಟ್ಟಿ ಮಲ್ಪಲೆ ಎಂತ ಗಟ್ಟಿ ಮಲ್ಪಲೆ ಹಲೋ ಜಯ ಕರಟೆ ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನ ವಿಜಯ ಕರಟೆ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲಿಯನ್ರನ್ನ ಜಯ ಕರೆತ್ತ 1199 ಜಯ ಕರೆತ್ತ ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನ 1199 1260 20 ಪಾಣಿಲ ಬಾಡ ಪೂಜಾರ ಒಂಜನ ನಂಬರ್ದಲ್ಲೂ ಜಯಕರಿಟ್ ನಾವೊಂದ ಐಶಾನಿ ಪೂಜಾರನೆಲ್ಲೂ ವಿಜಯಕರಿಟ್ ವಿಜಯಕರ ನಾವೊಂದು ತಗಲಿಗೆ ಜಯಕರ 20 ಪಾಣಿಲದ ಒಂಜನ ನಂಬರ್ದಲ್ಲಿಗೆ ತೆಂಗಿಲ್ ಪಾತರು ಜನಿಗಳು ಏತ್ ಬರ್ತಾರೆ ಬಿಡ್ ಪರ್ತುಕ ಇತ್ತೆ ಬುಡಿಯತ್ತೆ ಆ ಇತ್ತೆ ಬುಡಿಯತ್ತ ಇತ್ತೆ ಬಿಡ್ತಾನೆ ಏತ್ ಬರ್ತಾನೆ ಬಕ್ಕ 15 ಮಿನಿಟ್ ಇಡ್ಬೇಕು ವಾಚಿ ತೂತೇನವ 5 ಮಿನಿಟ್ ಬಿಡ್ತೀನಿ ಸರ್ 5 ಮಿನಿಟ್ ಅನ್ ಪಾತರ ಬಲ್ಲಿಂದ ಬನ್ನಿ ಇಡ್ಬೇಕು 16 ಮಿನಿಟ್ ತೂತೇನು ವಾಚಿ ಮುಳ್ಳು ನಿಖಿಲ್ನ ವಾಚಿ ಉತ್ತು ಒಂದೇ ಪುಂಡು ಈ ಸಾಲ 7 ನಿಮಿಷ ಬಿಡ್ತಾ ಓ ಈ ಸಾಲ 7 ನಿಮಿಷ ಬಿಡ್ತಾ ಅಂದೆ ನನ್ನ ಇತ್ತದೇ ಕನ್ ಯಾನೆ ತೂಪ 8 ಮಿನಿಟ್ ಪನ್ಪೆ ಇತ್ತೆ ಮಿನಿಟ್ ಲೆಕ್ಕ ಮಾಡ್ಲಿ ಹಾ ಅಣ್ಣ ನಿಖಿಲ್ ನಾರ್ ಬಗ್ಲೆ ಎರಡು ಬಗ್ಲೆ ನಾರ್ ಬಗ್ಲೆ ಜಯ ಕರೆಟ್ ಇರುವ ಪಾಣಿಲ ಬಾಡ ಪೂಜಾರನ ಒಂದಿನ ನಂಬರ್ ತರಲು ವಿಜಯ ಕರೆ ನಾವೊಂದ ಐಶಾನಿ ಪೂಜಾರಿಗೆ ಐಶಾನಿ ಪೂಜಾರ್ ಅಣ್ಣ ಮಾಣಿಸಾಗುವ ಸಮನೆ ತಗಲ ಬೋಳದ ಗೊತ್ತು ತಗಲ ಅಣ್ಣ ಬಲೆ ಕರೆತಲೆ ಬಲೆ ಮಾಣಿಸಾಗುವ ಸಮನೆ ಬೋಳದ ಗೊತ್ತಿಯೇ ಬಲೆ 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 ಕರೆತಲೆ ಬಲೆ ಕಾರಿಂಜ ಮುಡಾಲ್ ಗೊತ್ತು ನಿತೇಶ್ ಪೂಜಾರ್ಲ ಹತ್ತೂರು ಕಾಬಿಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ಒಂದೇ ನಂಬರ್ ತರಲು ಬರಿಕ್ಬೋಡು ಗೆಡ್ಡಡೆ ನಾಗರದಲ್ಲಿ ಒಂದು ಸಾಲಿಗೆ ಕೂಡ್ಲೆ ಬೇಡು ಲಿಸ್ಟ್ ಬೋತನ ಅಣ್ಣ ಮಾಣಿಸಾಗುವ ಸಮನೆ ತಗಲಿ ಬೋಳದ ಗೊತ್ತು ತಗಲಿ ನೆತ್ತ ಬೆರಿಕೆ ನೆಗಲಿಗೆ ಸಾಲ ಕರೆತಲೆ ಬಲೆ ವಾಲಂಟಿಯರ್ ಇದ್ದರಿಗೆ ಮಾಣಿಸಾಗುವ ಸಮನೆ ತಗಲಿ ಬರ್ತೀರ ಅಣ್ಣ ಬೋಳದ ಗೊತ್ತು ತಗಲಿ ಸರಮಣ ಪಡ್ಚು ಬಲೆ ಗೇಟಿಗೆ ಬೋಡು ಹಲೋ ಓ ಟೈಮ್ ಸ್ಟಾರ್ಟ್ ಆತಂದೆ ಯಾಕಡೆ ಇಜ್ಜಿ ಸಂದರ್ಭ ಪುರ ಇತ್ತ ಮುಗಿನಾತಿ ಓ ಸಂದರ್ಭ ಸುರಾದಿತ್ತು ಇತ್ತ ಮುಗಿನ ನಾರ್ ಬಗರಿ ನಿಖಿಲ್ನ ವಾಚಿ ನಿಖಿಲೇ ಬೋಡುತ್ತಲಕ್ಕೆ ತಿರುಗು ನೋಡು ಇಜ್ಜಿ ಸಮಯ ಇತ್ತೆ ಚಾಲು ಚಾಲು ಅಣ್ಣತೆ ಇತ್ತೆ ಚಾಲು ಅಣ್ಣ ಎನ್ನ ವಾಚಿ ಮಾತಾಡ್ಲ ತೂಪೇರಿ ಮಾತೆಲ್ಲ ತೂಪೇರಿ ಬಲೆ ಜಯ ಕರೆಕ್ಟ್ ಇರುವ ಎಲ್ಲಿ ಪಾಡಿಲ್ಲ ಬಾಡ ಪೂಜಾರ್ಲು ಒಂದಿನ ಬರ್ತಿರ್ಲು ವಿಜಯ ಕರೆ ನಾವೊಂದ ಐಶಾನಿ ಪೂಜಾರನಿರ್ಲಗಿ
ಐನ ಬರೀಕ್ ಮಾಣಿಸ್ ಆಗುವ ಮನೆತಾಗಲ ಬೆಳೆದು ಗೊತ್ತದಾಗಲ ಗಿಡದಲ್ಲ ಬರ್ತಾರಾ ಹಾ ಬಲೆ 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 ಬಿಡೋಣ ಉಂತಲೆ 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 ನಡಪಾಡ್ಚು ಉತ್ತಲೆ ಉತ್ತಲೆ ಓಡ್ತಾರೆ जय करे उर्वाइल पानी लगे विजय करे नामुंद ऐशानिगे जय करता 11:60 जय करता इर्वाइल पांड्ల ಬಾಡ ಪೂಜಾರನ 1ನೇ ನಂಬರ್ ತೆರಳು 11 60 12 60 ಹಲೋ ಹಲೋ ಬಾರಿಕರ ಮಟ್ಟು ಬಿಡ್ಪಾಯಾರ ಬಾರಿಕರ ಮಟ್ಟು ಬರ್ಪೋಡು ಪನ್ಪರತ್ತು ನಿಗ್ಲಗ ಅಂತ ಗರ್ವ ಬರ್ಪೋಡು ಇಜಿನ ಆಪ್ಜಿ ರಡೇ ಮಿನಿಟ್ ಬಿಡ್ಪಾದ ರವೆ ಹಲೋ ಹಲೋ 2 ಮಿನಿಟ್ ನಿಗ್ಲು ಬಿಡ್ಪಾ ಬರ ಪಾತ್ರನೇ ಇಜ್ಜಿನಮ್ಮ ಮಾಣಿಸಾಗುವ ಸಮಾನ ತಗಲಿ ಕರೆಕ್ಟ್ ಇಲ್ಲ ಅಣ್ಣ ಬೋಳದ ಗೊತ್ತಾಗಲಿ ಬಜ್ಜರ ಟೈಮ್ ಸ್ಟಾರ್ಟ್ ಆತಂಡೆ ಇಜ್ಜ ನಕ್ರ ಮಂಜುನಾಥ್ ಭಂಡಾರ ಈ ತಾರೀಕು ಬರು ಅಣ್ಣ ನೂಜಿ ಪಾಡದಾಗಲು ನೂಜಿ ಪಾಡದಾಗಲಿ ನೂಜಿ ಪಾಡದಾಗಲ್ಲ ಸಿದ್ದಕಟ್ಟ ಪಡೋದಾಗಲ್ಲ ಕರೆಕ್ಟ್ ಇಲ್ಲ ನೂಜಿ ಪಾಡದಾಗಲು ಬರೋದು ನೂಜಿ ಪಾಡದಾಗಲು ಕೊಡ್ಲೆ ಬೇಡಣ್ಣ ಅಣ್ಣ ಬೋಳದ ಗೊತ್ತಾಗಲ್ದ ಆಯ್ತಾಡ ಓ ಬೋಳದ ಗೊತ್ತಾಗಲ್ಲ ಬರೋಡತ್ತ ಬೋಳದ ಗೊತ್ತಾಗಲ್ಲ ಅಂತ ತಡ ಮಲ್ಪು ಜರತಿ ದಾಯ ಮಲ್ತೀರಂಚ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ 1ನೇ ನಂಬರ್ ತೆರಳು ವಿಜಯಕರಕ್ಕೆ ಬರಡು ಜಯಕರೆ ಮಾಣಿಸ್ ಆಗೋಶ ಮನೆ ಉಮೇಶ್ ಮಾಬಲ ಶೆಟ್ರಿಗೆ ಬರ್ತಾರಾ ನಾವ್ಯಾರ್ದ ಮಲ್ಲ ಸಾಲ ಬರೀ ಕನಪಲಾದಾಗ್ಲಿ ಅಣ್ಣ ಕನಪಲಾದಾಗ್ಲಿ ಮಾತೆಲ್ಲ ಒಟ್ಟಿಗೆ ಬರೋಡು ಐನ್ ಪಾಲ್ದಾಗಲ್ಲ ಅಣ್ಣ ಬೋಳದ ಗೊತ್ತಾಗ್ಲಿ ದಾಯಿಗೆ ತಡ ಮಾಡ್ಕೊಂಡ ಈಗ ಬಲಿ ಹಲೋ ಹಲೋ ಕಣಪಲಾಯ್ದ ಲಿಸ್ಟ್ ಕಡಬಿಡಿ ಇದರ ಕಣಪಲಾಯ್ದ ಲಿಸ್ಟ್ ಚೀಟಿ ಪಾಡ್ದನ ಓಲ್ಡಿ 2 ಉಂಟು ಕಣಪಲಾಯ್ದ ಲಿಸ್ಟ್ ಕಣಪಲಾಯ್ದ ನೀರು ತುಂಬನ ತೀರ್ಪುಗಾರನಾಗ್ಲಿ ಈ ತರ ಟುಳ್ಳೇರು ತುಳು ಚಲನಚಿತ್ರಡೆ ಅಶೋಕ್ ಶೆಟ್ಟಿ ಬೈದರೆ ಅರೆಲ್ಲ ಮೋಕೆಡೆ ಎದ್ದುಕೊಡುವ ಅರೆಡೆ ಸೆಕೆಂಡ್ ಶೆಟ್ರ್ ಶಾಲ್ಪಾಡದ ಗೌರವ ಮಂತ್ರ ಕೇಳೋದು ಹಲೋ ಉಂಜೆ ತಿರ್ನ ಚಾನ್ಸ್ ಮುಗಿಡು ನಮಗೆ ಅರ್ಥ ಆಗ್ಬಿಡು ಅಣ್ಣ ಸಾಲ ಕರೆತ್ ಕಾರ್ಯ ಆಗ್ಬಿಡತ್ತೆ ಇತ್ತೆ ಓ ನಾವರ್ದ ಮಲ್ಲ ಸಾಲದ ಬೆರಿಕ್ಕಿ ನಾವರ್ದ ಒಂಜಿ ಸಾಲು ಐನ ಬೆರಿಕ್ಕಿ ಬಲ್ಲದು ಎಲ್ಲ ಸಾಲವೇ ಕಣಪಲಾಯ್ಡ ಮಧ್ಯೋಡು ಓ ನಾವರ್ದ ಮಲ್ಲ ಐನ ಬೆರಿಕ್ಕಿ ಕಳಪಲಾಯ್ದ ಐನ್ ಜತೆರ್ಲು ಐನ ಬೆರಿಕ್ ಒಂಜಿ ನಾವೆರ್ದ ಎಲ್ಲೆ ಸಾಲು ಸರಿ ಐನ ಬೆರಿಕ್ ಬಲ್ಲದ ಎಲ್ಲೆ ಸಾಲದಾಗಲು ಅವು ಪೂರ ಸರಿ ಈತ ಬೋಳದ ಗೊತ್ತಾಗಲ್ಲ ಕರೆಕ್ಟ್ ನೋಡತ್ತ ಗಿಡ್ಪಿಯರು ಅಣ್ಣ ಬೋಳದ ಗೊತ್ತಾಗಲ್ಲ ತಡ ಮಾಡ್ಕೊಡ್ತಿ ಬಲಿ ಅಣ್ಣ ಬೋಳದ ಗೊತ್ತದಾಗಲ್ ತಾನೆ ಬಿರಲ್ ತೋಜಪ್ಪ ಅಂದ ಎರ್ಲು ಕರೆಕ್ಟ್ ಬೋಡು ಈ ಕೊಟ್ಟು ಕರೆ ಖಾಲಿ ದೀಪನ ಹತ್ತು ಜನಗಳನ್ನು ಕಾಪಾಡ ಬರ್ತಲ್ಲ ಹತ್ತೊಂದು ಈಗ ಅರ್ಥ ಮಾಡ್ತಾ ನೋಡು ಉಲ್ಲಾಸ ರೇಖಲು ಬೈದರೆ ಬರ್ತಾರಾ ಮೋಕೆಡೆ ಎಂತೊಂದಿಲ್ಲ ಅರೆಡೆ ಬತ್ತರ ಬಲೆ ಉಳೆ ಬಲೆ ಸೆಕೆಂಡ್ ಶೆಟ್ರ್ ಶಾಲ್ಪಾಡದ ಗೌರವ ಮಂತ್ರ ಕೇಳೋದು ತಡ ಮಲ್ಪ ಸೆಟ್ರ್ ಬತ್ತೀರಿ ಉಲ್ಲಾಸ ಓ ಸತಿ ಸೆಟ್ರ್ ಬತ್ತೀರಿ ಉಲ್ಲಾಸ ರೇ ಲೆಕ್ಕ ಗುಡ್ಡ ಗೊತ್ತು ಬಲೆ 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 ಕಂತ ಬಲೆ ಅನುಭವ ಮಾಣಿಸಾಗುವ ಸಮನೆ ಉಮೇಶ್ ಮಹಾಬಲ ಶೆಟ್ರನೆಲ್ಲೂ ಜಯ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಜಯಕರ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ 1ನೇ ನಂಬರ್ದ ನಾವರ್ದ ಮಲ್ಲರ್ಲೆಗೆ ಜಯಕರೆ ಮಾಣಿಸಾಗುವ ಸಮನೆ ಉಮೇಶ್ ಮಹಾಬಲ ಶೆಟ್ರನ ನಾವರ್ದ ಮಲ್ಲರ್ಲೆಗೆ ನೆತ್ತ ಬೆರಿತ ಸಾಲಗ ಸಿದ್ದಕಟ್ಟ ಪಡಂಬದಾಗಲ್ಲ ನೂಜಿ ಪಾಡಿದಾಗಲ್ಲ ಅದೇ ಬೆರಿಕ ಕಕ್ಕೆ ಪದ ಉಪರಿಗಾಲದಾಗಲ್ಲ ಜಪ್ಪು ಮಂಕೋ ತೋಟ ಗೊತ್ತದ 2 ನಂಬರ್ದಲ್ಲ
అయితే ಬೆರಕೆ 20 ಪಾಣಿಲ್ಲದ ರಡ ನಂಬರ್ದಿಲ್ಲ ಕೌಡೂರು ಬಿಡು ತುಷಾರ್ ಮಾರಪ್ಪ ಭಂಡಾರನ ರಡನೆ ನಂಬರ್ದಿಲ್ಲ ತಾರಾದ ಬರಡು ಇತ್ತೆ ಈತ ಕನಪಲಾಯದಾಗಲಿ 4 ಸಾಲ್ಗೆ ಎಕ್ಕಡದ ಲೆಕ್ಕಲಿಗೆ ಬಿಡು ಪಯಡ ಬೋಡ ಆಪನು 10 ಹಿಡಿದು 16 ಮಿನಿಟ್ ಅದೇ ಅನ್ನ ಕರೆಕ್ಕಿಯರು ಬತ್ತಂಗ ಬರಡು ಎಂಗಿಲ್ ಮನಿಪಂದೆ ಕುಳ್ಳುಂಡ ಪಾತೆರಂದೆ ಅದೇ ಸಹಕಾರ ಮಾತನ್ನು ಎರಲೇನಕಲ್ನ ತಿಕ್ಕಂಡ ಎಲ್ಲ ಕೆಲವು ಕಂಬಳತು ಹೊರ ಬರಪಣಕಲ್ ಉಳ್ಳಿಯರು ಅಕ್ಕಲ್ ಬರ್ನಾಕ ಕುರ್ಚಿ ಮಾಡ್ತಿದ್ದಿ ಹೊರ ಹಾಕ್ಲೆ ತಿಕ್ಕೊಡು ಅಂದ್ ನಾವೆರ ಮೀನೆ ಪಗಾರ ದಾಂಡೆ ಓ ನಾವೆರ ಪಗಾರ್ಯಾರಾ ಓ ನಾವೆರ ಪಗಾರ್ಯಾರಾ ನಾರು ಪಗಾರ ತಾಂಡೆ ಒಂಜಿ ಬಾಲ್ದಾಗಲ್ ಪಗಾರಿಯರು ಬೊಕೊಂಜಿ ಬಾಲ್ದಾಗಲ್ ಪಗಾರ ಒಂದುಲ್ಲೇರು ಗಂಟೆ ಬತ್ತು ಉತ್ತೇರು ಅದೇ ಒಂಜಿ ಬಾಲ್ದಾಗಲ್ ಇತ್ತೆ ಬತ್ತನ ಆತತಿ ನಾರು ಪಗಾರಿಯರು ಪಗಾರ್ಯಾರು ಮೊಗರು ಸಂಕೇಶ ಪೂರ್ಣಚಂದ ಸಾಮಾನ್ಯರು ಈ ತರಕ ಬರೋದು ಮುಗರುಡಿ ಸುಧಾಕರ್ ಶೆಟ್ಟರ್ ಕೇಳೊಂದುಲ್ಲೇರು ಅವು ಇತ್ತೆ ಎರು ಬುಡ್ಪುನ ಐಕಿಲದಲ್ಲ ಕನೆಕ್ಷನ್ ಉಂಟು ಇಜ್ಜತ್ತ ಇಜ್ಜಿ ಕನಪಲ ನೀರು ಹೊರ ಬರೋಡಾರು ಸರಿ ಚೀಟಿ ಬತ್ತನ ಚೀಟಿ ಬರೋಡಾತಿ ಬತ್ತನ ಬರೋಡು ಇತ್ತೆ ಆತ ಚೀಟಿ ಪಾಸ್ ಮಾಧ್ಯ ತೊಂದಾತನ ಆಗಲಿಗೆ ನಂಬರ್ ಪಾಡ್ದೇನೆ ಆ ಚೀಟಿ ಇತ್ತ ಮೂಲ ಉಂಡು ಪಾಪ ಇತ್ತ ಬರೀದನ್ನು ಕಡೆಗೆ ಎಂಗಿಲ್ಡ ಒಂಜೇ ವಾಲಂಟಿಯರ್ ಆರು ವೇಸ್ಟ್ ಇತ್ತು ದಾರಿಗೆ ಅಭ್ಯಾಸ ಅಲ್ಲ ಇಜ್ಜಿ ಬಹುಶಃ ನರಪ್ಪನ ಗೊತ್ತಾಪಣ ಪಾಪ ಪ್ಯಾಂಟ್ ಮಾಡಿ ತಿರುಗುತ್ತಿನಾರ ಯಾರು ಬಲೆ ಬಲೆ ಇರು ಒರಿಯಾಂಡ್ಲ ಉಲ್ಲರತ್ತ ಆವಪ್ಪ ಮಾಣಿಸಾಗೋಸಮನೆ ಉಮೇಶ್ ಜಯಕರೆ ಮಾಣಿಸಾಗು ವಿಜಯಕರೆ ಬೆಳೆದು ಗೊತ್ತುಗೋ ಜಯಕರತ್ತ 1191 1228 ಜಯಕರತ್ತ ಮಾಣಿಸಾಗೋ ಸಮನೆ ಉಮೇಶ್ ಮಹಾಬಲ ಶೆಟ್ರನ 1191 1228 ನನ್ನರು ಪೋಡಣ್ಣಾಡೆಗೆ ಸಿದ್ಧಕಟ್ಟ ಪಡಬೋಸಬನೆ ಶೆಟ್ರ ವಂಜನ ನಂಬರ್ದಲ್ಲೂ ವಿಜಯಕರೆಟ್ ನೂಜಿಪಾಡಿ ಪ್ರಣಾಮ್ ಕುಮಾರನ ವಂಜನೆ ನಂಬರ್ದಲ್ಲೂ ಜಯಕರೆಟ್ ಜಯಕರೆ ನೂಜಿಪಾಡಿ ಪ್ರಣಾಮ್ ಕುಮಾರ್ನ ವಂಜನೆ ನಂಬರ್ದ ನಾವರ್ದ ಮಲ್ಲರ್ಲೆಗೆ ವಿಜಯಕರೆ ಸಿದ್ಧಕಟ್ಟ ಪಡಬೋಸಬನೆ ಸರೋಜಿನಿ ಸಂಜೀವ ಶೆಟ್ರನ ವಂಜನೆ ನಂಬರ್ದ ನಾವರ್ದ ಮಲ್ಲರ್ಲೆಗೆ ಹಲೋ ಓ ಭಾರಿ ಖುಷಿ ಅಂಡ್ 2 ಮಿನಿಟ್ ಇಟ್ಬಿಡ್ಪಾಯರ್ 2 ಮಿನಿಟ್ ಇಟ್ಬಿಡ್ಪಾಯರ್ ಅಂಡ ಎಕಡೆ ಬೇಗ ಬಿಡ್ಪದ ನಾನೊಂಜೆ ತಡಮಲ್ಪರಜ್ಜಿ ಅಣ್ಣ ಕಕ್ಕೆ ಪದ ಪೆರಂಗಾಲ್ದಾಗಲ್ಲ ನೆತ್ತ ಬೆರೆತ ಸಾಲಗೆ ಸಿದ್ಧಗಟ್ಟ ಪಡುವ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ ವಂಜನ ನಂಬರ್ ಇರಲಿಲ್ಲ ವಿಜಯ ಕರೆಕ್ಟ್ ಮುಜಿಪಾಡಿ ಪ್ರಣವ್ ಕುಮಾರನ ವಂಜನ ನಂಬರ್ ವಿಜಯ ಕರೆಕ್ಟ್ ಬೆರೆತ ಸಾಲಗೆ ಕಕ್ಕೆ ಪದ ಪೆರಂಗಾಲ್ದಾಗಲ್ಲ ಬಲೆ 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 ಕರೆತಲೆ ಬಲೆ ಬಲ್ಲುದೆ ಎಲ್ಲಿಯಾಗಲಣ್ಣ ಬಲ್ಲುದೆ ಎಲ್ಲಿಯಾಗಲೇ ನೀವು ತಡಮಲ್ಪರ ಬಲ್ಲಿ ಮರ ಬಗಿತ್ತಿನ ಬಿಚ್ಚಾದ ಬಿಗಿತ ಪೂರ್ವಯಾದವಡು ಕಣಪಲಾಯ್ದ ಹಿಂಗೆ ತೇರ್ಲು ಐದು ಬರಿಕೆ ಒಂಜಿ ನಾವರ್ದ ಎಲ್ಲೇ ಹೇಳು ಸಾಲು ಐದು ಬರಿಕೆ ಬಲ್ಲದೆ ಎಲ್ಲೇ ಸಾಲು ತೇರ್ಲು ನೆನಪು ಪಾಟ್ನಿಗಳಿಗೆ ಅಣ್ಣ 20 ಪಾಂಡಿಲದ ರಡ ನಂಬರ್ದಿಲ್ಲ ಕೌಡೂರು ಬಿಡು ತುಷಾರ್ ಮಾರಪ್ಪ ಪಂಡಾರನ ರಡ ನಂಬರ್ದಿಲ್ಲ ಅಣ್ಣ ಕರೆತಲೆ ಬಲೆ ಅಣ್ಣ ನಿಗಲ್ ದಾನೆ ಈತಿ ಎದುರ್ಬಹುದು ಅವರ ಬಲ್ನೆ ಒಂದೇ ಪಿರಬವ ಯಾರ ನಿಗ್ಲಿ ಆರ ಕುಳಿದು ಲೆಕ್ಕಲೆ ಒಂಚೂರು ಒಂತ ಪಿರಪಲೆ ಪಿರ ತಿರ್ಗಿ ತೂಲೆ ಕರ್ಬದ ಬೇಲಿ ಓಲುಣ್ಣೊಂದು ನಿಗಲ್ ದ ಪಿರಪನ್ನ ನಿಗಲ್ ತೊಂದರಾಪ ಎದುರುದಲ್ಲ ಅಡ್ಡಿ ಜಾಂಡ ಎರಲನಗ್ಲೆ ತೊಂದರಾಪಣತೆ ಓ ಮೂಲು ಉತ್ತಂದನಗ್ಲಂತ ಪಿರಬ ಪೆರ್ಗೆನ ಜೋಡಿದರೆ ಕಂಬಳಗೆ ನಮ್ಮೊಟ್ಟಿಗೆ ದೇವಪ್ರಸಾದ್ ಜಿಲ್ಲಾ ಬೇರೆ ವೇದಿಕೆ ಬರೋದು ಬೇರೆ ನಮ್ಮ ಪ್ರಧಾನ ಕಾರ್ಯದರ್ಶಿ ನೆಂಚಿನ ಉಮೇಶ್ ಅಧಿಕಾರಿ ಬೇರೆ ಶಾಲು ಪಾಡದ ಗೌರವ ಮಾಡ್ಕೊಡೋದು ಕೇಳೋದಿಲ್ಲ ಹಲೋ ಓ ಭಾರಿ ಪೊರ್ಲುಡು ಸಾಕಾರ ಕೊರೊಂದುಲ್ಲೇರು ದೆರ್ಲೆನಗಲ್ ಖಂಡಿತ ಅಪ್ಪ ಏರು ಫ್ಲಾಗ್ಡ್ ಅಪ್ಪಣ್ಣೇನಾ
ಅಲ್ಲಿಪಾದ ಅಪ್ಪುವನೆ ಒಲೆರಿಂಡೆ ಅಲ್ಲೇರಿಯನ್ వెలే అప్పియానే వెలేరియన్ డెస్ ఆరు ఎర్లెన్ కట్టుతున్నారు ఎర్లెన్ గిడుతున్నారు ఫ్లాగ్ డే ಕೆಲಸ ನಮ್ಗೆಲ್ಲ ಸರ್ವಿಸ್ ತಗಲು ಉಂಡತಿ ಮೂಲ ಅಜಿತ್ ಕುಮಾರ್ ಉಳ್ಳೇರಿ ಕಂಬಳ ಮಲ್ಪದನಾರು ಎರು ಕಟ್ಟುతున్నారు ಎರು ಗಿಡ್ತುన్నారు ಗೊಂಚಲು ಬಹುಮಾನ ಪತ್ತದನಾರು ಅದ ಒಂಜಿ ರಡ್ಡು ಜನನ ಇತ್ತ ಪಾತಿರ್ದು ಜಂಗಲ್ ಉತ್ತಪ ನೀವು ನೀರ್ಲು ಬರ ರೆಡೇ ಮಿನಿಟ್ ತಲಾಯ್ ಹಾ ಬಲೆ ಸಿದ್ದಗಟ್ಟ ಕುಟುಂಬ ಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟಿ ಒಂದನೇ ನಂಬರ್ ತೆರಲಿಲ್ಲ ನೂಜಿಪ್ಪಾಡಿ ಪ್ರಣವ್ ಕುಮಾರ್ ರೆಗಲ ಜಯಕರೆ ನೂಜಿಪ್ಪಾಡಿಗೆ ವಿಜಯಕರೆ ಸಿದ್ದಗಟ್ಟ ಪಿರಮಲ್ ಪರಜಿ ಬಲೆ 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 ಏರು ಪಿರಮಲ್ ಪರಸರು ಮಲ್ತಾನೆ ಅಭ್ಯಾಸ ಬಲ ಅಭ್ಯಾಸ ಬಲ ಬಿಡ್ತಾರ ಬಿಡ್ರಾನೆ ಸಿದ್ದಕಟ್ಟೆ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ ಒಂಜನೇ ನಂಬರ್ದಲ್ಲಿ ವಿಜಯ ಕೆರೆಟ್ ನೂಜಿಪಾಡಿ ಪ್ರಣಾಮ್ ಕುಮಾರ್ ಒಂಜನೇ ನಂಬರ್ದಲ್ಲಿ ಜಯ ಕೆರೆಟ್ ಜಯಕರ ನೂಜಿಪಾಡಿದಾಗಲಿಗೆ ವಿಜಯ ಕೆರೆ ಸಿದ್ದಕಟ್ಟೆ ಪಡಂಬದಾಗಲಿ ಬಿಡ್ಪುರ ಅಂದಾಜು ಉಂಡು ಎಂಗ್ಲು ಪಾತರು ಜಾವೆ ಅವು ಪಾತರು ಎಂಗ್ಲು ಪಾತರು ಎರು ಒಂಜಿ ಬಿಡ್ಪ ಎರಡ ಸೈ ఎర్ల కుళ్ళునాలు నిద్ర మల్పొచ్చి సరి సరి ಉಂತಲೆ ಉಂತಲೆ ಇರು ನಡಪಾಡ್ತೀರು ಉತ್ತಲೆ ಜಯಕರೆನು ಜಿಪ್ಪಾಡಿಗೆ ವಿಜಯಕರೆ ಸಿದ್ದಕಟ್ಟೆಗೆ ಬಲೆ ಬಲೆ ಪಂತ ಕಟ್ಟೆ ಮಲ್ಪಲೆ ಒಂಜಿ ಬಾಲೆ ಪ್ಯಾಂಟ್ ಪಾಡ್ದು ತೊಂದು ದೆತ್ತ ಅಂಚಿದ ಬುಡಿಗೆ ಪಾಡ್ರ ಗೊತ್ತುಂಡ ನಿಗ್ಲೆಗೆ ಇಡೆಟ್ 100 ಬೇನೆ ಏರು ಬರ್ನಾಗ ಹೊರಪಾಲ ಆಂಬುಲೆನ್ಸ್ ಇತ್ತಂದ ಜೈನ್ ರೆಸ್ಟೋರೆಂಟ್ ಜಯ ಕರೆಕ್ಟ್ ನೂಜಿಪ್ಪಾಡಿದಾಗಲೇ ವಿಜಯ ಕರೆಕ್ಟ್ ಸಿದ್ದಗಟ್ಟೆ ಕುಟುಂಬದಾಗಲೇ ವಿಜಯ ಕರೆತ್ತ 12-18 12:33 ವಿಜಯ ಕರೆತ್ತ ಸಿದ್ದಗಟ್ಟೆ ಕುಟುಂಬ ಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂದನೇ ನಂಬರ್ ತೆರಲು ಸಿದ್ದಗಟ್ಟೆ ಕುಟುಂಬ ಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ 12-18 12:33 ಆಂಬುಲೆನ್ಸ್ ಡ್ರೈವರ್ ಎತ್ತಂಡ ಜೈನ್ ರೆಸ್ಟೋರೆಂಟ್ ಆಂಬುಲೆನ್ಸ್ ಮತ್ತೊಂದು ಆಂಬುಲೆನ್ಸ್ ಅಲ್ಲಿ ಎತ್ತಂಡ ಜೈನ್ ರೆಸ್ಟೋರೆಂಟ್ ದಡೆ ಆಯ್ನಾತ ಬೇಗ ಬರೋಡು ವಿಜಯಕರ ಕಕ್ಕೆ ಪೆರಿಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡ ನಾಮರದ ಮಲ್ಲರ್ಲಿ ಎರ್ಲೇರ್ದಲ್ಲ ತೊಂದರೆ ಜೊತೆ ಅಣ್ಣ ನೆತ್ತ ಬೆರಿತ ಸಾಲಗೆ 20 ಪಾಣಿರದಾಗಲ ಕೌಡೂರು ಬಿಡದಾಗಲ ಅಣ್ಣ 20 ಕೌಡೂರದಾಗಲ ನಮ್ಮಲ್ಲಿ ಕರೆತಲ ಬಲೆ ಅದೇ ಬೆರಿಕೆ ಕನಪಲಾಯದಾಗಲಿ ಕರ್ನಾಟಕ ಸರ್ಕಾರದ್ದು ಆರ್ ಅಶೋಕ್ ರೆವಿನ್ಯೂ ಮಂತ್ರಿಗಳಾದಿಪ್ಪನ ಸಂದರ್ಭಡು ಕಂಬಳಡು ಮೊಬೈಲ್ ಆಂಬ್ಯುಲೆನ್ಸ್ಲ ಮೊಬೈಲ್ ವೆಟರ್ನರಿ ಸ್ಕ್ವಾಡ್ಲ ఇప్పుడు ఉన్న ಗವರ್ಮೆಂಟ್ ಆರ್ಡರ್ ಇಶ್ಯೂ ಆತನು ಈದುದ ಕಂಬಳಡು ಮನವಿ ಕೊರ್ನೆದಾಗ ಅಲ್ಪನೇ ಆ ಆರ್ಡರ್ ಮಾಡ್ತದೆ ಎಡಮ ದಿನ ತಲ ಈ ರೈಟಿಂಗ್ ಬರ್ತದೆ ಸಾವಿರ ಜನ ಸೇರ್ನಾಗ ವಾವ ನಮ್ಮನಿಂದ ಸಮಸ್ಯೆలు ಬರ್ಪನ್ ರಾಬ್ಚ್ ಆನೆ ಓ ಹಲೋ ಓ ಇದು ಏರಿ ಕಕ್ಕೆ ಪದವಿ ಪೆರಂಗಾಲದಾಗೆಲ್ಲ ಜಪ್ಪು ಮಂಟು ದೊಡ್ಡದಾಗೆಲ್ಲ ಬರ್ತಾರ ತೆಗಿಡ್ತಾಳೆ ಅಗ್ರತ್ತ ಐನ ಬರ್ತೆ 20 ಪಾಂಡಲ್ದಾಗೆಲ್ಲ ಕೌಡೂರು ಬಿಡ್ದಾಗೆಲ್ಲ ಅಣ್ಣ 20 ಕೌಡೂರದಾಗೆಲ್ಲ ಬರೋಡು ಅತಿಗೆ ಆಯ್ತು ಬೆರಿಕೆ ಕನಪಲಾಯದಾಗೆಲ್ಲ ಬರೋಡು ಅದು ಒಂಜಿ ಜೊತೆ ನಾವರದ ಎಲ್ಲ ಒಂಜಿ ಕಾರಿಂಜೆ ಮುಡಾಲ್ ಗೊತ್ತಲ್ಲ ಆಂಬುಲೆನ್ಸ್ ಬರೋದು ಜೈನ್ ರೆಸ್ಟೋರೆಂಟ್ ತಡೆ ಬೋರ್ಡು ಜೈನ್ ರೆಸ್ಟೋರೆಂಟ್ ತಡೆ ಅಣ್ಣ ನಾವರದಲ್ಲಿ ಸಾಲಾಗಲಿ ಕಾರಿಂಜೆ ಮುಡಾಲ್ ಗೊತ್ತದಾಗಲ್ಲ 10 ಕಾಬೇಟದಾಗಲ್ಲ ಅಣ್ಣ ಬಲೆ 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 ಕರೆತಲ ಬಲೆ ಕನಪಲಾಯದಾಗಲಿ ಅಣ್ಣ
ಐಂಜ ತೇರುಲ್ಲ ಕಣಪಲಾಯದಾಗಲಿ ಒಟ್ಟಿಗೆ ಬರೋಡು ತಡಮನ ಪರಜ್ಜಿ అయిన బలికి బల్లుదో వెళ్ళగలన్నా బల్లుదో వెళ్ళగలన్నా ಒಳ್ಳೆತ್ತೋನಿ ಕಣಪಲಾಯದ ಆಯ್ಕೊಳ್ಳೆ ಕಣಪಲಾಯದ ಆಯ್ಕೊಳ್ಳೆ ಒಂಜಿ ಒಂಜಿ ಬಲ್ಲು ನಾವಿರ್ದ ಎಲ್ಲೇ ಒಂಜಿ ಬಲ್ಲುದ ಉಂಡು ಒಂಜಿ ಸಾಲು ಅದು ನಾವಿರ್ದಲ್ಲಿ ಒಂಜಿ ಸಾಲದಾಗ ಬರೋಡು ಆಯ್ತು ಬೇರೆ ಬಲ್ಲದಲ್ಲಿ ಸಾಲದಾಗ ಬಲ್ಲದಲ್ಲಿ ಸಾಲದ ಸುರುವತ್ತ ಸಾಲಗೆ ಬೆಳವಾಯಿ ಪೇರೋಡು ಬತ್ತಿಗೆ ಗೊತ್ತು ತಾನಾಜಿ ಬಿಶೆಟ್ರನ್ನ ನಡ ನಂಬರ್ದಲ್ಲ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ್ನ ನಡ ನಂಬರ್ದಲ್ಲ ಆಯ್ತು ಬೇರೆ ಕಟೀಲು ಕೊಡತ್ತುರ್ಕೆ ನೆಚ್ಚಿ ಲತಾ ಪ್ರಸಾದ್ ಶೆಟ್ರಲ್ಲ ಬೆರಿಕುಂಬಕ್ಕೆ ಎದ್ದೇಳು ಭಂಡಾರ ಮನೆ ಸನತ್ ಪೂಜಾರನ್ನ ನಡನೆ ನಂಬರ್ದಲ್ಲ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರಿನ ಒಜನೆ ನಂಬರ್ದಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳಿಯೂರು ಮೇಗಿನ ಮನೆ ತ್ರಿಶಾಂಕ್ ಗಣಪ ಭಂಡಾರಲ್ಲ ಬೊಣ್ಣಂತಿಲ ಪೆಜತೆ ಬೆಟ್ಟು ರೋಶನಿ ಸತೀಶ್ ಭಂಡಾರಲ್ಲ ಎಡಪದವು ಕಣ್ಣೂರಿ ದೀಪಕ್ ದಿವಾಕರ್ ಗೌಡ್ರಲ್ಲ ನೂಜಿಪಾಡಿ ಪ್ರಣಾಮ್ ಕುಮಾರ್ಲ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರಲ್ಲ ಅಡ್ಯಾರು ಕೆಮೆಂಜಾರು ಮನೆ ಮೋನು ಸಾಹೇಬರ್ಲ ನರಿಕೊಂಬಕ್ಕೆಂದೇಲು ಭಂಡಾರ ಮನೆ ಸನತ್ ಪೂಜಾರನ ಒಜನೆ ನಂಬರ್ದಲ್ಲ అయితే ಬೆರೀಕ ಕೋರ್ನಾಡು ಗುತ್ತು ಭಂಡಾರ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರ್ಲ ಉದ್ಯಾವರಪನ್ನೆ ಶರತ್ ಕುಮಾರ್ಲ అయితే ಬೆರೀಕ ಮೂಡಬಿದ್ರೆ ಹೊಸಬೆಟ್ಟು ಏನಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ರಲ್ಲ ಕೆಳಗಿನ ಕೋಟೆಗಾರ ಗೊತ್ತು ಹರೀಶ್ ಶೆಟ್ರಲ್ಲ ತಯಾರಾದ ಬರಡು ಅಣ್ಣ ಬಲೆ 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 ಪಿರಮಲ್ಪನ ಕ್ರಮಜ್ಜಿ ಬಲೆ ಹಲೋ ಬಲ್ಲುದು ಎಲ್ಲೇಟಿ ಸುರುತೈನ್ ಕಡೆಕ್ಕಿಂದು ಬರೀತಾನೆ ತಾವಲ್ಲ ಮೂಡುಬಿದ್ರೆ ಹೊಸ ಬೆಟ್ಟಲ ಕೆಳಗಿನ ಕೋಟೆಕಾರಲ್ಲ ಹಲೋ ಹಲೋ ನೆತೆ ಬೇರೆ ಸಾಲಾಗ 20 ಪಾಣೆಲ್ಲದಾಗಲ ಕೌಡೂರು ಬಿಡದಾಗಲ ಬರೋಡು ಅಂದೆ ಕನಪಲಾಯದಾಗಲ ಬತ್ತಾನ ಬರಡು ಬರಡು ಅಂಡ ಬಲ್ಲುದು ಎಲ್ಲೇಟಿ ಸುರೂತ ಸಾಲನ್ನ ಬಣ್ಣ ಗಿಡ್ಪಾರ ಉರಿ ಐತಿ ಹತ್ರ ಕಡೆಕ್ ಮಲ್ಪೋಡು ಒಂದೊಂಜಿ ಎಕಾಡ್ ಪಂತೆರಗಲೆ ಬಲೆ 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 ಬುಡ್ರ ನಡಬಲ್ಲ ಬುಡ್ರನಿ ಕಕ್ಕೆ ಬದ ಉಪರಿನಾಲು ಶಿವಮ್ಮ ವೆಂಕಪ್ಪ ಗೌಡರನಲ್ಲಿ ವಿಜಯ ಕರೆಕ್ಟ್ ಜಪ್ಪು ಮಂಗ ತೋಟ ಗೊತ್ತು ಸಾಚಾನಿ ಶೆಟ್ರ ನಡ ನಂಬರ್ದಲ್ಲೂ ಜಯ ಕರೆಕ್ಟ್ ಅಣ್ಣ ಪಂಜ ರವಿ ಈ ತರಕ್ಕೆ ಬರೋಡು ಬಸ್ಪೆ ಕೊಳಮೆ ಗೊತ್ತು ಸುರೇಶ್ ಬಂಡಾರರು ಹಲೋ ಓ ಪಲ್ಲೆ ಪಲ್ಲೆ ಸುರೇಶ್ ಬಂಡಾರು ಈ ತರಕ್ಕೆ ಬರೋಡು ಒಲ್ತೆ ಸುರೇಶ್ ಭಂಡಾರ ಬಸ್ಪೆ ಕೊಳಂಬೆ ಸುರೇಶ್ ಬಂಡಾರರು ಹಾ ಬಜ್ಪ ಕೊಳಂಬೆ ಸುರೇಶ್ ಭಂಡಾರ ಆ ಬರೀಕ್ ಬೋಡ್ಗೆ ಎಂಗ್ಲಿ ಪಾತೆರ್ನ ಹುಡ್ತದ ಎಂಗ್ಲಿ ಎರಡು ಬಿಡ್ಪ ಹಾ ಬಲೆ ಅಣ್ಣ 20 ಪಾಣೆಲ್ದಾಗ್ಲಿ ಬತ್ತಾರ 20 ಅಣ್ಣ 20 ಪಾಣೆಲ್ದಾಗ್ಲಿ ತಡಮಲ ಪಡ್ಚಿ ಬಲೆ ಜಯ ವಿಜಯ ಜೋಡಗರ ಕಂಬಳಗೆ ನಮ್ಮೊಟ್ಟಿಗೊಲ್ಲರೆ ವೈಭವ್ ಶೆಟ್ಟಿ ತಲಪಾಡಿ ಬೇರೆಲ್ಲ ಪ್ರೀತಿ ನಮ್ಮ ಎದುಕೊಂದುಲ್ಲ ಅರಣೆ ಶಾಲ್ ಪಾಡದೆ ಗೌರವ ಪಡೊಂದು ಕರೆ ನಿರ್ಮಾಣ ಸಮಿತಿಯ ಸಂಚಾಲಕರ ನೆಂಚಿನ ಸತೀಶ್ ಶೆಟ್ರು ಹಲೋ ಶಾಲ್ ಪಾಡದ ಗೌರವ ಪಡೋದಿರೋದಿಲ್ಲ ಬುಡ್ಪೆರ ಬುಡ್ರನಿ ಬುಡ್ರನೆ ಎಸ್ ಉಂತಲೆ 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 ಇರು ಉತ್ತಾರ ಬಣ್ಣಲ್ಲಿ ಬುತ್ತಲೆ ಏರು ಉತ್ತಲೆ ಏರು ನಿಗಲು ಅಂಚ ನಡಪ ನನ್ನ ಪಂಡ್ರ ಬಣ್ಣ ನಾನು ಹಿಡಿದು ಪೋರ ಉತ್ತಲೆ ಅಣ್ಣ ವಿಜಯ ಕರೆದ ಉತ್ತಲೆ ಬಲೆ ಬಲೆ ನಿಗಲೆತ್ತು ನಗಲು ಉತ್ತದ ಇರುತ್ತೆ ಬಲೆ ಲೆತ್ತು ಲೆತ್ತು ನಿಗಲೆತ್ತು ಬಲೆ ಉಂತಲೆ ಉಂತಲೆ ಉಂತ ಸರಿ ಮಲ್ಪಲೆ ಸರಿ ಮಲ್ಪಲೆ
ದಾದ ಸರಿ ಅಡೆಗೆ ಸರಿ ಮಲ್ಪಲಿ ಹಲೋ ಹ್ಮ್ ಪೂರ್ಣಚಂದ್ರ ಹಲೋ ಬುಡ್ಪ ಉಂತಲೆ ಪಿರಮಲ್ ಪರಂಜಿ ಐಡು ತುಂಬ ಫೋರ್ ಆಫ್ ಐಡು ತುಂಬ ಸೆನ್ಸರ್ ఉండదు అల్పన ఉంతలే రటపదలు ఉత్తర పనల్ బుత్తలే దానం తో జరిగేనా ಒಂಜಿ ಬಿಟ್ಟು ಬುಡ್ಪು ಅಯ್ಯೋ ಅಣ್ಣದು ಓಟೆಗೆಂದು ದುಮ್ಮು ಪತ್ತ ಹೋಗ್ಬರಿ ಹಲೋ ಸ್ಕೈಯು ಕಡೆಗೆ ಆಬೋಜಿ ನನಗೆ ಗೊತ್ತು ನಾ ತಾಡಬಹುದು ಎರು ಬಿಡ್ರ ಅವನ ದಾದ ಒಂದು ಕ್ರಮ ಮಾತ್ರ ಇಲ್ಲ ಒಂದೇ ಕ್ರಮತೆ ರೆಗ್ಯುಲರ್ ರನ್ನಿಂಗ್ ಉಂಡು ಇವರು ಎದುರು ಬರ್ತಾರಾ ಉತ್ತಲೆ ಆತಿ ಫಿರಬನಿ ಉತ್ತಲೆ ಹಲೋ ಅಣ್ಣಬಲೆ ನಿಗ್ಲು ಫಿರಬಲೆ ಆಯ್ತು ಬಿಡೋಡ್ತಿ ಚಂದ ಎದುರು ಬರ್ತಾರೆ ಆಧಾರ ಕೋಲ್ ನಿಶಾನೆ ಬಿಟ್ಲ ಬರೋಡು ಒಕ್ಕದಾನೆ ಚೆಂತಾಡು ತುಂಬತ್ತುಂಡು ಆಪಣಣ್ಣ ಬರ್ಪಣ ಅಡೆ ಮುಟ್ಲ ಬರ್ಪಣೇನಾ ಅವ್ರು ಮಿತ್ತು ತೋರಣ ಕಟ್ತಮ್ ತಾಯಿಗೆ ಉಂತಲೆ ಜಯ ಕರೆಡ್ ದಪ್ಪದಾಗಲಿ ವಿಜಯ ಕರೆಡ್ ಕಕ್ಕ ಬದಲಾಗಲಿ ಜಯ ಕರೆತ್ತ 12 14 12 99 ಜಯ ಕರೆತ್ತ ಜಪ್ಪ ಮನ್ಕು ತೋಡಗುತ್ತು ಶಾಜಿ ಅನಿಲ್ ಶೆಟ್ನ ಜಪ್ಪು మనకు తోడగుత్తు సాజీ అనిల్ శెట్న ಕರಡಿ ತಾರಾವನಲ್ಲಿ 20 ಪಾಣಿಲ ಬಾಡಪೂಜಾರನ ರಡ ನಂಬರ್ದಲ್ಲ ಕೌಡೂರು ಬಿಡು ತುಷಾರ ಮಾರಪ್ಪ ಭಂಡಾರನ ರಡನೇ ನಂಬರ್ದಲ್ಲ ಜಯಕರೆ ಕೌಡೂರು ಬಿಡು ತುಷಾರ ಮಾರಪ್ಪ ಭಂಡಾರನ ರಡನೇ ನಂಬರ್ದ ನಾವರ್ದ ಮಲ್ಲಿರ್ಲಿಕ್ಕೆ ವಿಜಯಕರೆ 20 ಪಾಣಿಲ ಬಾಡಪೂಜಾರನ ರಡನೇ ನಂಬರ್ದ ನಾವರ್ದ ಮಲ್ಲಿರ್ಲಿಕ್ಕೆ ಹಲೋ ಓ ಆತ ದುಂಬರ್ನ ದಾದ ವಿಷಯವು ಒಂಜಿ ಪಾದ್ಯರು ಉತ್ತರ ಕೇಳೊಂದಿತ್ತು ಜಿ ಕೆಲವು ಸಮಸ್ಯೆలు ಉಲ್ಲತ್ತಿ ವಾ ಸಮಸ್ಯೆలు ಇತ್ತಂಡ್ಲ ಆತ ದುಂಬರ್ನ ಏತು ಸಮಸ್ಯೆ ಇತ್ತಂಡ ಒಂಜಿ ಪೊರ್ತು ಬಿಡ್ತಾರಾಗಿ ಅದೇ ಎಂಚ ಒಂಜಿ ಪೊರ್ತು ಬಿಡ್ತು ಜರ ಬುಡಿಯರು ಮೂಲು ಸಂಚಾರ ಚಾಲು ಆದ ಆತನು ಬುಡಿಯಿಂದ ಒಂಜಿ ಕಣಪಾಲದಾಗಲು ಮೂಜಿ ಪಾಲದಾಗಲು ಉಳ್ಳಾರ ಅಣ್ಣ ಐದು ಬೇರೆ ನಾವರದಲ್ಲಿ ಸಾಲಾಗಲಿ ಅಣ್ಣ ನಾವರದಲ್ಲಿ ಸಾಲಾಗಲಿ ತಡಬಲ್ ಬರ್ಚಿ ಬಲೆ ಕಾರಂಜ ಮುಡಾಲು ಗೊತ್ತು ಕಾಬೇಟದಾಗಲಿ ಹಲೋ ಓ ಕಣಪ್ಪಲಾಯದ ಬುಡ್ನಾಗ ಕಣಪ್ಪಲಾಯದ ನೀರು ತೂಪುನ ಸುರೇಶ್ ಮೂಜಿನ ಸುರೇಶ್ ಅತ್ತ ರಡ್ಡು ಸುರೇಶ್ ಮೂಜಿ ಸುರೇಶ್ ಮೂಜುಂಡ ಹೌದು ಕೌಡೂರು ಬಿಡದು ಸುಸಾರ ಮಾರಪ್ಪ ಭಂಡಾರನ 2ನೇ ನಂಬರ್ ತೆರಲು ಜಯ ಕರೆಕ್ಟ್ 20 ಪಾಂಡ್ಲ ಬಾಡ ಪೂಜಾರನ 2ನೇ ನಂಬರ್ ತೆರಲು ವಿಜಯ ಕರೆಕ್ಟ್
ಮುಪ್ಪ ಜೊತೆ ನಾವಿರದ ಮಲ್ಲ ವಿಭಾಗದಿರಲಿಡೆ ಇಂದೊಂಜಿ ಸಾಲ ಅಂಡ ಎಡಮ್ಮ ಜೊತೆ ಬರಿಬೇರಿ ಅಣ್ಣ ನಾವರದಲ್ಲಿ ಭಾಗದ ಸಾಲದಾಗಲಿ ಭಾರಿ ಪೊರ್ಲದ ಸಹಕಾರ ಭಾರಿ ಪೊರ್ಲದ ಸಹಕಾರ ಕೊಡ್ತಾರೆ ಅಣ್ಣ ನಾವರದಲ್ಲಿ ಭಾಗದ ಸಾಲದಾಗಲಿ ಕಾರಂಜ ಬಡವಲು ಗೊತ್ತದಾಗಲ್ಲ ಹತ್ತೂರು ಕಾಪೇಟದಾಗಲ್ಲ ತಯಾರಾವಡು ಆಯ್ತು ಬೇರೇಕ ಬಲ್ಲದಲ್ಲಿ ಸಾಲದಾಗಲಿ ಬಲ್ಲದಲ್ಲಿ ಸುರೂತ ಸಾಲಗೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಾಗಲ್ಲ ಮಂಗಳೂರು ಅಶೋಕನಗರ ತಿಲಕ್ರಾಜ್ ಪೂಜಾರಿನ ರಣ ಮಾಡ್ದಿಲ್ಲ ಅಣ್ಣ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಾಗಲ್ಲ ಮಂಗಳೂರು ಅಶೋಕನಗರದಾಗಲ್ಲ ಅಣ್ಣ ತಡಮಲ್ ಪಡ್ತಿ ಬಲ್ಲಿ ಇನಿ ಹಲೋ ಓ ಇನಿ ಫೋನ್ ಬರಂದು ಏರ್ನಲ್ಲ ಅಮೇರಿಕ ಬರಂದು ಸೌತ್ ಆಫ್ರಿಕಾ ಬರಂದು ಬರ್ಬಿ ಒಬ್ಬರ ಬರ್ರ ಬಲ್ಲಿಂದ ತೀತು ಅಣ್ಣ ಬಿಡ್ರನಿ ಎರಡು ಬಾದಗಳು ಬಿಡ್ರನಿ 20 ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ದಲ್ಲಿ ವಿಜಯ ಕೆರೆಟ್ ಕೌಡೂರು ಬಿಡು ತುಷಾರ ಮಾರಪ್ಪ ಭಂಡಾರನ 2 ನಂಬರ್ದಲ್ಲಿ ಜಯ ಕೆರೆಟ್ ಬಿಡ್ರಿ ಸರಿ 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 ಜಯ ಕೆರೆ ಒಂದು ಮಿನಿಟ್ ಕೌಡೂರು ಬೀಡದಾಗಲಿರೋ ಜಯ ಕರೆಕ್ಟ್ 20 ಪಾಂಡ್ಲದಾಗಲಿರೋ ಜಯ ಕರೆಕ್ಟ್ ಉಂತಲೆ ಅಂದಿ ಮೂಲೆ ಉತ್ತೊಂದು ಒಂಚೂರು ಗಟ್ಟಿ ಮಲ್ಪಲಿ ಅತ್ತ ಕತೆನೇ ಬೇಚೋಣ ಮೂಲ ನೆತ್ತ ಉಳ ಹಿಡ್ದು ನಿಗಲೆ ನಿತ್ತ ಪಿದ ಬಾಡ್ಬ ಯಾಕಂದ್ರೆ ಶಬ್ದ ನನ್ನವರು ಬತ್ತಂಡ ಅಣ್ಣ ನಾವರದಲ್ಲಿ ಸಾಲದಾಗಲಿ 2 ಬಾದಗಳು ಇತ್ತರ ನನ್ನ ಬಲೆ ನೆತ್ತ ಬೆರಿಕೆ ಬಲೆ ಅಣ್ಣ ನಿಕ್ಲು ಭಾರಿ ಎದುರು ಬತ್ತಲಕ್ಕೆ ಆಯ್ಜ ಇಜ್ಜ ಅಲ್ಲಿ ಯಾರು ಕಪ್ಪು ಶರ್ಟ್ ದಾರನ ಕತ್ತೆ ತೂಲಿ ಯಾರನ್ನ ಬಂಜಿ ಎತ್ತು ಮಲ್ಲೆ ಉಂಡು ಆರು ಎದುರು ಬತ್ತು ಉತ್ತೀರಂದಾಂಡ ಆರು ಇಂಚ ಪಿರ ಹೋಗುನ್ ಬೊಕ್ಕ ಆರು ಈ ಲೋಕೋಡ್ ಏಂಚೀರು ಇಂಗ್ಲಿಷ್ ತರ ಯು ಆರ್ ನಾಟ್ ಸಪೋಸ್ ಟು ಸ್ಟ್ಯಾಂಡ್ ದೇರ್ ಮೂರ್ತರ 20 ಪಾಂಡ್ಯ ಬಾಡ ಪೂಜಾರನ 2 ನಂಬರ್ ವಿಜಯ ಕರೆಕ್ಟ್ ಕೌಡೂರು ಬಿಡು ತುಷಾರ್ ಮಾಡಪ್ಪಂಡಾರನ ಜಯ ಕರೆಕ್ಟ್ ವಿಜಯ ಕರೆತ್ತ ನಿಖಿಲ್ ಪಿದಾಪಲೆ ಅಣ್ಣ ಪಿದಾಪಲೆ ಪ್ಲೀಸ್ ಪಿದಾಪಲೆ 12-03 ವಿಜಯ ಕರೆತ್ತ 20 ಪಾಂಡ್ಯల ಬಾಡ ಪೂಜಾರನ 2 ನಂಬರ್ 20 ಪಾಂಡ್ಯల ಬಾಡ ಪೂಜಾರನ ಹಲೋ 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 ಕನಪಲಾಯದಾಗಲೂ ಬರಡಿ ನೀರು ತೂಪನಾಗ್ಲು ಬೋದ್ಯರಾ ನೀರು ತೂಪನಾಗ್ಲು ಬರೋದಿಲ್ಲ ರೆಡಿ ಅಂಡ ಒಂಜಿ ನಾವೆರ್ದೆ ಎಲ್ಲಿ ಉಂಡು ರವೀಣ್ ನಾವೆರ್ದೆ ತಯಾರುಳ್ಳೇರು ಬೋಳಾರ ತ್ರಿಶಾಲಕ್ಕೆ ಪೂಜಾರನ ಕನಪಲಾಯದಲ್ಲೂ ಜಯಕ್ಕೆ ರೆಟ್ಟ ತಾರಾವುಳ್ಳೇರು ಮೂಜಿ ನಿಶಾನ್ ಪರ ಉಳ್ಳೇರ ತಾಕ್ಲೆ ಅಣ್ಣ ನರಿಂಗಾಣ ಇವ್ರದ್ದು ಪಾಪನ ಪ್ರಸಕೂಟ ಸನ್ಮಾನ್ಯ ಯುಟಿ ಖಾದರ್ ನೇತೃತ್ವದ ಆಪನಂಚಿನ ಬೋರ್ಡದ ಪದವು ಚರ್ಚೆದ ಎದುರುಡಾಪನಂಚಿನ ಆ ಕೂಟದ ಉಪಾಧ್ಯಕ್ಷರು ಬರ್ತಿದ್ದೀರಿ ಹಲ್ಲರಕೋಡಿ ನವಾಸ್ ಮೋರ್ಲಾ ಮುರಳಿ ಜಿ ಶೆಟ್ರ್ ಬರ್ತಿದ್ದೀರಿ ಆಗ್ಲೇನೆ ಜಪ್ಪಿನ ಮಗರು ಕಂಬಳೋತ್ಸವದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲ ನನ್ನ ಡೇಟ್ ಆತು ಜೊತೆ ಆಪುಂಡು ಡೇಟ್ ಆಪುಂಡು ಅಂದ್ ಲವಕುಶ ಅಂದ್ ಪುದರ್ ದೀತರ್ಗೆ ಇಂಗ್ಲೇ ಭಾರಿ ಖುಷಿಯಿಂದ ಜಯ ವಿಜಯ ಜೋಡುಕರೆ ಕಂಬಳ 13 ವರ್ಷದ ಕಂಬಳಕ್ಕೆ ಗುರುಪ್ರೀತ ಆಲೋಪ ಇದ್ದೀರಿ ಬೇರೆ ವೇದಿಕೆದ ಮುಂಭಾಗ ಬರೋದಕ್ಕೆ ಇರೋದಿಲ್ಲ ಹಲೋ ನಾವೆಲ್ಲ ಮಲ್ಲ ವಿಭಾಗರು ಇಂತ ಕೂಟೋಡು 30 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡ ಇತ್ತೀರಿ ಎಡಮ ಜೊತೆಯವರು ಕೂಟೋಡು ಬರಿದರೆ
ಕ್ವಾರ್ಟರ್ ಫೈನಲ್ ಕರ ನಿರ್ಣಯ ಮಲ್ಪರ್ಲ ಜತ ನಿರ್ಣಯ ಮಲ್ಪರ ಕಣಟ್ಟಾರು ಕೃಷ್ಣ ಶೆಟ್ರು ಜಪ್ಪು ಮನ್ಕು ತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ರನ 1 ನಂಬರ್ದಲ್ಲೇ ಪರವಾದ ಜಪ್ಪು ಮನ್ಕು ತೋಟದಗಲು ಬೋಳದ ಗುತ್ತು ಸತೀಶ್ ಶೆಟ್ರನ 2 ನಂಬರ್ದಲ್ಲೇ ಪರವಾದ ಬೋಳದ ಗುತ್ತುದಾಗಲು ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ 1 ನಂಬರ್ದಲ್ಲೇ ಪರವಾದ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ ಇಲ್ಲದಾಗಲು ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ರು ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ 2 ನಂಬರ್ದಲ್ಲೇ ಪರವಾದ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ ಇಲ್ಲದಾಗಲು ಸಿದ್ಧಕಟ್ಟ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ರನ 1 ನಂಬರ್ದಲ್ಲೇ ಪರವಾದ ಸಿದ್ಧಕಟ್ಟ ಪಡುಂಬದಾಗಲು ಜಪ್ಪು ಮನ್ಕು ತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ಟನ 2 ನಂಬರ್ದಲ್ಲೇ ಪರವಾದ ಜಪ್ಪು ಮನ್ಕು ತೋಟದಾಗಲು ನಾವಿರ್ದ ಮಲ್ಲ ವಿಭಾಗದರ್ಲನ ಜತ ನಿರ್ಣಯ ಮಲ್ಪರ್ಲ ಕರ ನಿರ್ಣಯ ಮಲ್ಪರ್ಲ ಕೂಡಲೇ ಈ ತಾರೀಕು ಬರು ಏರ್ಲ ನಿದ್ರೆ ಮಲ್ಪರಜ್ಜಿ ಶಿವರಾತ್ರಿ ಶಿವಧ್ಯಾನ ನೋಡಿಪೋಡು ಉಪವಾಸ ಮುರಾಣಿ ஒரு ಬಾರಿ ಬೇಜಾರ್ಡ್ ಒಂಜಿ ಪ್ರಶ್ನೆ ಕೇಂದ್ರಿ ಎಂಗ್ಲಿಗೆ ಟಿವಿ ಇಲ್ಲ ಎಂಗ್ಲಿಗೆ ಕಂಬಳಗೊಂದು ಬರ್ನ ಕಂಬಳ ಮುಗ್ಗಿದಾದಿತ್ತಂಡು ಎಲ್ಲಂಜಿ ದಾದ ಅಂದು ಕೇಂದ್ರಿ ಯಾನೀರು 7 ಗಂಟೆದ ಉಲಾಯಿ ಬತ್ತದ ಪೋಪುನ ಇತ್ತಂಡ ಬಲೆ ಬೊಕ್ಕಂಡ ಬರ್ಕೊಂಡು ಬೊಡ್ಚಿ ಇಲ್ಲಡೆ ಕುಲ್ಲೇನು ಬಂಡ ಭದ್ರದ ಕಂಬಳಾಡು 1 ವರ್ಷ ಬರ್ನಾಗ ಮೀಯಾರಿಡ್ಲ ಬಾರಿ ಕುಸಿಟ್ಟು ಕಾರ್ಮಲ್ ತೊಂದ್ಬೋದು ನಗಲು ಮೂಲ ಬರ್ನ ಕುರ್ಚಿ ಮಾಡ್ತಾ ತನ್ನ ನವನೇ ಶೆಟ್ರೆ 1 ವರ್ಷ ಬರ್ನಾಗೆ ಹೊರ ತೂಕ ಅಂದು ಅವ್ಳು ಕುರ್ಚಿ ಮಾಡ್ತಾ ತನ್ನ ಯಾರು ಹೆಂಚಿನ ತೂಕನು ಅಂಚ ಕಂಬಳ ನೀರ್ ತೋಪನ ಬೋಳಾರ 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 ತ್ರಿಶಾಲ್ ಕೆ ಪೂಜಾರನ ದಕ್ಕೆರೆಬಾಳು ಸಿಡಿ ವೇದವ್ಯಾಸ್ ಕಾಮಂತರ್ನ ಕನಪಲಾಯದಲ್ಲೂ ವಿಜಯ ಕರೀತಾರ ಒಂದು ಲೇರು ಅಣ್ಣ ನಿಖಿಲೊಂದು ಇದ್ರೆ ಜನಟ ಬತ್ತನ ಇರ್ನ ಮೊಬೈಲ್ ದಾರೆ ಹಲೋ ಒಂತೆ ಬಿರಬೋಲಿ ಹಿಂದಿಯೇ ಕನ್ನಡ ಬರುತ್ತೆ ತುಳುವೇನಾ ಯಾಕಂದ್ರೆ ಇಂಗ್ಲಿಷ್ ತಾಗಲಿ ಪೋಯರ ಉಳ್ಳಿರಿ ಅಣ್ಣ ಬಲದಲ್ಲಿ ಸಾಲಾಗಲಿ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಒತ್ತದಗಲ ಮಂಗಳೂರು ಅಶೋಕನಗರದಾಗ ಲಡಬಲೆ ಕರೆತಲೆ ಬಲೆ ನಿಖಿಲಿಗೆ ಎಂಗಿಲ್ ದಾಲ ಬಂದ್ ಪೂಜ ಅವೇ ನಿಖಿಲಿಗೆ ಇಡೇ ಮುಟ್ಟ ಬರೋಡು ಕರೆಕ್ಟ್ ಚಪ್ಪೋಡು ಆತನ ಎರ್ಲು ಬತ್ತ ಮೇಲ್ಗೂರು ಬತ್ತೆ ನಿಖಿಲಿಡ್ದು ಎರ್ಲೆಗೆ ತೊಂದರೆ ಅವರ ಬಲ್ಲಿ ಕಂಬಳಕ್ಕೆ ತೊಂದರೆ ಅವರ ಬಲ್ಲಿಂದ ಎಂಗ್ಲು ನಿಖಿಲ ಈತ ವಿನಂತಿ ಮಲ್ ತೊಂದಿಪ್ಪನು ನಿಖಿಲ ಊರು ಒಂಜಿ ಎಲ್ಲ ಕಂಬಳ ಅಂಡ್ಲ ಮಲ್ಪ ಎರಡ ಗೊತ್ತಾಪು ನಿಖಿಲಿಗೆ ಇರು ಕಟ್ಟನ ಬಂಗ ಇಂಚನ ಕಂಬಳ ಮಲ್ಪ ಅವನಗಲ್ನ ಬಂಗದಾದ ಅಂದ್ ಆಂಡಲ ಉರಿಯನ ಮೋನೆಡ ಆಂಡಲ ಪಶ್ಚಾತ್ತಾಪ ಉಂಡಿ ತಿಲ್ಕೇನಿ ಎಂಗಲ್ಪ ನೊಂದಿಪ್ಪನಾಗ ಭಾರಿ ಪೊರ್ಲುಡು ತಿಲ್ಕೆ ಹಲೋ ಓ ಏರ್ಲೇರು ಗಣಪಲ ಇದಾಗಲೇ ದಕ್ಕೆರೆಬಾಳು ಸಿಡಿ ವೇದವ್ಯಾಸ್ ಕಾಮಂತರ್ನ ಕನಪಲಾಯದಲ್ಲೂ ವಿಜಯ ಕರೀತಾರ ಒಂದು ಲೇರು ಅಂದ ಕಂಬಳ ಕ್ಷೇತ್ರೋಡು ಬಾರಿ ಮಲ್ಲ ಪುದರ್ ಬಂಡ ಕಣಪಲಾಯಿಗೆ ಅತ್ಯಂತ ಹಿರಿಯ ವಿಭಾಗಲ ಕಣಪಲಾಯಿಗೆ ಕರೆಕ್ಟ್ ಜಪ್ಪನಾಗ ಕಂಬಳದ ಫೈನಲ್ ಡಿಗ್ ಸುರುತ್ತ ಮರ್ಯಾದಿಲ ಕಣಪಲಾಯಿಗೆ ಅಂಡ ಬೋಳದ ಗುತ್ತಲ ಸಿದ್ಧಕಟ್ಟೆ ಪುಡುಂಬದಾಗಲ್ಲ ಬರೋಣ ಬೋಳದ ಗುತ್ತಲ ಸಿದ್ಧಕಟ್ಟೆ ಪುಡುಂಬದಾಗಲ್ಲ ಕಣಪಲಾಯದ ನಿಯಮ ಪ್ರಕಾರ 7 ಕೋಲ್ ನಿಶಾನಿ ನೀರು ಪಾಂಡ 2 ಪವನ್ ಅಂದಿತ್ತಂಡ 5 ಜೊತೆ ಪಾಡಿ ಅಡ್ಡಲ್ಲ 5 ಜೊತೆ ಕಲರ್ 2 ಪವನ್ ಕೊರರು ಆಜರ ಕೋಲ್ಗು ಒಂಜಿ ಪವನ್ ಅಂದಿತ್ತಂಡ ಆ 5 ಜೊತೆ ಕಲ ಕೊರಡು ಅಂಡ ನೀರು ಪಾಡಿ 2 ಬಹುಮಾನ ಕೊರ್ರಜ್ಜಿ ಎಜ್ಜಿ ಕೊರಂಡಲ ದುಂಬು ಒಂಜಿ ಕಾಲೋಡು ದೊತ್ತನದಿಜ್ಜೇರು ಅಣ್ಣ ಆ ವಿಭಾಗ ಒಂಜಿ ಪ್ರೋತ್ಸಾಹಿಸೋಡು ಅನ್ನೋ ದೃಷ್ಟಿ ಇದೆ ದಕ್ಕೆರೆಬಾಳು ಸಿಡಿ ವೇದವ್ಯಾಸ ಕಾಮಂತರ್ನ ಕನಪಲಾಯದಲ್ಲೂ ವೇದವ್ಯಾಸ ಕಾಮಂತರ್ನ
ವೇದವ್ಯಾಸ ಕಾಮತ್ಯರ್ನ ಏರ್ ಬರ್ತಾರೆ ಮಾತ ಬಾರ್ಕೋರು ಶಾಂತರಾಮ ಶೆಟ್ಟನ ಕಣಪಲ ಇದ್ರು ವಿಜಯ ಕೆರೆಡ್ತಾರ ಅವನಲ್ಲಿ 5 ಜೊತೆ ಕಣಪಲ ಇದ್ದಿರ್ಲು ಇವ್ರದ್ದು ವರ್ಷೋಡು ಇದ ಮುಟ್ಟ ఆయన ಕಂಬ್ಲಡ್ ಒಂಜಿ ಕಂಬ್ಲಡ್ ಆಜಾರಕೋಲ್ ನಿಶಾನಿಗೆ ಕಾಂತಾವರ ಬೇಲಾಡಿ ಭಾವ ಆಯ್ಕೆಳದ ಕಂಬ್ಲಡ್ ಕಾಂತಾವರ ಬೇಲಾಡಿ ಭಾವ ಅಶೋಕ್ ಶೆಟ್ಟರ್ ನೇರ್ಲು ಆಜಾರಕೋಲ್ ನಿಶಾನಿಗೆ ನೀರು ಪಾಡ್ದ ಅವೇ ಒಂದೇ ವರ್ಷ ಪಿರಾವು ತಲಪಾಡಿದ ಕಂಬ್ಲಡ್ ಕಣಪರಾಯದರ್ಲು ಜತನ್ ಬರ್ತಲಕನೆ ಇರುವ ವಾಮಂಜೂರು ತಿರುವಾಯಿಲ್ ಗೊತ್ತದಾಗಲಿ ಆಜರ ಕೋಲು 7ರ ಕೋಲು ಆಜರ ಕೋಲು 3 ನಿಶಾನಿಗಳು ಒಟ್ಟಿಗೆ ನೀರು ಬಾಡಿಯರು ಒಂಜಿ ದಾಖಲನೆ ಆಂಡ ಇನಿ ನೀರಿ ಜತೆ ಅಣ್ಣ ಬಲದಲ್ಲಿ ಸಾಲಾಗಲಿ ಅಣ್ಣ ಕುರ್ಚಿದ ಮಿತ್ತು ತೊಂದರತೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಾಗಲ್ಲ ನಿಗಲ್ ಮಾತ ಕುರ್ಚಿದ ಮಿತ್ತು ತೊಂದರತೆ ನಿಗಲ್ ಇಲ್ಲಾಡ ಕುರ್ಚಿದ ಕುಲ್ಲುದ ಗೊತ್ತಿದ್ದ ನಿಗಲಿಗೆ 15 ವರ್ಷದ ಜೋಡುಗರ ಕಂಬಳಿ ವಾ ನಮ್ಮಂದ ಕಾಯಿಲೆ ಪುರ್ಲತ್ ಶಿವಗ ತೃಪ್ತಿ ಅಂದು ಆಹಾ ಆಂಡಲ ಎತ್ತು ಪುರ್ಲ ತಿಳಿಕೆ ತುಳಿಯಾಗಲ್ನ ಅಂದು ಮಲ್ದನ ತಪ್ಪೊಂದು ಗೊತ್ತುಂಡು ಹಲೋ ಓ ಯಾರ ಕೋಣಗಳು ಬಾರ್ಕೋರು ಶಾಂತಾರಾಮ್ ಶೆಟ್ರ ಕೋಣಗಳು ಪಿಲಿಕುಳ್ಳದ ಕಂಬ್ಲಾಡ್ ಆನಿದ ದಿನೊಟ್ಟು ಕಣಪ್ಪಲ ಐದೇರ್ಲೆ ನಗಲ್ ಪೂರ ಡಾಕ್ಟರ್ ಜೀವಂದ್ರ ಬಳ್ಳಾಲ್ ಇರ್ತಾರೆ ದಿನೊಟ್ಟು ಮೀಟಿಂಗ್ ಡೇ ಸುರತ್ಕಲ್ ಗೋಪಾಲಕೃಷ್ಣ ಪ್ರಭುಕರ್ನಾರ ನೇತೃತ್ವಡು ಒಂಜಿ ಮೀಟಿಂಗ್ ಆದ ನಿಶಾನಿಗೆ ನೀರು ಪಾಡ್ಜಿಂಡಲ ಈ ವಿಭಾಗವನ್ನು ಪ್ರೋತ್ಸಾಹಿಸೋರ ದೃಷ್ಟಿ ನಿಗಲ್ ಮೆಡ್ಲು ಕೊರಡು ದಯಗೆ ಒಂದು ಪಂಡ ನೀರು ತೂದು ಕೊರಿ ಕೂಡಲೇ ಮಾತೆರೆಗೆ 100% ತೃಪ್ತಿಯಿಂದ ಇಜ್ಜಿ ಪೋನಗ ಕಂಬಳ ಮಲ್ಪಾನೆಯಾಗ ಅಥವಾ ನೀರು ತೂಯಿನಾಗ ಆಗಲ ಹಿರಿಯರಾಗ ಒಟ್ಟು ಗೌರವ ಮಲ್ತವನ್ ಪೋಪೆದಾರೆ ಒಂದು ಬೇಜಾರಣ್ಣ ಮಾತೆರೆಗಳ ಅಂಚಾದ ನಿಶಾನಿಗೆ ನೀರು ಪಾಡ್ಜಿಂಡಲ ಕೊರಡು ನೊಂಜಿ ಅಭಿಪ್ರಾಯವನ್ನು ಆ ವಿಭಾಗವನ್ನು ಪ್ರೋತ್ಸಾಹಿಸೋ ಶಾಂತರಾಮ ಶೆಟ್ಟರ ಕಣಪಲ ಇದ್ರಲು ಬಾರ್ಕೂರು ಶಾಂತಾರಾಮ್ ಶೆಟ್ರ ಕೋಣಗಳು ಪೆಟ್ಟಿಲ್ಲ ಇನ್ನೊಂದು ಜೊತೆ ಕೋಣ ಉಂಟಲ್ಲ 2 ಜೊತೆನಾ 2 ಜೊತೆ ಏರ್ನೇರ್ಲು ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಲ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರ ಕೋಣಗಳು ಅಣ್ಣ ಬಲದಲ್ಲಿ ಸಾಲಾಗಲಿ ಬಲೆ ಕರೆತಲೆ ಬಲೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲ್ಲ ಮಂಗಳೂರು ಅಶೋಕ ನಗರದಾಗಲಿ ತಡಮಲ ಪಡಿಸಿ ಬಲೆ ಹಲೋ ಓ ತಡ ಇದ್ಯಾ ಕಣಪಲ ಇದ್ದ ಅಂತ ಪಂಡಿಗುಳ್ಳೆ ಭಾರಿ ಟೈಮ್ ದೇತೊಂಡ್ರ ಅವಣ ಅಣ್ಣ 10 ಕಾಪೆಟ್ಟದಾಗ್ಲಿ ನವರದಲ್ಲಿ ಸಾಲಾಗಲಿ 10 ಕಾಪೆಟ್ಟದಾಗ್ಲಿ ಉಲ್ಲಣ 10 ಕಾಪೆಟ್ಟದಾಗ್ಲಿ ಬಲೆ ಕರೆತೊಲೆ ಬಲೆ ಭಾರಿ ವರ್ಷ ಪಿರಾವ್ರದ್ದು ಬಕ್ಕಲ್ಲ ಅಗ್ಲ ಏರುಗಟ್ಟತನಾಗ್ಲ 10 ಕಾಬೆಟ್ಟು ಕೃಷ್ಣಯಾಚಾರ ಅಂದಿತ್ತೇರು ರವೀಂದ್ರ ನಟ ಕೇಂಡೆ ಮುಂದಾರ್ನ ಸುಪುತ್ರೆ ಮಗಿ ಎಂದು ಬಂಡೇರು ಪಂಡ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಲ ಇದ್ರಲು ವಿಜಯ ಕೆರೆಡ್ತಾರ ಒಂದು ಒಂಜಿ ಪರಂಪರೆ ಉಂಡು ಅಗ್ಲೆಗೆ ಒಂಜಿ ಹಿನ್ನೆಲೆ ಉಂಡು
ಇನಿಕೋಡದಾಗಲ್ಲ ಹತ್ತಕಲು ಚೈತ್ರ ಪರಮೇಶ್ವರ ಭಟ್ರು ನಮ್ಮ ಕಾಂತಾರ ಕಂಬಳದಲ್ಲಿ ಎಲ್ಲ ಅವರದೇ ಕಾರಬಾರ ಇತ್ತು, ಅವರದೇ ಕೋಣಗಳಿತ್ತು. ಪೂರ್ಣ ಸಹಕಾರ ಅವ್ರು ಕೊಟ್ಟವರಲ್ಲಿ ಆ ಕಂಬಳಕ್ಕೆ. ಬಲಣ್ಣ ಆಮೇಲೆ ಕೂಡ ಅಲ್ಲಿ ಬೇರೆ ಸಾಂಪ್ರದಾಯಿಕ ಕಂಬಳದ ಶೂಟಿಂಗ್ ನಡೀತಿತ್ತು. ಬಂತಾನೆ ಬತ್ತಾಣ್ಮಗಲು ಗೋಳಂಪಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಲಾಯ್ದರ್ಲು ಬೊಳ್ಳಂಪಳ್ಳಿ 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 ಚೈತ್ರ ಪರಮೇಶ್ವರ ಭಟ್ರ ವಾಮಂಜೂರು ತಿರುವೇಲಿ ಗೊತ್ತು ಪ್ರವೀಣ್ ಚಂದ್ರ ಆಳ್ವೇನ ಕಣಪಲಾಯ್ದರ್ಲು ಜಯ ಕೆರೆಟ್ ತಾರ ಹೊಂದಲೇರು ಜಯ ಕೆರೆಟ್ ವಾಮಂಜೂರು ತಿರುವಾಯಲು ಗೊತ್ತು ಪ್ರವೀಣ್ ಚಂದ್ರ ಆಳ್ವೇರ್ನೇರ್ಲು అయిన వెదికి ಒಂಜಿ ಸಾಲ ಕಾರಿಂಜ ಮುಡಾಲ್ ಗೊತ್ತು ನಿತೇಶ್ ಪೂಜಾರನಲ್ಲ ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನಲ್ಲ అయిన ಬರಿದ ಸಾಲ ಬಲ್ಲುದೇ ಇಲ್ಲ ಅಣ್ಣ ಬಲದಲ್ಲಿ ಸಾಲಾಗಲಿ ಬಲೆ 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 ತಡಮಲ ಪಡ್ಚಿ ಬಲೆ ಬೆಳವಾಯಿ ಪೆರವಳ ಹೊತ್ತಿಗೆ ಹೊತ್ತದಾಗಲ ಮಂಗಳೂರು ಅಶೋಕ ನಗರದಾಗಲಿ ಕಟೀಲು ಕೊಡತ್ತೂರು ಕೆನ್ನಚ್ಚಿಲ್ದಾಗಲ ನರಕೊಂಬು ಕೆದ್ದೇಲು ಬಂಡಾರ ಮನೆ ತರ ಅಡನ ಮಾಡದಿಲ್ಲ ಮಂಗಳೂರು ಅಶೋಕ ನಗರ ತಿಲಕರಾಜ ಪೂಜಾರನ ಉಜನೆ ನಂಬರ್ದಿಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ತ್ರಿಶಾಂಕ ಗಣಪ ಭಂಡಾರಲ ಬೊಂಡಂತಿಲ ಪೆಜತೆ ಬೆಟ್ಟು ರೋಶ್ನಿ ಸತೀಶ್ ಭಂಡಾರಲ ಎಡಪದವು ಕಣ್ಣೂರಿ ದೀಪಕ್ ದಿವಾಕರ್ ಗೌಡರಲ ಅದೇ ಬೆರಿಕು ನೂಜಿಪಾಡಿ ಪ್ರಣಾಮ್ ಕುಮಾರ್ಲ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರಲ ಅಡ್ಯಾರು ಕೆಮ್ಮೆಜಾರು ಮನೆ ಮೋನು ಸಾಹೇಬರ್ಲ ನರಿಕೊಂಬ ಕೆದ್ದೇಲು ಭಂಡಾರ ಮನೆ ಸನತ್ ಪೂಜಾರನ ಉಜನೆ ನಂಬರ್ದಿಲ್ಲ ಕೂರ್ನಾಡು ಗೊತ್ತು ಭಂಡಾರ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರ್ಲ ಉದ್ಯಾವರಪ್ಪನೆ ಶರತ್ ಕುಮಾರ್ಲ ಅದೇ ಬೆರಿಕು ಮೂಡುಬಿದ್ರೆ ಹೊಸಬಟ್ಟೆ ಏರಿ ಮಾರೋ ಬರ್ಕೆ ಚಂದ್ರಹಾಸ ಸಾಧು ಸನ್ನಿರಲ ಕೆಳಗಿನ ಕೆಟ್ಟ ಕೋಟೆಕಾರ ಗೊತ್ತು ಹರೀಶ್ ಶೆಟ್ಲ ವಾಮಂಜೂರು ತಿರುವಾಯಲ್ ಗೊತ್ತು ಪ್ರವೀಣ್ ಚಂದ್ರ ಆಳ್ವೇರ್ನ ವಾಮಂಜೂರು ಕಾಣತ್ತ ಇಲ್ಲಿಗೆ 13ನೇ ವರ್ಷದ ಜಪ್ಪಿನ ಮಗರನ ಜಯ ವಿಜಯ ಜೋಡುಕೆರೆ ಕಂಬಳದಲ್ಲಿ ಭಾಗವಹಿಸ್ತಾ 5 ಜೊತೆ ಕಣೆಯಲಿಗೆ ಸ್ಪರ್ಧೆಯನ್ನು ಮುಕ್ತಾಯಗೊಳಿಸುತ್ತಾ ಇದ್ದೇವೆ. ಹಲೋ ಈ ತಾಳ್ಲ ಒಂಜಂಗ್ಲೆ ಕರೆ ರಿಪೇರಿ ಮಲ್ಪರ ಅವಕಾಶ ಕೊಡ್ಪಾರ ಹಲೋ ಹಲೋ ನಾವರ್ದಿಲ್ಲ ಸಾಲಾಗಲಿ ಕರೆಕ್ಟ್ ಉಳ್ಳೇರಿ ಬರಲಿ ಕಾರಂಜ ಮುಡಾಲ ಗೊತ್ತು ನಿತೇಶ್ ಪೂಜಾರನಲ್ಲಿ ವಿಜಯ ಕೆರೆಟ್ ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ವಜನ ಬರೆದಲು ಜಯ ಕೆರೆಟ್ ಅಣ್ಣ ನೆತ ಬೇರಿಕ ಬಲದಲ್ಲಿ ಸಾಲಾಗಲಿ ಅಣ್ಣ ಬಲದಲ್ಲಿ ಸಾಲಾಗಲಿ ದಾಯಕ ತಡ ಮಲ್ಪರು ಬಲೆ ಕರೆತೊಲೆ ಬಲೆ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತದಾಗಲ ಮಂಗಳೂರು ಅಶೋಕ ನಗರದಾಗಲಿ ಈ ಸಾಲ ಆಯ್ ಕೂಡ್ಲೆ ಹಲೋ ಈ ಸಾಲದ ಬೇರಿಕೆ ಎಂಗ್ಲೆ ಕರೆ ರಿಪೇರಿ ಆವಡೆ ಮಲ್ಪಡೈತಿ ಆವಡೆ ದಯನ್ ಬಂಡ ಆಕಲೆ ಬತ್ತು ಪನ್ನೊಂದುಲ್ಲೇರು ಸೆನ್ಸಾರ್ ತಗಲೆ ಅವಳೊಂದು ಸೇಫ್ ಅದು ಇಪ್ಪಡು ಸರಿ ಎಂಗೆಲ್ಲ ನಿರ್ಣಾಯಕ ಮಂಡಳಿ ಬಾರಿ ಪೊರ್ಲುಡು ಅನುಭವಸ್ಥೆರ್ನಗಲು ಬರಂದುಲ್ಲೇರಿ ಈ ಬರಿಕ್ ಎರು ಕಟ್ಟದನಗಲು ಎರು ಗಿಡ್ತದನಗಲು ಗಿಡ್ತದ ಬೂರ್ದನಗಲು ಅಗಲು ಬತ್ತೀರ ಅಣ್ಣ ಬಲ್ಲದಲ್ಲಿ ಸಾಲ ಅಗಲು ಬತ್ತಿರುತ್ತೆ ಬಲ್ಲದಲ್ಲಿ ಅಗಲು ಬರೋಡತ್ತೆ ಯಾಕಡೆ ಬಂತರಾಗ್ಲಿಕ್ಕೆ ಬೆಳವಾಯಿ ಪೆರೋಡಿಯಾ ಮಂಗಳೂರು ಅಶೋಕ ನಗರದಾಗಲೂ ಲೇರು ಅಣ್ಣ ಬೆಳವಾಯಿ ಪೆರೋಡಿ ಬತ್ತಿಗೆ ಗೊತ್ತಾಗ್ಲಿ ತಡ ಮಲ್ಪಡ್ಚಿ ಬಲ್ಲಿ ಎಲ್ಲ ತೀರ್ಪುಗಾರರ ಮಂಡಳಿ ಬರಂದುಲ್ಲೇರಿ ಅಗಲು ದಾದ ಪನ್ಪೇರಿ ಎಂಚಿನ ಬರೆದು ಕೊರ್ಪೇರಿ ಐನು ಓದ್ದು ಬಣ್ಣ ಮಾತ್ರ ಎಂಗಲ್ನ ಕೆಲಸ ನಾನು ಎಲ್ಲರ ಚಿತ್ತ ನಿಮ್ಮತ್ತ ಹಲೋ
ಊಪನ್ಲೆ ಒಂಜಿ ಸಾಲ ಇತ್ತಾನೆ ಸರಿ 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 ಉತ್ತಲ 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 ನಡಪಡ್ತಾರೆ ಸಂದರ್ಭ ಅಣ್ಣ ಬಲ್ಲದಲ್ಲಿ ಸಾಲಾಗಲಿ ಬಲ್ಲೆ ಕರೆತೊಲೆ ಬಲಿ ದಾಯಿಗೆ ತಡ ಮಾಡ್ಬಿಡ್ದಾಯಿ ಕರೆಗೆ ಬರ್ನಾಗ ತಡ ಮಾಡ್ಬಿಡ್ದಾಯಿಗೆ ಬಲ್ಲೆ ಕರೆತೊಲೆ ಬಲಿ ಮಂಗಳೂರು ಅಶೋಕನ ಕರೆದಾಗಲ್ಲ ಬೆಳವಾಯಿ ಪೆರಡಿ ಬುತ್ತಿಗೆ ಗೊತ್ತದಾಗಲಿ ದಾಯಿಗೆ ನಿಧಾನ ದಾಯಿಗೆ ಹಲೋ ಬಲ್ಲದ ಎಲ್ಲಿಯಲ್ಲಿನ ಸಾಲದ ಬೆರಕಿದಾದ ಸಾಲು ಬಲ್ಲುದ ಎಲ್ಲಿಯರನ್ನ ಬೆರಕಿ ಬಲ್ಲುದ ಮಲ್ಲರ ಅಡ್ಡು ಸಾಲು ಐದು ಪಕ್ಕ ಐತೆ ನಾ ಬರೆದ ಒಂದು ಸಾಲ ಐ ಕೂಡ ಆಗಲಿ 14 ಜೊತೆ ಬರುತ್ತೆ ಆಗ್ಲಿಗೆ 2 ಸಾಲು ಉಂಡು ಅಂದ್ ಐಟ್ ನಾಲ್ ನೆಟ್ ನಾಲ್ ಪಾಡ್ದು ದಾಂಡ್ ಅಗ್ಲಿ ಒಂದು ರಿಕ್ವೆಸ್ಟ್ ಉಂಡು ಉಂತಲೆ ಉಂತಲೆ ಇರು ನಡಪ್ಪ ಅವ್ರು ಚೇರು ಉತ್ತಲೆ ಇನ್ನಿತೆ ಕಮಲದಲ್ಲಿ ಸಿಗು ಅಣ್ಣ ಬೆಳವಾಯಿ ಪೆರಡಿ ಬುತ್ತಿಗೆ ಗೊತ್ತದಾಗಲಿ ಮಂಗಳೂರು ಅಶೋಕನ ಕರೆದಾಗಲಿ ಕೃಷಿ ಸಿರಿ ಖ್ಯಾತಿದ ತಮಿಳುನಾಡು ಬಾರಿ ಪೆರಡು ಕೃಷಿಗೆ ಸಿರಿ ಮಾಲ್ತಿನಂಚಿನ ನಮ್ಮ ಟೀಮ್ ವಿಜಯ್ ಶೆಟ್ರು ಸಂತೋಷ್ ಶೆಟ್ರು ಚಂದ್ರಾಸ್ ಕುಂದರ್ ಮುಕ್ಳು ಬೈದರು ಮುಕ್ಳಿನ ಮಾತಿರ್ಲ ಆತ್ಮೀಯವಾದ ಎದ್ಕೊಂಡು ಅಂಚನೆ ಮೋಹನ್ ರಾಜ್ ಮೇರ್ಲಾ ಬೈದರು ಮುಕ್ಳಿನ ಮಾತಿರ್ಲ ಮೋಕೆಡು ಎದ್ಕೊಂಡಿಲ್ಲ ಹಲೋ ಉಂತಲೆ ಇರು ದಾಯಗೆ ನೆನಪವರು ಉತ್ತದ ಸರಿ ಮಲ್ಪಲಿ ಅಣ್ಣ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತದಾಗಲಿ ಬಲೆ ಬಲೆ ಕರೆತೊಲೆ ಬಲೆ ಓಡ್ತಾರೆ ಜಯಕರಟ್ ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯ ನವಜನ ನಂಬರ್ ತೆರವುಳ್ಳ ವಿಜಯ ಕರಟ್ ಕಾರಿಂಜ ಮೊಡಾಳು ಗೊತ್ತು ನಿತೇಶ್ ಪೂಜಾರನ ವಿಜಯ ಕರತ್ತ 1361 ವಿಜಯ ಕರತ್ತ ಕಾರಿಂಜ ಮೊಡಾಳು ಗೊತ್ತು ನಿತೇಶ್ ಪೂಜಾರನ ರವೀಂದ್ರಣ್ಣ ಅಣ್ಣ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತದಾಗಲಿ ದಾಯದ ಒಂದು ದಾಯಿಗೆ ತಡ ಮಲ್ಪುಂಡು ದಾಯಿಗೆ ಮಂಗಳೂರು ಅಶೋಕ ನಗರದಾಗ ಕರೆಕ್ಟ್ ಉಳ್ಳೇರಿ ಅಣ್ಣ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತದಾಗಲಿ ಬಾರಿ ಪೊರ್ತು ತುಂಬ ಎತ್ತು ಬಂತ ಬಹುಜರ ಹಲೋ ಕರೆ ರಿಪೇರಿ ಆವಡೆ ಬರ್ಪಣಾಗಲ್ಪುರ ಬತ್ತೇರ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತಲ್ಲ ದಯವಿಟ್ಟು ಸಾಕಾರ ಕೊರ್ಲೆ ಮಂಗಳೂರು ಅಶೋಕ ನಗರದಾಗ ಕರೆಕ್ಟ್ ಉಳ್ಳೇರಿ ಅಣ್ಣ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತಲ್ಲ ಕಡೆ ತೋಜಿ ಬೂಜಿ ಮಿನಿಟ್ ಪುರುಸೊತ್ತುಂಡು ತಲೆ ಒಂಜಿ ಚೂರು ನಿಖಿಲ್ ಸಾಕಾರ ಕೊರುಡು ದಯಪಂಡ ಗಿಡವನಾಗಿಲ್ಲ ಪರಿಸ್ಥಿತಿ ಕಂಬಳ ವ್ಯವಸ್ಥಾಪಕರಿಗೆ ಕೆಲವು ಕಮಿಟ್ಮೆಂಟ್ ಜವಾಬ್ದಾರಿಲೊಂದುಂಡು ಮಾತೆಲ್ಲ ಸುಧಾರಿಸ್ಕೊಂಡು ಪುನಃ ಆಯ್ನೆಡ್ದ ಹತ್ರ ಜಯಕರಕ್ಕೆ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಉತ್ತು ತಾನಾಜಿ ಬಿ ಶೆಟ್ಟರ್ನ 2ನೇ ನಂಬರ್ ತೆರಲು ಬರಡು ವಿಜಯ ಕರೆಕ್ಟ್ ಮಂಗಳೂರು ಅಶೋಕ ನಗರ ತಿಲಕ್ ರಾಜ್ ಪೂಜಾರನ 2ನೇ ನಂಬರ್ ತೆರಲು ಬರಡು ಆಯ್ನ ಬೆರೀಕಿ ಕಟೀಲು ಅಲ್ಲಿ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತಾಗಲು ಸುರುತ ಸಾಲಂದು ಅಡ್ಜಸ್ಟ್ಮೆಂಟ್ ಮಲ್ದೇ ಇರುತ್ತೆ ಆಗಲ್ಲ ಮುಜಿನ ಸಾಲ ಬರ್ಪೇರಂದು ಬಂದೊಂದು ಇರುತ್ತೆ ಅವು ಆ ಪೂಜಣ್ಣ ಅತ್ತ ಅಗಲ್ನ ಸಾಲ ಮುಜಿನ ಸಾಲಿಗೆ ಅಗಲ್ನ ಸಾಲ ಮುಜಿನ ಸಾಲು ಅಗಲ್ನ ಜನ ಮುತ್ತು ಮೂಲ ಕೇಣದ ಆತಂಡು ಅಗಲ್ನ ಎಂಗಲ್ ಬುಡಪ ಪಣದಲ್ಲ ಆತಂಡು ಅಗಲ್ ಮೂಲ ಬತ್ತಿ ಕೇಂದ್ರ ಆತನ ಅಗಲ್ನ ಜನ ಅಗಲ್ನ ಎಂಗಲ್ ವಿಷಯ ಪಣದಲ್ಲ ಆತಂಡು ಸಡನ್ ಅದು ಬರ್ಪಣಂಚಿನ ಪರಿಸ್ಥಿತಿಗಳು ದಯಪಂಡ ಬೈಂದೂರು ವಿವೇಕ್ ಪೂಜಾರರು 2 ಜೊತೆ ಇರುತ್ತೆ ನಿನ್ನ ಬೆರೀಕು ಕೂಡ ಸುರುತ ಸಾಲು ಅಣ್ಣ ಕಟೇಲ್ ಕೊಡೆ ತೋರದಾಗಲ್ಲ ಹಲೋ ಆ ಬಲ್ಲದಲ್ಲಿ ಬಾಗೋಡು ಅಡ್ಜಸ್ಟ್ಮೆಂಟ್ ಬಾರಿ ಪೊರ್ತು ತುಂಬಿ ಎತ್ತು ಬಂತನು
ಸುರತ ಸಾಲಿಗೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತಲ ಮಂಗಳೂರು ಅಶೋಕನಗರ అయితే ಬೇರೆ ಕಟೀಲು ಕೊಡುತ್ತೂರಿಗೆ ನೆಚ್ಚಿಲ್ಲ ನರಿಕೊಂಬ ಕೆದ್ದಿಲು ಬಂಡಾರ ಮನೆ ರಣ ನಂಬರ್ದಿಲ್ಲ అయితే ಬೇರೆ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ ಒಜನೆ ನಂಬರ್ದಿಲ್ಲ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ತ್ರಿಶಾಂಕ್ ಗಣಪ ಬಂಡಾರಲ್ಲ ಬಣ್ಣಂತಿಲ ಬೆಜತ್ತ ಬಿಟ್ಟು ರೋಶ್ನಿ ಸತೀಶ್ ಬಂಡಾರಲ್ಲ ಎಡಪದ ಕಣ್ಣೂರಿ ದೀಪಕ್ ದಿವಾಕರ ಗೌಡ್ರಲ್ಲ అయితే ಬೇರೆ ನೂಜಿಪಾಡಿ ಪ್ರಣಾಮ ಕುಮಾರ ತುಂಬಿ ಮುಂಡಾಜ ಸದಾನಂದ ಪೂಜಾರಲ್ಲ అయితే ಬೇರೆ ಅಡ್ಯಾರು ಕೆಮ್ಮಂಜ ಮನೆ ಮೋನು ಸಾಯಿಬೇರ್ಲ ನರಿಕೊಂಬ ಕೆದ್ದಿಲು ಬಂಡಾರ ಮನೆ ಸನತ್ ಪೂಜಾರನ ಒಜನೆ ನಂಬರ್ದಿಲ್ಲ అయితే ಬೇರೆ ಕುರ್ನಾಡ ಗೊತ್ತು ಬಂಡಾರದ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರ್ಲ ಉದ್ಯಾವರಪ್ಪನೆ ಶರತ್ ಕುಮಾರಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರಬರ್ಕ ಚಂದ್ರಹಾಸ ಸಾಧು ಸನ್ನಿರನ ಕೆಳಗಿನ ಕೋಟೆಗಾರ ಗೊತ್ತು ಹರೀಶ್ ಶೆಟ್ರಲ ಬಾರಿ ಪೊರ್ತು ದುಂಬುಡ್ಲೆತ್ತ ಬಂತ ಇತ ಇಕ್ಕೋಸ್ಕರ ಬರ್ಬ್ಜರ್ಗನ ಅಣ್ಣ ಹಿಡಿದು ಇಚ್ಚೆಂಗಿಲ್ ಪಂದ್ರ ಬಜಿ ಗಿಡ ಉಂಡ ನಿಗಲ್ಕೊಣ ಅವಡು ಕರೆಕ್ ಆತೆ ಕರೆ ಕಾಲಿದಿ ಪುನಬರ್ಚಿ ನಿಗಲ ವಿಷಯ ಬಿಡು ಪದ್ ಬಂತ ಅಣ್ಣ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದ ಚೂರು ಸಾಕಾರ ಕೊಡ್ಲಿ ಆಗಲಿ ಸರ್ವಿಸ್ ಆಗಲಿ ಕೂಟೋಡು ಮಲ್ಲ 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 ಬಹುಮಾನ ಪಡೆದನಾಗ್ಲಿ ಅಗಲ ಜನ ಬತ್ ಕೇರ್ನಾಗ ಆಗಲಿ ನ್ಯೂಸ್ ಬಿಡ್ಪದ್ ಪಂತ ಎಂಗ್ಳು ಮೂಜಾಯ್ಕೆ ಬರ್ಪಂದ್ ಬಂದ್ಕೊಂಡು ಆಪಣಣ್ಣ ಕೂಟೋಡು ಒಂದು ಸಹಕಾರದ ಪ್ರಶ್ನೆ ಜನಗಿಲ್ನ ಬತ್ತರ ಪೆರೋಡಿ ಪುತ್ತ ಗೊತ್ತೋದಾಗಲೇ ಅಣ್ಣ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತ ಒಂದು ಕತೆ ಒಂದು ದಾದ ಮಲ್ಪನು ಅಣ್ಣ ಒಂದು ಪೊರ್ಲತ್ತು ಮಾತ್ರ ನಿಖಿಲ್ನೇ ಪತ್ತೊಂದು ಕುಲಿಯರಿಂದ ಅಣ್ಣ ಕೂಟೋಡು ಎಂಗ್ಲಿಗೆ 144 ಜೊತೆ ಇರಲು ಮುಖ್ಯ ಆ 3 ರೆಡಿ ಆತನ ಕರೆ ರಿಪೇರಿ ಆದಾತನ ಬತ್ತರ ಪೆರೋಡಿ ಪುತ್ತಿಗೆ ಹೋಗ್ತದಾಗಲೇ ಬರ್ಪೆಂದು ಬಂದಿರು ಒಂಚೂರು ಸಹಕಾರ ಕೊರ್ಲೇಣ್ಣ ನಿಗಲಿ ಸೀನಿಯರ್ಸ್ ನಿಗಲಿ ಈ ವರ್ಷ ಮಸ್ತ್ ಕೂಟೋಡು ಬಹುಮಾನ ಪಡೆದನಾಗಲಿ ನಿಗಲಿ ಒಂದು ಹೊಂದಾಣಿಕೆ ಮಲ್ತೊಂಡು ಸಾಧ್ಯಜಿಯಿಂದ ಬಂದ ಪರಿಸ್ಥಿತಿ ಬರ್ತನೆ ಎಲ್ಲ ನಿಗಲಿಗೆ ಪರಿಸ್ಥಿತಿ ಬರ್ತನ ನಿಗಲ ಗಿಡವನಾಗಲ್ನ ಸಹಕಾರ ಬಲ್ಪಡು ಚಕಂಬಳ ವ್ಯವಸ್ಥಾಪಕರನಾಗಲಿ ಅಣ್ಣ ಬಲದಲ್ಲಿ ವಿಭಾಗದ ಸಾಲದಾಗ ದಯವಿಟ್ಟು ಸಹಕಾರ ಕೊಡ್ಲಿ ಈತ ಪೆರೋಡು ಕೂಟ ಪೇಂದೀಪನಾಗ ನಿಗಲ್ನ ಹಠ ಮಲ್ತ ನಿಗಲ್ನ ಪನ್ಯ ಉಡನ್ ಕುಲ್ಲಿ ಎರಡು ಆಪಣಣ್ಣ ಒಂದು ಪೊರ್ಲ ಅಣ್ಣ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಾಗಲಿ ನಿಗಲ್ದಾಳ ಸಮಸ್ಯೆ ತಂದ ಅಣ್ಣಪ್ಪ ನೋಡು ಹಲೋ ಕಡಮೇಲೆ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತಾಗಲಿ ಲೆತ್ತು ದಾಳ ಸಮಸ್ಯೆ ತಂದ ಅಣ್ಣಪ್ಪ ನೋಡು ಮುಗುಲ ಬಲ್ಲ ಬಗರ್ದು ಬಾರಿ ಪುರ್ತಾಂಡು ಅತ್ತ ಅಗ್ಲಿಗೆ ಇತ್ತ ಪಂಡೆಂಗಳು ಅಗ್ಲು ಅಡಿಗೆ ಬತ್ತರಿಗೆ ದಾನ ತೂಲಿ ಕಡೆ 5 ಮಿನಿಟ್ ಪುಸ್ತಕ ಕೊಟ್ಟು ಪಂದನ್ ಖಾತೆ ಮಾತಾಡ್ಲಿಕ್ಕೆ ಏನಂದ್ಕೊಳ್ಳಾರ ಅಪ್ಪಾಜಿ ಅಣ್ಣ ನಿಗಳಿಗೆ 5 ಮಿನಿಟ್ ಪುಸ್ತಕ ಕೊಟ್ಟು ಬೆಳವಾಯಿ ಪುತ್ತಿಗೆ ಗೊತ್ತದಾಗಲಿಗೆ ದಯದೈದು ಸಹಕಾರ ಕೊರಡು ಎಲ್ಲನ ಕರೆ ಕೊಣತ್ತದ ಗಿಡ್ಪದೆ ಕಮಲನ್ ಪೊರು ಮಲ್ಪಡು ಹಲೋ ಓ 13 ವರ್ಷದ ಕಂಬಳದ ಇನ್ ಜೊತೆ ಇರಲು ಕಣಪಲಾಯ್ಡ್ ನಿಶಾನೆಂದು ಭಾಗವಹಿಸದ ವಾವನಿ ಜೊತೆ ಇರಲು ನಗರ ನಿಶಾನಿಗೆ ಏರ್ಪಾಡಿದ್ದೀರಿ ನಮ್ಮ ಈ ಕಂಬಳದಲ್ಲಿ 1 ಮಿನಿಟ್ ಅಣ್ಣ 1 ಮಿನಿಟ್ ವಿದ್ಯಾಶರಣ್ ಭಂಡಾರಿ ಮೇರೆ ಮೇರೆ ನಮ್ಮ ಸಮಿತಿದ ಪರವಾದ ಸ್ವಾಗತ ಮಲ್ತಂದುಲ್ಲ ಅರೆಗೆ ಶಾಲು ಪಾರ್ದು ಮಾನಾದಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಾಗಲಿ
ಕಡೆಯತ್ತ ಒಂದು ಮೂಯಿ ಅಂಚನೆ ನಮ್ಮ ಈ ಕಮಲದ ಹೆಸರು ಪುರಂದರದಾಸ್ ಸಿವಿಲ್ ಕಾಂಟ್ರಾಕ್ಟರ್ ಜಪ್ಪನ ಮಗರು ಬೇರೆ ದಂಪತಿ ಸಮೇತ ಬೈದರು ಮಕ್ಕಳ ನಡಜನಕ್ಕಲ ಸ್ವಾಗತ ಮಲ್ತಂದಿಲ್ಲ ಮಕ್ಕಳಿಗೆ ವೇದಿಕೆ ಶಾಲುಪಾರದ ಮಾನದಿಕೆ ಮಲ್ಪಡೋದಕ್ಕೆ ಏನಂದಿಲ್ಲ ಒಂತ ವೇದಿಕೆ ಇತ್ತನಗಳ ಕಂಬಳದ ಬಗ್ಗೆ ಅನುಭವ ಬೋಡು ಭಾಗವಹಿಸಿದ 5 ಜೊತೆ ಗಣಪರಾಜರ ವಾವನ್ ಜೊತೆ ನಿಶಾನಿಗೆ ನೀರು ಪಾಡ್ಜ ಕಂಬಳ ವ್ಯವಸ್ಥಾಪಕರ ಅಭಿಪ್ರಾಯದ ಪ್ರಕಾರ ನಿಶಾನಿಗೆ ನೀರು ಪಾಡ್ಜಡ್ಲ ನೀರು ತೋದು ಕೊರ್ಪನಂಚಿನ ಒಂಜಿ ತೀರ್ಮಾನಕ್ಕೂ ಬರ್ತದ 5 ಜೊತೆಗೆಲ್ಲ ಒಂದೊಂದು ಪಾಸ್ ಕೊಡ್ತಾರೆ ನೀರು ತೋವರ ತಜ್ಞರನಾಗಲ ಸಮಿತಿನೇ ನೇಮಕ ಮಾಡ್ತದ ಅಖಿಲ ಪೂರ್ಣಂಚಿನ ಒಂಜಿ ಅಭಿಪ್ರಾಯ ಪ್ರಕಾರ ಇನಿತ್ತ ಕೂಟುಡು ಕಳಪಲಾಯ್ದ ವಿಭಾಗಗಳು 1ನೇ ಬಹುಮಾನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲಾಯ್ದ ಇರ್ಲಗಿ 2ನೇ ಬಹುಮಾನ ದಕ್ಕೆರಬಾಳು ಶ್ರೀ ಡಿ ವೇದವ್ಯಾಸ ಕಾಮತರ್ನ ಇರ್ಲಗಿ ಚಪ್ಪಾಳೆ ಏರ್ನಲ್ಲದೆ 1ನೇ ಬಹುಮಾನದ ತೀರ್ಪಡೆ ನಂಚಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಇರ್ಲನ್ನು ಗಿಡ್ತಿನಾರೆ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರರು 2ನೇ ಬಹುಮಾನದ ಡಕ್ಕೆರಬಾಳು ಶ್ರೀ ಡಿ ವೇದವ್ಯಾಸ ಕಾಮತರ್ನ 2ನೇ ನಂಬರ್ದಲ್ಲಿ ಗಿಡ್ತಿನಾರೆ ಪೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರು ಅಣ್ಣ ಬತ್ತಾರೆ ಬೆಳವಾಯ್ದಾಗಲೇ ಅಣ್ಣ ಬೆಳವಾಯಿ ಪೆರೋಡೆ ಬುತ್ತಿ ಗೊತ್ತಾಗಲ್ಲ ದಾದ ಒಂದು ಕಡೆಯತ್ತ 1 ಮಿನಿಟ್ ಬರ್ಸೋತುಂಡು ಬೇಜಾರು ಮಾಡ್ಬಿಡ್ತಣ್ಣ ಎಂಗ್ಲೆ ಕೂಟನು ಕರೆ ಕಾಲಿದೀವರಲ್ಲ ಅಬ್ಬಜಿ ಬಲೆ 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 ಬತ್ತೇರಿ ಮೂಳೂರಿ ಬತ್ತೇರಿ 6ನೇ ಪಾತ್ರ ಒಂದು ಎಕಡೆ ಬಂತು ನಾಡ ಓಲಲ್ಲ ಈ ಬರ್ತಾ ಕರೆ ಕಾಲಿದಿ ಪುನಃ ಜನಕುಲನ್ನು ಕಾಪಾವನ ಬಲೆ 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 ತಡ ಮಾಡ್ಬೋದು ಇದು ಒಂದು ಅರ್ಥ ಮಾಡ್ತಾ ನೋಡೋಣ ಅಣ್ಣ ನೆತ್ತೆ ಬೆರಿತ ಸಾಲಿಗೆ ಕಟೀಲು ಕೊಡುತ್ತರು ನಚ್ಚಿಲ್ದಾಗಲ ನದಿ ಕೊಂಬು ಕೆದ್ದೇಳು ಬಂಡಾರ ಮನೆ ತಗಲಿ ಬಲೆ ಬಲೆ ಗಂತ ಬಲೆ ಕರೆಕ್ಟ್ ತಾರ ಅವನಲ್ಲಿ ಬೆಳವಾಯಿ ಪೆರೋಡಿ ಫುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಜಯ ಕರೆಕ್ಟ್ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರ್ನ ರಡನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಜಯಕರೆ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರ್ನ ರಡ ನಂಬರ್ದಲ್ಲಿಗೆ ಜಯಕರೆ ಬೆಳವಾಯಿ ಪೆರೋಡಿ ಫುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನ ರಡನೇ ನಂಬರ್ದಲ್ಲಿಗೆ ಅಣ್ಣ ವಾಲಂಟಿಯರ್ಸ್ ಒಂಜಿ ವೈದ್ಯ ಇಡೀ ಕಂಬಳ ವಾಲಂಟಿಯರ್ಸ್ ಮಂಜೋಟಿ ತಗಲಿದ್ದಾರಾ ಇಲ್ಲ ಮಂಜೋಟಿ ಇರ್ಲಕ್ಲಣ್ಣ ಅಣ್ಣ ಅವಳು ಆತ ಪಂಡಲಿಕ್ಕೆ ಏನು ಜರತ್ತ ವಾಲಂಟಿಯರ್ಸೇ ಬರೋಣ ಆಪುಂದಣ್ಣ ನಮಕ್ಕೆ ಒಂದು ಮಾತು ಬೋಡಣ್ಣ ಆತ ವಾಲಂಟಿಯರ್ಸೇ ಬರೋಡ ವಾಲಂಟಿಯರ್ಸೇ ಬರೋಡು ಪಿರಗಡ ಬರೋಡ ಬೊಕ್ಕ ಲಕ್ಕಲಣ್ಣ ಈತ ಪಂಡ ಕೇಂಜ ಲಕ್ಲೆ ದಯದಿ ಲಕ್ಲೆ ಅಲ್ತೆ ಒಂಚೂರು ಬರಿಕ್ ಬಲೆ ಮೂಲು ಎರುತ್ತಾಗಲು ಬತ್ ಕಾಣೊಂದುಲ್ಲೇರಿ ಆತ ಗೊತ್ತಾಂಶ ನಿಕ್ಲಿಗೆ ದಯದಿ ಇದೆ ಅಣ್ಣ ಬೊಕ್ಕಲ ನಿಖಿಲ್ ವಾಲಂಟಿಯರ್ಸ್ ಕಡಪಟ್ಟ ತಯಾರಿದ್ದಾರೆ ನೆತ್ತೆ ಬೆರಿತ ಸಾಲಿಗೆ ಕಟೀಲು ಕೊಡುತ್ತರು ಕಿನ್ನಚ್ಚಿಲ್ದಾಗಲ ನರಿಕೊಂಬು ಕೆದ್ದೇಳು ಬಂಡಾರ ಮನೆ ತಗಲಿ ಹಲೋ ರವೀಂದ್ರಣ್ಣ ಒಂದು 5 ಜನ ಅಣ್ಣ ತಿರ್ತು ಬೋಲೆ ವಾಲಂಟಿಯರ್ಸ್ ಹಲೋ ಅಣ್ಣ ಬರಲೇ ಕಡಮರೆ ಬಲದಲ್ಲಿ ಸಾಲದ ಬೆರಿಕೆ ಬಲದ ಮಲ್ಲ ರಡ್ಡ ಸಾಲತ್ತೆ ಅಂದೆ ಅಣ್ಣ ಬಲದ ಮಲ್ಲರನ್ನಾಗಲಿ ದಯದಿ ಕಮೆಂಟ್ ಸರಿ ಬಲದಲ್ಲಿ ಭಾಗದ ಎಡಮ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲರನ್ನ ಸಾಲು ನಾರಾಯಣ ಶೆಟ್ಟರ್ ನಂಬರ್ದಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಲ್ಲ ಹಲೋ ಓ ಬತ್ತೀರತ್ತ ಬತ್ತೀರಿ ಬರಂದೆ ಕುಲ್ಗಿರಾಗಲೇ ಸಾಲಿಗೆ ಕಟೀಲು ಕೊಡುತ್ತರದಾಗಲ ನರಿಕೊಂಬು ಕೆದ್ದೇಳು ಬಂಡಾರ ಮನೆ ತಗಲ ಹಲೋ ಇದು ಕಟೀಲು ಕೊಡುತ್ತರದಾಗಲ ಇತ್ತೆ ಬತ್ತ ಪಣೊಂದುಲ್ಲೇರಿ ಎಂಜಿನಂದೆ ಮರ ಬೆಂಡಾತನಂದು ಓ ಮರ ಬೆಂಡಾತನಂದು ಇತ್ತೆ ಬತ್ತ ಪಣೊಂದುಲ್ಲೇರಿ ದಾದ ಮಲ್ಪನ ಬನ್ನಿಗೆ ದೇ ಕೆಲವುದಾಗಲೇ ಕಂಬಳ ಬೇಗ ಮುಗ್ಗಿನ ಮನಸ್ಸಿಜ್ಜಿ ಆಣತೆ ಬೊಕ್ಕ ಕೆಲವುದಾಗಲಿಗೆ ಎಂಗಲ 4ನೇ ನಂಬರ್ ಹಿಡಿತಾವೆ ಇಂಚ 3 ನಂಬರ್ ಮಲ್ತೀರಿ ಒಂದು ಕಾರಣ ಬತ್ತ ಬಂದ್ಪೇರಿ ಎಂಗಲ ಮರ ಬೆಂಡಾತನ ಅಂತ ಬಣದೆ ಹೊಂದಾಣಿಕೆ ನಮ್ಮ ಅಗಲಿಗೆ ಮಲ್ಪಣತೆ ವಾ ಹೊಂದಾಣಿಕೆ ಮಲ್ಪನ ಅಗಲಿಗೆತಾ ಬೊಕ್ಕ ಅಣ್ಣ ನೆತ್ತೆ ಬೆರಿತ ಸಾಲಗೆ ನಿಗಲಿ ಬರೋಡು ಕಟೀಲು ಕೊಡುತ್ತರದಾಗಲ ನರಿಕೊಂಬು ಕೆದ್ದೇಳು ಬಂಡಾರ ಮನೆ ತಗಲಿ ಅಣ್ಣ ತಡ ಮಲ್ಪಡ್ಚಿ ಬಲಿ ಮರ ಬೆಂಡಾತನ ಕೂಡಲೇ ಕಟ್ಟೋಡಣ್ಣ ಅತನ ಮರ ಬಾಗಪ್ಪನ ಹಾಕಪ್ಪಡು ಕಾರಣ ಪತ್ತೊಂದು ಎಂಗ್ಲ ಕಂಬಳನೇ ಮುಗಿಯಪ್ಪಣ್ಣ ಹಲೋ ನೆತ್ತೆ ಬೆರಿಕೆ ಕಟೀಲು ಕೊಡುತ್ತರದಾಗಲ ನರಿಕೊಂಬು ಕೆದ್ದೇಳು ಬಂಡಾರ ಮನೆ ರಡ ನಂಬರ್ದಿಲ್ಲ అయితే ಬೆರಿಕೆ ಮಂಗಳೂರು ಅಶೋಕನಗರದ 1ನೇ ನಂಬರ್ದಿಲ್ಲ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ತ್ರಿಶಾಂಕ ಗಣಪ ಭಂಡಾರಲ್ಲ
అయితే ಬೇರೆ ಬೊಂಡಂತೆಲ್ಲ ಬೆಜೆತ್ತ ಬೆಟ್ಟದಾಗಲ್ಲ ಎಡಪದ ಕಣ್ಣೂರಿದಾಗಲಿ ಅದೇ ಬೇರೆ ನೂಜಿಪಾಡಿದಾಗಲ್ಲ ತುಂಬೆ ಬುಂಡಾಜಿದಾಗಲಿ ಅದೇ ಬೇರೆ ಅಡ್ಯಾರು ಕೆಮ್ಮಂಜಾರು ಮನೆತಾಗಲ್ಲ ನರಿಕೊಂಬು ಕೆದ್ದೇಲು ಬಂಡಾರ ಮನೆತ ಒಂಜನೇ ನಂಬರ್ದಲ್ಲೂ అయితే ಬೇರೆ ಕೋರ್ನಾಡು ಗೊತ್ತು ಬಂಡಾರ ಮನೆತಾಗಲ್ಲ ಉದ್ಯಾವರ ಪುಣ್ಯದಾಗಲ್ಲ అయితే ಬೇರೆ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರು ಬರ್ಕದಾಗಲ್ಲ ಕೆಳಗಿನ ಕೋಟಗಾರ ಗೊತ್ತದಾಗಲ್ಲ ತಯಾರಾದ ಬರಡು ಅಣ್ಣ ನಾವರದಲ್ಲಿ ಈ ಭಾಗದ ಮಾತ ಸಾಲದಾಗಲ್ಲ ಒಂದು ಚೂರು ಸಾಕಾರ ಕೊರಡು ಸಾಲದ ಬರ್ತು ಕರೆ ಕೊರಡು ಅಣ್ಣ ರಡ್ಡ ಪಾಲದಾಗಲ್ಲ ಗಂತಿರು ಅಂತವಳು ಬಲೆ ಏರ್ ಬರ್ತಾರೆ ನನ್ನ ಬೆರ್ತಾಗ ಏರ್ ಬರ್ತಾರೆ ಬಣ್ಣ ಕೇಳ್ತಾಳೆ ನೆತ್ತ ಬೆರ್ತ ಅಣ್ಣ ಕಟೀಲು ಕೊಡುತ್ತಿರುವುದಾಗಲ್ಲ ನರಿಕೊಂಬು ಕೆದ್ದೇಲು ಬಂಡಾರ ಮನೆತಾಗಲ್ಲ ನನ್ನ ನೆತ್ತ ಬೆರಿತ ಸಾಲಗೆ ನಿಗಲು ಬಲೆ ಹಲೋ ಓ ಮಂಗಳೂರು ಅಶೋಕನಗರದಾಗಲ್ಲ ವಿಷ್ಣುಮೂರ್ತಿ ದೇವತಾಗಲ್ಲ ರೆಡಿಯಾದಿ ಪರ ಬಂದ್ಪುಣೆಡ್ಡೆ ದಯಾದ ಮಾಡ ಮಕ್ಕಳ ಮರ ಬಂಡಾಯಿನ ಏಪ ಕರೆಕ್ಟ್ ಬತ್ತಿ ಬಕ್ಕನ ಎಕಡೆ ಗಿಡ್ಪುಣಕನ ಉದ್ದೇಶಪೂರ್ವಕವಾದ ಈತ್ತು ಪೊರುಳು ಪೋಂದಿತ್ತನ ಕಂಬಳಡು ನಿಖಿಲ ಒಂಜೊಂಜಿ ಎಲ್ಲಿ ಕಾರಣ ಪತ್ತ ನಿಖಿಲ್ ಗುಳ್ಳಿ ಎಂಚಣ್ಣ ಒಂದು ಕೂಟ ಸುಧಾರ್ಥ ಮಲ್ಪ ನಿಖಿಲ್ ಕೊರ್ಪ ಸಾಕಾರನ ಇತ್ಯದೈತಲ್ಲ ಇತ್ಯದ ಸಾಲದಲ್ಲ ಬೆಳವೈಪುರ ಉಡುಪತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟನ್ 2ನೇ ನಂಬರ್ದಲ್ಲ ಜಯ ಕರೆಕ್ಟ್ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ 2ನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ದಾಮಣ್ಣ ಅವು ಕ್ರಮಂಡ ಓ ಕ್ರಮ ಮಾತ್ರ ಗುಂಜತಿ ದಾದಾಗೆ ದಾಮಣ್ಣನ ಪಚ್ಚತ್ತೆ ಅತ್ತ ದಾಮಣ್ಣ ಮೂಲ ಇದ ಮಟ್ಟ ವ್ಯವಸ್ಥೆ ಇರ್ತೀರಿ ಆರು 10 ನೀರು ಒಂಚೂರು ದುಂಬಿರಾಂಡು ಅವು ಆರು ಬಲ್ಯತೆ ಅವೇ ಬನ್ನಿ ಅನ್ನರಿಗೆ ಅವಳು ಆರು ಸೀನಿಯರ್ ಮೋಸ್ಟ್ ಅಣ್ಣ ದುಂಬಿರ ಮಲಪರಾಜಿ ಬಲೆ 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 ಗಂಟೆ ಬಲೆ ಎರಡು ಬಾಲಗಳು ಬಿಡ್ರಣ್ಣೆ ನನ್ನ ಬೆರಿತಾಗಲಿ ಕಡಿತ ಕೊಡುತ್ತ ನರಿಕೊಂಬು ಕೆಡ್ಡೆಲ್ಲ ಬತ್ತರ ಕೆಡ್ತಾಳೆ ಅಣ್ಣ ಬಲೆ ನೆತ್ತ ಬೆರಿತ ಸಾಲಾಗಲಿ ಕಟೀಲು ಕೊಡುತ್ತಿರುದಾಗಲ ನರಿಕೊಂಬು ಕೆದ್ದೇಲು ಬಂಡಾರ ಮಾಡತಗಲಣ್ಣ ದಯದಿದ್ದು ಸಾಕಾರ ಕೊಡ್ಲಿ ಕರೆತೊಲೆ ಬಲೆ ಬಲೆ ನಿಂಗಲಿತ್ತೇನೆ ಬಲೆ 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 ಹಲೋ ಬುಡ್ಪ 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 ಕಟೀಲು ಕೊಡುತ್ತಿರೋದು ಬತ್ತಾರ ಬತ್ತಾರ ಬಲೆ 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 ಕರೆತೊಲೆ ಬಲೆ ಬತ್ತಿರತೆ ಬರ್ಪೇರ್ ನರಿಕೊಂಬು ಕೆದ್ದೇಲು ಬಂಡಾರ ಮನೆ ತಗಲಿ ಬಲೆ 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 ಕರೆತೊಲೆ ಬಲೆ ದಾಮಣ್ಣ ಒಂಚೂರು ಜಾಗ್ರತೆ ಆಡುತ್ತೆ ಗೊತ್ತುಂಡು ಒಂದು ಮಾತ ಒಂಜೊಂಜಿ ಜತೆ ಒಟ್ಟು 2 ಜನ ಎಕ್ಸ್ಪರ್ಟ್ಸ್ ಉಂದುಲ್ಲೇರು ಭಾರಿ ಎಕ್ಸ್ಪರ್ಟ್ ನಾಗಲಿ ವೈಟ್ ಎಕ್ಸ್ಪರ್ಟ್ ಮಂಡ ಸಮಸ್ಯೆಯನ್ನು ಕ್ರಿಯೇಟ್ ಮಾಡ್ಕೊಂಡೈತೆ ಎಕ್ಸ್ಪರ್ಟ್ ಬೇಕಾದ್ರೆ ಏನು ಸಮಸ್ಯೆ ಸುಧಾರಣೆಗ್ಲಿ ಪನು ನಮ್ಮೊಂದೇನು ಒಂದು 52 ವರ್ಷದ ಬಕ್ಕ ಅನುಭವ ಇದ್ದ ತೂತ ಬಹುಶಃ ಹೆಚ್ಚಿನಾಗಲ ಐಟು 14 ಪುಟ್ಟದರ ಇದ್ದದಾಗ ಗೊತ್ತಿದ್ದಂಗೆ ಏರವು ವಾಲಂಟಿಯರ್ನಾಗಲಿ ಬರ್ತಾರೆ ಮಂಜೊಟ್ಟಿಗೆ ಬುಡ್ಪ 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 ಅಣ್ಣ ನರಿಕೊಂಬು ಕೆದ್ದೇಲು ಬಂಡಾರ ಮನೆ ತಗಲಿ ನೆತ್ತ ಬೆರಿತ ಸಾಲಿಗೆ ಅಣ್ಣ ನರಿಕೊಂಬು ತಗಲಿ ಬತ್ತಾರ ಮಹಾನಗರ ಪಾಲಿಕೆದ ಬತ್ತಾರ ಸದಸ್ಯ ರಾಧಾಕೃಷ್ಣ ಬೇರೆ ನಮ್ಮೊಟ್ಟಿಗೆ ಅರೇನೆ ಕೃಷ್ಣ ಶೆಟ್ಟಿ ತಾರೆಮಾರ್ ಬೇರೆ ತಾರನಾಥ್ ಭಂಡಾರಿ ಬೇರೆ ಶಾಲ್ ಪಾಡದ ಗೌರವ ಮಾಡ್ಬಿಡೋದಕ್ಕೆ ಏನೋದಿಲ್ಲ ಕಲ್ಲೇರಿ ದಿಲೀಪ್ ಇತರಕ್ಕೆ ಬರೋದು ಜಯ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತೂರು ತಾನಾಜಿ ಬಿ ಶೆಟ್ರನ ವಿಜಯ ಕರೆಕ್ಟ್ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ ಜಯ ಕರೆತ್ತ 12:34 ಜಯ ಕರೆತ್ತ
ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಗಿ ಬೆಸೆಟ್ ಬಣ್ಣ 12:34 12:52 ಅವ್ರು ಗೊತ್ತಿರತ್ತೆ ಪೆರೋಡ್ದು ನಿಖಿಲಿಲ್ಲ ಅದನ್ನೇ ಪುಂಜೋ ಅಣ್ಣ ಬಲೆ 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 ಕಟ್ಟಿಲು ಕೊಡ ಇರತ್ತೆ ಬಗ ನಿಖಿಲಿ ಅಣ್ಣ ನರಿ ಕೊಂಬು ಕೆದ್ದಲು ಬಂಡಾರ ಬಣ್ಣ ತಗಲಿ ನಿಖಿಲಿಗೆ ಆಚೆ ಗೊತ್ತಾಗ ಜಣ್ಣ ಹಲೋ ನಿಖಿಲಲ್ಲಿ ಪುಂಜೋ ಇದ್ದೀರಾ ಹಲೋ ಹಲೋ ಇದೇ ಐತೆ ಒಂಜಿ ಬಾಲ್ದಾಗಲಿ ಕಟ್ಟಿಲು ಕೊಡತ್ತುರ್ದಾಗಲಿ ಮರ ಬೆಂಡಾದ ಬಂದ ಮರ ಸುಂದುದು ಬತ್ತೇರಿ ನರಿ ಕೊಂಬು ಕೆಂದೇಲು ಬಂಡಾರ ಬಣ್ಣ ತಗಲಿ ದಾದ ಕತೆ ಒಂದು 5 ಮಿನಿಟ್ ಕಾಪುಗ ಕಡೆ 5 ಮಿನಿಟ್ ಕಾಪುಗ ಪ್ರತಿ ಸಾಲದಲ್ಲಿ ಅಣ್ಣ ನಿಖಿಲ್ ಬಲಬಗರ್ಲಿ ಬಲಬಗರ್ಲಿ ಹಲೋ ವ್ಯವಸ್ಥಾಪಕನಾಗಲಿ ಉಳ್ಳರು ಸ್ವಲ್ಪ ಹಲೋ ಅಗಲ ಬನ್ಲೆ ಹಲೋ ಈ ಕಂಬಳದ ಅಧ್ಯಕ್ಷರು ಈ ತರ ಇಟ್ಟುಳ್ಳೇರು ಪಲ್ಲೆ ಜಪ್ಪ ಮೊಂಗ ತೋಟ ಗೊತ್ತು ಅನಿಲ್ ಶೆಟ್ರು ಉಳ್ಳೇರು ಒಂದು ಸ್ಪಷ್ಟ ಆದೇಶವನ್ನು ಕೊಡುವುದಿಲ್ಲ ಕರೆಕೆ ಬತ್ತದಿಂದ ಅಣ್ಣ ಮೂಜಿನ ಮಿಷೋಡು ಕರೆಕ್ಟ್ ಇದ್ದೀನಿ ಬಿಡ್ಬಾ ಅಣ್ಣ ಬಲಬಗರ್ಲಿ ಒಂದು ದಾದ ಒಂದು ಪ್ರತಿ ಸಾಲದಲ್ಲೂ ಕರೆಕ್ಟ್ ಬರ್ಬಜ ಕೊಂಚ ಅರ್ಥ ಇಜ್ಜ ಒಂದು ಅಣ್ಣಗಳು ಬಲಬಗರ್ಲಿ ಎಲ್ಲ ಅಪಾದ ಎಲ್ಲ ಮಿತ್ತು ಬಾಡಡೆ ರವೀಂದ್ರನ್ನೇ ಈತ ಫೋರ್ತಗೋ ಇದಮಟ ಮಾತ್ರ ಯಜಮಾನರಕ್ಲ ಸಾಕಾರ ಇತ್ತು ಸಾಕಾರ ಕೊಡ್ತೀವಿ ಇರ್ಲೇನು ಪತ್ತು ನಕಲ ಇರ್ಲೇನು ಗಿಡ ನಕಲ ಇರ್ಲಿ ಯಜಮಾನರಕ್ಲ ಮಾತ್ರ ಸಾಕಾರ ಇತ್ತು ಒಂದು ದಾಯಗಿತ್ತ ತಡ ಒಂದುಂಡು ಬಲ್ಲುದ ಎಲ್ಲಿಯಾಗಿಲ್ಲದೆ ಮಾತಾ ಕಂಬಳಡ್ಲ ಒಂತ ಸಮಸ್ಯೆ ಆನಿಡ್ಬೇಕಲ್ಲಬಹುದು ಎಂಗ್ಲದಿನೇ ಪುಂಡು ಆಂಡಲ ಸುಧಾರಣೆ ಆಯ್ತು ಮಸ್ತ್ ಹಲೋ ಅಧ್ಯಕ್ಷರು ಸ್ಪಷ್ಟ ಒಂದು ಆದೇಶ ಕೊರೊಂದುಲ್ಲೇರು ಸರಿ 3 ನಿಮಿಷ ಕಾಪನು ಸರಿ ಸಮಯ ಚಾಲಾತನು ಅಣ್ಣ ದಯದಿದ್ದು ಗಮನಿಸಲೇ ಮಾತಾ ವಿಭಾಗದಲ್ಲಿ ಯಜಮಾನರಕ್ಲ ದಯದಿದ್ದು ಗಮನಿಸಲೇ ಕರೆಕ್ ಬರ್ನಾಗ ತಡಾನಂದಣ್ಣ ಮುಂಜೆ ಮಿನಿಟ್ ಕಾಪನು ಕರೆಕ್ಟ್ ಇತ್ತು ಬಿಡ್ಪ ಇರೇ 3 ನಿಮಿಷದ ಅವಕಾಶ ಉಂಟು ಇರೋ ಅನೌನ್ಸ್ಮೆಂಟ್ ಬಾಲ್ಬಿ ಅಣ್ಣ ಬಲೆ ನಿಗಲೋರ ಬಲೆ ಗಂತರು ಅಂತಲೇ ಬಲೆ ಹಲೋ ನೆತ್ತ ಬೇರೆ ಮಂಗಳೂರು ಅಶೋಕನಗರದಾಗಲ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನೆ ಮಾಡತ್ತಾಗಲ ಅಣ್ಣ ಕರೆತಲೆ ಬಲೆ ನೆತ್ತ ಬೆರೆತ ಸಾಲಕ ಬಲೆ ಮಾತೆರ್ಲ ಬರಡು ಕಬ್ಬಳ ಜಲ್ದಿ ಆವಡು ಏರ್ಲ ತಡಮಲ್ಪರ ಬಲ್ಲಿ ಈ ನಮ್ಮನೆ ಕರೆಕ್ ಬರ್ತಿದ್ದೇವೆ ಜಲ್ದಿ ಅವ ನಾವೇರ್ತ ಎಲ್ಲಿ ಬಾಗೋಡು 26 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡ ಇತ್ತೀರು 14 ಜೊತೆಯಲ್ಲಿ ಕೂಟೋಡು ಬರಿದರು ಪ್ರೀ ಕ್ವಾರ್ಟರ್ ಫೈನಲ್ ಖರೆ ನಿರ್ಣಯ ಮಲ್ಪರ್ಲ ಜತೆ ನಿರ್ಣಯ ಮಲ್ಪರ್ಲ ಕಾಂತವರ ಬಂದ್ಬಿಟ್ಟು ನಿಖಿಲಿ ಮೋಕ್ಷಿ ಪೂಜಾರರು ಕಾಂತವರ ಅಂಬೋಡಿ ಮಾರ್ ರಘುನಾಥ ದೇವಡಿಗೆರ್ನ 2ನೇ ನಂಬರ್ದಲ್ಲಿ ಬರಬಹುದು ಕಾಂತವರ ಅಂಬೋಡಿ ಮಾರ್ ದಾಖಲು ಬೆಕ್ಕೆರೆ ಬಾಳು ಶ್ರೀ ಡಿ ವೇದವ್ಯಾಸ ಕಾಮತ್ತರು ಪಡವಲು ಬೈಲು ಬಂಡಾರ ಮನೆ ಶಿವಾನಂದ ಕುಲಾಲ್ರು ಕಾಂತಾರ ಅಂಬೋಡಿ ಮಾರ್ ರಘುನಾಥ ದೇವಡಿಗೆರ್ನ 1ನೇ ನಂಬರ್ದಲ್ಲಿ ಬರಬಹುದು ಕಾಂತಾರ ಅಂಬೋಡಿ ಮಾರ್ ದಾಖಲು ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರ್ ಸಾಲತ್ತೂರು ಪಂಜರಗೋಡಿ ಮೋನು ಬ್ಯಾರ್ ಸೋತ್ಕಲ್ ಪಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ ಒಕ್ಕಾಡಿಗೋಳಿ ಹಾಕೇರಿ ಶರತ್ ಕುಮಾರ್ ಶೆಟ್ಟನ 2ನೇ ನಂಬರ್ದಲ್ಲಿ ಬರಬಹುದು ಒಕ್ಕಾಡಿಗೋಳಿ ದಾಖಲು ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕುಲು ಒಕ್ಕಾಡಿಗೋಳಿ ಹಾಕೇರಿ ಶರತ್ ಕುಮಾರ್ ಶೆಟ್ಟನ 1ನೇ ನಂಬರ್ದಲ್ಲಿ ಬರಬಹುದು ಒಕ್ಕಾಡಿಗೋಳಿ ದಾಖಲು ನಮ್ಮ ಜವನರೇ ಕಂಬಳ ಟೀಮ್ ದಾಖಲು ಮೇರಮಜಲು ಮಿಷನ್ ಗಾಡಿನ್ ವಾಜರ್ ಬಾಳೆಪನಿ ಗುತ್ತು ವಿಠಲ್ ರೈಕಲ್ ಓಮಂಜೂರ್ ತಿರುವಲ್ ಗುತ್ತು ನವೀನ್ ಚಾಂದ್ರಾಡು 2ನೇ ನಂಬರ್ದಲ್ಲಿ ಬರಬಹುದು ಓಮಂಜೂರ್ ದಾಖಲು ಕಾರಿಂಜ ಮುಡಾಲ್ ಗುತ್ತು ನಿತೇಶ್ ಪೂಜಾರ್ 14 ಜೊತೆ ನಾವಿದ್ದ ಎಲ್ಲ ವಿಭಾಗದ ಏರ್ಲಿನ ಯಜಮಾನರಗಳು ಕರೆ ನಿರ್ಣಯ ಮಲ್ಪರ್ಲ ಜೊತೆ ನಿರ್ಣಯ ಮಲ್ಪರ್ಲ ಕೂಡಲೇ 5 ತಾರೀಕು ಬರೋರು ತಡ ಮಲ್ಪರಜ್ಜಿ ಹಲೋ ಕಟೀಲು ಕೊಡುತ್ತರು ಕೆನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟಿ ನಿಲ್ಲು ಕರೆಟುಲ್ಲ ನರಿಕೊಂಬು ಕೆದ್ದೆಲು ಬಂಡಾರ ಬಣ್ಣ ಸನತ್ ಪೂಜಾರ್ನ 2ನೇ ನಂಬರ್ದೆಲ್ಲು ಅಣ್ಣ ಕಡೆಯತ 1 ಮಿನಿಟ್ ಪುರ್ಸೊತ್ತು ನಿಗಲ್ ಸಾಲ ಬತ್ತ ಬಂದಲ್ಲ 1 ಮಿನಿಟ್ ಪುರ್ಸೊತ್ತು ಅಂದ್ ಎಕಡೆ ಕರಿ ಬೆಂಡಾತನ್ ಬನ್ನಿ ಮುಗುಲ್ನಾತ ಕರಿ ಬೆಂಡಾದ ಮುಗುಲ್ ಕರೆ ಕಟ್ಟೊಂದು ಬತ್ತೇರೆ ದಾದ ಒಂದು ಸಾಲದೆಲ್ಲ ಒಂದು ಕರೆಕ್ ಬರ್ಪಜ ಬಣ್ಣ ಒಂದು ದಾದ ಅರ್ಥ ಒಂದು ಏರಡಕೆಯನ್ನು 1 ಗಂಟೆ ದುಮ್ಮನಮ ವೆಚ್ಚಾರ್ಗೆ ಮಲ್ ತಿಪ್ಪ ಪಂದಿಪ್ಪ ಅಣ್ಣ ದಯವಿಟ್ಟು ಗಮನಿಸಲೇ ಯಜಮಾನರ ದಯವಿಟ್ಟು ಗಮನಿಸಲೇ ತೀರ್ಪುಗಾರನಿಗಳು ದೂರೊಡ್ಚಿ ಕಂಬಳದ ವ್ಯವಸ್ಥಾಪಕರ ಪಣೊಂದುಲ್ಲೇರಿ ಅನಿಲ್ ಶೆಟ್ಟರ್ ಮುಳ್ಳು ಸ್ಪಷ್ಟ ಪಣೊಂದುಲ್ಲೇರಿ ಅಣ್ಣ 1 ಮಿನಿಟ್ ಪುರ್ಸೊತ್ತು ನಿಗಳಿಗೆ ಆತ್ ಬರ್ತು ಬತ್ತೆ ಬರೋಡು ಬರ್ತಾರೆ ನಾನು ಬರ್ಬೇಕು ಹೊಣಗಾರತ್ ಈ ಆತಾರಡ್ ಪಾತಿರ್ ಈ ತಾರಡ್ ಪಾತಿರ್ ಪೊಕ್ಕಡೆತ್ ದಾದಾಳ ಸುಧಾರಿಕೆ ಮಲ್ಪಕಂದೆ ಪಾತಿರ್ನು ಕಸುಬಿಜಿನ ಪಾತಿರ್ನತ್ ದಾದ ಒಂದು ಬಲದಲ್ಲಿ 2 ಸಾಲಕ್ಕೆ ಬರ್ತೇವೆ ನೋಡ್ತೇವೆ ಮಗಳು ನಾವರ್ದ ಎಲ್ಲ ನಗಲ ಬಲದ ಮಲ್ಲಗಲ ಆತ ಬರ್ತಕ್ಕೂ ಸಾಲ ಬಿಡ್ತೇರಿ ನರಿಕೊಂಬು ಇನಿ ಕೊಡಲತ್ತು ನರಿಕೊಂಬು ವೆಂಕಟರಾಯರನ ಕಾಲದ ಕಂಬಳ ನೆನಪಲ್ತೊಳ್ಳೆ ನಿಖಿಲೆ ಏತ್ ಮಲ್ಲ ಎರು ಕಾಟದಿ ಏತ್ ಮಲ್ಲ ಕಂಬಳ ಕೂಟೋಟು ಪುದರ್ ಬಡಿದ್ರೆ ಯಾರನ್ನ ಗ್ರಾಮಕ್ಕೆ ಮಲ್ಲ ಪುದರುಂಡು ಬತ್ತೇರಾ ಬಲೆ ಬಲೆ ಕರೆತಲ್ಲ ಬಲೆ ಅತ್ತ ಅಗಲತ್ತ ಅಣ್ಣ ಅಪವಾದ ಹೇಗಿಲೇನು ಪಾಡಾಡಿ ಹಲೋ ಕರೆಕ್ ಬರನ್ನ ಹಿಡ್ದವರ ನರಿಕೊಂಬ ಕೆದ್ದಲು ಬಂಡಾರ ಮನೆ ಸನತ್ ಪೂಜಾರ್ನ 2ನೇ ನಂಬರ್ದಲ್ಲಿ ಕರೆಕ್ ಬರನ್ನ ಹಿಡ್ದವರ 1 ಮಿನಿಟ್ ಪುರ್ಸೊತ್ತು ಕೊಡ್ತಾರ ಜಪ್ಪು ಮೊಂಕ ತೋಟ ಗೊತ್ತು ಅನಿಲ್ ಶೆಟ್ರು ಒಂದು ಆದೇಶ ಕೊರೊಂದಿಲ್ಲ ಬತ್ತೇರಾ ಬತ್ತೇರನಾಳ ಬಲೆ ಮಾರ ಕರೆತೊಲೆ ಬಲೆ ಒಲ್ತು ಬರ್ಬನು ಬರ್ಪನಿಂದಾಣ
ಅಣ್ಣ ಚಪ್ಪೆ ನೀರು ನಂಡ್ಲ ರಪ್ಪದ ಪರ ಒಂದಿಲ್ಲ ಬೆಚ್ಚಿ ನೀರು ರಪ್ಪ ಅವನುಂಡೆ ಬಗ್ಗನಾತ್ ಬಗ್ಗದು ತಗ್ಗನಾತ್ ತಗ್ಗಂಡಲ್ಲ ನನ್ನಲ್ಲ ನಿಗ್ಲಿ ತಾಳ್ಮೇನು ಹೇಳಿತಾನ ಅಂದ ಎನ್ನರ ಪಾಡೆ ಒಂಜಿ ದಾತ ಕಥ ಮಾರ ಒಂಜಿ ಸಾಲ ಬಾರ್ಪಡು ಒಂಜಿ ಪೊರ್ತ ಒಂದು ಬಲೆ ಗಂತ ಬಲೆ ಬತ್ತಾರ ಕಟೀಲು ಕೊಡೆತ್ತರು ಕೆನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ ವಿಜಯ ಕರೆಟ್ ಜಯ ಕರೆಟ್ ನರಿಕೊಂಬಕದ್ದೆಲು ಬಂಡಾರ ಮನೆ ಸನತ್ ಪೂಜಾರ್ನ ರಡ ನಂಬರ್ದೆಲ್ಲು ಅಣ್ಣ ಬಲೆ ನಾರ್ ಬಗರ್ಲಿ ಬಲ ಬಗರ್ಲಿ ಅಣ್ಣ ಬೆರೀಕೆ ಅಣ್ಣ ನೆತೆ ಬೆರಿಕೆ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನೆ ಮಾಡ್ತಾಗಲ್ಲ ಮಂಗಳೂರು ಅಶೋಕ ನಗರದಾಗ್ಲಿ ಅಣ್ಣ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆ ರೀತಿಯಾಗಿ ಬರೋಡು ನಾನು ಕೂಡ ಎರ್ಲು ಬತ್ತ ಜನ ಬತ್ತಿರ ನೆತ್ತೆ ಬೆರೆತ ಸಾಲದಾಗಲಿ ತಾರುಲಿರಿ ಆಯ್ತು ಬೆರಿಕೆ ಬಣ್ಣಂತಿಲ್ಲ ಬೆಜತ್ತ ಬಿಟ್ಟದಾಗಲ್ಲ ಎಡಪದವು ಕಣ್ಣೂರಿದಾಗ್ಲಿ ಅಣ್ಣ ಬಣ್ಣಂತಿಲ್ಲ ಬೆಜತ್ತ ಬಿಟ್ಟದಾಗಲಿ ಎಡಪದವು ಕಣ್ಣೂರಿದಾಗ್ಲಿ ಬಲೆ ಕರೆತೊಲೆ ಬಲೆ ನಾನು ನಿಖಿಲ್ನ ಎರ್ನಾಂಡಲ ಬದಲಾವಣೆ ಇತ್ತಂಡ ಈತ ಕರೆದೆಪ್ಪು ನಾಕ ಪಣ್ಣ ನಿಖಿಲ್ ಬೊಕ್ಕ ಬಂದ್ರವಲ್ಲಿ ಬೊಕ್ಕ ಆಪು ಜವು ಮಲ್ಪರ ಮನೋಜ್ ವಿಜಯ್ ಕೋಡಿಕಲ್ ಹಲೋ ವಿನೋದ್ ಪಲ್ಲೆ ರಾಹುಲ್ ಬೊಕ್ಕ ಪ್ರತಾಪ್ ಬಲ್ಲದಲ್ಲಿ ಸಾಲ ಬರೀಕ ಬಲ್ಲದ ಮಲ್ಲ ಸಾಲ ಅಣ್ಣ ಬಲ್ಲದ ಮಲ್ಲ ಸಾಲ ಆಗಲಿ ಹಲೋ ಸ್ವಾಗತ ಬಲ್ಲದ ಮಲ್ಲ ರಡ್ಡು ಸಾಲ ಪೂರ ಸಾಲ ಅಣ್ಣ ರಡ್ಡು ಸಾಲ ಮಾತ್ರ ಅದೇ ಬರೀಕೆ ಐನ ಬರೀಕೆ ಎಲ್ಲ ಇತ್ತು ನಾವೆರದು ಎಲ್ಲೇ ಕೊಡ್ಪಾಂಗ್ಳು ಹಾ 4 ಸಾಲು ಅಣ್ಣ ಬಲ್ಲದ ಎಲ್ಲೇ ಸಾಲ ಬರೀಕ ಬಲ್ಲದ ಮಲ್ಲರನ್ನ ಸಾಲ ಅಣ್ಣ ಬಲ್ಲದ ಮಲ್ಲರನ್ನ ದೈತ್ಯದ ಗಮನಿಸಲೆ ಬಲ್ಲದ ಎಲ್ಲಿಯೂ ಭಾಗಡ ಒಂಜಿ 4 ಸಾಲ ಮಾತ್ರ ಬಾಕಿ ಪನು ಆಯ್ತು ಬರೀಕ ಬಲ್ಲದ ಮಲ್ಲರನ್ನ ಸಾಲ ಬೊಡಂಕಾಪ ಗೊತ್ತು ದೀಪ ನಾರಾಯಣ ಶೆಟ್ಟರ್ಲ ಕೂಳೂರು ಪೈ PR ಶೆಟ್ಟರ್ನ ವಜನ ನಂಬರ್ದಲ್ಲ ಮಿಜಾರು ಪ್ರಸಾದ್ ಎಲೆಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಜನ ನಂಬರ್ದಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ ರಡನೆ ನಂಬರ್ದಲ್ಲ ಅಣ್ಣ ಬಲ್ಲದಲ್ಲಿ ಸಾಲ ಬರೀಕ ನಿಗಲು ತಾರಾಬಾಡು ಹಲೋ ಓ ಬಿಡ್ಪ ಅಣ್ಣ ಬಿಳಿಯೂರು ಮೇಘನೆ ಮನೆ ತಗಲಿ ಬಲಿ ಕರೆತಲ್ಲ ಬಲಿ ಬರ್ತಾರೆ ಜಯ ಕರೆಕ್ಟ್ ನರಕಂಬುದಾಗಲು ವಿಜಯ ಕರೆಕ್ಟ್ ಕಟೀಲು ಕೊಡುತ್ತವ್ರದಾಗಲೇ ವಿಜಯ ಕರೆತ್ತ 12:41 ವಿಜಯ ಕರೆತ್ತ ಕಟೀಲು ಕೊಡುತ್ತವರು ಕಿನ್ನಚ್ಚಲ್ ಲತಾ ಪ್ರಸಾದ್ ಶೆಟ್ರನ 12:41 ಕರೆಕ್ಟ್ ತಾರ ಒಂದು ಮಂಗಳೂರು ಅಶೋಕ ನಗರ ತಿಲಕರಾಜ್ ಪೂಜಾರ್ನ ಒಂಜನ ನಂಬರ್ದಲ್ಲೂ ಜಯ ಕರೆಕ್ಟ್ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ತ್ರಿಶಾಂಕ್ ಗಣಪ ಭಂಡಾರನೆಲ್ಲೂ ವಿಜಯ ಕರೆಕ್ಟ್ ವಿಜಯಕರೆ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ತಗಲೆ ಜಯಕರೆ ಮಂಗಳೂರು ಅಶೋಕ ನಗರದ ಒಂಜಿನ ನಂಬರ್ದಲ್ಲಿ ನೆತ್ತ ಬೇರೆ ಬಣ್ಣಂತಿಲ ಬೆಜತ್ತ ಬೆಟ್ಟದಾಗಲಿ ಎಡಪದವು ಕಣ್ಣೂರಿದಾಗಲಿ ಎಡಪದವು ಕಣ್ಣೂರಿದಾಗಲಿ ಇಲ್ಲಾರ ಬಣ್ಣಂತಿಲ ಬೆಜತ್ತ ಬೆಟ್ಟದಾಗಲಿ ಏನಿತಾ ಈ ಕಂಬಳದಲ್ಲಿ ಸಿಗಿ ಸಚಿನ್ ಮೋರೆ ಅಣ್ಣ ನೆತ್ತೆ ಬೆರಿತ ಸಾಲದಾಗಲಿ ಕರೆತೊಲೆ ಬಲಿ ಮಂಗಳೂರು ಯುವ ಮೋರ್ಚಾ ಮಂಡಲದ ಬಣ್ಣಂತಿಲ ಬೆಜತ್ತ ಬೆಟ್ಟದಾಗಲಿ ಎಡಪದವು ಕಣ್ಣೂರಿದಾಗಲಿ ಆತ್ಮೀಯವಾದ ಸ್ವಾಗತ ಲೂಜಿಪ್ಪಾಡಿದಾಗಲ ತುಮ್ಮೆ ಮುಂಡಾಜದಾಗಲಿ ಅಡ್ಯಾರು ಕೆಮ್ಮಂಜಾರು ಮನೆ ತಗಲ ನರಿಕೊಮ್ಮಕ್ಕೆಂದೇಳು ಬಂಡಾರ ಮನೆ ಒಂಜಿನ ನಂಬರ್ದಲ್ಲ ಆತ್ಮೀಯವಾದ ವೇದಿಕೋನದಿಲ್ಲ ಕೂರ್ನಾಡು ಗೊತ್ತದಾಗಲಿ ಉದ್ಯಾವರಪ್ಪಣ್ಣದಾಗಲಿ ಹೊಸಪೇಟದಾಗಲಿ ಕೆಳಗಿನ ಕೋಟಗಾರ ಗೊತ್ತದಾಗಲಿ ಐತೆ ಬೇರೆ ಬಲ್ಲದ ಮಲ್ಲ ಸಾಲಾಗಲಿ ನಕ್ಕರೆ ದಕ್ಕಲ ಅಂಬೋಡಿ ಮಾಡ್ದಾಗಲ್ಲ ಬತ್ತಾರ ನಕ್ಕರೆ ದಪ್ಪನಲ್ಪ ನಕ್ಕರೆ ಬೊಕ್ಕ ಅಂಬೋಡಿ ಮಾಡ್ದಾಗಲಿ ನಾವೆರ್ದು ಎಲ್ಲಿಯ ಕೂಡ್ಲೆ ಬರಡು ಹಲೋ ನಕ್ಕರದಾಗಲಿ ಈ ಸಾಲದ ಬೇರೆ ಬರ್ಪೇರಿ ಕರೆಕ್ಟ್ ಉಳ್ಳಿರಿ ಸರಿ ಏರು ಎಂಗೆಲ್ಲ ಪರಪ್ಪ ನೂಕು ನಿಕ್ಲೆ ಅಣ್ಣ ಬಣ್ಣಂತಿಲ್ಲ ಬೆಜತ್ತೆ ಬೆಟ್ಟದಾಗ್ಲಿ ಬತ್ತಾರ ಬಣ್ಣಂತಿಲ್ಲ ಬೆಜತ್ತೆ ಬೆಟ್ಟದಾಗ್ಲಿ ಎಡಪದ ಕಣ್ಣೂರ್ದಾಗ್ಲಿ ಮೋರ್ಲಾ ಗಿರೀಶ್ ಆಲೂರು ಬೈದರು ಅಣ್ಣ ನೂಜಿ ಪಾಡಿದಾಗಲ್ಲ ತುಮ್ಮೆ ಮುಂಡಾಜದಾಗಲ್ಲ ಕರೆತಲೆ ಬಲಿ ಅಣ್ಣ ನೂಜಿ ಪಾಡಿದಾಗಲ್ಲ ತುಮ್ಮೆ ಮುಂಡಾಜದಾಗಲಿ ಬಲೆ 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 ಕರೆತಲೆ ಬಲಿ ನಮ್ಮ ರಾಧಾಕೃಷ್ಣ ಶೆಟ್ಟಿ ಚೆಲ್ಲಡ್ಕ ಬೈದರು ಮೇರೆಲ್ಲ ಮೋಕೆಡು ಎದ್ಕೊಂಡಂದಿಲ್ಲ ಮೇರೆಲ್ಲ ಕಮಲದ ಬ್ರಾದು ಮೇರೆಲ್ಲ ಸ್ವಾಗತ ಅಣ್ಣ ದುಂಬಿರ ಮಲಪರಾಜಿ ಮೂಲ ಉಂತಲಿ ಕಂತನ ಉಂತಲಿ
ಅಂಚನೆ ನಮ್ಮ ಕಂಬಳಗು ಮುರಳೀಧರ್ ಶೆಟ್ಟಿ ಮೇರ್ಲ ಬೈದರು ಮೇರೆಲ್ಲ ಆತ್ಮೀಯವಾದ ಎದುಕೊನೋದಿಲ್ಲ ಅಗಲ್ಪುರ ನರಿಕೊಂಬುದ ಕಂಬಳದಾಗಲಿ ಅಣ್ಣ ನೂಜಿ ಪಾಡಿದಾಗಲ ತುಬ್ಬಿ ಮುಂಡಾಜದಾಗಲಿ ನರಿಕೊಂಬುದಾಗಲ ತುಮ್ಮೆ ಮುಂಡಾಜದಾಗಲಿ ನವಾಸ್ ಮೇರ್ಲ ಬೈದರು ಮೇರೆಗ್ಲ ಆತ್ಮೀಯವಾದ ಸ್ವಾಗತ ಕೊಡ್ತಾರೆ ನರಿಕೊಂಬು ಕಂಬಳದ ರುವಾರಿಲು ಒಂದು ಕಾರಡು ನರಿಕೊಂಬು ವೆಂಕಟರಾಯರಿಂದ ಎರುತ್ತಾ ಇರ್ತಾರೆ ಬುಡ್ಪೇರುತ್ತೆ ಬುಡ್ಪೇರು ಜಯ ಕರೆಟ್ಟಿ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಿ ನವಜನ ನಂಬರ್ದಲ್ಲ ವಿಜಯ ಕರೆಟ್ಟಿ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ಪ್ರಶಾಂತ್ ಗಣಪ ಭಂಡಾರನ್ನ ಇರಲಿಲ್ಲ ಮೂರ್ಲೋಡು ಪ್ರಶಾಂತ್ ಕಾಜವರ್ನ ಕಾರ್ಯಾಧ್ಯಕ್ಷತೆ ಉಲ್ಲಾಳ ತಾಲೂಕು ಮೂರ್ಲ ಬೋಳ ಪಂಪ್ಲ ಲವಕುಶ ಜೋಡು ಕರಕಂಬ್ಲ ಕೆಲವೇ ನೆಕ್ಸ್ಟ್ ನೆಟ್ ನಡಪೇರುಂಡು ಡೇಟ್ ಫಿಕ್ಸ್ ಆತ ಚಿಂತೋ ಜೋಡು ಬಾರಿ ಅದ್ದೂರುಡು ನಡಪೇರುಂಡು ಅವಳು ಕಂಬಳದ ಕರದ ನಿರ್ಮಾಣ ಪುರ ಆತನಿಗೆ ತಾತನ ಎಂಗೆಲ್ಲ ಸರಪಾಡಿ ಅಪ್ಪಣ್ಣೆ ಆರ್ನ ಉಸ್ತುವಾರಿ ಅಂದಿಗೆ ಬಾರಿ ಪುರದ ಕರೆ ಆತನ ಮೂರನೇ ಇಡೇ ಬರಿಯರ್ಲು ಅಪ್ಪನ ಅಲ್ತಿರ್ದೆ ಬೈದಿನಿ ಬಾರಿ ಬೇಲೆ ಒಂದು ಬಂಡೇರು ಅಂದ ಆಯ್ತ ಮೂರ್ತಗಳ ಪೋತನಮ್ಮ ಎಂಕ ರತ್ನಾಕರ ನಂಜಿ ಮೆಸೇಜ್ ಬರ್ದಿತ್ತೇರು ಅನೌನ್ಸ್ ಮಾಡ್ಪುಲೆ ಡೇಟ್ ಒಂಜಿ ಫಿಕ್ಸ್ ಆತಜಿ ನಮ್ಮ ಲವಕುಶ ಕಂಬಳದ ಒಂಜಿ ಬಾರಿ ಅದ್ದೂರು ನಡಪರುಂಡು ಒಂದು ಐನೊಂಜಿ ನಿಗ್ಲು ಪಲ್ಲೆ ಬಂದಿತ್ತೇರು ಅಂಚೆ ಇತ್ತೆ ಬಾರಿ ಸರಿತ ಸಂದರ್ಭ ಪಂಡ ಮೋರ್ಲದ ಪೂರೆರ್ಲು ಒಳ್ಳೆರು ಅಂಚೆ ಅಕ್ಲಿ ಪುನಗನೆ ಮಾತೆರೆಗ್ಲ ಲವಕುಶ ಕಂಬಳಗು ಎಲ್ಲಂಜಿ ಆಪಿನಂಚ ಲವಕುಶ ಕಂಬಳಗು ನಿಕ್ಲೆ ಮುಲ್ತುರ್ದೆ ಮಾತೆರೆಗ್ಲ ಆತ್ಮೀಯವಾದ ಕರೆಯೋಲೆ ಪ್ರಶಾಂತ್ ಗಾಜವರಿ ಇತ್ತೇರಿ ಅಂದು ನಕರೆ ಹಲೋ ಬುಡ್ಪ ಆರ್ನ ಎರ್ಲು ಕರೆಕ್ಟ್ ಇಲ್ಲನ ಹನ್ನೊಂದನ ಹೂವು ಅಣ್ಣ ಮಂಜೊಟ್ಟಿಡ್ದಕ್ಲಿ ಬೆಳೆಯೂರು ಮೇಂಗನ ಮನೆ ಸುಮಾರು ಸರ್ದಿ ಪಂಡ ಈತ ಜನ ಕಾತೊಂದುಲ್ಲೇರು ಮಾರ್ರೆ ಮೂಲು ಬುಡ್ಪ ಸಾಲ್ದ ಇರ್ಲಿಲ್ಲ ಅತಿ ಕರೆಕ್ಟ್ ಆವಡಿ ಎಂಗ್ಲಕ್ ಪೂರ ಅರ್ಥ ಆಪನು ಆ ತಾರೇ ಬರ್ಲು ತೋಜು ನಾವು ಕರೆದೆಪ್ಪರ ಇರ್ಲಿ ನಗಲಿಗೆ ಪರಿಸ್ಥಿತಿ ಅರ್ಥ ಆಪಣ ನನಗೆ ಕಾಪರೇಷನ್ ವಾನ ಮನೆ ಉಂಡು ದಾದಕತೆ ಮಂಜೊಟ್ಟಿರು ದಯದೀದು ಲಕ್ಲೆ ದಯದೀದು ದಾನ ತಡೆದಾನ ಮೇಲೆ ಐತೆ ಬುಡ್ಪ ಜಯ ಕರೆಟ್ಟೆ ಮಂಗಳೂರು ಅಶೋಕ ನಗರ ತಿಲಕರಾಜ್ ಪೂಜಾರಿನ ಒಂದಿನ ನಂಬರ್ ತರಲು ವಿಜಯ ಕರೆಟ್ಟೆ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ತಗಲೆ ವಿಜಯ ಕರೆತ್ತ 12:52 12:58 ವಿಜಯ ಕರೆತ್ತ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಲಿಯೂರು ಮೇಗಿನ ಮನೆ ಪ್ರಶಾಂತ ಗಣಪ ಭಂಡಾರನ 12:52 12:58 ಬೊಣ್ಣಂತೆಲ ಭಜತೆ ಬಿಟ್ಟು ರೋಶ್ನಿ ಸತೀಶ್ ಭಂಡಾರನೆಲ್ಲು ವಿಜಯ ಕರೆಕ್ಟ್ ಎಡಪದ ಕಣ್ಣೂರಿ ದೀಪಕ್ ದಿವಾಕರ ಗೌಡರನೆಲ್ಲು ಜಯ ಕರೆಕ್ಟ್ ಬರ್ಪೇರು ಬರೋಡು ಬೇಗ ಬಾರಿ ಮೂರು ಜನ ಯಾಕಡೆ ಬೊಕ್ಕ ಖಾತೆ ಅಂದುಲ್ಲೇರಿ ಬತ್ತೇರು ಅಣ್ಣ ಬಲಗೊಲ್ಲೆ ಎರಡು ಬಾಲಗಲ ಬೊಣ್ಣಂತೆಲ ಭಜತೆ ಬಿಟ್ಟು ರೋಶ್ನಿ ಸತೀಶ್ ಭಂಡಾರನೆಲ್ಲು ವಿಜಯ ಕರೆಕ್ಟ್ ಎಡಪದ ಕಣ್ಣೂರಿ ದೀಪಕ್ ದಿವಾಕರ ಗೌಡರನೆಲ್ಲು ಜಯ ಕರೆಕ್ಟ್ ನೆತ್ತ ಬೆರಕೆ ನೂಜಿಪಾಡಿ ಪ್ರಣಮ ಕುಮಾರ್ಲ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರ್ಲ ಅಣ್ಣ ತುಂಬೆ ಮುಂಡಾಜೆದಾಗಲ ನೂಜಿಪಾಡಿದಾಗಲ ಅಣ್ಣ ನೂಜಿಪಾಡಿದಾಗಲೂ ಲೇರು ತುಂಬಾ ಮುಂಡಾಜೆದಾಗಲಿ ಬಲೆ ನೆತ್ತ ಬೆರಕೆ ಸಾಲನೆಗಳಿಗೆ ನನ್ನ 6 ಬತ್ತಿಗೇರು ಮೇರು ಬತ್ತಿಗೇರು ಕಾಪುನ ಪ್ರಶ್ನೆ ನಿದ್ದಣ್ಣ ಕೂಟ್ಲೆ ಬರೋಡಾಗಲ ಅಣ್ಣ ತುಂಬೆ ಮುಂಡಾಜೆದಾಗಲಿ ನೆತ್ತ ಬೆರಕೆ ನಿಗ್ಲಿಗೆ ಸಾಲ ಕರೆತೊಲೆ ಬಲೆ ಆಯ್ತು ಬೆರಕೆ ಅಡ್ಯಾರು ಕೆಮ್ಮಂಜ ಮನೆ ತಗಲ ನರಿಕೊಮ್ಮು ಕಂದೇಲು ಭಂಡಾರ ಮನೆ ಉಜೇನೇನ ಬರ್ದಿಲ್ಲ ಅದೇ ಬೇರೆ ಕೊರ್ನಾಡು ಗೊತ್ತದಾಗಲಿ ಉದ್ಯಾವರ ಪಣ್ಣದಾಗಲಿ ಅದೇ ಬೇರೆ ಮೂಡಬಿದ್ರೆ ಹೊಸಬಟ್ಟೆ ಏರಿ ಮಾರೋದಾಗಲಿ ಕೆಳಗಿನ ಕೋಟೆಗಾರ ಗೊತ್ತದಾಗಲಿ ಅದೇ ಬೇರೆ ಬಲದ ಮಲ್ಲ ಸಾಲದಾಗಲಿ ಎದ್ದು ಪರುಡು ಎದ್ದು ಸ್ಪೀಡ್ ಬಂದಿತ್ತನ ಕಂಬಳ ಮನಸ್ಸಿಜ್ಜ
ಅಣ್ಣ ಮಂಜೆಟ್ಟಿಟ್ಟು ಕೂಡ ವಾಲಂಟಿಯರ್ಸ್ ನನಗೆ ಬರೋಡಾ ನಿಕ್ಕೆ ಲಕ್ಕು ಜಾರ ದೇದಿ ಇದು ಲಕ್ಲನ್ನ ಲಕ್ಲೆ ಪ್ಲೀಸ್ ಬಲೆ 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 ಬಿಡೋಣ ಬಲೆ. ಹಲೋ ಬಿಡ್ಪಾರತ್ತ ಬತ್ತಾರ ಬರ್ಪನಾಗ್ಲಿ ಪೂರ ಬತ್ತಾರ ಬತ್ತಾಣಿತ ಬಿಡ್ರನಿ ಬಲೆ ಹತ್ತ ಮೂಲ್ಕೆ ನೀ ಅಂಗ್ಲು ಕರೆದೆಪ್ಪು ನಾಲ್ಕು ಇಡ್ದೆಪ್ಪ ಅಜ್ಪತ್ತಾಜಿ ಜೊತೆ ನಾವಿರ್ದಲ್ಲಿ ವಿಭಾಗದಲ್ಲಿ 14 ಜೊತೆ ಇರಲು ಕೂಟೋಡು ವರಿದ ಕರೆದೆತ್ತಂದುಲ್ಲೇರೆ ಜೊತೆ ದೆತ್ತಂದುಲ್ಲೇರೆ ನಮಸ್ತೆ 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 ಉಂತಲೆ ನಿಗಲು ಉಂತಲೆ ಅಣ್ಣ ಜಯಕರ್ತಕ್ಕೆ ನಡಪಾಡು ಜುತ್ತಲೆ ಅಣ್ಣಿಗೆ ವಿಜಯಕರ್ತಕ್ಕೆ ಲೇತಾನೆ ಬಲೆ ಅಣ್ಣ ತೊಮ್ಮೆ ಮುಂಡಾಜದಾಗಲಿ ಬರ್ತಾರ ತುಮ್ಮೆ ಮುನ್ನಾಜ ಸದಾನಂದ ಬುಜಾರ್ನರು ಅಣ್ಣ ನೆತ್ತೆ ಬೇರೆ ನಿಗಲಿಗೆ ಸಾಲು ನೂಜಿಪಾಡಿದಾಗಲೇ ಕರೆಕ್ಟುಲ್ಲೇರಿ ದೇವಂದೊಟ್ಟು ಗುತ್ತು ಅನಿಲ್ ಶೆಟ್ಟಿ ಬಾಯ್ದವ್ರಿ ಮೇರೆ ನಮ್ಮ ಕಂಬಳ ಸಮಿತಿ ಪರವಾದ ಮೋಕೆಡು ಎದ್ಕೊಂಡಿಲ್ಲ ಅರಗ್ಲ ಒಂಜಿ ಶಾಲದ ಮಾನಾದಿಗೆ ಮಲ್ಪಡೋದಕ್ಕೆ ಏನಂದಿಲ್ಲ ಅಣ್ಣ ತುಮ್ಮೆ ಮುಂಡಾಜದಾಗಲಿ ಬರ್ತಾರ ತುಮ್ಮ ಮುಂಡಾಜದಾಗಲೇ ನೆತ್ತೆ ಬೇರೆ ನಿಗಲಿಗೆ ಸಾಲು ನೂಜಿಪಾಡಿದಾಗಲೇ ಕರೆಕ್ಟುಲ್ಲೇರಿ ಅಣ್ಣ ದಯದಿದ್ದು ಸಾಕಾರ ಕೊಡ್ಲೇ ತಡಮನ್ ಪಡ್ಜಿ ಅನಿಲ್ ಶೆಟ್ರು ದೇಂದತ್ತು ಗುಟ್ಟು ರಾಜಾನಂದರನ್ನು ಶಾಲು ಪಾರ್ದು ಮಾನದಿಗೆ ಮಲ್ತಂದಿಲ್ಲ ಹಲೋ ಓ ಬಿಡ್ಪೇರಾ ಬಿಡ್ಪು ಬರ್ತಾನತ್ತ ಪಾತೆರು ಜಾನಿತ್ತ ನಿಗ್ಲೆ ಗೊತ್ತಾನತ್ತೆ ಪಾತೆರು ನೀ ಬರ್ತಾರೆ ಜಯ ಕರೆಟ್ಟೆ ಬಲೆ ಎಡಪದವು ಕಣ್ಣೂರು ತಗಲಿ ವಿಜಯ ಕರೆಟ್ಟೆ ಬಣ್ಣಂತೆಲ್ಲ ಪೆಜತ್ತ ಬೆಟ್ಟು ತಗಲಿ ವಿಜಯ ಕರೆತ್ತ ಬಲೆಣ್ಣ ತೂಲೆ ಬಲೆ ತೂರು ಒಂಚೂರು 13:58 17:28 ವಿಜಯ ಕರೆತ್ತ ಬಣ್ಣಂತೆಲ್ಲ ಪೆಜತ್ತ ಬೆಟ್ಟು ರೋಶನಿ ಸತೀಶ್ ಭಂಡಾರನ 13:58 17:28 ಅಣ್ಣ ತುಮ್ಮೆ ಮುಂಡಾಜದಾಗಲಿ ನೂಜಿಪಾಡಿದಾಗಲಿ ಕರೆಕ್ಟ್ ಇಲ್ಲ ನೂಜಿಪಾಡಿದಾಗಲಿ ಬಲೆ ಬಲ್ಲಗೊರ್ಲಿ ಅಲ್ವಾ ಒಂದು ದಾದೆ ಈತ ಪೊರ್ತುದಕ ಮಾತ ವಿಭಾಗದಲ್ಲಿ ಸಾಕಾರ ಇತ್ತನು ಬಲ್ಲದೆ ನಗಲ ಮೂಜಿ ಪಾಲ್ದಾಗಲ ಬರ್ನಾಗ ಕರೆಕ್ ಬರ್ನಾಗ ತಡ ಒಂದು ದಾದ ಒಂದು ಅರ್ಥ ಜನ ಕೊಂಜಿ ಕಮಲ ಏನರ್ಥ ತಡ ಅವನು ಹಲೋ ಅಣ್ಣ ನೂಜಿ ಪಾಡಿದಾಗಲಿ ಕರೆಕ್ಟ್ ಲೇರ ತುಂಬ ಮುಂಡಾಜದಾಗಲ ನಿಗಲು ಸಾಲ ಪಾತ ಬರಂದ ಮೂಜಿ ಮಿನಿಟ್ ಪುರ್ಸೊತ್ತುಂಡು ಬೊಕ್ಕ ತೀರ್ಪುಗಾರ ನಿಗಲು ಅಪವಾದ ಪಾಡೋರ್ಜಿ ಕಮಲದ ಅಧ್ಯಕ್ಷರು ಮುರುಳ್ಳೇರು ಮೂಜಿ ಮಿನಿಟ್ ಬತ್ತ ಜನ ಕರೆಕ್ಟ್ ನೆರೆ ಬಿಟ್ರ ಬಂಡೇರು ದಾದ ಒಂದೊಂಜಿ ಕರೆಕ್ ಒಂಜಿ ಸಾಲದ ಬರ್ತಗೆ ಎರ್ಲು ಬರ್ಪೊಂಜಿಂದ ನೆಕ್ಕೊಂಜಿ ಅರ್ಥ ನಿಜ ಜಯಕರಕ್ಕೆ ನೂಜಿಪಾಡಿ ಪ್ರಣವ್ ಕುಮಾರ್ ನೆರಳು ಬರಡು ವಿಜಯಕರಕ್ಕೆ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರಿ ನೆರಳು ಬರಡು ನೂಜಿಪಾಡಿದಾಗಲ ಕರೆಕ್ಟ್ ಉಳ್ಳೇರು ತಾನೇ ತುಂಬೆ ಮುಂಡಾಜದಾಗಲ ನನಗೆ ಅವು ಎರ್ಲು ಹಲೋ ಅನ್ನಂದ ಅವೇ ಅವೇ ಆಯ್ತು ಮೂರ ಅನುಭವದಾಗಲಿಪ್ಪನು ಆ ಬನಿಯಾನ್ ಓಳು ನಮ್ಮಲು ಅಣ್ಣ ತಾನೇ ಅಣ್ಣ ಎರ್ಲು ಬರ್ತೀಯ ತಾನೆ ತುಂಬ ಮುಂಡಾಜದ ತೆನಿಗಿನ ದನಿಗೆ ಫೋನ್ ಮಾಡ್ತು ಬಂಡ ತಾನೇ ಮನವರಿ ಎರ್ಲು ಕರೆಕ್ಟ್ ಬಹುದು ಅಂದ್ ಬಂಡ
ಓ ಮೊಗಲ ಪೋತುಂಡು ಅಗಲ 52 ವರ್ಷದ ಪಕ್ಕದ ಸರ್ವಿಸ್ ತಗಲ ಕಂಬಳ ಕೊಟ್ಟೋಡು ಮುಂಜಿ ವರ್ಷ ಎಲ್ಲ eru ಕಟ್ಟಂದ ಎತ್ತಿನಾಗಲತ್ತೆ ಕೂಟೋಡು ಪಾಲ್ ಪಡೆದನಾಗಲಿ ಬಹುಮಾನ ಪಡೆದನಾಗಲಾಗಲಿ ಬರಡತ್ತೆ ಕೂಟದೊಳೆ ಬತ್ತೆರ ಬೆತೆ ಬೆರೆತ ಸಾಲಗೆ ಅದ್ಯಾರು ಇಂಜಾರು ಮಾಡಿ ತಗಲ ಮನೆ ಅಂತ ನರಿಕೊಮ್ಮು ಗದ್ದೆಲು ಬಂಡಾರ ಮಾಡಿ ತಗಲಿ ಬೊಕ್ಕೊಂಜಿ ವಿಶೇಷ ಎಂಜಿನ ಮತ್ತಂಡೆ ಬಲೆ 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 ಹಲೋ ಓ ಅವು ಎನ್ನ ಊರ್ದಾಗಲ್ಲ ಮಾರ್ರೆ ಎಂಕಲ ಮರಿ ಅಂತ ಪ್ರಶ್ನೆ ಟೈಮ್ ಬರ್ಜಿಯರ್ದ ಜಯ ಕರೆಕ್ಟ್ ನೂಚಿಪಾಡಿ ಪ್ರಣವ್ ಕುಮಾರ್ ನೆರ್ಲು ವಿಜಯ ಕರೆಕ್ಟ್ ತುಂಬ ಮುಂಡಾಜೆ ಸದಾನಂದ ಪೂಜಾರಿ ನೆರ್ಲು ಹಲೋ ತುಂಬ ಮುಂಡಾಜೆ ತಗಲ ಬೈಜೇರು ತುಂಬ ಮುಂಡಾಜೆ ತಗಲೆ ಹಾ ಬತ್ತೇರು ಇತ್ತ ಬತ್ತೇರು ಬನ್ನಿ ಅಂತ ತೋಜು ನಂಗೆ ಗಿಡಗಿ ಬತ್ತೇರು ನೂಜಿಪ್ಪಾಡೆ ಪ್ರಣಾಮ್ ಕುಮಾರ್ ನೆಲ್ಲು ಜಯಕರೆಟ್ಟು ತುಂಬ ಮುಂಡಾಜೆ ಸದಾನಂದ ಪೂಜಾರ್ ನೆಲ್ಲು ವಿಜಯಕರೆಟ್ಟು ವಿಜಯಕರೆ ತುಂಬ ಮುಂಡಾಜೆ ಸದಾನಂದ ಪೂಜಾರ್ನ ಬಲದಿಲ್ಲಿಗೆ ಜಯಕರೆ ನೂಜಿಪಾಡಿ ಪ್ರಣಾಮ್ ಕುಮಾರ್ನ ಬಲದಿಲ್ಲಿರ್ಲಿಗೆ ಒಂದು ಇಂಚೆ ಗೊತ್ತುಂಡೆ ಒಂದೊಂಜಿ ಆದ ಚದಿ ಆತಂಡು ಏತು ಪೊರ್ತು ಪೋಂಡಲ್ಲ ಆಪುಂಡು ಒಂದೊಂಜಿ ಭಾವನೆ ಆತಂಡು ಅಂದ್ ಬೊಕ್ಕ ಈತ ಮುಟ್ಟೋಡು ಎರು ಕಟ್ಟಣು ಅಂತ ಸಾಕಾರ ಕುರ್ಜರ್ಂಡ ನಮಕ್ಕಿನಿ ಒಂತೆ ಗಡಿಬಿಡಿ ಯಾವು ಆಂಡ ಇನಿ ಜಗತ್ತಿನ ಕಂಬಳ ತೂಪುನಾಗ್ಲಿ ಪೂರ ಓ ಕಂಬಳಾಡ ನನಂತ ಭರವಸೆ ಉಂಡು ಬೇಗ ಟೈಮ್ ಬಿಡು ಮುಗ್ಗಿನ ಒಂದೊಂಜಿ ಒಂಜಿ ಭರವಸೆ ಉಳ್ಳೇರು ತೃಪ್ತಿ ಉಳ್ಳೇರು ಅಂಚಾದೀನಿ ಇದು ಮುಂಟು ಒಲ್ತರ ಫೋನ್ ಬೌಜ್ಜಿ ಅಂಕ ಇದನ್ನ ಇತ್ತು ಒಂಜಿ 10 ಕಾಲ್ ಬತ್ತ ಆಪಣಿತ್ತು ಬರ್ತು ಪೂರ ಕರೆಕ್ಟ್ ಕಡಂಬೆರೆ ಎಂಗ್ಲು ರಜೆ ಪಾಡ್ದು ಕುಲ್ದ ಟಿವಿ ಎದುರು ನಿದ್ರೆ ಬರ್ಪುಂಡು ಫರಿಂದಾಗೆಲ್ಲ ಉಳ್ಳೇರು ಬಾಯಿ ಬತ್ಲಕ್ಕ ನೆರೆಂದುಳ್ಳೇರು ಹಲೋ ಬರ್ಪಣಗಳು ಪೂರ ಬತ್ತಾತನ ನಾವೇ ಬಗತ್ತಾರೆ ಬಲ್ ಬಿಚ್ಚಾದ ಕೊರಿಯರ ನನ್ನ 2 ಮಿನಿಟ್ ಅತೆ ಆತೆ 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 ಹದಿಮೂರನೇ ವರ್ಷದ ಜಪ್ಪಿನ ಮಗರು ಕೀರ್ತಿಶೇಷ ಜಯಗಂಗಾಧರ ಶೆಟ್ಟರಿನ ನೆಂಪುಗು ಅವರ ಸುಪುತ್ರೆ ಅನಿಲ್ ಶೆಟ್ಟರಿನ ನೇತೃತ್ವದ ನಡಪುನ ಚಿತ್ತಿನ ಜಯ ವಿಜಯ ಜೋಡುಕರೆ ಕಂಬಳ 12 ಗಂಟೆ ರಾತ್ರಿ ಆಂಡ್ಲ ಈ ಒಂಜಿ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ವ್ಯಾಪ್ತಿಡ್ ಜನಸಾಗರ ಮೂಲ ತೋಜೊಂದುಂಡು ಕಂಬ್ಳಗು ಒಂಜಿ ಪ್ರೋತ್ಸಾಹ ಒಂಜಿ ಕ್ರೀಡಾ ಕಂಬ್ಳನು ಒಲಿಪೋಡು ಪನ್ಪಿನ ಉದ್ದೇಶಡು ಒಂಜಿ ಅಭಿಮಾನೋಡು ಕಂಬ್ಳ ಕ್ರೀಡಾಭಿಮಾನಿಗಳು ಮುಲ್ಪ ಸೇರ್ತೇರೆಂದು ಪನ್ನಗ ನೇನು ತೂಪುನ ರೋಮಾಂಚನ ನಮ್ಮ ಕೂಡ್ಲ ಟಿವಿ ಚಾನೆಲ್ ಡೈರೆಕ್ಟ್ ಲೈವ್ ಅಂತೊಂದುಲ್ಲೇರೆ ನೇನೆ ದೇಶ ವಿದೇಶಡು ಈ ಒಂಜಿ ಇಲ್ಲಡ ಕುಲ್ಲು ತೂಪಿನ ಒಂಜಿ ಅವಕಾಶನು ನಮ್ಮ ಕುಡ್ಲ ಚಾಲನೆ ಮಂತು ಕೊಡ್ತೇರೆ ವಿಶೇಷವಾದ ಈ ಒಂಜಿ ಕಂಬ್ಳಗು ಆಗಮಿಸಿನ ಮಾತ ಕಂಬ್ಳ ಅಭಿಮಾನಿಗಳಿಗೆ ಅನಿಲ್ ಅಭಿನಂದನೆ ಸಲ್ಲಿಸುವುದಿಲ್ಲ. ಹಲೋ ಓ ಬೊಲ್ಪ ನಾಗ ಕಂಬಳ ಮುಗ್ಗಿ ಒಂದು ಬತ್ತಂಡ ಓ ಮುಲ್ಪ ಬತ್ತನಾಗೆಲ್ಲ ಪೋಪ್ಜೇರಿ ಇತ್ತನಾಗಲ್ಲ ಪಿದಾಡದು ಬರ್ಪೇರಿ ಅಂಜನ ಪರಿಸ್ಥಿತಿ ಅದಾವು. ಅನಿಲ್ ಶೆಟ್ರು ಮಾತ್ರ ಅಲ್ಪಡ್ದ ಲಕ್ಕರ ಓ ಉಲ್ಲೇರು ಮೂಲು 6 ಲಕ್ಕರ ಬಲ್ಲಿ ಇಜ್ಜಪ್ಪ ಆರು ಕುಲ್ಲುದೇರ್ನತ್ತಲ್ಲ ಹಾಕೊಂಡು ಎಂಚ ಗೊತ್ತುಂಡೆ ಓ ಒಂದು ಕಾದು ನೋಡುವ ತಂತ್ರ ಇತ್ತ ಪರಿಸ್ಥಿತಿ ಎಂಚಂದ ಬಂಡ ಒಂಜಿ ಬಿಡೋ ನಾಡು ಬಿಡ್ತಾರ ಜಯ ಕರೆಟ್ಟಿ ನೂಜಿಪ್ಪಾಡಿ ಪ್ರಣವ್ ಕುಮಾರ್ ನಿರ್ಲಿಲ್ಲ, ವಿಜಯ ಕರೆಟ್ಟಿ ತುಂಬೆ ಮುಂಡಾಜಿಯ ಸದಾನಂದ ಪೂಜಾರಿ ನಿರ್ಲಿಲ್ಲ. ಹಲೋ ಬೆರೀತ ಸಾಲದಾಗಲಿ ಬರ್ತಾರ ಗೆಡ್ಡರೆ
ಅಡ್ಡಾರದಾಗಲ್ಲ ನರಿಕೊಂಬುದಾಗಲ್ಲ ಅಡ್ಡಾರದಾಗಲ್ಲ ಅಣ್ಣ ನರಿಕೊಂಬು ಕೆದ್ದಲ್ದಾಗಲ್ಲ ಅಕುಲಂಡ ಬರ್ಪುನ ಹೋಯ್ತೆ ಗೇಟೆಡ್ ಆ ನಮ್ಮನೆ ಪಿಜಿಯಿಂದಲೇ ಕೊಲ್ಲೇರು ಎಲ್ಲೂ ಐತೆ ಬರಡು ಲಾಯಿ ಅಡ್ಡಾರದಾಗಲ್ಲ ನರಿಕೊಂಬುದಾಗಲ್ಲ ಬಲೆ ಹಲೋ ಓ ಬತ್ತೇರ ಕರೆಕ್ಟ್ ಉಳ್ಳೇರು ಬತ್ತೇರತ್ತ ಅಂದಂತ ಬರ್ತಾ ಇದೆಯಾ ಬತ್ತದ ಕರೆಕ್ಟ್ ಬರ್ನಾಗನೇ ಲೇಟ್ ಮಾಡ್ತೇರಿ ಅವು ಕರೆಕ್ಟ್ ಬನ್ನ ತಡಾಣತ್ತ ಅಂಚ ಲೇಟ್ ಅಂತ ಹೋಜುನ್ ಲೇಟ್ ಬಾರಿ ಆತಜಿ ಅಂದ ಅದಿತ್ತೆ 3-14 ಜೊತೆ ತಗಲ್ ಪಾಪ ಅರ್ಧ ಗಂಟೆ ಹಿಡಿದ್ಬೇಕು ಕೈ ಕಟ್ಟದ ಕುಲ್ತು ಒಂದುಲ್ಲೇರಿ ಅಂದು ನಾವಿರದ ಮಲ್ಲಲ ಎಲ್ಲಿಲ್ಲ ಅಲ್ಲಿ ಎಷ್ಟು ನಂಜರಿಂಚಿ ಕಡೆ ಪಡೆದು ಕೂರೋಡು ಹಲೋ ಓ ಓ ಭಾರಿ ಪೊರ್ಲದೊಂಜಿ ಅಡ್ಡೆ ಮುಂಚಿದ ಕಷಾಯ ಅಡೆಗೆ ಮಾತ್ರ ಇಂಚಿ ಜೋಡು ಕಡಪುಡ್ಬ ಫಿಲ್ಟ್ರೇ ಕಡಪುಡ್ಬಾಡೆಗೆ ಅಂದ ಎಡ್ಡೆ ಅಂದ್ ಬೊಕ್ಕ ಬನ್ನೊಲ್ಲಿ ನಾ ಹಿಡಿದು ಬನ್ನೇರ ಪಂಡ ಈರ್ ಪನ್ನೋಡು ಚೀತೆ ಪದ್ರಾಡು ಗಂಟೆ ಆತ ನಂದು ಸ್ಟೇಜ್ ಇದಾರ ಬಂದಾಗನೇ ಗೊತ್ತಾಯ್ನಿ ಅಂಕ ಈ ಜನ ಗೊತ್ತಿಜ್ಜಿ ಪಿರಮಲ್ ಪೆರೆಜ್ಜಿ ಜಯಕರ ನೂಜಿ ಪಾಡಿದಾಗಲೇ ವಿಜಯಕರ ತುಂಬೆದಾಗಲೇ ಬಿಡ್ತಾರೆ ಜಯಕರ ನೌಜುಪಾಡಿಗೆ ವಿಜಯಕರ ತುಂಬೆ ಮುಂಡಾಜೆಗೆ ಅಣ್ಣ ಬರೋಕ್ಕೆ ವಿಜಯಕರತ್ತ 12:41 ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರನ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರನ 12:41 13:36 ಅಡ್ಯಾರ್ದಾಕ್ಲು ಜಯಕರೆಟ್ ನರಿಕೊಂಬ ಗೆದ್ದೆ ಎಲ್ದಾಕ್ಲು ನಂತ ಬರೀ ಕೂರ್ನಾಡು ಗೊತ್ತುದಾಕುಲ್ಲ ಉದ್ಯಾವರ ಪನ್ನೆದಾಕುಲ್ಲ ಬರಡನ್ನ ಬತ್ತಾರ ಕರೆಕ್ಟ್ ಬಲ್ಲಿ ಉದ್ಯಾವರ ಪನ್ನೆ ಕೂರ್ನಾಡು ಗೊತ್ತು ಮಲ್ಲೇಜಿ ತಾಗಡ ಒಂದು 4 ಜನಕ್ಕೂ ಎಕಾಡಿಂಚಿ ನಾನು ಮೈಕುಡು ಬಂಡೆ ಲಕ್ಕಲೆ ಅಲ್ತು ಉಂತೋಡ್ಚಿ ಎಂಚ ಅಡಿಕೆ ಬೂರಿಯರ ಬೂರ್ಲೆಗ ತೋಜಿನ ಇಜ್ಜೋಡು ಲಕ್ಕೆ ರಾಜ್ಯ ಮನಿ ಬೂರ್ನ ಮಲ್ಲ ಬೂರ್ದುರ್ನ ಇಜ್ಜಿನ ಲಕ್ಕ ನೋಡಿ ಬರ್ಚು ಮಲ್ಲ ಅಲ್ಲ ಗಟ್ಟಿ ಮಲ್ಪ್ಲೆ ಅಡ್ಯಾರ ಕೆಂಟೂರು ಮನೆ ಮೋನು ಸಾಹೇಬರ್ನೆರಳು ವಿಜಯ ಕರೆಟ್ಟಿ ನರಿಕಂಬು ಕಿಡ್ಡೇರು ಬಂಡಾರ ಮನೆ ತನಕ್ ಪೂಜಾರನೆರಳು ಜಯ ಕರೆಟ್ಟಿ ಹಲೋ ಓ ಐನ ಬೆರಿತ ಮೂಡುಬಿದ್ರೆ ಹೊಸ ಬಿಟ್ಟು ಎರಿ ಮಾಡಿದಾಗಲ್ಲ ಕೆಳಗಿನ ಕೊಡಕಾರ್ದ ಗೊತ್ತಾಗಲ್ಲ ಬತ್ತರ ಗೆದ್ದಲ ಕೂರ್ನಾಡು ಗುತ್ತದಕ್ಕಲ್ಲ ಉದ್ಯಾವರದಕ್ಕಲ್ಲ ಬರಡು ಕೂರ್ನಾಡು ಗುತ್ತಲ ಉದ್ಯಾವರ ಪನ್ನೆ 5 ಬೊಕ್ಕ ಮೂಡುಬಿದ್ರೆ ಹೊಸಬಿಟ್ಟು ಕೆಳಗಿನ ಕೋಟಗಾರ ಗೊತ್ತು ಕೂರ್ನಾಡು ಗೊತ್ತು ಉಲ್ಲೇರು ಹೊಸಪೇಟದಾರ ಮೂಲು ದನಿ ಉಲ್ಲೇರು ಕರೆಕ್ಟ್ ಅಂದ ನನ್ನ ಅಡೆಗೆ ಉಂಟಲ್ಲ ಚಂಡ ತಿರ
ಇರೋ ಬರ್ರೆ ಇಚ್ಚಿಯೇ ಅಣ್ಣ ಆಂಡಲ ನಿಖಿಲಿ ಕುರ್ಚಿಡೆ ಉತ್ತು ಓಡತೆ ನಿಖಿಲ್ನ ಇಲ್ಲಡೆ ಒಂಜಿ ಇಂಚಿನ ಕುರ್ಚಿ ಇತ್ತಂಡವರ ಎಲ್ಲ ಕೋಣದು ನಲ್ಪುಲೈತಮಿತ್ತು ಜಪ್ಲಾಯ್ತಿರ್ತು ಕುರ್ತಿರ್ತು ಆತ ಪಂಡಲ ನಾನು ಅವರಿಗೆ ನಲ್ಲ ಜೌತಿಜಾರ ಇಜಿನ ನೂಕದ ಬಾರಿ ಓಡಾರ ಎಂತಿರ್ತು ಜತ್ತ ರಾಜ್ಯ ಮರಳು ಎಂದು ಬಣ್ಣು ನೆಕ್ ಬಾರಿ ಬಂಗೈತನ್ನ ಅವಳು ಸ್ಟೇಜ್ ಕುರ್ಚಿ ಬಾರಿ ಖಾಲಿ ಉಂಟು ಅವಳು ಬೋದ್ಕೊಳ್ಳೆ ನೋಡ್ತಾರೆ ಇವರು ಬನ್ನೆ ಅಡ್ಯಾರ್ದ ಕುಲ್ಲ ನರಿಕೊಂಬು ಜಯ ಕರೆಟ್ಟ ನರಿಕೊಂಬುದಾಗಲಿ ವಿಜಯ ಕರೆಟ್ಟ ಅಡ್ಯಾರ ಕೆಮ್ಮೂರು ಬನ್ನದಾಗಲಿ ಜಯ ಕರೆತ್ತ 1283 ನರಿಕೆಂಬು ಕೆರೆಯಲು ಭಂಡಾರದ ಮನೆ ಸನತ್ ಭಂಡಾರನ ಸನತ್ ಪೂಜಾರನ 1283 13 14 ಹಲೋ ಓ ಎಕಡೆ ತಡಮಲ್ತಗಳು ಇತ್ತ ಪೊರ್ಲು ಸುಧಾರ್ಥ ಕುರಿಯರು ಅಡ್ಜಸ್ಟ್ಮೆಂಟ್ ಅಂದ ಕುರ್ನಾಡು ಗುತ್ತು ಭಂಡಾರ ಮನೆ ರಶ್ಮಿ ಸೋಮನಾಥ ನಾಯಕರ್ನಿರ್ലുള്ള ಜಯ ಕರೆಟ್ಟಿ ಉದ್ಯಾವರ ಪನ್ನೆ ಶರತ್ ಕುಮಾರನಿರ್ലുള്ള ವಿಜಯ ಕರೆಟ್ಟಿ ನನ್ನ ಬೆರೀಕ್ ಮೂಡುಬಿದ್ರೆ ಹಾಸ್ಪಿಟಲ್ ಹಾಕಲ್ಲ ಕೆಳಗಿನ ಕೋಟೆಗಾರ ಗುತ್ತದಾಕಲ್ಲ ಅಂದ ಐನ ಬೆರೀಕಿ ತಯಾರಾದ ಇಪ್ಪುಡು ಹಾಕಲು ಬರೋಡಿ ತೋರ್ತು ಏರ್ ಪನ್ನೆ ಬಲ್ಲದ ಮಲ್ಲಕ್ಕಲು ಅಂದ್ 2 ಸಾಲು ಬಲ್ಲದ ಮಲ್ಲಗಳ ಆಯ್ಕೊಂಡೆ 4 ಸಾಲು ನಾವಿರದೇ ಇಲ್ಲ 4 ಸಾಲದ ನಾವಿರದೇ ಇಲ್ಲಿ ಆಯ್ಕೂಡ್ಲೆ ಕೂಡ 2 ಸಾಲು ಬಲ್ಲುದ ಆ 2 ಸಾಲು ಕೂಡ ಬಲ್ಲುದ ಆಯ್ಕೂಡ್ಲೆ ಕೂಡ 4 ಸಾಲು ನಾವಿರ್ದ ಅಂದ ಇದೆ ಅಲ್ತ ಲಿಸ್ಟ್ ಬೈ ಜತಡಿ ನಾವಿರದಲ್ಲಿ ಬತ್ತನ್ ಪಿದಾರ್ದೇರು ಅತ್ಯಂತ ವಿಶ್ವಾಸಾರ್ಹ ವ್ಯಕ್ತಿಯ ಕಡಪಡೆದು ಕೊಡ್ತ ಹಲೋ ನಾವೆಲ್ಲ ಎಲ್ಲಿರಲಿ ಇಷ್ಟು ಕಡಬಡಿಯಾ ಅಚ್ಚತ್ತ ಆಜಿ ಜೊತೆ ಇರಲು ನಾವಿದ್ದ ಇಲ್ಲಿ ಬೋಗರು ಭಾಗವಹಿಸ್ತಿರ್ತೀರಿ 14 ಜೊತೆ ಇಲ್ಲಿ ಕೂಟೋಡು ಬರಿದ್ದೀರಿ 3/4 ಫೈನಲ್ ಸಾಲು ಒಕ್ಕಾಡಿಗೋಳಿ ಹಾಕಿರಿ ಶರತ್ ಕುಮಾರ್ ಶೆಟ್ಟನ 2 ನಂಬರ್ ಜಿಲ್ಲೆಗಳ ಕಾಂತಾವರ ಬಂದ್ಬಿಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿಗಳ ಜಯಕರ ಹೊಕ್ಕಾಡಿಗೋಳಿ ಬೀಗ್ ವಿಜಯಕರ ಕಾಂತಾವರ ಬಂದ್ಬಿಟ್ಟು ಪಣೋಲಿ ಬೈಲಿ ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರಿಗಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಖರಿಯ ಪೂಜಾರಿಗಳ ವಿಜಯಕರ ಪಣೋಲಿ ಬೈಲಿ ಭಂಡಾರದ ಮನೆಗೆ ಜಯಕರ ಸುರತ್ಕಲ್ ಪಾಂಚಜನ್ಯಗೂ ಕಾಂತಾವರ ಅಂಬೋಡಿ ಮಾರ ರಘುನಾಥ ದೇವಾಡಿಗರ್ನ 1 ನಂಬರ್ ನೋಡ್ತಾರೆ ಕುರ್ನಾಡು ಗುತ್ತು ಉದ್ಯಾವರ ಪನ್ನೆ ಜಯಕರ ಕುರ್ನಾಡು ಗುತ್ತುಗೂ ವಿಜಯಕರ ಉದ್ಯಾವರ ಪನ್ನೆಗೆ ಜಯಕರತ್ತ 1327 ಜಯಕರತ್ತ ಕುರ್ನಾಡು ಗುತ್ತು ಭಂಡಾರ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರ್ನ 1327 1360 ಹಲೋ ಈ ಸಾಲದವರಿಗೆ ಬಲ್ಲುದ ಮಲ್ಲೇರಿಯನ ಸಾಲತ್ತೆ ಅಂದಂದಂದಂದು ಬತ್ತರೆಗೆ ಇಜ್ಜಿ ಒಂಜಿ ಜೊತೆ ತಲ ಕೊಂಬುಕೇನು ಜೊತೆ ಒಂದು ಬರ್ಲತ್ತಣ್ಣ ಒಂದು ಬರ್ಲತ್ ನಿಗಲಿಗೋಸ್ಕರನೇ ಮಲ್ತನ ಜನ ಅರೇಂಜ್ಮೆಂಟ್ ಮೊಡಂಕಾಪು ಗುತ್ತು ದೀಪ ನಾರಾಯಣ ಶೆಟ್ಟರ್ನ ಇರ್ಲಿಲ್ಲ ಕುಳೂರು ಪೊಯ್ಯಲ್ PR ಶೆಟ್ಟರ್ನ 1 ನಂಬರ್ ಇರಲಿಲ್ಲ ಅಣ್ಣ ಬಲೆ ಕರೆಕ್ ಬಲೆ ಕಾಂತಾವರ ಅಂಬೋಡಿ ಮಾರ ರಘುನಾಥ ದೇವರಿಗೆ 1 ನಂಬರ್ ಇರಲಿಲ್ಲ ಮೇರ ಮಜಲ್ ಮಿಷನ್ ಗಾಡಿ ಇರುವುದಿರಲಿಲ್ಲ ವಿಜಯಕರೆ ಕಾಂತಾವರ ಅಂಬೋಡಿ ಮಾರು ಹೇಗೆ ಜಯಕರೆ ಮೇರ ಮಜಲ್ಗೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರಗಳ ಸಾಲತ್ತೂರು ಪಂಜರಗೋಡಿ ಮೋನು ಬ್ಯಾರ್ರೆಗಳ ಜಯಕರೆ ಸಾಲತ್ತೂರು ಪಂಜರಗೋಡಿಗೆ ವಿಜಯಕರೆ ನಕ್ರೆ ಮಹೋದರ ನಿವಾಸ ನಮ್ಮ ದೇವಣರ ಕಂಬಳ ಟೀಮ್ ದಾಖಲೆಗಳ ಕಾಂತಾವರ ಅಂಬೋಡಿ ಮಾರು ರಘುನಾಥ ದೇವಡಿಗೆ 2 ನಂಬರ್ ದಾಖಲೆಗಳ ಜಯಕರೆ ಕಾಂತಾವರ ಅಂಬೋಡಿ ಮಾರು ಬೀಗ್ ವಿಜಯಕರೆ ನಮ್ಮ ದೇವಣರಿಗೆ ಕಾರಿಂಜ ಬೋಡಲ್ ಗುತ್ತು ನಿತೀಶ್ ಪೂಜಾರಿಗಳ ಹೊಕ್ಕಾಡಿಗೋಳಿ ಹಾಕೇರಿ ಶರತ್ ಕುಮಾರ್ ಶೆಟ್ಟನ 1 ನಂಬರ್ ದಾಖಲೆಗಳ ಜಯಕರೆ ಹೊಕ್ಕಾಡಿಗೋಳಿ ಹೇಗೆ ವಿಜಯಕರೆ ಕಾರಿಂಜ ಮುಡಾಲ್ ಗುತ್ತು ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುತ್ವಗಳ ಓಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವೇರಿಗಳ ಜಯಕರೆ ಕಡಾರಿ ಮಾಳಿ ಮನೆಗೆ ವಿಜಯಕರೆ ಓಮಂಜೂರು ತಿರುವೈಲ್ ಗುತ್ತು ದಕ್ಕೆರಬಾಳು ಶ್ರೀ ಡಿ ವೇದವ್ಯಾಸ ಕಾಮತೆರೆಗಳ ಬಾಳಪ್ಪನಿ ಗುತ್ತು ವಿಠಲ್ ರೈಕರೆಗಳ
ಜಯಕರ ಬಾಳೆಪುನಿಗುತ್ತು ವಿಠಲ್ ರೈಕ್ಲೆಗೆ ವಿಜಯಕರ ದಕ್ಕರ ಬಾಳು ಶ್ರೀಡಿ ವೇದವಾಸ್ ಕಾಮತ್ತರ್ ನಿರ್ಲೆಗೆ ಬಲದ ಮಲ್ಲ ವಿಭಾಗದ 2 ಸಾಲಿನ ಬೆರಿಕೆ ನಾವಿರ್ದ ಎಲ್ಲೆ ವಿಭಾಗದ 4 ಸಾಲು ಬಲದ ಮಲ್ಲ ವಿಭಾಗದ ಕುಡ 2 ಸಾಲಿನ ಬೆರಿಕೆ ನಾವಿರ್ದ ಎಲ್ಲೆ ವಿಭಾಗದ ಕುಡ 4 ಸಾಲು ಇದು ನಾವಿರ್ದ ಎಲ್ಲೆ ವಿಭಾಗದ ಇರ್ಲಿನ ಜಮ್ಮಂಡಗಳು ಸಹಕಾರ ಕೊರಡು ಕೂಡಲೇ ತೆರಕೆ ತಾರಾದ ಪೂರ್ ಹಲೋ ಅಲ್ಲೇ ನೆನ್ನೆ ಬರೀತ ಬಲ್ಲದ ಮಲ್ಲಾಗಲಿ ಗೇಟ್ ದಲಾಯಿ ಬತ್ತೀರ ಇಟೋರ್ತು ಬೈಜೇರು ದಾನವರಲ್ಲಿ ತೊನ್ನ ತೂಕ ಮೊಡಂಗಾಪ ಗೊತ್ತು ದೀಪ ನಾರಾಯಣ ಶೆಟ್ರಲ್ಲ ಕುಳೂರು ಬೈಯಲ್ ಬಿ ಆರ್ ಶೆಟ್ನ ಇನ್ನೂ ನಂಬರ್ ಬರ್ಲಿಲ್ಲ ಅಣ್ಣ ಕರೆಕ್ ಬಲೆ ದಾದ ಕಥೆಂದು ಬತ್ತೀರ ಹೆಜ್ಜೆ ಒಂದೇನು ಇಚ್ಚದ ಸಾಲ್ದೇ ಕರೆಕ್ಟ್ ಜನ ಉಲ್ಲತ ಅವು ಇಲ್ಲ ಅವು ತಯಾರಾದ ಬರೋಡು ಬರೋಡು ಸಾಲದಾಗ್ಲಿ ಬರೋಡಿ ಅಗಲೇಗೋಸ್ಕರ ಅಗ್ಲಿನ ಗಿಡ್ಪುನ ಜನಕ್ಕಳಿಗೋಸ್ಕರ ಕೀರ್ತಿಶೇಷ ಜಯ ಗಂಗಾಧರ ಶೆಟ್ರೇನ ನೆಂಪುದ ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತಿ ನಿರಲ್ ನಡಪನ ಇನಿತ ಕಂಬಳಗು ಬಿಹಾರ ಬಿಜೆಪಿ ಮುಖಂಡೆ ರಾಯನಂಚಿನ ಅಮಿತ್ ಸಿಂಗ್ ಬೇರೆ ಬೈದರೆ ಅಂಚನೆ ಅರನೊಟ್ಟು ಉದ್ಯಮ ರಾಯನಂಚಿನ ಚಿರಂಜೀವಿ ಬುಕ್ಕ ಕಿರಣ್ ಮುಕ್ಕಲ ಬೈದರೆ ಬರ್ದಿರಲ್ಲ అయిన ಬಳಿಕೆ ನಾವಿರ್ದ ಎಲ್ಲಿಯ 4 ಸಾಲು ಒಕ್ಕಾಡಿಗೋಳಿ ಹಕ್ಕಿರ್ಲ ಕಾಂತಾವರ ಬಂದೊಟ್ಟುಲ ಪಣೋಳು ಬೈಲ್ಲ ತುರತ್ಕಲ್ ಪಂಚಜನ್ನೆಲ ಕಾಂತಾವರ ಅಂಬಡಿ ಮಾಡಲ ಮೇರೆ ಮಜಲ ಮಿಷನ್ ಗಾರ್ಡಿನ ನಕ್ರೆ ಮಹೋದರ ನಿವಾಸಲ ಸಾಲೆತ್ತೂರು ಮಜ್ಜರ ಕೂಡಿಲ 4 ಜತೆ ನಾವಿರ್ದ ಎಲ್ಲಿಯಾಗಲಿ ಗೇಟ್ ದಡಾಯಿ ತಯಾರಾಡೋಣ ಹಲೋ ಓ ಒಂದು ತಾನೆ ಮೊಗ್ಲಕ್ಕಂತ ಹೆಚ್ಚಿಗೆ ಟೈಮ್ ಅನಿಕಲ್ನ ಒಂಚೂರು ತಡ ಆನಂದು ಆರು ಬಲ್ಯತೆ ತಿರುಪತಿ ಅಡೇ ಅಂತಲೇ ಜಯಕರೆ ಮೂಡುಬಿದ್ರ ಹೊಸಬೆಟ್ಟಿಯರಿ ಮಾಡ ಬರ್ಕೆಗೆ ವಿಜಯಕರೆ ಕೆಳಗಿನ ಕೋಟೆಕ್ಕಾರ ಹೊತ್ತು ಹರೀಶ್ ಶೆಟ್ಟರ್ ಜಯಕರೆಟ್ಟ ಮೂಡುಬಿದ್ರ ಹೊಸಬೆಟ್ಟದಾಗಲಿ ವಿಜಯಕರೆ ಕೆಳಗಿನ ಕೋಟೆಕಾರ ಹೊತ್ತದಾಗಲಿ ಅಣ್ಣ ಕೈ ಜಪ್ಪಲೆ ಕಂಬಡ್ದು ಮೂಲು ಹಾ ಜಯಕರೆತ್ತ 1207 ಜಯಕರೆತ್ತ ಮೂಡುಬಿದ್ರ ಹೊಸಬೆಟ್ಟಿ ಎರಿಮಾರು ಬರ್ಕೆ ಚಂದ್ರ ಸನ್ಲೇರ್ನ 1207 1492 ಇನಿತ ಈ ಕಂಬಳ ಕೂಡಲು ಉದ್ಯಮ ಲೈನ್ಸ್ನ ನದರ್ಶನ ಪಟ್ಟವರಿ ಬಕ ಹಂಸ ಮಕ್ಕಳ ಬೆದರ ನಗಲೆಲ್ಲ ಈ ಲೇಸಗ ಮೋಂತೆಡೆ ಎದುಕನದಲ್ಲ ಹಲೋ ಓ ಬಲದ ಮಲ್ಲಾಗಲಿ ಬರ್ತಾರ ಇಜ್ಜಿ ಓ ಬತ್ತುಜಿರ್ ನಲ್ಲ ಅವರ ಬಲ್ಯತೆ ಈ ಪುರ್ತರು ಅಂಚ ಅವರ ಬಲ್ಯತ ಅಗ್ಲೆಗೆ 1 ಗಂಟೆ ದುಂಬಂತನ ಅಗ್ಲೆಗೋಸ್ಕರನೇ ಮಲ್ತನ ಅಂತಾನೆ ಒಂದು ಕುಳೂರು ಪೈಯಲ್ಲಿ ಬಿ ಆರ್ ಶೆಟ್ನ 1 ನಂಬರ್ದಲ್ಲ ಮಡಕಾಪ ಗೊತ್ತದಾಕಲ್ಲ ಓಲರಣ್ಣ ಏತ್ ಬರ್ತಿರ್ಬೇಕಲ್ಲ ಎತ್ ಬಂದಿಲ್ಲ ಮೂಡುಬಿದ್ರ ಹೊಸಬೆಟ್ಟಿ ಏರಿಬಾರ್ದಕ್ಕೆ ಚಂದ್ರಹಾಸ್ ಸಾಧುಸ್ಥಾನಿಲ್ಲರಿ ಕುರ್ನಾಡು ಗೊತ್ತು ಬಂಡಾರ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರಿ ಬಿಳುವಾಯಿ ಪೆರೇಡು ಪುತ್ತಿಗೆ ಗೊತ್ತು ಲಾಲ ತಾನಾಜಿ ಬಿ ಶೆಟ್ರು ಕಟೀಲು ಕೊಡುತ್ತವರು ಕಿನ್ನಚ್ಚಲ್ಲಿ ಲತಾ ಪ್ರಸಾದ್ ಶೆಟ್ರು ದಯದೀದೆ ಅಣ್ಣ ಗೇಟ್ ಹಿಡ್ದಲ್ಪ ಲಕ್ಕಲೆ ಮಲ್ಲ ಎರಲು ಬರ್ಪ ಅಗಲ್ ಬನ್ನಗ ನೆನಿ ಗುಳಿತ ತೆಗೆದು ಬರ್ಬಾರ್ದು ಒಂತ ಬರಿಕ್ ಬೋಲೆ ಬಲದಲ್ಲಿ ವಿಭಾಗದ ಕುಳೂರು ಬೈಯಲು ಮಡಂಗಾಪ ಗೊತ್ತು ವಿಷ್ಣುಮೂರ್ತಿ ದೇವತಾ ಅಲ್ಲೇವರ ಪ್ರಶಾಂತ್ ಗಣಪ ಭಂಡಾರು ಬೊಣ್ಣಂತಿಲ ಭಜತ್ತ ಬಿಟ್ಟು ರೋಷನಿ ಸತೀಶ್ ಭಂಡಾರು ನರಿಕಂಬು ಕೆಡ್ಡೇಲು ಭಂಡಾರ ಮನೆ ಸನತ್ ಪೂಜಾರು ತುಂಬ ಮುಂಡಾಜೆ ಸದಾನಂದ ಪೂಜಾರು ದಯದೀದಿ
ಎಡ್ಮ ಜೊತೆ ಅಣ್ಣ ಮೂಲು ವ್ಯವಸ್ಥಾಪಕರು ಬಂದು ಕಡೆತ 5 ನಿಮಿಷಕ್ಕೆ ಬರೋಡ್ ನಿಕ್ಲು ಕೂಡ ನಿಕ್ಲದ ಹತ್ರ ಕಂಬಳ ತಾಡ ಆನಂದ ಆಪುಂಡು ತಡ ಮಾಡ್ಬೋದು ಬಂದ್ ಆಸೆ ನಂಕ ನಿಗ್ಲೆಗೆ 1 ಗಂಟೆ ದುಂಪಂತಂದು ಇತ್ತತ್ತು ಅದೇ ಅನ್ನ ಅತ್ತು ಮಾತ್ರ ಈ ಬಲ್ಲದ ಮಲ್ಲ ಎರ್ಲೇನಾಗ್ಲೇನು ಗಿಡ್ಪರ ಒರಿಯೊರಿಯರ್ 2 ಜನ ಎರ್ಲೇನು ಗಿಡ್ಪರ ಅಂತ ಪಂಡದು ಅಡ್ಜಸ್ಟ್ಮೆಂಟ್ ಮಲ್ತು ಬರ್ತದೆ ಅಗಲಗೋಸ್ಕರ ಒಂದು ಹೊಂದಾಣಿಕೆ ಮಲ್ತನ ಅಂದು ಅವೇನು ಅರ್ಥ ಮಲ್ತ ನೋಡೋದು ನೆಪದಿವ ನೋಡೋಣ ನಮಗೆ ಬತ್ತರ ಇಜ್ಜಿ ತೋರ್ತು ಇಜ್ಜಿ ಏರ್ಲಜ್ಜ ಇರ್ಬರ್ಲ ಕೂಳೂರು ಪೊಯ್ಯಲು ಮೊಳಂಕಾಪು ಗೊತ್ತು ದಾದ ಕತೆ ಮಾರ್ಯಾರ ನಿಖಲ ಒಂದು ಓ ಅಕ್ಕಲಾಕಿನ ಖುಷಿ ಇಟ್ಟು ಅಕ್ಕಲಾಕಿಲೆ ಖುಷಿ ಬತ್ತಲಾಗ ಬತ್ತಂಡ ಅಪ್ಪಡು ಪೋಂಡ ಅಪ್ಪಡು ఉన్న ಒಂಜಿ ವಾತಾವರಣ ಒಂಜಿ ಕಾಲ ಹೊಡಿತನು ಬಲೆ ಬಲೆ ಕಂಬಳನೇ ಉತ್ತಮ ಪರಿಸ್ಥಿತಿ ಆದಿತ್ತನು ಈ ನಮೂನೆ ಅಂಡ ಜನಕ್ಕಳಿಗೆ ಬೇಜಾರಾತನು ಬತ್ತೆರ ಕರೆಕೆ ನನ್ನ ಇಜ್ಜಿ ಒಂದು ಪೊರ್ಲತ್ ಮಾತ್ರ ಇಟ್ಪನ್ ಪ್ಯಾನ್ ಜವಾಬ್ದಾರಿ ತಿನ್ನಕಲ್ಲ ಎರಲು ಬರಡು ಅತ್ತನ ಖುಷಿ ಬತ್ಲಕ ನೀಗ ಎಂಗ್ಲ ಎತ್ ಬರ್ತು ಪೋಂಡ್ ಲಾಪಣ ಒಂದ ಬಾನಿ ಮನ ಬೊಡ್ಚ ಕುಳೂರು ಪೊಯ್ಯಲು PR ಶೆಟ್ನ ನಂಬರ್ ದೆರ್ಲು ಮಣಂಗಾಪು ಗೊತ್ತು ದೀಪಾ ನಾರಾಯಣ ಶೆಟ್ನರ್ಲು ಅಣ್ಣ ದಾದ ಕತೆ ಒಂಜಿ ಮನ್ಪಾರ ನಿಕಲ್ಲ ఆయన బెరీకి మిజార్ ప్రసాద్ నిలయే నందలి కెప్పి నిగుల తారాత్ బరడు కరెక్ట్ బాలే మారే ಕಡೆದ 4 ನಿಮಿಷ ಓದಿದ್ದೇನೆ ನಾನು ಅಣ್ಣ ಅಪವಾದ ಪಾಡಡೆ ಒಡೆಮುಟ್ಟ ಬಲ್ ಉದ್ದ ಪೋತನ ಬಣ್ಣ ನನ್ನ ಪಿರ ಒಯ್ಪರ್ನೆ ಆಪೂಜಿ ನಡೆಮುಟ್ಟ ವಾತಾವರಣ ಇತ್ತನೆ ಒಂದು 2 ದಿನ ಕಂಬಳ ಬೋಡ ಜನಗಳಿಗೆ ಪರಿಸ್ಥಿತಿ ಬತ್ತಿತ್ತಂಡು ಅದಕ್ಕೆ ಏರ್ ಕಾರಣ ಅರ್ಥ ಮಾಡ್ತಾನೆ ಬತ್ತಾರ ಇಜ್ಜಿ ನಲ್ಲ ಬತ್ತಿಯಾರೆ ನಡ್ತತೆ ತಗಲ ಬತ್ತಿಯಾರೆ ಇಜ್ಜಿ ಕೂಳೂರು ಪೋಣ ಓಲುಂಡು ಮೂಲ್ ಪಂಡೇರಿ ನಕ್ಕರದಾರ ಪನ್ಪೇರಿ ಅಂದ ಎಂಗ್ಳಿಗೆ ಕಡೆಗೆ ಒಂಜಿ ಜೊತೆ ಇರುವ ಅಂಡಲ ಬತ್ತಂಡೆ ಅವನು ಅಂದಪ್ಪ ಅಂದ ಬಲೆ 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 ರೆಡ್ ಬಾಲ್ ನಕಲ ಬಲೆ ಎಂಚಿನ ಇತ್ತ ಕಟ್ಟೊಂದು ಇಪ್ಪ ನನ್ನ ನಿಗಲು 5 ನಿಮಿಷಕ್ಕೆ ನಿಗಲ ಅರ್ಧ ಗಂಟೆ ತುಂಬಂತನು 1 ಗಂಟೆ ತುಂಬಂತನು ಇತ್ತ ಆತು ನೀರ್ಡ್ಬೂರ್ ನಕಲಕ್ಕೆ ಮಲ್ಪಾರ್ ನಿಗಲೆ ಕುಳೂರು ಪೊಯ್ಯಲ್ ನಕಲು ಬತ್ತೇರು ಬತ್ತೇರಂಡ ಇತ್ತ 2 ನಿಮಿಷದ ಅವಕಾಶ ಹಾಕ್ಲಿಕ್ಕೆ ಮಕ್ಕಳು ಕೂಡ್ಲೆ ಬರೋಡು ಈಗ ನನ್ನ ಬತ್ತ ನೆನ್ಬಿಡ್ ಬಾಬಾ ನನ್ನರಿ ಮೂಲ ಬತ್ತದೆ ಓ ಇಂಚನ ಕೈಬಾ ಸೈಡ್ ಪಾತಿರ್ದು ಬೈರಿ 5 ನಿಮಿಷದಲ್ಲ ಬರ್ಪ ಕಟ್ಟದು ಎಂಚಿನ 5 ನಿಮಿಷ ಬಂದ್ಬಿಡಕ್ಕೆ ಅರ್ಥ ಉಂಡೆ ಅರ್ಥ ಇತ್ತಂಡ ಈ ನಮ್ಮನೆ ಆಪಣ ಮೊಡಂಗಾಪ ಗೊತ್ತದಾಗ್ಲು ಅಣ್ಣ 2 ನಿಮಿಷ ಕಡೆತ ಕೂಡ್ಲೆ ಬರೋಡು ನಿಗ್ಲು ವಿಜನ ನಿಗಮ ಜನಕ್ಕಳು ದಾದ ಒಂದೊಂದು ಅಲ್ಪ ಪನ್ನಡು ಮೂಲ ಪಣ್ಣದ ಪೈ ಜನಜ್ಜಿ ಅವ್ರು ಕಂಬಳ ವ್ಯವಸ್ಥಾಪಕರು ಅಲ್ಪನೇ ಉಳ್ಳೇರಿ ಮೊಡಂಕಾಪು ಗೊತ್ತು 2 ನಿಮಿಷ ಟೈಮ್ ಗೊತ್ತಾಕ್ಲಿಕ್ಕೆ ಅಣ್ಣ ಮೊಡಂಕಾಪು ಗೊತ್ತದಾಕ್ಲು ಕಡೇತ 1 ನಿಮಿಷ ಉಂಡಣ್ಣ ಮೊಡಂಕಾಪು ಗೊತ್ತದಾಕ್ಲು ಮೂಲ್ ಬತ್ತ ಪಂಡದು ಪೋಯಿರಿಯೇ ಪಾರ್ದೇರ ಕಡೆ ಮೂಲ್ ತೊಡ್ದು ಮೂಲ್ ಬತ್ತದು ಎಕಡೆ ಆರು ಭಾರಿ ಮುಟ್ಟ ಬತ್ತಿಯರು ದೂರ ಹೊಡೆದೇ ಕೈ ಭಾಷೆ ಪಣ್ಣದು ಪೋಯರು ಕಟ್ಟೊಂದುಲ್ಲ ಒಂದು 5 ಮಿನಿಟ್ ತಲೆ ಬತ್ತಾಪಣ ಹಿಂಗಲ್ಲ ನಾನು ಪಣ್ಣದು ಪೋತೇರೆ ಮೂಲ ಕಡೆತ 1 ನಿಮಿಷ ಅಂದು ವ್ಯವಸ್ಥಾಪಕರು ಬಂತೇರು ಓ ಅನಿಲ್ ಶೆಟ್ರು ಕಡೆತ 1 ನಿಮಿಷ ಬಂದ್ಲೇನು ಬಂತೇರು ಕರೆಕ್ಟ್ ಒಂದು ಎಂಗಲಲ್ಲಿ ಎಕ್ಕಡ 2 ನಿಮಿಷ ಸೇರ್ಸಲ್ಲ ಈ ಬರೀ ಡ್ಯಾನ್ ಒಂದು ಸೇರ್ಸ ಒಂದೇ ಕೊಲ್ಲು ನಾನು ಓದು ಚತ್ತಾನ 2 ನಿಮಿಷ ಪೂಜ ಇಜ್ಜಿ ಅಂಚಜ್ಜಿ ಎಂಚ ಬಂಡ ಮೂಲ 6 ಬತ್ತದು ವಿಷಯ ಪಂಡಿತ್ ಪೋಯರೆ ಅಂಚಾದು
ಅಂಚಂದ ಅಕಲ್ ಪನ್ಯಾತ್ ಬರ್ತು ಕಾಪರಾಬಜಿ ನಾವಿರ್ದ ಇಲ್ಲಿ ಕರೆದಪ್ಪರ ಬೊಂಡಂತಿರ ದಗಲ್ ಬರೋಣ ಇದನ್ನು ಖಾತೆ ಒಂದು ಬೊಂಡಂತಿರ ದಗಲೇನು ಬೆಳುವಾಯ ಬೆಳುವಾಯಿಲ ಬರೋಡು ಬೆಳುವಾಯಿ ಪುತ್ತಿಗೆ ಪೆರೋಡಿ ಪುತ್ತಿಗೆ ಗೊತ್ತು ತುಂಬ ಹೊರ ಕರೆಕ್ಟ್ ಮಾತಿರನಲ್ಲ ಬನ್ನಿ ಒಂಜೊಂಜತ್ತು ತುಂಬದಾಗಲೇ ಮೊಡಂಕಾಪು ಗೊತ್ತು ದೀಪಾ ನಾರಾಯಣ ಶೆಟ್ಟರ್ನರ್ಲೆಗೆ ಕಡೆಯತ 1 ನಿಮಿಷದ ಅವಕಾಶ ದಯದಿದ್ಗ ಮನ್ಸಾಲೆ ಈಚಿನ ಬತ್ತನರ್ಲೆ ಮುಡ್ಪಾಯ್ತ ಆಕಳು ಬಲ್ಲ ಬಗರ್ದಾಂಡ್ ದಯದಿದ್ಗ ಮನ್ಸಾಲೆ ಬತ್ತಾರ ಯಾರಲ್ಲ ಕರೆತರೆಗಣ್ಣ ಬತ್ತಾರ ಜನಕ್ಕುಳ ಬತ್ತಾರ ಒಂಚೂರು ಅರ್ಥ ಮಾಡ್ತೋಡ್ರ ನನಗೆ ಹಾ ಆಯ್ತಾ ಬೆರಿತ ಸಾಲದ ಕುಲ್ಲ ಬತ್ತೂಜೇರಣ್ಣ ಮಿಜಾರದ ಕುಲ್ಲ ನಂದಳಿಕೆದ ಕುಲ್ಲ ಬರಡು ಜಯ ವಿಜಯ ಜೋಡುಕರೆ ಕಂಬಳ ಈ ನಮೂನಿ ತೀರ್ಪುಗಾರರು ಸಹ ಪ್ರಯತ್ನ ಬರೊಂದುಲ್ಲರು ದಯಮಲ್ತದೆ ಏರ್ಪಿನ ಯಜಮಾನ್ರನಕಲಂತೂ ಸಹಕಾರ ಕೊರಡು ಈ ಒಂಜಿ ಪೊರ್ತುಡು ಜನಸಾಗರಣೆ ಮುಲ್ಪ ಸೇರ್ತಂಡು ಐನಾತ್ ಬೇಗ ಎಲ್ಲ ಕಾಣಿನಿ ಕಂಬ್ಳನು ಮುಗಿಪುನ ವ್ಯವಸ್ಥೆಡು ತೀರ್ಪುಗಾರರು ಶ್ರಮ ವಹಿಸೊಂದುಲ್ಲರು ಎರ್ಲಿನ ಯಜಮಾನ್ರು ಸಹಕಾರ ಕೊರಡು ಹಲೋ ಅಣ್ಣ ಮೊಡಂಗಾಪದಕ್ಕಳು ಬತ್ತೂಜಾರು ಅಣ್ಣ ಒಂಜಿ ಮಿನಿಟ್ ಒಂಜಿ ಅರ್ಧ ಮಿನಿಟ್ ಕಾಪಲ ಅರ್ಧ ಮಿನಿಟ್ ಕೊರ್ರೆ ಓಲರಣ್ಣ ನಿಖಲ ಜನಕುಲ್ಲ ಪೋಯ್ಜಾರಂದ ನಿಖಲ ಪೋಯ್ಜಾರಂದ ಅಪಾದಯಂಗಳ ಮಿತ್ತು ಪಾಡೋಡ್ಚವಳು ಕಂಬಳ ವ್ಯವಸ್ಥಾಪಕರ ಅಧ್ಯಕ್ಷರೇ ಉಳ್ಳೇರೆ ಯಾರು ಪಂಪರಿತೆ ಇತ್ತನಾಗಲೇನು ಬಿಡ್ಪ ಬೇರೆ ನಿಖಲ ಆತ ದೂರ ಹೊಡೆದು ಬರ್ತದೆ ಈತ ಖರ್ಚು ಮಲ್ತೊಂಡು ಬರ್ತದೆ ಈತ ಚಟ್ಟೆ ಮಲ್ತಾರ ಎರಣ್ಣ ಕರೆಕ್ಟ್ ಆಂಡ್ ಒಂಜಿ ಪೊತ್ತು ಉದ್ದಾದಂತಲ್ಲೇ ಮುಲ್ಪ ಬನ್ನತ್ತ ನಿಖಲೆ ಹದಿನೈದನೇ ವರ್ಷದ ಅಣ್ಣ ಎಂಗುಲು ಏರ್ಲೈನ್ ಬಿಡಪ್ಪ ಅಮೂಲು ವ್ಯವಸ್ಥಾಪಕ ಫನೊಂದುಲ್ಲರು ದಯದಿದ್ಗ ಮನ್ಸಲ್ಲಿ ಬೊಕ್ಕ ಏರ್ಲೈನ್ ಬತ್ತೊಂದು ಬರೋಡ್ಚಿ ಬರ್ಪರ್ದಂಡ ಕರೆತ ಉಲೈ ಬಲೆ ಬತ್ತಾರ ಹಲೋ ಏರೆಲ್ಲ ದೂರ ಬಲ್ಲಿ ಕಂಬಳದ ಕಾರ್ಯಾಧ್ಯಕ್ಷರು ಬಂದಿರ್ಮಲು ಬತ್ತನ ಏರ್ಲೈನ್ ಬಿಡ್ಪುನ್ನೆಗೆ ಗೊತ್ತಿಜ್ಜಿ ಎಂಗ್ಲಿಗೆ ಎಂಗುಲ್ ಜನ ಸರಿ ನಮ್ಮ ಎಕಡೋ ಅವರ ಪಂತ ಏತು ತಾಳ್ಮೆ ಚಪೆ ನೀರು ನಡ್ಲ ಅರಪ್ಪದ ಬರ್ಕ ಅಂತ ಪಂತ ಆಂಡಲ ಅವೇನ ಅರ್ಥ ಮಲ್ತ ನೋಡತೆ ಬತ್ತಾರ ಎರ್ಲಾಂಡ್ಲ ಬತ್ತಾರ ಜನಕುಲಾಂಡ್ಲ ಉಲ್ಲಾರ ದಾದ ಕಥೆ ಅಂದಲ ಗೊತ್ತಾಪಜ್ಜಿ ಎಂಗ್ಲಿಗೆ ಅಣ್ಣ ಕಡಮೇರೆ ಸರಿ ಇತ್ತೋರ್ತು ಎರ್ಲು ಬತ್ತುಜ ಬುಟ್ರೆ ಫನೊಂದುಲ್ಲೇರು ದಾನೆ ಮಲ್ಪಡು ಏರ್ಲ ಅಡಿಗಾಂಡ್ಲ ಬತ್ತಾರೆ ಒರಿ ಆಂಡಲ ಏರ್ಲ ಇಜ್ಜಿ ಇತ್ತೋರ್ತು ಏರ್ಲ ವೈದ್ಯರು ತುಳುತ್ತಾಗ್ಲ ಅತ್ತಾಗ್ಲೆ ದಾದನಪ್ಪ ಆಯ್ತಾ ಬೆರಿತ ಸಾಲದರ್ಲ ಕರೆಕ್ ಬತ್ತ ಹಲೋ ಓ ಹೊರ ನಿಖಲ್ ಡೇಟ್ ದಡೆ ತೂಲೆ ಅಣ್ಣ ಮಡಂಗಾಪದಾಗ್ಲು ಬತ್ತುಜಾರತ ಎಂಗ್ಲು ಬಿಡ್ಬಾವ ಹಾ ಬಿಡ್ಬಲ್ಲ ಎಂಚಂಡ ದಾನ ತೀರ್ಮಾನ ನನ್ನ ತುಯ್ಯರೇ ದಾದ ಮಲ್ಪಣ್ಣಮ್ಮ ಬೈಜೇರು ಹಲೋ ಹಲೋ ಓ ಏರ್ ಬೈಜೇರು ಮೊಡಂಕಾಪು ಗುತ್ತದಕ್ಲು ಲೆತ್ತು ಸಾಕಾಣಂದೆ ಬತ್ತು ಜೇರು ಬತ್ತನೇರ್ಲೇನ್ ಬಿಡ್ಪ ಅವ್ನಿಗೆ ಬುಡ್ಪಲೆ ಹಾ ಬಿಡ್ಪ ಬೇರೆ ಬುಡ್ಪಲೆ ದಾಕ್ಷಿಣ್ಯ ಮಲ್ಪಡಿಜಿ ಸುಧಾಕರ್ ಶೆಟ್ರೆ ಓ ಕಂಬಳ ಬೇಗ ಮುಗ್ಗಿಯೋಣ ಪಂಪಡಿಗೆ ಈತ ಮಾತ್ರ ಪ್ರಯತ್ನ ಅಂದು ಕರೆಕ್ಟ್ ಬತ್ತು ಜೇರು ನಮ್ಮ ಜವಾಬ್ದಾರಿ
ಕಂಬಳ ಚರಿತ್ರೆ ಎಂಚನ್ ಪಂಡ ಮಾತರಿಗಳ ನ್ಯಾಯ ಪಡ್ಬಾರ ಪ್ರಯತ್ನ ಬರ್ಪನಮ್ಮ ದಾಯಿ ಇಂದೊಂದು ಒಗ್ಗಟ್ಟದ ಕೂಟ ಅದೇ ಓಲು ಒಗ್ಗಟ್ಟಿಗೆ ತೊಂದರೆ ಆಪಣ ಪಂಡ ಅಪ್ಪ ಒಯ್ಲ ಆಲೋಚನೆ ಮಲ್ಪರ ಇಜ್ಜತೆ ಮಾತಾಡಲು ಮಾತಾಡ ಒಟ್ಟಿಗೆ ಇತ್ತಿನ ಮಾತ ಒಗ್ಗಟ್ಟವು ಅಂದ್ ನಾನು ಏಪಲ 12 ಸುಧಾಕರ್ ಶೆಟ್ರೆ ಓ ಮಲ್ಲೆ 1 ವರ್ಷದ ಮಟ್ಟಿಗೆ ಏರುಕೊಟ್ಟನಾಯ್ 2 ವರ್ಷದ ಮಟ್ಟಿಗೆ ಏರುಕೊಟ್ಟನಾಕ್ಲಿಗೆ ವಾ ರೂಲ್ಸ್ ಎಲ್ಲ ಬಡ್ಚಿ ಓಲ ಬಡ್ಚಿ ಅದೇ ಅಂಡ ಪರಂಪರೆ ಡೇರು ಕಟ್ಟೊಂದು ಬತ್ತಿನಕ್ಲಿಗೆ ಆ ಕೂಟು ಗೌರವ ಬೋರ್ಡು ಆ ಕೂಟು ನಮ್ಮ ಇಂಚನೆ ಇಪ್ಪಡು ಪಡ್ಬನ ಒಂದು ನಿಯಮದಾದ ಉಂಡ ಐನು ಪಾಲನೆ ಮಲ್ಪಿರಕ್ಲು ಇದು ಹೊರತಕ್ಕೆ 2ನೇ ಸಾಲದಕ್ಲು ಬತ್ತೇರು ಗಂತಗೆ ಅಪ್ಪನೇ ಒಲ್ಲಾರ ಅಪ್ಪನೇ ಇದನ್ನ ಅಜಿತರ್ ಬಲೆ ಹಲೋ ಓ ಇತ್ತೆ ಕುಳೂರು ಪೊಯ್ಯಲ್ಲಕ್ಕಲು ಪಿರಪೋಯರ ಉಂತುದೇರು 5 ಬೊಕ್ಕದಕ್ಕಲು ಬತ್ತೇರ ಬತ್ತೇರು ಬತ್ತೇರು ಬಂಡ ಓ ಒಂಜಿ ಆಲೋಚನೆ ಮಲ್ಪಡು ಓ ನೇನೇ ಪಣ್ಣಿ ಒಗ್ಗಟ್ಟು ಇಂದು ಕುಳೂರು ಪೊಯ್ಯಲ್ಲಕ್ಕಲು ಪಿರಪೋಯರನ್ ಬಂಡ ಬೊಕ್ಕದಕ್ಕಲ ತೊಂದರೆ ಯಾರೆ ಬಲ್ಲಿ ಅದೇ ಈ ನಮೂನೆ ಒಂಜಿ ಇನಿ ಜಪ್ಪದ ಕಮ್ಮಳ ಜನ ಇಜ್ಜಿನ್ ಪಂಡ್ಬಿಡ ಒಂಜಿ ಪ್ರತೀತಿ ಇತ್ತಿಂದು ಇನಿ ಜಪ್ಪದ ಕಮ್ಮಳ ಜನ ಏತು ಉಳ್ಳೇರು ಏತಲ ಉಳ್ಳೇರು ಇಂದು ಈತ ದಾಯ ಬತ್ತೀರು ಅದೇ ಪಗೆಲ್ಡ್ ಕಂಬಳ ಸ್ಪೀಡ್ ಈತ ಜನ ಮಾತ ಬತ್ತೀರು ಕಂಬಳ ತೂಕ ಅಂದ್ ಈತು ಜನ ಈತು ಪೊರ್ಲುಡು ಬತ್ತೀರು ಪಂಡ ನಮ್ಮಲ್ಲ ಒಂದು ಸಾಕಾರ ಮಲ್ತ ಪ್ರೇಕ್ಷಕರನ್ನು ಪಂಡ್ಪರ ಒಂದು ಸಂಗತಿಲೆಗೆ ನಮ್ಮ ನ್ಯಾಯ ಕೊರಡ ಬಡ್ಚ ಕೊರಡು ಇತ್ತೇರ್ ಬತ್ತೀರು ಕರೆಕ್ ಹಲೋ ಓ ಮಿಜಾರದ ಕುಲ್ಲ ನಂದಲಿಕದ ಕುಲ್ಲ ಅಂದ ಅಣ್ಣ ಮಡಂಗಾಪು ಗೊತ್ತದಕ್ಲು ಈ ಏರ್ಲೈನ್ ಬುಡ್ದು ಆವಡಂಡ ನಿಕ್ಲಿಡೆ ಬರೋಡು ಕರೆಕ್ ಎಂಕಲ್ ಒಂಜಿ ಪರಿಸ್ಥಿತಿ ಮೂಲ ಎಂಚ ಗೊತ್ತುಂಡ ಓ ಒಂಜಿ ಲೈಟ್ ಕಡ್ದಿತ್ತೀರಿ ಮೂಲು ಮಾತೇರಲ್ಲ ಮೋಣೆ ತೋಜಾಡಂದು ಈ ಸಂಕಪಂಡೆ ಕಾಂಡೆ 10 ಗಂಟೆ ಕೋಡೆ ಆ ಲೈಟ್ ಬರೆಯರೆ ತೋಜಿ ಬಂಡ ದಿನೇಶ್ ಬರೆಪೆ ಯಾರಿಗೆ ತೋಜತ್ತ ಅಂಚೆ ಎಂಕುಲು ಕತ್ತಲೆ ಕೋಣೆಡು ಉಲ್ಲ ಅಂದ್ ಪನ್ನೋಡತ್ತು ಅಂಚ ಓ ಸುಧಾಕರ್ ಶೆಟ್ರೆ ಪನ್ಲೆ ಕಂಬಳ ನಮ್ಮ ಬಾರಿ ಆಚ್ ಸರ್ತಿ ಬಾರಿ ತಿಕ್ಕಡ್ ಬಂತಾನೆ ಇನ್ ಪಂಟ ಓ ಇನ್ನು ಸುರೂರ್ದೆ ಪನ್ಪಿನತ್ತು ಈತು ನೇಟ ಮಾತ ಎರ್ಲೇನ ಯಜಮಾನ್ರಕ್ಲ ಬಾರಿ ಪೊರ್ಲು ಸಾಕಾರ ಮಲ್ದೇರು ರಾಜು ಅಣ್ಣ ಓ ಮಡಂಕಾಪು ಗೊತ್ತದಾಕಲು ಆಕಲು ಒಂಜಿ ಏರಂಡ ಬತ್ತದಲ್ಪ ಪನಾಡು ಬರ್ಪೇರ ಇಜ್ಜ ಅವು ಅಂಡಲ್ಲ ಪನಾಡು ಇಜ್ಜಿ ಬತ್ತ ಪಂಡು ಪೋಯಿರು ಬರ್ಪೇರು ಅನಿವಾರ್ಯ ಪರಿಸ್ಥಿತಿ ಅಕಲ್ನಲ್ಲಿ ಒಂದು ನನ್ನ ಒಂಚೂರು ಹೆಚ್ಚು ಕಮ್ಮಿ ಆತಂಡು ಅಂಡ ಎರ್ಲು ಕರೆಕ್ ಬತ್ತಿ ಬೇಕು ಅಕಲ್ ಮುಂದೆ ಬಾತ್ ಪನ್ಪಿನತ್ತು ಐದು ದುಮ್ಮೆ ಸಮಸ್ಯೆ ಪನೋಡು ನಂದು ಪನ್ಪಿನಿ ತಾಪತ್ರಕ್ಲಿಗೆ ಆದಿ ಪನೋಡ ತಮ್ಮಲು ಪನೋಡು ಇತ್ತೆ ಅಕಲ್ ಮಾತ ರಿಪೇರಿ ಮಲ್ದರಿತ್ತೆ ಇದೆ ನಾವೇರ್ದು ಎಲ್ಲಿ ಇರ್ಲು ಬರೋಡತ್ತ ಒಂದು ಏತ ಬೇರೆ ಕಾಕುಲೆ ಬರೋಡತ್ತ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಬಿ ಕಾಂತಾವರ ಬಾಂದೊಟ್ಟು ಪಣೋಲಿ ಬೈಲ್ ಭಂಡಾರದ ಮನೆ ಸುರತ್ಕಲ್ ಪಾಂಚಜನ್ಯ ಕಾಂತಾವರ ಮುಡಿಮಾರು ಮೇರ ಮಜಲ್ ಮಿಷನ್ ಗಾಡ್ ವಿಂದುವಾಸ್ ನಕ್ರೆ ಮಹೋದರ ನಿವಾಸ ಸಾಲೆತ್ತೂರು ಪಂಜರಕೋಡಿ ಬಲೆ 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 ಬಲೆ
ವಿಜಯ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲಿ ಜಯ ಕರೆಟೋಲ್ಲ ವಿಜಯ ಕರೆಟ್ ದಂದಳಿಕೆ ಶ್ರೀಕಾಂತ್ ಭಟ್ರ ಎರಡನೇ ನಂಬರ್ದಿರಲಿಲ್ಲ. ಹಲೋ ಬಿಡ್ತಾರೆ ನಾವು ಕಂಬಳ ಹಾಕ ಬಿಡ್ತಾರ. ಒಂಜಿ ಖುಷಿ ಅಣ್ಣ ನಿಗ್ಲು ಬರ್ತಾರ ಬಲ್ ಬಿಚ್ಚದ ಕೊರ್ಲಿ ಆರು ಎಕಾಡು ಬಲ್ ಬಾಗಾರ್ದು ಉಂತುದೇ ರೌಲ್ ಇತ್ತೆ ಮುಕುಲ್ನ ಕತೆ ತಾನೆ ಬಿಡ್ತಾರೆ ಬಿಡ್ತಾರೆ. ವಿಜಯ ಪ್ರಸಾದ್ ನಿಲಯ ಜಯ ಕರೆಟ್ ವಿಜಯ ಕರೆಟ್ ಅಂದಳಿಕೆ ಶ್ರೀಕಾಂತ್ ಭಟ್ರ ಎರಡನೇ ನಂಬರ್ ಇರಲು ಬಲ್ಲದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಸೂರತ್ ಸಾಲು ವಿಜಯ ಕರೆತ್ತ ವಿಜಯ ಕರೆತ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಎರಡನೇ ನಂಬರ್ ಇರಲು 12-14 12-27 ಹೊರ ಜೋರು ಚಪ್ಪಾಳೆ ಕೊಡ್ಲೇನ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಎರಡನೇ ನಂಬರ್ ಇರಲು ಚಪ್ಪಾಳೆ ಕೊಡ್ರೆ ದಾಯಪಣ್ಣಿ ಗೊತ್ತುಂಡ ಓ ಈ ಸಭೆ ಮಾತು ತೂನಗ 4 ಎರಲು ಪಾರ್ನ ಪೊರ್ಲು ಇಂಚ ಅದೇ ಸುಧಾಕರ್ ಶೆಟ್ಟರೆ 144 ಜೊತೆ ಎರಲು ಕೂಟೋಡು ಪಾಲ್ಪಡೆದ ಅಂದು ಅಂಡ ಮಾತೆರೆಗಳ ಮೆಡ್ಲಾಪು ಜೊತೆ ಬಹುಮಾನ ಆಪನ ಎರಲು ಅಂತ ಏನಿಲ್ಲ ಅದೃಷ್ಟ ಮಾತ ಕೈ ಕೂರ್ಪುಣು ಕೆಲವು ಸರ್ತಿ ಅಂಡ ಕರೆಕ್ಟ್ ಏರು ಪಾರುಂಡಿತ್ತುಂಡ ಆ ಪಾಪ ಏರು ತೋದು ಈತ ಜನ ಪ್ರೇಕ್ಷಕರ ಒಂದು ಆಶೀರ್ವಾದ ಮಲ್ಪಿರತ್ತೆ ಅದೇ ಐದು ಮಿತ್ತದ ಬಹುಮಾನ ಜಾದ ಉಂಟು ನಂಗೆ ಅವೆ 23 ಜೊತೆ ಬಲ್ಲದಲ್ಲಿ ವಿಭಾಗಗಳು 13ನೇ ವರ್ಷದ ಜಪ್ಪಿನ ಮಗರದ ಜಯ ವಿಜಯ ಜೋಡುಕರೆ ಕಂಬಳ ಕೂಟೋಡು ಪಾಲ್ಪಡೆದಿರಿ. ಬಲ್ಲದಲ್ಲಿ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಸಾಲು ಓ ಎಂಚಂದ್ಲಕ್ಕೆ ಜರ ಯಾನ್ ಬರೀ ನಾಯರದಲ್ಲಿ ಇರ್ಲಿಲ್ಲ ನೋಡ್ಚ ಈಗ ಐಟಿ ಐತೆ ಅದೇನೋ ಪನೋಡ ಏನಪ್ಪಗ ಪಂಡ್ರಲ್ಲೇ ತಾನೆ ಮನಂದೆ ಕುರ್ನಾಡು ಗುತ್ತು ಪಂಡಾರ ಮನೆ ರಶ್ಮಿ ಸೋಮನಾಥ್ ನಾಯ್ಕರೆಗಳ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕ ಚಂದ್ರಹಾಸ ಸಾಧು ಸನ್ರೆಗಳ ಕಟೀಲು ಕೊಳೆತೂರು ಕಿನ್ನತ್ತಿಲ್ ಲತಾ ಪ್ರಸಾದ್ ಶೆಟ್ರೆಗಳ ಬೆಳವಾಯಿ ಪೆರೋಡಿ ಪತ್ತಿ ಗುತ್ತು ತಾನಾಜಿ ಬಿ ಶೆಟ್ರ 2ನೇ ನಂಬರ್ದಲ್ಲಿಗಳ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ತ್ರಿಶಾಂಕ್ ಗಣಪ ಭಂಡಾರಗಳ ನರಿಕಂಬಕ್ಕಿದ್ದೇಲು ಭಂಡಾರದ ಮನೆ ಸನತ್ ಪೂಜಾರನ 1ನೇ ನಂಬರ್ದಲ್ಲಿಗಳ ತುಂಬೆ ಬುಂಡಾಜೆ ಸದಾನಂದ ಪೂಜಾರಿಗಳ ಬೊಂಡಂತಿಲ ಪೆಜತ ಬಿಟ್ಟು ಇರ್ದೂರಿ ಪೆಜತ್ತ ಬೆಟ್ಟು ರೋಶನಿ ಸತೀಶ್ ಭಂಡಾರಗಳ ವಿಜಯಕರೆ ಕುರ್ನಾಡು ಗುತ್ತುಗು ಜಯಕರೆ ಮೂಡಬಿದ್ರೆ ಹೊಸಬೆಟ್ಟುಗು ವಿಜಯಕರೆ ಬೆಳುವಾಯಿ ಪೆರಡು ಪುತ್ತಿ ಗುತ್ತು ಬೀಗ್ ಜಯಕರೆ ಕಟೀಲ್ ಕೊಡೆತ್ತೊರಗು ವಿಜಯಕರೆ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆಗೆ ಜಯಕರೆ ನರಿಕೊಮ್ಮಕ್ಕದ್ದೇಲು ಹೇಗೆ ವಿಜಯಕರೆ ತುಂಬ ಮುಂಡಾಜಿಗೆ ಜಯಕರೆ ಬುಣ್ಣಂತಿಲ ಪೆಲತೆ ಬೆಟ್ಟು ಒಂದು ಏತು ಬರ್ತು ಸಾಲು ನಾವಿರ ಮಲ್ಲ ಸಾಲು ಬರೀ ಬಲ್ಲದಲ್ಲಿರೋ ಸಾಲು ಇದು ನಾವಿರ್ದು ಎಲ್ಲಿರ್ಲು ಬತ್ತ ಜಾತ ಹೊಕ್ಕಾಡಿ ಕೊಡ್ದಕ್ಕಲ್ಲ ಕಾಂತ ಅವರು ಬಂದ್ಬಿಟ್ಟಲ್ಲ ಬರ್ತಾರ ನಾ ಬಲೆ ಕರೆಕ್ ಬಲೆ ಹಲೋ ಓ ಬಲ್ಲದ ಮಲ್ಲೇರಿನ ಸಾಲದ ಬೆರಕು ನಾವಿರ್ದು ಇಲ್ಲಿ 4 ಸಾಲು ಉಂಡತಿ ಅಂದ್ ಐನಿಲ್ ಎತ್ತೊನ್ ನಾನು ಅಂದಂದು ಗೊತ್ತಾನು ಕಾಂತ ಅವರ ಬಂದ್ಬಿಟ್ಟು ಹೊಕ್ಕಾಡಿಗೋಳಿ ಹಾಕ್ಯಾರಿ ಬಲೆ ಪಣೋಲಿ ಬೈಲು ಸುರತ್ಕಲ್ ಬರೋಡು
ಓ ಹಲೋ ಓ ದಾದ ಬಿಸಿ ಇಲ್ಲರ ಇತ್ತೆಜ್ಜಿ ಬನ್ಲೆ ಒಂದು ಫೋನ್ ಮಲ್ತ ಕೇಳನ ಕೆಲಸ ಸರ್ತಿ ಮಲ್ಲ ಜನ ಕೊಡ್ಲಕ್ಕೆ ನೋಡಪ್ಪ ಅಂಜ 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 ಅಣ್ಣ ಪಾತವ್ರಿಲ್ಲ ಬಿಸಿ ಇಲ್ಲರ ಅಂತ ಹಾ ಎಂಕ ಕುಸಿದಾದ ಗೊತ್ತುಂಡೆ ದಾದವಲ್ಲೆ ಒಂದು ಇಳಿಜಾರು ಪ್ರದೇಶಡು ಹಾ ಒಂದು ಕುರ್ಸುದಿ ಇದೆ ಹಾ ಆಯ್ತ ಮಿತ್ತು ಉಂಟದು ಒಂದು ಮೊಬೈಲ್ ಮತ್ತೆ ಫೋಟೋಗ್ರಫಿ ಮಲ್ಪ ಟ್ಯಾಕ್ಟೀಸ್ ದಾಖಲು ಮಾತ ಈ ಕುಡ್ಲಾಡು ಉಳ್ಳಿರನ್ ಪಂಡ ಅತೆ ನೇಡದು ಮಲ್ಲ ಸಂತೋಷದಾದ ಉಂಡು ಆ ಸರ್ಕಸ್ ಕಂಪನಿಗಳ ಕಮ್ಮಿ ಆಪನಕ್ಲತ್ತು ಅತೆ ಥ್ಯಾಂಕ್ ಯು ನಿಖಲೆಗೆ ಪಣ್ಯ ಎಡ್ಡ ವಿಷಯ ದೇವರ ದಕ್ಕಡ್ ಬೋರ್ಡ್ ನಿಖಲೇನು ಅಂಚಿನ ಟ್ಯಾಲೆಂಟ್ ಇಪ್ಪಾಡನ್ ಪಣ್ಣಿ ನಾವಿರದ ಎಲ್ಲೆಕ್ಲೇನು ಹೊರಗಡೆ ಬಿಡ್ಲಿರ ಜೋಡಿಂಚಿ ಹೊರಪೋಲೆಂಡ ನಿಖಲ್ ಮುಲ್ಪಣ್ಣೆ ಉಳ್ಳರಿ ಯಾಕಡ್ರ ಬೊಕ್ಕ ನಾವಿರದ ಎಲ್ಲರೂ ಪೋಲೆ ಆ ತರಕ್ಕೆ ನಿಖಲೆಗೆ ಸಾಲ ಐತೆ ಬರ್ತಾರ ಇಜ್ಜಿ ಹೊಕ್ಕಾಡಿಗೋಳಿ ಹಕ್ಕೆ ಇರಕುಲ್ಲ ಕಾಂತಾವರ ಬಾಂದೊಟ್ಟು ಪಣೋಲಿ ಬೈಲು ಸುರತ್ಕಲ್ ಪಾಂಚಜನ್ಯ ಕಾಂತಾವರಂಬುಡಿ ಮಾರು ಮೇರಮಜಾಲು ನಕ್ರೆ ಮಹೋದರ ನಿವಾಸ ಸಾಲೆತ್ತೂರು ಪಂಜರಕೋಡಿ ಅಣ್ಣ ನಾವಿರದ ಎಲ್ಲರೂ ಒಂದು ಕುಶಾಲತ್ ಸಾಲದ ಬರ್ತಕ್ಕೆ ತಯಾರಿ ಪಣ್ಣಗಳು ಮೊಣಕಾಪು ಗುತ್ತದಾಕಲು ಬರ್ತಾರ ಓ ಮೊಣಕಾಪು ಬರ್ತಾರ ಬತ್ತರ್ ಸುಧಾರಿಕೆ ಅನ್ಪಂಡ ನೇನಪ್ಪ ನೋಡು ಬರ್ತಾರ ಒಂಜಿ ಮಿನಿಟ್ ಓ ಒಂಜಿ ಮಿನಿಟ್ ಮುಡುಪುನ ಲಕ್ಷಣ ಉಂಡು ಆವು ಜಯ ವಿಜಯ ಓ ಜೋಡುಕರ ಕಂಬಳದ ಈ ಲೇಸಿಗೆ ರಶ್ಮೀಶ್ ಬೇದರ್ ಒಕ್ಕಡಿಗೋಡು ಕಂಬಳ ಸಮಿತಿಯ ಅಧ್ಯಕ್ಷರ ನೆಚ್ಚಿನ ರಶ್ಮೀಶ್ ಬೇದರ್ ಅರೇನು ಪ್ರೀತಿಪೂರ್ವಕ ಸ್ವಾಗತ ಹೊಂದೋದಿಲ್ಲ ಅರೇನು ಶ್ರೀಧರ ಶೆಟ್ಟಿ ಸಾಲ್ವ್ ಮಾಡಿದ ಗೌರವ ಮಾಡ್ಕೊಂಡು ಕೇಳಿದ ವಿಜಯ ಕರೆತ ಕೂಳೂರು ಪೊಯ್ಯಲು PR ಶೆಟ್ರನ 1ನೇ ನಂಬರ್ನಲ್ಲೂ 12:34 12:67 ಅಣ್ಣ ಕಾಂತಾವರ ಬಾಂಧವರು ತಕ್ಕಲು ಬರ್ತಾರೆ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ತಕ್ಕಲು ಬರ್ತಾರ ನಮ್ಮೊಟ್ಟಿಗೆ ಸುದೇಶ್ ಭಟ್ ಧರ್ಮಸ್ಥಳ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ತಕ್ಕಲು ಶ್ರೀಧರ ಶೆಟ್ಟಿ ಮೇರೆ ಸಾಲ್ವ್ ಮಾಡಿದ ಗೌರವ ಮಾಡ್ಕೊಂಡು ಕೇಳಿದಲ್ಲ ಅಣ್ಣ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ತಕ್ಕಲು ದಾದ ಕತೆ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ತಕ್ಕಲು ಅಣ್ಣ ದಾದ ಕತೆ ಓ ಅಂದು ಬೈಚೇರು ಮಾರ್ರೆ ನಲ್ಲ ಹಲೋ ಓ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ತಕ್ಕಲು ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ರೆ ಇಡೀ ಕಂಬಳ ಈತ ಕಂಬಳ ಅನ್ನಗಲ್ಲ ದುಬೈದ ಟೀಮ್ ಮಲ್ತಂದು ಈ ಕಂಬಳಕ್ಕೆ ಸಪೋರ್ಟ್ ಮಲ್ಪನಾರ ಇರು ಒಂದೊಂದು ಪ್ರಶ್ನೆ ಕೇಂದ್ರ ಆ ಪ್ರೈಸ್ ಕೊರಪನ ಒಂಜಿ ಮಲ್ಲ ಸಂಗತಿ ಮಲ್ತೊಂದು ಇಪ್ಪನ ಸನತ್ ಕುಮಾರ್ ಶೆಟ್ರೆ ಕಂಬಳ ಕ್ಷೇತ್ರಗಾರನ ಅನನ್ನ ಕೊಡುಗೆ ಉಂಡು ಅಂಡ್ ಎರಲು ಬತ್ತು ಜನ ಈ ಸಭೆಗೆ ನಮ್ಮ ದಾದ ಉತ್ತರ ಕೊರಪನ ಸಮಸ್ಯೆ ಆರು ಅವಲುಲ್ಲೇರತ್ತ ಓ ಆರು ಅವಲುಲ್ಲೇರೆ ಅಂದವೇ ಪುದರ್ ಅರ್ನ ಪಾಡ್ದಿರಿ ಮಕ್ಕಳಿಗೆ ಜವಾಬ್ದಾರಿ ಜಾನ್ ಮನೆ ಪುತ್ತೂರು ಏನ್ ಪಂಡೆ ಸುಧಾಕರ್ ಶೆಟ್ರೆ ಒಂದು ಇರುತ್ತ ಯಜಮಾನ್ರನ್ನ ಪುದರ್ ಪಂಡದ ನಮ್ಮ ಮಕ್ಕಳು ಎಲ್ಲಿ ಮಲ್ಪೇರು ತಯಾರಿಜ್ಜ ಮಕ್ಕಳಿಗೆ 3 ನಿಮಿಷದ ಅವಕಾಶಕ್ಕೆ ರಾಜವಣ್ಣ 3 ನಿಮಿಷ
ಕಾಪೆರಜ್ಜಿ ಅಣ್ಣ ಏರು ಮಾತ ಆಯ್ತು ಒಟ್ಟುಗುಲ್ಲರ ಅದಕ್ಕೆ ಜವಾಬ್ದಾರಿ ಉಂಡು ಅಣ್ಣ ಗೇಟೆಡ್ ಬಾಲೆ ಬತ್ತ ಒಂದು ಸರ್ ಆತ ಎರ್ಲ ಅಂಚಿದ ಬರ್ಪ ಐತೆ ರಕ್ಕಸೆ ಬತ್ತಲೆಗ ಬರ್ಪ ನಿಗುಲು ಬರಿಕು ಪೋಲೆ ಒಂಜಿ ಚೂರು ಐನ್ ಮೆಲ್ಲ ಪಂಡ್ಲಿ ಬಾಲೆ ಬತ್ತ ಒಂದು ಜೋರ್ಮಲ್ ಪುಂದಯ ಜೋರ್ಮಲ್ದ ನತ್ತಿಯಾನ ಎಡ್ಡೆಡೆ ಬನ್ನವು ಎಡ್ಡೆಗೆ ಎಡ್ಡೆಗೆ ಪಂಡ ಕ್ರಮ ನಾವು ಆರು ಪೋಯಿರೆಂಚ ಗೊತ್ತುಂಡೆ ಓ ಮೂಲ ಯಾನ್ ಪಂಡೆ ತೇಕಡು ದಾನೆ ಕುರ್ಸಿದ ಮಿತ್ತು ಒಂದು ಶೂಟಿಂಗ್ ಮಲ್ತೊಂದು ಅಂದ್ ಅಕಲೆ ಕೊಂಚ ಈತ್ ಖುಷಿ ಆದ ಎಂಕ ಥ್ಯಾಂಕ್ಸ್ ಬಣ್ಣ ತೇಕಲು ಬಾಚಾವ್ ಆ ಏಪಲ ಮುರಿಯ ತುಂಬೆರೆ ಬಲ್ಲಿ ಜನಕುಲ್ಡ ಅದೇ ಎಡ್ಡೆ ಪೊಡು ಪಾತಿರ್ದು ಮನಸ್ಸಿನ ಎಂದೋಲಿ ಜಪ ಮಾತ ಜೋಕ್ಲೆ ಗಂಚ ನಡಪ್ಪು ಜೋ ಇದು ಜೋಕುಲ್ ಮನ್ನ ನಮ್ಮಲ್ಲ ಮಾತ ಜೋಕ್ಲೆ ಮಾತು ತೂತತೆ ಅಂದಂದ್ ಪಂಡಿ ಬಾರಿದ ಅಂತ ಜೋಕುಲ್ ಮಾತು ಉಲ್ಲ ಅಂದ ಅವೇ ಎಂದು ಇವು ಒಂದು ನಂಗೆ ಗೊತ್ತುಂಡ ಅವ್ರು ಪೈತೋ ನಾವು ಅಂದಂದು ಓ ಮುಲ್ರಡ್ಡು ಮೋಟರ್ ನಕಲು ಅಕಲೋಕಲೆ ಪಾತಿರ್ನು ಪಂಡಿ ಬಾರಿ ಬಂಡೆ ಎಂಚಿನ ಅಂದು ಹಕ್ಕೇರಿದ ಮಿನಿಟ್ ಉಂಡು ರಾಜವಣ್ಣ ಹೊಕ್ಕಾಡಿಗೋಳಿ ಹಕ್ಕೇರಿದ ಅಕ್ಲಿಗೆ ಹಕ್ಕೇರಿದ ಒಂದು ಮಿನಿಟ್ ಉಂಡು ಒಕ್ಕಾಡಿಗೋಳಿ ಹಕ್ಕೇರಿದ ಅಕ್ಲು ಅಣ್ಣ ಹಕ್ಕೇರಿದ ಒಂದು ಮಿನಿಟ್ ಪುರುಸೋತ್ತು ಇದನ್ನ ಕರೆಕ್ಟ್ ಬಿಡ್ಪಾವರು ಮರೋಡಿ ಕೃಷ್ಣಣ್ಣ ಬರೋಡು ಬತ್ತರಿಗೆ ಓಕೆ ಈ ಕೃಷ್ಣಣ್ಣನ ಕತೆ ಮತ ಕೇಂಡ ಅದೇ ಬಾಲದ ಲೆಕ್ಕಂತ ಒಂದು ಹುಡುಗಿ ಅಂದಂದ್ ಅವು ಎಂಚಾಪಣ್ ಬಂಡ ಕೆಲಸ ಹೊರ್ತಿ ಆಯಿ ಇಂಬಿ ತೋಮರಿ ತಬುರಿ ಮತ ಬರುಡತ್ತ ಅಂದಂದ್ ವಿಷಯ ಅಕ್ಲನ್ ಮತ ಕಾಪುನು ಇನಿಗೆ ಇಡೀ ಕಂಬಳ ವ್ಯವಸ್ಥೆ ಯಾನ್ ಒಂಜಿ ಪಂಪೆ ಸುಧಾಕರ್ ಶೆಟ್ಟಿ ಏರ್ನ ಮಿತ್ತಲು ಬೇಜಾರಟ ಪಣೊಂದು ಪುನತ್ ಖಂಡಿತ ಒಂಜಿ ಟೀಮ್ ಒಂದು ಪಂಡ ಅಕಲಿಗೆ ಜವಾಬ್ದಾರಿ ಬೋಡು ನಮ್ಮ ಮೂಲ ಎರ್ನ ಯಜಮಾನ್ರಕ್ಕೆ ಲೆಪ್ಪುವ ಆ ಟೀಮ್ ದಕ್ಲು ಜವಾಬ್ದಾರಿ ಏಪ ಇಜ್ಜಿ ಪಂಡ ನೇಕ್ ಒಂಜಿ ಉದಾಹರಣೆ ಪಂಪೆ ಸ್ವರ್ಗೀಯ ವಿಶ್ವನಾಥ್ ಶೆಟ್ಟಿ ಮೂಡುಬಿದ್ರೆ ಕರಿಂಜೆ ಆರ್ನೊಂದು ಸಿಸ್ಟಮ್ ಉಂಡು 10 ಜನ ಆರ್ನೊಟ್ಟಿಗೆ ಇತ್ತೇರಿ ಸುರು ಕೊಂಜಿ ಕೊಂಬೂರಿ ಪುನಗೆ ಹನ್ನೊಂದು ಮಕ್ಕಳು ಓಲಾಂಡ ಸಂತೆ ತಿರ್ಗೊಂತ ನಗುಲು ಆ ಟೆಂಟ್ ನಡೆ ಬರೋಡು ರಡ್ಡೆ ಕೊಂಬೂರಿ ಪುನಗ ಬತ್ತು ಜರಡ ಅಕುಲ ಆ ಟೆಂಟ್ ಹಿಡಿದಿಪ್ಪಿದೆ ಯಾನಿ ಈ ಶಿಸ್ತು ದಾಯಕ ಅಳವಡಕ್ಕೆ ಮಲ್ತೇರು ಬಂಡಾರು ಬುಧರಾರ್ನೇ ಪಂಪಿರತ್ತೆ ನಮ್ಮ ಅಂದಂದು ಇತ್ತೆ ಇನಿ ಕೂಳೂರು ಪೊಯ್ಯಲ್ಲಕ್ಕೂ ಪಿರಬಹುದು ಅವಕಾಶ ಮಲ್ತು ಕೊರಿಯರು ಅಂದ್ ಐನೇ ಊರಿ ಛಲ ಬತ್ತುನ ಎಂಡ ಅತ್ತ ಅಕುಲು ಬರೋಡು ಎಂಕುಲು ಪಿರಕೊಣ ಪೂಜಾ ಬಂಡ ಅವೇ ಕಂಬಳ ಬತ್ತೇರಿ ಅಣ್ಣ ಬರೀ ಪಣೋಲಿ ಬೈಲು ಭಂಡಾರದ ಮನೆಗಳ ಸುರತ್ಕಲ್ ಪಾಂಚಜನ್ಯ ಬರೇ ಕರೆಕ್ ಬಲೆ ನಿಕುಲ್ಲ ಪಣೋಲಿ ಬೈಲು ಭಂಡಾರದ ಮನೆ ಸುರತ್ಕಲ್ ಪಾಂಚಜನ್ಯ ಕರೆಕ್ ಬಲೆಗೆ ಖಂಡಿತ ಬರ್ಪಿರಕು ಪಣೋಲಿ ಬೈಲು ಅಲ್ಲೇ ಒಂಜಿ ಬಾಲ್ ತಗಲು ಬಾತದಾನ್ ಪುರುಸೋತ್ವನಿ ಇರಗೆ ಪಣೋಲಿ ಬೈಲಿನ ಪಂಪನ ಪುದರ್ಗೆ ಬಾರಿ ಮಲ್ಲ ಇತಿಹಾಸ ಅಂದ್ ಆ ಭಂಡಾರದ ಮನೆ ಪಂಪನಕ್ಕೆ ಐದು ಮಲ್ಲ ಇತಿಹಾಸ ಉಂಟು ಏರ್ಲ ಕಂಬಳಡ್ ಬತ್ತು ಚೀಕಿ ಅಂತ ತಯಾರಿಜ್ಜರು ಖಂಡಿತ ಇನಿ ಒಂಜಿ ಎರುತ್ತ ಪುದರ್ಡು ಅತನ ಇನಿ ವೇದವ್ಯಾಸ ಕಾಮೆತನ ಪುದರ್ಡು ಎರುಂಡು ಆರ್ನೇ ಇರುವ ಅತ್ತ ನೀನ್ ದಾಯಾನ ಪಣೊಂದಿಪ್ಪೆ ಅಂತ ಪಂಡ ಎಲ್ಲ ಅವೇ ಯಾರನ್ನ ಪುದರ್ ಪಾಡ್ದುಂಡು ಆ ಎರ್ಲು ಕರೆಕ್ ಬತ್ತುಜ ನಮ್ಮ ದಾದ ಪಂಪ ವೇದವ್ಯಾಸ ಕಾಮೆತನ ಎರ್ಲು ಬರಡು ಅರೆಗೈತು ದಾದ ಕತೆ ಎಲ್ಲ ಗೊತ್ತಿಜ್ಜಿ ಅಪ್ಪಗ ಎರ್ಲಿನ ಯಜಮಾನನಕಲಿಗೆ ಗೌರವ ತಿಕ್ಕೊಡು ಒಂದು ಏರು ಪೇಚಾಡು ಬಂಡು ಒಟ್ಟಿಗೆ ಇತ್ತಿನಕಲು ಅಕಲಿಗೆ ಜವಾಬ್ದಾರಿ ಉಂಡು ಎಂಕಲ್ನ ದನಿಕಲ್ನ ಪುದರ್ನ ಹಾಳು ಮಲ್ಪೆರೆ ಬಲ್ಲಿ ಎಂಕುಲ್ ಜವಾಬ್ದಾರಿ ಬೋಡು ಏತು ಪೊರ್ತುಕು ಸಾಲ್ ಲೆಪ್ಪೆರ ಆತ ಪೊರ್ತು ಎಂಕಲ್ ಬೋಡು ಒಂದು ಪಂಡ ಜವಾಬ್ದಾರಿ ಎರ್ಲಿನ ಆ ಯಜಮಾನರನ್ನ ಒಟ್ಟಿಗೆ ಇತ್ತಿನಕಲಿಗೆ ಬೋಡು ಅಕಲೆಲ್ಲ ನಮ್ಮ ದೂರ ಒಂದಿಜ್ಜ ಸಮಸ್ಯೆ ಇಪ್ಪರ್ಯಾರು ಪಂಡದ ಬೋಲೆ ಓಯ್ ಜೋಕಲ್ ಮತ ಉಲ್ಲ ಯಾನ ಸಂತೆ ತಿರ್ಗಿದ್ ಬರ್ಪೇದ ಪಂಡದ ಬೋಂಡ ಅತ್ತ ನಿನ್ನೋಡ ಆತಮಲ್ಲ ಮೊಬೈಲ್ ಏರ್ಕೊರ್ನಿ ಗೈಟು ಬಲೆ ಲೆತ್ತನ್ಲಿ ಈ ನಮ್ಮನಿದ ಒಂದು ಕತೆ ಎಲ್ಲ ಉಂಡ ನನ್ನ ಬರೀಕ್ ಪಣೋಲಿ ಬೈಲ್ ದಕ್ಕುಲ್ಲ ಸುರತ್ಕಲ್ ದಕ್ಕುಲ್ಲ ಕರೆಕ್ ಬರ್ತಾರೆ ಆಯ್ತಾ ಬರೀಕ್ ಅಂಬಡಿ ಮಾರ್ ದಕ್ಕುಲ್ಲ ಮೇರಮಜಾಲ್ ದಕ್ಕುಲ್ಲ ಒಂಜಿ ಖುಷಿ ಪಂಡ ಎಂಚ 16 ವರ್ಷಗೂ ಇನ್ನು 15 ವರ್ಷದ ಕಂಬಳತೆ ಇನ್ನು ಕಂಬಳ ಇದು ಸ್ಪೀಡ್ ಆಯ್ನೆಕ್ ಜೈ ಇದು ಏರು ಕರೆಕ್ ಏರು ಬತ್ತೀರ್ ಬನ್ಲಿ ಪಂಡೇತೇನು ಹೊಸಕಾಡಿಗೋಳಿ ಕಾಂತವ್ರು ಬಂದೊಟ್ಟು ಇನ್ನು ಕಂಬಳ ಇದು ಸ್ಪೀಡ್ ಆವನುಂಡತೆ ಅಂದೆ ಈ ಸ್ಪೀಡದ ಕತೆ ಜನಕ್ಕೂ ಮುಂದೆ ಇದು ಸೇರಿದೀನಿ ಅಂದಪ್ಪ నేను 1 ಗಂಟೆ ತಡ ಮಲ್ಪಲೆ ಪೂರಾ ಇಲ್ಲ ಬೋಪನಕು ನಾನು ಒಂದಿ ಸುಮಾರು ಜನತೆ ಪರಕೆಂಡು ಶಿವಜಾಗರ ಮಲ್ಪು ಅಂದು ಈ ಮಧ್ಯಾಹ್ನ ಪುಂಜೋಕುಲು ಅಂಜೋಕುಲು ಮತ್ತೆ ಶಿವಜಾಗರ ಮಲ್ಪೊಡ್ಗೆ ಬೇಗ ಕಂಕಣ ಬಲ ಕೂಡ್ದು ಬರ್ಪಣೊಂದು ಪ್ರತೀತಿ ಉಂಡು ಯಾನ್ ಪಂಡಿನತ್ತೊಂದು ದೇವಸ್ಥಾನ ಪೈರೆ ಪುರ್ಸೋತಿಜ್ಜಿ ಇದು ಕಂಬಳ ಗಂಡ್ಲ ಬತ್ತ ನಿದ್ರೆ ಕಜ್ಜಿರ್ ಕಂದು ಬೈತಿನ ಕ್ಲಿಪ್ಪನು ಅಂದ
ಆಗ ನಲ್ಲ ಪೊಡುಸು ಸೆಟ್ ಆತ ಇಸಿಲ್ ಬಂಡ ಆಗ ಆವಡಮ್ಮ ದೇವರ ಭಾಗ್ಯ ಕೊರಡು ಇಸಿಲ್ ನನಂಜಿ ಪಾಡ್ಬೋಡ್ತುಂಡ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರಡ್ಡೆ ನಂಬರ್ ಜಯಕರೆಡ್ಡಿ ವಿಜಯಕರೆಡ್ಡಿ ಕಾಂತಾವರ ಬಾಂಧವ್ ನಿಖಿಲ್ ಮೋಕ್ಷ ಕುಮಾರ್ ನೆಲ್ಲೋ ಜಯಕರೆತ್ತ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ನಲ್ಲೂ 11:56 11:78 ಹೊರ ಚಪ್ಪಾಳೆ ಕೊರೋಣ ಜೂನಿಯರ್ ಕಂಜಿಲು 11:56 ಒಂದು ಬಂಡ ಎಲ್ಲ ಸ್ಪೀಡ್ ಹತ್ತವು 120 ಮೀಟರ್ ಸೆನ್ಸಾರ್ ದೀತಂಡು ಈತಿಯಲ್ಲೇ ಬಾಲ್ಯ ಕಂಜುಲು ಈತ ಫೈಟೆಡ್ ಪಾರು ಒಂದು ಬಂಡ ನಮಕ್ ಮಾತ ಖುಷಿ ದಾಯ ಪಡೆಯೋದು ಬಂಡ ಅಕಲಿಗೆ ಮಿಡ್ಲಾಪಣ ವಿಷಯ ಆಯ್ತು ನಮ್ಮ ಪ್ರೇಕ್ಷಕರಿಗೆ ದಾದ ಜವಾಬ್ದಾರಿ ಒಂಜಿ ಕಣ್ಣಿಗೆ ಪರ್ಬ ಒಂಜಿ ಮೇಟಿ ಶಿವಜಾಗರ ನನಜಿ ಮೇಟಿ ಕಣ್ಣಿಗೆ ಪರ್ಬ ನೇನು ಮಾತ ತೂದು ಖುಷಿ ಪಡೆಯೋಡು ಪಣೋಲಿ ಬೈಲು ಬಂಡಾರದ ಮನೆಗಳು ಜಯಕರೆಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನೆರ್ಲು ಅದು ಬರೀ ಕಣ್ಣ ಕಾಂತಾವರ ಅಂಬಡಿ ಮಾರ್ಲ ಮೇರ ಬಜಲ್ಲ ಬತ್ತರ ಕಾಂತಾವರ ಅಂಬಡಿ ಮಾರು ಮೇರ ಮಜಾಲು ಮಧು ಲವೆ ದಿನೇಶೆ ಅಕಲು ಮಾತಾಡಲು ಬರ್ಚ ಮೂಜ್ಜಲ್ಲ ಒರಿ ಬತ್ತನ ಒರಿಯನ್ಲೆ ತನ್ನ ಬರ್ಬೇರೆ ಅಕಲು ಮೂಜ್ಜಲ್ಲ ಒಟ್ಟಿಗೆ ಬರ್ಪಣ ಅಕಲು ಈರ್ದಾದ ಕ್ಲಾಸ್ ರೂಮ್ ಹಾಜರ್ ಲೆಪ್ಪನ ಓ ಹತ್ತು ಅಟೆಂಡೆನ್ಸ್ ಮಧುನ್ ಲೆಪ್ಪು ಲೆವಂಡೇರ ಐಕ್ಯಾನ್ ಪಣ್ಣಂಚ ಮಧುನ್ ಲೆತ್ತಂದ ಬೊಕ್ಕ ಬೊಲ್ಲೋಗ ಬತ್ತಲೆಗೆ ಬರೋ ಒಟ್ಟಿಗೆ ಬರ್ಬ ಬಾಕಿದ ನೈರ್ಪಕರ್ಲೆ ನಿಗ್ಲು ಓ ದೇ ಯಾನ್ ಬೋಡ ಯಾನ ಅವು ಯಾನ ಏತ ಬರಿ ಕುಂದರ ಉಂತುವೆ ಅಣ್ಣ ನಿಕುಲ್ ಬೋಡಿಗೆ ಅನ್ನ ಒಂಚೂರು ಪೀರ ಅಕ್ಕುಲ್ ದಾದಾ ಹಾಕೊಂಡು ಕರೆನೇ ರೋಜು ಇರ್ಲೆಗ್ ನಿಕಲ್ ಒಂದು ಕೋಮಟ್ಟಿಗೆ ಮಾತದ ಮಲ್ಪುರ ಬೆರಿತ ಸಾಲದೆಲ್ಲ ಬರೋಡತ್ತ ಮೇರ ಮಜಲ್ ದಕ್ಲು ಅಂಬಡಿ ಮಾರ್ದಕ್ಕಳು ಬರ್ತಾರಣ್ಣ ಮೇರ ಮಜಲ್ ದಕ್ಲು ಬರಡು ಕೂಡ್ಲೆ ಬರಡು ಅಣ್ಣ ಒಂಜಿ ಸಂಗತಿ ಮುಲ್ತ ಮೈಕ್ ಕೇಳಲಿಕ್ಕ ಅಲ್ತ ಮೈಕ್ ಬಾರಿ ಜೋರು ಕೇಳತ್ತೇವೆ ಎಂಚವು ಅದನಪ್ಪ ಮುಲ್ತ ಮೈಕ್ ಒಂಚೂರು ಎಂಕೆ ಪ್ರಾಯ ಲೆಕ್ಕನೆ ಆತ ಲೆಕ್ಕ ಉಂಡು ಈ ಸಂಕಪಣ್ಣನ ಪೆದಂಬುಪ್ಪುಡು ಈತ ಏರು ಬತ್ತೀರು ಏರು ಉಳ್ಳಿರು ಪಣೋಲಿ ಬೈಲು ಬಂಡಾರ ಮನೆಲ್ಲ ಸುರತ್ಕಲ್ ಪಾಂಚಜನ್ಯ ಪಣೋಲಿ ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಲಾಲ್ ವಿಜಯಕರೆಟ್ ಜಯಕರೆಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರ್ ನೆರವುಲ್ಲ ನೇತ ಬೆರೀತ ಸಾಲ ಕಾಂತಾವರ ಅಂಬಡಿ ಮಾರದಕ್ಲಾಗಲ ಮೇರ ಮಜಲ್ ದಕ್ಲಾಗಲ ಐದು ಬೆರೀಕೆ ನಕ್ಕರೆ ಮಹೋದರ ನಿವಾಸದಕ್ಕಲ್ಲ ಸಾಲೆತ್ತೂರು ಪಂಜರ ಕೋಡಿದಕ್ಕಲ್ಲ ನಿಂಗ ಅವರು ಬಿಸೇಗೊಂತುಡ ಏದು ಸಾಲೆತ್ತೂರು ಪಂಜರ ಕೋಡಿಗಳು ಸನ್ಮಾನ ಹಾಕಿ ಅಲ್ಲಿ ಇಂದು ಹಾ ಆರು ಏನದ ಬತ್ತ ಪಂಡಿರು ಗೊತ್ತುಂಡಿ ನನಗೆ ಅನ್ನ ನಂದೇ ಅವರು ಸನ್ಮಾನ ಪತ್ರ ಹಾಕಿರಲ್ಲಿ ಭಯಂಕರ ಬಂಬಾಯಲ್ಲಿ ಭಯಂಕರ ಬಂಬ ಉಂಡು ಬಾರಿ ಹುಷಾರ್ದ ಎಂದು ಅಂದಂದು ಬಾರಿ ಚಂದ ಹಾಕಿವಿ ನಕ್ಕ ಬಾರಿ ಖುಷಿ ಆಯ್ತು ಖುಷಿ ಆರ್ಗಾಯ್ತು ஒரு ಸೊಂದಲಾಯ್ತು ಇಂದು ಈ ಸನ್ಮಾನ ಮಲ್ಪುನ ಎಂಚೆ ಇಪ್ಪಡು ಪಂಡ ಎಂಚ ಓಲೋ ಒಂಜಿ ಗೊತ್ತಿಜ್ಜಂದೆ ದನ್ನ ಸಾಧನೆ ಮಲ್ತನಗಲೆ ಕಣತ ಸನ್ಮಾನ ಮಲ್ಪಡು ಅಂದ್ ನೋಡ್ತಾರೆ ಪಣೋಲಿ ಬೈಲು ಬಂಡಾರ ಮನೆ ತಕ್ಕಲು ಜಯಕರೆಟ್ ಸುರತ್ಕಲ್ ಪಾಂಚಜನ್ಯ ತಕ್ಕಲು ವಿಜಯಕರೆತ ಪಣೋಲಿ ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಲಾರ್ನರ್ಲು 11:56 12:38
ಬಂತಲ್ಲಿ ಪಂಜರಕೋಡಿ ಬಂತಲ್ಲಿ. ನನ್ನ ಅಕ್ರೆ ಮಹೋದರ ನಿವಾಸಲ ಸಾಲೆತ್ತೂರು ಪಂಜರಕೋಡಿ. ಸುಧಾಕರ್ ಶೆಟ್ರೆ ಓ ಮುಲ್ಪ ವೇದಿಕೆ ಎದುರುಡು ಜಯ ರಾಜವಣ್ಣ. ಹಲೋ ಓ ನನ್ನ 2 ಸಾಲ ಮಾತ್ರ ನಾವ್ ಬಲ್ಲದ ಮಲ್ಲಕ್ಕಳು ಕೂಡ 2 ಸಾಲದಕ್ಕಳು ಬರೋಡತ್ತೆ ಬರೋಡತ್ತ ಮಿಜಾರು ಬಿ ಜಪ್ಪ ಮಂಕು ತೋಟ ಗೊತ್ತು ಕುಳೂರು ಪೊಯ್ಯಲು ಬಿ ನಂದಳಿಕೆ ಎ ಬರೋಡೆ ಅಣ್ಣ ಬಲ್ಲದ ಮಲ್ಲೇರಗಳು ಒಂದು ಮಾತ ಸುಧಾರಿಕೆಗೆ ಮಾತ ಮಲ್ತೊಂದ ಅಂದು ನಿಖಿಲೆಗೆಲ್ಲ ಗೊತ್ತು ಪಡವು ಅಂದು ತಡಮಲ್ ಪೆರಿಜ್ಜಿ ಬರೋಡು ನಮಕ್ ಖುಷಿದಾದ ಬಂಡ ಕಂಬಳ ಕ್ಷೇತ್ರಡು ಬಾರಿ ಮಲ್ಲ ಒಂಜಿ ಪ್ರತಿಷ್ಠಿತ ಸ್ಪರ್ಧೆ ಅಂತ ಬಂಡ ಕಣಪಲ ಇದೆ ಅಂದು ವಿಶೇಷವಾದ ಗೌರವ ಎಂತ ಅಂದ್ಕೊಂಡ ಒಂಜಾತು ಜನ ಫೋಟೋಗ್ರಾಫರ್ಸ್ ಫಾರಿನ್ ದೋಕ್ಲು ಮಾತಾಕ್ಲಿ ತೂಡಾಯಿನಿ ಕಣಪಲ ಇದೆ ಸ್ಪರ್ಧೆ ಅಂತ ತೂಡಾಯಿನಿ ಅಂದು ಇನ್ನು ವೇದಿಕೆದ ಎದುರುಡು ಮುಲ್ಪ ಜಯಕರಿತ ಬರೀಟು ಕಣಪಲ ಇದೆ ಒಂಜಿ ಪ್ರಾತ್ಯಕ್ಷಿತೆ ಮಲ್ದಿರು ಒಂಜಿ ಇರ್ಲೆಂದಿದೆ ಈ ಜಪ್ಪು ಕಂಬಳ ಸಮಿತಿಗೆ ಸಂಬಂಧಪಟ್ಟ ಸುಮಾರು ಜವಳಿ ರೈತ ಪಿರೋಡು ಶ್ರಮ ವಹಿಸಿದೇರಿ ಅದೇ ಈ ಕಂಬಳ ಯಾನ್ ಏಪಲ ಪಂಡ್ರೆ ಉಂಡು ಕಂಬಳ ಅಂದ್ ಪಂಡ ಈ ಪರಬೇರುಗಳು ಜವಣಿಯರಿಗೆ ಬಾರಿ ಆಸಕ್ತಿ ಆತನ ಒಂದು ಕ್ಷೇತ್ರ ಅಂದು ಈತ ಪೊರ್ಲು ಈಗ ಸುಮಾರು ಖರ್ಚು ಮಲ್ದಿರ್ತುಲಿ ಅಪ್ಪಗ ಕಂಬಳ ರೀತಿನ ಮೋಕೆ ಅದೇ ಇನಿ ಕಂಬಳನ್ನು ಬುಡುಪ ಎಂದು ಬಂಡ್ಲ ಕಂಬಳ ನಮ್ಮನ್ನು ಬುಡುಪುಜಿ ಬುಡುಪುಜಿ ಇತಿ ಇರೆಗಳ ಒಂಜಿಗಳಿಗೆ ಸೈತ್ಯ ಪೋಡು ಕಂಬಳ ಬುಡ್ತಿನ ತೋಜ್ಜ ಖಂಡಿತ ಏನಿದ್ರೆ ಗಜ್ಜರ್ ನಾವು ಬೋರ್ಡ್ ಅಂದು ಅಂದ ಶನಿವಾರ ಬಣ್ಣ ಗೊರ ಕಂಬಳ ಬೋತುಂಡದಾನೆ ತುಂತೋಜ್ಜ ತಡೆಪುಜಿ ಬೋಡ್ತಿ ಲೈವ್ ಉಂಡು ನಮ್ಮ ಕುಟ್ಲದ ಪೆದಮ್ಮಿನ ತುಂಡ ಲೈವ್ ಕೊಡ್ತು ಸುಮಾರು ಜನ ಬರನ್ ಲೆಕ್ಕ ಮಲ್ಪೇರಾಕಲು ಅದೇ ಅಲ್ಲ ಈತ ಜನ ಬೈಜೇರ ಅಯ್ಯನ ವೀರಕಂಬ ಸೀನಣ್ಣಕ್ಕೆ ಬಂಡ ಅತಿ ಆನಂದಿಕ ಲೈವ್ ತೂ ಒಂದುಲ್ಲೆ ಇಮ್ಮೆ ಒಂದು ಇಂಚ ಪಣ್ಪೆ ತಂದು ಪಣ ಇರಾರು ಅಪ್ಪಗ ಈ ಲೈವ್ದ ಮುಖಾಂತರ ಪ್ರತಿ ವಾರ ಒಂದು ಕಂಬಳದ ತಯಾರಿದ ಬಗ್ಗೆ ನಮ್ಮ ಕುಡ್ಲಡ್ ಮಲ್ಪನೊಂಜಿ ಆ ತಯಾರಿದ ಸಂಗತಿಯಲ್ಲಿ ಮತ್ತು ತೂದು ಇನ್ನು ಇಡೀ ಸಭೆಟ್ಟು ತೂಲೆಗೆ ತಾನೆ ಪ್ರಾಯದಕ್ಕಲ್ಲಿ ನಾಡ್ರೆ ಬಾರಿ ಕಷ್ಟ ಉಂಟು ಸಂಕಪ್ಪಣ್ಣ ಒಂಜಿ ಬುಂಡ ಬೊಕ್ಕ ಪ್ರಾಯದಕ್ಕಲ್ಲಿ ಇದ್ದಿರತಿ ಅದೇ ಪೂರ ಜವಣೀರಿ ಓ ಎನ್ನೆ ದುಡ್ಡು ತೂಲೆ ಮುಲು ಒರಿಯ ಮುಲು ಒಂಜಿ 40 ವರ್ಷ ಇರಿಗೆ ಒರಿ ಬುಡ್ಡ ಬೊಕ್ಕ ಪೂರ 28 30 ವರ್ಷ ಉಲ್ಲದ ಜೋಕುಲು ಅಂಚ ಇನಿ ಯೋ ಜನತೆ ಯೋ ಜನಾಂಗ ಒಂದು ಕಂಬಳಗ ಆಕರ್ಷಣೆ ಆತನೊಂದು ಪಂಡ ಈ ಕಂಬಳದ ಮಿತ್ತಿತ್ತನೊಂದು ಮೋಕೆ ಈ ಮಣ್ಣದ ಸೊಗಡು ಬೆರೀತ ಸಾಲದಕ್ಲುಲ್ಲರತ ರೆಡ್ ಬಾಲ್ದಕುಲ ನಕ್ರೆ ಸಾಲೆತ್ತೂರು ಒಂದು ಆರಾಧನೆ ಅಂತ ಪಂಪಿನಿ ನಾನು ಬಲೆ ಕರೆಕ್ ಬಲೆ ಕಂಬಳ ತೂಪನೊಂದು ಪಂಡ ಅವೊಂದು ಆರಾಧನೆ ಇನಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳೋಡು ಓಂ ನಮೋ ಶಿವಾಯ ಶಿವಾಯ ನಮ ಓಂ ಪಂಪನ ಆ ಶಿವ ಮಂತ್ರ ಎಲ್ಲ ಪುಲ್ಯ ಕಾಂಡೆ ಮುಟ್ಟಲ ಅವಿರತವಾದ ನಡತೊಂದು ಎಪ್ಪುಂಡು ಒಂದು ಇನ್ನಿತ ಕತೆ ಯಾನು ಒಂದು 80-81 ಮತ ಅವಳು ಹೈಸ್ಕೂಲ್ ಪೋಪನ ತಾಯಮುಡು ಅವಳು ನಡತೊಂದಿನ ಕಾರ್ಯಕ್ರಮ ಇಲ್ಲ ನಡತೊಂದೇ ಉಂಡು ಇನ್ನು ಒಂಜಾತು ಜನ ಪಾದಯಾತ್ರೆ ದೇವಸ್ಥಾನಕ್ಕೆ ಬರಂದುಲ್ಲೇರು ಅಂದು ಏತೋ ಕಿಲೋಮೀಟರ್ ದೂರ ಹೊಡ್ದು ನಡತ್ತೊಂದು ಅಪ್ಪಗ ಈ ನಮ್ಮ ಈತು ಜನ ನಿದ್ರೆ ಕಜ್ಜ ತಪ್ಪುದಾದ ಉಂಡು ಅದೇ ಈ ದೇವರ ಸೇವೆ ಅಂತ ಪಂಪ ನಾವು ನಿಜವಾದ ರುದ್ರಾಭಿಷೇಕನೇ ಶಿವಾಗ ಮಲ್ಪಡುದಲ್ಲ ಇಜ್ಜಿ ಮಲ್ಪುನ ಸೇವೆದ ಪ್ರತೀಕ ಇಂಚೆ ಪಡೋದು ಪಂಡ ಯಾನ್ ಮಲ್ಪುನ ಸೇವೆ ಇಂಚೆನೆ ಉಂಡೊಂದು ಪಂಪನವು ದೇವರೇ ಗೊತ್ತಾಂಡ ಮಾತ್ರ ಎಣ್ಣು ಮನಸ್ಸು ಶುದ್ಧ ಬೋಡು ಅಂಜಿ ಬಿಡೋನ್ಗನ ಅವು ಪೂಜೆ ಪಕ್ಕ ಮಲ್ಪುಗ ಒಂತಲೆ ತೂಲೆ ಅಡಿ ಕಾಂತಾವರ ಅಮ್ಮಡಿ ಮಾರ್ದಕ್ಕಲು ಜಯಕರಟಿ ಮೇರಮ್ಮ ಜಲ್ದಕ್ಕಲು
ದಾನಿ ಕತೆ ಹಲೋ ಹಲೋ ಬಿಡ್ತಾರೆ ನಮ್ಮ ಪೂಜೆ ಉಂಟದ ಬಿಡ್ತಾರೆ ಕಾಂತಾವರ ಮಡಿಮಾರ್ ರಘುನಾಥ್ ದೇವಡಿಗರ ಒಂದನೇ ನಂಬರ್ ವಿಜಯ ಕರೆಟ್ ಜಯ ಕರೆಟ್ ಮೇರ ಮಜಲ್ ಮಿಷನ್ ಗಾಡು ವಿನ್ವಾಸರ್ನೇರ್ಲು ವಿಜಯ ಕರೆತ್ತ ವಿಜಯ ಕರೆತ ಕಾಂತಾವರ ಅಮ್ಮಡಿಮಾರು ರಘುನಾಥ್ ದೇವಾಡಿಗರನ ಮುಂಜಾನೆ ನಂಬರ್ನಲ್ಲೂ 12-14 12-78 ಕಾಂತಾವರ ಅಮ್ಮಡಿಮಾರು ರಘುನಾಥ್ ದೇವಾಡಿಗರನ ಮುಂಜಾನೆ ನಂಬರ್ನಲ್ಲೂ ಅಣ್ಣ ಸುರತ್ಕಲ್ ಸತೀಶ್ ರೆಡಿ ಬರಡು ಅರ್ಧಾಯಿ ಮಿಜಾರು ಪ್ರಸಾದ್ ನಿಲಯದಕ್ಕಲ್ಲ ಜಪ್ಪು ಮಂಕು ತೋಟ ಗುತ್ತು ತಕ್ಕಲ್ಲ ಓಲ್ಲರಿ ಕರೆಕ್ಟ್ ಬಲೆ ಹಲೋ ರಾಜು ಅಣ್ಣ ಓ ಆ ನೀರ್ದ ಪಂಪ್ ಚಾಲ್ ಮಲ್ಪನಾರ ಇನ್ನೊಂದು ಬಂದ್ ಮಲ್ಪಡು ನೀರ್ ಬರೋದೇ ಉಂಟು ಕೃಷ್ಣ ನೀರ್ ಜಾಸ್ತಿ ಉಂಟು ಕೃಷ್ಣ ಪಂಪ್ ಬಂದ್ ಮಲ್ಪಲೆ ಕರೆಕ್ಟ್ ನೀರ್ ಬರ್ಪನ ಯಾರು ಕರೆಕ್ಟ್ ನೀರ್ ಜಾಸ್ತಿ ಉಂಟು ಅಣ್ಣ ಬಲ್ಲ ಮಲ್ಲಕ್ಕಲ್ಲ ಮಿಜಾರ್ ತಕ್ಕಲ್ಲ ಜಪ್ಪು ತಕ್ಕಲ್ಲ ಬಲೆ ಮಲ್ಲ ಬತ್ತಿದ್ದೀರ ಇಚ್ಚಿ ಓಡಿ ಬೈರಾಕಳು ಮೂಲ ಕುರ್ಸುಯ್ತಿನಾಕಳು ಸಮೇತ ಬೋತು ಜೀರಾಕಳು ಓಡಿ ಬೈರು ದಾದನಪ್ಪ ಹಲೋ ಸುಧಾಕರ್ ಶೆಟ್ರೆ ಹಲೋ ಹಲೋ ಬೊಡ್ಪುರ ಹಂತೋಡು ನಂಚ ಪಾತೆರೊಂದಿಜ್ಜಿ ಅಂದ ಆತ ಪಕ್ಕ ವಿನೀತ ನಮ್ಮ ಈ ಕಂಬಲೋಗು ನಕ್ಕರ ಮಹೋದರ ನಿವಾಸದಕ್ಕಳು ವಿಜಯ ಕರೆಟ್ ಜಯ ಕರೆಟ್ ಸಾಲೆತ್ತೂರು ಪಂಜರ ಕೋಳಿದಕ್ಕಳು ವಿಜಯ ಕರೆತ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನೆಲ್ಲು ಇನಿತ ನಮ್ಮ ಕಂಬಲೋಗು ಸೋಮೇಶ್ವರಪುರ ಸಮೇತ ಗುರ್ಕಾಲ ಜಪ್ಪು ಮಂಕು ತೋಟ ಗುತ್ತು ತಕ್ಕಲ್ಲ ಮಿಜಾರ್ ತಕ್ಕಲ್ಲ ಬಲೆ ರಾಜೇಶ್ ಮೇರ್ ಬದಿರ ಬೇರೆ ಇಂಕಲು ಮೋಗಡೆ ಎದ್ಕರು ನಾರಾಯಣ ಭಂಡಾರನೆಲ್ಲು ಲೈನ್ ಕರೆಕ್ಟ್ ತೋಜೋಡತ ಬತ್ತರಂದೆ ಅವಲಿತ್ತು ನಾಪುಂಡ ಏರ್ ಬೈದಿರುತ್ತೆ ಜಪ್ಪು ತಕ್ಕಲು ಬರ್ತಾರೆ ಮಿಜಾರ್ ತಕ್ಕಲು ಬಲೆ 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 ಅಂಚನೆ ತಾರ್ದೊಲ್ಯ ಸೇವಾ ಸಂಘದ ಪುಷ್ಪರಾಜ್ ಅಮೀನ್ ಬೊಕ್ಕ ಸದಸ್ಯರು ಇನಿತ ತೀರ್ಪುಗಾರರ ಬೊಕ್ಕ ಗೌರವ ಸಲಹೆಗಾರರಂಚಿನ ರಾಜೀವ ಶೆಟ್ಟಿ ಇರ್ತೂರು ಬೆರೆಗೆ ಒಂಜಿ ಮಾನಾದಿಗೆ ಮಲ್ಪೋಡು ಬಂದಿಗೆ ಏನೊಂದುಲ್ಲೇರೆ ಅಕುಲು ರಾಜೀವ ಶೆಟ್ಟಿ ಇರ್ತೂರು ಬೆರೆಗೆ ಮಾನಾದಿಗೆ ಮಲ್ಪೆರುಲ್ಲೇರೆ ತಾರ್ದೊಲ್ಯ ಸೇವಾ ಸಂಘದ ಪುಷ್ಪರಾಜ್ ಅಮೀನ್ ಬೊಕ್ಕ ಸದಸ್ಯರು ಬಲೆ ಬಲೆ ಮಿಜಾರ್ ತಕ್ಕಲು ಬಲೆ ఆయన బెరీక్
ಕುಳೂರು ಪೊಯ್ಯಲು ಬಿ ನಂದಳಿಕೆ ಎ ಅಣ್ಣ ನಿಕುಲ ತಾರಾವುಡು ಬರಡು. ಹಲೋ ಓ ಏರ್ ಬೈಜರ್ ಕರೆಕೆ ಮಿಜಾರ್ ದಕ್ಕಲು ಬರೋಡು ಬತ್ತರ್ಗೆ ಕೈ ನೀಟ್ ಹಾ ಬತ್ತರ್ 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 ಪೂರ ಉಲ್ಲೇರು ಪೂರ ಉಲ್ಲೇರು ಅಂದ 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 ನಿಕುಲ್ ಮಾತ ನೀವು ಯಾವ ಊರು ದಕ್ಕಲು ಮುಕುಲ್ ಮಾತ ಅಲ್ಪ ಮಾತ ಉಂತೇರಿ ಜಾಗ ಹತ್ತು ನಿಕಲ್ನ ಇಂಗ್ಲೀಷ್ ದಕ್ಕಲು ಎಂಕವು ಭಾಷೆ ವರ್ಗು ಸತ್ಯ ಬಂಡೇನು ದೇವರನ ಜನ ನೀವು ಅಲ್ಲೆಲ್ಲ ನಿಲ್ಲುವಂತ ಜಾಗ ಅಲ್ಲ ಅದು, ದಯವಿಟ್ಟು ಗಮನಿಸಿ. ಆ ಮಗು ಹಿಡ್ಕೊಂಡು ನೀವು ಅಲ್ಲಿ ನಿಲ್ಲಿಕ್ಕಿಲ್ಲ, ಕೋಣಗಳು ಬರ್ತವೆ. ಇದು ನೀವು ಎಷ್ಟು ಕಷ್ಟಪಟ್ಟಿದ್ರಿ ಗೊತ್ತಿಲ್ಲ, ಅಲ್ಲಿ ಕೋಣ ಬರ್ತದೆ. ಕೋಣ ಬರುವ ನೀವು ಓಡ್ಲಿಕ್ಕೆ ಜಾಗ ಸಿಗುದಿಲ್ಲ. ಹಾಗಾಗಿ ಆ ವೇದಿಕೆ ಮೇಲೆ ಹೋಗಿ ದಯವಿಟ್ಟು. ನಿಮ್ ಎಕ್ಕಿದೇಳು ಕಂಬಳಗೆ ಬರ್ರೆ ಏತ ದೂರ ಬರ್ತಿಪ್ಪೇರು ಪಾಪ ನಿಖಲು ಏನೋ ಕಲ್ಪನೆ ಮಲ್ತ ನೋಡ್ಚಿ ಕಂಬಳಗೆ ಬರ್ರೆ ಕಷ್ಟ ಬಿಡ್ದಿಪ್ಪೇರು ಬಂಡೆ ನಾನು ಮೇಕಲ್ ಮಾತ ತೇಲ್ತೊಂಡು ಬೇತೆ ಇಂಜನ ವಿಷಯ ಅಂಚೆ ಇಜ್ಜಣ್ಣ ಐನ್ ಮಾತ ಏನ್ ನೋಡ್ಚಿ ಅಂಚೆ ಮಾತ ಇಜ್ಜಿ ಏನಿಗೆ ಹೊಡೆದ ಜನಕ್ಕಲೆ ಅಂಚ ಇತ್ತದ ಜನಕ್ಕಲು ಬಂಡ ಒಂದಿ ಪಂಡ ಬಕ್ಕೊಂಜಿ ಆಲೋಚನೆ ಅಂದು ಮಾರ ಯಾನ ಪಂಡೆ ಬಾರಿ ದೂರ ಹೊಡೆದು ಬೈದೇರು ಅಂದ್ ಪಂಡೆ ಗೊತ್ತಾನು ಅಂದು ಅಕ್ಲೇನು ಅಣ್ಣ ಒಂಜಿ ಕಂಬಳದ ಸ್ವಯಂ ಇರಲ್ಲ ಒಂದು ವೇದಿಕೆ ಇಟ್ಕೊಂಡು ಕುಲ್ಲಲ್ಲ ಅಕ್ಲೇನು ಬಾರಿ ದೂರ ಹೊಡೆದು ಬೈದೇರು ಅಕ್ಲೇನು ತೂನ ಗೊತ್ತಾಕೊಂಡು ಅಲ್ಲಿ ನಿಲ್ಲುವಂತ ಜಾಗ ಅಲ್ಲಮ್ಮ, ಅದು ಕೋಣ ಬರ್ತದೆ, ಸಮಸ್ಯೆ ಆಗ್ತದೆ ನಿಮಗೆ. ಕಂಬಳದಲ್ಲಿ ತಮಾಷೆ ಮಾತಾಡ್ತೀವಿ, ಆದ್ರೆ ತಮಾಷೆಯನ್ನು ನಿಖುಲ್ ಮಾತಾಡ್ಬಿಡ್ ಚಂದ ಮತ್ತೆ ಇಲ್ಲಿ ಪೊಡ್ಚಣ್ಣ ನಿಖಿಲೇನು ಮತ್ತೊಂದು ನಂದ ಯಾನು ಅಣ್ಣ ನೆತ್ತ ಬೆರಿದ ಸಾಲದೇರ್ಲು ಕುಳೂರು ಪೊಯ್ಯಲು ಬಿ ನಂದಳಿಕೆ ಎ ಬರೋಡು ನಿಗುಲ ಬರೋಡು ಕರೆದಂಚಿ ಬಲ್ಲೆ ಇತ್ತೆ ಮಿಜಾರದಕ್ಕೂ ಬರ್ತಾರದೆ ಬರ್ತಾರಪ್ಪ. ಮಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಇಲ್ಲ, ಜಯ ಕರೆಕ್ಟ್ ಜಪ್ಪು ಮನ್ಕು ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ನರ್ಲ ಬಲ್ಲದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ ಮೂಜನೇ ಸಾಲ್ದೇರ್ಲು ಆ ಕಣಪಲಯದ ಒಂದು ವ್ಯವಸ್ಥೆ ಏಟ್ ಜನ ಸೆಲ್ಫಿಗೆ ತೊಂಡಿ ನೀವು ಮತ್ತೊಂದೇ ಉಂಡು ಆ ಗಿಡವನ್ನ ಚಂಡಿ ಆದ ಬದಲು ಮರಗಡದಿಪ್ಪೇರಿ ಆ ಮಂಡೆ ಚಾಟೆ ಅದ್ಬೋದು ತುಯ್ಯರ ನೀರು ಬುರ್ದೆ ಅಂಚಾತೀನಿ ಅಂಡ ಆಯ್ತು ಇದ್ರು ಒಂಜಿ ಖುಷಿದಾದ ಪಂಡ ಆ ಕಂಬಳದ ಕ್ರೇಜ್ ಈ ಮರಳು ಇನ್ಕೊಂಡ್ಬೇನೆ ಅದೇ ಐನ್ ತೂತ ಐತೆ ಎದುರು ಸೆಲ್ಫಿಗೆ ತಗೊಂಡು ಬಂಡ ಒಂದೊಂದು ಕಂಬಳದ ಸಂಗತಿಂದತ್ತ ಅಂದ್ ಖಂಡಿತ ಅಪ್ಪಗ ಈ ಕಂಬಳ ಪಂಡ ಈ ಜನನ ಅಟ್ರಾಕ್ಷನ್ ಮಲ್ತಾನೆ ಇಂಚ ಅಂದ್ ಅದೇ ಈ ಜನನ ಆಕರ್ಷಣೆ ಮಲ್ಪನೆ ಇಂಚ ನೆಟ್ ದಾನ ಈ ಸಂಗತಿ ಉಂಡು ಉಂಡು ನೆಟ್ ದಾನ ಸತ್ಯ ಉಂಡು ಎಂಕಲ್ನ ಮರ್ಗಿಲ್ದಕಲ್ನ ಆಕರ್ಷಣೆ ಬರಬೇತೇನೆ ಹೌದು ನೀಕೆಲ್ಲ ಮರ್ಗಿಲ್ದಕಲ್ನ ಕತೆ ಬಿಡ್ಲಿ ಅಂದ ಅಂದ ಅಕ್ಕಲು ಈ ಜನ್ಮೋಡು ಸುಧಾರಣೆ ಅಪ್ಪನ ಜಾತಿಲತ್ತವು ಮಾತಾಡತ್ತ ಇಟ್ಟು ಕೆಲವು ಎಡ್ಡನ್ನಕಲ್ಲ ಉಳ್ಳೇರು ಅವು ಇಪ್ಪಡು ಇತ್ತೆ ಒಂದು ಅರಿಪೇಡ ಅರಿಪ್ಪುನಾಗ ಒಂತ ಒರಿ ಉಂಡತ್ತೆ ಮೇಲ್ಡು ಅಂಡ ಅರಿಪ್ಪೆಗೆ ಅರಿಪ್ಪೆಂದು ಬುದಾರತ್ತ ಅಂಡ ಅಕಲು ನಿತ್ಯ ಕಲಾವಿದೇರಿ ಅಂದ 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 ಅಕಲು ಇಜ್ಜಿನ ಕಂಬಳ ಇಜ್ಜಿ ಒಂದೇ ಒಂದು ಕಂಬಳ ಬುಡುಪುಜೇರ ಅಕಲು ಖಂಡಿತ ದೇವಸ್ಥಾನದ 7 ಗಂಟೆ ಬಾರಸವನು ಇಂಚ ಬೋಡ ಕಂಬಳ ಶುರುವನ ಅಕ್ಕಲು ಇಜ್ಜಿಂದ ಏರ್ಲಜ್ಜಿ ಮೊಕ್ಕಳು ಮಾತೈತೆ ಒಂದಿ ಗಲ್ಗೆ ಬತ್ತು ಪೋವೇರಿ ಅಕ್ಕಲು ಪರ್ಮನೆಂಟ್ ಅಕ್ಕಲು ಪರ್ಮನೆಂಟ್ ಗಿರಾಕಿಲು ಬೊಕ್ಕ ಅಕ್ಕಲು ಕೊನೋಡತ್ತೆ ಅಕ್ಕಲು ಪೋಪುಜೇರಿ ಜಗತ್ತು ಪಣ್ಣೆ ಐನೇ ಸುಧಾಕರ್ ಶೆಟ್ರೆ ನರಮ್ಮಣ್ಣಿಂದ ಪಣ್ಣೆ ಇಟ್ಟು ಒಂದೊಂಜಿ ಅಂಶನು ದೇವರು ಒರಿಯರು ಎಡ್ದೀತಿನಿಗೆ ಒಂದೊಂಜಿ ಅಂಶನು ಅಂದ ಒರಿಯರು ದೇವರು ದೀತಿರಿಗೆ ಮಾತೆಲ್ಲ ಕೊರ್ನ ಲೋಕ ದಿವ ಲೋಕ ದಿವೈ
ಅಂಚ ಒಂದೊಂದು ಅಂಶವನ್ನು ಕೊರ್ದು ಒಂಜಿ ಆಡ ಜೀವನಡು ಬದುಕೆರೆ ಒಂಜಿ ಪೈಪೋಟಿದ ನೇನು ಕೊರಿಯರು ಎಂಚಿನ ಯಾನು ಬದುಕು ನೆಂಚ ಯಾನು ಸಾಧನೆ ಮಲ್ಪು ನೆಂಚ ಅಂತ ಪಡ್ಕೊಂಡು ಉಡುಪೇರ ಸಾಧನೆ ಬಕ್ಕ ಮಲ್ಪುಗ ವಿಜಯ ಪ್ರಸಾದ್ ನೆರೆದಕ್ಕಲು ಜಯ ಕೆರೆಟ್ ಜಪ್ಪು ಮನ್ಕು ತೋಟ ಗೊತ್ತು ತಕ್ಕಲು ಬಿಡ್ಪೇರ ವಿಜಯ ಪ್ರಸಾದ್ ನಿರದಕ್ಕಲು ಜಯ ಕೆರೆಟ್ ಜಪ್ಪು ಮನ್ಕು ತೋಟ ಗೊತ್ತು ತಕ್ಕಲು ಬಲ್ಲದ ಬಲ್ಲ ವಿಭಾಗದ ಸಾಲು ವಿಜಯ ಕರೆತ ವಿಜಯ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರು 2ನೇ ನಂಬರ್ನಲ್ಲೂ 12-03-13-33 ವಿಜಯ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ನಲ್ಲೂ ಕೊಳೂರು ಬೈಯಲ್ ದಕ್ಲು ಬರ್ತಾರನ್ನ ನಂದಳಿಕೆ ದಕ್ಲು ಅಲ್ಲಾರ ಬಲೆ ನಂದಳಿಕೆ ಬತ್ತೀರ ಕೊಳೂರು ದಕ್ಲು ಬರ್ತಾರೆ ನಂದಳಿಕೆ ದಕ್ಲು ಬರೋಡು ನೆತ್ತ ಬೆರೀಗ ನಾವೆರ್ದು ಎಲ್ಲಿಯಾಗಲು ನಮ್ಮ ಜವನೇರ ಕಂಬಳ ಟೀಮ್ ಕಾಂತಾವರ ಮುಡಿಮಾರ ರಘುನಾಥ್ ದೇವಾಡಿಗೆರ್ನ 2ನೇ ನಂಬರ್ದಲ್ಲೂ ಕಾರಿಂಜ ಮುಡಾಲ್ ಗುತ್ತದಕ್ಕಲ್ಲ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಎ ಕಡಾರಿ ಮಾಳಿಗೆ ಮನೆ ವಾಮಂಜೂರು ತಿರುವೈಲು ಗುತ್ತು ದಕ್ಕೇರ ಬಾಳು ಬಾಳೆ ಪುಣಿ ಗುತ್ತು. ಹಲೋ ಓ ಎಲ್ಲ ಬೈಯಾಡು ಹಾ ಸುವರ್ಣ ಚಾನೆಲ್ ಕಾಂತಾರ ಸಿನಿಮಾ ಉಂಡು ಅಂದ ಏತು ಬರ್ತವ 5 ಗಂಟೆಗೆ ತೋಜುಂಡು 5 ಗಂಟೆಗೆ ಅಂಚ ಸುಮಾರು ಜನ ಅಣ್ಣ ನಂದಳಿಕೆ ದಕ್ಕಲು ಬಲೆ ಅಬ್ಬಾ ಹತ್ತು ಪಾಂಡಿಜಿನ ಬರ್ತಾರ ಮರ ಸುಮಾರು ಜನ ಕುಜಲ್ ಇಜ್ಜನ್ನೋಕಲ್ ಮಾತ ಕಾಡ್ ಒಂದು ಸೊಪ್ಪು ತಿಕ್ಕದು ಏನು ಕುಜಲ್ ಮಾತ ಬತ್ತಿನ ಸಂಗತಿಲ್ ಮಾತ ಆತ ಕಾಂತಾರ ಸಿನಿಮಾ ರಿಲೀಸ್ ಆಯ್ಬೊಕ್ಕ ಅಂದ್ ಒಂದು ಜನ ಕುಜಲ್ ಬತ್ತಿನ ಇಜ್ಜಿ ಇತ್ತು ನಾವೆಲ್ಲ ಬೋಂಡ ಪೋತಿ ನಾವು ಓಡೆ ಪೋತು ನಿಂದೆ ಇಜ್ಜಿ ಅಂಚ ಸುಮಾರು ಜನ ಈ ಟಾಕೀಸ್ ಬಂದೆ ಕುರೆಪೆಟ್ಟು ಮಲ್ತನ ಕುಳುಳ್ಳೇರು ಅಂಚ ಎಲ್ಲ ಎಂಡಲ್ಲ ತೂಲೆ 5 ಗಂಟೆಗೆ ಸಿನಿಮಾ ಉಂಡು ಅವು ದಾಯೇ ತೂವಡು ಪಂಡ ಆ ಸಿನಿಮಾಡು ಸುಮಾರು ವಿಚಾರಗಳು ನಮ್ಮ ಜೀವನಕ್ಕೆ ಅಳವಡಿಕೆ ಮಲ್ಪನಂಚಿನ ವಿಚಾರಗಳು ಉಲ್ಲ ನಂದಳಿಕೆ ದಕ್ಲು ಬರ್ತಾರಣ್ಣ ಅವು ಮುರಾಣಿದ ಕಂಬಳಡು ಏರ ಪಂಡಿರಿಗೆ ರಾಜವಣ್ಣ ಇಜ್ಜಾಂಡ ಅವ್ರು ಕಾಂತಾರದ ಸುದ್ದಿ ಪಾತಿರ್ದು ಯಾನ ಇಟ್ಟು ಉಲ್ಲೆ ಅಂದ ಎನ್ನ ಹೆಗ್ಗಳಿಕೆ ಯಾನ್ ಪಣೊಂದು ಇಜ್ಜಿ ಅಂಡ ಲೋಕ ಮೆಚ್ಚುನಂಚಿತ್ತನ ಒಂದು ಸಂಗತಿ ಆತಂಡವು ಮುರಾಣಿ ಅಮೆರಿಕದಾರು ವರ್ತಿ ಪುತ್ತೂರು ಕಂಬಳಕ್ಕೆ ಬತ್ತೀರು ಅಂದ ಏನನ್ನ ಏರ ಗುರ್ತ ಮಲ್ತು ಕೊರಿಯರು ಆ ಪೊಣ್ಣು ಮಗಳು ಓಂದು ಬಂದು ಸೌಂಡ್ ಮಲ್ತು ಆ ಆಕ್ಷನ್ ಮಲ್ತೊಂದುಲ್ಲೇರು ಅಪ್ಪಗ ನಮ್ಮ ಕರಾವಳಿ ಜಿಲ್ಲೆದ ಒಂದು ಸಂಸ್ಕೃತಿ ಇಲ್ಲಿ ಅಮೆರಿಕದ ಲೆಕ್ಕಂತ ಊರುಡ್ಲ ಒಂದು ಇಫೆಕ್ಟ್ ಆತ ನನ್ ಪಂಡ ನಮ್ಮ ಮಣ್ಣದ ಶಕ್ತಿದಾದ ನಮ್ಮ ದೈವಲ್ನ ಶಕ್ತಿದಾದ ಕಾಂತಾರದ ದೈವಲು ಅಮೆರಿಕಾಗಲ ಪೋತ ಅನ್ಪಂಡ ದೈವಲ ಆತ ಪ್ರಬಲ ಉಲ್ಲ ಅನ್ಪಂಡ ಅಂಡ ಏರೆಗಳ ಖುಷಿ ಆತ ಈ ಮೂಲ ಮಾತ್ರ ನಮ್ಮ ದೈವಲ್ನ ಶಕ್ತಿದಾದ ನಮಗೆ ಗೊತ್ತುಜ್ಜಿ ಇನ್ನೇ ಆ ಸಿನಿಮಾದ ಮುಖಾಂತರ ಇನ್ ಕಂಬಳ ಇಪ್ಪರೆ ಯಾರು ಈ ದೈವಲ್ನ ಕಾರ್ನಿಕಲ್ ಮತ್ತೆ ಇಪ್ಪರೆ ಯಾರು ಇನ್ನು ಪ್ರಪಂಚದ ಆದ್ಯಂತ ಅವೊಂದು ಸಂಗತಿ ಮಲ್ತನೊಂದು ಪಂಡ ನಮ್ಮ ಕರಾವಳಿ ಜಿಲ್ಲೆ ಅಂದ್ ಪಂಪನವು ಒಂದು ಪರಶುರಾಮನ ಶಿಷ್ಯರು ಉಂಡಾತಿನ ಜಿಲ್ಲೆ ನೇಕು ರೋಗ ಬಾಧೆಲ್ಲ ಬರ್ತೀವಿ ಕೊರೋನಾ ಲೆಕ್ಕಂತ ನಾವು ನೂಕದ ಬಾರದ ಕಡಪಡುವ ಹಂಚಿ ಇದ ನಂದಳಿಕೆ ದಕ್ಕಲು ಬತ್ತಿ ಸೇರತ್ತ ನಾನು ತಾಮಣ್ಣಂದು ಕತೆ ಅಂದೆ ಈ ಜನ ಮುಗುರು ತೆಲ್ಕಿ ತೆಲ್ಪುಂಡು ಇತ್ತ ಐನೇ ಪಣ್ಪುಣತ್ತನಮ್ಮ ಪಣ್ಪುಣ್ಣ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಪುದಾರಿ ಪಣ್ಣೋಡ್ಚ ಪಣ್ಣೋಡು ಜವಾಬ್ದಾರಿ ಮೊಕ್ಕಲಿಗಿಜ್ಜ ದಾಮಣ್ಣನ ಪುದಾರ ಬಂಡ ಆಪುಂಡವು ಪಣ್ಣಿದಾಯ ನಿಕ್ಲೇನು ನಿಖಲ್ ಒಟ್ಟಿಗೆ ಬತ್ತಿಂದಾಯ ನಿಖಲಿಗೆ ಜವಾಬ್ದಾರಿ ಸಂತಾನ ಇಜ್ಜ ಆರು ಪಾಪ ಆರ್ನಾತಿಗೆ ಎನ್ನ ಪುದಾರ ಪಣ್ಪೇರತ್ತವಳು ಎನ್ನು ರಾಯ ಇಜ್ಜ ಮಿಸ್ಟೇಕ್ ಎನ್ನ ಬಟ್ಟೆ ಪಣ್ಪೇನು ಮಿಸ್ಟೇಕ್ ಏರ್ನಂದು ಬತ್ತೀರಾ ಇಜ್ಜಿ
ಇರ್ಲ ಹೊರ ಪಕ್ಕ ಈ BSNL ಲೆಕ್ಕ ತಾಗುನೇ ಫೋನು ತಾಗೆರೆ ಮೂಲು ಏತು ಜನತ ತಾಗೊಂಡ ಅವಗಿರೇ ಗೊತ್ತುಂಡ ಆ ಮೇಡ್ದು ಪೂರಗೆ ಬಿಗರೋಡಿ ಅನ್ನು ಅಂದಪ್ಪ ಅಣ್ಣ ನಂದಳಿಕೆ ಬರ್ತಾರ ಎನ್ನ ಚಾರ್ ಏತ್ ಹೊರತು ಹೋಯ್ತ ಕರೆಕ್ ಹೊರೊಂದು ಹೆಂಗೆ ಗೊತ್ತಿಜ್ಜಿ ಚಾಯರ್ ಬೂರ್ನ ಕತೆ ಎಂಚ ಮಂಜೇಶ್ವರ ಬೂರ್ಲೆಕ್ಕ ಪಾಣೇರದ ಕಂಬ್ಲಡ್ ಮಂಜೇಶ್ವರ ಪಾಣೇರ್ ಪುರ ಅಂದು ಪಾಣೇರದ ಕಂಬ್ಲಡ್ ಎಂಚ ಗೊತ್ತು ನೀರಿಗೆ ಕಾಡು ಬೆಟ್ಲ ಕಂಕನ ಇಡ್ಲ ಸಾಲು ಅಂದು ದಿವಾಕರ್ ರೈಕಲು ಅರೆ ನೀ ನಮ್ಮೊಟ್ಟು ಇದ್ದೇರು ಅಂದು ಕಾಡು ಬೆಟ್ಟದವ್ರಲ್ಲಿ ಇದ್ದೇರು ಕಂಕನ ಹಿಡ್ತಾರೆ ಇದ್ದೇರು ಎರ್ಲು ಮಂಜೊಟ್ಟಿಗೆ ಬತ್ತ ಆತನು ಈ ರಸ್ರಿ ಕಸು ಪಲ್ಟಿ ಆತನು ಅಂದು ಸಮಾನ ಪನ್ನೀರು ಒಂಜಿ ಯಾನು ಒಂಜಿ ಎನ್ನು ಸುಧಾಕರ್ ಶೆಟ್ರ ಆ ಕಾಲುಡು ರಡ್ಡು ಎರ್ಲೇನ ಯಜಮಾನ್ರು ನೋಕ್ಲೈನ್ ಒತ್ತೊಂಡಿರ್ತುಲೆ ಅದೇ ತಾಯ್ ಬಂಡ ತೋಜಿ ಅಂದ್ರೆ ರೆಫ್ರೇನೆ ಪನ್ಪುನ ಹಿಂಚಿ ಆಯ್ಲೆ ಮಗರದ ಆತಂಡ ಹಂಚಿ ಮೈಕ್ ಸಮೇತ ಅಲ್ತೆ ಜತೊಂದು ಮಣ್ಣಿಗೆ ಅಂದ ಕುರ್ಸು ಪೂರ್ಣಗ ಮನುಷ್ಯ ಕುತ್ತಗಂಡ ಅದಿ ಪುಡಜ್ಜ ಆ ಪೊರ್ತುಗ ಒಂಜಿ ಫ್ಲಾಶ್ ಆಯ್ನ ಅವಲಿ ಆತ ಅವು ದಿವಾಕರ್ ರೈ ಬಣ್ಣಿ ಅಂದ್ ಇನ್ನು ದಾನೇಲಿ ನಮ್ಮದ ಒಂಚೂರು ಸತ್ತು ಐತಿಂಡ ದಿವಾಕರ್ ರೈಕಲ್ನ ಕೊಡುಗೆ ಅಂದ್ ಆ ಪರಿಸ್ಥಿತಿ ಜಡ್ಜ್ಮೆಂಟ್ ಕೊರಪುನ ಸಂಗತಿ ಕುಲೊಂದಿನ ಚೇರ್ ಪಲ್ಟಿ ಅನ್ನಗಲ್ಲ ಸಮ ಕೊರೊಂದರಿಗೆ ತೋಜಿನ ತುಲೆ ಅವು ನಿಜವಾಯಿನ ಒಂದು ತೀರ್ಪುಗಾರ ಏನ್ ಪಂಪಿನಿ ಖಂಡಿತ ಮಾತಾಡಿಗಳ ಕೊಂಬೂರಿ ಪೆರಾಪುಂಡ ಆಪುಂಡ ಓಲಾ ಗಾಲಿ ಪೋ ಉರಿಪುನಾಗ ಅದೇ ಉರಿಪುನೇನೆ ಉರಿಪುಡ ಇದೆ ಉರಿಪುನೇನೆ ಉರಿಪುಡು ಅದಕ್ಕೆ ಪ್ರಾಕ್ಟೀಸ್ ಬೋರ್ಡು ಅಂದ್ ಕಂಕನಾಡಿದ ಕೊಂಬು ಇರ ಗೊತ್ತುಂಡು ಅಂದ್ ಕಂಕನಾಡಿದ ಕೊಂಬುದ ಸೌಂಡ್ ಎಂಚ ಅನ್ಪಂಡ ಇರೆಗೆ ಅವು ಇರೆಗೆ ಟಕ್ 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 ಕಟ್ಟು ಮಲ್ತು ಕೊರ್ಲೆಕ್ಕ ಅಂದ್ ಓಲೋ ಒಂದು ಸಬೆಟ್ ಉರ್ತು ಅಂದ್ರೆ ನಾವು ಪಣುವಂತಾವು ಕಂಕನಾಡಿದ ಕೊಂಬು ಒಂದು ಕಂಕನಾಡಿದ ಕೊಂಬು ಫೇಮಸ್ ಕೊಂಬು ಅಂಡ ಕೊಂಬು ಉರಿಪುನಾರು ಏತ್ ಸೌಜನ್ಯದ ಮನುಷ್ಯ ಏನ್ ಪಂಡ ಏನಾರ ನಮ್ಮ ಊರದ ದೇವಸ್ಥಾನದ ಜಾತ್ರೆಗೆ ಬರ್ರೆ ಬಂಡೇರೇನು ಬತ್ತೇರ ನಂದಿರ್ಕದವರು ಬತ್ತೇರು ಬನ್ನ ಗೊತ್ತಾಂಡ ಇದಕ್ಕೆ ಗೊತ್ತಾವಡ ನೌಲೇನ್ ಚೇಪು ಮುಲ್ತ ಪರಿಸ್ಥಿತಿ ಎಂಚೇಪು ಅಂಚ ಈತ ವಿನಯ ಇತ್ತನ ಒಂಜಿ ಮನುಷ್ಯ ಆ ಕೊಂಬೂರಿ ಪುಣ ಇತ್ತ ಆರ್ನ ವಿದ್ವತ್ತೆ ಎಂಚ ಅಂದ್ ಕೇಂಡ ಇನ್ನು ಬೊಕ್ಕದ ಇನ್ನು ಕಲ್ಪೋಡು ನಾವಿರದ ಎಲ್ಲರೂ ಬರೋಡು ಗೇಟ್ ದಾಡೆ ಬತ್ತಿಜರ ಇಜ್ಜಿ ಆಗ್ಲೇದಾನೆ ಬರ್ರಿ ದಾದನಪ್ಪ ನಮ್ಮ ಜವನೇರ ಕಂಬಳ ಟೀಮು ಕಾಂತಾವರ ಅಂಬಡಿ ಮಾರು ಕಾರಿಂಜ ಮೂಡಾಲ್ ಗುತ್ತು ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಕಡಾರಿ ಮಾಳಿಗೆ ಮನೆ ವಾಮಂಜೂರು ತಿರುವೇಲಿ ಗುತ್ತು ದಕ್ಕೇರ ಬಾಳು ಬಾಳಪುಣಿ ಗುತ್ತು ಬರುಡು ಕರೆಕ್ ಬಲೆ ಹಲೋ ಓ ನಾಯರ್ದು ಎಲ್ಲಿಯಾರ ಸಾಲದ ಬಿರಿಕೇರಿಗೆ ಸಾಲ ಬಲ್ಲದ ಎಲ್ಲಿಯಾ ಬಲ್ಲದ ಎಲ್ಲಿ ಹಾಕಲು ಬಲ್ಲದಲ್ಲಿ ನಾಯರ ಮಲ್ಲನ ಅಂಜಾವಂದ ಹೌದು ಇದು ಎಂಚ ಪರಂಜೆ ಈ ಕಡೆ ಎಂಚ ಬಂತಾರನ್ನು ಗೊತ್ತುಜ್ಜಿ ಅವು ಯಾಲ ಮುಲ್ಪ ಇದ್ದಾನೆ ಈ ಕಡೆ ಅಂಚ ಎಂಚ ಬಂತೇರನ್ನು ಗೊತ್ತಿಜ್ಜಿ ಎಂಚ ಬಂತೇರು ಬಲ್ಲದ ಎಲ್ಲಿದೆ ಮಲ್ಪಗ ಹಲೋ ನಾವಿರದ ಮಲ್ಲ ಮಲ್ಪಗ ಅಂದ್ ಹೌದು ಬಲ್ಲದ ಎಲ್ಲಿ ಹಾಕ್ಲಿತ್ತೆ ಸಾಲ ಅದು ಬೋಯ್ನಾತ ಅಂತ ನಾಯರದ ಮಲ್ಲೇನೆ ಮಲ್ಪಗ ನಾಯರದ ಎಲ್ಲಿ ಸಾಲದ ಬರೀಕ ನಾಯರದ ಮಲ್ಲೇರ ಸಾಲು ಅಂದ್ ನಾಳೆ ಸಾಲಿಪ್ಪುನು ಕೊಂಚ ಬಲ್ಲದ ಉಂಟು ಒಂದು ಅದು 4 ಸಾಲ ನಾಯರದ ಎಲ್ಲಿ ಉಂಟು ಹಲೋ ನಾಯರದ ಎಲ್ಲರೂ ಸಾಲದ ಬರೀಕ ನಾವಿರದ ಮಲ್ಲೇರನ ಸಾಲು ಅಂದ್ ನಾವಿರದ ಎಲ್ಲೆಲ್ಲ ಸಾಲದ ಬರೀಕ 4 ಸಾಲದ ಬರೀಕ ನಾವಿರದ ಎಲ್ಲಿ 4 ಸಾಲಿಪುರು 4 ಸಾಲ ಆತಂದು ಒಂಜಿ 20 ಮಿನಿಟ್ದ ಪುರ್ಸೊತ್ತುಂಡು ನಾನು ನನಕ್ಲೇಗೆ ನಾವಿರದ ಮಲ್ಲೇರ್ಲು ತಾರಾದಿ ತರಕ್ ಬರಡು ಜಪ್ಪ ಮಂಕು ತೋಟ ಗುತ್ತು ಎ 20 ಪಾಣಿಲ ಎ ಬೋಳದ ಗುತ್ತು ಬಿ ಕನ್ನಡತ್ಯಾರು ಸಿದ್ದಗಟ್ಟೆ ಪೊಡುಂಬ 20 ಪಾಣಿಲ ಮಾಣಿಸಾಗು ಜಪ್ಪ ಮಂಕು ತೋಟ ಗುತ್ತು ಬಿ ಜಯ ವಿಜಯ ಜೋಡುಕರೆ ಕಂಬಳ ಸ್ಫುಟಾಗ ಬಿಜೆಪಿ ಹಿಂದುಳಿದ ಮೋರ್ಚಾದ ಕಾರ್ಯದರ್ಶಿಯಾನ ದೀಪಕ್ ತಂದೊಳಿಗೆ ಬೈದರಿ ಮೇರೆಗೆ ಆತ್ಮೀಯವಾದ ಸ್ವಾಗತವನ್ನು ಕೋರೊಂದಿಲ್ಲ
ಮರೆಗೆ ಎಂಗ್ಲನ ಸಮಿತಿ ಪುಷ್ಪರಾಜ್ ಅಮೀನ್ ಬತಾರೇನು ಶಾಲು ಪಾಡ್ದು ಗೌರವ ಮಲ್ಪಡಲು ವಿನಂತಿ ಮಂತೊಂದಲ್ಲ ಸಂಕಪಣ್ಣದಲ್ಲಿ ಅಡ್ಡಬಲಯದಲ್ಲಿ ಇಷ್ಟು ಕೊರ್ಜಾರ ಲೆಪ್ಲೆ ಲೆಪ್ಲೆ ಎಂದಾಲ ಸುದ್ದಿ ಇಜ್ಜಿ ಅಡ್ಡಬಲ ಲೆಪ್ಪೇಜಿ ಆರ್ನ ಮೂಲಕ ಕತೆ ಗೊತ್ತುಂಡ ಪಲ್ಲೆಗೆ ಅಡ್ಡಬಲ ಲೆಪ್ಪರೇಜಿ ವಾ ದಾಯ್ತೆ ರಾಜವಣ್ಣ ಓ ಉಲ್ಲರತ್ತ ಬಚಾವ್ ಬಲೆ ನಿಕುಲ್ ಬಲೆ ಬಲೆ ರಡ್ಡು ಬಲ್ಲ ಆ ವಾ ವಾ ರಡ್ಡು ಬಲ್ಲಕಲ್ಲ ಬಿಟ್ರಿಗೆ ಒಂದು ಜಾಗ್ರತೆ ಹೋಲ್ತು ಹಲೋ ಓ ನಾವಿರದ ಮಲ್ಲ ಸಾಲ ಅದು ಬಲ್ಲದ ಇಲ್ಲಿ ಸಾಲ ಉಂಡತೆ ಉಂಡು ಅವು ಸುರುತ ಸಾಲ ಅಷ್ಟಕ್ಕೆ ಮಲ್ಪಡುಂದ ಆತೆ ಹಾ ತೂಕ ತೂಕೊಂಡ್ಲಿ ಅವ್ರ ತೂಕ ಸುರೂತ ಸಾಲ ಕೇರಿಗ ಅಂದ ಅಂಜನ ಸುರೂತ ಸಾಲಗೆ ಬಲ್ಲದ ಎಲ್ಲಿಯ ಕಟೀಲು ಕೊಡೆತ್ತೂರ್ದಕುಲ್ಲ ಬೆಳುವಾಯಿ ಪರೋಡಿ ಬಿ ಎರಡನೇ ಸಾಲಿಗೆ ಶ್ರೀ ವಿಷ್ಣುಮೂರ್ತಿ ವಿದೇವತ ಬಿಳಿಯೂರು ಮೇಗಿನ ಮನೆ ದಕುಲ್ಲ ನರಿಕೊಮ್ಮು ಕೆದ್ದೆಲ್ಲಕುಲ್ಲ ಮೋಜಿನ ಸಾಲಿಗೆ ತುಂಬೆ ಮುಂಡಾಜಿದಕುಲ್ಲ ಬೊಂಡಂತಿಲ ಪೆಜತ್ತೊಟ್ಟದಕುಲ್ಲ ನಾಲ್ಕನೇ ಸಾಲಿಗೆ ಕುರ್ನಾಡು ಗುತ್ತಲ ಮುಡುಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರ್ದಕುಲ್ಲ ಹೊರಡು ಹಲೋ ಬಿಡ್ಪೇರ ಇದು ಬಕ್ಕ ಅಂದಪ್ಪ ಬಾರಿ ಅರ್ಜೆಂಟ್ ಉಳ್ಳೇರು ಮಕ್ಕಳು ಬಕ್ಕ ಕುಳೂರು PL ಶೆಟ್ಟರ್ 2ನೇ ನಂಬರ್ದರ್ಲು ಜಯ ವಿಜಯ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರು 1ನೇ ನಂಬರ್ದರ್ಲು ಬಿಡ್ಪೇರ ಪ್ರಯತ್ನ ಆಯ್ಜಿ ಪನ್ಲೆ ಅಂಬೆ ಆಡ್ಲು ಓ ಆಯ್ಜಿ నేను పంపిజితే అదే పంపిని అవు అవు దయవండి అత పుర్తుండా ఇది జంబి పడ్డారు ಐಕ ಮತ ಭಾರಿ ಕ್ರಮ ಮತ ಮಲ್ಪೆರುಂಡು ಬೇತೆ ಭಾರಿ ಕ್ರಮ ಜಪ್ಪ ದುಂಬುದ ಲೆಕ್ಕ ದುಂಬು ಮತ ಬೇತೆ ಟಿಕೆಟ್ ಅಂಬಿ ಬಂಡ ಸುದ್ದಿಗೆ ಒಪ್ಪುಜರು ಅಂತ ಕರೆಕ್ಟ್ ಅಂಬಿ ಬಂಡ ನೀರು ತೇತದು ಐನ್ ದೆಕ್ಕುನ ಮತ ಕ್ರಮ ತುಂಡ ಇರ್ಲೇನು ಏತ್ ಮೇನತ್ ಮಲ್ಪೆರ್ನೆ ನೋಡು ಎತ್ತ ಬಿಡ್ಪೇರು ಅವು ಹಲೋ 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 ಬಿಡ್ಪೇರು ಹಲೋ ಬಿಡಪ್ಪ ಆವು ಏಪ್ಪ ಇತ್ತೇನೆ ಆಂಡಪ್ಪ
ಕೋಳೂರು ಪೈಯಲ್ಲಿ PR ಶೆಟ್ಟರ್ 2ನೇ ನಂಬರ್ದವರು, ಜಯ ಕ್ಯಾರೆಟ್ ವಿಜಯ ಕ್ಯಾರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದರ್ಲು ಜಯ ಕರೆತ ಕೋಳೂರು ಪೈಯಲು PR ಶೆಟ್ಟರ್ 2ನೇ ನಂಬರ್ದರ್ಲು 12:49 12:67. ಬಲೆ ನಮ್ಮ ಜವನಿಯರ ಕಮಲ ಟೀಮ್ ತಗೊಳ್ಳ ಕಾಂತ ಅವರ ಮಡಿ ಮಾರ್ದಕೊಳ್ಳ ಬಲೆ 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 ಕಾಂತ ಬಲೆ. ಹಲೋ 13 ವರ್ಷದ ಜಪ್ಪಿನ ಮುಗರ್ದು ಜಯ ಜೋಡುಕರೆ ಕಂಬಳ ಕೂಟೋಡು ಅಡ್ಡಪಲಾದಿ ವಿಭಾಗಗಳು ಆದ್ಯತೆಯರಲು ಕೂಟೋಡು ಪಾಲ್ಪಡೆದ ಕರೆದಪ್ಪರೆ ಚೀಟಿದಪ್ಪರೆ ಬೆಳುವಾಯಿ ಮುರುಕತ್ ಬಲ್ಕ ರಿಯಾನ್ ರೋಲ್ಸನ್ ಪಾಯ್ಸರ್ ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟಿಯಾಳ್ರು ಮೂರರ ಗಿರೀಶ್ ಆಳ್ವೀರ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ಹಂಕರ್ಜಾಲು ಬಿ ಎರ್ ಪರವಾದ ಹಂಕರ್ಜಾಲ್ ದಿವಾಕರ್ ಬಿರ್ಮಣ್ ಶೆಟ್ರ್ ದೈದಿದ್ ಬರೋಣ ಬೆಳುವಾಯಿ ಮುರುಕತ್ ಬಲ್ಕೆ ಪೆರಿಯಾವ್ ಗೊತ್ತು ಮೋರ್ಲ ಬೋಳಾರ ಹಂಕರ್ಜಾಲು ಹಂಕರ್ಜಾಲು ಬಿ. ಕರೆಕ್ಟ್ ದಾರ ಒಂದಲ್ಲರು ವಿಜಯ ಕರೆಕ್ಟ್ ನಮ್ಮ ಜವನಿಯರ ಕಂಬಳ ಟೀಮ್ ದಾಖಲು ಜಯ ಕರೆಕ್ಟ್ ಕಾಂತ ಅವರ ಮಡಿಮಾರ್ ರಘುನಾಥ್ ದೇವ್ ಅಡಿಗೆರ್ನ 2ನೇ ನಂಬರ್ದೇರ್ಲು ಮತ್ತೆ ಬೆರೀಕ್ ಕಾರಿಂಜೆ ಮೂಡಾಲ್ ಗುತ್ತು ದಾಕುಲ್ಲ ಹೊಕ್ಕ ಅಡಿಗೋಳಿ ಹಕ್ಕೇರಿ ದಾಕುಲ್ಲ ಅಣ್ಣ ಬಲೆ. ಪಟ್ಟೆ ಗುರುಚರಣ್ರ ಅಣ್ಣ ಕರೆಕ್ಟ್ ಬರೋಡ್ಗೆ ಹಲೋ ಏರ್ ಬತ್ತೀರಿ ನಾವಿರದ ಎಲ್ಲಿ 5ನೇ ಸಾಲದವು ನಮ್ಮ ಜವನೇರು ಕಾಂತವರ ಬಡಿ ಮಾರು ಕಾರಿಂಜ ಮೂಡಾಲ್ ಗುತ್ತು ಹಾಕಲ್ಲ ಒಕ್ಕಡಿಗೋಳಿ ಹಕ್ಕೇರಿ ಹಾಕಲ್ಲ ಬಲೆ. ನಮ್ಮ ಜವಣಿಯರ ಕಂಬಳ ಟೀಮ್ ದಾಖಲು ಜಯ ಕರೆಟ್ ಉಳ್ಳೇರು ಜಯ ಕರೆಟ್ ಕಾಂತಾವರ ಅಂಬೋಡಿಮಾರು ರಘುನಾಥ್ ದೇವಾಡಿಗರ್ನ 2ನೇ ನಂಬರ್ದಲ್ಲೂ ನೇತ ಬೇರೆ ಸಾಲ ಕಾರಿಂಜ ಮುಡಾಲ್ ಗೊತ್ತಿಲ್ಲ ಹೊಕ್ಕಾಡಿಗಳು ಹಾಕ್ಯಾರಿ ಏಗಲ ಬತ್ತೀರ ಹೊಕ್ಕಾಡಿಗೋಳಿ ದಾಖಲು ಬತ್ತೇರಿ ಕಾರಿಂಜ ಮೂಡಾಲ್ ಗುತ್ತು ದಾಖಲು ಬತ್ತಾರ ಬತ್ತೇರಿ ಬೋಕ ఆయన ಬೇರೆ ಕಡಾರಿ ಮಾಳಿಗೆ ಮನೆ ವಾ ಮಂಜೂರು ತಿರುವೈಲ್ ಗೊತ್ತು ಫೋಟೋ ಸೋಕ್ ಬರೋಡು ಸೋಕ್ ಇತ್ತನ ಸೋಕ್ ಬರು ಜಿಂದ ಅತ್ತ ದೆಪ್ಪುನ ಇಟ್ಲ ಉಂಡಿ ಅಂದ ಬೊಕ ಮಾತೆರ್ಲ ಫೋಟೋಗ್ರಾಫರ್ ಸತ್ತು ಐಟು ಟೆಕ್ನಿಕ್ ಉಂಡು ಗೊತ್ತುಂಡ ಇರೇ ಎಂಚ ಇರೇ ಆಶ್ರಮೋಹನ್ಗೆ ಅನ್ನ ಪ್ರಶಸ್ತಿ ಬತ್ತನತೆ ಅಂದ ಆ ಫೋಟೋಗ್ರಾಫಿ ಒಂಜಿ ವಿಶೇಷವಾದ ಟೆಕ್ನಿಕಲ್ ವಿಷಯ ಮತ್ತಿಪ್ಪ
ಅಂದು ಇಂದು ಕೆಲವು ಜನ ಮೊಬೈಲ್ ಕೊರಪಾಯ್ತು ಎನ್ನೊಂದು ಪಟದೆ ಪುಳಿ ಅಂದು ಆಯ್ಕೆ ಕೆಪ್ಪರ್ ಸಿಂಗಲಿಕ್ಕೆ ಓಲೋ ಒಂಜಿ ಮುಸುಂಟು ಓಲೋ ಇಪ್ಪುಂಡು ದನ್ನ ಒಂಜಿ ಇಪ್ಪುಂಡು ವಾಯ್ ಪಂಪು ಜನ ಫೋಟೋಗ್ರಫಿಡ್ಲು ಒಂದು ಟೆಕ್ನಿಕಲ್ ವಿಚಾರಲು ಇಪ್ಪುವ ಅವು ಮಲ್ಪುನ ಇಲ್ಲ ಇಂದು ಮಾತಿರ್ಲ ಮರತ್ತ ಬೆಲೆ ಮಲ್ಪಿರತ್ತೆ ಬಿಡ್ಪೇರ ಓ ಓ ಓ ಓ ಹಾ ಬುಡ್ಪುಜರಮ್ಮಲು ಬುಡ್ಪೇರು ಈ ಕಾಷ್ಟ ಶಿಲ್ಪ ಅಂತ ಪಂಪನ ಉಂಡತಿ ಉಂಡು ಬಿಡ್ಪರ ಕಾತ ಗಲಾಟೆದೆ ಅಡೆಗೆ ಪಿರಮಲ್ ಪೆರೇಜ್ ಬೇ ಪಿರಮಲ್ ಪೆರೇಜ್ ಯಾರಿಗೆ ಗೊತ್ತುಂಡು ಹರಿಸಣ್ಣ ಇರ್ದಾಯಿ ನೋಕುನು ಹಲೋ ಓ ಓ ಒಂತೆ ತಡಾಂಡ ಅಂದು ತುರಾಂಡ ಅಂದು ಅಂದ ಸಂಶಯ ಬತ್ತು ನೀರೆಗ್ಲ ಏನ್ ಹೆಕ್ಕಿ ವಾರ ಬೈದೀನ್ ಅಲ್ಲಿ ಅಲ್ಲೇ ನಮ್ಮ ಜವಡೇರ ಕಮ್ಮಳ ಟೀಮ್ ದಕ್ಕಲು ಜಯ ಕರೆಕ್ಟ್ ಕಾಂತ ಅವರು ಅಮ್ಮಡಿ ಮಾರ್ ರಘುನಾಥ್ ದೇವಡಿಗೆ 2ನೇ ನಂಬರ್ದಲ್ಲ ಜಯ ಕರೆತ ಕಾಂತಾವರ ಅಮ್ಮಡಿ ಮಾರು ರಘುನಾಥ್ ದೇವಾಡಿಗೆ 2ನೇ ನಂಬರ್ದಲ್ಲೂ 12:38 ಏರಿಯವು 13:14 ಒಂದು ದೆಪ್ಪುನಲ್ಲ ಎಡ್ಡೆ ನುಂಗುದನ ದೆಪ್ಪುಲ ಬಡ್ಡು ದಾರ ದೆಪ್ಪುಂದಾಯಿ ನಿಕ್ಲಿಗೆ ಪಂಡ ಭಾಷೆದ ಸಂತಾನಜಿ ನಿಕುಲು ಏಪ ಸುಧಾರಣೆ ಅಪರ ಪಣ್ಪುನಾತಿ ಎಡ್ಡೆ ಭಾಷೆ ಮಾತ ಪಣ್ಪುಂಡು ನಿಕ್ಲಿಗೆ ಅಂದಜ ಒಂದಿಜ್ಜಿ ಐನೇ ಪಾರ್ಬನ್ನಗ ಬಲ್ಲ ನಾಯರ ಬುಡ್ಪರತ ಆ ಎರು ಪುರ ತಿರುಗಿ ನಿಕ್ಲೆ ದೊಂಕುಡ ಅಂದ ಮಗ ನಿಕ್ ಗಿಡ ಇರ್ದಾನೆ ಸನ್ನಿ ಅಂದು ದೊಂಕುಡ ವಿಜ್ಜಾತ ಒಂಜಿ ಏತ್ ವರ್ಷದ ಪಕ್ಕ ಬನ್ನೊಂದುಂಡು ಎರು ಮಿತವಾದ ಪಕ್ಕ ಹಾಕೊಡ್ಜಿ ತೊಂದರೆ ಹಾಪುಂಡು ಕಂಬಳದ ಬಗ್ಗೆ ನಲ್ಲ ಆತಂಕಡೆ ಉಲ್ಲಂದ ಪಣೊಂದುಲ್ಲ ನೇನೆ ಎಡ್ಡೆಡ್ಡೆ ಭಾಷೆ ಮತ ಪಂಡ್ಪುಂಡು ನಿಕ್ಲೆ ಅರ್ಥ ಆಪುಜಿನ್ ಪಂಡ ನಿಕುಲು ಏಪ ಬೆರಿತ ಸಾಲ್ದಾರ ಬಲೆ ಕಡಾರಿ ದಕುಲ್ಲ ವಾಮಂಜೂರು ದಕ್ಕೇರ ಬಾಳು ಬಾಳೆಪಣಿ ಗುತ್ತು ಆಯ್ತಾ ಬೆರೀಕ್ ನಾವೆರದ ಮಲ್ಲೇರ್ಲು ಜಪ್ಪ ಮಂಗು ತೋಟ ಗುತ್ತು 20 ಪಾಣಿಲ ಬೋಳದ ಗುತ್ತು ಬಿ ಕನ್ನಡತಿಯಾರು ಸಿದ್ದಗಟ್ಟೆ ಪೊಡುಂಬ 20 ಮಾಣಿಸಾಗು ಜಪ್ಪ ಮಂಗು ತೋಟ ಗುತ್ತು ಬಿ ಬಲೆ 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 ಕೊಡ್ತಾರೆ ಕಾರಂಜ ಮೂಡಾಲು ಗುತ್ತು ವಿಜಯ ಕರೆಕ್ಟ್ ಹೊಕ್ಕಾಡಿ ಗೋಳಿ ಎ ಜಯ ಕರೆತ ಹೊಕ್ಕಾಡಿ ಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟನ 1ನೇ ನಂಬರ್ದಲ್ಲೂ ಹೊಕ್ಕಾಡಿ ಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟನ 1ನೇ ನಂಬರ್ದಲ್ಲೂ 12:65 13:41 ಅಣ್ಣ ಕಡಾರಿ ಮಾಳಿಗೆ ಮನೆ ಎಲ್ಲ ವಾಮಂಜೂರು ತಿರುವಲ್ಲಿ ಗೊತ್ತಲ್ಲ ಬಲೆ ಕಡಾರಿ ಮಾಳಿಗೆ ಮನೆ ವಾಮಂಜೂರು ತಿರುವಲ್ಲಿ ಗೊತ್ತು ದಕ್ಕೇರ ಬಾಳು ಬಾಳೆಪುಣಿ ಗೊತ್ತು ಬತ್ತೇರ ಅಲ್ಲಿ ಒಂಜಿ ಬಲ್ ದಕ್ಕಲು ಬತ್ತೇರ ಅಲ್ಲಿ ಕಡಾರಿ ದಕ್ಕಲು ಬತ್ತೇರ ಅಂದ್ ಬಲೆ ವಾಮಂಜೂರು ಬತ್ತೇರ ಅಡ್ಡ ಬಾಲ್ ದಕ್ಕಲು ಬತ್ತೇರ ನಾಯರದ ಮಲ್ಲೇರ್ಲು ಬೈಚಿ ತಾಕಲು
ನೆದಬರೀಗ ದಕ್ಕೇರ್ ಬಾಳು ಶ್ರೀ ವೇದವ್ಯಾಸ ಕಾಮತ್ತೆರ್ಲ ಬಾಳೆಪುಣ ಗುತ್ತು ಬಿಟ್ಟಲ್ ರೈಕುಲ್ಲ ಬೆಲೆನ ಕರೆಕ್ ಬೆಲೆ ಐದು ಬರೀಗ ನಾವಿರ್ದ ಮಲ್ಲೇರ್ಲು ಜಪ್ಪು ಮಂಕು ತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ನ ಒಂಜ ನಂಬರ್ ದೇರ್ಲ ಇರುವೈಲು ಪಾಂಡ್ಲ ಬಾಡ ಪೂಜಾರನ ಒಂಜ ನಂಬರ್ ದೇರ್ಲ ನಿಖಲ ಬರುಡು ಕರೆಕ್ಟ್ ತರಿ ಬೋಳದ ಗುತ್ತು ಸತೀಶ್ ಶೆಟ್ನ 2 ನಂಬರ್ ದೇರ್ಲ ಕನ್ನಡ ಕೃಷ್ಣ ಶೆಟ್ರಲ್ಲ ಕಡಾರಿ ಮಾಳಿಗೆ ಮನೆ ವೇಕ್ ಪ್ರಭುಕ್ಲರ್ ವಿಜಯ ಕರೆಟುಲ್ಲ ವಿಜಯ ಕರೆಟ್ ವಾಮಂಜೂರು ತಿರುವೆಲಿ ಗೊತ್ತ ವೇನ್ ಚಂದ್ರ ಆಳ್ವೇರ್ ನೆರವುಲ್ಲ ದಾನೇಡು ಓ ದಾನೇಡು ಉಳ್ಳರು ಬತ್ತರು ನಿಖಿಲ ಇಂಜಿನ ವ್ಯವಹಾರ ತಿನ್ನ ಬೊಬ್ಬೆ ಹೊಡ್ರೆಯಲ್ಲಿ ಮಾತ್ರ ಎಲ್ಲ ಬಾತರು ಗುಟ್ಟುಡು ಬೊಬ್ಬೆ ಪಾಡದಿಂದ ಜನ್ಮನೆ ಇತ್ತವು ಹೈವೇಡೆ ಉಂಡ ಅವನ್ ಪೇರು ಮಾರೆ ಬೊಕ್ಕ ಹೈವೇಡೆ ಬೋಡೆ ಹೈವೇಡ್ ಉಂಡು ಮಲ್ಲ ಲಾರಿ ಬರ್ಪುಣಿತ್ತೆ ಬೊಕ್ಕ ನಡತೊಂದೇ ಬೋಡ ಅದೇ ಹೈವೇಡೆ ಅಂದ ಮುಲ್ಪೂರ ಕಿಸೆ ಹೊಟ್ಟೆ ಅಂಡ ಮೊಕ್ಕಲು ಹಿಡ್ದಾದ ಓ ಕಂಬಳಗಳು ಒಂದು ಬೊಡ್ಚಂದ ಪುದರ್ ಬೈದಿನ ಗೊತ್ತುಂಡ ಇರೋದು ಈ ವರ್ಷಡು ಓ ಇಟ್ಟೇರಿ ಸಾಮಾಜಿಕ ಜಾಲತಾಣ ಮತ್ತು ಉಂಡತೆ ಅಂದ ಈ ವರ್ಷಡು ಪುಣ್ಯಾತ್ಮ ಮಲ್ತೀರಿ ಕಂಬಳ ಬಂಡ ದಾದ ಅವಳು ಅಂಚ ಇಂಚ ಲಂಗ್ ಪಟ್ಟೆ ತೊಟ್ಟೆ ಅಂದ ಏತೋ 10 ಜನ ಮಲ್ತನ ಸಮಸ್ಯೆಗೆ ಅಂತ ಈ ಸ್ವಲ್ಪ ಜನ ದೂರ ಉಂಡ ಸುಧಾಕರ್ ಶೆಟ್ರೆ ಆಪುಂಡ ಇದು ಈ ಬರೀಟಿ ಅಂಕಲ್ ಮರ್ಗಿಲ್ ಮತ್ತೆ ಉಳ್ಳೇರತಿ ಉಳ್ಳೇರು ಏತಿ ಎಡ್ಡೆನ್ನಕಲು ಅದೇ ಈರ್ನ ಮರ್ಗಿಲ್ ಇತ್ತನಕಲ ಇರಗೊಂಡು ಸುಧಾರಣೆ ಮಲ್ಪರೆ ಆಪುಜೆ ನಮ್ಮಲ್ಲ ಹೊರರ ಆ ಮರ್ಗಿಲ್ ಇಪ್ಪು ಹೊರರ ನಾಮ ಪತ್ತೆರೆಗೆ ಬೋಡಿತ್ತನಕಲ್ಲ ಗಾತ ಅಂದ ಓ ಅಂದಾಯ ಪಣ್ಣಿ ಬಂಡ ಗೊತ್ತಾದು ಇರೇಗೆ ಬಂಡ ಅಕುಲು ಸುಧಾರಣೆ ಅವಳು ಈ ವ್ಯವಹಾರ ಎಂಚಾಪಣ ಪಂಡ ಓ ಒಂದು ಜನರಲ್ ಗಾನಗ ಇತ್ತ ಬಿಡು ಗವಂದವ್ರ ಬುಂಡ ಕೈದು ಮಲ್ಪತ್ತನಮ್ಮ ಆವು ಇನಿತ್ತ ಲೆಕ್ಕ ಕಂಬಳ ಅಂಡ ಏತ ಕಂಬಳ ಅಲ್ಪಲ್ಲಿ ಏತ ಕಂಬಳ ಮಲ್ಪಲ್ಲಿ ಬೊಕ್ಕ ಪಾತ್ರದ ಅವಕಾಶನೇ ಇಜ್ಜತೆ ಅದೇ ಇದು ಪಾತ್ರನ ತೊಡುಕು ಪಾತ್ರನ ನಮ್ಮ ಎಲ್ಲೂ ಬರೋಂದು ಇತ್ತುಂಡ ಪಾತ್ರದ ಪುರ್ಸೊತ್ತಿ ಕೊರ್ಜಿಂಡ ನಂಗೆ ದಾದ ಮಲ್ಪೆರ ಉಂಡು ಇದು ಪೂರ ರಾಗ ಬಣ್ಣಗ ತಂತು ಕಡ್ಡಿಲೆ ಕಾಂಡು ರಾಜವಣ್ಣ ಓ ರಾಜವಣ್ಣ ಒಂಜಿ ಯಮ ಬೈಕ್ ದಾಂಜಿ ಕೀ ತಿಕ್ಕದಂಡು ಏರಾಳ ಮಿಸ್ ಆದಿತ್ತಿನ ಮೂಲು ಎಂಸಿ ಬಾಳೆಪುಣಿ ಗೊತ್ತು ತಕ್ಕಲು ಮಂತ್ರ ಎಂದೆ ತೊಂಬೋಲೆ ಆರಿಪ್ಪಡು ಮಾರಾಯರೆ ಈಗೆಲ್ಲ ಬರ್ಪಾಟಿಗೆ ಅಲ್ಲ ಬಿಡ್ತಾರೆ ಕಡಾರಿ ಮಾಳಿಗೆ ಮನೆ ತಕ್ಕಳು ವಿಜಯ ಕರೆಕ್ಟ್ ವಾಮಂಜೂರು ತಿರುವಲ್ಲಿ ಗುತ್ತು ತಕ್ಕಳು ಜಯ ಕರೆತ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕರ್ನರ್ಲು 12:34 13:01. ಹಲೋ ಓ ಅಡ್ಡಪಲಾದಿ ಭಾಗಡ ಆದ್ಯತೆಯಲ್ಲೂ ಕೂಟೋಡು ಭಾಗವಹಿಸಾದ ಅಂದ್ ಸುರೂತ ಸರ್ತಿದ ಸಾಲು ಓ ರಡ್ಡು ಜೊತೆ ಇರ್ಲಿ ಒತ್ತೆ
4 ಜೊತೆ ಇರ್ಲಿಕ್ಕೆ 2 ಸಾಲ್ ಪಲ್ಲೆ ಒತ್ತೆ ಹಾ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಗೆ ಹಾ ಮೋರ್ಲ ಗಿರೀಶ್ ಆಳ್ವರೆಗೆ ಹಾ ಸಾಲು ಪಲ್ಲೆ ಹಂಕರ್ಜಾಲ ದಿವಾಕರ್ ಬಿರ್ಮಣ್ ಶೆಟ್ಟರ್ 2 ನಂಬರ್ ಇರಲಿಲ್ಲ ಬೆಳವಾಯಿ ಮುರುಕತ್ ಪಲ್ಕ ರಿಯಾನ ರೋಲ್ಸನ್ ಫಾಯ್ಸರ್ ಇರಲಿಲ್ಲ ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟಿಯಾಲ್ ರೆಗ್ಲ ಹಂಕರ್ಜಾಲ್ ದಿವಾಕರ್ ಬಿರ್ಮಣ್ ಶೆಟ್ಟರ್ 1 ನಂಬರ್ ಇರಲಿಲ್ಲ ಹಲೋ ಓ ನಾವಿರ್ದ ಮಲ್ಲೇರ್ನ ಸಾಲದ ಬಿರಿಕ್ ಹಾ ಮುಕ್ಳಿಗೆ ಹೊರ ಅಕಲಿಗೆ ತಿಕ್ಕದ ಕರೆಕ್ಟ್ ಗಿಡ ಇರ ಒತ್ತಿದಕ್ಲೆ ಓ ಕರೆಯಲ್ಲ ಅವು ಹೊರ ನಾಯರ್ದ ಮಲ್ಲ ಸಾಲದ ಬಿರಿಕ್ ಆದ್ಯತೆ ಎಲ್ಲ ಬರ್ತದೆ ಆಗ್ಲೂ ಒಟ್ಟಿಗೆ ಬರೋಡು ಮಾರೆ ಒರಿ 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 ಒಂಜೊಂಜು ಬರ್ತು ಬರ್ಪೇರು ಅಣ್ಣ ಒಟ್ಟಿಗೆ ಬೋರ್ಡ್ಗಳು ಹಾ ಆಯ್ತಾ ಕರೆ ಬಂಡಿ ಅಡ್ಡಬಲ ಇದಾಗಲ್ಲ ಕರೆ ಬಂಡಿಜಾರು ಕರೆ ಬಂದಿಯಾ ಅಕಲೆ ಗೊತ್ತಿದ್ಯಾ ಅಕ್ಲೆ ಗೀಪು ನಂಕ ಮೂಲ ಕೆಲವು ಮತ್ತ ಜಾಗೃತ ಮಲ್ಪಡ ಆಪುಣ ಅಂಚ ಹಂಕರ್ ದಿವಾಕರ್ ಬಿರ್ಮಣ್ ಶೆಟ್ಟರ್ ವಿಜಯಕರೆ ಜಯಕರೆ ಬೆಳವಾಯಿ ಮುರುಕತ್ ಪಲ್ಕಿಗೆ ವಿಜಯಕರೆ ಹಂಕರ್ ಜಾಲು ಹೇಗೆ ಜಯಕರೆ ಪೆರಿಯಾವ್ ಗೊತ್ತು ಸ್ವಾಮಿ ದೇವರನ್ನೇ ಹಲೋ 13 ವರ್ಷದ ಜಪ್ಪಿನ ಮಗರದ ಜಯ ವಿಜಯ ಜೋಡುಕರೆ ಕಂಬಳ ಕೊಟ್ಟೋಡು ಬಲ್ಲ ಬಲ್ಲ ವಿಭಾಗಗಳು 14 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸಾದ ಅಂದ್ 4 ಜೊತೆಯಲ್ಲಿ ಕೂಟೋಡು ಬರಿದ ಅಂದ್ ಸೆಮಿಫೈನಲ್ ಕರೆದೆತ್ತಾರೆ ಎಂಚ ಕೂಳೂರು ಪೈಯಲ್ಲಿ ಪಿ ಆರ್ ಶೆಟ್ಟರ್ 1 ನಂಬರ್ ಇರಲಿಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರು 2 ನಂಬರ್ ಇರಲಿಲ್ಲ ಬಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2 ನಂಬರ್ ಇರಲಿಲ್ಲ ಕೂಳೂರು ಪೈಯಲ್ಲಿ ಪಿ ಆರ್ ಶೆಟ್ಟರ್ 2 ನಂಬರ್ ಇರಲಿಲ್ಲ ಸೆಮಿಫೈನಲ್ ಕರೆದೆತ್ತಾರೆ ಬರೋಡು ಕೂಳೂರು ಪೈಯಲ್ಲಿ ಎ ನಂದಳಿಕೆ ಬಿ ಬಿಜಾರ್ ಪ್ರಸಾದ್ ಬಿ ಕೂಳೂರು ಪೈಯಲ್ಲಿ ಬಿ ಸುಧಾಕರ್ ಶೆಟ್ರೆ 2 ಗಂಟೆಗೆ ಸೆಮಿಫೈನಲ್ ಕರೆಕ್ಟ್ ನಮ್ಮ ಅಂದ್ ಅತ್ತ ಜಯ ವಿಜಯ ಜೋಡುಗರ ಕಂಬಳ 15 ವರ್ಷದ ಕಂಬಳ 14 ಎಟ್ಟಿತ್ತ ಮನೋಜ್ ಕೊಟ್ಟಾರಿ ಪಾಲ್ಗೊಂಡ್ ಟೆಕ್ಸ್ಟೈಲ್ಸ್ ಮಾಲಕರ ಬೈದರೆ ಆ ವೇದಿಕೆ ಬರಬಹುದಕ್ಕೆ ಅನ್ನೋದಿಲ್ಲ ನನ್ನ ಈ ರಾತ್ರಿಗೆಲ್ಲ ಬರ್ತೀರಿ ಮತ್ತೆ ಬರ್ಪಣಗಳು ಮಕ್ಕಳು ಒಂಚೂರು ಬೇಗ ಬೈದ್ರಿಂದ ಆಯ್ತು ನೆಕ್ ಮಾತ ಕಾರಣ ಉಂಟು ನಮ್ಮ ಕುಡ್ಲದಕ್ಕಳು ಸುಧಾಕರ್ ಶೆಟ್ರೆ ಹಲೋ ಹಲೋ ನಮ್ಮ ಕುಡ್ಲ ಚಾನೆಲ್ದ ಈ ಕ್ಯಾಮರಾದ ಕೈತಲ್ಲಿ ಕುಲ್ದು ಒಂದಾತು ಜನ ಉಳ್ಳರತಿ ಅಂದ್ ಆ ನೀಡಿದ ಇನಿ ಮುಟ್ಟಲ್ಲ ನಮ್ಮ ಕುಡ್ಲದ ಲೀಲಾಕ್ಷಕರ್ ಕೇರ್ದಾದ ವಿಷಯ ಬೇತೆ ಅಂಡ ನೇನು ಜತ ನೋಡು ಕಾತೊಂದು ಕ್ಯಾಮರಾದ ಕೈತಲ್ಲಿ ಕುಲೊಂದು ಕಂಬಳ ಮುಗಿನೇಟ ಇಡೀ ಕಂಬಳದ ಲೈವ್ ತೂಪವಿರತ್ತೆ ಅಂದಪ್ಪ ಪೂರಾ ಸೇರಿದ ಸಭೆಯವರ ಚಪ್ಪಾಳೆ ಕೊರಡಕ್ಲೆಗೆ ಅದೇ ಅವು ನಿಷ್ಠೆ ಅಂದ್ ಕೆಲಸ ಮಾತಿರ್ಲ ಮಲ್ಪಿರು ಸಂಬಳ ಮಾತಿರ್ಲಗೆ ತುಣಿರು ಅಂಡ ಕೆಲಸದ ನಿಷ್ಠೆ ಎಂಚ ಪಂಡ ಆಯ್ತು ಸ್ವಾಮಿ ನಿಷ್ಠೆ ಉಂಡು ಯಾನ್ ಮಲ್ಪನ ಕೆಲಸ ಎರೆಗಳ ತೊಂದರೆ ಬಲ್ಲಿ ಒಂಜಿ ಚೂರು ಲೈವ್ ವ್ಯತ್ಯಾಸ ದಕ್ಕೇರ ಬಾಳು ವೇದಾಸ್ ಕಾಮತರ ಜಯಕರೆಡ್ಡಿ ಬಾಳಪಟ್ಟು ಗುತ್ತದಕ್ಕಳು ವಿಜಯ ಕರೆತ ದಕ್ಕೇರ ಬಾಳು ವೇದವಾಸ್ ಕಾಮತಿರ್ನೆರ್ಲು ದಕ್ಕೇರ ಬಾಳು ಡಿ ವೇದವಾಸ್ ಕಾಮತಿರ್ನೆರ್ಲು 1183 1296 ಜಪ್ಪು ಮಂಕು ತೋಟ ಗುತ್ತದಾಗಲ 20 ಮಾಡಲದಕ್ಕಲ್ಲ ಓಲ್ಲಾರಣ್ಣ ಬಲೆ ಮನೋಜ್ ಕೊಟ್ಟಲ್ಲಿ ಸಾಲು ಪಾಡಲು ಸ್ವಾಗತ ಮಾಡ್ಬೋದು ಕೇಳೋದಲ್ಲೇ ಪ್ರಧಾನ ಕಾರ್ಯದರ್ಶಿ ನೆಚ್ಚಿನ ಉಮೇಶ್ ಅಧಿಕಾರಿ ಅಣ್ಣ ಚಪ್ಪುದಕ್ಕಲ್ಲ 20 ಲಕ್ಕಲ್ಲ ಓಲ್ಲಾರೆ ಬಲೆ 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 ಜಬ್ಬದಾಕಲ್ಲ 20 ಲಕ್ಕಲ್ಲ ಬಲೆ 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 ತಡ ಮಲ್ಪನ ಅರ್ಥ ಇದ್ದೀನಿ ಬಲೆ ಅಣ್ಣ ಜಪ್ಪದಾಕಲು ಬಲೆ ಜಪ್ಪದಾಕಲೆ ಬರಂದಿದ್ದಾರ
ಆರು ಫೋನ್ ಮಲ್ತದೆ ನಾಯಿಗಿನ ಇರ್ಲಿಕ್ಕೆ ನೆರೊಂದುಲ್ಲೇ ರಾಂಡಲ್ಲ ಬತ್ತಿದ್ದೀರಿ ಮಕ್ಕಳು. ಹಲೋ 15 ವರ್ಷದ ಜಪ್ಪಿನ ಮುಗರದ ಜಯ ವಿಜಯ ಜೋಡ್ಕರ ಕಂಬಳ ಕೊಟ್ಟೋಡು ರಾಜವಣ್ಣ ಇರುವ ಇಲ್ಲೇರ್ಲು ಕರೆಕ್ ಬತ್ತ ಬಂದ ಕೊಂಚ ಜವಣಿ ತಿಗೊಂಡೆ ಜವಣಿ ನಡುಟು ತಿಗೊಂಡೆ ಕರೆಕ್ ಕಂಕರೆ ಪೂರಿ ಚಂಡಿ ನನ್ನ ಜೀವ ನೋಡು ಕಂಬಳ ನಂದು ಅಲ್ಪ ಒಂತೋರ್ಚಿ ಆ ಎಲ್ಲೇ ಜೋಕ್ಲಿನ ಮತ ಬತ್ತ ಒಂದೊಂದು ಬರ ಒಂಚೂರು ಜಾಗ್ರತೆ ಮಲ್ಪಲೆ ಈ ಕಂಬಳದ ಉಮೇದಿಡು ಜೋಕುಲು ಎಲ್ಲಿಯನ ಮಲ್ಲ ನನಗೆ ಗೊತ್ತಾಪಜಿ ಬಲೆ ಜಬ್ಬದಕ್ಕಲು ಬಲೆ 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 ಇದಕ್ಕೆ ಒಂದು ನೆನಪುಂಡ ಸುಧಾಕರ್ ಶೆಟ್ರೆ ದಾನೆ ನೆಲ್ಲಿಕಾರ ಕುಂಟಡ್ಕ ಜಿನರಾಜ್ ಶೆಟ್ರೆ ಇರ್ಲು ಮೆಡ್ಲ್ ಹಾಕಿ ಅಂತ ಪನ್ನಾಗ ಕೈಟಿದ್ದನ ಬಾಲಿನೇ ತೀರ್ತಾಕದನಾರು ನೆನಪುಂಡ ಇರೇಗಿ ಓ ಯಾನ ಮೂಲು ಏತ ಜನకు ಉತ್ತರ ಕೊರಡು ಗೊತ್ತುಂಡ ಇದು ಒತ್ತರ ಕೊಡ್ಲಿ ಈ ಮನುವರು ಇಲ್ಲೇತ ಅಂದು ಲೆಪ್ಪುಲೇ ಜೆಪ್ಪುಲೆ ಎಂದು ಉಂತರ ಉಳ್ಳಾರ ಹುಡುಜಿ ನಾನು ಕರೆಕ್ಟ್ ಬಂಗಾರ ಬಾಲೆ ಉಂಡು ಇರ್ಬಾತಾರೆ ಅಲ್ಲಿ ಹಂಚಿಡ್ದು ಬಲೆ ಜಯ ವಿಜಯ ಜೋಡುಕರೆ ಅಣ್ಣ ಬೆರಿತ ಸಾಲದಾರಲು ಬೋಳದ ಗುತ್ತುಪ್ಪಿ ಕನರ್ತ್ಯಾರು ಬಿಲ್ಡರ್ಸ್ ಅಂಡ್ ಅರ್ತ್ ಮೂವರ್ಸ್ ನೇತಾ ಅಧ್ಯಕ್ಷರಾಯಿನ ಪುರುಷೋತ್ತಮ್ ಶೆಟ್ಟಿ ನಮ್ಮ ಜೊತೆ ಆತರಿ ಮೇರೆಗೆ ಕಮಲದ ಕೂಟದ ಪರವಾಗಿ ಹಾಕೊಂಡು ಏತ ಬಂಡಲ ಅರ್ಥಾಪ ಜೊತೆ ಇಂಗ್ಲ ಸಮಿತಿದ ಪ್ರಧಾನ ಸಂಚಾಲಕರಾಯಿನ ಸಂದೇಶ್ ಶೆಟ್ಟಿ ಶಾಲ್ ಪಾಡ್ದು ಗೌರವ ಮನ್ಪಡೊಂದು ವಿನಂತಿ ಬಂತದಿಲ್ಲ. ಅಣ್ಣ ಕೋಳೂರು ಪೊಯ್ಯದಕ್ಕಲ್ಲ ನಂದಳಿಕೆದಕ್ಕಲ್ಲ ಬರೋಡು ಎಂಜಿಗೆ ಬೋಳದ ಗುತ್ತುದಕ್ಕಲ್ಲ ಕನ್ನಡತ್ಯಾರದಕ್ಕಲ್ಲ ಬರೋಡು ಅವು ಅಡೆ ಬರೋಡು ಮುಕ್ಕಳು ಇಡೇ ಬರೋಡು ಅಂದ ಆಯ್ತಾ ಬೆರಿಗೆ ಸಿದ್ಧಗಟ್ಟ ಪಡುಮ ಇರುವಲ್ಲಿ ಪಾಣಿ ಲಬ್ಬಿ ಅತ್ತ ಮಹಣಿ ಸಾಗುವ ಸಮನೆ ಜಪ್ಪು ಮಂಕು ತೋಟ ಗುತ್ತು ಬಿ ಬರೋಡು ಜಪ್ಪು ಮನ್ಕು ತೋಟ ಕೂತು ಸಾಚು ಅನಿಲ್ ಶೆಟ್ಟರ್ 1 ನಂಬರ್ ದಿರ್ಲು ಜಯ ಕರೆಟುಲ್ಲ ವಿಜಯ ಕರೆಟಿ ರೋಯಲ್ ಪಾಣಿಲ ಬಾಡ ಪೂಜಾನ 1 ನಂಬರ್ ದಿರ್ಲು ಅದೇ ಇದು ಪಾತೆರ್ದು ಆತ ಮಲ್ತಾರಿತ್ತೆ ಬುಲ್ದಾಪೆದು ಓ ರಾಮ ಕತೆನೆ ಯಾನ್ ದಾಯ ಇಂಚ ಮಲ್ಪೆರೆ
ಮುಡ್ಪುರ ಎಕಡೆ ಬಂಡಾರು ಇರು ಪಾತಿರ್ದು ಬುಡ್ದ ಈರು ಪಂಡದ ಬಾಯಿ ಮುಚ್ಚೋಡಣ್ಣ ಅಂಬಿ ಬರ್ದಾತ ನೀರು ಅಂಚ ಹಲೋ ಹಲೋ ಓ ದಾದಾ ಉಡುಪರಿಗೆ ಏಪಗೆ ಜಪ್ಪು ಮನ್ಕು ತೋಟ ಗುತ್ತು ಏ ಜಯಕರಟ್ ವಿಜಯ ಕರಟ್ ಇರುವೈಲು ಪಾಣಿಲ ಏ ವಿಜಯ ಕರೆತ್ತ ಇರುವೈಲು ಪಾಣಿಲ ಬಾಳ ಪೂಜಾರನ ಮುಂದಿನ ನಂಬರ್ದಲ್ಲೂ 12-14-13-9 ಹಲೋ ಓ ಬಲ್ಲದ ಮಲ್ಲನ ಸೆಮಿಫೈನಲ್ ಕರೆದಿರ್ತೀರಿ ಎಂಚ ಕೂಳೂರು ಪೈಯಲ್ PR ಶೆಟ್ರ್ 1 ನಂಬರ್ದಲ್ಲಿ ಜಯಕರೆ ವಿಜಯಕರೆ ನಂದಲಕ್ಕೆ ಶ್ರೀಕಾಂತ್ ಭಟ್ರ 2ನೇ ನಂಬರ್ದಲ್ಲಿ ಜಯಕರೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರ್ 2ನೇ ನಂಬರ್ದಲ್ಲಿ ವಿಜಯಕರೆ ಕೂಳೂರು ಪೈಯಲ್ PR ಶೆಟ್ರ್ 2ನೇ ನಂಬರ್ದಲ್ಲಿ ಅಣ್ಣ ಬೋಳದ ಗುತ್ತದಕ್ಕುಲ್ಲ ಕನ್ನಡ ತ್ಯಾರದಕ್ಕುಲ್ಲ ಅಣ್ಣ ಕನ್ನಡ ತ್ಯಾರದಕ್ಕುಲು ಬೈದಾರೆ ಬೋಳದ ಗುತ್ತದಕ್ಕುಲು ಸುಧಾಕರ್ ಶೆಟ್ರೆ ಓ 13ನೇ ವರ್ಷದ ಜಯ ವಿಜಯ ಜೋಡುಕರೆ ಕಂಬಳ ಕೊಟ್ಟೋಡು ನಾಯರದಲ್ಲಿ ವಿಭಾಗದ 20 ಆದ್ಯತೆಯಲ್ಲೂ ಕೂಟೋಡು ಭಾಗವಹಿಸದ ಅಂದು ಎಡಮ ಜೊತೆಯಲ್ಲೂ ಕೂಟೋಡು ವರಿದ ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪರೆ ಚಿಟ್ಟಿದೆಪ್ಪರೆ ಹೊಕ್ಕಾಡಿಗೋಳಿ ಹಕ್ಕೇರಿ BL ಪರವಾದ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ರಿ ಪಣೋಲಿಬಲ್ಲಿ ಬಂಡಾರದ ಮನೆ ಶಿವಾನಂದ ಕುಲಾಲ್ರಿ ಕಾಂತಾವರ ಅಂಬಡಿ ಮಾರು BL ಪರವಾದ ಕಾಂತಾವರ ಅಂಬಡಿ ಮಾರು ರಘುನಾಥ್ ದೇವಾಡಿಗಿರಿ ನಕ್ರ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರ್ರಿ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲು ದಕ್ಕೇರಬಾಳು D ವೇದವ್ಯಾಸ ಕಾಮತಿರ್ ಎಡಮ ಜೊತೆ ಇರಲಿ ಯಜಮಾನರು ಕರೆದೆ ಚಿಟಿದೆ ಬರೋಣ ಹೊಕ್ಕಾಡಿಗೋಳಿ ಹಕ್ಕೇರಿ B ಪಣೋಲಿಬಲ್ಲಿ ಬಂಡಾರದ ಮನೆ ಕಾಂತಾವರ ಅಂಬಡಿ ಮಾರು ನಕ್ರ ಮಹೋದರ ನಿವಾಸ ಕಾಂತಾವರ ಅಂಬಡಿ ಮಾರು B ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಕಡಾರಿ ಮಾಳಿಗೆ ಮನೆ ದಕ್ಕೇರಬಾಳು ಬರ್ಬರೇ ಬಚ್ಚೋ ಓ ಕನ್ನಡ ತ್ಯಾರದಾಕಲು ಬರ್ತದಾರ ಅಣ್ಣ ಬೋಳದ ಗುತ್ತದಾಕಲು ನಾಡಗತ್ತೆ ಓಲ್ಲಾರ ನಿಕ್ಲು ಬಲೆ ಮಗಳೇ ಬಿಡ್ಪಲೆ ಓ ಮಕ್ಕಳನ್ನ ಬಿಡ್ಪಲೆ ಹಾ ಬರ್ತೇರಿ ಹಲೋ ಓ ಸಿದ್ದಕಟ್ಟೆದ ಹೊಕ್ಕಾಡಿಗೋಳಿ ಕಂಬಳದ ಅಧ್ಯಕ್ಷರು ಅವರಿಗೆ ಅಟ್ಟಮುಟ್ಟದ ಜವನಿ ಈತ ಜವಾನಿಯರು ಕಂಬಳ ಮಲ್ಪನೆಟ್ಟು ಎಲ್ಲೇ ಪ್ರಾಯದಾರ ಬೇರೆ 20 ಅತ್ತ ರಶ್ಮಿತ್ ಶೆಟ್ರ್ ಜಪ್ಪನ ಮಗರದ ಜಯ ವಿಜಯ ಜೋಡಕಾರ ಕಂಬಳ ಬೈದೇರು ಶ್ರೀಯುತ ರಶ್ಮಿತ್ ಶೆಟ್ರೇನು ಕಂಬಳ ಸಮಿತ ಪರವಾದ ಕಂಬಳದ ಯಜಮಾನರ ಪರವಾದ ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೋದು
ಒಂಜಿ ಖುಷಿದಾದ ಗೊತ್ತುಂಡೆ ಮೂಲ ಸ್ವಾಗತ ಮಲ್ತ ಓ ಈ ಸ್ವಾಗತ ಮಲ್ತನಕ್ಲ ಧನ್ಯವಾದಗಳು ರಶ್ಮಿತ್ ಶೆಟ್ಟರ್ನ ಬಗ್ಗೆ ರಡ್ಡು ಪಾತೆರ ಪನೋಡು ದಾಯ ಗೊತ್ತುಂಡೆ ಪನ್ಲೆಗೆ ಎಲ್ಲೇ ಪ್ರಾಯದ ಹುಡುಗಿ ಏನ್ ಪಂಡರಿ ಒತ್ತೊಂದು ವಿಷಯನೇ ಒತ್ತೊಂದು ಪಂಡಿ ಅತ್ತೆ ಅದು ಅಂಡ ಓ ಎಲ್ಲೇ ಪ್ರಾಯದ ಹುಡುಗಿ ಮಲ್ಲ ಸಾಧನೆ ಮಲ್ಪನಂಚಿನ ಹುಡುಗಿ ಖಂಡಿತ ಇನಿ ಓ ಅವೇತ ಮಂತ್ರನಕ್ಲೇನ್ ಮತ್ತ ಹೊಕ್ಕಾಳಿಗೋಳಿದಂಚಿನ ಊರುಗು ಅಂದ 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 ಅಡೆಗೆ ಬರ್ಪಾವ್ ಲೆಕ್ಕ ಮಲ್ಪನಂಚಿನ ಒಂದು ತಾಕತ್ತಿತ್ತಿನ ಒಂದು ರಶ್ಮಿತ್ ಶೆಟ್ಟರಿಗೆ ಅವರ ಜೋರಾನ ಚಪ್ಪಾಳೆ ಕೊಡೋಣ ಮಾತಾಡ್ಲ ಕಂಬಳ ಕ್ಷೇತ್ರಡು ಯಾನ್ ಎಕಡೆ ಪಣ್ಣ ಲೆಕ್ಕನೆ ಸುಮಾರು ಯುವ ಜನಾಂಗ ಗವಣೆರ್ ಮಾತ್ರ ಕಂಬಳ ಪಾಲ ಪಡೆಪನ ಕೂಟ ಅಂತ ಪಣದುಲ್ಲೆ ನಿಖಲನೇ ಪ್ರಾಯದ ಒಂದು ಹುಡುಗಿ ಇನಿ ಆ ಒಕ್ಕಾಡಿಗೋಳಿದಂಚಿನ ಊರುಡು ಸಿದ್ದಕಟ್ಟೆ ಪಂಡ ಇಂಕಲ್ನ ಹಳ್ಳಿದ ಊರು ಈ ಊರದ ಕೈತಲವು ಅಂಚಿತ್ತಿನ ಹಳ್ಳಿದ ಊರಿಗೂ ಕರ್ನಾಟಕ ಸರ್ಕಾರದ ಅನೇಕ ಮಂತ್ರಿಗಳ ಮಾತ್ರ ತರ್ಪಾಯಿ ನಂಚಿನ ತಾಕತ್ತಿತ್ತಿನ ಹುಡುಗಿ ಅಂದ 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 ನಾರು ಬಗಲ್ಲ ಒಂದೆರಡು ಬಲ್ದ ಕುಲ್ಲ ಹಲೋ ಈ ಮೊಬೈಲ್ ಟಿವಿ ಕಂಬಳ ತೂಪುನಕಲ್ನ ಒಂದು ಆತಂಕದಾದ ಪಂಡ ಆ ಮರ್ಗಿಲ್ ಹಾಜರೆ ಕೋಲ್ದ ನಿಶಾನ್ ಅಲ್ಪ ಲೈವ್ ದ ಕ್ಯಾಮರಾ ಉಂಡು ಐತೆ ಎದುರುಡು ಯಾರೋ ವಿಡಿಯೋ ಮಲ್ತೊಂತಿರಿಗೆ ಲೈವ್ ತೋಜೊಂದಿಜ್ಜಾಡಿಗೆ ಅಪ್ಪ ಎಂಕಲ್ನ ಸುದೀಪ್ ಫೋನ್ ಬರ್ತಂಡ ಲೈವ್ ಕ್ಯಾಮರಾ ತೋಜೊಂದಿಜ್ಜ ಅಲ್ಪ ಆ ವಿಡಿಯೋ ಲಕ್ಕಲ್ಲೇನು ಈತ ಪನೋಡ್ದು ಬಂದಾಗ ಇರು ಬುಡಿ ಇರನ್ ಪಂಡರ್ ನಮ್ಮ ಆ ಕತೆ ಅದು ಸುದೀಪುಡ ಕುಡಕ್ಕೆ ಎನ್ನಾಗ ಬಂದಿರ ಐತೆ ವಿಡಿಯೋ ತರ್ಬೋದಿಪ್ಪ ರಂಚಿ ಇಂಚಿ ಓ ಬರ್ವೇರು ಮಾರ ಅದಲ್ಲ ಇರಡತ್ತು ಕಾಂತಾವ್ರ ಅಂಬಡಿ ಮಾರ್ದಕ್ಲು ಬರೋಡಿಗೆ ಸಂಕಪಣ್ಣನ ಗಲಾಟೆ ಮುಳು ಅವು ಪಣ್ಪುನ ಕ್ರಮ ಎಂಚ ಪುಂದಿರೆ ಗೊತ್ತುಂಡತಿ ಯಾನೇ ಕಿಸಿಡ್ದಿ ಒಂದು ಕಡಪುಡ ಅಂದ್ ಲೆಕ್ಕ ನಾವೇನು ಮಲ್ಲೇರ ಸಾಲದ ಬೇರೆ ಬಲ್ಲ ಎಲ್ಲೇರ ಸಾಲತೆ ಬಲ್ಲದ ಎಲ್ಯ ಅಂದು ಐಟ್ ಸಾಲ ಚೇಂಜಸ್ ಮಲ್ತುಂದಾರ ಈರು ಬಂತಾರತ್ತೆ ಕಡೆ ಮತ್ತೆ ಎಕ್ಕಡ ಮೂಲು ಮೂಲ್ ಪೈ ನಮ್ಮ ಪಂಡ ಜಾತಿ ಈರೆ ಬಂತನೆ ಕಡೆ ಯಾನ್ ಪನ್ನಲೆಕನೆ ನಂಬರ್ ಪಾಡೋನ್ಲೆ ಬಂಡಾರು ಕಟೀಲ್ ಕೂಡ ತುರ್ದಕ್ಕುಲ್ಲ ಬೆಳವಾಯಿ ಸುರೂತ ಸಾಲದು ಸರಿಯತೆ ಎರಡನೇ ಸಾಲಿಗೆ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆಲ್ಲ ನರಿಕೊಂಬು ಕೆದ್ದೇಲು ಮೂಜಿನ ಸಾಲಿಗೆ ತುಂಬೆ ಮುಂಡಾಜಲ ಬೊಂಡ ಅಂತಿಲ್ಲ ನಾಲ್ನೇ ಸಾಲಿಗೆ ಕುರ್ನಾಡು ಗುತ್ತಲ ಮೂಡುಬಿದ್ರೆ ಹೊಸಬೆಟ್ಟಿಯರಿ ಮಾರು ಬರ್ಕೆ ಯಾನ್ ಯಾಕಡೆ ಬಂತೆ ದೇವರ ಹೊರ ಬಂತಾರೆ ಯಾನ್ ಟೆಸ್ಟ್ ಮಲ್ತ ನೀರು ನೆನೆಪುಂಡ ಜನ್ ಆರು ಏತು ಕುರ್ಸಮಿತ್ತು ಒಂದೇ ಕುರ್ಸಮಿತ್ತ ಒಂದೇ ಕುರ್ಸಮಿತ್ತ ರಡ್ಡು ಕುರ್ಸಮಿತ್ತ ಏತು ಪಣ್ಲೆ ಉಂತುಲೇರು ಈ ರಾಜದಿ ಮೇಲೆ ಉಂಟು ಅಂತೇನೆ
ಇದು ಕಂಬಳ ತೂಪಿನ ಉಮೇದು ಉಂಟು ಎಂಗದಲ್ಲಿ ಬೇಜಾರು ಪಣ್ಣತ್ತು ವಾ ಯಾನ್ ನಿಖಿಲ್ನಾಥ್ ಪ್ರಾಯ ಅದೇತಿ ಪ್ರಾಯ ಆಯ್ನ ಡೈರೆಕ್ಟ್ ಆಯ್ನತ್ತಾವ ಅಂದನು ಡೈರೆಕ್ಟ್ ಇಟ್ಟು ಪ್ರಾಯ ಆಯ್ನತ್ ನಿಖಿಲ್ ಲೆಕ್ಕನ ಜೋಕುಲಾಟಿಗೆ ಮತ್ತೆ ಇತ್ತು ನಮ್ಮ ಮಕ್ಕಳ ನಿಖಿಲ್ನ ರಾಗ ನಿಖಿಲ್ ವಾ ವಾ ಹಲೋ ಓ ನಮ್ಮ ಕತ್ತದ ನಾನೇ ಬಾರಿ ಬರ್ತಾ ಇಲ್ಲ ಕೊಂಡು ಚೂರು ಪೊರ್ತಾಂಡು ಎರುವಂತೆ ಒಂತೆರಗಿನ ಜಂಚ ಓಹೋ ಅಂಚ ಮಾತಾಪಣ ಓರೋ ರಾವು ಅಲ್ಲ ಎದುರು ಪಿರ ಫೈರಜ್ಜಿ ಇತ್ತನಲ್ಪನೆ ಸಮ ಮಲ್ಪುನು ಬೋಳದ ಗುತ್ತು ಬಿ ಜಯ ಕರೆಕ್ಟ್ ಕನ್ನಡತಿಯಾರು ಒಂಚೂರು ಗಟ್ಟಿ ಮಲ್ಪಲೆ ರಾಯ್ ಹಲೋ ಓ ದಾದಾ ಬಿಡ್ತಾರೆ ಡೇಗೆ ಮುಟ್ಟ ನಿಕ್ಲೆ ಒಂಜಿ 12 ಅರ್ಥ ಒಂದನ ಮಾರ್ಯಾರೆ ಯಾವ ಉಂಟಲ್ಲ ಡೇಗೆ ಬಿಡ್ತಾರೆ ಬೋಳದ ಗುತ್ತು ಬಿ ವಿಜಯ ಕರೆಟ್ ಜಯ ಕರೆಟ್ ಕನ್ನಡತ್ಯಾರು ವಿಜಯ ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ಗಲ್ಲು 12:30 12:54
ಬಲೆ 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 ಮಾಣಿ ಸಾಗೋ ಸಮನೆ ಜಪ್ಪ ಮಂಗು ತೊಡಗುತ್ತು ಬಲೆ ಅಣ್ಣ ಮಾಣಿ ಸಾಗದಕ್ಕಲು ಬಲೆ ಮಾಣಿ ಸಾಗದಕ್ಕಲು ಮಾಣಿ ಸಾಗೋ ಸಮನೆ ಉಮೇಶ್ ಮಹಾಬಲ ಶೆಟ್ಟರ್ನರ್ಲು ಜಯ ಕರೆಕ್ಟ್ ಜಪ್ಪ ಮಂಗು ತೋಟಗುತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ 2 ನಂಬರ್ ಜಯ ಕರೆಕ್ಟ್ ನೆತ ಬರೀಕ್ ಸಿದ್ಧಗಟ್ಟ ಪಡುಂಬ ಸಮನೆ ತಗೊಳ್ಳ 20 ಪಾಣಿ ತಪ್ಪಿ ಅಣ್ಣ ಬರುಂಡ್ಲಿಕ್ಲು ಕರೆಕ್ ಬಲೆ ನಿಕುಲ್ಲ ಹಲೋ ಓ ನಾವರ್ನಲ್ಲಿ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ಪಲ್ಲೆಗೆ ಪಡೋಲಿ ಬಲಿ ಬಂಡಾರದ ಮನೆ ಶಿವಾನಂದ ಕುಲಾಲ್ ರಗಿಲ ಹೊಕ್ಕಾಡಿಗೋಳಿ ಹಾಕಿರಿ ಸನತ್ ಕುಮಾರ್ ಶೆಟ್ಟರ್ 2 ನಂಬರ್ ಇರಲಿಲ್ಲ ಕಾಂತಾವರ ಮೂಡಿಮಾರ್ ರಘುನಾಥ್ ದೇವಾಡಿಗರನ 1 ನಂಬರ್ ಇರಲಿಲ್ಲ ನಕ್ರೆ ಮಹೋದಯ ನಿವಾಸ ಈಶಾನಿ ನಾರಾಯಣ ಭಂಡಾರ ಇರಲಿಲ್ಲ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ನ 1 ನಂಬರ್ ಇರಲಿಲ್ಲ ಕಾಂತಾವರ ಮೂಡಿಮಾರ್ ರಘುನಾಥ್ ದೇವಾಡಿಗರನ 2 ನಂಬರ್ ಇರಲಿಲ್ಲ ದಕ್ಕೇರಬಾಳು ಡಿ ವೇದವಾಸ್ ಕಾಮತ್ತರಿಗಳ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಗಳಿಲ್ಲ ಜಯಕರ ಪಣೋಲಿ ಬಲಿಗೆ ವಿಜಯಕರೆ ಹೊಕ್ಕಾಡಿಗೋಳು ಹಾಕೇರಿ ಬೀಗ ಜಯಕರೆ ನಕ್ರೆ ಮಹೋದರ ನಿವಾಸಗ ವಿಜಯಕರೆ ಕಾಂತಾವರ ಅಂಬಡಿಮಾರು ಏಗೆ ಜಯಕರೆ ಹೊಕ್ಕಾಡಿ ಗೋಳಿ ಹಕ್ಕೇರಿ ಏಗೆ ವಿಜಯಕರೆ ಕಾಂತಾವರ ಅಂಬಡಿಮಾರು ಬೀಗೆ ಜಯಕರೆ ಕಡಾರಿ ಮಾಳಿಗೆ ಮನೆಗೆ ವಿಜಯಕರೆ ದಕ್ಕೇರ ಬಾಳುಗು ಈರ್ನ ಆಮೇಟಿ ಮೇಟರಡ್ಡು ಕಾಕೆ ಬದವದಕ್ಲು ಕುಲ್ಲುದೇರು ಪೋಡಿಗೆ ಅಪ್ಪನಕ್ಕೆ ಈರ್ನ ಆಮೇಟೊಂಜಿ ಇಮೇಟೊಂಜಿ ಕಾಕೆ ಬದವದಕ್ಲು ಹಂಚಿ ತಕ್ಲು ಕುಲ್ಲುದೇರು ಬಂಟವಾಲ್ದಕ್ಲು ರಾಮ ಉರ್ ಶ್ಯಾಮ್ ಅಂದ ಬೊಕೊಂಜಿ ಸಿರ್ಲಲ್ಲ ಅವಳು ಉಂಡು ಅಂದಪ್ಪ ಇರಗೆಂಚ ಅವಳು ಮೊಬೈಲ್ ತುಪ್ಪಾಯಿರ ಪಟದ ಪಾಯಿರ ಪಟದ ಎಂಗ್ಲೆ ತೋಜಮ್ಮುಲು ಎಂಗುಲು ಪ್ರಾಯತನ ಎಂಗ್ಲೆಗೆ ಅಂದಪ್ಪ ಎಂಗುಲ್ಲ ಅಂದ ಪಿರಾವುಡ್ದಲ್ಲ ನಿಲ್ಕಾರ್ ಬೇರ್ಕೆಲವು ಅಂದ ಯಾನ್ ಪುದರ್ ಪನೋಡ ಬಡ್ಚೋಡು ಹಿಂಗೆ ತೋಜುಂಡು ಇಡೀ ಈ ವರ್ಷದ ಕಂಬಳಡು ಆ ಪಿಸ್ತೂಲ್ದಾರಿಗೆ ಒಂದು ಏತು ಬೇರೆ ಅವ ಒಲ್ಪ ತುಲ್ಲ ತಟ ಪಟ ಐತನೇ ಸೌಂಡ್ ಬುಂಡ ಈರ್ನ ಪಿಸ್ತೂಲ್ ಪುಸ್ಕಾಯರೆ ಇಲ್ಲದೆ ಕೂಡ ಪುಡತಂದಲ್ಲ ಪೂಜೆ ವಂಚೆ ಶಬ್ದನೇ ಇವರು ಪೂಜಿ ಕೊಣತಾರ ನಿಗಳು ಹಲೋ నేత బడికి పల్లె సాలత ಅಂದ అయితే బడికి ఈర్వ ನೋಡು ನಾವರ್ದಲ್ಲಿ ಸಾಲು ಅವು అయితే బడికి అట్టపల్లె దక్కల సాలు ಅಂದ
ಮಾಣಿ ಸಾಗು ಹೊಸಮನ ಉಮೇಶ್ ಮಾಬಲ್ ಶೆಟ್ಟರ್ ಜಯ ಕರೆಟುಲ್ಲ ವಿಜಯ ಕರೆಟು ಜಪ್ಪು ಮನ್ಕು ತೋಟ ಗೊತ್ತು ಸಾಚು ಅನಿಲ್ ಶೆಟ್ಟರ್ 2ನೇ ನಂಬರ್ ತೆರಲಿಲ್ಲ ದಾನಕತೆ ಬಂಡ ಬತ್ತಲೆಕ್ಕ ಶುರು ಆತನ ನಲ್ಲ ಆತು ಜಾಗಲ್ಲ ಒಂಜಿ ಬಾಲ್ದಾಗಲ್ಲ ಮುಗಿಲು ಒಂಜಿ ಬಾಲ್ಲ ತಯಾರಾಗಿರು ನಾಯರ್ ಪಗರ್ಲೆ ರಾಜಣ್ಣ ಓ ಒಂಚೂರಿಂಚಿ ನೀರು ಕಡಪಡೋಲ್ಯಾ ದಾನೆ ಕಡಪಡೋಂದೆ ಕಷಾಯ ಮುಗಿದನು ಬರಬಲೆ ಆ ಪನ್ನಗ ಕಷಾಯಗೆ ಆ ತಂಬೆಣ್ಣೆ ಹೊಡಿ ಬೈರಿ ಬೆಚ್ಚ ನೀರು ಬೋಡ್ಗೆ ಅವರಿಯಾಗಿ ಅದಕ್ಕೆ ಪೂರ ಜವಾಬ್ದಾರಿ ತಂಬೆಣ್ಣೆ ಅಂದಂದು ಇಡೀ ಮುರಣಿ ನಮ್ಮ ಕುಡ್ಲದ ಲೈವ್ ಹೊಡು ಪಂತ ನಮ್ಮ ಅದೇ ಜಪ್ಪದ ಕಂಬಳ ಪಂಡ 1:30 ಗಂಟೆ ರಾತ್ರಿ ಮಾತ ಕಷಾಯ ಕಣತ್ ಕೊರಪೇರು ಪಂತ ಅಂದಂದ ಆಯ್ತು ಸಂಪೂರ್ಣ ಜವಾಬ್ದಾರಿ ತಂಬೆಣ್ಣೆ ವಹಿಸೊಂದೇರು ಅಂದ ಹೊರಕೊನತ್ ಕೊಡ್ತೇರಿತ್ತೆ ಅಂದ ಒಂದೇ ಕಡೆಯವರ ಬತ್ತನು ಮಾತಾ ಕಡಮೆ ಮತ್ತೆ ಪರಿಯರು ಅಂದ ಬೊಕ್ಕ ವಾಪಗ ಈ ಬೇಕಿದ್ದಾನೆ ಬೈಜಿ ಅಡೆಗೆ ಕಡಂಬೆ ರೌಲಿ ಇತ್ತಾನೆ ಇಲ್ಲಿ 50 ಸೇರು ಓಹೋ ಈ ರೀತಿ ಜಾಣತೆ ಇಡೀಗ್ಲ ಬರ್ಬಿಡದೆ ಬರೋಣ ಬೊಕ್ಕ ವಿಜಯ ಕರೆತ ಬರೀಟು ಕೆಮರದ ಎದುರುಡು ಲೈವ್ ಕೆಮರದ ಎದುರುಡು ಯಾರ ಅಡ್ಡ ಬರಂದುಲ್ಲರಿಗೆ ಒಂದೇ ಅಲ್ಪ ತಾರಾಯಿ ಕಟ್ಟೋಡು ಇಜಿನಾರೇನು ಪಿರಗಡಪೋಡು ಈ ಕಡಪಗೆ ಮತ್ತೆ ತಾರಾಯಿ ಕಟ್ಟುಂಡು ನಿಕ್ಲೆ ಗೊತ್ತಿಪ್ಪರಿ ಎಂಚ ಅಲ್ಪ ಆಜರ ಕೋಲ್ ನಿಶಾನ್ ಅಲ್ಪ ಲೈವ್ ದ ಕೆಮರಾ ಉಂಡತೆ ಅಲ್ಪ ಯಾರ ಅಡ್ಡ ಬರಂದುಲ್ಲರಿಗೆ ಅವು ಪಂಡ ಈ ಕೆಲವು ಈ ಕಾಲೆ ಪೋಪಿನಿ ಬಕ್ಕೊಂದು ಕೂಡ ಮತ್ತೆ ಪೋವಂದ ಇತ್ತು ನಾವು ಕತೆ ಉಪ್ಪುಣತೆ ಅಂದಂದು ಅಂಚ ಚಾನ್ಸ್ ಉಂಡು ಒಕ್ಕ ಈ ಅಡ್ಡ ಕಡಪುಣ ಮತ ಸಮಸ್ಯೆ ಮತ್ತೆ ಉಪ್ಪುವ ಅಂದಂದು ಐಕೊಂದು ತಾರಾಯಿ ಮತ ಕಟ್ಟೋಡು ಆವದಿದ ಒಂದು ಜನ ಉಳ್ಳೇರು ಮೂಲು ಕಡಪಡೋಡ ಮಂತಿರ್ಪೇರ್ನ ಅವು ಈ ಲೈವ್ ತೂನಾಗ ಹಾಕ್ಲಿಕ್ಕೆ ತೊಂದರೆ ಹಾಕೊಂಡು ಇತ್ತೆ ಕಂಬಳದ ಮೂಲ 7 ಜನ ಉಳ್ಳೇರ ನೇತ ಒಂದು 10 ಪಟ್ಟು ಜನ ಲೈವ್ ತೂ ಒಂದು ಇಪ್ಪೇರು ಖಂಡಿತ ಈ ರಾತ್ರಿಗೆ ಅಪರಾತ್ರಿಗೆ ತೂನಗ ಒಂಜಿ ಅಪಭ್ರಂ ಶಾಂಡ ಅದೇ ಅಕ್ಕಲಿಗೆ ಏತಿ ಬೇಜಾರಾವು ಮತ್ತೆ ನಿಕ್ಲಿಗೆ ಬೇಜಾರಾತ್ ಜಮೆ ಈ ರಡ್ಡು ಮೋಂಟ ನಕಲು ಮುಲ್ಪಕ್ಕಳು ಒಂದು ಅಕ್ಕಲನ್ನ ಒಂಜಿ ಕತೆ ಬೇತೇನೆ ಎಂಚಿನಂದ ಅಕ್ಕಲಿಗೆ ಲಗುತ್ತುಜ್ಜಿ ಆ ಕೆಮರದ ಎದುರು ಎರಡಿತ್ತು ನಾ ಕೆಮರದಾರ ಒಂಚೂರು ಓ ಕೈ ಮತ್ತೆ ತೋಜ್ಪಾರೇಜಿ ಐಕೆ ಮತ್ತೆ ಸಮಯ ಉಂಟು ನಾನೊಂದು 2 ತಿಂಗಳು ಪೋವು ಕೈ ಬೊಕ್ಕೊಂಜಿ ಕೂಡ ತೋಪಾಯಿರೆ ಅದ ಮುಟ್ಟ ತೂಪ ಉಂಟು ಚಾವೆ ಇತ್ತೆ ನೀತಿ ಸಂಹಿತೆ ಜಾರಿ ಆತಜಿ ತಮ್ಮೆಣ್ಣೆ ಉಳ್ಳೇರವಳು ಎಡ್ಡೆ ಮುಂಚಿದ ಕಷಾಯ ಅಂದ ಇನಿಕೆ ಅವಡವು ಎಲ್ಲೆಗತ್ತು ಹಲೋ ದಾದಗತೆ ಬಾರಿ ತಡಮಲ್ತ ಲೆಕ್ಕ ಉಂಡತಿ ಮಧು ಅಣ್ಣೆ ಬರೋಡು
ಅದು ಬರಂದು ಬಿಟ್ರೆ ಅಪ್ಪ ಜನ ಏನು ಮೊಗಲೇನತ್ತ ಬೇಕು ಬೊಕ್ಕ ತಯಾರು ಮಲ್ತೀಪು ನಿತ್ತೆ ಒಂದು ತಡ ಬಲ್ತೀರಿ ಮಕ್ಕಳು ಒಂದು ಬಲ್ಲಿ ಇತ್ತಿನ ಬೋಪರ್ ಇತ್ತು ಇಲ್ಲಡಿ ಬಲ್ಲಿ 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 ಬಿಡಪ್ಪ 2:30 ಗಂಟೆ ರಾತ್ರಿಗೆ ಜಪ್ಪದ ಕಂಬಳ ಈ ಜನ ಉಳ್ಳೇರನ್ ಬಂಡ ಎರಲು ಬೇಗ ಬೇಗ ಬೈದು ಲೆಕ್ಕ ಕಾತೆ ಕಂಬಳ ಸ್ಪೀಡ್ ಉಂಡು ಬಂಡ ಜನ ಇಲ್ಲಡೆ ಬೋಪುಜೇರು ಅಣ್ಣ ಪಿರ ಬರ್ರೈತಿ ಉಂತಲೆ ಪಿರ ಬರ್ರೈತಿ ಬಂಡ ಅಲ್ಲೇ ಹಲೋ ಒಂದು ಮೊಬೈಲ್ ತಿಕ್ಕದನು ಏರ್ ಕಳೆ ಒಂದರ ಮುಲ್ಪ 12 11 ಪೋಲಿ ಸುಳ್ಳು ಪಂಡರ ಎಡ್ಡೆ ಹಾಪಿಜಾರು ಸತ್ಯ ಪಂಡ ಕೊಣಪುಂಡು ಎಡ್ಡೆ ಹತ್ತಿರ ಬಲ್ಲಿ ನಿಖಲ್ ನಿಂತು ಒಳ್ಳೆ ಹತ್ತಿ ಒಂದು ಬುಲೆಗಣ್ಣಿಗೆ ಮತ್ತೆ ಆಮೇಕೆ ಒಂದು ನಿಯಮಿತ ಸುದ್ದಿ ಹೆಜ್ಜಿ ಅಣ್ಣ ಇದು ಸೀದೆ ಪೋಡು ಪೋದು ಪಿರಬತ್ತ ಮೀಟರ್ ತಾಗಂಡ ಇರಿನ ಕಾರ್ 8 ಕಿಲೋಮೀಟರ್ ಅವು ಪೋಯ್ನಾತೆ ಪಿರ ಬರ್ಪರು ಎಂಕಲ್ ಅವರು ಜನ ಇತ್ತು ತಮ್ಮೆಣ್ಣ ಗೊತ್ತುನೇರಿ ಏತ್ ಎದುರು ಪೋಯಿ ರಾತೆ ಪಿರ ಬರ್ಪಿನಿ ಮುಲ್ಕೆಣ್ಲೆ ಎಡ್ಡೆ ವಿಷಯ ಉಂಡು ಪೋದು ಬತ್ತು ಒಂತೆ ಒಂಜಿ ಅಜ್ಜಿ ಎದುರು ಪೋಪು ನಂಚ ಆರು ಒಂಜಿ ಫರ್ಲಾಂಗ್ ಪೋನಾಗ ಒಂಜಿ ಮಧ್ಯಾಹ್ನ ಮುಟ್ಟಾಪಿದಂಡು ಅವೇ ದುಮ್ಮ ಮತ್ತೆ ಈ ತೋಡು ಪಾಪು ಒಂದು ಪಂಪಿರತ್ತೆ ಆ ಪಾಪುಡು ಪೋನಾಗ ಏನು ತೂಪಿನಿ ಅನಂಪ ಜೋಕುಲು ಈ ಜನ ಎಂಚ ಪೋಪುಂಡು ಎದುರು ಪಿರ ಬರ್ಪುಂಡು ಐಟ್ಲ ಪೋಪುಣತೆ ಎಂಚನೆ ಎಂಚಿನ ಪ್ರಾಕ್ಟೀಸ್ ಇಪ್ಪೊಂದು ಬಿಡ್ಪೇರ ಅಪ್ಪಗ ಪಾಪ ಪೊಲ್ಪುಗ ಅದು ಎಂಚ ಎದುರು ಪಿರ ಪೆರ್ದುಕ ಹಲೋ ಓ ದಾಯ ತಡ ದಾಯ ತಡ ಬಂಡ ಒಂಜೇರು ಬಿಡ್ರ ನಂಗೆ ಜಪ್ಪನು ಅಂದಪ್ಪ ಅಂಚ ನೋಡ್ತಾರೆ ಮಾಳಿ ಸಾಗುದಕ್ಕೂ ವಿಜಯಕರೆಡ್ಡಿ ಜಪ್ಪು ಮನ್ಕು ತೋಟ ಗೊತ್ತುಬಿ ಜಯಕರೆತ್ತ ಜಯಕರಿತ ಮಾಣಿ ಸಾಗು ಹೊಸ ಮನೆ ಉಮೇಶ್ ಮಹಾಬಲ್ ಶೆಟ್ಟನೇರ್ಲು 1199 1208 ಸಿದ್ದಗಟ್ಟೆ ಪುಡುಂಬ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ನಂಬರ್ ದೇರ್ಲು ಜಯಕರೆಟ್ 25 ಪಾಯಿಂಟ್ಲ ಬಾಡ ಪೂಜಾರ ನಾರಾಯಣ ನಂಬರ್ ದೇರ್ಲು ನೆತ್ ಬೆರೀಕ್ ಬಲ್ಲದ ಎಲ್ಲಿರ್ಲು ಬತ್ತರನ ಗೆಡ್ದಡೆ ಕಟೀಲ್ ಕೂಡ ತೋರ್ಕ್ ಇನ್ಯಾಚಿಲ್ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತು ಬತ್ತಾರ
ನಾಯರ್ ಬಗರ್ಲೆ ಅಂದ ರಡ್ಡು ಬಾಲ್ದಕ್ಕಲ್ಲ ಉಂಟು ಉದ್ದಾರು ಕತೆ ಇತ್ತೇನಾ ಇನ್ನೊಂದು ಸಾಲ ಆವಡು ಹಲೋ ಓ ಈ ಸಾಲ ಆದ ಎಂಕ್ಲೊಂದು ಕರೆದಿ ಪೆರಿ ಮಲ್ಪೊಲೆತಿ ಓವಣ್ಣ ಈ ಸಾಲ ಆದ ಕರೆದಿ ಪೆರಿ ಮಲ್ಪರೆ ಉಂಡು ಮಲ್ಪೊಲೆತ್ತ ಚೋರು ಮಲ್ತಲ್ಲಿ ಅತ್ತ ಇತ್ತೆ ಇತ್ತೆ ಮಲ್ಪಡ ಬರ್ತಪ್ಪ ನಂಜಾವನಾಡು ಓ ರಾಮ ಸಿದ್ಧಕಟ್ಟೆ ಪಡುವ ಸಂಬಂಧ ಸರೋಜಿನಿ ಸಂಜೀವ್ ಶೆಟ್ಟಿ ಒಂಜಿನ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಜಯ ಕರೆಕ್ಟ್ ಇರುವೈಲ್ ಪಾಣಿಲ ಬಾಡಪೂಜಾರ 2ನೇ ನಂಬರ್ದಲ್ಲೂ ಹಲೋ ಓ ಅಡ್ಡ ಬಲ ಇದಕ್ಕೆ ಒಂಜಿ ಒತ್ತೆ ಎಂದು ಬಂತೇರು ಈ ಸಾಲದ ಬೆರಿಕ್ ಅಂದು ಒಂಜಿ ಬಾಲ್ದಕ್ಕಲ್ಲ ತೋಜ್ಜೇರು ಅಕ್ಕಳು ಬೋಳಾಡ ಬರೋದು ನಮ್ಮ ಒತ್ತಾಯ ಅಜ್ಜಿ ಅಂಚ ಗಿಡ ಉಂಡ ಆದ್ಯತೆ ನಕ್ಕಲು ಒಟ್ಟಿಗೆ ಬರೋಡು ಅಂದ ಈ ಸಾಲದ ಬೆರಿಕ್ ತಯಾರಾವಡು ಅವೇ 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 ಬೊಕ್ಕ ಎತ್ತು ಬರ್ತವೆ ಬರ್ತಿರತ್ತು ಆಯ್ತಾ ಒಟ್ಟೊಟ್ಟಿಗೂ ಬಲ್ಲದಲ್ಲಿ ಹಾಕಲು ಕಟೀಲು ಕೊಡತ್ತೂರು ಕಿನ್ನೆ ಹಚ್ಚಿಲ್ಲ ಬೆಳುವಾಯಿ ಬರೋಡಿ ತಗೊಳ್ಳು ಬರೋಡು ಬಿಳಿಯೂರು ಮೇಗಿನ ಮನೆ ನರಿಕೊಮ್ಮ ಗೆದ್ದೇಲು ಹಲೋ ಓ ಅಡ್ಡಬಲ ಇದು ಒತ್ತೆ ಆಯ್ ಬೊಕ್ಕ ಮಲ್ಪಕ ನಂದು ಕರೆ ರಿಪೇರಿ ಅಂದ ಅವು ಅಡ್ಡಬಲ ಬರ್ತೀರಾ ಇಜ್ಜಿ ಬೈಜೇರು ಅಣ್ಣ ಅಡ್ಡಬಲ ಇದಾಗಲು ಅಜ್ಜಾತಲ್ಲ ಬರ್ಬಾರ್ನ ಕೂಡ್ಲೆ ಬರೋಡು ನಿಕ್ಲು ಬಲೆ ಆ ಒಂಜಿ ಬಲ್ದಾಗಲು ಬರ್ತಾರೆ ಅಂದು ಬರೋಡು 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 ಸಾಲದ ಮಾತಾಡಿ ಸುಧಾಕರ್ ಶೆಟ್ರೆ ಇಜ್ಜಿ ಈ ಸಾಲದ ಬರೀ ಆದ್ಯತೆ ಇರಲ್ಲ ಗಿಡ ಉಂಡ ಗಿಡ ಅವಳು ಅಂದ ಸಾಲದ ಮಧ್ಯಾಹ್ನ ಬರ್ತನಾಗ್ಲೇ ಬಿಟ್ಟರೆ ಐತೆ ಅವ್ರು ಗೇಟ್ ಇಡು ವಾವ್ ಬಿಡ್ಪೇರು ಬಿಡ್ತಾರೆ ಸಿದ್ಧಕಟ್ಟೆ ಪಡುವುದಕ್ಕಲು ವಿಜಯ ಕರಡಿ ಜಯ ಕರಡಿ ಇರುವ ಇಲ್ಲಿ ಪಾಣಿಲ್ಲದಕ್ಕಲು ಜಯ ಕರೆತ ಜಯ ಕರೆತ ಜಯ ಕರೆತ ಇರುವ ಇಲ್ಲಿ ಪಾಣಿಲ ಬಾಳಪೂಜಾರನ 2ನೇ ನಂಬರ್ದಲ್ಲೂ 1195 1207 ಓ ಹಲೋ ಅಡ್ಡಬಲ ಆಯ್ತು ಒಂಜಿ ಜೊತೆ ಕರೆಕ್ ಬತ್ಸ ಏನ್ ಬುಡ್ಪಾವಡ ಹತ್ತು ಬೊಕ್ಕದಕ್ಳು ಒಳ್ಳೆದು ಗೊತ್ತಿಜ್ಜಿ ಓಹ್ ಆ ಬತ್ತದಕ್ಲೆ ಬುಡ್ಪಲ್ಲ ಬೊಕ್ಕದಕ್ಲೆ ಹೊತ್ತೆ ಇಜ್ಜಪ್ಪಗ ಹಲೋ ಓ ಓ ಓ ಬೊಕ್ಕದಕ್ಲೆ ಹೊತ್ತೆ ಇಜ್ಜಿ ಇತ್ತೆ ಬತ್ತರನ್ನು ಮಾತ್ರ ದಯವಿಟ್ಟು ಗಮನಿಸಲ್ಲ ಮಾತೆಲ್ಲ ಬರೋಡು ಆಜ್ ಬಾಲ್ದಕ್ಕುಲ್ಲ ಹಲೋ
ನಾಯರಮಲ್ಲ ವಿಭಾಗಗಳು 13 ವರ್ಷದ ಕೂಟಗಳು 30 ಜೊತೆಯಲ್ಲಿ ಕೂಟಗಳು ಪಾಲ್ಪಡಿದ ಅಂದ್ 4 ಜೊತೆಯಲ್ಲಿ ಕೂಟಗಳು ಬರೆದ ಸೆಮಿಫೈನಲ್ ಕರೆದಪ್ಪರೆ ಇರುವಲ್ಲಿ ಪಾಣಿಲ ಎ ಇರುವಲ್ಲಿ ಪಾಣಿಲ ಬಿ ಎರ್ಲಿನ ಪರವಾದ ಇರುವಲ್ಲಿ ಪಾಣಿಲ ಬಾಳಪೂಜಾರ್ರಿ ಬೋಳದ ಗೊತ್ತು ಸತೀಶ್ ಶೆಟ್ರಿ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ರಿ ಬರೋಡು ದಯದೀರಿ ಬರೋಣ ಇರುವಲ್ಲಿ ಪಾಣಿಲ ಎ ಬೋಳದ ಗೊತ್ತು ಬಿ ಇರುವಲ್ಲಿ ಪಾಣಿಲ ಬಿ ಮಾಣಿ ಸಾಗು ಹೊಸಮನೆ. ಅಣ್ಣ ಅಡ್ಡಬಲ ಐದಾಕುಲು ಬರ್ಪಂಡ 2 ಮಿನಿಟ್ ಪುರುಸೊತ್ತುಂಡು ಬರೋಣಿಕುಲು ಇಜ್ಜಿಂದ ಬಲ್ಲದ ಎಲ್ಲೆರ್ಲೆಲ್ಲೆ ತೊಂಡ್ ಬಾಗ ಸಾಲದ ಮಧ್ಯೋಡು ಬರ್ರೆ ಇಜ್ಜಿ ದಯದಿಗೆ ಮನ್ಸಲ್ಲಿ ಸಾಲದ ಮಧ್ಯೋಡು ಬಿಟ್ರೆ ಜಾಗ್ಲೇನು ಇಜ್ಜಿ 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 ಅಣ್ಣ ಕೇಳಿದಾಕುಲು ರಾಗಣ್ಣ ಒತ್ತಾಯ್ತ ಹಲೋ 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 ಲತೀಫರೆ ಫಿರಬಾರ ಇಜ್ಜಿ ಒತ್ತೆಗಲ ಅವೇ ಕ್ರಮ ಅವು ಇಜ್ಜಿ ಅಂಚಿದು ಒಂದು ನಾಲೋ ಬಣ್ಣಗಲ ಅವಿಂಚಿನ ಕ್ರಮ ಇರ್ನ ಬಲ್ಲಿ ಬಲ್ಲಿ ಬಂಡ ಕ್ರಮ ಮಾತಾರೆಗಳೊಂಜಿ ಹಲೋ ಒತ್ತೆ ಇರ್ಲಿಕ್ಕೆ ಹೊರತು ಬೋಡ ಇನ್ನಕ್ಕೆ ಇನ್ನೇನು ಅಪ್ಪಗೆ ಒತ್ತೆ ಕೊರೋಲಿಯಾ ಕೊರೋಲಿಯಾ ಇಂಚಂಡ ಅಂದ ಅಣ್ಣ ಇತ್ತಿನೆಟ್ಟು ಹಿರಿಯಾರತ್ತ ಅಡ್ಡಫಲ ಐದಕ್ಕಲು ಬರ್ಪಣ ತೋಜ್ಜಣ್ಣ ಬಲ್ಲದ ಎಲ್ಲಿ ನಕಲು ಸುರುತ ಸಾಲ ಕಟೀಲು ಕೊಡೆ ತುರ್ದಕ್ಕುಲ್ಲ ಬೆಳುವಾಯಿ ಪೆರೋಡಿದಕ್ಕುಲ್ಲ ಬಲೆ ಹಲೋ ಓ ಯಾಕಡೊಂದು ಮೊಬೈಲ್ ತಿಕ್ಕೊಂಡು ಏನು ಕೊರಿಯ ಇತ್ತೆ ಕೊಡೊಂದು ಮೊಬೈಲ್ ತಿಕ್ಕೊಂಡು ಎಂಕಲ್ನ ನಂದಳಿಕೆದ ಜವಣಿಯರು ಪಾಪ ಕೊಣತ ಕೊರಿಯರು ಭಾರಿ ಪುರ್ಲೋಡು ಇನಿ ಕೋಡೆ ಮಾತ ಇನ್ನು ಸ್ವಿಚ್ ಆಫ್ ಮಲ್ತು ದಾನೆ ದಾನೆ ಮಲ್ಪನ ಕಾಲೋಡು ಕೊಣತ ಕೊರಿಯರು ತೂರ ಈ ನಂದಳಿಕೆ ತಕ್ಕಲೆ ಒಂದು ಪುರ್ಲದ ಚಪ್ಪಾಳೆ ಕೊರೋಡ್ಚ ಪೆರಿಯಾವು ಗೊತ್ತು ಸತೀಶ್ ಗಟ್ಟಿ ಅಲ್ರನಾಟ ಫಲ ಇದು ಓದ್ತಾ ಇರಲು ಪೆರಿಯಾವು ಗೊತ್ತು ಸತೀಶ್ ಗಟ್ಟಿ ಅಲ್ರನಾಟ ಫಲ ಇದು ಓದ್ತಾ ಇರಲು ಜಯಕರೆಡ್ಡಿ ಬರೋದಪ್ಪನ ಪೆರಿಯಾವು ಗೊತ್ತು ಪೆರಿಯಾವು ಗೊತ್ತು ಅಣ್ಣ ಬೆಲೆ ಇರ್ಲ ಪತ್ತಲೆ ಮಾರ ನಿಗಲು ಬೆಲೆ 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 ಅಡ್ಡಬಲ ಇದು ಗ್ಲಿಜ್ಜನ ಸಾಲದಕ್ಕಲು ಬಲೆ ಕಟೀಲ್ ದಕ್ಕುಲ್ಲ ಬೆಳವೈ ಪೆರೋಡಿ ದಕ್ಕುಲ್ಲ ಬೆಲೆ ಬೆಲೆ ಬೆಲೆ
ಅಣ್ಣ ಕಟೀಲ್ ದಕ್ಕಲು ಬಲೆ ಬೆಳುವಾಯಿ ಪೆರೋಡಿ ದಕ್ಕಲು ಬತ್ತಜ್ಜರ ಅಣ್ಣ ಬೆಳುವಾಯಿ ಪೆರೋಡಿ ಬುತ್ತಿಗೆ ಗುತ್ತು ದಕ್ಕಲು ಸುರುತ ಸಾಲ್ಗೆ ಬತ್ತಾರಾ ಹಾ ಬರೋದುಲ್ಲೇರಿಗೆ ಬತ್ತೇರಿ ಆಯ್ತು ಬರೀಕ್ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಂಗಿನ ಮನೆಲ್ಲ ನರಿಗೊಮ್ಮು ಗೆದ್ದೇಲು ತುಂಬೆ ಮುಂಡಾಜೆ ಬೊಂಡಂತಿಲ ಪೆಜತ್ತೊಟ್ಟು ಕುರ್ನಾಡು ಗುತ್ತು ಮೂಡುಬಿದ್ರೆ ಹೊಸಬೆಟ್ಟು ಬಲೆ ಹಾ ಇತ್ತೆ ಯಾರು ಬತ್ತೇರು ಬತ್ತೇರು ಏರ್ ಬತ್ತೇರು ಕಟೀಲ್ ಕೊಡೆ ತೋರ್ದಕ್ಲು ಕರೆಕ್ಟ್ ಬತ್ತೇರು ಅಕುಲ್ಲ ಬತ್ತೇರಿಗೆ ಮೊಲ್ ಬರ್ಪೇರು ಬೈಂದೂರು ಮಹೇಶ್ ಪೂಜಾರ ಬರೋಡುಗೆ ಈ ತಾರೀಕು ಕಟೀಲ್ ಕೊಡೆತ್ತೂರು ಕಿನ್ನಚಲ್ಲತ ಪ್ರಸಾದ್ ಶೆಟ್ಟರ್ನಲ್ಲೂ ಜಯ ಕರೆಟುಲ್ಲ ವಿಜಯ ಕರೆಟ್ ಬೆಳವಾಯಿ ಪೆರೋಡಿ ಪುತ್ತಿ ಗುತ್ತು ತಾನಾಜಿ ಬಿ ಶೆಟ್ಟರ್ ಎರಡನೇ ನಮ್ಮದಲ್ಲೂ ಅಲ್ಲದೆ ಅಂದ್ ಎರು ಪತ್ತು ನಕ್ಲೆ ಎರು ಗಿಡವ ನಕ್ಲೆ ನಿಖಲ್ ನಿಖಲ್ ಎರ್ಲು ಕರೆಕ್ಟ್ ಬನ್ನ ಬರೋಡು ಗೊತ್ತು ಜಾಕೀರ್ ಸಾಹೇಬರು ಓಡೈತೇರಿ ಜಾಕೀರ್ ಸಾಹೇಬರು ಓಡೈತೇರಿ ಎರಡ ಗಣ್ಣಿ ಯಾನ್ ಮಕ್ಕಳ ಅಕ್ಲೆ ಗೊತ್ತು ಜಾ ಅಲ್ಲ ಅಲ್ಲ ಮುಲ್ಪನೊಂದು ಎತ್ತು ಕೊಟ್ಟಾಡು ಎನ್ನಲ್ಲ ಒಂಜಿ ಪ್ರಚಾರ ಅವಡು ಏ ಜಾಕೀರೇ ಹಾ ಮದಿ ಮಾತ್ರ 2 ವರ್ಷ ಅಣ್ಣ ಗೊತ್ತೇ ಅಬ್ಜಿ ಅಂದ ಇಲ್ಲಲ್ಲ ಎಂತಗೆ ಅವಾಕಳ್ಳಗೆ ನೋಡು ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ತುಷಾಂಕ ಗಣಪ ಭಂಡಾರ ನೆರಳುಲ ನರಿಕೊಮ್ಮು ಕೆದ್ದೇಲು ಭಂಡಾರದ ಮನೆ ಸನತ್ ಪೂಜಾರ ನಂಬರ್ ತೆರಳುಲ ಅಣ್ಣ ಕರೆಕ್ ಬಲೆ ನಿಖಲು ಬಲೆ ಅದು ಬರೀಕ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರಲ್ಲ ಬೊಣ್ಣಂತಿಲ ಬಿಜತ್ತೊಟ್ಟು ರೋಶ್ನಿ ಸತೀಶ್ ಭಂಡಾರಲ್ಲ ಬರಡು ಹಲೋ ಓ ನಾಯರದ ಮಲ್ಲರನ್ನು ಸೆಮಿಫೈನಲ್ ಕರೆದೆತ್ತೀರಿ ಅಂದ ಮಲ್ಲೆಗೆ ಇರುವೈಪಾಳೆಲ್ಲ ಬಾಳ ಪೂಜಾರ 1 ನಂಬರ್ದಲ್ಲಿ ವಿಜಯಕರೆ ಜಯಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ವಿಜಯಕರೆ ಇರುವೈಪಾಳೆಲ್ಲ ಬಾಳ ಪೂಜಾರ 2ನೇ ನಂಬರ್ದಲ್ಲಿ ಜಯಕರೆ ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ನಲ್ಲಿ
ಹಲೋ ಓ ದಾನೆ ಕತೆ ಕತೆ ಸಂದರ್ಭ ಆ ಸಂದರ್ಭ ಅಂಡಲ್ಲ ಓ ಸುಧಾಕರ್ ಶೆಟ್ರೆ ಓ ಈತ ಪುರ್ತುಗು ನರಮಾಣಿ ದಾಂತನ ಕಾಲ ಇನ್ನು ಈತ ಜನ ಉಲ್ಲಿರಂದ್ ಪಂಡ ಒಂಜಿ ಕಂಬಳ ಫಾಸ್ಟ್ ಆಂಡ ಜನ ಉಂತು ಇರಂದು ಪಂಡ ಪನಕ್ಕೆ ಸಾಕ್ಷಿಂದು ತಡ ಜನಕ್ಕೆ ಬೇಜಾರಾದ ಬೋಪಿನ ಹೊರತದು ಕಂಬಳ ಬೇರೆ ಬಲ್ಲಿಂದತ್ತು ಇಲ್ಲಡೆ ಬೋದು ಒಂಜಿ ಬಚ್ಚೆಲ್ಜಿ ಎತ್ತರದ ಬರ್ಕ ಅಂದ ಪಂಡ ಓಲ ಮುಗಿಡ್ರ ಬೋಲು ಅತ್ತ ಅಂಚ ಪೋತುನ್ನೆ ಜೋರಿಲ್ಲ ನನೊಂಜಿ ಓ ಎರ್ಲು ಬರೋಂದಿತ್ತಿನ ಕರೆಕ್ಟ್ ಜನಕ್ಕೆ ಪೋಯರೆ ಮನಸ್ಸಾಪಿ ಎಂದು ಅಂದ ನಿದ್ರೆ ಅರ್ಪುಜಿ ನಿದ್ರೆ ಬರ್ಪುಜಿ ಅಂದ್ ಒಂದು ಈ ಗಂಟೆಗೋರ ಒಂದರ ಗಂಟೆಗೋರ ಒಂದ್ ಜೊತೆ ಎರ್ಲು ಬತ್ತಂಡ ಅದೇ ಏರೆ ಗಂಡ್ಲ ತುಲೆ ಮಂಜೊಟ್ಟಿಗೆ ಎರು ಪತ್ತೆರೆ ಉಂಟು ನಕಲು ಉಳ್ಳೇರತಿ ಅಂದ ಸರ್ತ ಉಂಟು ಈ ಪೊರ್ತು ಏಪಲ ಮಾತ ಮಂಜೊಟ್ಟಿಡು ನಾಲ್ ಬರ್ಕೋಟೆ ಕೊಡ್ತಿಲ್ಲ ಅಲ್ಪ ಅಲ್ಪ ಇಪ್ಪುವ ಇನಿ ತುಲೆ ಈ ಕ್ಯಾಂಡ್ಲಿಗೆ ಸುಗೋರ್ಲೆಕ ಅದೇ ಓಟು ಅಡೇ ಕರ ಒಂದು ಇಪ್ಪುವ ಅಂದ ಇನ್ನು ಏತು ಸರ್ತ ಉಳ್ಳೇರು ತುಲೆ ಯಾಕಲ್ಲ ಮೋನೇಡು ನೀ ತೇಜಪ್ಪ ತುಲೆ ಅತ್ತೆ ನಾನು ನರಿಕೊಮ್ಮ ಗೆದ್ದೆಲ್ಲಕ್ಳು ಉಳ್ಳಾರ ಬರ್ತಾರ ಬೆಳಿಯೂರ್ದಕ್ಳು ಬರ್ತಾರೆ ಅಲ್ಲ ಇತ್ತ ಅಡ್ಡ ಬಲ ಇದಕ್ಕಳು ಪೂರ ರಾಶಿ ಬರ್ಪುಂಡು ರಪ್ಪ ಅಂದು ಹಲೋ ಓ ದಾನೆ ಕತೆ ಓ ಬಂದೆ ದಾನೆ ಕತೆ ಎಂದೆ ಇತ್ತ ಬಿಡ್ತೇರತ್ತ ಅಂದ ಬಕ ಕಟೀಲ್ ಕೊಡೆತ್ತವ್ರದಕ್ಲು ಜಯ ಕರೆಟಿ ಬೆಳುವೈ ಪೆರೋಡಿ ಪತ್ತಿ ಗುತ್ತದಕ್ಲು ಜಾಕೀರ್ ಬತ್ತಿ ಬೊಕ್ಕಲ್ಲ ಬೇಗ ಬಿಡ್ಪಾಯ ರಾಯಜ ಕಟೀಲ್ ಕೊಡೆತ್ತವ್ರು ಕಿನ್ನಚ್ಚಲ ಲತಾ ಪ್ರಸಾದ್ ಶೆಟ್ರಲ್ಲೂ ಜಯ ಕರೆಟಿ ಬೆಳುವೈ ಪೆರೋಡಿ ಪತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ರ್ 2ನೇ ನಂಬರ್ದಲ್ಲೂ ವಿಜಯ ಕರೆತ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ತಾನಾಜಿ ಬಿ ಶೆಟ್ರ್ 2ನೇ ನಂಬರ್ದಲ್ಲೂ 12:45 13:52 ವಾಲ್ಪಾಡಿ ಹಾಲಾಜಿ ಡಬಲ್ ಆಯ್ದೇರ್ಲು ಬೆಳುವಾಯಿ ಮುರುಗತ್ ಪಲ್ಕಿದಕ್ಕಳು ಜಯ ಕರೆಟ್ ಹಂಕರ್ ಜಾಲದಕ್ಕಳು ವಿಜಯ ಕರೆಟ್ ದಾದೆ ಒತ್ತೇ ಇರ್ಲು ನನಗೆ ಸಾಲದ ಮಧ್ಯೆ ರೂಪಾಯಿ ರಿಜಿನ್ ಬಣ್ಣದ್ದೆ ಅವು ಬತ್ತದಾತನ ತಗೊಳ್ಳು ಬರ್ಪಂಚವು ಸಾಲದಕ್ಕಳು ಎತ್ತು ಸೇರತ್ತ ಅಕುಲ್ದಾನೆ ಬತ್ತು ಜೇರಿ ಬರುವೇರಪ್ಪ ಬರುವೇರು ಎಂಗುಲ್ಲ ಬಾರಿ ಅಮಸರ ಮಗಳು ಉಲಾಯ್ ಬರ್ತಾರತ್ತ ಅಂದು ಅತ್ತ ನಿಕುಲ ಅಮಸರ ಮಗಳೇ ಉಲಾಯ್ ಬುಡ್ನೇನ ಪ್ರಶ್ನೆ ಬುಡ್ನು ಕೇಟದಾರು ಅಕಲೆ ಪಂಚೇರ ಕಡು ದೊಂಬೆ ಇನ್ಸ್ಟ್ರಕ್ಷನ್ಸ್ ಉಂಡು ಅಕ್ಲೆಗೆ ಇಂದೇ ಓ ಅಕ್ಲೆಗೆ ಮೂಲ ಒಟ್ಟಿಗೆ ಪಂತ ಒಟ್ಟಿಗೆ ಪೌಡ್ ನಿಕುಲು ಒಂದು ಪಂತ ಸಾಲದ ಮತ್ತೆ ನಿಕಲೆ ಬುಡುಪು ಇದು ಪಂತ ನಾಯರ ಮಲ್ಲೇನ ಸಾಲದ ಬೇರೆ ನಿಕಲು ಒತ್ತಿಗೆ ಒಂದು ಬರೋದು ಪಂತ ಆಯ್ತಲ್ಲ ಕತೆ ಗೊತ್ತನ ಐತೆ ರೆಡೇ ಜಾತೆ ಬರ್ತನ ಆತ ಮಾತ್ರ ಬಾಕಿ ತಗೊಳ್ ಬರ್ತೇಜೇರು ಅಪ್ಪಗ ನಿಕಲೆ ಕುಸಿವತ್ತ ಲೆಕ್ಕ ಮಲ್ಪುಳಿ ಅಂದೆ ನಿಕಲೇನು ಪತ್ತೊಂದು ಅಂದ ಅಣ್ಣ ಬಿಳಿಯೂರು ಮೇಗಿನ ಮಕ್ಕಳು ಬರ್ತಾರೆ ನರಿಗೊಂಬದಕ್ಕಳು
ಹಂಕರ್ಜಾಲು ಅಡ್ಡಬಲ ಇದೆ ಇರಲು ಹಂಕರ್ಜಾಲ್ ದಿವಾಕರ್ ಬಿರ್ಮಣ್ ಶೆಟ್ಟನ ಅಡ್ಡಬಲ ಒಂದಿನ ರಡ್ನೇನ ಹಂಕರ್ಜಾಲು ಎ ಎ ಹಲೋ ಓ ನೂಜಿ ಬೈಲ್ದೇವರು ಹಂಕರ್ಜಾಲಿನ ಅಡ್ಡಬಲ ಇದೆ ಸುಧಾಕರ್ ಶೆಟ್ರೆ ಅಂದು ಪಿಲಿಕುಲದ ಕಂಬಳಿ ಬಲ್ಲದಲ್ಲಿ ಮಲ್ಲ ವಿಭಾಗಗಳು ಎರಡನೇ ಬಹುಮಾನ ಆತನೆಯರು ಬೆಳವಾಯಿ ಮುರುಕತ್ ಬಲ್ಕೆದ ಅಡ್ಡಬಲ ಇದೆ ಅದು ಬೆಳವಾಯಿ ಮುರುಕತ್ ಪಲ್ಕೆ ರಿಯಾನಾ ರಾಲ್ಸನ್ ಪಾಯ್ಸರ್ನ ಅಡ್ಡಬಲ ಇದೆ ಒತ್ತೇ ಇರಲು ಹಲೋ ಓ ನೂಜಿ ಬೈಲ್ದೇವರು ಪಿಲಿಕುಲದ ಕಂಬಳ ಬಲ್ಲ ವಿಭಾಗಗಳು ಎರಡನೇ ಬಹುಮಾನ ಪಡೆಯನೇರು ಅಂದು ಪಿಲಿಕುಲ ಕಂಬಳ ಅದು ಕಂಬಳ ಉಂಟದು ವರ್ಷ ಆಯ್ತಾಂಡು ಅದೇ ಇನಿಲ ಅಡ್ಡಪಲಾಯ್ಡು ಒಂದು ಎರು ಬಹುಮಾನ ಪಡೆಯಕೊಂಡು ಪಂಡ ಅಂದು ನಿಜವಾದಲ ನಮ್ಮ ಪಂಪ ಕೆಲವು ಸರ್ತಿ ಚಂದನ್ ಪಂಪ ಪಾಂಡುನ್ ಪಂಪ ಬಲೆ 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 ನಿಕುಲ್ ಬಲೆ ಬಡ್ಚ ತತ್ ಮೊಗಲಲ್ಲಿ ಎತ್ತೋನು ಗಂತಗೆ ಅಂಚನೆ ಓ ನೂಜಿ ಬಯಲ್ದೇರ್ಲ ಇನಿಲ ಸ್ಪರ್ಧೆ ಉಂಡು ಪಂಡ ಒಂದೊಂಜಿ ಎರ್ಲೇನ ಒಂಜಿ ಕ್ವಾಲಿಟಿ ಎಂಚೇಪುಂಡು ಪಂಡ ಈ ಪ್ರಾಯಡ್ಲ ಏರು ಪಾರುಂಡು ಪಂಡ ಎರುತ್ತ ಕ್ವಾಲಿಟಿ ಇದು ಪಂಡು ಅದೇ ಇತ್ತೆ ಕಂಬಳೋಡು 200 ಜೊತೆ 250 ಜೊತೆ 224 ಜೊತೆ ಇರಲು ಇಪ್ಪ ಅಂದ ಇಟ್ಟು ಕ್ವಾಲಿಟಿ ಏತು ಒಂದು ಲೆಕ್ಕಾಚಾರ ಉಂಡತ್ತೆ ಲೆಕ್ಕಾಚಾರ ಆ ಕ್ವಾಲಿಟಿದ ಒಂಜಿ ಪೈಕಟ್ ನೂಜಿ ಬಯಲ್ದೇರ್ಲ ಒಂಜಿ ಕ್ವಾಲಿಟಿ ಇರು ಒಂದು ಅಂದ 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 ಹೆಚ್ಚ ಪಂಡ ಒಂಜಿ ಏತು ಕಾಲ ಪಾರು ಪದ್ರಾಡಿರ್ದು ಪದ್ನಾಜಿ ಅತ್ತ ಆ ಕಾಲೋಡ್ಲ ಪಾರೋಡ್ ಪಂಡ ಇರುತ್ತ ಬಾಡಿ ಲ್ಯಾಂಗ್ವೇಜ್ ಎಂಚ ಇಪ್ಪು ಅದೇ ಮಾತ್ರ ಈ ಕಂಬಳ ತಿಕ್ಕೊಂಡು ತಂದೆ ಬೇತು ಜಾಗ ಮಾತ ಕಲ್ಪನೆ ಮಲ್ಪೆಲ್ಲ ಸಾಧ್ಯ ಇಜ್ಜಿ ಸಾಧ್ಯ ಇಜ್ಜಿ ಒಂದು ಜೂನಿಯರ್ ವಿಭಾಗ ಪಾರ್ರೆ ಶುರು ಮಲ್ತದ ಸೀನಿಯರ್ ವಿಭಾಗ ಇಟ್ಲ ಅಡ್ಡಪಲಾಯ್ದ ವಿಭಾಗ ಅಂದ್ ಪಂಡ 10-14 ಕಾಲ ಮುಟ್ಟ ಪಾರೋಡ್ ಆಯರು ಅದೇ ತುಂಬೆ ಮುಂಡಾಜೆ ದಕುಲ ಬುಂಡಂದಿರ ಪೆಜತ್ತ ಪೆಟ್ಟು ದಕುಲ ಅಣ್ಣ ಬಲೆ ಕರೆಕ್ ಬಲೆ ತುಂಬೆ ಮುಂಡಾಜೆ ಬುಂಡಂದಿಲ ಪೆಜತ್ತೊಟ್ಟು ಹಲೋ ಓ ದಾದ ಕತೆಂದು ಅವು ಎಂಚಿನ ಗೊತ್ತಿಲ್ಲ ಕರೆಕ್ ಬತ್ತಿ ಬಿಟ್ಟು ಸುರುಕೆ ಬತ್ತಾರ ಹಾಕೊಂಡು ಬತ್ತಿ ಬೊಕ್ಕ ಐಕ್ಲೆ ಬೋರ್ಡ್ ಬೋರ್ಡ್ ಇತ್ತು ನಾನು ವ್ಯವಸ್ಥೆ ಆವಡೇಕ್ಲು ವಾವಡು ಅಂದ್ ಐಕ್ಯತ ಬೇಗ ಬಲೆ ಕಾರ್ಯಕ್ರಮ ಎತ್ತು ಕೊಟ್ಟು ನಮ್ಮ ವಾಹನಮನೆಲ್ಲ ಎತ್ತನೆಲ್ಲ ಬರ್ಬಿಟ್ಟಿರತ್ತ ನೆತ್ತ ಬೆರಿತ ಸಾಲಿತ್ತೆ ಏ ಬಲೆ ಎತ್ತಿದೆ ಕರೆಕ್ ಬರ್ತಾರ ಅಂಚ ಮಲ್ಪರ ಆಪಣವು ಬಲ್ಲೆ ಅವು ಬೊಕ ಕುಡರ ಅಡ್ಡ ಬಲ ಇದ್ದ ಬರ್ತಾರೆ ಅಡ್ಡ ಜೊತೆ ಒಂಜಿ ಮಕ್ಕಳಿಗೆ ಒಂಜಿ ಪನೋಡ ಓ ದಾನ್ನ ಒಂಜಿ ಎರ್ಲಿನ ಗಿಡ ಓಡೊಂದು ಪನ್ನೊಂಜಿ ಅವಕಾಶ ಕೊರೋಣ ಏನೊಂದು ಪೊರ್ಲೂರು ಉಪಯೋಗ ಮಲ್ಪಿಜಾರತ ಮಕ್ಕಳಿಗೆ ದಾದ ಪನೋಡಿ ಅದೇ ಒಟ್ಟಿಗೆ ಬತ್ತ ಒಂಜಿ ಆದ್ಯತೆ ಇರಲು ಒಂಜಿ ಬನ್ನಗ ಜನಕಲಿಗೆ ತೂಪನಗಳಿಗೆ ರೇತು ಖುಷಿ ದಾಯನೇನು ಅರ್ಥ ಮಲ್ತ ಜರ್ನಿಗಳು ಕೊರ್ಜಿಂಡ ಎಂಗ್ಲೆ ಒತ್ತೆ ಕೊರ್ಜಿರು ಎಂಗ್ಲು ಯಾಪ ಗಿಡದ ಕೋಡೆ ಬೈಯಾಡು ಗಿಡದನ ಐಡ್ ಬೊಕ್ಕ ಗಿಡ ಇಜಿ ಅವಲ ಪಣ್ಪುಣ್ಣಿಕುಲೈ ಒಂಜಿ ಅವಕಾಶ ಕೊರಂಡು ಒಂಜಿ ಪೊರ್ಲುಡು ಎರ್ಲೇನು ಅಂತ ಕಣತ್ ಒಂಜಿ ಕರೆ ಕಣತ ಗಿಡಂಡ ದಾನೆ ಉಂಡಿಕ್ಲೆಗ್
ದಾದ ಕಂಬಳಕ್ಕೆ ಬತ್ತಿ ಪಕ್ಕ ನಿಕ್ಲಿ ಬೇತೆ ಮೇಲೆ ಉಂಟದಲ್ಲ ಒಂಜಿ ಪಾಲ್ದಕಲ್ನ ಮರ ಸುತ್ತರ ಬೋದಿ ತೆರಿಗೆ ಅಂಚ ಬಣ್ಣ ಅಂತ ತಡಾನು ಅಂಚ ಅಂಡ ಬೊಕ್ಕದಕಲ್ನ ಅವೇ ಅಂಕರ್ ಜಾಲ್ದಿನ ಗಿಡ ಇರೋ ಒರಿ ಬಿಡ್ತಾರೆ ಈ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ತ್ರಿಶಾಂಕಣ ಭಂಡಾರದಲ್ಲಿ ವಿಜಯ ಕರೆಕ್ಟ್ ಜಯ ಕರೆಕ್ಟ್ ನರಿಕೊಂಬು ಕೆದ್ದೆಯಲು ಭಂಡಾರದ ಮನೆ ಸನತ್ ಪೂಜಾರ ವಜನ ಮರದಲ್ಲೂ ವಿಜಯ ಕರೆತ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ತ್ರಿಶಾಂಕ್ ಗಣಪ ಭಂಡಾರನಲ್ಲೂ 1276 1294 ಅಣ್ಣ ತುಂಬೆ ಮುಂಡಾಜಿ ದಾಖಲು ಬರ್ತಾರ ಬೊಂಡಂದಿಲ ಬೆಜತ್ತ ಬೆಟ್ಟು ದಾಖಲು ಬರ್ತಾರ ಬೊಂಡಂದಿಲ ದಾಖಲು ಬಲೆ ಬಲೆ ನಿಕುಲ್ಲ ಬಲೆ ಗಂತದಂಚಿ ಬಲೆ ತುಂಬೆ ಮುಂಡಾಜಿ ಸದಾನಂದ ಪೂಜಾರ್ನೆಲ್ಲ ಜಯ ಕರೆಕ್ಟ್ ಜಯ ಕರೆಕ್ಟ್ ಬಣ್ಣಂತಿಲ್ಲ ಹಲೋ ಅಡ್ಡಬಲ ಇದು ಹೊತ್ತ ಇರ್ಲು ಆಗ್ಲಿ ಮುಡ್ಪಲ್ಲಿವರ ಮುಡ್ಪದ ಅಯ್ಯೋ ಒಂಜೇನು ಒಂಜಿ ಇರ್ಲೇನು ಬುಡುಪುನ ಪೊರ್ಲು ತುಯ್ಯಾರ್ನ ಇರ್ಮೂಲು ಕುಲ್ಲದು ಓ ಹಲೋ ಓ ಇದು ಕೊಂಚ ಆ ಚೀಟ್ ಕಡಪುಟ್ರೆ ಒಂಜಿ ಜನ ದಿಕ್ಕು ಬೇರು ಮಾರಾಯರೆ ಒಂಜಿ ಸಂತೋಷ ಪಡೆ ಹೊಡಿಯಿರಿ ವಾಕಲ್ಲರ್ದ ಬೋರ್ಡ್ ಒಂದಕ್ಕೇನು ಬೇರೆ ಬರ್ತದೆ ಅನ್ನಂದು ಈ ಪೊರ್ತು ಅಂಚಿತ್ತಿನ ಜನಕ್ಕುಲ್ಲ ತಿಕ್ಕದಿರತ್ತ ಅತ್ತ ಉಲ್ಲೆ ರತ್ತ ಅಂದು ಕೊರಗಪ್ಪಣ್ಣೆ ಬನ್ಲೆ ಕತ್ತಾತ ನನ್ಲ ದೀತೆರೆ ಅಂದಂಚ ಅಂಚತ್ತು ಒಂಜಿ ವ್ಯವಸ್ಥೆಗಾನಗ ಆ ಚೀಟಿ ಮಾತ 19 ವಾಗ್ದಾನ ಇಂಚೆತ್ತನ ಪಂಡ ಜಪ್ಪದ ಕಂಬಳ ಅಣ್ಣ ನಮ್ಮ ಫುಲ್ಲು ಬತ್ತಿನ ಎದ್ದು ಬರ್ತಗೇನ್ಲಿ ಓ ಬಂಡರು ಜಪ್ಪದ ಕಂಬಳದ ಸುಧಾರಿಕೆ ನಮ್ಮ ಫುಲ್ಲು ಒಂದು ಅದೇ ಬತ್ತಿನ ಎದ್ದು ಬರ್ತಗೇನ್ಲಿಗೆ ಹಲೋ ಓ ಅಡ್ಡಪಲ್ಲ ದಾದಕತೆ ಕರೆಕ್ ಬತ್ತನಾತ ಬತ್ತನಾತೆ ಅಂಚ ಬಲ್ಲೆ ಬಲ್ಲೆ
ಪಿರಬುರ್ ಚಂದ್ ಹಂಕರ್ ಜಾಲು ಬಿ ಹಂಕರ್ ಜಾಲು ದಿವಾಕರ್ ಬಿರ್ಮಲ್ ಸುಟ್ಟನ ಅಡ್ಡಪಲ್ಲ 2ನೇ ನಂಬರ್ ಓದ್ತಿರ್ಲು ಹಂಕರ್ ಜಾಲು ಬಿ ದಾನಗತೆ ಏರ್ ಬರ್ತೀರಿ ಡಬಲ್ 5 ನನಂಜಿ ಓದ್ತಾ ಇರ್ಲು ಸಾಲದಕ್ಕಲು ಬರ್ತೀರ ಬತ್ತೇರು ಉಲ್ಲೇರ ಅಂದು ಅಡ್ಡಬಲ್ಲದಕ್ಕಲು ಬುಡ್ಪಲೆ ಬಿಡ್ಪ ಬಾಸ್ ಅಡಿಗೆ ಸರಿ ಮಲ್ಪಲೆ ಫಿರುಮಲ್ ಬಿಡ್ಚಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಡಬಲ್ 5 ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲ್ಲ ಇರ್ಲು ಬೋಳಾರ ಮುಟ್ಟಬಲ್ಲ ಅನ್ಪಂಡ ಇದು ಪರ ಚಪ್ಪಲಿ ಬಲೆ ತುಂಬೆ ಮುಂಡಾಜ ಸದಾನಂದ ಪೂಜಾರನೆರಲು ವಿಜಯ ಕರೆಟ್ ಬೊಂಡಂದಿಲ ಬೆಜತ್ತ ಬಿಟ್ಟು ರೋಶ್ನಿ ಸತೀಶ್ ಬಂಡಾರನೆರಲು ಕುರ್ನಾಡು ಗೊತ್ತು ಬಂಡಾರದ ಮನೆದಕುಲ್ಲ ಮುಡುಬಿದ್ರ ಹೊಸಬೆಟ್ಟಿ ಏರಿ ಮಾರದಕುಲ್ಲ ಬಲೆ ಕರೆಕ್ ಬಲೆ ಕುರ್ನಾಡು ಗುರ್ತದಕುಲ್ಲ ಮುಡುಬಿದ್ರ ಹೊಸಬೆಟ್ಟಿ ಏರಿ ಮಾರ ಬರ್ಕೆದಕುಲ್ಲ ಹಲೋ ಓ ಬಲ್ಲದಲ್ಲಿ ಇರ್ಲಿನ ಸಾಲದ ಬರೀಕ್ ನಾವಿರದಲ್ಲಿ ಇರ್ಲಿನ ಸಾಲತೆ ಅಂದು ಅಣ್ಣ ನಾವಿರದಲ್ಲಿ ಇರ್ಲಿನ ಕುಲ್ಲ ಬರಡು ನಾವಿರದಲ್ಲಿ ಸಾಲದ ಬರೀಕ್ ಅಡ್ಡಬಲ್ಲ ಸಾಲು ಅಂದ್ ಅಕುಲ್ ತಯಾರಾವಡು ಆಯ್ತು ಬರೀಕ್ ಬಲ್ಲದ ಮಲ್ಲ ಸೆಮಿಫೈನಲ್ ಸಾಲ್
ಹಲೋ ಓ ಒಂದು ಎಲ್ಲೇ ಮೊಬೈಲ್ ತೆಗೆದುಂಡು ಮಲ್ಲ ತೇಲ್ಯ ಉಮೇಶ್ ಎಂದೇರ ಕನತ್ಗೋರಿಯರು ಏರು ಉಮೇಶರ್ ಏರು ಉಮೇಶರ್ ಗೊತ್ತಿಜ್ಜಿ ಉಮೇಶೆ అయితే ఏం చేయాలి మారునా బత్తనగలే కొరపిన బత్తనగలే కొరకావు మారుదల సుఖ ఉంది అత్త లాభ ఉంది ಐಟು ಯಾಕ ಎಂಕ್ಲಿಗೆ ಏತಿ ಮೊಬೈಲ್ ತಿಕ್ಕೊಂಡು ಕೊರ್ತು ಜನ ಎಂಕ್ಲಿಗೆ ಆತ ಬೊಕ ಮೂರು ಸುಮಾರು ಜನ ಬಂದಿರು నేను ಕೊರಡುದಿಜ್ಜಿ ಬಾರಿ ಸೋಕೊಂಡು హలో ఉంతలే రెడ్డు పల్లకుల దాయే ಕಂಬಳ ತಡ ಒಂದುಂಡು ತುಂಬೆ ಮುಂಡಾಜಿದ್ದಕ್ಲು ಜಯಕರೆಟ್ ಬಣ್ಣಂತಿರ್ಲಕ್ಲು ನಿಕ್ಲದ್ದಾದ ಮಲ್ಪುರ ಮರದ ಹಲೋ ಎಡಿಗೊಂತಲೆ ಬುಡ್ಪಾಡ್ಚು ಒಂದು ನಿಮಿಷ ಆವ್ ಮೊಗ್ಲ ತುಪತ್ರ ಮಲ್ತಾರೋಡು ನಾನು ಬುಡ್ಪಲ್ಲೆ ತೆರಳಿ ಅಕ್ಕುಲೆ ತಪನ್ಪನು ಒಂತಲೆ ಅದಾದ ಪಿರವರ್ಪಣ ಪೊಡ್ಚಿ ಇಂದು ಉಂತವನಕ್ಕೆ ದಾಲ ಬಂತಜಿ ಪಿರವರ್ಪಣ ಪೊಡ್ಚಿ ಇಂದು ಬನ್ನು ಬರಬರುತ್ತ ಅಂಚಾಯರ ಬಲ್ಲಿ ಇಜ್ಜಿ ಹಲೋ ಬಿಡ್ತಾರೆ ತುಂಬೆ ಮುಂಡಾಜಿದಕ್ಲು ಜಯಕರೆಟ್ ಬಣ್ಣಂತಿಲ್ಲ ಪೆಜತ್ತ ಬಿಡದಕ್ಲು
ವಿಜಯ ಕರಿತ ವಿಜಯ ಕರಿತ ತುಮ್ಮೆ ಮುಂಡಾಜೆ ಸದಾನಂದ ಪೂಜಾರ್ ನೆರ್ಲು 13-03 13:34. ಕುರ್ನಾಡು ಗುತ್ತದಕ್ಕೂ ಬರ್ತಾರೆ, ಮೂಡುಬಿದ್ರೆ ಬರ್ತಾರೆ. ಬರ್ತಾರಾ? ಓ ರಡ್ ಬಲ್ದಕ್ಕೂ ಬರ್ತಾರಾ? ಅಕ್ಕಳು ಬರ್ತೇವೆ. ಒಂಜಿ ಬಲ್ದ ಡಬಲ್ 5 ಅಕ್ಕಳು ಇರ್ಲೇರು ನಾನು. ಇತ್ತೆ ಅಡ್ಡಬಲ್ಲದಕ್ಕೂ ಬಿಡ್ಪೇರ, ಸಾಲದಕ್ಕೂ ಬಿಡ್ಪೇರ? ಅಡ್ಡಬಲಾಯ್ ಹೊರ ಬುಡಡಕ್ಕಳು ಮೊಕ್ಕಲೊಂಜಿ ಕತ್ತೆಟ ಮೂಲ ಕರೆ ರಿಪೇರಿ ಮಲ್ಪೇರ್ಲೆ ಗೊತ್ತುಜ್ಜಿ ತಾದ ಒಂದು ನೆಕ್ಕೊಂಜಿ ಅರ್ಥ ಉಂಡ. ಮೋರ್ಲ ಅಡ್ಡಬಲ ಐದು ಅವತ್ತೇ ಇರ್ಲು, ಮೋರ್ಲ ಗಿರೀಶ್ ಆಳ್ವರ್ನ ಅಡ್ಡಬಲ ಐದು ಅವತ್ತೇ ಇರ್ಲು, ಮೋರ್ಲ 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 ಕುರ್ನಾಡುಗುತ್ತು ಬಂಡರದ ಮನೆ ರಶ್ಮಿ ಸೋಮನಾಥ್ ನಾಯ್ಕರ್ ನೆರಲು ವಿಜಯ ಕೆರೆಟ್ಟುಳ್ಳ ಜಯ ಕೆರೆಟ್ಟು ಮುಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರ ಸಾಧು ಸನ್ನಿಲ್ರ ನೆರಳುಳ್ಳ ಹಲೋ ಓ ದಾನೆ ಒಂಜಿ ಪಾಲ್ದಾಗಲು ಬಲ್ಲ ಬಿಚ್ಚ ಕೊರ್ರಿಯರು ಒಂಜಿ ಪಾಲ್ದಾಗಲು ಬಲ್ಲ ಬಿಚ್ಚ ಕೊಡ್ತೇರು. ಕುರ್ನಾಟಕದ ಬಂಡಾರ ಮನೆ ರಶ್ಮಿ ಸೋಮನಾಥ್ ನಾಯ್ಕರ್ ನೆರಳು ವಿಜಯ ಕೆರೆಟುಲ ಜಯ ಕೆರೆಟೆ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ ನೆರಳುಲ್ಲ ಅಣ್ಣ ನಾವಡದಲ್ಲಿ ಸಾಲ್ದಾಗಲು ಪನಲು ಬೈಲು ಬಂಡಾರದ ಮನೆ ಹೊಕ್ಕಾಡಿಗೋಳಿ ಅಕ್ಕೇರಿ ಕಾಂತಾರ ಅಂಬುಡಿಮಾರು ನಕ್ರೆ ಮಹೋದರ ನಿವಾಸ ಹೊಕ್ಕಾಡಿಗೋಳಿ ಅಕ್ಕೇರಿ ಎ ಕಾಂತಾರ ಅಂಬುಡಿಮಾರು ಬಿ ದಕ್ಕರ ಬಲ್ದಾಗಲ ಕಡಾರಿ ಮಾಳಿಗೆ ಮನೆ ತಗಲ ನಾ ಬರೋಣ ಅಡೆಗುಂತಲೆ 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 ಅಣ್ಣ ನಾವ್ರದಲ್ಲಿ ಸಾಲದಾಗಲು ಬಲೆ ಬಲೆ ಕರೆತ್ತಲೆ ಬಲೆ ಅಡೆಗುಂತಲೆ ಅಡೆಗುಂತಲೆ
ಅಡೆ ಉಂಟಲ್ಲ ಅಡಿಗೆ ಸರಿ ಮಲ್ಪಲಿ ಅಡಿಗೆ ಸರ್ ಮಲ್ಪಲಿ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಹಲೋ ಹಲೋ ದಾದ ಬಾರಿ ತಡ ಒಂದು ತಡ ಅಣ್ಣ ರಟ್ಟಪಾಲ್ದಾಗಲ್ಲ ಒಂದು ಜನಕುಲು ಪುರ ಪಿರ ಬೋನು ರೀತಿ ಅಕಲ್ ಪೋಯರಬಲ್ಲದೆ ಪೋರಬಲ್ಲಿ ಹಾ ಸರಿ ಮಲ್ಪಲಿ ಅಡಿಗೆ ಕುರ್ನಾಡು ಗುತ್ತು ದಕ್ಕಲು ವಿಜಯ ಕರೆಕ್ಟ್ ಮೂಡು ಬಿದ್ದರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ದಕ್ಕಲು ಜಯ ಕರೆತ ಮೂಡು ಬಿದ್ರಿ ಹೊಸಬೆಟ್ಟು ಏರಿ ಮಾರು ಬರ್ಕೆ ಚಂದ್ರ 12:68 14:26 ಹೊಕ್ಕಾಡಿಗೋಳಿ ಹಕ್ಕೇರಿದಾಗ ಬರೋಣ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ ಅಡ್ಡ ನಂಬರ್ ದೇವ್ರಲ್ಲ ಬಲೆ ಪಣೋಲಿ ಬೈಲು ಬಣ್ಣಾಡದ ಮನೆದಾಗ ಕರೆಕ್ಟ್ ಒಳ್ಳೆಯರು ಹಲೋ ಕರೆ ರಿಪೇರಿ ಮಲ್ಪವೆ ಅವು ಬಲ್ಲದಲ್ಲಿ ಭಾಗಡಿ ಇಂತು ಕೊಟ್ಟುಡು 23 ಜತೆಗಳು ಭಾಗವಹಿಸದಿದ್ದೀರಿ 4 ಜತೆಗಳು ಕೊಟ್ಟುಡು ಬರಿದ್ದೀರಿ ಸೆಮಿಫೈನಲ್ ಕರೆದಪ್ಪಾರೆ ಮುಡಬಿದ್ರ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸಲಿಲ್ರಿ ಬೆಳವಾಯಿ ಪೇರೋಡಿ ಪತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ರಿ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೆಗ್ಗಿನ ಮನೆ ತ್ರಿಶಾಂಕ್ ಗಣಪ ಭಂಡಾರ್ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರ್ 4 ಜತೆಯಲ್ಲಿ ನಿಜಮಾನರಲ್ಲಿ ಬರೋಣ ಮುಡಬಿದ್ರಿ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಬೆಳವಾಯಿ ಪೇರೋಡಿ ಪತ್ತಿಗೆ ಗೊತ್ತು ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೆಗ್ಗಿನ ಮನೆ ತುಂಬೆ ಮುಂಡಾಜೆ ಬರ್ಪರೆ ಅಣ್ಣ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ ಅಡ್ಡ ನಂಬರ್ ದೇವ್ರಲ್ಲ ಅಣ್ಣ ಬರೋಡು ಪಣೋಲಿ ಬೈಲು ಬಣ್ಣಾಡದ ಮನೆದಾಗ ಕರೆಕ್ಟ್ ಒಳ್ಳೆಯರಣ್ಣ ಎಕ್ಕಡ್ಲ ತಡ ಮಲ್ದಾರ್ ನಿಗ್ಲು ನಾನು ಎತ್ತೆ ಬೇಯಿಸಲ್ದಾಗ್ಲ ಕಾಂತವ್ರ ಅಂಬಡಿ ಮಾರ್ದಾಗ್ಲ ನಕ್ರೆ ಮಹೋದರಣಿ ಹೊಸದಾಗಲ್ಲ ಹೊಕ್ಕಾಡಿಗೋಳಿ ಅಕ್ಕೇರಿ ಎ ಕಾಂತವ್ರ ಅಂಬಡಿ ಮಾರ್ ಬಿ ಇದು ಎತ್ತಲ್ಲ ಸಾಲಾಗ್ಲಿ ಬತ್ತನೆ ಅಜ್ಜ ಈಗ ಹೊಕ್ಕಾಡಿಗೋಳಿ ಅಕ್ಕೇರಿದಾಗ್ಲ ಬರೋಡು ಪಣೋಲಿ ಬೈಲು ಬಣ್ಣಾಡದ ಮನೆದಾಗ್ಲ ಕರೆಕ್ಟ್ ಒಳ್ಳೆಯರು ಅಣ್ಣ ಹೊಕ್ಕಾಡಿಗಳು ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಕರೆಗೆ ಬಾಯಿದ್ದಾರೆ ನಿಗಿಲ್ ಬರೋಡು ಅಣ್ಣ ಹೊಕ್ಕಾಡಿಗೋಳಿ ಹಕ್ಕೇರಿದಾಗಲ ಬತ್ತಾರ ಅಣ್ಣ ಎತ್ತೆ ಬೇಯಿಸಲ್ದಾಗ್ಲ ಕಾಂತವ್ರ ಅಂಬಡಿ ಮಾರ್ದಾಗ್ಲ ನಕ್ರೆ ಮಹೋದರಣಿ ಹೊಸದಾಗಲ್ಲ ಬತ್ತೀರಾ ಬರೋಂದಿಲ್ಲ ಅಣ್ಣ ಎತ್ತೆ ಬೇಯಿಸಲ್ದಾಗ್ಲ ಕಾಂತವ್ರ ಅಂಬಡಿ ಮಾರು ಎ ನಕ್ರೆ ಮಹೋದರಣಿ ಹೊಸ ಇಶಾನಿ ನಾರಾಯಣ ಭಂಡಾರ್ ನಾರು ಪಕರ್ಲಿ ಪಣೋಲಿ ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಲಾಟರ್ ನೆಲು ಜಯ ಕೆರೆಟ್ಟುಲ್ಲ ವಿಜಯ ಕೆರೆಟ್ ಹೊಕ್ಕಾಡಿಗೋಳಿ ಅಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ನ 2 ನಂಬರ್ ಇರಲಿಲ್ಲ ಅನ್ನತ್ತೆ ಬೆಳೆಸಲ್ದಾಗಲ್ಲ ಕಾಂತವ್ರ ಅಂಬಡಿ ಮಾಡಿದಾಗಲ್ಲ ನಕ್ರೆ ಮಹೋದರಣಿ ಹೊಸದಾಗಲ್ಲ ಬಲೆ ಕರೆತೊಲೆ ಬಲೆ
ಅಣ್ಣ ನಾವ್ರದ್ದು ಎಲ್ಲಿ ಇರಲ್ಲ ನಿಜ ಮಾಡ್ರಗ್ಲು ಮಾತಿರ್ತಾ ಇರ್ದು ಪುಡೋಣ ಅಡ್ಡಪಲ ಇದೆ ಇರಲಿನ ಸಾಲು ಅಣ್ಣ ಅಡ್ಡಪಲ ಇದೆ ಇರಲಿ ನಿಜ ಮಾಡ್ರಗ್ಲು ಹಂಕರ್ಜಲ್ ದಿವಕರ ಬಿರ್ಮನ್ ಶೆಟ್ರನ ಅಡ್ಡ ನಂಬರ್ದಿಲ್ಲ ಬೆಡುವಾಯಿ ಮುರ್ಕೊತ್ತು ಬೆಳಕೆ ರಿಯಾನಾ ರೋಷನ್ ಫೈಜ್ ಇರಲ್ಲ ಪೆರಿಯಾವು ಗೊತ್ತು ಸತೀಶ್ ಗಟ್ಟಿಯಾಡ್ರಲ್ಲ ಹಂಕರ್ಜಲ್ ದಿವಕರ ಬಿರ್ಮನ್ ಶೆಟ್ರನ ಹುಂಜ ನಂಬರ್ದಿರಲ್ಲ ಅಣ್ಣ ತಾಡ್ದು ಪಡೋಣ ಬತ್ತಾರ ಕರೆಕ್ಟ್ ಬತ್ತಾರ ಬತ್ತಾಂಡು ನಿಂಗ್ಲು ಕರೆ ರಿಪೇರ್ಡ್ ಉಲ್ಲ ರತಿ ನಿಂಗ್ಲು ತಯಾರುಲ್ಲ ನಾನು ಬೆಳೆಸಲ್ದಾಗಲ ಬಲಿ ಕಾಂತವ್ರ ಅಂಬಡಿ ಮಾಡ್ದಾಗಲ ನಕ್ರೆ ಮೌದನಿ ಹೊಸದಾಗಲ್ಲ ಸತೀಶರೇ ಓ ಬೋ ಅಣ್ಣಾಯ್ ಪನ್ಪ ಹಾ ಹಾ ನಿಗಳೊಂಚೂರು ಜಲ್ದಿ ಅವಡು ಕರೆ ರಿಪೇರಿ ಹಲೋ ಓ ನಾವರ್ದಿಲ್ಲ ಸಾಲದ ಬರೀಕ್ ಅಡ್ಡಪಾಲ ಇದ್ದ ರೆಡ್ ಸಾಲ್ ಅಡ್ಡಪಾಲ ಇದ್ದ ಸಾಲದ ಬರೀಕ್ ಬಲಗಮಲ ವಿಭಾಗದ ಸೆಮಿಫೈನಲ್ ದ ಸಾಲ್ ರೆಡ್ ಸಾಲದ ಇರಲಿಲ್ಲ ಯಜಮಾನರಾಗ್ಲಿ ದೈದಿಕ ಮನಸ್ಸವ್ರನ್ನ 4 ಜೊತೆ ಇರಲಿಲ್ಲ ತಯಾರು ಮಾಡ್ಕೊಡು ಆಯ್ತ ಬರೀಕ್ ನಾವರ್ದ ಮಲ್ಲ ಒಂಜಿ ಸಾಲ್ ಆಯ್ತ ಬರೀಕ್ ಪನ್ಪ ನಾವರ್ದಿಲ್ಲ ಸಾಲ ಬರೀಕ್ ಅಡ್ಡಪಾಲದ ರೆಡ್ ಸಾಲ್ ಆಯ್ತ ಬರೀಕ್ ಬಲಗಮಲ ವಿಭಾಗದ ಸೆಮಿಫೈನಲ್ ದ ಸಾಲ್ ನಾನು ಸೆಮಿಫೈನಲ್ ದ ಸಾಲದ ಇರ್ಲಿನ್ ತಯಾರು ಮಾಡ್ಕೊಡು ನನ್ನ ಬೆಳೆಸಲ್ದಾಗಲ್ಲ ಬಲಿ ಕಾಂತವ್ರ ಅಂಬಡಿ ಮಾಡ್ದಾಗಲ್ಲ ನಕ್ರೆ ಮೌದನಿ ಹೊಸದಾಗಲ್ಲ ಕರೆತ್ತಲೆ ಬಲಿ ಸತೀಶ ರಾಂಡೆ ಒಂದು ನಿಮಿಷ ಬಲ್ಲು ದೆಪ್ಪಡು ಬಿಡ್ಬಲೆ ಬಲಿ ಬಲಿ ಪನೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರ ನೆರಳು ಜಯ ಕರೆಟ್ ಒಕ್ಕಾಡಿಗಳು ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟನ ರಡ ನಂಬರ್ದಲ್ಲಿ ವಿಜಯ ಕರೆಟ್ ಗಂತಕ್ಕೆ ಬರ್ತಾರಾ ಬಿಟ್ರೆ ಬರೋದಿಲ್ಲ ರೀ ಮೂಡಬಿದ್ರಿ ಹೊಸಬೆಟ್ಟು ದಾರ್ಬರಡನ್ನ ಬೆಳವಾಯಿ ಮುರ್ಕತ್ ಪಲ್ಕೆದಾರ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ದಾರ್ಬರಡು ಪನೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರ ನೆರಳು ಜಯ ಕರೆಟ್ ಒಕ್ಕಾಡಿಗಳು ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟನ ರಡ ನಂಬರ್ದಲ್ಲಿ ವಿಜಯ ಕರೆಟ್ ವಿಜಯ ಕರೆತ್ತ ಒಕ್ಕಾಡಿಗಳು ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟನ ರಡನೇ ನಂಬರ್ದರ್ಲು ಒಕ್ಕಾಡಿಗಳು ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟನ ರಡನೇ ನಂಬರ್ದ 11.49 12.12 ಜಯ ಕರೆತ್ತ 11.49 ಅಣ್ಣ ಕಾಂತವ್ರ ಅಂಬಡಿ ಮಾಡ್ದಾಗಲ್ಲ ನಕ್ರೆ ಮೌದನಿ ಹೊಸದಾಗಲ್ಲ ಬಲೆ ಕರೆತ್ತಲೆ ಬಲೆ ದಾದ ಕರೆ ಕಲಿದೀವಿ ಒಂದು ಅಣ್ಣ ಕಾಂತವ್ರ ಅಂಬಡಿ ಮಾಡ್ದಾಗಲ್ಲ ನಕ್ರೆ ಮೌದನಿ ಹೊಸದಾಗಲ್ಲ ಕಾಂತವ್ರ ಅಂಬಡಿ ಮಾಡ್ದಾಗಲ್ಲ ಬರೋಡಣ್ಣ ಮೂಡಬಿದ್ರಿ ಹೊಸಪಟ್ಟಿ ಏರಿಮಾರು ಬರ್ಕೆ ದರ್ಬರಡನ್ನ
ಅಣ್ಣ ಕಾಂತವ್ರು ಅಂಬಡಿ ಮಾಡ್ದಾಗಲೇ ಬಲೆ ನಕ್ರೆ ಮೋದರಣಿ ವಸ್ತುದಾಗಲೇ ಕರೆಕ್ಟ್ ಉಳ್ಳೇರಣ್ಣ ಅಣ್ಣ ಕಾಂತವ್ರು ಅಂಬಡಿ ಮಾಡ್ದಾಗಲೇ ದರಿ ಸಾಕಾರ ಕೊಡೋಣ ಬ್ರೀಕ್ ಹೊಕ್ಕಡಿಗೋಳಿ ಅಕ್ಕೇರಿ ಎ ಕಾಂತವ್ರು ಅಂಬಡಿ ಮಾರ್ ಬಿ ದಕ್ಕರೆ ಬಾಳುದಾಗಲ್ಲ ಕಡಾರಿ ಮಾಳಿ ಗಮನ ತಗಲ್ಲ ನಿಖಲ ತಯಾರ್ದು ಪಡೋಣ ಅದೇ ಬರೀ ಕಡ್ಡಬಲದ ಇರಲ್ಲ ಸಾಲು ಇದು ಮಕ್ಕಳು ಬರ್ತಾರಾ ಕಾಂತವ್ರು ಅಂಬಡಿ ಮಾಡ್ದಾಗಲು ಬರೋಡು ಅಣ್ಣ ಕಾಂತವ್ರು ಅಂಬಡಿ ಮಾಡ್ದಾಗ್ಲೆ ಕರೆ ಕಾಲಿಂದು ಗೆತ್ತೆ ನಿಖಲ್ ಬರೋಡತ್ತ ಒಂಜಿ ಬಾಲ್ದಾಗ್ಲೆ ಬರ್ತದೆ ಬಿಡ್ರ ಜೊತೆ ಬೊಕ್ಕಂಜಿ ಬಾಲ್ದಾಗ್ಲೆ ಬರೋಡು ಬರೋಡು ಸಾಲ್ದರ್ಲು ಪುರ್ತುಕು ಸರಿಯಾದ ಬರೋಡನ್ನ ಯಶವಂತ್ ಓ ನಿನ್ನೆ ಬೆರೀತ ಸಾಲದ ಇರಲ್ಲ ನಗಲಿ ಬರ್ತಾರೆ ಕೇಳ್ತಾಳೆ ಈಜು ಬರೋಡು ಅತ್ತೆ ಈ ಸಾಲದ ಬೆರೀತಾ ಒಕ್ಕಡಿಗೋಳಿ ಅಕ್ಕೇರಿ ಎ ಕಾಂತವ್ರು ಅಂಬಡಿ ಮಾರ್ ಬಿ ಬರೋಡತ್ತ ಬರೋಡು ಸಕ್ಕರೆ ಬಾಲು ಕಡಾರಿ ಮಾಲಿಕ ಮನೆ ತಯಾರ್ದು ಪಡೋಣ ಅದೇ ಬರೀ ಕಡ್ಡಬಲದೆ ಸಾಲು ಅಂಕರ್ಜಲ್ ಬೇರುವಾಯಿ ಮುರ್ಕೊತ್ತು ಬಲ್ಕೆ ಪೆರಿಯಾವು ಗೊತ್ತು ಅಂಕರ್ಜಲ್ ಎ ಹಲೋ ಈ ಸಾಲಾಗ್ಲಿ ಬರ್ತಿದ್ದೀರಾ ಈಜಿ ಬರೋಡು ಅನಿಲ್ ದಾದ ಬಂತೇರಿ 3 ನಿಮಿಷ ಕಾಪುವ ಕರೆಕ್ಟ್ ಎತ್ತಿ ನೀರ್ಲೇಂ ಪುಡ್ಪವ ನಾರ್ ಪಗರ್ಪಲ್ಲಿ ನಾರ್ ಪಗಲನ ಅಣ್ಣ ನಕ್ರ ಮಹೋದರ ನಿವಾಸದಾಗ್ಲಿ ಕರೆಕ್ಟ್ ಉಳ್ಳೇರಿ ಕಾಂತವ್ರು ಅಂಬಡಿ ಮಾಡ್ದಾಗಲಿ ಬರೋಡು ಕಾಂತಾವರ ಅಂಬಡಿ ಮಾಡ್ದಾಗ್ಲಣ್ಣ ಕಾಂತಾವರ ಅಂಬಡಿ ಮಾರು ರಘುನಾಥ ದೇವಾಡಿಗರ ಒಂಜನೆ ನಂಬರ್ ತರಲೋಣ ನಿಗ್ಲಿ ಕೂಡ್ಲೆ ಬೋಡು ಅಣ್ಣ ಕಾಂತವ್ರ ಅಂಬಡಿ ಮಾರು ರಘುನಾಥ್ ದೇವಡಿಗರ ಮುಂಜೆ ನಂಬರ್ ತಿರ್ಲು ಬರ್ತಾರಾ ಅನಂತೆ ಬೇಸಲ್ದಾಗ್ಲೆ ಹೊಕ್ಕಡಿಗೋಳಿ ಹಕ್ಕೇರಿದಾಗಲ್ಲ ದಕ್ಕರೆ ಬಾಳುದಾಗಲ್ಲ ಕಡಾರಿ ಮಾಳಿಗೆ ಮನೆ ತಗಲ್ಲ ದಕ್ಕರೆ ಬಾಲ್ದಾಗ್ಲು ಕಡಾರಿ ಮಾಳಿಕೆ ಮನೆ ತಗಲ್ ಬರೋಡು ಹಲೋ ಓ ಬರೋದುಲ್ಲರಿಗೆ ಬತ್ತು ಪಂಡೇರ್ ಮುಲ್ಪ ಒಳ್ತೊಡ್ದು ಬಾರ್ಕು ನಾವು ನಲ್ಲ ಕೆರೆಕ್ ಬಜ್ಜಾರಿ ಅರ್ಲೋ ಇಜ್ಜಿ ಆಗಲ ಜನ ಬತ್ತದ ಕರೆಕ್ಟ್ ಉಳ್ಳೇರಿ ಆರೇನಿಗೆ ಇಡ್ಪು ನನಗೆ ಎಡ್ಡೆ ಸಾಗ್ಯತ್ತಿರಿಗಿಲ್ಲ 13ನೇ ವರ್ಷದ ಜಯ ವಿಜಯ ಜೋಡುಕರೆ ಕಂಬಳಕೋಟೋಡು ಭಾಗವಹಿಸದನ 23 ಜೊತೆ ಬಲ್ಲುದೇಲಿ ವಿಭಾಗದಲ್ಲಿ ಸೆಮಿಫೈನಲ್ ಕರೆದಿರ್ತಾರೆ ಹಲೋ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರಬರ್ಕೆ ಚಂದ್ರಹಾಸ ಸಾಧು ಸಾನಿಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ರ 2 ನಂಬರ್ ಇರಲಿಲ್ಲ ಜಯಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ವಿಜಯಕರೆ ಮೂಡಬಿದ್ರೆ ಹೊಸಬೆಟ್ಟುಗು ಬೈಂದೂರು ವಿವೇಕ ಪೂಜಾರ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರದಿರಲಿಲ್ಲ ಭಟ್ಕಳ ಶಂಕರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಿರಲಿಲ್ಲ ಗಿಡಪೇರಿ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ತ್ರಿಶಾಂತ್ ಗಣಪ ಭಂಡಾರನ ಇರಲಿಲ್ಲ ತುಂಬೆ ಮುಂಡಾಜ ಸದಾನಂದ ಪೂಜಾರಿಗಳ ಜಯಕರೆ ವಿಷ್ಣುಮೂರ್ತಿ ದೇವತಾಗಿ ವಿಜಯಕರೆ ತುಂಬೆ ಮುಂಡಾಜಗಿ ಬೈಂದೂರು ವಿಶ್ವನಾಥ ದೇವಾಡಿಗರೆ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಇರಲಿಲ್ಲ ಕೊಳಕೆ 20 ಆನಂದರಿ ತುಂಬೆ ಮುಂಡಾಜದ ಇರಲಿಲ್ಲ ಗಿಡಪೇರಿ ಅಣ್ಣ ಕಾಂತವ್ರ ಅಂಬಡಿ ಮಾರ್ದಾಗಲೇ ಏಳು ಬತ್ತಿಗೆರಿ ಕಾಂತವ್ರ ಅಂಬಡಿ ಮಾರ್ದಾಗಲೂ ಬರೋಡು ಮಹೋದರ ನಿವಾಸದಾಗಲೂ ಕರೆಕ್ಟ್ ಉಳ್ಳೇರಿ ಅತ್ತು ವ್ಯವಸ್ಥಾಪಕರನಾಗಲಿ ದಾದ ಬಂಪೇರು ಪಲ್ಲೆ ಬತ್ತು ಮುಲ್ಪ ಪಂಡೇರ್ ಬರಂದುಲ್ಲೆ ಪಣೊಂದುಲ್ಲೇರಿ ಪಂಡ ಏತ್ ಮಿನಿಟ್ ತಲೆ ಬರೋಡಣ್ಣಾಗಲಿ ಅವಳ ಕಾಂತಾವರ ಅಂಬೋಡಿ ಮಾರದಾರ ಕಂಬಳಕೋಟೋಗಿ ಇನಿ ಕೋಟದಾರ ಅದೇ ಎಲ್ಲಿ ವಿಭಾಗಗಳು ಮಸ್ತ್ ವರ್ಷ ಬಹುಮಾನ ಪಡೆದನಾರ ಚಾಂಪಿಯನ್ ಪಡೆದನಾರ AB ಬಹುಮಾನ ಪಡೆದನಾರ ಅವನ್ ಅಂದೆ
ಅಂಚಿನಲ್ಪ ಆರು ತಡಾದ ಬರ್ಪನೊಂದು ಬಂಡ ಕರೆಕ್ದಾದ ಅರ್ಥ ಬತ್ತಾರ ಬತ್ತಾರ ಅಣ್ಣ ಎಲ್ಲ ಬತ್ತಾನ ನನ್ನ ಒಂದು ಪೊರ್ಲತ್ತಿ ಎಂಕಿಲ ಒಂದು ಸಂಕಲ್ಪ ಉಂಡು ಅಣ್ಣ ಕಡಾರಿ ಮಾಡಿ ಮನೆ ತಲ್ಲುಲ್ಲಾರ ಬತ್ತೀರ ಬತ್ತೀರ ಬತ್ತಾರ ಬತ್ತೀರ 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 ಅಣ್ಣ ನಿಗಲ ಮಾತೆಲ್ಲ ಸಹಕಾರ ಕೊರಡು ಎಂಗ್ಲಿಗೆ ಫೈನಲ್ ದೇರ್ಲ ಲೈಟ್ ಆಫ್ ಮಲ್ಪಡು ದುಂಬು ಕರೆಕೆ ಜಪ್ಪುಂಡು ಅಂಚಿನ ಒಂದು ಸಂಕಲ್ಪ ಮಲ್ದ ನಿಗಲ ಮಾತು ಸಹಕಾರ ಕೋರಿಡ ಮಲ್ಲ ಕಷ್ಟ ವಿಷಯ ಆಯ್ತು ಬಲಿ ಬಲಿ ಗಂತು ಬಲಿ ಗಂತು ಬಲಿ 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 ಗಂತು ಬಲಿ ನಾರು ಪಕ್ಕರ್ಲೇನ ಅಣ್ಣ ಕಡಾರಿ ಮಾಳಿಗೆ ಮನೆ ತಗಲು ಬರೋಡು ಅಣ್ಣ ಹಲೋ ಓ ಬತ್ತಿರ ಕಾಂತೂರ ಅಂಬಡಿ ಮಾರು ರಘುನಾಥ್ ದೇವಡಿಗರ ವಿಜಯ ನಂಬರ್ದಲ್ಲೂ ವಿಜಯ ಕಿರೀಟುಲ್ಲ ಜಯ ಕಿರೀಟ ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರನ ಇರ್ಲಿಲ್ಲ ನೆತ್ತ ಬೆರಿತ್ ಸಾಲಾಗ್ಲಿ ದಕ್ಕರೆ ಬಾಲ್ದಾಗ್ಲು ಬಲಿ ಕರೆತಲೆ ಬಲಿ ಬತ್ತಿರ ನೆತ್ತ ಬೆರೆತ್ ಸಾಲದಾಗ್ಲು ಉಳ್ಳೇರ್ ಐತೆ ಬೆರೆತ್ ಸಾಲದಾಗ್ಲು ಬರೋಣ ಒಕ್ಕಾಡಿಗೋಳಿ ಅಕ್ಕಿ ಹಿಡ್ದಾಗಲ ಕಾಂತೂರ ಅಂಬಡಿ ಮಾರು ಇಬ್ಬಿ ಅದು ಬರೀ ಕಡ್ಡಪಲದ ಸಾಲು ನಾರು ಪಗಲನ ಬಲಿ ಗಂತಿಡುತ್ತಲೆ ಕಾಂತಾಪುರ ಅಂಬೋಡಿ ಮಾರು ರಘುನಾಥ ದೇವಾಡಿಗರ ಮುಂಜಾನೆ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ನಕ್ರ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರನಲ್ಲೂ ಜಯ ಕರೆಕ್ಟ್ ಬಲಿ ಲೆತ್ತು ನೀ ಬರ್ತಾರೆ ಕಾಂತಾವರ ಅಂಬೋಡಿ ಮಾರು ರಘುನಾಥ ದೇವಾಡಿಗರ ಮುಂಜಾನೆ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ನಕ್ರ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನಲ್ಲೂ ಜಯ ಕರೆಕ್ಟ್ ವಿಜಯ ಕರೆತ್ತ ಕಾಂತಾವರ ಅಂಬೋಡಿ ಮಾರು ರಘುನಾಥ ದೇವಾಡಿಗರ ಮುಂಜಾನೆ ನಂಬರ್ದಲ್ಲೂ ಕಾಂತಾವರ ಅಂಬೋಡಿ ಮಾರು ರಘುನಾಥ ದೇವಾಡಿಗರ ಮುಂಜಾನೆ ನಂಬರ್ದ 11.68 13.08 ಜಯ ಕರೆತ ದಕ್ಕರೆ ಬಾಲುಡ್ಡಿ ವೇದವಾಸ್ ಕಾಮತೇರ್ನಲ್ಲೂ ವಿಜಯ ಕೆರೆಟುಲ್ಲ ಜಯ ಕೆರೆಟ್ ಕಡಾರಿ ಮಾಲಿಕ ಮನೆ ವಿವೇಕ್ ಪ್ರಭುಕುಲ್ ನೇರ್ನುಲ್ಲ ಅನೇತ ಬೆಳೆಸಲ್ದಾಗಲು ಒಕ್ಕಡಿಗೋಳಿ ಹಕ್ಕೇರಿ
ಸನತ್ ಕುಮಾರ್ ಶೆಟ್ಟರ್ ಒಂಜಿ ನಂಬರ್ ದೇವ್ಲ ಕಾಂತವರಾಮ್ ಮಡಿಮ ರಘುನಾಥ್ ತೇವಡಿಗರ ಅಡ್ಡ ನಂಬರ್ ದೇವ್ಲ ಹಲೋ ಹಲೋ ನಾವಿರ್ದಲ್ಲಿ 2 ಸಾಲ ಮಾತ್ರ ಬಾಕಿ ಅಂದ್ ಐತೆ ಬರೀ ಕಡ್ಡಬಾಳದ 2 ಸಾಲ ಬಾಕಿ ತಾರದ್ ಬರೋಡಾಗ್ಲು ಐತೆ ಬರೀ ಬಲದಮಲ್ಲ ಸೆಮಿಫೈನಲ್ ಸಾಲದಾಗ್ಲಿ ತಯಾರಾವಡು ತಾರದ್ದು ಪಡೋಣ ಬಲ್ಲದಮಲ್ಲ ವಿಭಾಗದಲ್ಲಿ ನಿಜಮಾನರಂಗ್ಲಿ ಗಮನಿಸವಡನ್ನ ನಿಗಲಿ ತಯಾರಾದ ಇಪ್ಪಡು ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ಒಂಜಿ ನಂಬರ್ ದೇವ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಅಡ್ಡ ನಂಬರ್ ದೇವ್ಲ ಮಿಜಾರು ಪ್ರಸಾದ್ ನೆಲ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಅಡ್ಡ ನಂಬರ್ ದೇವ್ಲ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ಅಡ್ಡ ನಂಬರ್ ದೇವ್ಲ ತಯಾರದ್ದು ಪಡೋಣ ನಾರು ಪಕರ್ಲಿ ಅಣ್ಣ ಲೈಟಿಂಗ್ ತಗಲಿ ಏರು ಕಟ್ನಲ್ಪದ ಲೈಟ್ ಪೂರ ಆಫ್ ಆತನಿಗೆ ಕೂಡ್ಲೆ ನಿಗಲು ಅಡೆಪೋಡು ದಯಪಂಡ ಈ ಪೊರ್ತುಡು ನಮಕ್ ಲೈಟ್ ಕೈ ಕೊಡು ಕಂಬಳ ಲೈಟ್ ಆಪಣ ಕೂಡ್ಲೆ ಏರ್ಲೇನ ಏರು ಕಟ್ನಲ್ಪದ ಲೈಟ್ ಪೋತುಂಡು ಅದನ್ನ ಅರೇಂಜ್ಮೆಂಟ್ ಕೂಡ್ಲೆ ಮಲ್ಪೋಡು ನಿಗಲು ಕೂಡ್ಲೆ ಮಲ್ಪೋಡು ಲೇಟ್ ಆವರ ಬಲ್ಲಿ ನಿಗಲೇಡ್ದ ಹತ್ರ ಕಂಬಳ ಲೇಟ್ ಆಯ್ದ ಅವರ ಬಲ್ಲಿ ಕಾಂತವರಾಮ್ ಮೋಡಿ ಮಾಡಿದಾಗಲೂ ಬರೋಣ ಬಲಿ ಬಲಿ ನಿಗಲ್ ಬಿಡ್ರಿ ಬಲಿ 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 ಹಲೋ ಜಯಕರೆ ಒಕ್ಕಾಡಿಗಳಿಗೆ ವಿಜಯಕರೆ ಕಾಂತಾವರೆಗೂ ದಕ್ಕರೆ ಬಾಲುದಾಗಲ್ಲ ಕಡಾರಿ ಮಾಲಿಗೆ ಮನೆ ತಗಲ್ಲ ಬತ್ತೇರಾ ಅತ್ತ ಕರಿಟು ಪುಣಿತೆ ದಕ್ಕರೆ ಬಾಲು ದಿ ವೇದಿವಾಸ ಕಾಮತಿಯರ್ನ ವಿಜಯ ಕಿರೀಟ ಜಯ ಕಿರೀಟ ಕಡಾರಿ ಮಾಲಿಗೆ ಮನೆ ವೀಕ್ ಪ್ರಭುಗಳು ನೇರ್ಲುಲ್ಲ ಸರಿ ಸರಿ ಐನೇ ಬೆರಿಕೆ ಒಕ್ಕಾಡಿಗೊಳ್ಳ ಕಾಂತಾವರ್ಲ ಅಂದ ದಕ್ಕೇರ ಬಾಳು ಡಿ ವೇದವ್ಯಾಸ ಕಾಮತರ್ನರ್ಲು ವಿಜಯ ಕರೆಟ್ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲ್ನರ್ಲು ಜಯ ಕರೆಟ್ ವಿಜಯ ಕರೆತ್ತ ದಕ್ಕೇರ ಬಾಳು ಡಿ ವೇದವ್ಯಾಸ ಕಾಮತರ್ನರ್ಲು ದಕ್ಕೇರ ಬಾಳು ಡಿ ವೇದವ್ಯಾಸ ಕಾಮತರ್ನ 12.10 12.34 ಜಯ ಕರೆತ ಒಕ್ಕಾಡಿಗೋಳಿ ಹಕ್ಕಿಯರೆ ಸನತ್ ಕುಮಾರ್ ಶೆಟ್ಟರ್ನ ವಿಜಯ ನಂಬರ್ ದಿರಲು ಜಯ ಕೆರೆಟುಲ್ಲ ವಿಜಯ ಕೆರೆಟ್ ಕಾಂತವರಾವ್ ಮುಡಿಮ ರಘುನಾಥ್ ತೇವಡಿಗರ್ನ ಅಡ್ಡ ನಂಬರ್ ದಿರಲ್ಲ ನಾವಿರ್ದ ಮಲ್ಲ ನಗಲಿ ಗಮನಿಸೋಡಣ್ಣ ಸೆಮಿಫೈನಲ್ ಪ್ರವೇಶ ಮಲ್ದನ ನಾವಿರ್ದ ಮಲ್ಲ ಸಾಲುಡು ಒಂಜಿ ಸಾಲು ನೆನಪುದಿಲೆ ಬಲ್ಲುದ ಮಲ್ಲ ಇರ್ಲಿನ ಒಂಜಿ ಸಾಲು ಆಯ್ಕೊಳ್ಳೆ ನಾವಿರ್ದ ಮಲ್ಲ ಇರ್ಲಿನ ಒಂಜಿ ಸಾಲು ಮದ್ದೋಡು ಗಿಡ್ಪಡ ಆಪುಡು ದೈದು ಬಲ್ಲದ ಮಲ್ಲಗೆಲ್ಲ ಸಹಕಾರ ಕೊರಡು ನಾವಿರ್ದ ಮಲ್ಲಗಿಲ್ ನಿಗಲಿಗೆ ಗಿಡಪನಗಲಿ ಒರಿ ಆಯ ನಡೆದ ಹತ್ರ ವ್ಯವಸ್ಥೆ ಅನುಕೂಲ ಮಲ್ತುಕೊರಂದಿಲ್ಲ ನಾವಿರ್ದ ಮಲ್ಲಗೆಲ್ಲ ತಡಮಲ್ ಪಂದ್ಯ ಕರೆಕ್ಟ್ ಬರ್ತದೆ ತಡಮಲ್ ಪಂದ್ಯ ಇರ್ಲೇನು ಗಿಡ್ತದೆ ಕೊರಡು ಬುಡ್ದು ಕೊರಡು ದ ಬಂಡ ಮರ ಬಿಗಿತಾತನ ಬಣ್ಣದ ಬಲ್ಲದ ಮಲ್ಲಗಲಿ ಬೊಕ್ಕ ಆಕ್ಷೇಪ ಮಲ್ಕ ಬೇರೆ ದಯದು ಗಮನಿಸೋಡು ಸುರುತ್ತಾಗಲಿ ನಾವಿರ್ದ ಮಲ್ಲ ಇಟ್ಟು ಸುರೂತ ಇರುವಾಯಿಲ್ ಪಾಂಡ್ಲ ಬಾಡ ಪೂಜಾರನ ಒಂಜನ ನಂಬರ್ ತೆರಲ ಬೋಳೆ ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ ತೆರಲೇನಾಗಲ ನೀಗಲು ತಯಾರ ಓಡಣ್ಣ ದಯಪಂಡ ಅಲ್ಪ ಬೈಂದೂರು ವಿವೇಕ ಪೂಜಾರ್ಲ ಕೊಳಕೇರಿ ಒತ್ತೂರು ಆನಂದರೇಗ್ಲ ಮೊಗ್ಲಿಗೆ 2 ಮುಜ್ ಜೊತೆ ಏರ್ಲುಂಡು ಗಿಡ್ಪರ ಆಯ್ನಡಿದ ಹತ್ರ ಒಂಜಿ ಹೊಂದಾಣಿಕೆಗೆ ನಿಗಲಿ ಸಹಕಾರ ಕೊರಡು ಬಲ್ಲದ ಮಲ್ಲಗಲ್ಲ ನಾವಿರ್ದ ಮಲ್ಲಗಲ್ಲ
ಹಲೋ ಓ ಓ ಓ ಒಕ್ಕಡಿಗೊಳಿದಾಗಲ ಕಾಂತಾವರ ಅಂಬೋಡಿ ಮಾರತ್ತೆ ಆಯ್ತು ಬರೀ ಕಡ್ಡಬಲದ ಸಾಲದಾಗ್ಲಿ ಬರ್ತಾರೆ ಇಜ್ಜಿ ಬರಡು ಅಣ್ಣ ಕಡ್ಡಬಲದ ಸಾಲದಾಗ್ಲಿ ಕೂಡ್ಲೆ ಪೋಡು ಅಂಕರ್ಜಾಲ್ ದಿವಾಕರ್ ಬಿರ್ಮನ್ ಶೆಟ್ಟರ್ನ ರಡ ನಂಬರ್ದಲ್ಲ ಬೆಳವಾಯಿ ಮುರುಕತ್ ಪಲಕೆ ರಿಯಾನ್ ರೋಲ್ಸನ್ ಪಾಯ್ಸರ್ಲ ಪೆರಿಯಾವ್ ಗೊತ್ತು ಸತೀಶ್ ಕಟ್ಯಾಲ್ರಲ್ಲ ಅಂಕರ್ಜಾಲ್ ದಿವಾಕರ ಬಿರ್ಮನ್ ಶೆಟ್ಟರ್ನ ಮುಂಜಾನೆ ನಂಬರ್ದಲ್ಲ ತಯಾರಾದ ಕೂಡ್ಲೆ ಪೋಡು ತರಮಲ್ ಪರಬಲ್ಲಿ అయితే బరికి బలద మల్ల సెమీఫైనల్ ದ ಸಾಲದಾಗಲಿ ಕುಳೂರು PLPR ಶೆಟ್ಟರ್ನ ಮುಂಜಾನೆ ನಂಬರ್ದಲ್ಲ ನಂದಲಿಕ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದಲ್ಲ అయితే ಬರೀಕ್ ನಾವರ್ದ ಮಲ್ಲ ಒಂಜಿ ಸೆಮಿಫೈನಲ್ ದ ಸಾಲ್ ಇರುವೈಲ್ ಪಾನಿಲ ಬಾಡ ಪೂಜಾರ್ನ ಮುಂಜಾನೆ ನಂಬರ್ದಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲ అయితే ಬರೀಕ್ ಮಿಜಾರು ಪ್ರಸಾದ್ ನಿಲಯ ಬಿ ಕುಳೂರು PLB ತಯಾರಾವಡು ಅಣ್ಣ ಅಡ್ಡಪಲ ತಗಲೆ ಅಂಕರ್ಜಾಲ್ ತಗಲ ಬೆಳುವಾಯಿ ಮುರ್ಕೊತ್ತು ಪಲಕೆ ತಗಲ ಅಣ್ಣ ಬಲೆ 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 ಕರೆತ್ತಲೆ ಬಲೆ ಅಣ್ಣ ಅಂಕರ್ಜಾಲ್ ದಿವಕರ್ ಬಿರ್ಮನ್ ಶೆಟ್ಟರ್ ರೆಡ್ಡ ನಂಬರ್ದಿರಲ್ಲ ಬಿಳುವಾಯಿ ಮುರ್ಕೊತ್ತು ಪಲ್ಕೆ ರಿಯಾನ ರೋಸನ್ ಫೈಜರ್ಲ ಅಣ್ಣ ಬಲೆ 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 ಕರೆತ್ತಲೆ ಬಲೆ ಅಡಿಗೆ ಶರ್ಮಲ್ ಪ್ಲೇ ಓಡ್ತೇರೆ ಹುಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲೂ ಜಯ ಕರೆಕ್ಟ್ ಕಾಂತಾವರ ಅಂಬೋಡಿ ಮಾರು ರಘುನಾಥ ದೇವಾಡಿಗನ ರಡ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ಕಾಂತಾವರ ಅಂಬೋಡಿ ಮಾರು ರಘುನಾಥ ದೇವಾಡಿಗರನ ರಡನ ನಂಬರ್ದಲ್ಲೂ ಕಾಂತಾವರ ಅಂಬೋಡಿ ಮಾರು ರಘುನಾಥ ದೇವಾಡಿಗರನ ರಡನ ನಂಬರ್ದ 11.99 12.54 ಜಯ ಕರೆತ್ತ ಅಣ್ಣ ಅಡ್ಡಬಲೆ ತಗಲೆ ಅಂಕರ್ಜಾಲ್ ದಿವಕರ್ ಬಿರ್ಮನ್ ಶೆಟ್ಟರ್ನ ಅಡ್ಡ ನಂಬರ್ದಿಲ್ಲ ಬೆಳುವಾಯಿ ಮುರ್ಕೊತ್ತು ಪಲಕೆ ತಗಲ ಅಣ್ಣ ಬಲೆ ಬಲೆ ಅಣ್ಣ ಅಡ್ಡಪಲ ಇರಲಿ ನಿಜ ಮಾಡ್ರಾಗಲೆ ಒಂಜಿ ಪಾಲ್ದಾಗಲಿ ಗೇಟ್ದಾಲ್ ಪೈಜಾರಣ್ಣ ಅಣ್ಣ ನಿಗ್ಲಿ ಕೂಡ್ಲೆ ಪೋಡು ಕರೆಕ್ಟ್ ಪೋಡು ಅಂಕರ್ಜಾಲ್ ದಿವಾಕರ್ ಬಿರ್ಮನ್ ಶೆಟ್ಟರ್ನ ರಡ ನಂಬರ್ದಲ್ಲ ಬೆಳುವಾಯಿ ಮುರ್ಕೊತ್ತು ಪಲಕ ರಿಯಾನ ರೋಲ್ಸನ್ ಪಾಯ್ಸರ್ಲ ಸುರುತ್ ಸಾಲ್ಗ ಐತೆ ಬರೀಕೆ ಪೆರಿಯಾವ್ ಗೊತ್ತದಾಗಲ್ಲ ಅಂಕರ್ಜಾಲ್ ಎ ವರ್ಷದ ಜಪ್ಪಿನ ಮಗರದ ಜಯ ವಿಜಯ ಜೋಡುಕರ ಕಂಬಳಡೆ ಭಾಗವಹಿಸದನ ಅಜ್ಪತ್ತ ಆಜಿ ಜತೆ ನಾವಿರ್ದು ಇಲ್ಲಿ ವಿಭಾಗದಿರ್ಲೇಡಿ 4 ಜತೆ ಬರಿದರಿ ಸೆಮಿಫೈನಲ್ ದ ಸಾಲ್ಗದೆ ಪರ ಕರೆದೆ ಪರ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಿರ್ಲು ಕಾಂತಾವರ ಅಂಬೋಡಿ ಮಾರ್ ರಘುನಾಥ ದೇವಾಡಿಗರ್ನ 1ನೇ ನಂಬರ್ದಿರ್ಲು ಕಾಂತಾವರ ಅಂಬೋಡಿ ಮಾರ್ ರಘುನಾಥ ದೇವಾಡಿಗರ್ನ 2ನೇ ನಂಬರ್ದಿರ್ಲಿಲ್ಲ ದಕ್ಕೇರ ಬಾಳು ಡಿ ವೇದವ್ಯಾಸ ಕಾಮತೆರ್ನಿರ್ಲು ದೈದು ಸೆಮಿಫೈನಲ್ ದ ಕರೆದೆ ಪರ ಬರಡು ಒಕ್ಕಾಡಿಗೋಳಿ ಹಕ್ಕೇರಿ ಕಾಂತಾವರ ಅಂಬೋಡಿ ಮಾರು ಬಿ ದಕ್ಕೇರೆ ಬಾಳು ಡಿ ವೇದವ್ಯಾಸ ಕಾಮತೆರ್ನ ದೈದು ಕರೆದೆ ಪರ ಕೂಡ್ಲೆ ಬರ್ಪರಣ್ಣ ಅಂಕರ್ಜಾಲ್ ತಗಲೆ ಬಲೆ ಬಲೆ ಅಂಕರ್ಜಾಲ್ ದಿವಕರ್ ಬಿರ್ಮನ್ ಶೆಟ್ಟರ್ನ ಅಡ್ಡ ನಂಬರ್ದಿಲ್ಲ ಅಣ್ಣ ಬಲೆ ಬೆಳುವಾಯಿ ಮುರ್ಕೊತ್ತು ಪಲಕೆ ತಗಲು ಬತ್ತೀರಿ ಪೆರಿಯಾವ್ ಗೊತ್ತದಾಗಲ್ಲ ಅಂಕರ್ಜಾಲ್ ತಗಲ್ಲ ಅಣ್ಣ ಅಂಕರ್ಜಾಲ್ ಲಗ್ಲೆ ಕರೆಕ್ಟ್ ಬೈಜರ್ ನಿಗ್ಲಿ ಬರೋಡು ಅಣ್ಣ ಅಂಕರ್ಜಾಲ್ ದಿವಕರ್ ಬಿರ್ಮನ್ ಶೆಟ್ಟರ್ನ ಅಡ್ಡ ನಂಬರ್ದಿರ್ಲು ಬೆಳುವಾಯಿ ಮುರ್ಕೋದು ಪಲಕೆ ಕರೆಕ್ಟ್ ಉಳ್ಳೇರಣ್ಣ ಪೆರಿಯಾವ್ ಗೊತ್ತದಾಗಲ್ಲ ಅಂಕರ್ಜಾಲ್ ಎ
ಬರೀ ಕುಳೂರು ಪೊಯ್ಯಲು PR ಶೆಟ್ಟರ್ 1 ನಂಬರ್ದಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ದಲ್ಲ ಅಣ್ಣ ತಾರದು ಕೊಡೋಣ ಅಂಕರ್ಜಲ್ಲಾಗಿ ಬರ್ತಾರಾ ಬತ್ತೇರೆ ಹಾ ನೆತ್ತ ಬೆರಿಕ್ ಸಾಲಾಗಿ ಬರ್ತಾರೆ ಗೆರ್ದಲ್ ಪುಲ್ಲೇದ ಇಜಿ ಬರೋಡು ಪೆರಿಯ ಹೋಗುತ್ತದಾಗಲ್ಲ ಅಂಕರ್ಜಾಲ್ ಎ ಪೆರಿಯ ಹೋಗುತ್ತದಾಗಲ್ಲ ಅಂಕರ್ಜಾಲ್ ಎ ಅಣ್ಣ ನೆಗ್ಲು ಕೂಡ್ಲೆ ತಾರದು ಪೋಡು ಐತ ಬೆರಿಕ್ ಬಲದ ಮಲ್ಲ ಸಾಲಾಗ್ಲಿ ಕುಳೂರು ಪೊಯ್ಯಲ್ದಾಗಲ್ಲ ನಂದಲಿಕೆ ದಗಲ ಐತ ಬೆರಿಕ್ ನಾವೆರ್ದ ಮಲ್ಲ ಒಂಜಿ ಸಾಲಾಗ್ಲಿ ಇರ್ವೈಲ್ ಪಾಣಿಲ್ಲದಾಗಲ್ಲ ಬೋಳದು ಗುತ್ತಾಗಲ್ಲ ಐತ ಬೆರಿಕ್ ಮಿಜಾರ್ದಾಗಲ್ಲ ಕುಳೂರು ಪೊಯ್ಯಲ್ ಬಿ ಗಿಡವನ್ನಗಲ ಸಮಸ್ಯೆ ಇರ್ತಾವರ ಹೊಂದಾಣಿಕೆಗೆ ಬೋಡೋದು ನಿಗ್ಲೇನು ಲೆಪ್ಪು ಅಣ್ಣ ಪೊರ್ತು ನಿಗ್ಲಿ ತಯಾರಾದಿ ಪೋಡು ಸೆಮಿಫೈನಲ್ ಪ್ರವೇಶ ಮಲ್ದನಗಲು ಮಾತ ವಿಭಾಗದಾಗಲ ತಯಾರಾದಿಪ್ಪಡು ಹಿಂಜೆ ಪೊರ್ತು ಪೋಬುಜಿ ಪಟ ಪಟ ಸಾಲ ಒಂದುಂಡು ನಿಗ್ಲ ಮಾತಿರ್ನಲ್ಲ ಸಹಕಾರದವರ ಅಂಚಾದಿಪ್ಪನಾಗ ನಿಗ್ಲಿ ತಯಾರಾದಿಪ್ಪಡು ಹಲೋ ಓ ಕಮಲ ಕೊಟ್ಟುಡು ಈತ ಪೊರ್ಲದ ಸಹಕಾರ ಕೊರನುಂದ ಏತ್ ಬೇಕಲ್ಲ ಕಮಲ ಮುಗಿಪರ ಸಾಧ್ಯತೆ ಉಂಡು ಖಂಡಿತ ಐಕ ಸಾಕ್ಷಿ ಒಂದು ಬಲಿ ಅಂಕರ್ಜಾಲ್ ದಿವಾಕರ್ ಬಿರ್ಮನ್ ಶೆಟ್ಟರ್ 2 ನಂಬರ್ದಿರಲು ವಿಜಯ್ ಕೆರೆಟುಲ್ಲ ಜಯ ಕೆರೆಟ್ ಬಿಳುವಾಯಿ ಮುರ್ಕೊತುಪಲ್ಕೆ ರಿಯಾನ ರೋಷನ್ ಫೈಜರ್ ನೇರ್ಲುಲ್ಲ ನೆತ್ತ ಬೆರಿತಾಗ್ಲಿ ಬರ್ತಾರೆ ಗೆಡ್ದರೆ ಈಜಿ ಬರೋಡು ಪೆರಿಯ ಹೋಗುತ್ತದಾಗಲ್ಲ ಅಂಕರ್ಜಾಲ್ ದಿವಾಕರ್ ಬಿರ್ಮನ್ ಶೆಟ್ಟರ್ 1 ನಂಬರ್ದಿರಲ್ಲ ಅಣ್ಣ ಬರೋಡು ದಾನೆ ಬತ್ತಿಜೇರಿ ಬರೋಡತ್ತ ಬರೋಡು ಪೆರಿಯ ಹೋಗುತ್ತದಾಗಲ್ಲ ಬರೋಡಣ್ಣ ಬಲೆ ಗಂತು ಬಲೆ ದಾನನ್ ಗಂತು ಬತ್ತೀರಿ ಬುಡ್ರನತೆ ಬುಟ್ರನೆ ಬಾರಿ ಪೊರ್ಲದೊಂದು ಕ್ರಮ ಅದೇ ಗಂತಕ್ಕೆ ಬತ್ತದ ಎದುರು ಬತ್ತಿರ ಬುಡ್ರನೆ ಬೊಕ್ಕ ಪಿರವಾರೇಜಿ ಬಾರಿ ಪೊರ್ಲದ ಸಹಕಾರ ನೆತ್ತ ಬೆರಿಕ್ ಸಾಲಾಗ್ಲಿ ಬತ್ತಿರ ಆಯ್ತಾ ಬೆರಿಕ್ ಸಾಲಾಗ್ಲಿ ಬಲದ ಮಲ್ಲ ಸಾಲಾಗ್ಲಿ ಬರೋಡು ಕುಳೂರು ಪೊಯ್ಯಲ್ದಾಗಲ್ಲ ನಂದಲಿಕೆ ತಗಲ್ಲ ಅನ್ನ ಕೂಡ್ಲೆ ತಯಾರದ್ ಬೋಡ ಕುಳೂರ್ದಾಗಲ್ಲ ನಂದಲಿಕೆ ತಗಲ ಆಯ್ತಾ ಬರೀಕ್ ನಾವಿರ್ದ ಮಲ್ಲ ಒಂಜಿ ಸಾಲಾಗ್ಲೆ ತಯಾರದಿ ಪಡೋಣ ಆಯ್ತಾ ಬರೀ ಕೊಡೊಂಜಿ ಬಲದ ಮಲ್ಲ ಸೆಮಿಫೈನಲ್ ಸಾಲಾಗ್ಲೆ ತಯಾರಾವಡು ಕೂಡ್ಲೆ ಪೋಡು ಅಣ್ಣ ಬಲ್ಲದ ಮಲ್ಲ ಸುರುತ್ತು ಸಾಲದಾಗ್ಲಿ ಕುಳೂರು ಪೊಯ್ಯಲು PR ಶೆಟ್ಟರ್ನಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ನಲ್ಲ ಇರ್ಲು ನಿಖಿಲ್ ದೂರ ಹೊಡಿತಾರೆ ಗೇಟ್ ತಡೆ ಬರ್ತಾರ ಔಟ್ ನಿಖಿಲ್ ಮರ ಬೇಗುತ್ತದೆ ಉಂತಲೆ ಅಡಿಗೆ ನಿಗಿಲುತ್ತಾನೆ ಬುಟ್ಟನೆ ನಿಗಿಲ ಎತ್ತುನಿ ಬುಟ್ಟನೆ ಉಂತವರ ಬಲಿ ದಾಯ ಪೊರ್ತು ಮಲ್ಪರ್ ಬಿರಮಲ್ ಪ್ರೇಜಿ ಅಲ್ಪ ನಿಂತಲೆ ಅಲ್ಪ ಎಲೆಕ್ಟ್ರಿಷಿಯನ್ ಹೋಲಿತ್ತನಲ್ಲ ಇರ್ಲಿನ ಕಟ್ಟಲ್ ಪೋಡು ಅಲ್ಪ ಲೈಟ್ ಪೂರ ತೆಗೆದರೆ ಆಯ್ನಾತ್ ಬೇಕಾ ಅನೇಕಡೆ ಪಂತ ಎಂಗ್ಳು ರಾಜಯೋಗ ನಲ್ಲ ಬೊಲ್ಪಾತಜಿ ಮೂಲಂತಲೆ ಪೆರಮಲ್ ಪ್ರೇಜಿ ಅಡೆಗೊಂತಲೆ ಸರಿ ಮಲ್ ತುಂತಲೆ
ದನ್ನಂಡು ಬುಟ್ರಿಗೆ ಬರೋದಿಲ್ಲ ಹಾ ಉಂತಲಿ ಅಡಿಗೆ ಉಂತಲಿ ಸರಿ ಮಲ್ತು ಉಂತಲಿ ಅಣ್ಣ ಒಂಜಿ ರಾಜಯೋಗ ಎಲೆಕ್ಟ್ರಿಷಿಯನ್ ದವರಿ ಎಲೆಕ್ಟ್ರಿಷಿಯನ್ ಅಲ್ಪ ಎರಲೇನ್ ಕಟ್ಟುನ ಕಂಡೋದು ಅಲ್ಪ ಲೈಟ್ ತೆಗಿತು ನಿನ್ಗೆ ಇನ್ನು ಪೊತ್ತವು ಹಲೋ ಅಂಕರ್ ದಿವಾಕರ್ ಬೆನ್ಮನ್ ಶೆಟ್ಟನ ರಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಬೆಳವಾಯಿ ಮುರ್ಕತ್ ಬಲ್ಕರಿಯಾನ ರೋಲ್ಸನ್ ಪಾಯ್ಸರ್ನಲ್ಲೂ ಜಯ ಕರೆಕ್ಟ್ ವಿಜಯ ಕರೆಕ್ಟ ವಿಜಯ ಕರೆಕ್ಟ ಅಂಕರ್ಜಾಲ್ ದಿವಾಕರ್ ಬೆನ್ಮನ್ ಶೆಟ್ಟನ ರಡನೇ ನಂಬರ್ದರ್ಲು ಅಂಕರ್ಜಾಲ್ ದಿವಾಕರ್ ಬೆನ್ಮನ್ ಶೆಟ್ಟನ ರಡನೇ ನಂಬರ್ದ 12.45 ಜಯ ಕರೆತ 12.48 03 ನಾ ಪೆರಿಯ ಗೊತ್ತದಾಗಲ್ಲ ಬಲೆ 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 ಕರೆತ್ತಲೆ ಬಲೆ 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 ಕರೆತ್ತಲೆ ಬಲೆ ಪೆರಿಯ ಗೊತ್ತದಾಗಲ್ಲ ಅಂಕರ್ಜಾಲ್ದಾಗಲ್ಲ ಬಲೆ ಬಲೆ ನೆನೆ ಬೆರಿತ ಬಲತ ಮಲ್ಲಕಲ್ ಬತ್ತಾರ ಹೆಜ್ಜೆ ಬರೋಡಾಗಲ್ಲ ಬರೋಡು ಭಾಗವಹಿಸೋದನ ಅಜ್ಪತ್ತ ಆಜಿ ಜತೆ ನಾವಿರದ ಮಲ್ಲ ಎಲ್ಲಿ ವಿಭಾಗದಿರಲಿ 4 ಜತೆಯರ್ಲು ಕೂಟೋಡೋರಿದ ನಾವಿರದ ಎಲ್ಲಿ ವಿಭಾಗದ ಸೆಮಿಫೈನಲ್ ದ ಸಾಲು ಒಕ್ಕಾಡಿಗೋಳಿ ಅಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟನ 2ನೇ ನಂಬರ್ ದಿರ್ಲಿಕ್ಲ ಕಾಂತಾವರ ಅಂಬೋಡಿ ಮಾರ್ ರಘುನಾಥ್ ದೇವಾಡಿಗೆರ್ನ 1ನೇ ನಂಬರ್ ದಿರ್ಲಿಕ್ಲ ಜಯಕರೆ ಒಕ್ಕಾಡಿಗೋಳಿಗೆ ವಿಜಯಕರೆ ಕಾಂತಾವರ ಅಂಬೋಡಿ ಮಾರ್ಗೆ ಒಂಟಿಕಟ್ಟೆ ರಿತೇಶ್ವರಿ ಹೊಕ್ಕಾಡಿಗೋಳಿ ಅಕ್ಕೇರಿ ಸನತ್ ಕುಮಾರ್ ಶೆಟ್ನ 2ನೇ ನಂಬರ್ ದಿರಲಿನ ಭಟ್ಕಳ ಶಂಕರರು ಕಾಂತಾವರ ಅಂಬೋಡಿ ಮಾರ್ ರಘುನಾಥ್ ದೇವಾಡಿಗೆರ್ ನಿರ್ಲೇನ್ ಗಿಡ್ಪುವೇರೆ ಅಣ್ಣ ಇರ್ಲೇನ್ ಅಲ್ಪ ಲೈಟ್ ಇಜ್ಜಿಂದ ವ್ಯವಸ್ಥಾಪಕರ ಲೈಟ್ ಸೇರೋಣ ದಾಬಣ್ಣ ಲೈಟ್ ಇಜ್ಜಿಂದ ಅಂಡ ಎಂಚ ಕಂಬಳ ಸುಧಾರ್ಪನಲ್ಪದ ಒಂದು ಎಮರ್ಜೆನ್ಸಿ ದಾದ ವ್ಯವಸ್ಥೆ ಅಂದ ಅವಡೈಕಿ ಕೂಡ್ಲೆ ಒಂಜಿ 5 ಮಿನಿಟ್ 10 ಮಿನಿಟ್ ಅಂಡ ತಡೆತೊನಲಿ ಅರ್ಧ ಗಂಟೆ 3/4 ಗಂಟೆ ಅಂಡ ಎಂಗ್ಲಿ ಎಂಚ ಎರಡು ಬರೋಡು ಒಂದು ಬರ್ಮನು ಬಲೆ ಬಲೆ ಅಗ್ಲ ಅಲ್ಪ ತೋಜರ್ನೆ ತೋಜಿಂದ ಅಂಡ ದಾನ ಮಲ್ಪಡಗ್ಲಿ ಒಂಜಿ ಜನರೇಟರ್ ಪೋಂಡ ಸ್ಪೇರ್ ಜನರೇಟರ್ ಇಪ್ಪೋಡು ಕಾಂತಾವರ ಅಂಬೋಡಿ ಮಾರ್ ರಘುನಾಥ ದೇವಾಡಿಗರ 2ನೇ ನಂಬರ್ ತೆರಲಿಲ್ಲ ಡಕ್ಕೇರೆ ಬಾಳು ಡಿ ವೇದವ್ಯಾಸ ಕಾಮ ತೆರಗಿಲ್ಲ ಜಯಕರೆ ಕಾಂತಾವರ ಅಂಬೋಡಿ ಮಾರ್ದಾಗ್ಲಿಕ್ಕೆ ವಿಜಯಕರೆ ಡಕ್ಕೇರೆ ಬಾಳುಗು ಪಟ್ಟೆ ಗುರುಚರಣ ಕಾಂತಾವರ ಅಂಬೋಡಿ ಮಾಡ್ತಾ ಇರ್ಲಿಲ್ಲ ಕಕ್ಕೆಬದ ಉಪರಂಗಾಲ್ ಕೃತಿಕ್ ಗೌಡರಿ ಡಕ್ಕೇರೆ ಬಾಳದೇ ಇರ್ಲಿಲ್ಲ ಗಿಡ್ಬೇರೆ ಹಲೋ ನೆನ್ನೆ ಬೆರೀತೆ ಬಲ್ಲದ ಮಲ್ಲಗಲ್ ಬತ್ತೀರ ಗೆಡ್ದಲ್ಲ ಈಜಿ ಬರಡು ತಣ್ಣ ಬಲ್ಲದ ಮಲ್ಲಗಲೇ ಕುಳ್ಳೂರು ಪೈಯಲು ಪಿ ಆರ್ ಶೆಟ್ರ 1 ನಂಬರ್ ದಿರ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ ದಿರ್ಲ ಕುಳ್ಳೂರು ಪೈಯಲು ಪಿ ಆರ್ ಶೆಟ್ರು ಬತ್ತೀರ ಮುಲ್ಪ ಅಂಡ ಅಲ್ಪ ಲೈಟ್ ಇಜ್ಜಂದೆ ಬಾರಿ ಸಮಸ್ಯೆ ಆತಂದೆ ಎರ್ಲೇನ್ ಕಟ್ನಲ್ಪ ದಾಯಕ ಒಂದು ಇನ ಮನೆ ಆಪಡು ಬಲೆ ಬಲೆ ನಿಗಲ್ ಕಂತು ಉಂತಲಿ 2 ನಿಮಿಷ ಅಂಡ 10 ನಿಮಿಷ 5 ನಿಮಿಷ ಅಂಡ ಮಲ್ಲ ಅರ್ಧ ಗಂಟೆ ಇರ್ಬೇಕಲ್ಲ ಲೈಟ್ ಇಜ್ಜತೆ ಅಲ್ಪ ಎಂಚ ಫನ್ಪುಣ ಎಂಗ್ಲಿ ಇರ್ಲೇರಿ ಹಲೋ ಬತ್ತಾರ ಬಲ್ಲದ ಮಲ್ಲಗ್ಲಿ ಗೇಟ್ ತಲೆ ಬತ್ತಾರ ಇಜಿ ಜಿ ಜಿ ತಾಟಪಲಯದಾಗ ಉಳ್ಳಿರಿ ಕರೆಕ್ಟ್ ಅವಂದೇ ಇತ್ತು ಬುಡ್ ಅಗಲ 2 ಮಿನಿಟ್ ತಲೆ ಬುಡ್ದಾಪಣ 5 ಬೊಕ್ಕ ಕರೆ ಕಾಲಿದೀಪರ ಇಜಿ ಜಿ ಕುಳ್ಳೂರು ಪೈಯಲ್ದಾಗಲ ನಂದಲಿಕೆದಾಗಲ ಬರುಡು ಐನ ಬರೀತಾ ನಾವಿರ್ತ ಮಲ್ಲಗ್ಲಿ ಒಂಚಾಲು ಇರುವೆಲ್ ಪಾನಿಲ ಬಾಡ ಪೂಜಾರ 1 ನಂಬರ್ ದಿಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ ದಿರ್ಲ ನನ್ನ ಕಾಪನ ಬರ್ತತ್ತಣ್ಣ ಒಂದು ಅಡ್ಡಬಲ ಇದ ಅಂಡ ಬುಡುಪನ ಪರಿಸ್ಥಿತಿ ಬತ್ತನ ಅಂದದ್ ಓ ಬಲೆ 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 ಬರಂತಲ್ಲ ಬಲೆ ಬಲೆ ಸಂದರ್ಭ ಬಿಡುಲಿರ ಒಂಜಿ ಪಾಲ್ದಾಗಲ್ಲಿ ಪೆರಿಯ ಹೋಗುತ್ತಲ್ಲ ಅಂಕರ್ಜಾಲ್ ದಿವಾಕರ ಬೆರ್ಮನ್ ಶೆಟ್ಟರ್ನ 1ನೇ ನಂಬರ್ ತೆರಲಿಲ್ಲ
ಬಲ್ಲುದ ಮಲ್ಲಗಲ್ ಗೇಟ್ ತೊಲೈ ಬತ್ತೆರ ಈಜಿ ಬರುಡು ಬರುಡು ಒಂದು ಅಣ್ಣ ನಿಗಿಲ್ ಸಾಕಾರ ಕೊರಡು ಅಂಚೆನೆ ಆ ಗ್ರೌಂಡ್ ದಲ್ಪದ ಲೈಟ್ ದ ಮ್ಯಾನೇಜ್ಮೆಂಟ್ ದ ವ್ಯವಸ್ಥೆ ಸೂಪರ್ವೈಸನ್ ಅವೇನು ಅಡೆಗೆ ಕುದ್ದು ಪೋದೈತೆ ದಾದ ವ್ಯವಸ್ಥೆ ಅವಡೊಂದು ಮಲ್ಪನ ಕೆಲಸ ನಿಗಿಲ್ಲ ರಾಜಯೋಗದಾಗಲ ಅಡೆ ಪೋತೆರಿಗೆ ಪೋತೆರ್ನ ಅರ್ಧ ಗಂಟೆ ಇರ್ಬೇಕು ಲೈಟ್ ಇದ್ದಿಂದ ಈದ್ ಜೊತೆ ಇರ್ಲಿ ದಾದ ಮಲ್ಪಡಣ್ಣ ಬಲೆ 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 ಸಂದರ್ಭ ಬಿಡೋಲ್ಲರ ಅಣ್ಣ ಕುಳ್ಳೂರು ಪೊಯ್ಯಲ್ದಾಗಲ ನಂದಲಿಕ್ಕೆ ತಗಲ ಬಲೆ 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 ದುಂಪನು ಪೋರ್ಚಿ ಬೊಕ್ಕ ಪಿರಮಲ್ ಪ್ರಿಜ್ಜಿ ಗಂಟೆಡು ತೋಡು ಹಲೋ ರಾಜಯೋಗದಗಳು ಲೈಟ್ ವ್ಯವಸ್ಥೆ ಕೂಡಲೇ ಮಲ್ಪೋಡು ಅಲ್ಪ ಅಂಚನೆ ಗ್ರೌಂಡ್ ಆಯ್ತು ಮ್ಯಾನೇಜ್ಮೆಂಟ್ ಇಯರ್ ಲೈಟ್ ದ ಅಗಲ ಆಯ್ತ ಬಗ್ಗೆ ಸೀರಿಯಸ್ ಅದು ಯೋಚನೆ ಮಲ್ಪೋಡು ಇಡೀ ಗ್ರೌಂಡ್ ಲೈಟ್ ಬೋತನಲ್ಪ ಇರುಗಟ್ನಲ್ಪ ಎಂಚಿನ ಪನಡು ಎಂಗ್ಲಿ ಇರಲಿನಗಳಿಗೆ ಗಂಟೆಡುಂತಲೆ ದಾಯಿ ದುಂಬಿ ಪಿರಕೊಂಡಪ್ಪಾರ ಗಂಟೆಡುಂತಲೆ ದುಂಪೊಂಡ ಪಿರಮಲ್ ಪರಿಜ್ಜಿ ಅಡೆಗುಂತಲೆ ಒಂದು ಮಿನಿಟ್ ಇತ್ತೆ ಬತ್ತುಂಡಾವು ಹಲೋ ಓ ಮೂಲ ಬತ್ತ ನಿಗಿಲಿ ದೂರ ಕೊರ್ನಾಗ ಆರೆಗೆ ಬೇಜಾರ ಪಣ ಮೂಲ ಎಂಗ್ಲ ನಿಗಿಲ್ ಪಂಡಾರ ಅಂತ ಪಣ್ಣ ಅರ್ಧ ಗಂಟೆ ಓ ಲೈಟ್ ಆಫ್ ಆತನೊಂದರ ಪನ್ನೋಡು ಆರ್ ತೋನ್ ಬಾವ್ದಾರೆ ಪೂರ ಯಾಕಡೆ ಅಂಚೆನ್ ಟಾಂಕಿಟ್ ನೀರು ಜಿಂದಿಯಾರ ಬನ್ನಿ ಪಣ್ಣೆ ಎಂಗ್ಲು ಅವು ಟಾಂಕಿಟ್ ದಾಖಲೆ ಬಾರಿ ಬೇಜಾರಾಣ ಅಂದ ಯಾಕೆ ಕೊಡೆ ಲೈಟ್ ಪೂರ ಎಲ್ಲ ಪತ್ತೊಂದುಂಡಿಗೆ ತೂಲಣ್ಣ ಏರಿ ಇತ್ತೇರಿ ಇವತ್ತು ಬಂದಿರಿ ಓ ಅಣ್ಣ ಕುಳೂರು ಪೊಯ್ಯಲ್ದಾಗಲ ನಂದಲಿಕ್ಕೆ ತಗಲ ಕರೆತುಲೆ ಬಲೆ ಪೊತ್ತುಂಡತೆ ಅತ್ತ ಇತ್ತೆ ಪೊತ್ತೊಂದುಂಡತ ಸರಿ ಹಲೋ ಓ ಲೈಟ್ ಅತಿ ಲಿಫ್ಟ್ ಹಿಡ್ದು ಜಪ್ಪನಾಗ ದಟ್ ಸರಿ ಕರೆಂಟ್ ಹೋಗು ಆರ್ ಬಾರಿ ಜಾಗ್ರತೆ ತೂಪನಾರೆ ಆರೆ ಬತ್ತಿಗೆ ಏನ್ ಬೇರೆ ಮೂಲ ಓಲ್ ಲೈಟ್ ಹೋತು ಒಂದು ಬೇಗ ಬರ್ರ ಬಂದ್ಪತ್ತ ಹೆಂಗ್ಲು ಇರ್ಲೇನೆ ಹಲೋ ನೆತ್ತ ಬೆರಿತ ಬಲ್ಲುದ ಮಲ್ಲಕ್ಕೆಲ್ಲ ಬತ್ತೆರ ಗೇಟ್ತಲ್ಲ ಬರುಡು ದಾದಣ್ಣ ಒಂದು ಬಲ್ದ ಮಲ್ಲಕ್ಕೆಲ್ಲ ಬರೋಡು ಐನ ಬೆರಿತ ನಾವೆರ್ದ ಒಂದ್ ಜೊತೆ ಮಲ್ಲಕ್ಕೆಲ್ಲ ಗೇಟ್ತಲ್ಲ ಬರೋಡು ನಿಗಲಿತೆ ಮೊಗಲು ಬಿಟ್ಟು ಅಂತ ಬರ್ತಾರೆ ಇದು ಮುಟ್ಟ ಸಂದರ್ಭ ಬಿಡುತ್ತೀರಿ ಇತ ಬಿಟ್ರಿಗೆ ಗಂತು ಬಲಿ ಸತೀಶ್ ಕಟ್ಟಿ ಆಲ್ಟರ್ನೇರ್ಲು ಜಯ ಕರೆಕ್ಟ್ ಹಂಕರ್ ಜಾಲ ದಿವಾಕರ್ ಬಿನ್ಮನ್ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಬಲೆ ಫಲ ಇಡುತ್ತು ಬಲೆ ಬಿಟ್ರೇನೆ ಸತೀಶರ ಬಲದ ಮಲ್ಲ ಇಬೇಕ ನಾವರ್ದ ಮಲ್ಲ ಒಂಜಿ ಸಾಲ ಅದೇ ಅಂದ್ ಬಲದ ಮಲ್ಲ ಒಂಜಿ ಸಾಲ ಬರಿಕ ನಾವರ್ದ ಮಲ್ಲ ಒಂಜಿ ಸಾಲ್ ಆಯ್ತ ಬರಿಕ ಕುಡೊಂಜಿ ಬಲದ ಮಲ್ಲ ಸಾಲ್ ಆಯ್ತ ಬರಿಕ ಬಲ್ಲದ ಎಲ್ಲಿಯನ ಬಲ್ಲುದ ಎಲ್ಲಿಯ ರಡ್ನೇ ಸಾಲ್ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆಲ್ಲ ತುಂಬೆ ಮುಂಡಾಜಲ ಆಯ್ತ ಬರಿಕ ನಾವರ್ದ ಮಲ್ಲ ಕುಡೊಂಜಿ ಸಾಲ್ ಆಯ್ತ ಬರಿಕ ನಾವಿಡ್ದ ಇಲ್ಲೇ ಒಂಜಿ ರಡ್ಡು ಸಾಲ್ ಬಿಡ್ಪವ ಆಯ್ತ ಬರಿಕ ಬಲ್ಲುದಲ್ಲಿಯ ಕೊಡೊಂಜಿ ಸಾಲ್ ಉಂತಲೆ ಅಡೆಗೆ ಉಂತಲೆ
ಉಂತಲೆ ದಾಯಿ ಪತ್ತೊಂಪೋಪರ್ ಉಂತಲೆ ಪತ್ತೊಂಬನ್ನು ಬಿಡ್ರಾ ಮುಂಡ ಪೆರಿಯಾವ್ ಗುತ್ತು ಸತೀಶ್ ಕಟ್ಯಾಳ್ರಿನ ವಿಜಯ ಕರೆಕ್ಟ್ ಅಂಕರ್ಜಾಲ್ ದಿವಾಕರ್ ಬಿನ್ಮನ್ ಶೆಟ್ಟರ್ನ ವಜನ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಜಯ ಕರೆತ್ತ ಪೆರಿಯಾವ್ ಗುತ್ತು ಸತೀಶ್ ಕಟ್ಯಾಳ್ರಣ 12.49 12.91 ವಿಜಯ ಕರೆತ್ತ 1249 1291 ಅಣ್ಣ ಕುಳೂರು ಪೊಯ್ಯಲ್ದಾಗಲ ನಂದಲಿಕೆ ತೆಗಲ ಬಲೆ ಕುಳೂರು ಪೊಯ್ಯಲು PR ಶೆಟ್ಟರ್ ಒಂಜ ನಂಬರ್ ದಿರಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಅಡ್ಡ ನಂಬರ್ ದಿರಲ್ಲ ಅಣ್ಣ ಬಳದ ಮಲ್ಲ ಸೆಮಿಫೈನಲ್ ಸಾಲದಿರಲ್ಲ ಸುಮಾರು ಪಡ್ತೊಂದು ನಿಗಲೆ ಪಂತನ ನಿಗಲೆ ನಲ್ಲ ಬೈಜಾರು ಬರಡು ತಡಮಲ್ ಪರ ಬಲ್ಲೇನ ಬೆರಿಕೆ 20 ಪಾನಿಲ ಬಾಡ ಪೂಜಾರನ ಒಂಜ ನಂಬರ್ ದಿರಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಅಡ್ಡ ನಂಬರ್ ದಿರಲ್ಲ ತಾರದ ಪಡಣ ಹಲೋ ಓ ಏರುಲೇರು ವ್ಯವಸ್ಥಾಪಕ ಮಂಡಳಿ ನಿಲನೆ ಉಳ್ಳೇರಲ್ಪ ಉಳ್ಳೇರು ಏರು ಬರೋಡಿತ್ತೆ ಎಲ್ಲಕ್ಕೇನ್ ಬರೀ ನಾಳೆ ಪಾಪದಕಲ ನನಗೆ ಬಾರಿ ಜೋರು ಮಲ್ತು ಪಾತಾರ ಬರ್ರಿ ಬಲ್ಲದ ಮಲ್ಲಕಲು ಬರ್ತಿಂದ ಮನ್ಪಂದ ಮೈಕ್ ತೀರ್ಕೊಳ್ಳುವಾರ ಅನ್ಕೇನ್ ಬೇರೆ ದಯದೀದ ಅಂಚಿನ ಅಪಾವತಕ್ಕೆ ಅವಕಾಶ ಕೊಡುಚಿ ಅಣ್ಣ ಕುಳೂರು ಪೊಯ್ಯಲ್ದಾಗಲ ನಂದಲಿಕೆ ತಗಲ ಸಾಕರ ಕೊರಡನ ಕರೆ ಕಾಲೆ ಆತ್ರ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಅಡ್ಡ ನಂಬರ್ ದಿರಲ್ಲ 20 ಪಾನಿಲ ಬಾಡ ಪೂಜಾರ ಒಂಜ ನಂಬರ್ ದಿರಲ್ಲ ಅಣ್ಣ ಬರಡು ಅಣ್ಣ ಕುಳೂರು ಪೊಯ್ಯಲ್ಲ ನಂದಲಿಕೆ ತಗಲ್ಲ ಅರ್ಧ ಮುಕ್ಕಾಲು ಗಂಟೆ ದುಂಪ ಅಂತ ನನಗೆ ಅಡ್ಡಬಲಾಯ್ಡ್ ಭಾಗವಹಿಸೋದನ್ನ ಆದ್ಯತೆ ಇರಲಿ ನಾಲ್ ಜೊತೆ ಇರಲಿ ಕೂಟೋಡುವರ್ದ ಸೆಮಿಫೈನಲ್ ದ ಕರೆದೆಪ್ಪರ ಬೋಳಾರ ತ್ರಿಶಾಲ್ಕೆ ಪೂಜಾರು ಮೋರ್ಲಾ ಗಿರೀಶ್ ಆಳ್ವೇರಿ ಅಂಕರ್ಜಾಲು ದಿವಾಕರ ಬಿರ್ಮನ್ ಶೆಟ್ಟರ್ನ ರೆಡ್ಡ ನಂಬರ್ ದಿರ್ಲು ಪೆರಿಯಾಗುತ್ತು ಸತೀಶ್ ಗಟ್ಯಾರ್ ಬೋಳಾರ ಮೋರ್ಲಾ ಅಂಕರ್ಜಾಲು ಪೆರಿಯಾಗುತ್ತು ಅಡ್ಡಬಲ ಇದ್ದ ಸೆಮಿಫೈನಲ್ ದ ಕರೆದೆಪ್ಪರ ಕೂಡ್ಲಿ ಬರೋಣ ನನಗೆ ಬತ್ತರ ಬಲ್ದ ಮಲ್ಲಾಗಲೇ ಇಜ್ಜಿ ಬರಡು ದಾದ ಅರ್ಥ ನನಕ್ಕೆ ಬೇಗ ಅವರ ಬಲ್ಲಿಂದ ಉಂಡ ನಿಗಲ ಮನಸ್ಸು ಅವಳ ಪಲ್ಲೆ ಸೆಮಿಫೈನಲ್ ದ ಕರೆದ ಒಂದು ಸಾಲುಗಾನಗ ನಿಗಲಿ ಈ ನಮನಿ ಮಲ್ತಾರಂದ ಬಲ್ಲದ ಮಲ್ಲಗಲೇ ಉಂದ ಪೊರ್ಲು ನಿಖಿಲ್ ಗಿಡಪಾಡಿನ ಬರೋಣ ಕಡೆ 5 ಮಿನಿಟ್ ಪುರ್ತಪ್ ಕೊಡ್ಪಾಡಿ ನಿಖಿಲಿಗೆ ಒಂದು ಪೊರ್ಲತ್ತು ಮಾತ್ರ ಈ ತಡ ಮಲ್ಪನ 1 ಗಂಟೆ ತುಂಬ ನಿಖಿಲೆ ಪಂತ ಓಡಿದ ಪಕ್ಕ ಅದ ಸಾಲು ಒಂದು ಮಾಡಿದೆ ಅಣ್ಣ ಕುಳೂರು ಪೊಯ್ಯಲು PR ಶೆಟ್ಟರ್ ಒಂಜ ನಂಬರ್ ದಿರಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಅಡ್ಡ ನಂಬರ್ ದಿರಲ್ಲ ಇತ್ತ ನಮ್ಮನ ವ್ಯವಸ್ಥಾಪಕ ಮಂಡಳದಾಗ ಉಳ್ಳೇರು ಮುಲ್ಪ ಉಳ್ಳೇರು 5 ನಿಮಿಷ ಕೊಡ್ತು ಒಂಜಿ ಪಾಲ್ದಾಗಲಿ ಇಜ್ಜಾರತಿ ಅಣ್ಣ 20 ಪಾನಿಲ ಬಾಡ ಪೂಜಾರ ಒಂಜ ನಂಬರ್ ದಿರಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಅಡ್ಡ ನಂಬರ್ ದಿರಲ್ಲ ಹಲೋ ಓ ಕಡೆ 5 ಮಿನಿಟ್ ಪುರ್ಸೊತ್ತು ಬಲ್ಲೆ
ಗಿಟ್ಕೊಂಡೆ ಬರಡಕ್ಲೆ ಏತ್ ಪೊರ್ಲುಡು ಕಂಬಳ ಸ್ಪೀಡ್ ಪೋಂದಿತ್ತು ಏತ್ ಪೊರ್ಲುಡು ಇಪ್ಪನಾಗ ಈ ನಮ್ಮನೆ ನಿಕ್ಲಿ ಎರ್ಲೆ ಕರೆಕ್ಟ್ ಬತ್ತಿಜೇರಂದಂಡ ಒಂದೊಂದು ಕಾಯಿಲೆ ಭಾರಿ ಸಮಯದ ಬಕ್ಕೊಂಡು ಬರ್ರನ್ನ ಇಪ್ಪನ ನಾಯ್ ಅಂಡ ಇತ್ತ ಸ್ಪೀಡ್ ಪೋಂದು ಇಪ್ಪನಾಗ ಒಂಜಿ ಏರಕ್ ಪ್ರಯೋಜನ ಮಲ್ಲೆ ಭಾರಿ ಪ್ರಶಂಸದ ದೂರವಾಣಿ ಕರೆಕ್ಲ್ ಬರಂದಿಲ್ಲ ಭಾರಿ ಪೊರ್ಲಣ್ಣ ಸ್ಪೀಡ್ ಎಂಗ್ಲಿ ಏರ್ಲ ನಿದ್ರೆ ಮಲ್ದಿ ಜಾನ್ ಈ ನಮ್ಮನೆ ಆನಂದ ಎಂಚ ಕಂಬಳ ತೂದಾರ್ಪನ್ ಬಲ್ಲೆ ಅಂಚಿಡ್ದು ಗಿಡಪನಾಗಲ ಸಮಸ್ಯೆ ಒರಿ ಮೂಜ ತೇರ್ಲೇನ್ ಗಿಡಪುವೆ ಎರಡು ಜನ ರೆಡ್ಡ ತೇರ್ಲೇನ್ ಗಿಡಪುವೆ ಮೂಜ ತೇರ್ಲೇನ್ ಗಿಡಪನಾಗ್ಲಿಕ್ಕೆ ರಡ್ಡ ತೇರ್ಲೆ ಗಿಡಪನಾಗ್ಲಿಕ್ಕೆ ಸಹಕಾರ ಕೋರ್ನಾಗ ದುಂಪಿರ ಮಲ್ತೆ ಅಡ್ಜಸ್ಟ್ ಮಲ್ಪಡಾಪುಡು ಅಣ್ಣ ಕರೆಕ್ಟೇ ಇರಲು ಬತ್ತಿಜ ಅಂದಂಡ ಒಂದು ವಾನ ಮಂದ ನಿಖಿಲ್ನ ವ್ಯವಸ್ಥೆ ಅವತ್ತನ ಅನುಭವದ ಇರಲಿ ನಗಲಿ ನಿಖಿಲ್ ಈ ವರ್ಷದ ಕೂಟಲೋಡಿ ಹೆಚ್ಚು ಮೇಟ್ಲು ಬರ್ತದೆ ನಗಲಿ ರಡ್ ಜನಲ್ಲ ಕೂಳೂರು ರೂಪಾಯಿ ಹೇಳ್ದಾರಲ್ಲ ನಂದಲಿಕೆದಾಗಿಲ್ಲ ನಿಖಿಲೇ ಈ ನಮ್ಮನೆ ಮಲ್ತಾರಂಡ ಬೊಕ್ಕ ಏರೇ ಕಂಬಳ ಅಣ್ಣ ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರ ಒಂಜಿ ನಂಬರ್ ನಂದಲಿಕೆ ಶ್ರೀಕಾಂತ ಪಟ್ಟಣ ಅಡ್ಡ ನಂಬರ್ ಇರಲ್ಲ ದಾದ ಕತೆ ನನಗೆಲ್ಲ ಒಂದು ಒಂದಿರಲ್ಲ ನೇರ ಪ್ರಸಾರಡು ಪೋಗುಂದು ಅಣ್ಣ ಆ ನೇರ ಪ್ರಸಾರಡು ಪೋನ ನಿಖಿಲ್ನ ಪುದರ್ಲೆ ಪೋಗುಂದು ನೇರ ಪ್ರಸಾರಡು ಒಂದು ದಾದ ಹಲೋ ಹಲೋ ಈ ಕಂಬಳದ ಅಧ್ಯಕ್ಷರ ಮೂಲಕುಲೊಂದಿರು ಬಲ್ಲದ ಮಲ್ಲಗಲಿಗೆ ಒಂಜಿ ಕೇಣೊಂದು ಕೂಳೂರು ಪೊಯ್ಯಲ್ದಾಗಲ್ಲ ನಂದಲಿಕೆ ತಗಲ್ಲ ನಿಗಲ ಸಮಸ್ಯೆ ನಾನು ಬತ್ತ ಮುಳು ಬರೋಡು ಇಜ್ಜಿನ ನಾನ ಕರೆಕೆಲ್ಲ ತುಂಬ ಬರೋಡು ಒಂದು ದಾದ ಒಂದು ಈ ಹೊರತು ಕೊಂಚ ಕರೆಕಾಲ ಇದು ಕೊಂಚ ಅರ್ಥ ಉಂಡ ನಂದಲಿಕೆ ತಗಲ್ಲ ಬರ್ತೀರ ಅಣ್ಣ ಕೂಳೂರ್ದಾಗ್ಲಿ ದಾದಣ್ಣ ಓಲೋರ್ಲು ಅಣ್ಣ ಕೂಳೂರು ಬಯಲ್ದಾಗಲಿ ನಂದಲಿಕೆ ತಗಲಿ ಕರೆಕ್ಟ್ ಉಳ್ಳೇರೆ ಅಣ್ಣ ಕೂಳೂರು ಬಯಲ್ದಾಗಲಿ ಅಣ್ಣ ದಯದಿದ್ದು ಸಾಕಾರ ಕೊರಡು ಕರಿಕೆರ್ಲಿನ ಪತ್ತು ಬರೋಡು ಅಣ್ಣ ಇರುವೆಲು ಪಾಣಿಲ ತಗಲ ಬೋಳದ ಗೊತ್ತದಾಗಲ್ಲ ಅಣ್ಣ ಬಲೆ ಕರೆತ್ತಲೆ ಬಲೆ ಇರುವೆಲು ಪಾಣಿಲ ಏ ಬೋಳದ ಗೊತ್ತು ಬಿ ಅಣ್ಣ ಕೂಳೂರು ಬಯಲ್ದಾಗಲಿ ತಡಮಲ್ ಪಡ್ಚಿ ಬಲೆ ಹಲೋ ಓ ಬರ್ತೀರಾ ನಂದಲಿಕೆ ತಗಲ ಬತ್ತೇರು ದಾಗೆ ಬರೀನಾಗ್ಲ ಅಣ್ಣ ಕೂಳೂರು ಪೊಯ್ಯಲ್ದಾಗಲಿ ಒಂದು ದಾತ ಕತೆ ಒಂದು 6 ಪಂಚರಿ ಇವರು ಬಹುದುಲು ಪೋತುನು ಪಂಚರಿ ಅವು ಎಂಕ್ಲಿಗೆ ಮೋನೆ ತೋನಾಗನೆ ಗೊತ್ತಾಪುಂಡು ಇವರು ಪೋತಿಜಿಂದ ಸಾಲದ ಪುರ್ತಕ್ಕೆ ಬರೋಡತ್ತೆ ಅತ್ತೆ ಕರೆಕಾಲಿ ಅದು 10 ನಿಮಿಷ ಆಯ್ತಾ ಎಂಚ ಗೊತ್ತುಂಡೆ ಓ ಬೇಗ ಅವರ್ಲ ಬಲ್ಲಿ ಜನಕುಲೆ ಓ ಬೇಗ ಈತು ಬೇಗ ಆಪುಣಂದು ಇರಲ ಎಂದಿದ್ದೀರಿ ಅವರ್ಲ ಬಲ್ಲಿ ದಯಬಂಡ ಈ ವರ್ಷದ ಕಂಬಳ ಪೂರ ಮನದಾನಿ 10 ಗಂಟೆ ಹಿಡಿದು ಬಕ್ಕ 15 ಸಾಲ ಸುಡಪ್ಪೈತನ ಒಂದು ಅಭ್ಯಾಸ ಆತನ ಒಂಜಿ ಬತ್ತೇರ ಇದು 6 ಮೂಲ ಆಗ್ಲಿ ಪನ್ನೆಲ್ಲ ಕೊಡಿ ತೋರ್ತಿ ಇರ್ಲಬಹುದು ಹುಡುಗೆಡ್ದಲ್ಲ ಹಲೋ ಪಿ ಆರ್ ಶೆಟ್ ಉಳ್ಳೇರಲ್ಪ ಉಳ್ಳೇರು ಎದುರುಡೆ ಉಳ್ಳೇರು ಮುಲ್ಪಾನಿ ಕೂತಂದಿತ್ತೇರಿ ಎದುರು ಇರ್ಬೋದು ಎರಡು ಒಂಜಿ ಪಾತ್ರೆ ನೋಡಿಗೆ ಇವ್ರು ಏತು ಬರ್ತು ಬರ್ಪೇರ ಒಂದು ಒಂಜಿಕೆ ನೋಡಿಗೆ ಮೂಲ ವ್ಯವಸ್ಥಾಪಕರಿಗೆ ಒಂದು ಉಳ್ಳೇರು ಅಂದು ಅನ್ನಣ ಒಂದು ದಾದೊಂದು ಕರೆಕಾಲಿ ಅದು ಬರ್ತೇ ತಾನು ನಿಖಿಲ ಬಿರಲ್ ತೋಜಪ್ಪ ಎಂಗ್ಳಿಗೆ ಎರಡು ಗೇಡ್ದಲ್ಲ ಬರಡು ಅವತ್ತಂದ ಈ ಓಡ್ದ ಎಷ್ಟು ಮೇಡ್ಲದಾಗಲಿ ನಿಗಲಿ ರಡ್ಡು ಜಾತಲ್ಲ ಈ ಪರ್ತುಡು
ಕರೆ ಗಾಳಿ ದೀಪನ ಬರ್ತಾ ಎಂಕಿ ಗೊತ್ತುಂಡೆ ಗಾಡಿ ಪನ್ನಗನೆ ಮೊನ್ನೆ ತೋನಗನೆ ಗೊತ್ತಾಗ್ತಾ ನಂಗೆ ಫೇಸ್ ಇಸ್ ದ ಮಿರರ್ ಆಫ್ ದ ಸೋಲ್ ಅಂಡ್ ಸ್ಪೀಚ್ ಇಸ್ ದ ಇಂಡೆಕ್ಸ್ ಆಫ್ ದ ಮೈಂಡ್. ಅವ್ರ ಅಡ್ಲ ಎಂಗ್ಲಿಗೆ ವಿ ಕ್ಯಾನ್ ರೀಡ್ ಇನ್ ಬಿಟ್ವೀನ್ ದ ಲೈನ್ಸ್ ಮೋರ್ ದೆನ್ ದಟ್. ಹಲೋ ಓ ನಿನ್ನೆ ಬರೀತಾ ನಾವೆರ್ದ ಮಲ್ಲಾಗೆಲ್ಲ ಗೇಟ್ ತಡೆ ಬರಡು ನಾವೆರ್ದ ಮಲ್ಲಾಗೆಲ್ಲ ಬರಡು ಇರುವಾಯ್ದಾಗಲ್ಲ ಬೋಳದ ಗೊತ್ತಾಗಲ್ಲ ಇರುವಾಯ್ದಾಗಲ್ಲ ಬೋಳದ ಗೊತ್ತಾಗಲ್ಲ ನಿಗಿಲೆಗೋಸ್ಕರ ಮಲ್ತು ಕೊಡ್ಪಣ ವ್ಯವಸ್ಥೆ ಹಂಗಲ್ಲ ಒಂದು ಗಿಡಪಣಾಗ್ಲಿಗೆ ಎಂಗಿಲ ಒಂಜಿ ಮಲ್ಲ ಒಂದು ಸಂಕಲ್ಪ ಮಲ್ತಿತ್ತ ಅವೇನು ಬೇಕ್ ಮಲ್ಪಾರ ನಿಗಲೆ ಲೈಟ್ ಆಫ್ ಮಲ್ಪಡೋದು ಫೈನಲ್ ತೆರ್ಲೇನು ಕರೆಗೆ ಜಪಡ ಒಂಜಿ ಪೊರ್ಲು ಮುತ್ತು ಓಡೊಂದು ಬಾರಿ ಪೊರ್ಲು ಪ್ರಯತ್ನ ಮಲ್ತೊಂದಿತ್ತ ಒಂದು ಮನಸ್ಸು ಉಜ್ಜ ಅಂದು ಮಾತಾಡಿರಲ್ಲ ಅಡ ಬಲೆ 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 ಕುಳ್ಳೂರ್ದಾಗಲ ಬಲೆ ಹಲೋ ಓ ಸಮಸ್ಯೆ ಒಂಜೊಂಜ ಬತ್ತೇರು ಬತ್ತೇರು ಆಗಲ್ ಮೂಲ್ಪಿದಾಡ್ಲ ತೂತೆ ಅಂಚತ್ತೆ ಒರಿ ಮೂಜ್ಜತ್ತೆ ಎನ್ಗಿಡ್ಪುವೆ ಹಾಗೆ ಜಸ್ಟ್ ರಾವಡು ಅಲ್ಲೇ ಮೂಲ ಬತ್ತ ಸ್ಟ್ರೈಕ್ ಮಲ್ ತೊಂದುಲ್ಲೇರಿ ಏರ್ಲೇನಾಗ ಅಂಚಾದ ಬಲ್ಲದ ಮಲ್ಲಾಗಲ್ನ ಮಧ್ಯೋಡು ಒಂಜಿ ನಾವೆರ್ದ ಮಲ್ಲಾಯಿನಿ ಎಂಗ್ಲು ಸೇರ್ಸಾಯಿನಿ ಭಾಗವಹಿಸೈನ 14 ಜೊತೆ ಬಲದ ಮಲ್ಲರ್ಲೇಡಿ ನಿನ್ನೆ ಬೆರೀತ ನಾವೆರ್ದ ಮಲ್ಲಾಗಲ್ ಬತ್ತೀರಾ ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಪಡೆದವರ ಸ್ಪರ್ಧೆ ಕರೆಕ್ಟ್ ತಾರವುದಿಲ್ಲ ಕೂಳೂರು ಪೈಲು PR ಶೆಟ್ಟರ್ನ ಉಜನೆ ನಂಬರ್ದಲ್ಲುಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ ರೆಡ್ಡಿ ನಂಬರ್ದಲ್ಲುಲ್ಲ ಗಿಡವನಾಗಲೇ ಜಯಕರ ಕೂಳೂರು ಪೈಲು PR ಶೆಟ್ಟರ್ನ ಉಜನೆ ನಂಬರ್ದ ಬಲದ ಮಲ್ಲರ್ಲೇಗಿ ವಿಜಯಕರ ನಂದಲಿಕೆ ಶ್ರೀಕಾಂತ ಭಟ್ರನ ರಡನೆ ನಂಬರ್ದ ಬಲದ ಮಲ್ಲರ್ಲೇಗಿ ವಿಜಯಕರ ಟಿಪ್ಪುನ ನಂದಲಿಕೆ ಶ್ರೀಕಾಂತ ಭಟ್ರನ ರಡ ನಂಬರ್ದಲ್ಲಿ ಗಿಡ ಬೇರೆ ಬಮ್ರಾಣ ಬೈಲು ಒಂದಿತ್ ಶೆಟ್ರು ಜಯಕರ ಟಿಪ್ಪುನ ಕೂಳೂರು ಪೈಲು PR ಶೆಟ್ಟರ್ನ ಉಜನೆ ನಂಬರ್ದಲ್ಲಿ ಗಿಡ ಬೇರೆ ಪಳಪೇಲು ಪ್ರವೀಣ್ ಕೋಟ್ಯಾನ್ರು అయినా పెరీత నావెర్త మల్లకల్ గేట్ దాటి బత్తేరా అన్న నావర్త మల్ల సాలగలి తరమల్ పొర్చి బలే బోಳದ ಗೊತ್ತು ತಗಲ 20 ಬಾಣಿರದಾಗಲಿ ಬರೋಡ ನನಗೆ ಪೊರ್ತೋಡು అయితే ಬೇರಿತ ಸಾಲಕ ಮಿಜಾರೋ ಪ್ರಸಾದ್ ನಿಲಯದಾಗಲ ಕೂಳೂರು ಪೈಲ್ದಾಗಲ ಭಾಗವಹಿಸಿದ್ರ ಆದ್ ಜೊತೆ ಅಡ್ಡ ಬಲಾಯ್ದಿರ್ಲಿಡಿ 4 ಜೊತೆ ಕೂಟೋಡೂರದ ಸೆಮಿಫೈನಲ್ ದ ಸಾಲೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಗಳ ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟಿಯಾರಿಗಳ ಜಯಕರೆ ಬೋಳಾರಗೆ ವಿಜಯಕರೆ ಪೆರಿಯಾವ್ ಗೊತ್ತುಗೂ ಸಾವ್ಯಗಂಗೆಯ ಪೂಜಾರಿ ಬೋರಾಳ ತ್ರಿಶಾಲ್ಕೆ ಪೂಜಾರಿ ನಿರ್ಲೆನ್ನ ಮುಳಿಕಾರಕ್ಕೆ ವಿಡಿಯಲು ಅಣಿದೇವಾಡಿಗೆ ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟಿಯಾರ್ ನಿರ್ಲೆನ್ ಗಿಡ ಬೇರೆ ಹಂಕರ್ಜಾಲ್ ದಿವಾಕರ ಬಿರ್ಮನ್ ಶೆಟ್ಟನ 2 ನಂಬರ್ ದರ್ಲಿಗಳ ಮೋರ್ಲ ಗಿರೀಶ್ ಆಳ್ವೇರ್ ನಿರ್ಲೆಗಿಲ್ಲ ಜಯಕರೆ ಹಂಕರ್ಜಾಲ್ ದಿವಾಕರ ಬಿರ್ಮನ್ ಶೆಟ್ಟರಿಗೆ ವಿಜಯಕರೆ ಮೋರ್ಲ ಗಿರೀಶ್ ಆಳ್ವೇರಿಗೆ ತೆಕ್ಕಟ್ಟ ಸುಧೀರ್ ದೇವಾಡಿಗರೆ ಹಂಕರ್ಜಾಲ್ ದಿರ್ಲೆನ್ನ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರು ಮೋರ್ಲ ಗಿರೀಶ್ ಆಳ್ವೇರ್ ನಿರ್ಲೆನ್ ಗಿಡಪೇರೆ ಹಲೋ ಓ ಓ ದಾನೆ ಅಣಿತ ಬತ್ತದ ಪೊರ್ತಾಂಡ್ ಬತ್ತದ ಒಂಜು ಬಾಲ್ದಾಗಲ ಬಲ್ಲ ಹೊರದಾತನು ಹೊರದಾತನು ಹಾ ನನ್ನ ನಿನ್ನೆ ಬೆರಿತ ಅಡ್ಡ ನಾಯರದ ಬಗ್ಲಿಗೆ ಬರ್ರ ಮಾಡ್ತಿದ್ದ ಟೈಮ್ ದೆ ತೊಂದರ ನಾವರದ ಮಲ್ಲಾಗಲಿ ಇದು ಮಟ್ಟ ತಡಮಲ್ದ ಜೇರು ಹಾ ಇಂತ ಕೋಟೋಡು ಬಾರಿ ಪೊಡೋದು ಸಾಕಾರ ಅಂದು ನೆತ ಬೆರಿಕ ನಾವರದ ಮಲ್ಲ ಸಾಲಾಗಿ ಆಯ್ತ ಬೆರಿ ಕುಡಂಜಿ ಬಲ್ಲದ ಮಲ್ಲ ದಯಬಂಡ ಅಲ್ಪ ಬೈಂದೂರು ವಿವೇಕ ಪೂಜಾರ ಮೂಜ್ಜತಿರ್ಲ ಹೆಂಗಿಡ್ಪೇರು 21 ಆನಂದಿರು ರಡ್ಜತಿರ್ಲ ಹೆಂಗಿಡ್ಪೇರು ಬಡ್ಕಳ ಶಂಕರ್ ರಡ್ಜತಿರ್ಲ ಹೆಂಗಿಡ್ಪೇರು ಹಲೋ ಓ ಹೆಚ್ಚು ಪೊರ್ತು ಮಲ್ಪರಜ್ಜಿ ಹಿಜಿಜಿ ಹೆಚ್ಚು ಪೊರ್ತು ಮಲ್ಪನ ವಿಷಯನೇಜಿ ಮಕ್ಕಳು ನಾವೆರ್ತ ಮಲ್ಲಾಗಲೇನವ್ರು ಲೆಪ್ಪಲೆ ದಾದಗತೆಗೇನಿ ಅಣ್ಣ ನಾವರ್ದ ಮಲ್ಲಾಗಲಿ ತರಮಲ್ ಪಡ್ಚಿ ಬಲೆ
ನಕ್ರ ಹರೀಶ್ ರೀತಿಯರಿಗೆ ಬರೋಡು. ಹಲೋ ಓ ಬುಡೋಡಿತ್ತನದೈತು ಇಜ್ಜಿ ಸಂದರ್ಭ ಉಳ್ಳರಾ ಇತ್ತೆ ಶಾಲೆದ ಮಾಸ್ಟರ್ನಾಗಿಲ್ ಪನ್ನಕ್ಕೆ ಅನ್ಪನ್ಪೆ ಒಂದು ಬರೆಯೋನಿ ಒಂಜನೇ ಶಾಲೆ ಕುಳ್ಳೂರ್ಲ ನಂದಳಿಕೆಲ ರೆಡ್ಡನೇ ಶಾಲೆ ಇರುವಾಯಿಲ್ ಪಾಂಡ್ಲೆಲ್ಲ ಬೋಳದ ಗೊತ್ತುಲ ಮೂಜನೇ ಶಾಲೆ ಮಿಜಾರ್ ಪ್ರಸಾದ್ ನಿಲಯಲ ಕುಳ್ಳೂರು ಪೊಯ್ಯಲ್ಲ ಐತ ಬೆರಿಕಿ ನಾಲ್ನೇ ಸಾಲು ಅಡ್ಡಪಲ ಇದ ಒಂಜಿ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ್ಲ ಪೆರಿಯಾವು ಗೊತ್ತು ಸತೀಶ್ ಗಟ್ಟ್ಯಾರ್ಲ ಒಂಜಿ ಲೀಸ್ಟ್ ಒಂಜಿ ಇದಕ್ಕೆ ಬರೋಡು ಅತ್ತ ಅವಳು ಬರೆಯವನೈತೆ ಕಡಪುಡ್ಬ ಬರೆಯವನೈತೆ ನಾಲ್ನೇ ಸಾಲು ಪೆರಿಯಾವುಲ ನಾಲ್ನೇ ಸಾಲು ಪೆರಿಯಾವುಲ ಬೋಳಾರ್ಲ ಅಡ್ಡಪಲ ಇದೆ ಆಣ ಐದನೇ ಸಾಲು ಬಲ್ಲುದ ಎಲ್ಲೇ ಐತೆ ಬಿಡ್ಪೇರ ವಿಷ್ಣುಮೂರ್ತಿ ದೇವತಾಲ ತುಂಬೆ ಮುಂಡಾಜಲ ಆಜನೇ ಸಾಲು ಇರುವಾಯಿಲ್ ಪಾಂಡ್ಲ ಬಾಡ ಪೂಜಾರನಲ್ಲ ಮಾಣಿ ಸಾಗುವ ಸಮನೆಲ್ಲ ನಾವಿರ್ದ ಒಂಜಿ ಮಲ್ಲ ಒರಿದಿನ ಏಳನೇ ಸಾಲು ಒಕ್ಕಾಡಿಗೋಳಿ ಅಕ್ಕೇರಿ ಸನಚ್ ಕುಮಾರ್ ಶೆಟ್ರನಲ್ಲ ಕಾಂತಾವರ ಅಂಬೋಡಿ ಮಾರಲ್ಲ ಬರೆಯುಂಡರ ಒಂದಿತ್ತ ಪೆನ್ನು ಕಾಗಜಿ ಉಂಡಲ್ಪ ಅದತ್ತವ ನಾವರದಲ್ಲಿ ಲೀಸ್ಟ್ ತಾಮರದಲ್ಲಿ ಅಟಪಲದ ಲೀಸ್ಟ್ ಇದಕ್ಕೆ ಬರೋಡು ಬೌಜ್ಜ ಇಜ್ಜಿ ಬರೋಡತ್ತಿ ಲಿಸ್ಟ್ ಪೋತುಜಿಗೆ ಪೋತನು ಬತ್ತನು ಇತ್ತೆ ಮೊಗ್ಗುಲು ಬಿಡ್ಪೇರೆ ಮೊಗ್ಗುಲ್ನ ಬೆತ್ತ ನಷ್ಟದಾಗಲಿ ನಾವೆರ್ದ ಮಲ್ಲಾಗಲಿ ಗೇಟ್ದಲ್ಲ ಬತ್ತೀರ ಅಣ್ಣ ಬೋಳ ಗೊತ್ತದಾಗಲ್ಲ ಇರುವೆಲ್ಲ ಬಾಣೆಲ್ಲದಾಗಲ್ಲ ಅಣ್ಣ ಬಲೆ ಕರೆತಲ್ಲ ಬಲೆ ದಗಲೆಗೆ ಮಲ್ತು ಕೊಡ್ತಾನೆ ಅರೇಂಜ್ಮೆಂಟ್ ಉಪಯೋಗ ಮಲ್ತೆ ಉಂಡರಿ ಎಡ್ಡೆ ಇಜ್ಜಿಂದ ಅಂಡ ಎಂಗ್ಳರು ನಿಯಮ ಪ್ರಕಾರನೇ ಪೋಯರಂದಂಡ ಗಿಡ್ಪರ ಜನ ಇಜ್ಜಿಂದ ಅವು ಎಂಗ್ಳು ತಾಳ ಮಲ್ಪರಾಪಜಿ ಹೊಂದಾಣಿಕೆ ಮಲ್ತನೈಕೆ ನಿಖಿಲನ ಸಹಕಾರ ಕೊಡುದು ನಿಖಿಲಗೋಸ್ಕರ ಮಲ್ತನ ಹೊಂದಾಣಿಕೆ ಬಲೆ ಬಲೆ ಕರೆತಲ್ಲ ಬಲೆ ತೋಜಿಬೇರ ಇರುವೆಲ್ ಪಾಂಡೆಲ್ದಾಗಲೇ ಸೆಷನ್ ತೋಜಿಬೇರ ಬಲ್ಬ ಈತ ಮೊಗ್ಗುಲು ಕರೆಟ್ಟಿತ್ತನಗಲಂದಾದ ಬಲ್ಲೆ ಚಿಜ್ಜಿ ಬಿಟ್ರಿ ಕೋಳೂರು ಪೈಲು ಪಿ ಆರ್ ಶೆಟ್ಟರ್ನ ಮುಂಜಿನ ನಂಬರ್ದಲ್ಲೂ ಜಯ ಕರೆಕ್ಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರನ ರಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಜಯಕರ ನಂದಲಿಕೆದ ರಡ ನಂಬರ್ದಲ್ಲಿ ಜಯಕರ ಕೋಳೂರು ಪೈಲದ ಮುಂಜಾನೆ ನಂಬರ್ದಲ್ಲಿ ಪಣಪ್ಪಿಯಲ್ ಪೋವಿನ ಕೋಟೆ ಅಂತ ಕೋಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿ ಹೆಂಗಿಡ್ಪುವೇರೆ ಬಂಬ್ರಾಣ ಬೈಲು ಒಂದಿಶ್ ಶೆಟ್ರು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಹೆಂಗಿಡ್ಪುವೇರೆ ಇದು ಹೆಂಚ ಬುಡ್ಪನ ಸ್ಟೇಜ್ ಬರ್ತಾರ ಬುಡ್ಪನಿ ಪುಟ್ಟ ಪಾತರ್ಜ ಹಿಂಗುಲಂಜಣ್ಣ ಪಾತರ್ಜ ಉಂತಲೆ ನಡಪಾಡ್ತೀರು ಉತ್ತಲೆ ಉಂತಲೆ ನಡಪಾಡ್ತಿ ಉತ್ತಲೆ ಹಲೋ ಉಂತ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಹಲೋ ಓ ಬಿಡ್ಪೇರ ಎಂಚೆ ಎಂಕಲ್ನ ಮಂಜೊಟ್ಟಿದ ಕೊಂಬುದಾರನ ಕೊಂಬು ಬುಗ್ಗಿಯಲ್ಲಿ ನಲ್ಲ ಪೋತಿಜಿ ಮಿತಿ ಬುಡ್ಪು ಅಣ್ಣ ಬೇರೆ ಸಾಲಕ್ಕೆ ಬೋಳದ ಗೊತ್ತದಾಗಲಿ ಬಲೆ ಇರುವೆಲ್ದಾಗಲಿ ಬರ್ತೇನೆ
ಜಯಕರೆ ಕೂಳೂರಿಗೂ ವಿಜಯಕರ ನಂದಳಿಕೆಗೆ. ಸರಿ ಮಲ್ಪಲಿ ದಾದ ಆಪಜ ಆಪಜ ಸರಿ ಮಲ್ಪಲಿ ಇರ್ಲು ಉತ್ತು ಮತ್ತೆ ನಾನಿರಲ್ಲ ನಾನು ಮನ್ಪರಪ್ಪಣೆ ಅಪ್ಪಣ್ಣ ಪ್ರಯತ್ನ ಉಡಲಿರು ಹಾ ಬುಡೋಡುತ್ತೆ ಬೊಬ್ಬೆ ಏನು ಉಂತಲಿ ಹಲೋ ಆಪಲ್ನೆ ರತ್ನಾಕರ್ ಒಂದು ರೀಸೆಟ್ ಮಾಡ್ಬಾರ ಮೊನ್ನೆ ಓ ರತ್ನಾಕರ್ ರೀಸೆಟ್ ಎದುರು ಬತ್ತಾಣ ಯಾವ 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 ಉತ್ತಲೆ ಆತ ಫಿರಬಲ್ಲ ಬರ ಜರ ಉತ್ತಲಿ ಕ್ರಮ ಮಾತಾಡಗಲ ಒಂಜಿ ಓಕೆ $135 ಕರೆ 120 ಮೀಟರ್ ಸೆನ್ಸರ್ ದೀತ 17 ಮೀಟರ್ ಬತ್ತಿರಂದಾಣೆ ದುಂಬು ಒಂತ ಈ ಕರೆ ಪುಂಡು ನನ್ನ ಈ ಕರೆ ಬರ್ಪಿದ್ದಾರೆ ಜಯಕರೆ ಕೂಳೂರಿಗೂ ವಿಜಯಕರೆ ನಂದಳಿಕೆಗೆ రడ్డి జనతల కొమ్ము పుగ్గెలు పోతియే బొకెంచెప్పుడు పోను హలో ಉಂತಲಿ ಅರೆ ಕೊಂಚ ಕರ್ಬಗೊರ್ಲೆ ಬಾರಿ ಎಲ್ಲಿ ತೊಂದುಲ್ಲ ರತಿ ಒಂದು ಗರ್ಭಗೊರಿ ಉತ್ತನ ಹಲೋ ಎಂಕಲ್ ಪಾತೆರಂದುಜ್ಜ ಪಾತೆರ್ನ ಉತ್ತದ ಹಲೋ 1 ಮಿನಿಟ್ ಬಿಡಪ್ಪ ಅಣ್ಣ ರಡಪಾದಕ ನನ್ನ ಬಿರಮಲ ಬರಜ್ಜಿ ದಾದ ಪರಿಸ್ಥಿತಿ ಒಂದು ಒಂಜಿ ಮಿನಿಟ್ ಬಿಡಪ್ಪ ಪಾತೆರಂದ ಕುಲುದೆಂಗುಲು ಜಯಕರೆಟ್ಟ ಕೊಳ್ಳೂರು ತಗಲು ವಿಜಯಕರೆಟ್ಟ ನಂದಳಿಕೆ ತಗಲೆ
ವಿಜಯಕರತ್ತ 12:30 12:51 13ನೇ ವರ್ಷದ ಜಪ್ಪಿನ ಮಗರದ ಜಯ ವಿಜಯ ಜೋಡುಕರೆ ಕಂಬಳಡೆ ಭಾಗವಹಿಸಿದ 14 ಜೊತೆ ಬಲ್ದುಮಲ್ಲ ವಿಭಾಗದಿರಲಿಡಿ ಫೈನಲ್ ಪ್ರವೇಶ ಮಲ್ತೀರಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರ 2ನೇ ನಂಬರ್ದಿರ್ಲು ಚಪ್ಪಳ ಇದ್ದ ನನಗೆಲ್ಲ ಫೈನಲ್ ಪ್ರವೇಶ ಮಾಡ್ತಾರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರ 2ನೇ ನಂಬರ್ದಿರ್ಲು ಗಿಡ್ತಿನಾರೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು 12:30 12:51 ಅಣ್ಣ ಬೋಳದ ಗೊತ್ತದಾಗ್ಲಿ ದಾಯಕ ತಡದಾಯ ಮಲ್ಪರು ಅಣ್ಣ ಕರೆಕ್ ಬರ್ನಾಗ ಇರು ದಾಯಕ ತಡ ಒಂದುಂಡು ಒಂದೊಂದು ಕಾಯಿಲೆನೇ ಅದ್ಕೊಂಡತೆ ಎತ್ತು ಪೊರ್ಲು ಪೋಂದಿತ್ತು ಕಂಬಳ ಅಣ್ಣ ಸೆಮಿಫೈನಲ್ ಪ್ರವೇಶ ಪಡೆಯಿನ ಮಾತ ವಿಭಾಗದಲ್ಲಿ ಕೂಡಲೇ ನಿಗಲಾಡಿ ಪೋಡೆ ಒಂದು ಪೊರ್ಲತ್ತು ಮಾತ ವಿಭಾಗದಾಗೆಲ್ಲ ತಯಾರಿ ಪುಡು ಅಣ್ಣ ಬೋಳದ ಗೊತ್ತಾಗ್ಲಿ ಬಲೆ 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 ಹಾ అయితే ಬರೀ ಮಿಜಾರ ಪ್ರಸಾದ್ ನಿಲಯದಾಗಲ್ಲ 100 ರೂಪಾಯಿಲು PR ಶೆಟ್ ನಡ ನಂಬರ್ದಲ್ಲ ಅಣ್ಣ ಮಿಜಾರದಾಗಲ್ಲ 100 ರೂಪಾಯಿಲ್ದಾಗಲ್ಲ ಅಣ್ಣ ಬೆಲೆ ಕರೆತಲ್ಲ ಬೆಲೆ ಬಲೆ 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 ಗಂತ ಬಲೆ ಹಲೋ ಬತ್ತಾರ ಇರುವಾಯಿಲ್ ಪಾಂಡ್ಲದಾಗಲ್ಲ ಬೋಳ ಗುಟ್ಟಾಗಲ್ಲ ಬತ್ತಾರ ನಾವರ್ದ ಮಲ್ಲ ವಿಭಾಗದ ಭಾಗವಹಿಸಿದ 30 ಜೊತೆ ನಾವರ್ದ ಮಲ್ಲರ್ಲೇಡಿ ಸೆಮಿಫೈನಲ್ ಪ್ರವೇಶ ಪಡೆದ ಫೈನಲ್ ಪ್ರವೇಶ ಪಡೆವರ ಸ್ಪರ್ಧೆ ಕರೆಕ್ಟ್ ತಾರ ಒಂದ್ಲೇರೆ 20 ಪಾಣಿಲ ಬಾಡ ಪೂಜಾರನ ಒಂಜನಿನ ಬರ್ದಿಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ನಡನಿನ ಬರ್ದಿಲ್ಲ ಜಯಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ನಡನಿನ ಬರ್ದ ನಾವರ್ದ ಮಲ್ಲರ್ಲಿಗೆ ವಿಜಯಕರೆ 20 ಪಾಣಿಲ ಬಾಡ ಪೂಜಾರನ ಒಂಜನಿನ ಬರ್ದ ನಾವರ್ದ ಮಲ್ಲರ್ಲಿಗೆ ಬೈಂದೂರು ವಿವೇಕ್ ಪೂಜಾರು 20 ಪಾಣಿಲ ಬಾಡ ಪೂಜಾರನ ಒಂಜನಿನ ಬರ್ದಿಲ್ಲ ಇಂಗಡ ಬೇರು ಒಳಕ್ಕೆ 20 ಆನಂದರೇ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡನೆ ನಂಬರ್ದಲ್ಲಿ ಇಂಗಡ ಬೇರು ನಿನ್ನ ಬೆರೀತ ಇರುವಾಯಿಲ್ ಪಾಂಡ್ಲ ಬಾಡ ಅತ್ತು ನೆತ್ತ ಬೆರಿಕ ಬಲದ ಮಲ ಸಾಲಾಗ್ಲಿ ವಿಚಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನಲ್ಲ 100 ರೂಪಾಯಿಲು PR ಶೆಟ್ಟರ್ನ 2ನೇ ನಂಬರ್ದಿರಲ್ಲ ಗೆಡ್ದಲ್ಲ ಬತ್ತೀರಾ ನನ್ನ ಮಿಜಾರದಾಗಲ್ಲ 100 ರೂಪಾಯಿ ಬೆಲೆ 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 ಕರೆತಲ್ಲ ಬೆಲೆ ತಡ ಮಾಡ್ಬಿಡ್ತು ಬೆಲೆ అయితే ಬೆರಿಕ ಅಟವಲಯದ ಸಾಲಾಗ್ಲಿ ಆಯ್ನ ಬೆರಿಕೆ ಪೆರಿಯಾವ್ ಗೊತ್ತದಾಗಲ್ಲ ಬೋಳಾರದಾಗಲ್ಲ ಅಣ್ಣ ಒಂಚೂರು ಮಾತಾಡಲ್ಲ ಗಮನ ಕೊರಡು ಕೇ ನೋಡಿ ನಿಕ್ಲಿ బలుద మల్లేరన్ సర్ద బలికి అడ్డబలాయద ఉంచాలన్న బోళార త్రిశాల్ కే పూజారుల పెరియావు గుర్తుదగల దైదీది నికలి గేట్ దడిపోదు సాలకు తయారవడు ದಯದೀತ್ ಗೇಟ್ ದಾಡಿ ಪೋಟ್ ನಿಕಲಿ ಹಲೋ ಅಡ್ಡಪಲಾಯ್ದ ಸಾಲದ ಬೆರಿಕೆ ಅಡ್ಡಪಲಾಯ್ದ ಸಾಲದ ಬೆರಿಕೆ ನಾವರ್ದ ಮಲ್ಲ ಕೂಡ ಸಾಲದೆ ಅತ್ತ ಪಂಪ ಒಂಜಿ ಮಿನಿಟ್ ಬಲ್ಲುದ ಎಲ್ಲಿ ಐತಿ 2ನೇ ಸಾಲು ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳಿಯೂರು ಮೇಗಿನ ಮನೆ ತ್ರಿಶಾಂಕ್ ಗಣಪ ಭಂಡಾರನಲ್ಲ ತುಂಬೆ ಮಂಡಾಜ ಸದಾನಂದ ಪೂಜಾರನಲ್ಲ ದಾಬಂಡ ಆಯ್ತು ಬೆರಿಕೆ ಐತ್ತ ಬೆರಿಕೆ ಪನ್ಪ ನಾವಿರ್ದ ಮಲ್ಲ ಇರುವಾಯಿಲ್ ಪಾಂಡ್ಲ ಬಾಡ ಪೂಜಾರನ 2ನೇ ನಂಬರ್ದಲ್ಲ ಮಾಣಿಸಾಗುವಶ ಮನೆ ಉಮೇಶ್ ಮಾಬಲ್ ಶೆಟ್ಟನಲ್ಲ ಐನ ಬರಿಕೆ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟನ 2ನೇ ನಂಬರ್ದಲ್ಲ ಕಾಂತಾಬರ ಅಂಬೋಡಿ ಮಾರ್ ರಘುನಾಥ ದೇವಾಡಿಗೆರ್ನಲ್ಲ ಆಂಡ ಐನ ಬರಿಕೆ ಕಾಂತಾವರ ಅಂಬೋಡಿ ಮಾರ್ಲ ದಕ್ಕೇರೆ ಬಾಳುಳ ಐದು ಬೆರಿಕೆ ಬಲ್ಲದ ಎಲ್ಲಿಯ ಮೂಡುಬಿದ್ರೆ ಹೊಸ ಬೆಟ್ಟಲ ಬೆಳುವ ಐಪ್ಪೇರೋಡಿ ಪುತ್ತಿಗೆ ಗೊತ್ತಲ್ಲ ಐತ್ತ ಬೆರಿಕೆ ಕುಡುಂಜ ಅಡ್ಡಪಲಾಯ್ದ ಸಾಲು ಮಾಸ್ಟರ್ಗಳಿಗೆ ಎಂಗಿಲೆ ಕಷ್ಟ ಆ ನಮೂನಿಡಿತ್ತೆ ಅಡ್ಜಸ್ಟ್ಮೆಂಟ್ ಮಲ್ತಕೋರ್ ಒಂದುಂಡು ನಿಕ್ಲಿಗೆ ಎಂಚಿನ ಬೊಬ್ಬ ಒಂಚೂರು ತಿರ್ತು ಜಾತದ ಮೆಲ್ಲ ರಬ್ಬ ಇದೀಲೆ ಮಾರ್ಯಾರೆ ಎರ್ಲೆ ನಾ ದನಿಕುಲ್ ಕುಲೊಂದೇರು ನಿಕುಲು ಎಂಚಿನ ನಿಕುಲು ಹಲೋ ಓ ಇಂಚ ಮಾತ್ಸಮ ಉಳ್ಳಿರತ್ತೆ ಬುಡುಪನ ಅಂದಾಜು ಉಳ್ಳಿರತ್ತ
ಪ್ರಯತ್ನ ಉಂಡು ನಾಯರ್ ಪಗಾರದ ಆತಂಡ್ ಬತ್ತೇರು ಒಂಜಿ ಬಾಲ್ದಕ್ಲು ನನಗೆ ಬಾಲ್ದಕ್ಲು ಬರೋಂದುಲ್ಲೇರು ಬರಂದುಲ್ಲೇರತ್ತೆ ಅಂದು ಅಪ್ಪಣ್ಣನಾ ಅಂದ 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 ತನ ಮನ್ಪೇರ ಅಪ್ಪಣ್ಣೆ ಬುಡ್ಪುನ್ನೆಗೆ ಬಲೆ ರಡ್ಡು ಬಾಲ್ದಕ್ಲ ಗಂತುಡೈತೆ ಸರಿ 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 ಗಂತುಡು ದುಂಪಾಯರಜ್ಜಿ ಗಂತುಡಿ ಉಂತದ್ದು ಬುಡ್ಪುನ್ನೆ ಬಲೆ ಭಾರಿ ಮಲ್ಲ ಸಹಕಾರ ಕೊಡ್ತಾರೆ ಇದ್ದವ್ರದ್ದು ನಾಯರ್ದ ಮಲ್ಲೇರ್ಲು ದಾಯಪಂಡ ಓ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ದೇರ್ലുള്ള ಜಯಕರೆಟ್ಟಿ ನಿರಂತರವಾದ 5 ವರ್ಷ ಚಾಂಪಿಯನ್ ಆಫ್ ದಿ ಇಯರ್ ಪ್ರಶಸ್ತಿ ಪಡೆದ ನಕ್ಲೆ ಇರಾಯಲ್ ಪಾಂಡ್ಲ ಬಾಡ ಪೂಜಾರ್ನ 1ನೇ ನಂಬರ್ ದೇರ್ലുള്ള ವಿಜಯ ಕರೆಟ್ಟಿ ಒಂಜಿ ಹೆಚ್ಚಿನ ಕಂಬಳಲೆಡೆ ಪ್ರಥಮ ಅವರ ಕಡಿನ ವರ್ಷ ಅತ್ಯಂತ ಹೆಚ್ಚು ಬಹುಮಾನಗಳನ್ನು ಪಡೆದನಾರು ಇರಾಯಲ್ ಪಾಂಡ್ಲ ಬಾಡ ಪೂಜಾರ್ ಈ ವರ್ಷದ ಕೂಟೋಡ್ಲ ಮುರಾಣಿದ ಕೂಟೋಡ್ಲ ಬಹುಮಾನ 1ನೇ ಬಹುಮಾನದ ಗೌರವದ ತೀರ್ಪಡೆದನಾರು ಬುಡ್ಪೇರೆ ಜಯಕರೆ ಬೋಳದ ಗುತ್ತುಗು ವಿಜಯಕರೆ ಇರುವಾಯಿಲ್ ಪಾಂಡಿಲಕ್ ಬುಡ್ಪೇರ ಹಲೋ ಅಣ್ಣ ಇರೊಂಚೂರು ಇಂಚಿ ತುಲಪಿರ ಅರೇನೊಂಚೂರು ಪಿರತ್ತಲೆ ಎಂಗ್ಲಿಗೆ ತೋಜೋಡತ್ತಣ್ಣ ಎಂಗ್ಲಿಗೆ ಉಂತಲೆ ಒಂಚೂರು ಗಟ್ಟಿ ಮಲ್ಪಲೆ ಎರಡು ಬಾಲ್ದಕ್ಕುಲ್ಲ ಹಲೋ ಇತ್ತೆ ಬಿಡ್ಪಾಡು ಬಾರ್ತಾಡ ಅಣ್ಣ ಜಯ ಕರೆಟ್ ಬಳದ ಗೊತ್ತದಾಗಲ್ಲರೆ ವಿಜಯ ಕರೆಟ್ ರಾಯಲ್ ಪಾಂಡ್ಲದಾಗಲ್ಲರೆ ಜಯ ಕರೆತ್ತ 11:53 11:77 ಜಯ ಕರೆತ್ತ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ದಿರ್ಲು ಭಾಗವಹಿಸದನ 30 ಜೊತೆ ನಾವರ್ತ ಮಲ್ಲ ವಿಭಾಗದ ಇರಲಿ ಸುರುತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ತೇರಿ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ದಿರ್ಲು ನೆಕ್ಕ ಚಪ್ಪಾಳೆ ಜನಗಳ ಭಾರಿ ಕಂಜು ಸುಲಿಯ ನಿಗಲ ಫೈನಲ್ ಪ್ರವೇಶ ಮಲ್ತನ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ ದಿರ್ಲೇನೆ ನಾವೆಲ್ಲಿಗಿರ್ತಾನೆ ಕೊಳಕೆ 20 ಆನಂದರಿ ಮೇರೆಗಿಜ್ಜ ಈ ಏರ್ ಬತ್ತೇರಿ ಅಣ್ಣ ಮಿಜಾರ್ ಪ್ರಸಾದ್ ಇದಕ್ಕಲ್ಲ ಕುಳೂರು ಬೈಯಲ್ಲಕ್ಕಲ್ಲ ಬಲೆ ತಡ ಮಲ್ಪಡೆ ಬಲೆ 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 ಈತ ಪೊರ್ಲು ಕಂಬ್ಲ ಫೋನ್ ದಿಪ್ಪನಾಗ ನಿಗ್ಲೆಡ್ದಾದ್ರೆ ತಡಾನಂದಾಯ್ ನಾಲ್ನೇದೇರಿ ನಾಲ್ನೇದ ಬಲ್ಲೆ ಉಂದತ್ತ ಬಲೆ అయితే బరికి 3 బెత్ 10 ಅಡ್ಡಬಲಾಯ್ದ ಬೋಳಾರಕ್ಕೆ ತ್ರಿಶಾಲ್ ಕೆ ಪೂಜಾರ್ಲ ಪಿರಿಯಾವ್ ಗೊತ್ತು ಛತ್ತೀಸ್ಗಢ ಅಡ್ಡಬಲಾಯ್ದ ಕೂಡ್ಲ ಗೆಡ್ಡಾಡಿ ಫೋಟೋ ನನಗೆ ಒಂದು ಸಾಕಾರ ಕೊರು ನಿಗಲಿ ಹಲೋ
ಓ ಬರ್ತಾರ ಬಲ್ಲದ ಮಲ್ಲಾಗಲೇ ಮಿಜಾರ್ಲ ಕೂಳೂರ್ಲ ಸುಧಾಕರ್ ಶೆಟ್ರೆ ಓ ದಾನಿ ಬರ್ತಾರೆ ಬತ್ತೇರಿ ಮಿಜಾರ್ ದಕ್ಕುಲ್ಲ ಕುಳೂರು ಪೊಯ್ಯಲ್ ದಕ್ಕುಲ್ಲ ರೆಡ್ ಬಾಲ್ ದಕ್ಕುಲ್ಲ ಬತ್ತೇರಿ ದಾದ ಅರ್ಥ ಬನ್ನಿ ದಾದಂತ ಅಣ್ಣ ಅಡ್ಡಬಲ ದಕ್ಕಲಿತಾರ ನಿಗುಲ ಬಲೆ ಕೈ ದಡಿ ಬಲೆ ನಿಗುಲ್ ಪೂರ ಗೇಟ್ ದಡಿ ಬಲೆ ಸೆಮಿಫೈನಲ್ ದ ಸಾಲ್ದೇರ್ಲು ನಾನು ಕಾಪರ್ ಇದ್ದಾನೆ ನಿಗ್ಲು ಮಾತಿರ್ಲ ರೆಡಿ ಆದೆ ಇಪ್ಪೋಡು ನಿಗ್ಲು ಮಾತಿರ್ಲ ರೆಡಿ ಆದೆ ಇಪ್ಪೋಡು 20 ಪಾಯಿಂಟ್ల బాడ పూజారిన 2 నంబర్ దల్ల మాణి సాగోసమనే ఉమేష్ మహాబల షెటర్ల నికుల్ బత్తున్న లాపుండు ಅಡ್ಡಬಲ ಐದೇರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ಪೆರಿಯ ಹೋಗುತ್ತೋ ಸತೀಶ್ ಗಟ್ಟಿಯಾಲ್ರಲ್ಲ ಆಗ್ಲೇ ಪಂತಂಡೆ ಬರೋದೊಂದು ಬೇಗ ಮುಗ್ಗಿಯೋಡುಂದಾಲ ಏರೆಗಳ ಮನಸ್ಸಿಜ್ಜ ಅಂದ ಆತತ್ತೆ ಇತನೆ ಮುಗುಲ್ ಕರೆಕ್ಟ್ ಬತ್ತಿರತ್ತೆ ಕೂಡ ಇಜ್ಜಿ ದಾದ ಅರ್ಥನೆ ಎರ ಒಂಜಿ ಟಾಟ ಮಲ್ತೊಂದುಂಡು ಅವಳು ಓ ಮಿಜಾರ್ ದಕ್ಕುಲ ಅಂದ ಅಕುಲ್ ಬರೋ ಒಂದು ಲೇರ್ಗೆ ಏರ್ಡನ ಕಂಡು ಕಡಪಡ್ದು ಏರು ಬರ್ಪುನ ಏರಿಗೋಸ್ಕರ ಕಂಬಳ ಪಾತೆರಂಡ ಬೇಜಾರಾಪುನಣ್ಣ ಪಾತೆರಂದ ಕುಲ್ಲರ ಆಬುಜಿ ಮುಲ್ಪಲ್ಲೇರು ಬಂದ್ಪನ ಆ ತರೇಟುಲ್ಲೇರು ಬರೋಂದು ಉಲ್ಲೇರು ಓ ಅದು ಬರುವೊಂದು ಉಲ್ಲೇರು ಅವಳು ತೋಜುಳ ಏರಿಗೆ ಮಿಜಾರ್ ದಕ್ಕಲು ಬರುವೊಂದು ಉಲ್ಲೇರು ಕುಳೂರು ದಕ್ಕಲು ಕೂಳೂರು ಬಯಲ್ದಾನೆ ಬತ್ತಾರ ಪೋತರ್ಗೆ ಪೋತರ್ ಬಂದ್ಪೇರ ಕೂಳೂರು ಬಯಲ್ದಾರ ಮೂಲೆ ಉಳ್ಳೇರು ಪೋಲೆ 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 ಆಯ್ನ ಬೇಗ ಪೋಲೆ ನೆನ್ನೆ ಬರೀತಾ ಅಡ್ಡಬಲ ಇದ್ದಾಗಲೇ ಬತ್ತಾರ ಪಂತ ಅಣ್ಣ ಪಂತ ಪಂತ ಮುಗುಳು ಬಲೆ ಮಿಜಾರ್ ದಕ್ಕಲು ಅಡೆಮುಟ್ಟ ಬತ್ತದಾನೆ ಉಂಟು ನಾವು ಬಲೆ ಬತ್ತರ್ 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 ಅಂದ್ ಬಂಡಾರ ಅಲ್ಪನೆ ಬತ್ತ ಉಂತ್ಯಾರ ಬಲೆ ಇಂಚಿ ಹಲೋ ಓ ಬತ್ತೇರು ಬತ್ತೇರತಿ ಒಂಜಿ ಬಾಲ್ ದಕ್ಕಲು ಈ ತಾರೆ ಮುಟ್ಟ ಎತ್ತೇರು ಬೊಕೊಂಜಿ ಬಾಲ್ ದಕ್ಕಲು ಬತ್ತೇರ ಅಂದು ಅಲ್ಪ ಕಾರ್ಯಕ್ರಮನ ದಾದನಪ್ಪ ಇಂಚಿನೇ ಇಪ್ಪಡೆ ಓ ಇನ್ನಿತೊಂದು ಕಂಬಳ ವ್ಯವಸ್ಥಾಪನೆಗೆ ಬಾರಿ ಮಲ್ಲ ಪುಣ್ಯದ ಫಲ ಉಂಡು ಅದೇ ದಾಯಬಂಡ ಓ ಶಿವರಾತ್ರಿ ದಾನಿ ಈತ ಜನ ಜಾಗರ ಕುಲ್ಲ ಇರತ್ತಾರೆ ಕುಲ್ಲ ಅಂದು ವಾ ತಪಸ್ಸು ಹಿಡ್ದಲ್ಲ ಈ ತಪಸ್ಸು ಮಲ್ಲೆ ಮಲ್ಲೆ ನಿಜವಾದ ಶಿವನ ಧ್ಯಾನ ಮಲ್ತೊಂದು ಇಡೀ ರಾತ್ರಿ ಕಳೆಯೋಡು ಉಪವಾಸ ವ್ರತ ಇಪ್ಪೋಡು ಒಂದು ಒಂಜಿ ಕಡೆ ಇಟ್ಟು ಬೊಕ್ಕೊಂಜಿ ಕಡೆ ಇಟ್ಟು ರಾತ್ರಿ ಇಡೀ ಎಲ್ಲ ಜಪ್ಪರ ಬಲ್ಲಿ ಎಂದು ಪಣದು ಇಲ್ಲ ಕೊಂಚ ಕಲ್ಲು ದಕ್ಕನ ಕ್ರಮ ಇತ್ತು ನನ್ನ ಎಚ್ಚರ ಉಳ್ಳ ರೈಜರಂತೂ ಹೊರಬೋಡಾದು ಈ ಇಲ್ಲದ ಗೇಟಿನ ಆ ಇಲ್ಲಾಗದಿ ಇದು ಆ ಇಲ್ಲದ ಬೋರ್ಡು ಈ ಇಲ್ಲದ ಬೋರ್ಡು ತಿಕ್ಕಾದು ದಾದನ ಮತ್ತೆ ಮಲ್ತೊಂದು ಇಪ್ಪನಂಚಿನ ಒಂಜಿ ವರ್ಗ ಇತ್ತು ನಂಡ ಉದ್ದೇಶ ಹಾಳತ್ತು ಉದ್ದೇಶ ಹಾಳತ್ತು ಬತ್ತೇರ ಈ ತಂಡ್ಲ ಬತ್ತೇರ ಮಿಜಾರ ದಕ್ಕಲು ಬತ್ತೇರ ಕೂಳರು ಬೈಯಲ್ದಾಗಲೇ ಬರೋಂದು ಉಲ್ಲೇರು ಅಂದ್ರೆ ನಿನ್ನ ಬೆರಿತಾಗಲೇ ಕೊಂಚ ಪಣದು ಬಿಡ್ಕೋ ಕೂಡ ಅಡ್ಡಬಲ ಇದಕ್ಕೂ ಸುರುಟು ಬತ್ತೇರ ಬೋಳರ ದಕ್ಕುಲ್ಲ ಪಿರಿಯಾವ ಗುತ್ತು ದಕ್ಕುಲ್ಲ ಬರೋಡು ಮಕ್ಕಳು ಬತ್ತೇರು ಅಣ್ಣ ಅಡ್ಡಬಲ ಇದ್ದಾಗಲೇ ಒಂದು ಉಪಕಾರ ಮಲ್ಪಲಿನಿಕ್ಲಿ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ್ಲ ಪರ್ಯಾವ ಗೊತ್ತು ಸತೀಶ್ ಕಟ್ಯಾಲ್ ನೇರ್ಲೇನಾಗಲಿ ಕುಡ್ಲೆ ಪೋಡಡಿಗೆ అయిన ಬೆರೀಕಿ
ಬತ್ತಾರ ರೆಡ್ ಬಾಲ್ ತಗೊಳ್ಳ ಬತ್ತೇರು ಬತ್ತಾರತೆ ಅಂದು ನೆನ್ನ ಬೆರೀತು ಒಂದು ಅಡ್ಡಬಲ ಆಯ್ತು ಸಾಲ ತಗ್ಲಿ ಬರೋಡತ್ತೆ ಅಕ್ಕಲ್ ಬರೋಡು ಬತ್ತುಜೇರು ಅಣ್ಣ ತಡ ಮಲ್ಪೊಡ್ಚಣ್ಣ ಬೌಲರ್ ತಗೊಳ್ಳ ಬೇರೆ ಯಾವ್ದು ತಗೊಳ್ಳ ಬಲೆ ಈ ಪರ್ತು ತಡ ಮಲ್ಪನ ಪೊರ್ತತ್ತು ಎಂಗಳು ನಾವೆರ್ದು ಎಲ್ಲಿ ಹಾಕ್ಲೇನೆ ಅಡ್ಡಬಲ ಆಯ್ತು ಹಾಕ್ಲೇನೆ ಇಂಚ ಒಂಜಿ ಹೊಂದಾಣಿಕೆಗೋಸ್ಕರ ಒಂಜಿ ಉಪಯೋಗ ಮಲ್ತನ್ ಬಾ ಆ ನಿಖಿಲ್ ಸಹಕಾರ ಕೊರಡು ದಾಯಂದಂಡ ಕಂಬಳ ಪೊರ್ಲ ಹೊಡೋದನ್ನ ನಿಖಿಲ್ ಸಹಕಾರಲ ಬಾರಿ ಮುಖ್ಯ ಹಲೋ ಓ ಓ ಬರ್ನಗನೇ ತಡ ಮಲ್ತ ಬತ್ತದ ನನ್ನ ಹಿಚ್ಚಿ ತಡ ಮಲ್ಕೊಂಡ್ಬಿಟ್ಟು ಚಾಂದೆ ತಡ ಮಲ್ಪ ಇರಂದು ಮಲ್ಪ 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 ಅಡ್ಡಬಲ ಇದೆ ಬೆರಿಕೆ ಒಂದು ಬಲ್ಲುದೆ ಎಲ್ಲೋ ವಿಭಾಗದ ಅಡ್ಡನೆ ಚಾಲು ಹಾವು ಹಲೋ ಓ ಬುಡೋಡು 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 ಬಿಳಿಯೂರು ಮೇಗಿನ ಮನೆ ತಗೊಳ್ಳ ತುಂಬ ಮುಂಡಾಜೆ ತಗೊಳ್ಳ ನೆಗುಲ ಬರೋಡು ತಾರೀಕು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಚಕ್ಷು ಪ್ರಸಾದ್ ಸೆಟ್ 2ನೇ ನಂಬರ್ದಲ್ಲ ನಿಜಾರ ಸತ್ಯಪುರ ಶ್ರೀನಿವಾಸ ಗೌಡರು ನಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಸ್ತ್ರ ಪ್ರಸಾದ್ ಸೆಟ್ ಗಿಡಪೇರು ವಿಜಯ ಕರೆಕ್ಟ್ ಕೊಲ್ಲೂರು ಪೊಯ್ಯಲು PR ಸೆಟ್ 2ನೇ ನಂಬರ್ದಲ್ಲ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರು ಕೂಳೂರು ಪೊಯ್ಯಲು PR ಸೆಟ್ 2ನೇ ನಂಬರ್ದಲ್ಲ ಗಿಡಪೇರು ఆయన బెరీకి అడ్డపలాయి తగిలి బరోడు కూడ్లే బరోడు అన్న నిగిలి కూడ్లే బరోడు ನೇರ ಪ್ರಸಾರ ಕಾರ್ಯಕ್ರಮಗಳು ಮಸ್ತ್ ಜನ ತೂ ಒಂದುಲ್ಲೇರು ಬಾರಿ ಕುಶಲ ವ್ಯಕ್ತಪಡಿಸ ಒಂದುಲ್ಲೇರು ಎಂಗಿಲು ಚೂರ್ಲಾ ನಿದ್ರೆ ಮಲ್ದುಜ ಒಂದು ಮೂಲತ್ತು ಇಂಡಿಯಾದಾಗಲ್ ಮಾತ್ರ ವಿದಾಯ ದೇಶದಾಗಲ್ಲ ಸಮೇತ ಅಲ್ಪ 3 ಗಂಟೆ ಅಮೇರಿಕ ಹೊಡಿತ ಬಗೆಯಲ್ಲಿ ನಮಕ್ ಮೂಲ ರಾತ್ರಿ ಆಗಲ್ಲ ತೂ ಒಂದುಲ್ಲೇರು ಮಾತೆರ್ನಲ್ಲ ಪ್ರಶಂಸದ ಪಾತೆರ ಬರೋದುಂಡು ದಾದವು ಬಲ್ಲುದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಮಿಜಾರ್ದಾಗಲ್ಲ ಕೂಳೂರ್ದಾಗಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಅಂದು ಏತ್ ಸರ್ತಿ ಪನೋಲಿ ಇತ್ತೋರ ಪಂಡೆ ಅಲ್ಪ ಅರಪ್ಪ ಇದ್ದಿ ಓಡ್ಚಿ ಎರ್ಲೆನ ಯಜಮಾನ್ರ ನಕಲು ಮುಲ್ಪ ಉಳ್ಳೇರಿ ನಿಗುಲು ಏಲಂ ಮಲ್ಪರೆ ಬಲ್ಲಿ ಒಂಜಿ ಚೂರು ನಿಗುಲ ಕೆಬಿಟ್ ಪಾತಾರೆ ಉಳ್ಳೆ ಬೋಂಡ ನರಕ್ಕ ಸುಧಾಕರ್ ಶೆಟ್ರೆ ಓ ರಾತ್ರಿ ನಿದ್ರೆ ಆಯ್ ಜಾಯ್ ಜಾಯ್ ಜಿ ಅಂತ ಪನ್ನೊಂದು ಇಪ್ಪನಾಕಲಾಗಲಿ ಅವು ಮಕ್ಕಳು ಕರೆಕ್ಟ್ ಇತ್ತು ನಕಲು ಹತ್ತು ಉಂದಿತ್ತೇರಿ ಇನ್ನು ಕರೆತ ಮಿತ್ತ ಬಿಡಟ್ಟು ಮಾತ ಪಿರಮಲ್ ಕರೆಕ್ಟ್ ಸೈಡ್ ಇತ್ತು ನಾಗಲ್ಲ ಅಂದ್ ಲಕ್ಕಾರಾಬ್ ಜಾ ಓಡೆಲ್ಲ ಸುಲಭದ ಉಪಾಯ ಪಂಡ ಓ ಇತ್ತ ಈ ತೊಂದರೆ ಇಜ್ಜಿದ ಉತ್ತರ ತೊಂದರೆ ಆಪಣಂದ ಆ ದಾಕ್ಷಿಣ್ಯಲ ಇಜ್ಜಿ ಅಂದ ಲಕ್ಕ ತೊಂದರೆ ಬೊಬ್ಬೆ ಪಡೊಂದು ಅದು ಬೊಬ್ಬೆ ನಮಕ್ ತೊಂದರೆ ಆಪಣತೆ ಮೂಲಂಜಿ 2 ಜನ ಪಿದಾಯ ಕಡೆ ಪುಣ್ಯಾನೆ ಕಡೆ ಎಂಗೆಲ್ಲ ಕೌಂಟರ್ ಹಿಡಿದು ದಾಯನ ಮೈಕ್ ಆನ್ ಉಂಡು ಆಗಲ ಜಡ್ಜ್ಮೆಂಟ್ ಒಂದುಂಡು ನೆತ್ತ ಮದ್ಯೋಡು ಓ ಒರಿ ಬೊಚ್ಚನ್ನ ವ್ಯವಹಾರ ರಚನೆ ಮಲ್ತೆ ಮುಲ್ಪ ಗೆಟ್ ಔಟ್ ಬಂಡಂಗೆ ಪಿದಾಯ ಪೊಲೆ ಸುರುಕು ನೆಟ್ಟಿಡ್ದು ಬೇಜಾರು ಪೋಯರಿ ಎಂಗ್ಲೆಗ್ಲ ಬೇಜಾರಾಂಡು ಪನ್ನಾಗ ಅಂದು ಅಂಡ ಕಡಪಡ ಅಂದು ಉಪಾಯ ಇಜ್ಜತೆ ನೆತ್ತ ಉಳ ಹಿಡ್ದೆ ಕೂತೊಂದು ವ್ಯವಹಾರ ಶುರು ಮಲ್ತೆರಡ ನೆತ ಅಡ್ಡಬಲ ಇದಾಗಲಿ ಬತ್ತೀರಾ ಬೋಳಾರದಾಗಲ್ಲ ದಾದ ಅಣ್ಣನ
ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನಲ್ಲ ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟಿಯಾರ್ನ ಎರ್ಲು ಈ ಪೊರ್ತರು ಅವ್ರು ಇತ್ತು ದೊಡ್ಡು ಹಲೋ ಪುರ್ತಾಂಡ್ ಪುರ್ತಾಂಡ್ ಲೆಪ್ಲಿ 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 ಪುರ್ತಾಂಡ್ ಲೆತ್ತೋನಿ ನನ್ನ ಬೆರ್ತಾಗಲ್ಲ ಬೋಳಾರ್ದಾಗಲ್ಲ ಪೆರಿಯಾವ್ದಾಗಲ್ಲ ಅಣ್ಣ ತಾನೇ రెడ్డు బాళ్ళకుల గంతులు ఉంతలే లెత్తోని గుల్ల లెత్తోని ಹಲೋ ಓ ಬಿಡ್ಪೇರ ಇಜ್ಜಿ ಮೂಲುತ್ತ ಒಂಜಿ ಎಂಗಿಲ್ನ ಕಣಪ್ಪಲಾಯ್ತು ಭಾರಿ ಪೊರ್ಲದ ನೀರು ಬರೊಂದುಂಡು ಆ ನೀರು ಎರಗಿಡುಪುನ ಮಂಡೆಗಳ ಬುರೊಂದುಂಡು ಅವು ಪಂಡ ಎಂಕುಲು ಕೋಡೆ ಚಟ್ಟ ನೀರು ಬುರ್ಬುರ್ದು ದಾರಿಗೆ ಚಳಿಲ್ಲ ಅವು ಜೋಡು ಆತ ಅಂದು ಎರ್ಲೆಗ್ ಲಾಯ್ಕ್ ಕುಡುಬಾಡ್ತೀರಿ ಅದೇ ಅನ್ನ ಎಣ್ಣೆ ಮಿನಿ ತಿಕ್ಕಿದ್ದು ದಿನೋಲ ಮೀಪ ಬೇರೆ ಎರ್ಲೆ ಒಲ್ತಾನ ಒಂಜಿ ಡ್ರಾಯಿಂಗ್ ಮಾಸ್ಟರ್ ಕುಡುಮೆದ ಪುನಾರು ಓ ಕುಡುಮೆದ ಪುನಾರು ಡ್ರಾಯಿಂಗ್ ಮಾಸ್ಟರ್ ಇಪ್ಪಪ್ಪ ಮಾತು ಇಪ್ಪಡು ನಮ್ಮನ ಕತೆ ದಾದಾಡು ಬರಲಿ ಅಡ್ಡಪಲ ಇದ್ದಾಗಲ್ಲ ಬೋಳಾರ್ದಾಗಲ್ಲ ಪೆರಿಯಾವ್ ಗುದ್ದಾಗಲ್ಲ ಬತ್ತೇರಾ ಇಜ್ಜಿ ದಾನೆ ಸಾಕಾರ ಇಜ್ಜಿಗೇನಾಗಲ್ಲ ದಾದನಪ್ಪ ಹೋಯರಾ ಬತ್ತೇರ್ಗೆ ಬೋಳಾರ್ದಾಗಲ್ಲ ಬತ್ತೇರ್ಗೆ ಹಾ ಪೆರಿಯಾವ್ದಕ್ಲು ಎರ್ಲಿ ಪೋಯನೆ ಬೋಳಾರ್ದ ಪೆರಿಯಾವ್ದಾಗಲಿ ಇಜ್ಜೇರಿ ಎರ್ಲ ಮೂರು ತೂಕ ಗಿಡ್ಪುಂಡು ಪೋವೇರು ಅಪ್ಪಣೆ ದಾನೆ ಬಂದ್ಪೇರಿ ಅಡ್ಡಪಲ ಇದ್ದ ಬೆರೀಕ್ ಬಿಡ್ಪೇರಾ ಎಂಗ್ಲು ಪಾತ್ರನ ತೊಂದರೆ ಬಂಡೆ ಸದ್ಯೋಗಿಜ್ಜಿ ಅಡ್ಡಪಲ ಇದ್ದ ಬೆರೀಕ್ ಬಲದಿಲ್ಲ ವಿಷ್ಣುಮೂರ್ತಿ ದೇವತಾ ಬೆಳಿಯೂರು ಮೇಗಿನ ಮನೆ ತಗಲ್ಲ ತುಂಬೆ ಮುಂಡಾಜದಗೆಲ್ಲ ಕೂಡ್ಲೆ ಪೋಡ ಬರಿ ಅಂದ್ ಒಂದೊಂದು ಗ್ಯಾಪ್ ಬುಡ್ಡ ಹಿಡಿದಿಚ್ಚಿ ಗ್ಯಾಪ್ ಕೊರ್ರಾಬ್ಚಿ ಚಿತ್ತಂಡ ಬುಡುಗರೆ ಬಿಡ್ತಾರೆ ಜಯ ಕರೆ ಮಿಜಾರ್ ಪ್ರಸಾದ್ ಬಿಡ್ತಾರೆ ಜಯ ಕರೆ ಮಿಜಾರ್ಗೆ ವಿಜಯ ಕರೆ ಕೂಳೂರು ಪೊಯ್ಯಲ್ಗೂ ವಿಜಯ ಕರೆತ್ತ 11:41 11:77 ಭಾಗವಹಿಸೋದನ್ನ 14 ಜೊತೆ ಬಲದುಮಲ ವಿಭಾಗದಲ್ಲಿ 13ನೇ ವರ್ಷದ ಜಯ ಜೋಡುಕರೆ ಕಂಬ್ಲಡಿ ಒಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ತರಿ ಕೂಳೂರು ಪೊಯ್ಯಲು PR ಸೆಟ್ನ 2ನೇ ನಂಬರ್ ದರ್ಲು ಮಗಳೇ ಚಪ್ಪಾಳಿಜ್ಜ ನಿಗಿಲಣ್ಣ ತಟ್ಲಣ್ಣ ಇತ್ತನಾಗಲಿ ಯಾವ ಫೈನಲ್ ಪ್ರವೇಶ ಮಲ್ತನ ಕೂಳೂರು ಪೊಯ್ಯಲು PR ಸೆಟ್ನ 2ನೇ ನಂಬರ್ ದರ್ಲಿಡ್ತಾರೆ ಭಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರು ಮೇರೆ ಚಪ್ಪಾಳಿಜ್ಜ
ಏಟ್ ಟೈಮ್ 11:41 ಬರಲಿ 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 ಹಾಕಿ ಬಲೆ ಬೋಳಾರದ ಕುಲ್ಲ ಪೆರಿಯಾಗುತ್ತದ ಕುಲ್ಲ ಬಲೆ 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 ಬಲ್ಲದ ಮಲ್ಲ ವಿಭಾಗಡು 13ನೇ ವರ್ಷದ ಜಪ್ಪಿನ ಮಗುರದ ಜಯ ವಿಜಯ ಜೋಡುಕರ ಕಂಬಳಡೆ ಫೈನಲ್ ಕರೆದ ಪರ ನಂದಲಿಕೆ ಶ್ರೀಕಾಂತ ಭಟ್ರಲ ಕೂಳೂರು ಪೈಯಲ್ PR ಶೆಟ್ರಲ ದೈದು ಇದು ಕೂಡ್ಲೆ ಬರಡು ಬೋಳಾರದ ಕುಲ್ ಬತ್ತೇರು ಪೆರಿಯಾದ ಕಲಂಗತೆ ದಾದ ಹಲೋ ಓ ನಮ್ಮ ಮಾತ ಇಲ್ಲ ತಡೆ ತಂದ್ಕೊಳ್ಳ ರಾಬ್ಜಿ ಅಂದ್ ಪಂತ ಕಡೆ 1 ಗಂಟೆ ತುಂಬ ಪಂತ ಇಂಚ ಹೊಂದಾಣಿಕೆ ಆವಡು ಪೆರಿಯಾವುದಾಗಲಿ ಬರೋಡಿತ್ತು ನೀ ಪೊರ್ತುಡು ಮೂಲ ಏರ್ಲ ಇದ್ದಾರೆ ನಮ್ಮ ಪೆರಿಯಾವುದಾಗಲೇ ಸತೀಶ್ ಗಟ್ಟೆಲ್ನಾಗಲ ಪೈಕಿದಾಗಲೇ ಪೆರಿಯಾವು ಏರ್ಲು ಪೋತಾನಾ ಪೋಯ್ರಾ ಪೆರಿಯಾವ್ದು ಏರ್ಲು ಪೋಯ ಬತ್ತೇರ್ಗೆ ಬತ್ತೇರ್ಗೆ ಬತ್ತೇರ್ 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 ನೆನ್ನೆ ಬರೀತಾ ಬಲ್ಲದ ಇಲ್ಯ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರ್ಲ ತುಂಬೆ ಮುಂಡಾಜದಾಗೆಲ್ಲ ಕೂಡ್ಲೆ ನಿಗಿಲ್ಗೆದ್ದಲೆ ಪೋಡ್ರಣ್ಣ ನೆನ್ನೆ ಬರೀತಾ ಪೆರಿಯಾವು ಗೊತ್ತದಕ್ಕಲು ಹಲೋ ಬತ್ತರ ಪೆರಿಯಾವು ಗೊತ್ತದಕ್ಕಲು ಬತ್ತೇರ್ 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 ఆయన పెరిగితగలే విష్ణుమూర్తి దేవతాల అయితే ಬೇರೆ ಬಲ್ಲದ ಎಲ್ಲಿ ಹಾಕಲು ಅಂದ ಬಲ್ಲದ ಎಲ್ಲಿ ಹಾಕಲಿ ಮೆಲ್ಲ 5 ಬೊಕ್ಕ 20 ಪಾಂಡ್ల ಬಾಡ ಪೂಜಾರನಗಲ್ಲ ಮಾಣಿಸಾಗೋಶಮನ ತಗಲ ತಯಾರಾವಡು ಬರೋಡು ಅಣ್ಣ ನನ್ನ ತಡಂಜಿ ಮಲ್ಪರ ಜೀರ್ಲ ನಿಖಿಲ್ ನಿಖಿಲಿಗೆ ಎಕಾಡ ಪಂತ ಹಾದಿರ್ಲೆತ್ತದು ಪಟ್ಟಿ ಏತ್ ಬರ್ತು ನಿಖಿಲ್ನ ಬರ್ಪಣ ಏತ್ ಬರ್ತು ಒಂದು ಪಂತ ಬಲೆ ಬಲೆ ಹಲೋ ಓ ಬರ್ಬಾಗ್ಲಿ ಬತ್ತಾರತ್ತ ಅಕ್ಲು ಬರ್ತಾರೆ ಡಬಲ್ 5 ಅಕ್ಲು ಬರ್ತಾರೆ ಬಲ್ಲದ ಎಲ್ಲಿ ಅಕ್ಲು ಬರೋಡು ಬಲದ ಎಲ್ಲಿಯಾಗಲ್ಲ ಬರೋಡು ಆ ಬಲದ ಎಲ್ಲಿಯಾಗಲ್ಲ ಬೆರಿಕೆ ನಾವಿರ್ದ ಮಲ್ಲಾಗೆಲ್ಲ ಬರೋಡು ಅದೇ ಓ ಓ 20 ಪಾಂಡ್ಲದಕ್ಕಲ್ಲ ಮಾಣಿ ಸಾಗುದಕ್ಕಲ್ಲ ಈ ಸಾಲದ ಬೇರೆಗೆ ಬರೋಡ ನನಕಲು ಇರುವೈಲು ಪಾಣಿ ಲಬ್ಬಿ ಮಾಣಿ ಸಾಗು ಹೊಸ ಮನೆ ಅಡ್ಡ ಪಲಾಯದಾಗಿಲ್ಪ ಅಂತ ಪಲಾಯ್ಡ್ ಮತ ಉತ್ತೀರ ದಾನಿ ಮತ ಆಂಡಿ ಹಲೋ ಓ ಅಡ್ಡ ಪಲಾಯದಾಗಿಲ್ಲ ಇಂಚ ಪಲಾಯ್ಡ್ ಮತ ಉತ್ತು ದಾಂಡ ಇಜ್ಜಪ್ಪ ಪಲಾಯ್ಡ್ ಅಂತಾರೆ ಸಂದರ್ಭ ಪಡುಲ್ಲೇರು ಅಂದ ಸುಧಾಕರ್ ಶೆಟ್ರೆ ಓ 5 ಗಂಟೆಗೆ ಒಂತೆ ಪ್ರತಿ ಪುನ್ನನ ಅದೇ ಅಂದ ನಮ ಆ ಒಂದು ಸಂಕಲ್ಪ ಮಲ್ದ ಅಂದ ಅಂದ ಅದೇ ಖಂಡಿತ ಅಂದ ಆ ಸಂಕಲ್ಪ ಪ್ರಕಾರ ಲೈಟ್ ದೆಪ್ಪಡು ದುಂಬು ಲೈಟ್ ಇಪ್ಪುನಗನೆ ಫೈನಲ್ ದೇರ್ಲು ಕರೆಕ್ಟ್ ಜಪ್ಪೋಡು ಅಂದ
ಹಲೋ ಓ ದಾನೆ ಒಡೆ ಮುಟ್ಟ ಬರ್ತನ ಕಾರ್ಯಕ್ರಮ ನನ್ನ ಶುರುವಾತದಿಂದ ಬರ ಹುಡುಕಿರಿ ಶುರು ಯಾವತ್ತಜಿ ಸಂದರ್ಭ ಓ ಅಂಚ ಉಂಡ ಅಂದ್ ಆವಟ್ ನಿನ್ನ ಬೆರಿತಾಕಲ್ ಬರ್ತಾರ ಓ ನಾವೆರ್ದ ಮಲ್ಲೇರ್ಲು ಬರಡ ಅಂದ್ ನಾವೆರ್ದ ಮಲ್ಲೇರ್ಲು ಬರ್ಪೇರಿ ದಯಬಂಡ ಮೂಲು ಏರು 11 2 ಜನ ಅಕುಲು ಪೋದೆ ಮರಗಟ್ಟದ ಹುಡುಗಿ ಬಲ್ಲದ ಎಲ್ಲಿಯೇನು ಓ ಬಲ್ಲದ ಎಲ್ಲಿಯೇನು ಅಕುಲು ಪೋದು ಮುಲ್ತು ಕರಿಗಟ್ಟದ ಬರಡಾತೆ ಅವೆಂಚ ಎಕಡೆ ಗಿಡವು ನಕ್ಲೆ ಮಾತ್ರ ಅಡ್ಜಸ್ಟ್ಮೆಂಟ್ ಇತ್ತೆ ಪಾತ್ರ ನಕ್ಲೆ ನನ್ನ ಇತ್ತೆ ಅಡ್ಜಸ್ಟ್ಮೆಂಟ್ಲೆ ಕೈದು ಮಲ್ಪೊಡುತ್ತನ ಟೈಮ್ ಬರು ನಿಗ್ಲೆ ಬೋಡಿತನ ವ್ಯವಸ್ಥೆ ನಿಗ್ಲೆ ಮಲ್ತೊನ್ಲೆ ಆತೆ ಬೇತದಾದ ಮಲ್ಪನು ಎಂಗಿಲ್ ಜವಾಬ್ದಾರ 10 ಪಣ್ಣ ಅಂಚಿನ ದಿನಕ್ಕೂ ಬರು ಅಂದು 25 ಮಾಣಿ ಸಾಗುದಕ್ಕಲ್ಲ ಬರಡು ಮಾತ್ರ ಇತ್ತೆ 20 ಪಾಂಡಿಲ ಬಾಡ ಪೂಜಾರನೆಲ್ಲ ಮಾಣಿ ಸಾಗು ಪಂಡ ಓ ಗಿಡ ಒಂದು ಬತ್ತನಾರು ಮತ್ತೆ ಕಡತೆ ಅಂಚ ಅರೆಗೆ ಒಂಜಿ ಗ್ಯಾಪ್ ತಿಕ್ಕೊಂಡು ತಿಕ್ಕಡು ಒಂಜಿ 2 ಜೊತೆ ಅಂಡ್ಲ ಅಂತ ಪಂಡ ಮಲ್ತನ ವ್ಯವಸ್ಥೆ ಬಲದ ಮಲ ವಿಭಾಗದ ಫೈನಲ್ ಕರೆದೆತ್ತೀರಿ ಎಂಚ ತರ್ಲೆ ಜಯಕರ ಏರೆಗೆ ನಂದಲಿಕೆ ಶ್ರೀಕಾಂತ ಭಟ್ರಿಗೆ ಬರೆದಾಂಡ ಜಯಕರ ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ತರಲಿಗೆ ವಿಜಯಕರ ಕೂಳೂರು ಪೊಯ್ಯೋಲು PR ಶೆಟ್ನ 2ನೇ ನಂಬರ್ ತರಲಿಗೆ ಒಂದು ಭಾರಿ ಸಂತೋಷ ಸುದ್ದಿ ಬಂಡ ಎಂಚ ಈ ಪರ್ತಗೂ ನಮ್ಮ ಫೈನಲ್ ದೇರ್ಲು ಕರೆಕ್ಟ್ ಜಪನ ಮಟ್ಟ ಫೈನಲ್ ದ ಕರೆದೆತ್ತಾಂಡು ನನ್ನ ಪೂರ ಐತೆ ಫೈನಲ್ ದನೇ ಕರೆದೆಪ್ಪರ ಎಲ್ಲ ಒಂದು ಸಾಕಾರ ತಿಕ್ಕಣ್ಣ ಲೈಟ್ ಆಫ್ ಮಲ್ಪಡೋದು ಫೈನಲ್ ದೇರ್ಲು ಕರೆಕ್ಟ್ ಜಪ್ಪೋಡಕ್ಕೆ ಹಿಡಿದಿಲ್ಲ ಇತ್ತ ಪೋಯಿನಕ್ಲು ಕಟ್ಟ ತಯಾರಾವಣದನ ಓ ಇತ್ತೆ ಫೈನಲ್ ಬರ್ತನಕ್ಲು ತಯಾರು ಮಲ್ತದ ಆವಡು ಎರ್ಲೇನ ಅರ್ಧ ಗಂಟೆದ ಟೈಮ್ ಉಂಡಾಗ್ಲೆ ಅಣ್ಣ ಬಲ್ಲದ ಮಲ್ಲಗಳಿನಿಗಳು ನನಗೆ ಕೂಡ ಬೊಕ್ಕ ಪುರುಷೋತ್ತಾನಗ ಮರ ಬಿಗ್ ಪರ ಶುರು ಮಲ್ಪ ಮುಡಿಚಿ ಇತ್ತ ನಿಗಿಲ್ ತಯಾರಾಲಿ ನಿಗಲೆ ಗೊತ್ತುಂಡು ಅರ್ಧ ಗಂಟೆದ ಪುರುಷೊತ್ತಿಕ್ಕು ನನ್ನ ಆತೆ ಮುಂದಾದಣ್ಣ ಹಲೋ ಓ ಟೆಸ್ಟಿಂಗ್ ಒಂದು 1 ಮಿನಿಟ್ ಇಜ್ಜಿ ಮೂಲ ಉಳ್ಳೇರಾರು ಏರಿ ಒರಿ ಉಳ್ಳೇರು ಸ್ಕೈ ದಾಯಪಂಡ ஒரு 26 ಒಂಜಿ ಸಜೆಷನ್ ಬರ್ತಂದ್ರೆ ದಾನೆ ಅಲ್ಪ ಒಂಜಿ ಬರಿತ ಗ್ರೀನ್ ಲೈಟ್ ಅವೊಂದಿಜ್ಜಿ ಬುಡುಕು ನಲ್ಪದ ಪಣದು ಅಂಚ ಅವಿತ ಟೆಸ್ಟಿಂಗ್ ಅವೊಂದು ಬಹುಶಃ ಅಂಜನ ಬುಡುಪನ ಬಡ್ಚ ಬುಡ್ಬುಡಿ ನಿಗಿಲ್ ಬಿಡು ನಿಗ ಅವೊಂದು ಕಾರಣ ಬರ್ತೀನಿ ಅಲ್ಲ ಎರಡು ಅಂಚಿ ತಿರುಗುದು ಬುಡ್ಬುಡ್ ಬರ್ತಾನೆ ಬಂದ್ಬರ ಪನೋಡತ್ತ ಇದು ಓ ಇದು ಪನೋಡತ್ತ ಬುಡುಪ ರೆಡಿ ಆದಾಂಡ ಹೆಂಗ್ ರೆಡಿ ಆದ ಆತನ ಬುಡುಪಲ್ಲಿ ಬುಡುಪ ಅವನ್ನೇ ಹಲೋ ಓ ಹಿಂಗೇನು ವಾಸ್ತಿ ಎತ್ತಿಕೊಂಡು ಪಲ್ಲೆ ಓ ಬುಡ್ರಿಗೆ ಬತ್ತನು ಹೆಂಗ್ಲಿಡ್ದ ಆತರ ತೊಂದ್ರೆ ಇದು ಹಲೋ ಒಂದು ಮನ್ನ ಎಲ್ಲ ಅಲ್ಕಿಡ್ದು ಬರಿಯ ಅಂದ ಪಾತರು ಹೆಂಗರು ನೀಗಿಲಿ ಬಿಡ್ಬಲ್ಲ ಪಾತರು ನಿಜ ಬಿಡ್ಪೇರೆ ಅಣ್ಣ 25 ಮಾಣಿ ಸಾಗದಕ್ಕಲ್ಲ ಬಲೆ ಬಿಡ್ಬೇರ ಪ್ರಯತ್ನ ನೋಡಲ್ಲೇರು ಉಂತಲೆ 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 ಜಯಕರೆ ಬೋಳಾರ್ಗೆ ವಿಜಯಕರೆ ಪೆರಿಯಾವುಗುತ್ತು ಮುಟ್ಟುನಗಲು ಒಂಜಿ ಪುದರ್ ಬನಕ ಶಾವ್ಯ ಗಂಗಯ್ಯ ಪೂಜಾರು ಬೋಳಾರ ತ್ರಿಶಾಲ್ಕೆ ಪೂಜಾರನಿರ್ಲಿಲ್ಲ ಮುಳಿಕಾರ ಕಿವಿಡಿಯಲು ಅಣ್ಣಿದೇವಾಡಿಗೆರೆ ಪೆರಿಯಾವುಗುತ್ತು ಸತೀಶ್ ಗಟ್ಟಿಯಾರನಿರ್ಲಿ ನಿಗಿಡ್ಪುವೇರು
హలో ఈ తనగా అంబిబాడును ఉందండి ఎంచా ಅಂಬಿಪಾಟ್ನು ಒಂದಾಂಡೆ ಇತ್ತೆ ಸುಧಾಕರ್ ಶೆಟ್ರೆ ಓ ಮೂಲೊಂಜಿ ಮುಹೂರ್ತ ಫಿಕ್ಸ್ ಮಲ್ತೆಂಗಲು 5:35 5:45 ಮಧ್ಯೆ ಫೈನಲ್ ದೇರ್ಲು ಕರೆಕ್ಟ್ ಜಪ್ಪರ ಅನ್ ಎಂಚಾವ ಖಂಡಿತ ಓ ಕರೆಕ್ಟ್ ಎರ್ಲು ಬತ್ತಣ್ಣ ಹಿಡಿದು ಬ್ಯಾಪ್ನೆ ಆಪುಣೈತೆ ಬತ್ತನಾಕಲ್ ಬಿಡ್ಜರತಿ ಅప్పుడు ಮೂರು ಬೇತಾರಲ್ಲ ಇಜ್ಜತ ಫಿರ ಹೊಡ್ತು ಅಂತ ಬೆರಿತ ಸಾಲದರ್ಲು ಎಲ್ಲ ಇಜ್ಜ ಅಂದ ದಾದೆವು ಇತ್ತೆ ಆತ ಬಗ್ಗೆನು 20 ಪಾಣಿಲದಕ್ಕಲ್ಲ ಮಾಣಿಸ ಆಗುವ ಸಮನದಕ್ಕಲ್ಲ ಬಲೆಯನ್ನ ಬತ್ತಾರ ಇಜ್ಜಿ 20 ಪಾಡ್ಲ ಬಾಡ ಪೂಜಾರ್ನಲ್ಲ ಮಾಣಿಸ್ ಸಾಗು ಉಮೇಶ್ ಮಾಬಲ್ ಶೆಟ್ರನ ಇರ್ಲು ಈಗಲಿ ಕೂಟ್ಲ ಕೇಳ್ತಾರೆ ಪೋಡೋಣ ಇದು ಇತ್ತನಗಲ ನಂಜು ಬಿಡೋಣ ಅಂದ ಹಲೋ ಅಣ್ಣ ಕೆಂಪು ಟೀ ಶರ್ಟ್ ಬಗ್ಗದು ತುನಾರು ಅಂತ ತರ್ತತ್ತು ಬರ ಅಣ್ಣ ಪಿರಬರ್ರೈಜಿ ಅಡಿಗೆ ಸರಿ ಮಾಡ್ತೊಳ್ಳೆ ಪಿರಬರ್ರೈಜಿ ಸೆನ್ಸಾರ್ ಎದುರು ಬರ್ತಾರೆ ಆತ ಎದುರು ಬರ್ತಾರೆ ಬೊಕ್ಕ ಎಂಚಿನ ಏತು ಉಂತಲೆ ದಾದಗತ್ತೆ ದುಂಪಿನ ಪಾರ ಉಂಡೈತೆ ಕೂಡ ಸೆನ್ಸಾರ್ ಸೆನ್ಸಾರ್ ಪ್ಲೀಸ್ ಸೆನ್ಸಾರ್ ಇರುವೈ ದಕ್ಕಲು ಬರ್ತಾರೆ ಮಾಣಿ ಸಾಕು ದಕ್ಕಲು ಬರಡು ಬರುವೇರು ಅಗಲ ಬರಂದ ಕುಳ್ನಾಗಲತ್ತು ಅಗಲ ಬರಂದ ಕುಳ್ನಾಗಲು ಅಣ್ಣ ಪೋಡು ಮಾತ್ರ ಇತ್ತೆ ನಿಗಲಣ್ಣ ಮಾಣಿ ಸಾಕುದಾಗಲು ಕೂಡ್ಲೆ ಪೋಡು ಆ ಬರೀ ಹಲೋ ಓ ಮುಹೂರ್ತ ಫಿಕ್ಸ್ ಆತನಾಗಲ್ಲ ಒಂದು ಬಿಡ್ಪುಣ ದಾದ ವಿಷಯನಿಗಲ್ಲ ಏರುಲೇರು ಫ್ಲಾಗಿಡೆ ವಿಶ್ವನಾಥ್ ಪ್ರಭುಕುಲು ದಾನವನ್ ಪೇರಾರು ಪ್ರಯತ್ನೋಡುಲ್ಲೇರು ಪ್ರಯತ್ನೋಡುಲ್ಲೇರು ಈ ನಮೂನೆ ಅಂಡ ಆಯ್ಚಿ ಈ ನಮೂನೆ ಅಂಡ ಆಯ್ಚಿ ನೋಡ್ತಾರೆ ಜಯ ಕರೆಕ್ಟ್ ಬೋಳಾರದಾಗಲಿ ವಿಜಯ ಕರೆಕ್ಟ್ ಪರ್ಯಾಗುತ್ತಿದ್ದಾಗಲೇ ಜಯ ಕರೆಕ್ಟ 12:53 13:29 ಜಯ ಕರೆಕ್ಟ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಡಬಲ ಇದಿರ್ಲು 13ನೇ ವರ್ಷದ ಕೂಟೋಡು ಭಾಗವಹಿಸಿದ ಆಜಿದತ್ತ ಡಬಲ್ ಆಗಿರಲಿ ಚುರುತ್ತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಾಡ್ತಾರೆ ಚಪ್ಪಾಳೆ ಜನಗಲ್ಲ ಫೈನಲ್ ಪ್ರವೇಶ ಮಾಡ್ತಾನೆ ಆ ಡಬಲ್ ಆಗಿರ್ಲೇನೆ ಪಲಾಡಿಗಿಡ್ತಾನೆ ಸಾವಿಯ ಗಂಗಯ್ಯ ಪೂಜಾರರು ಮೇರೆಗಿಜ್ಜ ಆ ಪ್ರಾಯೋಡ್ಲ ಬೂರ್ದಲಕ್ಕೆ ಏರ್ಕೊಡ್ಲೆ 12:53
13:29. ಹಲೋ ಪಲ್ಲೆ ಬರಡಿತ್ತು ನಕಲು ಬರ್ತಾರಾ? ಬರ್ತಾರೆ 20 ಪಾಣಿಲದಕ್ಕಲು ವಿಜಯಡ್ ఆయన ಬೆರಕಿತಾನೆ ಬರುಡು ಬಲ್ಲದ ಇಲ್ಲಿ ಹಾಕಲು ಅಂದು ಮಳೆ ಬಿಗಿ ಪರ ಇಂಜಿನ ಪಂಡರತ್ತೀರಿ ಅಂದಕ್ಲು ಪೋಪೆರ್ ಪೋಡಿತ್ತೆ ಬರೋಡಾಗಲಿ ಬರೋಡಿ ಮಕ್ಕಳಲ್ಲಿ ಎತ್ತು ಬಿಟ್ಟು ಬತ್ತಿಜಾರ ಕೆಲವು ಓ ಇತ್ತೆ ಆಕಲ್ ಎತ್ತಿ ಕೂಡ್ಲೆ ಬತ್ತೇರಿ ಹಾ ಅಣ್ಣ ಮಗಳಿತ್ತೆ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೈಕಿನ ಮನೆ ತಗಲ್ಲ ತುಂಬೆ ಮುಂಡಾಜದಗಲ್ಲ ತಯಾರಾದ ಬರೋಡತ್ತ ಬರುಡು ನನ್ನ ತಡ ಮಲ್ಪರಜ್ಜಿ ಒಂಜಿ ಅಡ್ಜಸ್ಟ್ಮೆಂಟ್ ಮಲ್ಪೊಲಿ ಆತೆ 5 ಅಡ್ಜಸ್ಟ್ಮೆಂಟ್ ಲಾಪಿಚ್ ಹಾ ಜಯ ಕರೆಟುಳ್ಳೇರು ಮಾಣಿಸ್ ಸಾಗುವ ಮನೆ ಉಮೇಶ್ ಮಹಾಬಲ್ ಶೆಟ್ರು ವಿಜಯ ಕರೆಟುಳ್ಳೇರು 20 ಪಾಂಡ್ಲ ಬಾಡ ಪೂಜಾರಿನ 2ನೇ ನಂಬರ್ ತೆರಲು ಬೈಂದೂರು ವಿವೇಕ ಪೂಜಾರು 20 ಪಾಂಡ್ಲ ಬಾಡ ಪೂಜಾರಿನ ಇರಲಿಲ್ಲ ಪಟ್ಟೆ ಗುರುಚರನ್ ಮಾಣಿಸ್ ಸಾಗುವ ಸಮನೆ ತೆರಲಿಲ್ಲ ಗಿಡಪೇರು ಅಣ್ಣ ಬಿಳಿಯೂರು ಮೇಗಿನ ಮನೆಯಲ್ಲ ತುಂಬೆ ಮುಂಡಾಜಿದ ಬಲೆ 20 ಪಾಣಿಲ ಬಾಡ ಪೂಜಾರ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಜಯ ಕರೆಕ್ಟ್ ಮಾಣಿಸ್ ಆಗುವ ಸಮನೆ ಉಮೇಶ್ ಮಾಬಲ್ ಸೆಟ್ನ ಇರಲಿಲ್ಲ ನಾವಿದ್ದ ಮಲ್ಲ ವಿಭಾಗದ ಇರಲಿಲ್ಲ ಸೆಮಿಫೈನಲ್ದ ನನಗೆ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗಳಿರಿ 20 ಪಾಣಿಲ ಬಾಡ ಪೂಜಾರ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಜಯ ಕರೆಕ್ಟ್ ಮಾಣಿಸ್ ಆಗುವ ಸಮನೆ ಉಮೇಶ್ ಮಾಬಲ್ ಸೆಟ್ನ ಇರಲು ಬೈಂದೂರು ವಿವೇಕ ಪೂಜಾರರು 20 ಪಾಣಿಲ ಬಾಡ ಪೂಜಾರ 2ನೇ ನಂಬರ್ದಲ್ಲಿ ನಿಂಗಿರವರು ಪಟ್ಟ ಗುರುಚರಣ್ರು ಮಾಣಿಸ್ ಆಗುವ ಸಮನೆ ಉಮೇಶ್ ಮಾಬಲ್ ಸೆಟ್ಟನ ನಾವಿದ್ದ ಮಲ್ಲ ವಿಭಾಗದಲ್ಲಿ ಗಿಡವೇರು ವಿಷ್ಣುಮೂರ್ತಿ ದೇವತದಾಗಲ್ಲ ತುಂಬದಾಗಲ್ಲ ಬರ್ತಾರೆ ಸುಧಣ್ಣ ಇಜ್ಜಿ ಇಜ ಬರನ್ನೇ ಕುಲ್ಲ ಇರಪ್ಪ ಬರೋಡ್ಕೆ ಇಪ್ಪತ್ತು ಬೊಕ್ಕ ಬರ್ಪನಗಳು ಬರ ಇದೊರ್ದು ಬರ್ತದ ಆವಡಿತ್ತನ ತಗ್ಲು ಬರ್ತಾವೋಡು ಬರೋಡೆ ಸೆಮಿಫೈನಲ್ದ ಸಾಲಡ್ ಇಯರ್ಲ ಬೊಕ್ಕ ಇತ್ತಂತ 100 ಬರೋಡೆ ಆಯ್ತಾ ಬೆರಿಕ ಒಕ್ಕಾಡಿಗಳು ಯಾಕೆ ಹೇಳಿದಾಕಲ್ಲ ಕಾಂತಾವರ ಅಂಬೋಡಿ ಮಾಡ್ದಾಕಲ್ಲ ನಾವಿದ್ದ ಎಲ್ಲಿ ವಿಭಾಗದಾಕಲ್ಲ ತಯಾರಿಪ್ಪೋಡು ನಂದು ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟಿನ 2ನೇ ನಂಬರ್ದಿರಲಿಲ್ಲ ಕಾಂತಾವರ ಅಂಬೋಡಿ ಮಾಡಿ ರಘುನಾಥ ದೇವಡೆಗೇರಿ ನಾವು 1ನೇ ನಂಬರ್ದಿರಲು ಫೈನಲ್ದ ಇರಲಿ ಏತ್ ಪೊರ್ತುಗು ಜಪ್ಪೋಡು ಕರೆಕ್ಕಿಂದ 1 ಮುಹೂರ್ತ ಫಿಕ್ಸ್ ಆತನು ಕಂಬಳ ಸಮಿತಿಗಳು ತೂಪುಗಾರನಗಳು ಮಾತೆಲ್ಲ ಸೇರಿ ಇತ್ತು ಪೊರ್ತುಗುಂಜಿ ಫೈನಲ್ ಜಪ್ಪುಡ್ನ ಸಂಕಲ್ಪ ನಮ್ಮ ಮಲ್ದ ಪೊರ್ತುಗು ಕರೆಕ್ ಜಪ್ಪುಡ್ರೆ ಇರ್ಲಿನ ಯಜಮಾನರಾಗಲ್ಲ ಸಾಕಾರ ಬೋಡು ಕೋಟೆಡ್ ದಿಂಚಿ ಎಂಚ ಕಂಬಳ ನಡ್ತಂದು ನಮಕ್ ಮಾತೆಲ್ಲ ಗೊತ್ತುಂಡು ಬಾರಿಯಾದ ಜನ ಕಂಬಳ ಬತ್ನಕು ಪಿರ ಪೋತಿಜೇರು ಬರನ್ನಾಕಲು ಮುಟ್ಟ ಮುಟ್ಟ ಬತ್ತಿರು ಅಣ್ಣ ತುಂಬೆ ಮುಂಡಾಜದ ಬಲೆ ಬಿಳಿಯೂರು ದಕ್ಕಲು ಬತ್ತೇರು ಈ ಲೈಟ್ ತೆಕ್ಕಾಡ್ದು ಫೈನಲ್ ಜಪ್ಪನ ವ್ಯವಸ್ಥೆ ಅವಡು ಅತ್ತೆ ಅಂದು ಆ ಭರವಸೆ ಮಾತ್ರೆಗಳುಂಡು ಲೈಟ್ ತೆಕ್ಕ ಹೊಡೆದುಂಬು ಫೈನಲ್ 20 ಪಾಡಿನ ಬಾಡ ಪೂಜಾರಿ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್
ಜಯಕರಟಿ ಮಾಣಿಸಾಗು ಸಮನೆ ಉಮೇಶ್ ಮಾಪಲ್ ಸೆಟ್ರೇರ್ಲು ನಾವಿರ್ತ ಮಲ್ಲ ವಿಭಾಗದವರ ಸೆಮಿಫೈನಲ್ ಸ್ಪರ್ಧೆ ಜಯಕರಟಿ ಬತ್ತನ ಮಾಣಿಸಾಗುವ ಸಮನೆ ಉಮೇಶ್ ಮಾಪಲ್ ಸೆಟ್ರೇರ್ಲು 11-19 12-17 ಭಾಗವಹಿಸಿನ 30 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದ ಏರ್ಲೆಡೆ ಸೆಮಿಫೈನಲ್ ವಿಭಾಗಗಳು ದಬ್ಬಿನ ಮಗರದ 13ನೇ ವರ್ಷದ ಜಯ ವಿಜಯ ಜೋಡುಕರ ಕಂಬಳೋಟೋಡು ನಾವಿರ್ದ ಮಲ್ಲ ವಿಭಾಗಗಳು ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಾಡ್ತಾರೆ ಮಾಣಿಸಾಗುವ ಸಮನೆ ಉಮೇಶ್ ಮಾಬಲ್ ಸೆಟ್ನೇರ್ಲು ಫೈನಲ್ ಪ್ರವೇಶ ಮಾಡ್ತಾರ ಮಾಣಿಸಾಗುವ ಸಮನೆ ಉಮೇಶ್ ಮಾಬಲ್ ಸೆಟ್ನಾಗಿರ್ಲಿ ಗಿಡನಾರು ಪಟ್ಟೆ ಗುರುಚರನ್ರು 11-99 12-17 ನಾವೊಬ್ಬ ಮಲ್ಲ ವಿಭಾಗಗಳು ಫೈನಲ್ ಪ್ರವೇಶ ಮಾಡ್ತಾನ ಬೋಳಗುತ್ತು ಸತೀಶ್ ಶೆಟ್ನ ಅಡ್ಡ ನಂಬರ್ದಲ್ಲಿ ಪರವಾದಲ್ಲ ಮಾಣಿಸಾಗುವ ಸಮನೆ ಉಮೇಶ್ ಮಾಬಲ್ ಸೆಟ್ನ ಪರವಾದ ಫೈನಲ್ದ ಕರಣಿ ಮಾಡ್ತಾರೆ ಬೋಳಗುತ್ತದಾಗುಲ್ಲ ಮಾಣಿಸಾಗುದಾಗುಲ್ಲ ಬರಡು ಬಿಳಿಯೂರು ಮೇಗಿನ ಮನೆದಾಗುಲ್ಲ ತುಂಬೆ ಮುಂಡಾಜದಾಗುಲ್ಲ ಬಲೆ ಕರೆಕ್ ಬಲೆ ಅಣ್ಣ ಬೆಳಿಯೂರ್ದಾಗುಲ್ಲ ತುಂಬೆ ಮುಂಡಾಜೆ ಈ ಪುತ್ತರು ತಡಮಲ್ಪರ್ಲಜ್ಜಿ ಕರೆಕಾಲಜಿ ವರ್ಲಜ್ಜಿ ಜವಾಬ್ದಾರಿ ನಿಕ್ಲೇಲುಂಡು ಬೋಲ್ಪುರ ಪಕ್ಕ ಬಾಡಿ ಪೊರ್ಲದ ಕೋಡಿದ ಪಕ್ಕ ಪೊರ್ಲದ ಸಹಕಾರ ಕೊಡ್ತಾರೆ ಬರೋಡ್ನಿಗಳು ಬಲುಗೆಲ್ಲ ವಿಭಾಗದ ಲೆತ್ತಂದೇ ಇಲ್ಲ ಅಣ್ಣ ವಿಷ್ಣುಮೂರ್ತಿ ದೇವತಾ ಪಿಳಿಯೂರು ಮೇಗಿನ ಮನೆದಾಗುಲ್ಲ ತುಂಬೆ ಮುಂಡಾಜ ಸದಾನಂದ ಪೂಜಾರಿನೇ ಇರಲಿಲ್ಲ ಬರ್ಪಾರ ವಿಷ್ಣುಮೂರ್ತಿ ದೇವತಾ ಬೆಳಿಯೂರು ಮೇಗಿನ ಮನೆ ತ್ರಿಶಾಂತ್ ಗಣಪ ಭಂಡಾರನೇರ್ಲಿಗೆ ಜಯಕರ ವಿಜಯಕರ ತುಂಬೆ ಮುಂಡಾಜ ಸದಾನಂದ ಪೂಜಾರಿನೇರ್ಲಿಗೆ ಅಣ್ಣ ರಡ್ಡುಗಾಲದವರೆಲ್ಲ ಬೈದಾರೆ ತುಂಬೆ ಮುಂಡಾಜ ದಕ್ಕಲು ಬರೋಡು ವಿಷ್ಣುಮೂರ್ತಿ ದೇವತಾ ದಕ್ಕಲು ಬತ್ತಾರೆ ಇಲ್ಲಿ ಬರ್ತಾರೆ ಜನ ಈ ತರ ಉಲ್ಲೇರು ತುಂಬೆ ಮುಂಡಾಜ ಕಾಂತಾರ ಅಂಬೋಡಿ ಮಾಡ್ದಾಕು ಬರಡು ಕಾಂತಾರ ಅಂಬೋಡಿ ಮಾಡ್ಬಿ ದಕ್ಕೆರೆ ಬಾಲು CD ವೇದಸ್ ಕಾಮತ್ ತುಂಬೆ ದಕ್ಕಲು ಬಲೆ ದಾನೆ ಬತ್ತಿಜೇರಿಂದ ಅಣ್ಣ ವಿಷ್ಣುಮೂರ್ತಿ ದೇವತ ಬೆಳಿಯೂರು ಮೇಗಿನ ಬಂದಾಗಲು ಅಕ್ಕಲು ಬೈದೇರು ತುಂಬೆದಾಗಲು ನನಗೆ ತುಂಬೆ ಮುಂಡಾಜಿ ಸದನ ಪೂಜಾ ನೆರಳು ಈ ಪೊರ್ತುಡು ಹಿತ್ ಪೊರ್ಲುಡು ಕಮಲ ಪೋನಾಗ ನಿಗುಲ್ ತಡ ಮಲ್ತಾರ ಅಂಡ ಒಟ್ಟು ಕಮಲ ನಿಗಿಲೇರು ತಡ ಇಂದ ಆಪುಡು ದಯದಿದ್ದು ತುಂಬೆದಾಗಲು ತಡ ಮಲ್ಪರಜಿ ಬರಡು ಒಕ್ಕಾಡಿಗೋಲ್ದಾಗುಲ್ಲ ಕಾಂತಾರದಾಗಲು ಬರ್ತಾರೆ ಸುವರ್ಣ ಇಜ್ಜಿ ಬೊಕ್ಕದ ದಕ್ಕತ್ತ ಮುಗುಲ್ಲ ಒಕ್ಕಾಡಿಗೋಲ್ದಾಗಲು ಕಾಂತಾರ ಅಂಬೋಡಿ ಮಾರಿಗೆ ಕಾಂತಾರ ಅಂಬೋಡಿ ಮಾರ್ಬಿ ದಕ್ಕೆರೆ ಬಾಲು ಡಿ ವೇದಸ್ ಕಾಮತ್ ಮುಗುಲ ತಯಾರಿಪುಡು ನಾನು ತಡವನ್ ಪರಜ್ಜಿ ಫೈನಲ್ ಪ್ರವೇಶ ಮಾತ್ರ ಮಾತ ಇರ್ಲನ ಯಜಮಾನದಾಗಲು ಫೈನಲ್ ಜಪ್ಪರ ತಯಾರಾದಿಪ್ಪುಡು ನನ್ನ ತಡವನ್ ಪರಜ್ಜಿ ಆನಂದ್ ಏರ್ಲಾಪುಂಡು ಬತ್ತನ್ನ ನಮ್ಮ ಸಾಲ ಮಲ್ಪುಂಡೆ ನಾವಿರೋದು ಎಲ್ಲೇರಲ್ಲ ಅವನ್ನ ಬಲೆ ಕರೆಕ್ ಬಲೆ ಒಕ್ಕಾಡಿಗೋಲ್ದಾಗಲು ಕಾಂತಾರ ಅಂಬೋಡಿ ಮಾರ್ದಾಗಲು ವಿಷ್ಣುಮೂರ್ತಿ ದೇವತಾ ತುಂಬಾ ಮುಂಡಾಜೆ ಇಂತಲೇ ಪರಿಪರ ಆಮೇಲೆ ಉಂತದೀತೀರ್ ಬರ್ಪು ಜೇರ್ಬಣ್ಣ ದಾದ ಮಲ್ಪೋಡ್ ಬಲ್ಲೆ ಇವ್ರು ಮುಂಡಾಜೆದಾಗಲ ಅಕುಲ್ ಬೈತೀರ್ ಒಂಜೊಂಜ್ ಬಾಲ್ ಅಕುಲ್ ಬರ್ತೀರ್ ಕರೆಕ್ಟ್ ಕಾಣ್ಲ ಬಲೆ ಏಮನ್ ಬನ್ನು ಬರೋಡ್ಚ ಅಕ್ಲೆ ಗೊತ್ತಿಜ್ಜವು ಈತ್ ಮಾತ ಬಂಗ ಬತ್ತ ಈತ್ ಮಾತ ವೇಗುಡು ಕಮಲ ಮಲ್ತಂದ ದಾಯಗೋಸ್ಕರ ಮಕ್ಳು ತಡ ಮಲ್ಪರ್ನ ಅಂದೆ ಅಣ್ಣ ಸೆಮಿಫೈನಲ್ ಪ್ರವೇಶ ಮಾಡ್ತಾರೆ ಮಾತಾ ಏರ್ಲೆ ರೇಂಜ ಬಂದಾಗಲು ಆ ತಾರೀಕು ತಯಾರಿಪ್ಪೋಡು ಒಕ್ಕಾಡಿಗೋಲ್ದಾಗಲು ಕಾಂತಾರ ಅಂಬೋಡಿ ಮಾಡ್ದಾಗಲು ಕಾಂತಾರ ಅಂಬೋಡಿ ಮಾಡ್ಬಿ ದಕ್ಕೆರೆ ಬಾಲು
ಹಂಕರ್ ಜಾಲ್ದಗುಲ್ಲ ಮೋರ್ಲ ಗಿರ್ಸಾಳ್ವೇರ್ ಮೂಡುಬಿದ್ದಿರ್ಬೇಕಲ್ಲ ಬೆಳು ಐಪೆರಡು ಪುತ್ತಿಗುತ್ತಗಲ್ಲು ಹಿರಿಯರು ಮತ್ತ ಸೆಮಿಫೈನಲ್ ಪ್ರವೇಶ ತನಕಲು ಏರೆಲ್ಲ ನನ್ನ ಲೆಪ್ಪರಜ್ಜಿ ಗೇಟ್ ಸ್ವಲ್ಪ ಮಾತಾಡಲು ನಾವು ತಾರಿಪೋಡು ತರವಲ್ ಬರಜ್ಜಿ ಅಣ್ಣ ತುಂಬ ಬೇಕಲು ಬರ್ತಾರ ಹೆಜ್ಜೆ ದಾದ ಕತೆ ಮಗಲ್ ನಾವು ದಾದ ಸಮಸ್ಯೆ ಇತ್ತನ ಫನೋಲಿ ಅತ್ತೆ ಈತ ಬರ್ತಕ್ಕ ಸಮಸ್ಯೆ ಆಪುಡ ದಾದನಪ್ಪ ಸಮಸ್ಯೆ ಅವರ ಇಜ್ಜಿ ಅಣ್ಣ ಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಬೋಳದ ಗುತ್ತಾಗಲು ಬತ್ತಿಜಾರ ಬರುಡು ಹಲೋ ಓ ಏರಿ ಬರ ನನ್ನ ತುಂಬದಾಗಲ್ಲ ಅಂದು ಅಗ್ಗಲೆಗೋಸ್ಕರನೇ ಅಡ್ಜಸ್ಟ್ಮೆಂಟ್ ಮಲ್ತದಂಗ್ಲೆ ಕಡೆ ಈತ ಕಾತೊಂದಿಪ್ಪನು ಇವತ್ತವ್ರು ಆನಂದರಿಗೆ ಯಾಕಡೆ ಗಿಡ್ತಾರೆ ಅಂತ ಬಂದು ಕುಡುವ ಗಿಡಪರಗೋಸ್ಕರ ಮದ್ದೋಡಿ ಗ್ಯಾಪ್ ಮಲ್ತ್ಕೊರ್ನಿ ಅಂಗಳು ಆಂಡಲಾಗ್ಲಿ ಇತ್ತ ಬರತಾ ಇರ್ತಾರೆ ಮಣ್ಣ ದಾದಾರ್ತಾಣ ಅಂದಕ್ಕೆ ಓ పోయరు బండ ఎంచిన సమయ నమడపోరు నన్ను అట్లా ఆలోచన అబ్జ ఇది కూడా నన్ను ఈ పని అనబడతాను అక్కడికోస్కర ఈత అరేంజ్మెంట్ మళ్తున్నాయి ఎంగలు ಹೊಂದಾಣಿಕೆ దాని మల్పలి నమ్మ పల్లె ఈతలు ఎత్తుకుంటుండాల బర్పు చేరుతుంది మండ ನಿಕಲು ಕರೆಕ್ಟ್ ಬಲೆ ಸಾಲು ಬಲೆ ಇತ್ತ ಬಂತರತ್ತ ನಮ್ಮ ಸೆಮಿಫೈನಲ್ ಪ್ರವೇಶ ಅನ್ನಗನೆ ಹೊಂದಾಣಿಕೆ ಮಲ್ತದ್ದು ಏರೆಗಿ ಎದಗ ಸಾಲು ದಾದ ಕತೆ ಪೂರ ಬಂತಾತೆ ಅಂದ ಹಾ ತಾನಾಗ ಒಂಜಿ ಇರ್ಲಿನ ಕಟ್ಟ ತಯಾರು ಮಲ್ಪರ ಆಪುಜ ಈಗ ಸಮಯ ಕೊಡ್ತುಜ ಅಣ್ಣ ನಾವೇರ್ದು ಎಲ್ಲಕ್ಕಲ್ಲ ಬೆಲೆ ಆಯ್ತಾ ಬೇರಿಕೆ ಹೊಕ್ಕಾಡಿಗೋಲ್ದಕ್ಕಲ್ಲ ಕಾಂತಾರ ಅಂಬೋಡಿ ಮಾರಿಯೇ ಅಕ್ಕಳು ಬರ್ತಿದ್ದಾರಾ ನಾವೇರ್ದ ಮಲ್ಲ ವಿಭಾಗದ ಫೈನಲ್ದ ಕರಣಿಂದ ಮಲ್ತೀರಿ ಜಯಕರೆ ಬೆಳಗುತ್ತು ಸತೀಶ್ ಶೆಟ್ಟರ 2 ನಂಬರ್ದಲ್ಲಿ ವಿಜಯಕರೆ ಮಾಣಿಸ ಗೋಸಮನೆ ಉಮೇಶ್ ಮಾಬಲ್ ಸಿಟ್ ನಿರ್ಲಿಕ್ಕೆ ದಾದಾ ಅನ್ಬಿಡು ಸುಧಾರಣೆ ಐತೆ ಓ ಬತ್ತೇರು ಬತ್ತೇರಾ ಹಾ ಉಲಾಯಿ ಬತ್ತೇರು ಒಂಜಿ ಬಾಲ್ ದಕ್ಕಲು ಬತ್ತೇರು ಬೊಕ್ಕೊಂಜಿ ಬಾಲ್ ದಕ್ಕಲು ಬರುಡು ಹಾ ಬೆಲೆ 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 ತೋಜು ಇರತ್ತಾ ಬತ್ತೇರು ಬತ್ತೇರು ಮಲ್ಪೊಲ್ಲೆ ಇರ್ತಿದೆ ಬೆರಿತಾಗಲು ಹೊಕ್ಕಾಡಿ ಗೋಳಿಲ ಕಾಂತಾರ ಅಂಬೋಡಿ ಮಾರ್ದಕ್ಕಲು ತಯಾರಿ ಪೋಡ ನನ್ನ ಬೆರಿತ ಸಾಲ್ಗೆ ತಳಮಲ್ಪರ ಜಿನಿಕಲೆ ಭಾಗವಹಿಸಿನ 20 ಮುಜ್ಜತ್ತೆ ನಾವು ಬಲ್ಲುದ ಎಲ್ಲಿ ಭಾಗದಲ್ಲಿ ಸೆಮಿಫೈನಲ್ದ ಒಂಜಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗಳು ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ತ್ರಿಶಾಂಕ ಗಣಪ ಭಂಡಾರನೇರ್ಲು ಜಯಕರಟುಲ್ಲ ತುಂಬೆ ಮಂಡಾಜ ಸದಾನಂದ ಪೂಜಾರ್ನೆಲ್ಲು ವಿಜಯಕರಕ್ಕೆ ಬತ್ತರತ ವಿಜಯಕರ ಬೈಂದೂರು ವಿಶ್ವನಾಥ ದೇವಾಡಿಗಿರಿ ವಿಷ್ಣುಮೂರ್ತಿ ದೇವತ ಬೆಳಿಯೂರು ಮೇಗಿನ ಮನೆ ತ್ರಿಶಾಂಕ ಗಣಪ ಭಂಡಾರನೇರ್ಲು ಇಂಗಿಡವೇರು ಕೊಳಕ್ಕೆ 20 ಆನಂದರು ತುಂಬೆ ಮುಂಡಾಜ ಸದಾನಂದ ಪೂಜಾರ್ನೆಲ್ಲಿನ ಗಿಡವೇರು ಮಾತಾ ವಿಭಾಗದ ಮಾತಾ ಎರಲ ಯಜಮಾನರು ಸಹಕಾರ ಕೊರ್ನೆಟಿ ಕಂಬಳ ಈ ಹಂತಕ್ಕೆ ಬರ ಸಾಧ್ಯತೆ ಉಂಟು ನಾನು ಒರಿದೊಂದು ಮುಜಿನಾಲ್ ಸಾಲು ಪೊಲ್ಲುದ ಸಹಕಾರ ಕೊರಿಯರ್ನಂಡ ಮಾತ ಎರಲಿನಗಳು ಫೈನಲ್ಗೆ ಜಪ್ಪನ ಒಂಜಿ ಸಂಭ್ರಮದ ಪೊರ್ತು ಬಹುಶಃ ದಾಖಲೆ ಆಪಣ ಒಂದಲ್ಲ ಹಲೋ ಓ ಈ ಸಾಲದ ಬೇರೆ ನಾವರದಲ್ಲಿ ಒಂದು ಸಾಲತೆ ಅಂದು ಅದೇ ಬೇರೆ ಬಲ್ಲದಲ್ಲಿ ಸಾಲದಾಗಲ ಬರೋಡು ಮೂಡಬಿದ್ರೆ ಹೊಸಪಟ್ಟಿ ಏರಿ ಮಾಡೋ ಬರಕದಾಗಲ ಬೆಳವಾಯಿ ಪಿರಿಯಡ್ ಹೊತ್ತಿಗೆ ಗೊತ್ತದಾಗಲಿ ಹಲೋ ಓ ನಂಬರ್ ಪಾಡ್ ಕೊಡ್ತಿನ ಪ್ರಕಾರ ಹೊಕ್ಕಾಡಿ ಗೋಳಿ ಕಾಂತಾವರ ಅಂಬೋಡಿ ಮಾರಿ ಎ ಐ ಕೂಡ್ಲಿಗೆ ಕಾಂತಾವರ ಅಂಬೋಡಿ ಬರ ಬೀಲ ದಕ್ಕೆರ ಬಾಲ್ ಕೊಡ್ತಾರೆ ಎಂಚ ಅತ್ತ ನಂಬರ್ ಪೂರ ಒಂಚೂರು ಅಂಜಿಂಚ ಆತನಿದ್ದೆವು ಅಂದ ಹಾ ಎಂಚಲಾವು ಮಾತೆಲ್ಲ ಬರೋಡು ಸೆಮಿಫೈನಲ್ ಮುಗಿತುಕೊರೋಡು ಸೆಮಿಫೈನಲ್ ಪ್ರವೇಶ ಪಟ್ಟ ಮಾತೆಲ್ಲ ಮೂಲ ಗೇಟ್ ಸ್ವಲ್ಪ ತಯಾರಿ ಪೋಡು ಅಂದು ಇತ ನೆತ್ತ ಬೇರಿಕೆ ಹೊಕ್ಕಾಡಿ ಗೋಳಿಲ ಕಾಂತಾವರ ಅಂಬೋಡಿ ಮಾರಿ ಸರಿಯತಾ ಅಂದಂದು ಆಯ್ತ ಬೇರಿಕೆ
ಐತೆ ಬೆರಕೆ ಬಲದಲ್ಲಿ ಸಾಲದಾಗಲ್ಲ ಮುಡುಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರಕದಾಗಲ್ಲ ಬೆಳವ ಇಪ್ಪೆರೋಡಿ ಪುತ್ತಿಗೆ ಗೊತ್ತದಾಗಲ್ಲ ಆಗ್ಲೇ ನಡೆದು ಬಂತನಾ ಬಂತನ ಪಂಡ್ರ ನನ್ನ ಸಾಲೇಜ್ ಜತ್ತಿ ರವೀಂದ್ರಣ್ಣ ಆಗಲ್ಲ ಬರೋಡಿತ್ತ ಅಣ್ಣ ಕುಡೊಂದು ಸಾಲು ನಗಲು ತಡ ಮಲ್ತಡ್ಡೆ ಇಜ್ಜಿ ತಡ ಮಲ್ಪರ್ನೆ ಇಜ್ಜಿ ಐತೆ ಬೆರಕೆ ಅಡಬಲದ ಸಾಲದಾಗಲ್ಲ ಬರೋಡು ಹಂಗಾರ ಜಾಲದಾಗಲ್ಲ ಮೋರ್ಲದಾಗಲ್ಲ ಐತೆ ಬೆರಕೆ ನಾವರದಲ್ಲಿ ಸಾಲದಾಗಲ್ಲ ಕಾಂತವರ ಅಂಬುಡಿ ಮಾರದಾಗಲ್ಲ ಡಕ್ಕೆರ ಬಾಳ್ದಾಗಲ್ಲ ಮೂಡು ಬಿದ್ದು ಹೊಸಬೆಟ್ಟಿದಾಗಲ್ಲ ಬರಡು ಬೆಳವಾಯಿ ಪೆರಡಿ ಪುಟ್ಟಿ ಗೊತ್ತಾಗಲ್ಲ ಬರಡು ಸೆಮಿಫೈನಲ್ದಾಗಲು ಮಾತೆರ್ಲ ಅವ್ಳು ತಾದಿಪ್ಪುಡು ಅಕ್ಲು ಮುಕ್ಕುಲಂದಾಲ ಲೆಪ್ಪರಜ್ಜಿ ಪಂಡ್ರಜ್ಜಿ ಭಾಗವಹಿಸಿನ 23 ಜೊತೆ ಬಲ್ಲದಲ್ಲಿ ವಿಭಾಗದಿರಲಿ ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಪಡೆದವರ ಸ್ಪರ್ಧೆ ಕರೆಕ್ಟ್ ತಾರವನ್ನಲಿರು ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನವಲ್ಲಿ ತ್ರಿಶಾಂಕ ಗಣಪ ಭಂಡಾರನೆಲ್ಲು ಜಯ ಕರೆಕ್ಟ್ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರನೆಲ್ಲು ವಿಜಯ ಕರೆಕ್ಟ್ ವಿಜಯ ಕರೆಕ್ಟ್ ಇಪ್ಪರ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರ ನೇರ್ಲಿಂಗಡ ಬೇರೆ ಕೊಳಕೆ 20 ಆನಂದರೇ ಜಯ ಕರೆಕ್ಟ್ ಇಪ್ಪನ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನವಲ್ಲಿ ತ್ರಿಶಾಂಕ ಗಣಪ ಭಂಡಾರ ನೇರ್ಲಿಂಗಡ ಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗಿರು ಬರ್ನಗ ತಡಾತಂದು ಬುಣ್ಣಗ ತಡಾರ ಬಲ್ಲಿ ಬೇರಿಕೆ ಏರಿದ ನಿಗಂಡು ಮಲ್ತಾರ ಸುದೀಪರ ನೆತ ಬೇರಿಕೆ ನಾವರದಲ್ಲೇ ಸಾಲಾಗ್ಲಿ ಆಯ್ತಾ ಬೇರಿಕೆ ಆಯ್ತಾ ಬೇರಿಕೆ ಬಲ್ಲದಲ್ಲೇ ಸಾಲು ಬರ್ಬೇರತ್ತ ಬರೋಡೆತ್ತಿ ಅನ್ನ ಆಯ್ತಾ ಬೇರಿಕೆ ಸಾಲ ಇಜ್ಜತ್ತೆ ಬೇತೆ ಆಯ್ತಾ ಬೇರೆ ಕಟ್ಟ ಬಲ್ಲದ ಸಾಲ ಆಯ್ತಾ ಬೇಕು ನಾವರದಲ್ಲೇ ಸಾಲ ಒಂಜಿ ಓ ಸಾಲ ತಡ ಮಲ್ಪರಜ್ಜಿ 5 ಮಿನಿಟದಲ್ಲೇ ಪೂರ ಸಾಲ ಇರು ಬುಡ್ದಾತಂದು ಬುಡ್ದಾವಡು ಫೈನಲ್ಗೆ ಜಪ್ಪರಂಜಿ ಗಲ್ಗೆ ನಿಗಂಟು ಮಲ್ದನ್ ಬಲೆ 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 ಬುಡ್ರಿ ಬಲೆ ಆ ಸಮಯಕ್ಕೆ ಸರಿಯಾದ ಜಪ್ ಲೆಕ್ಕ ಮಾತೇರ್ನ ಪ್ರಯತ್ನ ಅಲ್ಲ ಬೋಡು ಬಲೆ ಲೆತ್ತನೆ ಬಲೆ ತುಂಬೆ ಮುಂಡಾಜ ತಗಲ ವಿಜಯ ಕರೆಕ್ಟ್ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನ ಮನೆ ತಗಲ ಜಯ ಕರೆಕ್ಟ್ ಅಂದ್ರೆ ಅಡ್ಡಪಾಲ ತಗಲ ಬುಡ್ರನೆ ಬಲೆ ಕೋಡಿಡ್ಬೇಕ ಗುಣಪಾಲ ಕಡಿಮೆ ಇರಲ್ಲ ಪೂರ್ತಿ ಅವಧಿ ನಮ್ಮಡಪ್ಪ ಇರ್ತದೆ ಅದೇ ನಮ್ಮೆಲ್ಲ ಪ್ರಯತ್ನ ಮಾಡ್ತಿದ್ದೆ ಕಮಲನಿಗೆ ಈ ಹಂತ ಕನವರ ನಮ್ಮಡಪ್ಪ ಸಹಕಾರ ಕೊಡ್ತಿರುತ್ತೆ ಬಹುತೇಕ ಈ ಹಂತಗೂ ಕನವಡು ದಾನ ಆಪುಜಿನ ಪುರಂಜಿ ಪ್ರಯತ್ನ ಮಾತಿರಲಿಲ್ಲ ಅದ ಬಲೆ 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 ಬುಡ್ರನೆ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಬಂದ್ರೆ ತ್ರಿಶಾಂಕ ಗಣಪ ಭಂಡಾರನೆಲ್ಲು ಜಯ ಕರೆಟಲ್ಲ ವಿಜಯ ಕರೆಟ್ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರ್ನೆಲ್ಲು ಬಿಳಿಯೂರು ಮೇಗಿನ ಮನೆ ಬಾರಿ ಪಿರಾಕದ ಪುದರು ಇವ್ರ ಫ್ಲಾಗ್ಡ್ ಸಿದ್ದಕಟ್ಟೆ ಕರ್ಪ ಜನಾರ್ದನ್ ನಾಯ್ಕಿರು ಸಿದ್ದಕಟ್ಟೆ ಕರ್ಪ ಜನಾರ್ದನ್ ನಾಯ್ಕಿರು ಸಂದರ್ಭಡು ಓಟಗಾರರಾದ ಬಾರಿಯಾತ್ ಬಹುಮಾನ ಪಡೆಯಿನಾರು ಬಿಡ್ಲಿ ಉಂತಲೆ ನಡಪಾಡು ಚುತ್ತಲೆ ಬಿಳಿಯೂರು ಮೇಗಿನ ಮನೆ ತ್ರಿಶಾಂಕ ಗಣಪ ಭಂಡಾರನು ಜಯ ಕರೆಕ್ಟ್ ತುಂಬೆ ಮುಂಡಾಜ ಸದಾನಂದ ಪೂಜಾರನು ವಿಜಯ ಕರೆಕ್ಟ್ ಬಲ್ಲುಗ ಎಲ್ಲಿ ವಿಭಾಗದವರ್ಲನ ಸೆಮಿಫೈನಲ್ ಸ್ಪರ್ಧೆ ವಿಜಯ ಕರೆಕ್ಟ ತುಂಬೆ ಮುಂಡಾಜ ಸದಾನಂದ ಪೂಜಾರನೆರ್ಲು 1183 1190 ಭಾಗವಹಿಸಿನ 23 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗದ ಎರಲೆಡು ಜಪ್ಪಿನ ಮೊಗಲಿದ 13ನೇ ವರ್ಷದ ಜಯ ವಿಜಯ ಜೋಡುಕರ ಗಮ್ಮಗೊಟ್ಟುಡು
ಬಲುಗೈಯಲ್ಲ ವಿಭಾಗಗಳು ಸೆಮಿಫೈನಲ್ ವಿಭಾಗಗಳು ಫೈನಲ್ ಪ್ರವೇಶ ಮಾಡ್ತಾರೆ. ತುಂಬೆ ಮುಂದಾಜೆ ಸದಾನಂದ ಪೂಜಾರ್ ನೇರ್ಲು ಫೈನಲ್ ಪ್ರವೇಶ ಮಾಡ್ತಾರ. ತುಂಬೆ ಮುಂದಾಜೆ ಸದಾನಂದ ಪೂಜಾರ್ಲು ಏನೇನು ಕೊಳಕ್ಕೆ 20 ಆನಂದಿರ್ 11:93. ಬರ್ತಾರ ಬಲ್ಲದಾಗ್ಲಿ ನಾವರದಲ್ಲಿ ಸಾಲಾಗಲಿ ಬರ್ತಾರಾ? ಆಯ್ತು ಬರೀ ಬಲ್ಲದಾಗ್ಲಿ ಬರ್ತಾರತ್ತ. ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟನ್ನ ರಡನ ಮರದಲ್ಲಿ ವಿಜಯ ಕೆರೆಟ್. ಕಾಂತಾವರ ಅಂಬೋಡಿ ಮಾರು ರಘುನಾಥ್ ದೇವಾಡಿಗೆ ವಜ್ರನ ಮರದಲ್ಲಿ ವಿಜಯ ಕೆರೆಟ್. ಬಲಿ ಬಲಿ ಗಂತ ಬಲಿ ನಾರ್ ಬಗಲಿ ಬರೋಡು ಬಲ್ಲಿಯಲ್ಲಿ ಸಾಲಾಗಲಿ ಬಲ್ಲು ನಾವೆಲ್ಲೇ ಕೂಡ ಬರೋಡು. ಆಯ್ತಾ ಬರೀ ಕಡ್ಡ ಬಲ ಆಯ್ತಾಗಲು ಬರೋಡು. ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟನ್ನ ರಡ ನಂಬರ್ದಲ್ಲಿ ಜಯ ಕೆರೆಟ್ಟುಲ್ಲ ವಿಜಯ ಕೆರೆಟ್ ಕಾಂತಾರ ಅಂಬೋಡಿ ಮಾರು ರಘುನಾಥ ದೇವಾಡಿಗೆ ಒಂದಿನ ನಂಬರ್ದಲ್ಲಿಲ್ಲ ಭಾಗವಹಿಸೋಣ 20 ಜೊತೆ ನಾವೇರ್ದ ಎಲ್ಲೇ ವಿಭಾಗದ ಇರಲೇಡಿ ಸೆಮಿಫೈನಲ್ ವಿಭಾಗದ ಫೈನಲ್ ಪ್ರವೇಶ ಸ್ಪರ್ಧೆಗಳಲ್ಲಿ ಹೊಕ್ಕಾಡಿಗೋಳಿ ಹಾಕಿರಿ ಸನತ್ ಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಿಲ್ಲ ಕಾಂತಾವರ ಅಂಬೋಡಿ ಮಾರು ರಘುನಾಥ ದೇವಾಡಿಗೆ ಒಂದಿನ ನಂಬರ್ದಲ್ಲಿಲ್ಲ ಜಯ ಕರಟಿಪುರ ಹೊಕ್ಕಾಡಿಗೋಳಿ ಹಾಕಿರಿ ಸನತ್ ಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಿ ಗಿಡವನಾರು ಒಂಟಿಕಟ್ಟ ರಿತೇಶರ್ ವಿಜಯ ಕರಟಿಪುರ ಕಾಂತಾವರ ಅಂಬೋಡಿ ಮಾರು ರಘುನಾಥ ದೇವಾಡಿಗೆ ಒಂದಿನ ನಂಬರ್ದಲ್ಲಿ ಗಿಡವನಾರು ಬಡ್ಕಲ ಶಂಕರ್. ಆಯ್ತಾ ಬರೀಕ್ ಬಲ್ಲುದ ಎಲ್ಲೇ ಒಂದು ಸಾಲು ಆಯ್ತಾ ಬರೀಕ್ ನಾವೇರ್ದ ಕುಡೊಂದು ಸಾಲು ಇಡ್ಬೇಕು ಅಡ್ಡಪಲ ಆಯ್ತು ಒಂದು ಸಾಲು. ಒಕ್ಕಾಡಿಗೋಲಿ ಹಾಕೇರಿ ಸನತ್ ಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಿ ಗಿಡವನಾರು ಒಂಟಿಕಟ್ಟೆ ರಿತೇಶ್ ಪೂಜಾರ್ ಉದಯೋನ್ಮುಖ ಓಟಗಾರ್ ಅಕಾಡೆಮಿದ ಮುಖಾಂತರ ಆನಂದ್ ಮೂಡುಬಿದಿರೆ ನಡತಿನ ಕಡೆತ ಬ್ಯಾಚ್ ಆನಂದ್ ತರಬೇತಿ ಪಡೆಯಿನ ಓಟಗಾರ ಒಂಟಿಗಟ್ಟೆ ರಿತೇಶ್ವರಿ ಬಡ್ಕಲ ಶಂಕರ್ ಸವ್ಯ ಸಾಚಿ ಓಟಗಾರ್ ಅಡ್ಡಪಲ ಇಲ್ಲ ಕನಪಲ ಇಲ್ಲ ಮಾತಾ ವಿಭಾಗ ಪಾರ್ದು ಬಹುಮಾನ ಪಡೆ ನಿಪ್ಪನ ಓಟಗಾರ ಬಡ್ಕಲ ಶಂಕರ್. ಅಣ್ಣ ಮೂಡಬಿದ್ರೆ ಹೊಸಪಟ್ಟಿ ಏರಿ ಮಾರೋದಾಗಲ್ಲ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತದಾಗ ಅಣ್ಣ ಬಲೆ ಕರೆತಲ್ಲ ಬಲಿ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತು ಮೂಡಬಿದ್ರೆ ಹೊಸಪಟ್ಟಿ ಏರಿ ಮಾರೋ ಬರಕೆ ನಿತ್ತ ಬಿರೀಕ್ ನಿಗಲಿಗೆ ಸಾಲು ಕರೆತೊಲೆ ಬಲಿ ಬರೋಡು ಅಕ್ಕುಲ್ ಬರೋಡು ಮಕ್ಕಳು ಬಿಡೋಡು. ಅಣ್ಣ ಬಲದಲ್ಲಿ ಸಾಲಾಗಲಿ ಅಣ್ಣ ಮೂಡಬಿದ್ರೆ ಹೊಸಪಟ್ಟಿ ಏರಿ ಮಾರ ಬರಕದಾಗಲ್ಲ ಬೆಳವಾಯಿ ಪೇರೋಡಿ ಬುತ್ತಿಗೆ ಗೊತ್ತದಾಗಲಿ ಐತೆ ಬೇರೆ ನಾವರದಲ್ಲಿ ಸಾಲದಾಗಲಿ ಐತೆ ಬೇರೆ ಅಡ್ಡಬಲದ ಸಾಲದಾಗಲಿ. ಹಲೋ ಓ ಮೂಜು ಸಾಲ ಮಾತ್ರ ಬಾಕಿಪ್ಪನು ಮೂಜು ಸಾಲ ಮಾತ್ರ ಬಾಕಿಪ್ಪನು ನಾವೇರ್ದ ಮಲ್ಲ ಅಂತಾನೆ ಬಲ್ಲದ ಮಲ್ಲ ವಿಭಾಗದಾಗಲು ಫೈನಲ್ ಪ್ರವೇಶ ಮಲ್ತನಾಕಲು ಫೈನಲ್ಗೆ ಜಪ್ಪರನಿಗಳು ತಯಾರಾದಿಪ್ಪೋಡು ಮೂಜು ಸಾಲ ಏತ್ ಪಕ್ಕ ಅಪ್ಪನ ಬಂಟ ಸಾಧ್ಯಜ್ಜಿ ಸೆಮಿಫೈನಲ್ ಮುಖ್ಯ ಕಾರ್ಯಕಾಲದ ವರಜ್ಜಿ ಅಣ್ಣ ಬಲದಲ್ಲಿ ಸಾಲಾಗಲಿ ಮೂಡಬಿದ್ರೆ ಹೊಸಪಟ್ಟಿ ಏರಿ ಮಾರ ಬರಕದಾಗಲಿ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತದಾಗಲಿ ಅದೇ ಬೇರೆ ಅಡ್ಡಬಲದ ಸಾಲದಾಗಲಿ ನಾವರದಲ್ಲಿ ಸಾಲದಾಗಲಿ ಅಣ್ಣ ಬಲಿ ನನ್ನ ಊರಿನ ಸೆಮಿಫೈನಲ್ ಮೂಜಿ ಸಾಲ್ದಾಗುಲ್ಲ ಅವ್ರು ತಯಾರಿಪ್ಪೋಡು ಗೇಟ್ ದಲ್ಪ ತಯಾರಿಪ್ಪೋಡು ఒక ಲೆಪ್ಪರೈತಿ ಸುಮಾರು ಪೊರ್ತು ತುಂಬ ಫೈನಲ್ ಪ್ರವೇಶ ಮಲ್ತಿನ ಸಮಯಾವಕಾಶ ಉಂಡು ಬಲ್ಲದ ಮಲ್ಲಕ್ಳಿಗೆ ನಿಗುಲು ಕಟ್ಟು ತಾರಿಪ್ಪುಡುತ್ತೆ ಮೂಜಿ ಸಾಲದ ಬೆರಿಕೆ ಕರೆಗೆ ಜಪ್ಪರ ತಾರಾದ ಬರೋಡು ಬಿಡುತ್ತಾ ಸಮಯಾವಕಾಶ ನಿಗಲಿ ಸಿಗದ್ರೆ ಅಂಚನೆ ನಾವೇರ್ದ ಮಲ್ಲಾಕಲು ಅಡಪಲಾಡಿ ಒಂಜಿ ಪಾಗಡ್ ಫೈನಲ್ ಪ್ರವೇಶ ಮಲ್ತನಾಗಲಿ ಏರ್ ಮಾತ ಈ ವರ್ಷದ ಕೂಟೋಡು ಫೈನಲ್ ಪ್ರವೇಶ ಮಲ್ತಾರ ಈ ಮೂಜಿ ಸಾಲ್ ಬತ್ತಿ ಕೂಡ್ಲೆಗೆ ತಡ ಮಲ್ಪಂದೆ ಮಂಜೋಟಿ ತಡೆ ಬತ್ತದು ಫೈನಲ್ ದ ಸ್ಪರ್ಧೆಗೆ ಕರೆಗೆ ಜಪ್ಪರ ನಿಗುಲ್ ತಯಾರಾದ ಇಪ್ಪಡು ಹಲೋ ಬಿಡ್ಲಿ ಒಂಜಿ ಪನ್ಪುನಾಗ್ಲಿಕ್ಕೆ ನಮ್ಮ ఒక నల్ల తడను ఎన్నర బెల్లెత్తాయి
ಬರ್ತಾರೆ ಜಯ ಕರಡಿ ಒಕ್ಕಾಡಿಗಳು ಯಾಕೆ ಶರತ್ ಕುಮಾರ್ ಶೆಟ್ಟರ್ 2 ನಂಬರ್ದಲ್ಲೂ ವಿಜಯ ಕರಡಿ ಕಾಂತಾವರ ಅಂಬೋಡಿ ಬಾರ್ ರಘುನಾಥ ದೇವರಿಗೆ 1 ನಂಬರ್ದಲ್ಲೂ ನಾವೆಲ್ಲ ಈ ಭಾಗದವರ ಸೆಮಿಫೈನಲ್ ಸ್ಪರ್ಧೆ ಜಯ ಕರೆಕ್ಟ ಒಕ್ಕಾಡಿಗಳು ಯಾಕೆ ಶರತ್ ಕುಮಾರ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಭಾಗವಹಿಸಾಯಿನ ಅಟ್ಪತ್ತ ಆದಿ ಜೊತೆ ನಾವೆರ್ದ ಎಲ್ಲ ವಿಭಾಗದ ಓರ್ಲಡು ಜಬ್ಬಿನ ಮಗರ್ದ 15 ವರ್ಷದ ಜಯ ವಿಜಯ ಜೋಡು ಕರೆ ಕಂಬಳ ಕೊಟ್ಟೋಡು ನಾವೆರ್ದ ಎಲ್ಲ ವಿಭಾಗದ ಸೆಮಿಫೈನಲ್ ವಿಭಾಗದ ಫೈನಲ್ ಪ್ರವೇಶ ಮಾಡ್ತಾರೆ ಒಕ್ಕಾಡಿಗೋಳು ಹಕ್ಕೇರಿ ಶರತ್ ಕುಮಾರ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಫೈನಲ್ ಪ್ರವೇಶ ನಂತರ ಒಕ್ಕಾಡಿಗೋಳು ಹಕ್ಕೇರಿ ಶರತ್ ಕುಮಾರ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಒಂಟಿ ಕಟ್ಟ ರಿತೇಶ್ ಪೂಜಾರ್ಲು 12-03 13-15 ಅಣ್ಣ ಬಲೆದಲ್ಲಿ ಸಾಲಾಗಲ್ಲ ಬಲೆ ಕರೆತುಲೆ ಬಲೆ ಹಲೋ ಓ ಮುಹೂರ್ತ ಫಿಕ್ಸ್ ಆತಂಡೆ ಮುಹೂರ್ತ ಫಿಕ್ಸ್ ಆತನೈತೆ ಸಾಲದೆಲ್ಲ ಬರೋಡೆ ಸಾಲ್ದರ್ಲೆ ಬರತ್ತಿನ ಮುರ್ತೆಂಚಿನ ಫಿಕ್ಸ್ ಆಪನು ಅಣ್ಣ ನಾವರ್ದೆಲ್ಲ ಇರ್ತಾರ ಬಲೆ ಏರ್ ಬರ್ತಾರೆ ಮತ್ತೆ ಮೂಲ ಏರ್ಲ ಒಂಜಿ ಬಾ ಅಮ್ಮಡಿ ಮಾರದಾಗಲೂ ಲೇರು ಅಮ್ಮಡಿ ಮಾರದಾಗಲೂ ಅಂತ ತೋಜಿ ಬೇರು ಮುಲ್ಪ ಅಡ್ಡಬಲೆದಾಗಲ ಬರೋಡತ್ತೆ ಅಪ್ಪಣ್ಣ ಎಕಡೆ ತೋಕ ಲೆತ್ತ ಬಂದು ಅಡ್ಡಬಲೆದಾಗಲ ಬಲೆ ಕರೆತುಲೆ ಬಲೆ ಅಣ್ಣ ಹಂಗಾರ್ದೆಲ್ಲ ಮೋರ್ಲದಾಗಲ್ಲ ಅವನ ಮೇಲೆ ಕರೆತುಲೆ ಬಲೆ ಕರೆತುಲೆ ಬಲೆ ದಾಯಿಗೆ ತಡ ಮಲ್ಪುಂದ ಬನ್ನಿ ಹಲೋ ಓ ಕಾಂತಾವರ ಅಂಬೋಡಿ ಮಾರ ರಘುನಾಥ ದೇವಾಡಿಗೆ 2 ನಂಬರ್ದಲ್ಲ ದಕ್ಕೆರೆ ಬಾಳು ಬುಕ್ಕ ಇರ್ಬಲ್ಲೆ ಏರನ್ನು ಪಣ್ಣು ಬಲ್ಲೆ ಅಣ್ಣ ಅಡ್ಡಬಲೆದಾಗಲ ಬರ್ಬಾರ ಬಲೆ ಅವಳು ಆತ ಬರತ್ತ ನಿಗ್ಲು ದಾಯ ಚೇಂಜ್ ಮಲ್ಪರ ಪರಂಜ ಅನ್ಕೇನು ಕಾಂತಾವರ ಅಂಬೋಡಿ ಮಾರ್ತಾರಲ್ಲ ಬತ್ತೀರ ಅಡ್ಡಬಲೆದಾಗಲ ಬತ್ತೀರಿ అయిన ಬರೀಕ್ ಕಾಂತಾವರ ಅಂಬೋಡಿ ಮಾರ್ತಾರಲ್ಲ ಡಕ್ಕೆರೆ ಬಾಳದಾಗ್ಲ ಹಲೋ ನೆತ್ತ ಬರೀಕ್ ಬಲದಲ್ಲಿ ಸಾಲ ಮಲ್ತಾನೆ ಇತ್ತ ಗಿಡ ಅವ್ನು ಬತ್ತನ ಆ ಕಾರಣಕ್ಕೋಸ್ಕರ ಆತ ಎಕಡೆ ಪೂರಾ ಚರ್ಚೆ ಮಲ್ತದ ಪಾಡ್ದು ನಾವು ಆಲೋಚನೆ ಮಲ್ತದ್ದು ಭಟ್ಕಳ ಶಂಕರ್ ಇತ್ತ ಗಿಡ ಇಜ್ಜ ಇತ್ತ ಗಿಡ ತಣ್ಣ ಸರಿ ಅವೇನು ಆತ ಆಲೋಚನೆ ಮಲ್ತದೈತೆ ಆತ ಮೂಲ ಒರಿ ಬತ್ತದ ಒಂಜಿ ನಮ್ಮನೆ ಅಡ್ಜಸ್ಟ್ಮೆಂಟ್ ಮಾಡ್ಪೇರಿ ಪೂರಾ ಲೆಕ್ಕಾಚಾರ ಬರ್ದು ಅಗಲ್ ಪೂರ ಪನ್ನೊಂದು ಮೂರು ಅಡ್ಜಸ್ಟ್ ಮಲ್ತ ಬಂದು 10 ಸಾರಿ ಶಾಲದ ಜೋಕ್ ಸರಿ ಈ ಸಾಲದ ಬರೀಕ ನಾವರ್ದಲ್ಲಿ ಸಾಲದಾಗಲ ಬರೋಡು ಆಯ್ತು ಬರೀಕ ಬಲದಲ್ಲಿ ಸಾಲದಾಗಲ ಬರೋಡು ಇತ್ತ ಅಡ್ಡಬಲದಾಗಲ ಬತ್ತೇರಿ ಸರಿ ಏರ್ ಬತ್ತೇರಿ ಭಾಗವಹಿಸಾಯಿನ ಆಜಿ ಜೊತೆ ಅಡ್ಡಬಲ ಇದಿರ್ಲೇರಿ ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಪಡವರ ಸ್ಪರ್ಧೆ ಕರೆಕ್ಟ್ ತಾರ ಒಂದುಲೇರಿ ಹಂಕರ್ಜಾಲು ದಿವಾಕರ್ ಬಿರ್ಮಣ್ಣ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಜಯ ಕರೆಕ್ಟ್ ಬೋರ್ಲಾ ಗಿರೀಶ್ ಆಳ್ವೇರ್ನೆಲ್ಲ ವಿಜಯ ಕರೆಕ್ಟ್ ಸರಿ ವಿಜಯ ಕರೆಕ್ಟ್ ಇಬ್ಬರ ಮೋರ್ಲ ಗಿರೀಶ್ ಆಳ್ವೇರ್ನ ಏರ್ಲಿನ್ ಗಿಡ ಬೇರೆ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ ಜಯ ಕರೆಕ್ಟ್ ಹಂಕರ್ಜಾಲು ದಿವಾಕರ್ ಬಿರ್ಮಣ್ಣ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಗಿಡ ಬೇರೆ ತೆಕ್ಕಟ್ಟ ಸುಧೀರ್ ದೇವಾಡಿಗೆರು ನೆನ್ನೆ ಬರುತ್ತೆ ಕಾಂತಾವರ ಅಂಬೋಡಿ ಮಾರ ರಘುನಾಥ ದೇವಾಡಿಗೆ 2 ನಂಬರ್ದಲ್ಲ ಡಕ್ಕೆರೆ ಬಾಳು ವೇದವಾಸ ಕಾಮತ್ತೇರ್ ನೇರ್ಲು ಬತ್ತಾನ ಗೇಟ್ದೊಲೈ ಉಲ್ಲೇರು ಬಲೆ ಅಣ್ಣ ನಿಗಲ್ ನೆತ್ತ ಬೆರೆತ ಸಾಲ ಕರೆತೊಲೆ ಬಲೆ ಮೂಡಬತ್ತರ ಹೊಸ ಬಟ್ಟೆಯರಿ ಮಾರ ಬರ್ಕೆದಾಗೆಲ್ಲ ಬೀಳುವಾಯ್ದಾಗೆಲ್ಲ ಇನ್ನು ಬೆರಿಕ್ ತಯಾರವಾಡು ಅಣ್ಣ ಹೊಸ ಬಟ್ಟೆ ಏರಿ ಮಾರದಾಗಲ್ಲ ಬೀಳುವ ಇಪ್ಪೆರಡು ಬತ್ತಿಗೆ ಗೊತ್ತದಾಗ್ಲಿ ಏತು ಜನ ಬತ್ತುತ್ತಾರೆ ಹಾಳು ಮಲ್ಪನಾಗಲ್ಲ ಗೊತ್ತುಂಡೆ ಅಗಲಾಗ ಬೋಡಿತ್ಲಕ ಅವಳು ಮಾರ್ನಾಡು ರಾಜೇಶ್ವರಿ ತೆರೆಗೆ ಬರಡು ಕಾಂತಾವರ ಅಂಬಡಿ ಮಾರದಾಗಲ್ಲ ದಕ್ಕೆರ ಬಾಳದಾಗಲ್ಲ ಬಲೆ ಕರೆತೊಲೆ ಬಲೆ ಬತ್ತಾರ ಮುಲ್ಪ ತೋಜಿ ಬೇರೆ ಅಣ್ಣ ಕರೆತೊಲೆ ಬರೋಡು ಅಣ್ಣ ಬ್ಯಾಂಡ್ ತಗಲಿ ಚೆಂಡೆ ತಗಲಿ ಕೊಂಬು ತಗಲಿ ಮತ್ತೆ ರೆಡಿ ಉಳ್ಳಾರತ್ತ ಜೀವದನಗಲಿ ತಿನ್ಲಕ್ಕೊಟ್ಟು ನೀಗಲೇನು 2 ಸಾಲ ಮಾತ್ರ ಬಾಕಿ ಇಪ್ಪು ನಾನು ಒಂದು ಕರೆಕ್ಟ್ ಇತ್ತನ ಬಿಟ್ಟು ನಾನು 2 ಸಾಲ ಇಪ್ಪು ಬಾಕಿ ಹಂಕರ್ಜಾಲ್ ದಿವಾಕರ್ ಬಿರ್ಮಣ್ಣ ಶೆಟ್ಟರ್ 2 ನಂಬರ್ದಿರಲು ಜಯ ಕಿರೀಟುಲ್ಲ ವಿಜಯ ಕಿರೀಟ್ ಮೋರ್ಲ ಗಿರೀಶ್ ಆಲ್ವೇರ್ ನೇರ್ಲುಲ್ಲ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಹಂಕರ್ ಜಾಲ್ದಿರ್ಲೆಲ್ಲ ಬೈಂದೂರು ಹೊಸಕೋಟೆ ಮಹೇಶ್
ಪೂಜಾರರು ಮೋರ್ಲ ಗಿರೀಶ್ ಆಳ್ವೇರ್ನೆರ್ಲೆಲ್ಲ ಗಿಡ್ಪೇರು ಜಯಕೇಟ್ ತರಪ ಅಂಕರ್ಜಾಲ್ ದಿವಕರ್ ಬಿರ್ಮನ ಶೆಟ್ರನ ಅಡ್ಡ ನಂಬರ್ದ ಅಡ್ಡ ಪಲಾಯ್ದಿರ್ಲೇನ ಪಲಾಯ್ ಮುಟ್ಟುವೆರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರಿ ವಿಜಯಕೇಟ್ ತರಪನ ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡ ಪಲಾಯ್ದಿರ್ಲೇನ ಪಲಾಯ್ ಮುಟ್ಟುವೆರು ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ ಬುಡ್ಪುರ ಅಂದಾಜು ಉಂಡತೆ ಪಲಾಯ್ಡುತ್ತು ಬಲೆ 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 ಪಾತೆರ್ನು ಬಿಡ್ಚತ್ತ ಬುಡ್ಚು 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 ಪಾತೆರು ಜಿಯಾನ್ ಪಾತೆರು ಬಲೆ ಬಲೆ ಪಲಾಯ್ಡುತ್ತು ಬಲೆ ಹಲೋ ಓ ಓ ಓ ಬುಡ್ತು ಜೋಡತ ಬುಡ್ಚೇರ್ ತಾಯಿ ಬುಡ್ಚೇರಿ ಒಂಜಿ ಪಾಲದಲ್ಲಿ ಸಂದರ್ಭ ಬಡಲೇರು ಪಿರಮಲ್ ಬ್ರಿಡ್ಜ್ ಅಡಿಗೆ ಸರಿ ಮಲ್ತೊಂದು ಬರ್ರೆಗೆ ಪರ್ಲೆ ಪಲ ಇಡುತ್ತು ಬಲೆ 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 ಜಯಕರೆ ಅಂಕರ್ಜಾಲ ವಿಜಯಕರೆ ಮೋರ್ಲಾಗ್ ಹಲೋ ಓ ಓ ಓ ಎಂಗೆಲ್ಲ ಮುಹೂರ್ತ ಮುಟ್ಟ ಬರೋದು ಅದೇ ಅನ್ನ ಬಲೆ ಬಲೆ ಆಗಲು ಅಂತದೇರು ಬಲೆ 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 ಬುಡ್ಡನೆ ಬಲೆ ಮೆಲಾನೆ ಬಲೆ ಮೆಲಾನೆ ಬಲೆ ಮೆಲಾನೆ ಹೆಜ್ಜೆಡ್ದು ಹೆಜ್ಜೆ ಹೆಜ್ಜೆಡ್ದು ಹೆಜ್ಜೆ ಎಲ್ಲ ಶೀನಣ್ಣೆ ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ ಇತ್ತೆ ಬುಡ್ರೋಡೆ ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ ಅಂಕರ್ಜಾಲದಾಗ್ಲಿ ಜೆಟ್ ಮೋರ್ಲದಾಗ್ಲಿ ಉಂತಲೆ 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 ಉಂತೋಡು ಪಣ್ಣ ಉಂತೋಡು ಬ್ಲಾಗ್ಡಿಯರ್ ಪ್ರಭುಕಲ ಉಂತಲೆ ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ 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 ಬಿಡ್ತೇರೆ ಜಯಕರೆ ಅಂಕರ್ಜಾಲಿಗೆ ವಿಜಯಕರೆ ಮೋರ್ಲಾಗಿ
ಕೆತ್ತ 12:41, 12:90 ವಿಜಯ ಕೆರೆತ್ತ ಮೋರ್ಲ ಗಿರೀಶ್ ಆಳ್ವೇರ್ನ ಭಾಗವಹಿಸದನ ಆಜಿ ಜೊತೆ ಇರ್ಲೇಡಿ ಐನ ಬರೀತಾ ಬಲ್ಲದಲ್ಲಿ ತಯಾರದು ಪಡೋಣ ಬರೋಣ ಕೂಡಲೇ ಪೋಟಡೆಗೆ ಕಾಪರಜ್ಜಿ ಕಾಂತವರ ಅಂಬೋಡಿ ಮಾರು ರಘುನಾಥ್ ತೇವಡಿಗರ ಅಡ್ಡ ನಂಬರ್ ದಿರಲು ಜಯ ಕೆರೆಟುಲ್ಲ ವಿಜಯ ಕೆರೆಟ್ ದಕ್ಕರೆ ಪಾಲು ಡಿ ವೇದವಾಸ್ ಕಾಮತ್ತೇರ್ನ ಇರ್ಲಿಲ್ಲ ಐನ ಬೆರೀಕಿ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕ ಚಂದ್ರಹಾಸ ಸಾಧು ಸನಿಲ್ಲನಲ್ಲ ಬೆಳವಾಯಿ ಪರೇಡು ಪತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ನ 2ನೇ ನಂಬರ್ ದಿರಲ್ಲ ಪರಡು ಹಲೋ ಕರೆಕ್ಟ್ ಇತ್ತನ ಇರಲ್ಲ ಅಂಡ ನನ್ನ ಒಂಜಿ ಸಾಲು ಮಾತ್ರ ಬಾಕಿ ಫೈನಲ್ ಪ್ರವೇಶ ಮಲ್ಪರ ನಿಗಿಲ್ ಮಾತ್ರ ರೆಡಿ ಉಳ್ಳಾರತ್ತ ಬ್ಯಾಂಡದಾಗ್ಲಿ ನೆನಪು ಮಲ್ತಾನೆ ವಲ್ಲ ಜೆತ್ತಿತ್ತಂಡ್ರಲ್ಲ ಅಕ್ಲಿ ಹೊರ ಅಮ್ಮ ಸರಿಗಿ ಪನ್ಪ ಒಂಜಿ ದಯಬಂಡ ಕೆಲವು ಸರಿ ಒಂಚೂರು ಜೀವತನ ಅಕ್ಲೇನು ಲೆಕ್ಕ ಓಡಾಪಡು ಬೆಳುವಾಯಿ ಪರಡಿ ಪುತ್ತಿ ಗೊತ್ತದಾಗಲು ಬರೋಣ ಬೆಳುವಾಯಿ ಪರಡಿ ಪುತ್ತಿ ಗೊತ್ತ ತಾನಾಜಿ ಬಿ ಶೆಟ್ರನ ಅಡ್ಡ ನಂಬರ್ ದಿರ್ಲು ಬರಡು ಹೊರ ಆಬರಿಕೆ ಪೋಯ ಎಂಗ್ಲ ಕಡೆ ಆಬರಿ ಪಿರ ಬರ್ನಾಗ ಎಂಗಿಲ್ನ ಜವನೇರೇ ಮತ್ತ ಕೇಂಡಿಯಲ್ ಕಡಂಬೆ ಒಂಜಿ ಲೈಟ್ ಆಫ್ ಮಲ್ಪಡೋದು ಫೈನಲ್ ದೇರ್ಲಿ ಜಾಪಡು ಬಂದು ಬೊಡ್ಚಿತ್ತು ಅಂದು ದೇ ಇನ್ನು ನಮ್ಮ ಮಲ್ತರ ಹತ್ತು ಏರ್ಲೇನಗಲ್ನ ಸಾಕಾರ ಅದೇ ಸಂಘಟಕರನ್ನ ದೃಢವಾಯಿನ ನಿಲುವು ಅವು ಮುಖ್ಯ ಏರ್ ಕೆಲಸ ಮಲ್ಪಡೋಣ ಸಂಘಟಕರು ಎಂಚೌಲ್ಲೇರಿಂದ ದೃಢವಾಯಿನ ನಿಲುವು ಎರಡನೇ ಜಮಾನಕಲ್ನ ಸಾಕಾರ ಪ್ರೇಕ್ಷಕ ಅಭಿಮಾನಿ ಬಳಗದ ಒಂದು ಆಶೀರ್ವಾದ ಒಂದು ಮಾತನಕ್ಕೆ ಕಾರಣ ಆತಂದ್ರೆ ಅಡ್ಡಬಲಾಯ್ಡ್ ಫೈನಲ್ ಪ್ರವೇಶ ಮಲ್ತನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ಮೊರ್ಲ ಗಿರೀಶ್ ಆಳ್ವೇರ್ಲ ಫೈನಲ್ದ ಕರೆದೆ ಪರ ಬರ್ಪಾರ ಹಲೋ ನಿನ್ನ ಬರೀತ ಫೈನಲ್ ದೇರ್ಲು ಗೇಟ್ ತಡೆ ಬತ್ತಿರತ್ತೆ ಮೂಡಬಿದ್ರೆ ಹೊಸ ಬೆಟ್ಟದಾಗಲ್ಲ ಈತ ಕರೆಕ್ಟ್ ತಯಾರ ಒಂದುಲ್ಲೇರಿ ಜಯ ಕರೆಕ್ಟ್ ಕಾಂತಾವರ ಅಂಬೋಡಿ ಮಾರು ರಘುನಾಥ ದೇವಾಡಿಗರ ಆತ ನಾರು ಪಕರ್ಲೆ ಅಂದು ನಾರು ಪಕರ್ದಿಯರನಲ್ಲ ಸಂದರ್ಭ ಹುಡುಕ್ತೀರಿ ವಿಜಯ ಕರೆಕ್ಟ್ ದಕ್ಕರ ಬಾಳು ಡಿ ವೇದವ್ಯಾಸ ಕಾಮತ್ತಿರನಿರಲಿಲ್ಲ ಪಟ್ಟೆ ಗುರುಚರಣ ಕಾಂತಾವರ ಅಂಬೋಡಿ ಮಾರದಿರಲಿಲ್ಲ ಕಟ್ಟಪದವು ಪೆರಂಗಾಳ ಕೃತಿಕ್ ಗೌಡರಿ ಡಕ್ಕೆರ ಬಾಳದೇ ಇರಲಿಲ್ಲ ಗಿಡ್ಪು ಬೇರೆ ದೇಶ ವಿದೇಶಡು ಕುಡ್ಲದ ಪೇಟೆ ಹಿಡಿದ ಪತ್ತಿನ ನಮ್ಮನ ರಾಜ್ಯದ ಮೂಲೆ ಮೂಲೆಡೆ ಮಾಧ್ಯಮದ ಮೂಲಕ ತೂಂದಿಪ್ಪುನ ಅಭಿಮಾನಿ ಬಳಗದಗಳಿಗೆ ವಿಶೇಷವಾದ ಅಭಿನಂದನೆಯನ್ನು ಸಲ್ಲಿಸಬ ದಾಯಕ ಪಂಡ ಪ್ರತಿ ಕಂಬಳಡು ಕಡೆ ಕಾನಗ ಒಂಜಿ ಫೋನ್ ಬರ್ಪೇದನು ಏಪಲ ಅಮೆರಿಕದ ಸೌತ್ ಆಫ್ರಿಕಾದ ಕತಾರ್ದ ದುಬೈದ ಕಡಂಬರೆ ಬಾರಿ ಪೊರ್ಲಾತನ ಪಂಡದು ಕಡೇಕ ಅಂಡ ಕಂಬಳದ ಇರು ತಿರ್ಗ ಅವನು ಜಾಸ್ತಿ ಆಪುಂಡು ಕಂಬಳದ ಎರ್ಲೆಗೆ ಹಾಕುನ ಪೆಟ್ಟು ಜಾಸ್ತಿ ಆಪುಂಡು ಎಂಕಲೆಗೆ ರಜೆ ಪಾಡ್ದು ಕುಳ್ತ ನಿದ್ರೆ ಬತ್ತದು ಕಡೆಗೆ ಜೆತ್ತ ನಮ್ಮ ಕೊಡ್ಲದಾರ ಪಂಡೇರು ವಿವರ್ಸಲ್ನ ಸಂಖ್ಯೆ ಕಂಬಳ ತಡವರ ಹೋದು ಓಳೋ ಇತ್ತನ 4,000 ಜತ್ತಿತ್ತನ ಮಾತ ಇಕ್ಕೊಂಜಿ ಓವರ್ ಆಯಿಲ್ ಮಾಡ್ತಾನೆ ಎಂಚಿನ ಒಂಜಿ ಪನ್ಪೆರತೆ ಪಟ್ಟೆ ಗುರುಚರಣ್ ಕಾಂತಾರ ಅಂಬೋಡಿ ಮಾರ್ ರಘುನಾಥ್ ತೇವಡಿಗರ ಅಡ್ಡ ನಂಬರ್ದ ನಾವದಲ್ಲಿ ಇರ್ಲಂಗಿಡವೆ ಕಕ್ಕೆ ಪದ ಪೆರಂಗಾಲು ಕೃತಿಕ್ ಗೌಡ್ರು ದಕ್ಕರೆ ಬಾಳು ಡಿ ವೇದವಾಸ್ ಕಾಮತ್ತೇರ್ನ ನಾವದಲ್ಲಿ ಇರ್ಲಂಗಿಡವೆ ಎಂಗೆಲ್ಲ ಮುಹೂರ್ತ ಒಂಜಿ ಮಿನಿಟ್ ಮೀರೊಂದುಂಡು ಬಿಡ್ಪರೆ ಈತ ಬಿಟ್ರೆ ಬರೊಂದುಲ್ಲೇರು ಬಲೆ ಬಿಡ್ರನೆ ರಟ್ಪಾಲ್ದಾಗಲ್ಲ ಪ್ರಾಯಶಃ ಇನಿ 13ನೇ ಕಂಬಳದ ಸಂಘಟಕರಿಗೆ ಅಧ್ಯಕ್ಷರಾದಿ ಪುನಂಚಿನ ಅನಿಲ್ ಶೆಟ್ಟರಿಗೆ ಭಾರಿ ಸಂತೋಷ ಅವು ದಯಬಂಡ ಕೋಡೆ ಪನ್ನಗ ಆರೆಗಿಲವರ ತೆಲ್ಕೆ ಒತ್ತಿಪ್ಪು ಅವು ಎಂಚ ಲೈಟ್ ದೆಪ್ಪೊಡದು ಬಿಡ್ತಾರ ಬಿಡ್ಡ ಎಂಗ್ಲು ಉತ್ತಮ
ಕಾಂತಾವರ ಅಂಬೋಡಿ ಮಾರು ರಘುನಾಥ್ ದೇವಡಿಗೆರ 2 ನಂಬರ್ ತೆರಲು ವಿಜಯ ಕರೆಕ್ಟ್ ದಕ್ಕೇರಬಾಳು ಡಿ ವೇದವ್ಯಾಸ ಕಾಮತೆರನೋದ್ಲುಲ್ಲ ವಿಜಯ ಕರೆಕ್ಟ್ ಬುಡ್ಪರತ ಬುಡ್ರೆ ಬರಂದುಲ್ಲೇರೆ ಬೂಡೋಡೆ ಜಯ ಕರೆಕ್ಟ್ ಕಾಂತಾವರ ತಗಲು ವಿಜಯ ಕರೆಕ್ಟ್ ದಕ್ಕೇರಬಾಳು ತಗಲು ಹಲೋ ಓ ಸಂದರ್ಭ ಅಂಡ್ ಅಂಚಾಡಿಗೆ ಉಂತಿಯರು ಬಿಟ್ರೆ ಬರೋದು ಬಡಪ್ಪ ಅಡ್ಡಪಲ ಇದ್ದ ಫೈನಲ್ದ ಕರೆದೆಪ್ಪರ ಬತ್ತಿದ್ದಾರ ನನಗೆ ಬೋಡಾರ ತ್ರಿಶಾಲ್ ಕೆ ಪೂಜಾರ್ಲ ಮೋರ್ಲ ಗಿರೀಶಾಳ್ ವೆರ್ಲ ಬರೋಡಿತ್ತನ ತನಕಲಿ ಪೊರ್ತುಡು ಕರೆದೆಪ್ಪರ ಬರ್ತಾರೆ ಜಯ ಕೆರೆಟ್ ಅಂಬೋಡಿ ಮಾರದಾಗಲಿ ವಿಜಯ ಕೆರೆಟ್ ಡಕ್ಕೆರೆ ಬಾಳ್ದಾಗಲಿ ವಿಜಯ ಕರೆತ್ತ 1191 1224 1191 ಡಕ್ಕೇರಬಾಳು ಡಿ ವೇದವ್ಯಾಸ ಕಾಮತೆರ್ನ ವೇದವ್ಯಾಸ ಕಾಮತೆರ್ ಕಂಬಳ ಸಮಿತಿದ ಗೌರವ ಅಧ್ಯಕ್ಷರು 6ನೇ ಪುತಾರದಿರ್ಲು ಇನಿ ಫೈನಲ್ ಪ್ರವೇಶ ಮಲ್ತೇರು ಭಾಗವಹಿಸೋದನ್ನ ಅಜ್ಪತ್ತ ಆಜಿ ಜೊತೆ ನಾವೆರದೆ ಎಲ್ಲಿಯ ವಿಭಾಗದಿರ್ಲೇಡೆ ನನಂಜಿ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ತೀರಿ ಡಕ್ಕೇರಬಾಳು ಡಿ ವೇದವ್ಯಾಸ ಕಾಮತೆರ್ನ ಮಾತವರ ಚಪ್ಪಾಳೆ ತಟ್ಟೋಡಣ್ಣ ಫೈನಲ್ ಪ್ರವೇಶ ಮಲ್ತನ ಡಕ್ಕೇರಬಾಳು ಡಿ ವೇದವ್ಯಾಸ ಕಾಮತೆರ್ ನೇರ್ಲೇನ್ ಗಿಡ್ತನಾರ ಕಕ್ಕೆಪದ ಉಪ್ಪೆರಿಂಗಾಲು ಕೃತಕ್ ಗೌಡಿರಿ ಫೈನಲ್ ಪ್ರವೇಶ ಮಲ್ತನ ಬತ್ತೇರಿ ಫೈನಲ್ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ಎರಲಿನ ಪರವಾದ್ಲ ಡಕ್ಕೇರಬಾಳು ಡಿ ವೇದವ್ಯಾಸ ಕಾಮತೆರ್ನ ಎರಲಿನ ಪರವಾದ್ಲ ನಾವರ್ದಲ್ಲಿ ವಿಭಾಗದ ಫೈನಲ್ ದ ಕರೆದೆಪ್ಪರ ಒಕ್ಕಾಡಿಗೋಳಿದಾಗಲ ಡಕ್ಕೇರಬಾಳುದಾಗಲ ಕೂಡ್ಲೆ ಬರೋಣ ಹಲೋ ಅಣ್ಣ ಬೆಳುವಾಯ್ಪೇಡು ಪುತ್ತೆ ಗೊತ್ತದಾಗಲೇ ತಾನೇ ಬರೋಡು ನನ್ನ ಬತ್ತಿಯರೆ ಇಜ್ಜಿ ಈ ಅಣ್ಣ ಬೆಳುವಾಯ್ಪೇಡು ಪುತ್ತೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ 2ನೇ ನಂಬರ್ ದಿರ್ಲು ಕರೆದೆತ್ತೀರಿ ಅಡ್ಡಬಲ ಇದತೆ ಏರಿಗೆ ಓ ಜಯಕರೆ ಏರಿಗೆ ಬೋಳಾರ ತ್ರಿಶಾಲ್ಕೆ ಪೂಜಾರಿಗೆ ಜಯಕರೆ ಮೋರ್ಲ ಗಿರೀಶಾಳ್ವರಿಗೆ ವಿಜಯಕರೆ ಹಲೋ ಬತ್ತೀರಾ ಬೋಳ್ವಾಯ್ದಾಗ್ಲಿ ಮೂಡುಬಿತ್ರ ಹೊಸ ಬೆಟ್ಟಿಯರಿ ಮಾರು ಬರ್ಕೆ ಚಂದ್ರ ಸಾಧು ಸನ್ನಿರ್ಲಿಲ್ಲ ವಿಜಯಕರಿಟ್ಟೆ ಬೆಳವಾಡಿ ಪೆರುವಡಿ ಪುತ್ತಿಗುತ್ತು ತಾನಾಜಿ ಬಿ ಶೆಟ್ಟರ್ನ ಇರಲಿಲ್ಲ ಜಯಕರಿಟ್ಟೆ ಬೈನೂರು ವಿವೇಕ ಪೂಜಾರರು ಮೂಡುಬಿದ್ರೆ ಹೊಸ ಬೆಟ್ಟದಿರಲಿಲ್ಲ ಭಟ್ಕಳ ಶಂಕರರು ಬೆಳವಾಯ್ದಿರಲಿಲ್ಲ ಗಿಡಪುವೇರು ಹಲೋ ಕಡೆ ಸೆಮಿಫೈನಲ್ ಹಿಡಿದು ಫೈನಲ್ ಪ್ರವೇಶ ಮಲ್ಪನ ಕಡೆ ಸಾಲು ವಾಯ್ ಕೂಡ್ಲೆ ಬ್ಯಾಂಡ್ದಾಗ್ಲಿ ತಡಮಲ್ಪರಜ್ಜಿ ಅಣ್ಣ ಏರ್ಲ ನಿಗಲು ತಡಮಲ್ಪರಜ್ಜಿ ಬತ್ತೇರಿ ಮುಲ್ಪ ಬತ್ತೇರಿ ತುಳು ಏರ್ಲು ಬತ್ತೇರಿ ಪೆರುವಾಡಿ ಪುರೋಡಿ ಪುತ್ತದ ಗುತ್ತದ ಪುತ್ತಿರ ಗುತ್ತದಾಗ್ಲಿ ಬತ್ತೇರಿ ಅಣ್ಣ ಚಂದ್ರ ಸಾಧು ಸೊನ್ನಿರ್ನಾಗಿಲ್ಲ ನೆನಪು ಮಲ್ಪಂಡ ನನ್ನ ನಿಖಲಿತ್ತೆ ಕಡೆಯತ ಸಾಲ್ ಪಾರ ಬತ್ತಿ ಕೂಡಲೇ ಏರೇ ಇಪ್ಪಡೆ ನಿಖಲಿ ರಡ್ಡಿ ಜತೆ ಇರಲಿ ನಗಲೆಲ್ಲ ಕೆಬಿಟ್ಟು ಬನ್ಪ ಏರೇ ಗೆಂದಲೆ ಗೆಂದಿ ನಗಲು ಮರ ಬಿಚ್ಚವನು ಹೊಡ್ಚಿ ತಿರುಗದುತ್ತು ಕರೆಕೆ ಜಪರ ಹಲೋ ಬರ್ಬನಾಗ್ಲಿ ಬರ್ತಾರ ಬರೋದಿಲ್ಲ ಎಂಗಿಲ್ದ ನನ್ನ
ಒಟ್ಟು 2 ಮಿನಿಟ್ ಟೈಮ್ ಇಪ್ಪುನು ಮುಹೂರ್ತವ್ರು ಐದು ಬಿಡ್ಪ ಬರತ್ತಾ ಬಿಡ್ಬೋ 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 ಹಲೋ ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರುಮಾರು ಬರ್ಕೆ ಚಂದ್ರ ಸಾಧು ಸನ್ನಿಹರ ನೇರ್ಲು ವಿಜಯ ಕೆರೆಟುಲ್ಲ ಜಯ ಕೆರೆಟ್ ಬಿಳುವಾಯಿ ಪುರುಡಿ ಪುತ್ತೆ ಗೊತ್ತು ತಾನಾಜಿ ಬಿ ಶೇಟರ್ನ 2 ನಂಬರ್ ದೇರ್ಲುಲ್ಲ ವಿಜಯ ಕೆರೆದಾರಪ್ಪನ ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರುಮಾರು ಬರ್ಕೆ ಚಂದ್ರ ಸಾಧು ಸನ್ನಿಹರನ ಬಲ್ಲದಲ್ಲಿ ಇರಲಂಗಿಡವೇರು ಬೈಂದೂರು ವಿವೇಕ್ ಪೂಜಾರ್ ಜಯ ಕೆರೆದಾರಪ್ಪನ ಬಿಳುವಾಯಿ ಪುರುಡಿ ಪುತ್ತೆ ಗೊತ್ತು ತಾನಾಜಿ ಬಿ ಶೇಟರ್ನ 2 ನಂಬರ್ ಬಲ್ಲದಲ್ಲಿ ಇರಲಂಗಿಡವೇರು ಬಡ್ಕಳ ಶಂಕರ್ ಜಯ ಕೆರೆ ದಕ್ಕೆರೆ ಬಾಳು ದಿ ವೇದವಾಸ್ ಕಾಮತ್ತರಿಗೆ ವಿಜಯಕರೆ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ 2 ನಂಬರ್ ತೆರಳಿಗೆ ಅವೇತ ಬನ್ನಿ ಹೋದಾರ ಹಲೋ ಓ ಓ ಓ ಎಂಕ್ಲೆಗೆ ತಡಾತಿಜಿ ಮಾತ್ರ ನಾನು 5 ಮಿನಿಟ್ ಟೈಮ್ ಇಪ್ಪುನು 2 ಮಿನಿಟ್ 2 ಮಿನಿಟ್ ಅಂಡ್ ಆಯ್ತೊಳಾಯ್ ಬತ್ತದಾವಡು ರಾಯಬಂಡ ಭಾರಿ ಜನ ಮಕ್ಕರ ಮೇಲೆ ತೊಂದಿತ್ತೇರು ಸುಧಾಕರ್ ಶೆಟ್ರೆ ಎಂಚ ಲೈಟ್ ಆಫ್ ಮಲ್ಪಡೋದು ಗಿಡಪರ ಆಗಿದ್ರೆ ನಮ್ಮ ಲೈಟ್ ಆಫ್ ಮಲ್ಪರ ಬುಡ್ಕೊಂಡು ಬಿಡ್ಚಿ ಒಂದು ಬಣದು ಅಂದಪ್ಪ ಅಂದ ಹೆಂಗಿಲ್ಲಾಗಿಲ್ಲ ತಮಾಷೆಗೆ ಇನ್ನು ಮಾತಾಡಿನ ಮೌಲ್ಯಡ್ಲ ಒಂದು ತೆಲಿಕೆ ಉಂಡು ಒಂದು ಶಿವರಾತ್ರಿ ಬಾರಿ ಪೊರ್ಲುಡು ಕೆಲವು ದಗಲು ಜಾಗರಣೆ ಮಲ್ತ ಕುಲ್ಯರು ಇನಿ ಅನಿಲ್ ಶೆಟ್ರಿಗೆ ಬೊಕಾರನ ತಂಡೋಗು ಬಾರಿ ಮಲ್ಲ ಒಂಜಿ ಪುಣ್ಯದ ಬಲ ಉಂಡು ಈತು ಜನ ಶಿವರಾತ್ರಿ ನಿದ್ರ ಮಲ್ಪಂದೆ ಕುಳಿದು ನಗಲು ಬಾರಿ ಕಡಿಮೆ ಇನಿ ನಿಖಿಲ್ನ ವ್ರತತ್ತ ಫಲಲ ಈತು ಪೊರ್ತು ಬೇಗ ಕಂಬಳ ಮುಗ್ಗ್ಯಾರ ಸಾಧ್ಯ ಅವೊಂದುಂಡು ಅಂತ ಪಣದು ಮುಗಿದಿಜಿ ಫೈನಲ್ ಪ್ರವೇಶ ಆತ ಬ್ಯಾಂಡ್ ತಗಲು ರೆಡಿ ಆದ ಆತಂದು ಬೊಕ್ಕ ತಗಲು ಕದೋನಿ ತಗಲು ಗರ್ನಾಲ್ ತಗಲು ಮತ್ತೆ ಇತ್ತಂಡ ಬೊಕ್ಕರ ಪೂರ ಮುಗಿಪುಗ ಬಳ್ಳದ ಮಲ್ಲ ಕಟ್ಟದ ಆತಂಡ ಅಗ್ಗೆಡ್ಡರ ಬರುತ್ತಾರೆ ಹೊಡಿತ ಇಷ್ಟ ಅಲ್ದ ಆಯ್ಕೆ ಉಳ್ಳೆಂಗಲು 10 ಮಿನಿಟ್ದಲ್ಲ ಕರೆಕ್ಕೆ ಜಪ್ಪಡಪ್ಪ ಹಲೋ ಓ ಓ ಓ ದಾನೆ ಬುಡಪ ಬರುತ್ತಾ ಕುಂಜು ಪಾಲ್ದಾಗಲು ಬಲ್ ಬಿಚ್ಚ ಕೊಡ್ತೀರಿ ಕುಡಿಂಜು ಪಾಲ್ದಾಗಲು ಕೊರೋ ಒಂದುಲ್ಲೇರಿ ಓ ದೇವರೇ ಇತ್ತ ಕೊರ್ಬನ ಸಂದರ್ಭ ಬಿಡುತ್ತೀರಿ ಅಂಚಂಡ ಏನು ಕುಳ್ಳು ಅತ್ತೆ ಕರ ಜಪ್ದನು ಬಲೆ ಬಲೆ ಒಟ್ಟು ಬಲೆ 2 ಬಾಲ್ದಾಗಲು ಒಟ್ಟು ಬಲೆ ಬಿಡ್ರೇನೆ ಬಲೆ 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 ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಊತು ತಾನಾಜಿ ಬಿ ಶೆಟ್ಟರ್ ನೇರ್ಲೆಗಿ ಜಯಕರೆ ವಿಜಯಕರೆ ಮೂಡುಬಿದ್ದರೆ ಹೊಸಬೆಟ್ಟು ಏರಿ ಮಾರಬರ್ಕೆಯ ಚಂದ್ರಹಾಸ್ ಸಾಧು ಸನಿಲ್ ನೆರಲೆಗೆ ಬೈಂದೂರು ವಿವೇಕ್ ಪೂಜಾರರು ಮೂಡುಬಿದ್ದಿರದಿರಲಿಲ್ಲ ಬಡ್ಕಳ ಶಂಕರ್ ಬಲೆ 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 ಒಟ್ಟು ಪೆರೋಡಿ ಪುತ್ತಿಗೆ ಊತುದ ಎರಲಿನ ಗಿಡ್ಪೇರು ಬಲೆ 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 ಬಾರಿ ಬಾರಿ ಮಾತ ಪುದರ್ ಪಡೆದನ ಏರ್ಲೇನಾಗಲಿ ಸನ್ಮಾನ ಪಡೆದನ ಏರ್ಲೇನಾಗಲಿ ಅಕಲ್ನ ಬಂದುಲ್ಲಾಗಲಿ ಕಡಂಬರೆ ಒಂಜಿ ಪುದರ್ ಪನಡು ನೆನಪು ಮಲ್ಪೊಡು ಹಲೋ
ಓ ಓ ಓ ನನ್ನ 1 ಮಿನಿಟ್ ಟೈಮ್ ನಿಕ್ಕಿಲೆಗೆ ಆಪಣ ಒಂಜಿ ಪಾಲ್ದಾಗ ಸಂದರ್ಭ ಬಡುಲ್ಲೇರಿ ನನ್ನನೆ ಮುಹೂರ್ತ ಮೀರ ಬಲ್ಲಿ ಎಂಗಿಲೆಗೆ ಆವು ಬಲೆ ಬಲೆ ಒಟ್ಟು ಬಲೆ ಬುಡ್ರೆ ಲೆತ್ತು ನೀ ಈ ಸಾಲ್ಟ್ ಬತ್ತನಾಗ್ಲಿ ಏರೆ ಬಲೆ ಅಣ್ಣ ಗೆಂದಿನಾಗ್ಲಿ ಬಲ್ಲು ಬಿಚ್ಚವರಜ್ಜಿ ಮರ ಬೀಗಿ ಪರ ನಿಟ್ಟ ಪೊತ್ತತ್ತು ಕೂಡ ಬಿಚ್ಚದ ಕಟ್ಟನು ಬಡ್ಚಿ ಬಲೆ ಬಲೆ ಪಿರಪುರಿ ಇಜ್ಜಿ ಬಲೆ ಲೆತ್ತು ನೀ ಬಲೆ ಬುಡ್ಡನೆ ಹಲೋ ನನ್ನ ನಿಖಿಲ್ ಬೇತ ಕಾರಣ ಕೊರ್ರಾಬ್ಜ್ ಜಯಕರೆಟ್ಟು ಪೆರೋಡಿ ಬಿಳುವಾಯಿ ಜಯಕರ ಪೆರೋಡಿಗೆ ವಿಜಯಕರೆ ಮೂಡಬಿದ್ರಿಗೆ ಜಯಕರತ್ತ 12-14 12-23 ಜಯಕರೆತ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ಬಿ ಶೆಟ್ನ 2ನೇ ನಂಬರ್ದಲ್ಲೂ ಭಾಗವಹಿಸದನ 23 ಜೊತೆ ಬಲದಲ್ಲಿನ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತರಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ಬಿ ಶೆಟ್ರನೇರ್ಲು ಚಪ್ಪಾಳೆ ಜನಕಿಲ್ನಗಿಲ್ಲ ಫೈನಲ್ ಪ್ರವೇಶ ಮಲ್ತನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ಬಿ ಶೆಟ್ರನೇರ್ಲೇನೆ ಗಿಡ್ತನಾರಿ ಬಡ್ಕಳ ಶಂಕರ್ ಅಣ್ಣ ವರ ಬ್ಯಾಂಡೂರ್ಪುಗ ಫೈನಲ್ ಪ್ರವೇಶ ಮಲ್ತನ ಮಾತ ಇರ್ಲೇನ್ ಅಗಿಲ್ ನಿಗಿಲಿ ಇರ್ಲೇನ್ ಪತ್ತೊಂದು ಬಲತ ಮಲ್ಲಾಗಿಲ್ಲ ಸೊರಕು ಅಣ್ಣ ಮರ ಬಿಚ್ಚ ಹೊಡ್ಚಿ ನಿಗಿಲ ಅವೇ ಶಂಕರೇ ಮರ ಬಿಚ್ಚೊಂಡು ಬಿಡ್ಚಿ ಟೈಮ್ ಇಜ್ಜಿ ಬಾರಿ ಒಂಜಿ ಸಂತೋಷ ಇನಿ ವೈದ್ಯನಾಥ ದೇವರೇನ ಅಂಚನೆ ಜಾಗದ ದೈವದೇವರನ್ನ ಮಾತ ಆಶೀರ್ವಾದಡು ಜಯಗಂಗಾಧರ ಶೆಟ್ರನ ಒಂಜಿ ಶುಭಾಶೀರ್ವಾದಡು ಇನಿ ಅನಿಲ್ ಶೆಟ್ರನ ಮನ್ಕುತೋಟ ಗೊತ್ತು ಅನಿಲ್ ಶೆಟ್ರನ ಒಂಜಿ ಅಧ್ಯಕ್ಷತ್ವದ ವೇದವ್ಯಾಸ ಕಾಮತೇರ್ನ ಗೌರವಾಧ್ಯಕ್ಷತೆ ಇಡೀ ತಂಡ ಸಂಘ ಸಂಸ್ಥೆಗಳನ್ನ ಸಂಘಟಿತ ಪ್ರಯತ್ನಗಳು ಇನಿ ಕಮಲ ಅತ್ಯಂತ ಯಶಸ್ವಿಯಾದ ಫೈನಲ್ ಪ್ರವೇಶ ಮಾಡ್ತಾನೆ ಪ್ರಾಯಶಃ ತಪ್ಪು ಮನ್ಕುತೋಟ ತೊಟ್ಟು
ಅನಿಲ್ ಶೆಟ್ಟನಾಥ್ ಸಂತೋಷ್ ಅಡಿಪ್ಪಣಗಳು ಬೇತೇರ್ಲಿಪ್ಪಾಯರು ಎನ್ನ ಅಭಿಪ್ರಾಯ ಅಂಚಾದು ಬಾರಿ ಕೊರ್ಗುಡು ಅಂದ ಬಲದ ಮಲ್ಲಗಳು ಬರಡು ಬಲದ ಮಲ್ಲಾಗಲಿ ಬಲದ ಎಲ್ಲಿ ಆಗಲಿ ಅಡ್ಡಬಲ ಆಯ್ದಾಗಲಿ ನಾವಿರದ ಮಲ್ಲಾಗಲಿ ನಾವಿರದ ಎಲ್ಲಿ ಆಗಲಿ ಫೈನಲ್ ಜಪ್ಪರ ಕೂಡ್ಲ ಕರೆಕ್ಟ್ ಬರಡು ಅಣ್ಣ ಫೈನಲ್ ಜಪ್ಪರ ಕೂಡ್ಲ ಕರೆಕ್ಟ್ ಬರಡು ಸಂಘ ಸಂಸ್ಥೆಗಳಿಂದ ಕರೆಕ್ಟ್ ಜಪ್ಪನಾಗ ಸುರುಪು ನಿಗಲಿ ಕರೆಕ್ಟ್ ಜಪ್ಪರಣ್ಣ ಐನ ಬರಿಕೆ ಬಲ್ಲದ ಮಲ್ಲ ಐನ ಬರಿಕೆ ಬಲ್ಲದ ಎಲ್ಲಿಯ ಐನ ಬರಿಕೆ ಅಡ್ಡಬಲ ಆಯ್ತಾಗಲಿ ಐನ ಬರಿಕೆ ನಾವೆರದ ಮಲ್ಲ ಐನ ಬರಿಕೆ ನಾವೆರದ ಎಲ್ಲಿ ಅಲ್ಲ ನನಗೆ ಬರ್ತೇನೆ ಏರ್ ಬರ್ರು ತರಲ ಇರುವರ್ಲ ಬಲ್ರಿ ಬೆಳವಾಯಿ ಪರೋಡಿ ಪುತ್ತಿಗೆ ಗೊತ್ತಿದ್ದಾಗಲಿ ಫೈನಲ್ ಕರೆದೆ ಪರಬರೋಣ ಒರೆಯುತ್ತಲೆ ಅಣ್ಣ ಬ್ಯಾಂಡೆಡ್ ನಿಗಲಿಗೆ ಮಂಗಳವಾದ್ಯೋಡು ಸ್ವಾಗತ ಮಲ್ತದ ಅಣ್ಣ ಫೈನಲ್ ಪ್ರವೇಶ ಮಲ್ತನ ಲಿಸ್ಟ್ ಕೊಡ್ಲಣ್ಣ ಕರೆದೆಪ್ಪರ ಬೆಳವಾಯಿ ಬರಡು ಬತ್ತಿಗುಳ್ಳ ಕೊರ್ಪ ಒಟ್ಟು 144 ಜೊತೆ ಇರಲಿನ ಭಾಗವಹಿಸುವಿಕೆಡೆ ಯಶಸ್ವಿಯಾದ ಒಂದು ರೀತಿ ಲೈಟ್ ಟಿಪ್ಪುನಗನೆ ಕರಿಕ್ ಫೈನಲ್ ದೇರ್ಲು ಜಪ್ಪನ ಅಂಚನ ಒಂಜಿ ಬಾರಿ ಪೊರ್ಲುದ ಈ ದೃಶ್ಯ ಕಣಪ್ಪಲಾಯ್ಡೆ ನಿಶಾನಿಗೆ ನೀರು ಪಾಡ್ಜೆಂಡಲ್ಲ ನೀರು ತೋರ್ದು ಕೊರನ ಬಹುಮಾನ ಕೋಡನಿ ತೀರ್ಮಾನ ಆತಂಡೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಇರ್ಲಿಗೆ ಒಂಜನೇ ಬಹುಮಾನ ಡಕ್ಕೇರ ಬಾಳು ದಿವಂಗ ಡಿ ವೇದವ್ಯಾಸ ಕಾಮತ್ತೆರಿಗೆ 2ನೇ ಬಹುಮಾನ ತೆಕ್ಕಟ್ಟ ಸುಧೀರ್ ದೇವಾಡಿಗೇರಿ ಡಕ್ಕೇರ ಬಾಳದಿರ್ಲಿನ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ಲು ಬೋಳಾರದಿರ್ಲಿನ ಗೆಡ್ತಿದ್ದಾರೆ ಭಾಗವಹಿಸದನ 14 ಜೊತೆ ಬಲ್ಲದ ಮಲ್ಲ ವಿಭಾಗದ ಇರಲಿಡೆ ಫೈನಲ್ ಪ್ರವೇಶ ಮಲ್ತಿದ್ದಾರೆ ನಂದಳಿಕೆ ಶ್ರೀಕಾಂತ ಭಟ್ಟ 2ನೇ ನಂಬರ್ ಇರಲು ಜಯಕರಕ್ಕೆ
ಕೂಳೂರು ಪಯ್ಯಲು PR ಶೆಟ್ರು 2ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಕೆ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರು ನಂದಲಿಕೆದಿರಲಿಲ್ಲ ಬಜಗೋಳು ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಕೂಳೂರುದಿರಲಿಲ್ಲ ಗಿಡಪನಾಗಲಿ ಬಲದಲ್ಲಿ ಭಾಗವಹಿಸೋದನ್ನ 23 ಜೊತೆ ಇರಲಿಡಿ ಫೈನಲ್ ಪ್ರವೇಶ ಮೇಲ್ತಾರೆ ಬೆಳವಾಯಿ ಪರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ರು 2ನೇ ನಂಬರ್ದಿರಲಿಲ್ಲ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರನಲ್ಲ ಭಟ್ಕಳ ಶಂಕರ್ ಬೆಳವಾಯಿ ಪರೋಡಿ ಬುತ್ತದ ಗೊತ್ತದ ಇಲ್ಲ 20 ಕೊಳಕೆ 20 ಆನಂದರಿ ತುಂಬೆ ಮುಂಡಾಜೆ ಇರಲಿಲ್ಲ ಗಿಡಪೇರು ಬತ್ತರ ಬೆಳವಾಯ್ದಾಗಲಿ ಬತ್ತರ ಪನ್ನೆರಡ ಅಡ್ಡಪಲಾಯರು ಭಾಗವಹಿಸೋದನ್ನ ಆಜಿ ಜೊತೆ ಇರಲಿಡಿ ಫೈನಲ್ ಪ್ರವೇಶ ಮಾಡ್ತಾರೆ ಬೋಳಾರ ತ್ರಿಶಾಲ್ಕೆ ಪೂಜಾರಲ್ಲ ಮೋರ್ಲಾ ಗಿರೀಶ್ ಆಳ್ವೇರ್ಲ ಜಯಕರೆ ಬೋಳಾರಗಿ ವಿಷಯಕರೆ ಮೋರ್ಲಾಗಿ ಸಾವ್ಯ ಗಂಗಯ್ಯ ಪೂಜಾರಿ ಬೋಳಾರ ತ್ರಿಶಾಲ್ಕೆ ಪೂಜಾರಿನಿರಲಿಲ್ಲ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ಲು ಮೋರ್ಲ ಗಿರೀಶ್ ಆಳ್ವೇರ್ನಿರಲಿಲ್ಲ ಗಿಡಪೇರು ಅಂಚನೆ ಭಾಗವಹಿಸೋದನ್ನ 30 ಜೊತೆ ನಾವಿರದ ಮಲ್ಲ ವಿಭಾಗದಿರಲಿಡಿ ಫೈನಲ್ ಪ್ರವೇಶ ಮಾಡಿದರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ರು 2ನೇ ನಂಬರ್ದಿರಲಿಲ್ಲ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ ಶೆಟ್ನಲ್ಲ ಜಯಕರೆ ಬೋಳದ ಗೊತ್ತುಗೂ ವಿಜಯಕರೆ ಮಾಣಿ ಸಾಗುಗೂ ಕೊಳಕೆ 20 ಆನಂದರಿ ಬೋಳದ ಗೊತ್ತದಿರಲಿಲ್ಲ ಪಟ್ಟೆ ಗುರುಚರಣರಿ ಮಾಣಿ ಸಾಗುದಿರಲಿಲ್ಲ ಗಿಡ ಬೇರೆ ಭಾಗವಹಿಸೋದನ್ನ ನಾವಿರದ ಅಜ್ಪತ್ತ ಆಜಿ ಜೊತೆ ಇರಲಿಡಿ ಫೈನಲ್ ಪ್ರವೇಶ ಮಾಡಿದರೆ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ರು 2ನೇ ನಂಬರ್ದಿರಲು ವಿಜಯ ಕರಕಿ ಡಕ್ಕೆರೆ ಬಾಳು ಡಿ ವೇದವ್ಯಾಸ ಕಾಮತಿರ್ನಿರಲು ಜಯ ಕರಕಿ ಒಂಟೆಕಟ್ಟೆ ರಿತೇಶ್ ಪೂಜಾರರು ಹೊಕ್ಕಾಡಿಗೋಳಿದಿರಲಿಲ್ಲ ಕಕ್ಕೆಪದ ಉಪರಂಗಾಲ ಕೃತಿಕ್ ಗೌಡರಿ ಡಕ್ಕೆರೆ ಬಾಳದು ಇರಲಿಲ್ಲ ಗಿಡಪು ಬೇರೆ ಅಣ್ಣ ಬಲದ ಮಲ್ಲಗಳು ತಾನೆ ಹಲೋ ಓ ದಾನೆಗೆ ಬಲದ ಮಲ್ಲಾಗಿಲ್ಲ ಅಣ್ಣ ಒಂದು ಮಿನಿಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಾಗಲೇ ಫೈನಲ್ ದ ಕರೆದೆ ಪರಬತ್ತಿಜರ್ ಕೀರ್ತಿಶೇಷ ಶ್ರೀ ಜಯಗಂಗಾಧರ ಶೆಟ್ಟರ ನೆಂಪುಡು ನಡತಿನಿಂಚಿನ 13ನೇ ವರ್ಷದ ಜಯ ವಿಜಯ ಜೂಡುಕರೆ ಕಂಬಳದ ಫೈನಲ್ ಪ್ರವೇಶ ಇತ್ತ ಕೆಲವೇ ನಿಮಿಷಡು ನಡಪರಂಡು ಸುತ್ತಮುತ್ತ ಎತ್ತಿನಂಚಿನ ನಮ್ಮ ಮಾತಾ ಸಮಿತಿಯ ಸದಸ್ಯರು ಫೈನಲ್ ಪ್ರವೇಶ ಮನ್ಪುನ ಸಂದರ್ಭಡು ನಮ್ಮ ಮಾತೆರ್ಲ ಈ ಒಂಜಿ ಕರೆಕ್ಕೆ ಜಪ್ಪನಂಚಿನ ವಿಶೇಷ ಕಾರ್ಯಕ್ರಮ ಉಂಡು ಮಾತೆರ್ಲ ನಮ್ಮ ವೇದಿಕೆದ ಕೈತಲ್ ಬರ್ತದೆ ನಮ್ಮ ಅಧ್ಯಕ್ಷರಾಯನ CJ ಅನಿಲ್ ಶೆಟ್ರನ ಮುತಾಲಿಕೆಡೆ ಈತ ಶಿಸ್ತುಬದ್ಧವಾದ ಜಿಲ್ಲಾ ಕಂಬಳ ಸಮಿತಿದ ಒಂಜಿ ಪೂರ್ಣ ಸಹಕಾರಡು ಬಾರಿ ಬೇಗ ನಮ್ಮ ದಾಖಲೆನ ಒಂಜಿ ಮಲ್ದ ಈ ಒಂಜಿ ಸಂತೋಷದ ಈ ಒಂಜಿ ಸಂಭ್ರಮಡು ನಮ್ಮ ಗೌರವಾಧ್ಯಕ್ಷರಾಯನ ಡಿ ವೇದವ್ಯಾಸ ಕಾಮತರಿಗೆ ತೆರಿಪದ ಅರ್ಲ ಒಂಜಿ ಪತ್ರ ದಯಮಾಡ್ತದೆ ಐನಾತ್ ಬೇಗ ಮುಂಜೊಟ್ಟಿಗೆ ಬರ್ತದೆ ಈ ಒಂಜಿ ಈ ಸಂದರ್ಭ ಮಾತಾಡಲ್ಲ ವಿನಂತಿ ಬಂದಿಲ್ಲ ಅಣ್ಣ ಬಾರಿ ಪೊರ್ಲ ಇನ್ನೊಂದು ಕರೆಕ್ಕೆ 8 ಜನ ವಾಲಂಟಿಯರ್ಸ್ ಜಪ್ಪು ಇರುತ್ತೆ ಅವು ಮುಖ್ಯ ಹಿಂಗಳಿಗೆ ಪೂರ ಸಂಘಟಕರನಾಗಲಿ ಬೆಗರ್ ಸಿಂಟಿದ್ದು ಬೆಂತನಾಗಲಿ ಪೂರ ಕರೆಕ್ಕೆ ಜಪ್ಪನ ಕ್ರಮ ಉಂಡು ಎರಲಿಡ್ ತುಂಬು ಐಕೆ ಅನ್ನ ತೆರಿಪಾಯಿನಿ ಒಂದು ಟಿವಿ ತೂಪನಕಲ್ಲ ಅತನ ಎಲ್ಲ ಸುತ್ತಮುತ್ತ ಬರಡು ಅಕಲ್ ಬರಡುವ ಅಂದ ಟಿವಿ ತೂಪನಾಗಲಿ ಅತ್ತು ಇಲ್ಲ ಮೂಲೆ ಸುತ್ತಮುತ್ತ ಉಳ್ಳೆ ಇರುತ್ತೆ ಉಳ್ಳೆರ ಅತ್ತೊಂದು ದಾದಣ್ಣ ಕರೆದೆಪ್ಪರನಿಗೆ ಮರಬಿಗೆ ತೊಂದುಳ್ಳಾರನ್ನು ಬಂಡಾಡ ಆಯ್ಕೆ ಅರ್ಥ ಉಂಡ ಒಟ್ಟು ಬೇಗ ಮುಗ್ಯರ ಬಲ್ಲಿಯೇ ಬರಡು ಹಾ ಮಲೇಜ್ ಬತ್ತೇರು ಬಲ್ಲದೇಲಿ ವಿಭಾಗದ ಫೈನಲ್ ದ ಕರೆದೆತ್ತೀರಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ರಲ್ಲ ತುಂಬೆ ಸದಾನಂದ ಪೂಜಾರಲ್ಲ ತರಲಿ ಪೋಡ್ಚಣ್ಣ ಬರೇ ಒಂದೇ ಪೋಡ್ಚಿ ಬರೀದಾಯಿ ಬುಕ್ ಬರೆದಾನಿಟ ಪೊಲ್ಲೆ ಜಯಕರೆ ಏರೆಗೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ರಿಗೆ ವಿಜಯಕರೆ ತುಂಬ ಮುಂಡಾಜೆ ಸದಾನಂದ ಪೂಜಾರಿಗೆ ಅಕಲಕಲೆಗೆ ಬೇಕಾರೆ ಒಂಜಿ ಪ್ರಕಟಣೆ ವಿಜಯ ಬೆಳ್ತಂಗಡಿ ಪಂಪಿನಾರು ದಯಮಾಡಿ ಓಲಿತ್ತು ನಾಡಲ ವೇದಿಕೆದೆಡೆ ಬರಡು ಆತ್ಮೀಯರು ಮುಲ್ಪ ಕಾತೊಂದುಲ್ಲೇರು ವಿಜಯ ಬೆಳ್ತಂಗಡಿ
ದಯಮಲ್ತದು ಇರ್ನ ಆತ್ಮೀಯರು ಮುಲ್ಪ ಕಾತೊಂದುಲ್ಲೇರು ನೀರು ವೇದಿಕೆದಡೆ ಬರುಡು ಓಲ್ಪೋಯ್ರಿ ಎಂಗೆಲ್ಲ ಜನಕ್ಕಲ್ವು ಹಲೋ ಓ ಒಂದಿತ್ತೆ ಲೈಟ್ ಇಪ್ಪುನಾಗೆ ಜಪ್ಪುಡ್ಡ ಅವನ ಪಂತನ ಪಾತೆರಾಗ್ಲಿಕ್ಕೆ ಬೇಜಾರಾತನ ಅಂದು ಮತ್ತೆ ದಾದಂದು ಪರೋಡು ನೆಕ್ ಬಲ್ಲದ ಮಲ್ಲಗಳನ್ನ ಸಾಲ ಅದು ಗಂಟೆ ಒಂಜಿ ಕರಿತಾನೆ ತಂದು ಆಂಡ ಗೇಟ್ ಮಂಜೋಡ್ ದಡೆ ಬತ್ತಿದ್ದೀರಿ ಅನ್ ಬಿತ್ತಾಗಲಿ ಬರಡ್ ಮಾರರೆ ಮಂಜೊಟ್ಟಿಗೆ ಬರಡೆ ಸುರುಕು ಕತ್ತಲೆ ಅಂಡ ನಿಗಲಿಗೆ ಬಲ್ಪ ಆಪನು ಒಂಜಿ ಗಂಟೆ ಉಂಟು ಫೈನಲ್ ಮುಗಿದು ಬತ್ತದು ಮತ್ತು ಅವರ ಡ್ಯಾನ್ಸ್ ಮಲ್ಪರಜ್ಜ ಉಂಡು ಡ್ಯಾನ್ಸ್ ಆಡ್ಚ ಕಾರ್ಯಕರ್ತರನ್ನ ಅಂದ ಅಗ್ಲಿ ಇಲ್ಲಡದು ಬಿದ್ದಾಡ್ದು ಬರೋಡ್ಗೆ ನನ್ನ ಕೆಲವದಾಗಲಿ ಮುಲ್ಪದನೇ ಇಲ್ಲದಾಗಲಿ ಅಲ್ಲ ಬತ್ತೀರ ಮಾತ ಬತ್ತೀರ ಬಲಣ್ಣ ಒಡೆಯಲು ಪೋದ್ಜಿಯಾರ ಬಾರಿ ಬೆಂತೀರು ಜವನಿಯರು ಬಾರಿ ಬೆಂದಿರು ಹಲೋ ಇತ್ತ ನಿಗಲಿ ಹೆಂಚಿನ ಒಂದು ದಾದ ಕಥೆಯಿಂದ ಅರ್ಥ ಜಾತ ಉಲ್ಲಾಸಡು ಬೌದ್ಧಡು ಫೈನಲ್ ಕರೆಕಿ ಜಪ್ಪರ ಅತೆ ಅಂದು ಒಂಜಿ ಚೂರು ನಿದ್ರೆ ಮಲ್ಪಂದೆ ಲೈಟ್ ಆಫ್ ಮಲ್ಪಲ್ ದುಂಬು ಕರೆಕ್ಟ್ ಜಪ್ಪಡ ಅವಡು ಉನ್ನ ಒಂಜಿ ಸಂಕಲ್ಪಡು ಅತೆ ಮಾತೆರ್ನ ಸಹಕಾರಡು ಇದ ಮಟ್ಟ ಬಾರಿ ಪೊರ್ಲ ಆತನಿತ ಕರೆಕ್ಟ್ ಜಪ್ಪರ ಬರ್ನಗಲ ಅರ್ಧ ಗಂಟೆ ತಡ ಮಲ್ಪರ ಬಂಡ ಬೇಜಾರು ಸಂಗತಿ ಬಾರಿ ಬೇಜಾರು ಸಂಗತಿ ಅಣ್ಣ ಒಂದು 5 ಮಿನಿಟ್ ಪುರ್ಸೊತ್ತು ಕೊಡ್ಪ ನಿಗಲಿಗೆ ಒಂದು ಮಾತಲ್ಲ ನಿಗಲ್ ಬಲ್ಲೇಕಂಡ ಒಂಜಿ ಗಂಟೆ ಇತ್ತಂಡ ಮಲ್ಲತ್ತು ಮರ ಬಿಗಿಪರ ಒಂದು ಒಂಜಿ ಗಂಟೆ ದುಂಪಂತ ಮರ ಬಿಗಿಪುನ ಇತ್ತನ ಪೂರ ಸರಿ ಮಲ್ತು ರೆಡಿ ಮಲ್ತು ಬಲ ನಿಗಲು ಪಣದು ತಲೆಗೆಲ್ಲ ಮಿತ್ತು ಗರ್ವಂಡ ನಿಗಲಿಗೆ ಪನ್ಲೆ ಇಜನ ಈ ಪೊರ್ತೋಡ್ ನಿಗಲ್ ಬಹುತೋಡ್ ಚ ಮಂಜೋಡ್ ತಡೆ ಒಂಟೆ ಸಂಘಟಕರನಾಗಲಿ ಸ್ವಯಂ ಸೇವಕರನಾಗಲಿ ತರ ತೋಡಾಗಲೇನು ದಾದ ಕತೆ ಒಂದು ಬರಲ್ಲ ಕಂಬಳ ಎಂಗಿಲೆಗೆ ಬಡೋದು ನಿಗ್ಲೆಗೆ ಜಾ ಕನಕ್ಕೆ ಸಂಬಂಧ ಬೇರೆ ಬಲದ ಮಲ್ಲಾಗಲಿ ತುರುಕು ಐನ ಬೆರಿಕೆ ಬಲದ ಎಲ್ಲಿ ಆಗಲಿ ಐನ ಬೆರಿಕೆ ಅಡ್ಡ ಬಲಾಯಿ ಐನ ಬೆರಿಕೆ ನಾವರ್ದ ಮಲ್ಲ ಐನ ಬೆರಿಕೆ ನಾವರ್ದ ಎಲ್ಲಿಯ ನಿಖಿಲ್ನಲ್ಲ ಸಾಲ ಅದು ಪೂರ್ತಿಯೇ ತಾಣನ್ನ ಅಣ್ಣ ಬೋಳದ ಕುತ್ತದಾಗಲಲ್ಲ ಮಾಣಿ ಸಾಗುದಾಗಲಲ್ಲ ಸಾಲ ಅದು ಬಾರಿ ಪೂರ್ತ ಆತನ ಬಾರಿ ಬೇಗ ಆತನ ಮೊರಲದಾರನಿಗೆ ತಾಂಡ ಅತಿ ನಂದಲಿಕೆಲ ಕೂಳೂರು ಪೊಯ್ಯಲ್ಲ ಏತು ಪೊರ್ತುಗ ಆತನ ನಿಖಿಲ್ನ ಸಾಲು ಒಂಜಿ ಗಂಟೆ ಕರೆದು ನನ್ನ ನಲ್ಲ ನಿಖಿಲ್ ಕರೆಕ್ಟ್ ಬರ ತಯಾರಿದ್ದಾರ ಬಂಡ ದಾದ ಮನೋಡು ಬನ್ನಿ ನೆಕ್ ಏತೊಂಜಿ ಗೌರವ ಇತ್ತನು ಏತೊಂಜಿ ವೈಭವಡು ಏತು ಒಂಜಿ ಪೊರ್ಲುಡು ಕರೆಕ್ಟ್ ಜಪ್ಪನ ಪೊರ್ತೊಂದು ಮನಸ್ಸಿಂಚಿ ನಿಖಿಲೆಗೆ ಸಹಕಾರ ಕೊರ್ರ ಬಲೆ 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 ಮಾತೇರ್ನೆಲ್ಲ ಪೊರ್ಲು ಸಹಕಾರ ಇತ್ತನೆ ಟಾಣ್ ಆಂಡ ಎರಳೆ ನಗಲು ಮಾತ್ರ ಬರತಾ ಇರಿದ್ದೀರಿ ಎರಳೆ ನಗಲು ಒಂಜಿ ಗಂಟೆ ದುಂಬಾತ ನಗಲ್ನ
ಬಲೆ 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 1 ಗಂಟೆ ತುಂಬಾ ಆತ ನಿಖಿಲ್ನ ಪೂರ ನನ್ನೆಲ್ಲ ನಿಖಿಲ್ ಕರೆಕ್ಟ್ ಬರ ತಯಾರಿದ್ದಾರೆ ನಂಡ ಬಲ್ ಬಿಗಿ ತಾತ ಜೀನ್ ಬಂಡ ಇಂದಕ್ಕೆ ದಾದ ಅರ್ಥ ಕೆಲವು ನಿಮಿಷದ ಫೈನಲ್ ಏರು ಜಪ್ಪೇರು ಮಾತ ಸ್ವಯಂ ಸೇವಕರು ಕರೆತೆದ್ರು ಬತ್ತು ಹಾಜರಾಡ ಬರ್ತಿಗೆ ಅನ್ನೋದಿಲ್ಲ ನಿಖಿಲ್ ತಯಾರಾತಿದ್ದಾರೆ ಅಗಲ್ ತಯಾರಾತಿದ್ದಾರೆ ಅಂದು ಎಂಗೂ ತಯಾರಿಲ್ಲ ಓಲ್ಲರೆ ದೂರ ದೂರ ಒಳ್ಳೆ ಲಂಚಿ ಮಂಜುಟ್ಟು ಅತ್ತತ್ತ ಎಂಗ್ಲಡೆ ಮೂಲ ಮಂಜಟ್ಟು ತಡೆ ಬರಡು ಬ್ಯಾಂಡ್ ವಾಚೋಟ್ ನಿಖಿಲನ್ನು ಸ್ವಾಗತ ಮಲ್ಪುವ ಅಂದು ಬತ್ತೇರು ಬರೋದಿಲ್ಲ ಕೂಡ ಆಗಲ್ಲ ಪಾಪ ಇಲ್ಲ ಎಲ್ಲ ಮಿಂಚಿ 10 ಗಂಟೆ ಆ ಒಂದೇನು ದಿತ್ತಿರದ ಅನ್ನ ಇಜ್ಜಿ ಕೆಲವು ವ್ಯವಸ್ಥೆದ ನೆಟ್ಟು ಪಿರೋಡು ಒಳ್ಳೆರತ್ತೆ ಅಗಲ ಮಾತ ಬರಡು ಅಗ್ಲೆಲ್ಲ ಎತ್ತೊಂದಿಲ್ಲ ಅವಿಪ್ಪಡೆ ನಂದಲಿಕೆ ಶ್ರೀಕಾಂತ ಭಟ್ರನೆಲ್ಲ ಕುಳೂರು ಪೊಯ್ಯಲ್ದಾಗಲೆಲ್ಲ ಕತೆದಾದ ಅವರ ಬಲ್ಲಿಂಗ್ಲೆಗೆ ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಗೊತ್ತಾಗಲ್ಲ ತುಂಬೆ ಮುಂಡಾಜದಾಗಲ್ಲ ಬೋಳಾರದಾಗಲ್ಲ ಮೋರ್ಲದಾಗಲ್ಲ ಬೋಳದ ಗುತ್ತದಾಗಲ್ಲ ಮಾಣಿಸಾಗುದಾಗಲ್ಲ ಒಕ್ಕಾಡಿ ಗೋಳಿ ಅಕ್ಕೇರಿಲ್ಲ ಡಕ್ಕೇರು ಬಾಳ ನಿಖಿಲಿತ್ತ ಬತ್ತಿ ಜರ್ಡ ಎಂಗಲ್ನ ತೆಗೆ ಪೋಪ ನಿಖಿಲ್ ಬೊಕ್ಕ ಬತ್ತದ ಆಯ್ನಡು ಬೊಕ್ಕ ಬರ್ಲ ಎಂಗಲ್ ಬತ್ತ ನನ್ನ ಕರೆಗೆ ಜಪ್ಪು ಅಂದ ಅಪ್ಪಗ ಬರ್ಪ ಎಂಗಿಲ್ಲ ಅರ್ಥ ಉಂಡೆ ಬತ್ತ ಜೇರ ಓಲೊಲ್ಲೇರಿ ಈತ ಲೆಪ್ತನಗಳ ಬತ್ತ ಜೇರದಾದ ಶಂಕಪಣ್ಣೆ ಬತ್ತೇರಿ ಒಂಜಿ ಕೆಬಿತ್ತ ಬರಿಯನೇ ಪೋಂದಿ ಜೇನ್ ಪಂಡ ಎಂಕಲ್ನೇ ಪುರುಷೋತ್ತನಗ ಬರ್ಪಂದಿತ್ತನ ಒಂದು ಪೊರ್ಲಣ್ಣ ಕೂಟೋಡು 1 ಗಂಟೆ ದೊಮ್ಮನಿಗಳನ್ನ ಸಾಲ ಆತನ ಅಪ್ಪಗರ ನೆನಪಲ್ದ ಹಲೋ ಓ ತೋಜಿ ಬರ ಇರ್ಲಿ ಒಲ್ಪ ಅಂಡಲ ಎಲ್ಲ ತೋಜ್ಜಿರಿ ಅಂಚಂಡ ಎಂಗಿಲ್ಲ ಮೈಕ್ ತಿರ್ತಿದ್ದು ಪೋಪ ಅತೆ ಅನ್ನನ್ ಪುರುಷೋತ್ತನಗ ಬರಡು ಬತ್ತನ ಹಿಡ್ಬೇಕ ತೂಕ ಈತ ಬಂಡಲ ಬರ್ಪುಜೇರು ಬಂಡ ಅಂದ ಈತನೇಟ ಸಹಕಾರ ಕೊರಿ ಇತ್ತದಾನೆ ಇಜ್ಜೆ ಸುರೇಶ್ ಕೆ ಪೂಜಾರು ಒಂಚೂಲರಣ್ಣ ನಮ್ಮ ಪೋಯಿ ಉಳ್ಳೇರು ಆಗ್ಲಿ ಬೋಡ್ತಾನೆ ಪುರುಷೋತ್ತಿಪ್ಪನಕ ಬರಡು ಪುರುಷೋತ್ತಿಪ್ಪನಕ ಗಿಡ್ಪಾಡು ಅನಿಲ್ ಶೆಟ್ರು ಇರುವರ ಇಂಚಿ ಬರ್ಪಾರ ಮುಗಲ್ ಒಂಜಿ ಬಲ್ಲದಾಗಲ್ನ ದಾದ ಕಣದ ಒಂಜಿ ಬರ್ಪೆರ ಇಜ್ಜ ಅಂದ ಒಂಜಿ ನಿರ್ಧಾರ ಮಲ್ಪಗ ನಮ್ಮ ಅಂದು ಈರ್ಲ ಜಪ್ಪರ ರೆಡಿ ಬೋಡ್ ಮೂಲು
ಒಂಜಿ ಕರೆಕ್ಟ್ ಜಪ್ಪರ 1 ಗಂಟೆ ಪೊರ್ತುಲ ನಿಖಲಿಗೆ ಯಾವುಜಿ 2 ಗಂಟೆ ಪೊರ್ತು ಯಾವುಜಿ ಪಂಡ ಇಂದಕ್ಕೆ ಏರುತ್ತರ ಕೊರಡೆ ಹಿಂಗೆ ಕರ್ತಾಬ್ಜಿ ಅಣ್ಣ ಕಟ್ಟದ ತಯಾರಾತಿತ್ತನಾಗಲಿ ಏರ್ಲಾವು ಬಲೆ ಕಟ್ಟದ ತಯಾರಾತಿತ್ತನಾಗಲಿ ಏರ್ಲಾವು ಬಲೆ ಬತ್ತನ ಇರ್ಲೇನು ಕರೆಕ್ಟ್ ಜಪಡ ಬೈಂಗಲು ಏರ್ಲಾವು ಬಲೆ ಅಣ್ಣ ಅಣ್ಣ ಬ್ಯಾಂಡ್ ಉರ್ಪಿ ನಿಖಲ್ ಏರ್ ಬರ್ಪೇರಾಗಲಿ ಜಪಡಾಗ ಉರ್ಪಿ ಬ್ಯಾಂಡ್ ನಿಖಲ್ ಮಲ್ಪುಗ ಫೈನಲ್ దగ్గర ಮಂಜಟ್ಟೆಡು ದತ್ತೋಡು ನಿತ್ತಂಗ ಬಲೆ ಆತ ಬರಲ್ಲ 2 ಚೆಂಗಲ್ ಪಂದ್ರಾಮಗುಡಿಗೆ ವಾಲಂಟಿಯರ್ಸ್ ಬಲೆ ನಮ್ಮ ಕರೆಕ್ಟ್ చెప్తారు ಬಲೆ ಪೂರ ಸಾಲ ಅಧ್ಯಾಪಕ ಮಾತಾ ವಾಲಂಟಿಯರ್ಸ್ ಬಲೆ ನಮ್ಮ ಕಮಲ ಸಮಿತಿಯ ಪದಾಧಿಕಾರಿಗಳು ಎಲ್ಲರಿಗೂ ಬನ್ನಿ.
13ನೇ ವರ್ಷದ ಜಯ ವಿಜಯ ಜೋಡಕರೆ ಕಂಬಳದ ಫೈನಲ್ ಪ್ರವೇಶ ಮನ್ಪಿನ ಈ ಒಂಜಿ ಸುಸಂದರ್ಭಡು ನಮ್ಮ ಸಮಿತಿದ ಮಾತ ಸದಸ್ಯರು ದಯಮಲ್ತದೆ ಮಂಜಟ್ಟಿಗೆ ಬರಡು ಅಧ್ಯಕ್ಷರಾಯಣ ಅನಿಲ್ ಶೆಟ್ಟರ್ನ ನೇತೃತ್ವಡು ನಮ್ಮ ಫೈನಲ್ ದ ಇರುತ್ತ ಒಟ್ಟಿಗೆನೆ ನಮ್ಮ ಕರೆಕ್ಟ್ ಓಪನ್ ಅಂಚಿನ ಈ ಒಂಜಿ ಸುಸಂದರ್ಭ ಬುತ್ತಿ ಕೂತದಾಗಲ್ಲ ತುಂಬೆ ಮುಂಡಾಜಾಗಲ್ಲ ತಾನೆ ಬತ್ತನೇರ್ಲಿಂದ ಬಿಡ ಬೆಂಗಳಿತ್ತೆ ಓಲರು ನಂದಲಿಕೆ ತಗಲು ಓಲ್ಲೇರು ಕೂಳು ಪೊಯ್ಯಲ್ದಾಗಲಿ ಮತ್ತೆ ಕಾತಂದಲ್ಲಿ ನಂದಲಿಕೆ ತಗಲು ಬಜ್ಜರ್ ನನ್ನ ಬತ್ತನೇ ಲೆಂಜಾಪಡ ಪಾಪ ನನ್ನ ಕಾಪು ಜಂಗಳು ಹಾ ಒಂಜಿ ಮೊಬೈಲ್ ದಾಕದು ಬೋತು ನಂಗೆ ಅಣ್ಣ ತಿಕ್ಕದಿಂದ ಬರ್ತಾರ ನಂದಲಿಗೆ ಬರ್ತಾರೆ ಏರ್ ಬರ್ತಾರೆ ಎಲ್ಲಿ ಬರ್ತಾರೆ ಎಂಗ್ಲಿಗೆ ಏರ್ ಬತ್ತನಲ್ಲ ಪುಣ್ಣನ 5 ಮಿನಿಟ್ ಕಾಪುವ ಬತ್ತನ ಕ್ಲೀನ್ ಕರೆಕ್ಟ್ ಜಪಡಬ ಆತೆ ಆತೆ ಮೊಬೈಲ್ ಏರಿಯಾಗಳ ತೆಗೆದನ ಇತ್ತಿಂದ ಕೂಡ್ಲೆ ಕೊಣತ್ಕೋರ್ಲ ಅಣ್ಣ ಹಾ ಅಂದ್ ಬರ್ತಾರೆ ಬತ್ತನ ಕ್ಲೀನ್ ಜಪಡಗ ನಮ್ಮ ನನಕಾಪನಂಚಿನ ವಿಷಯ ಇಚ್ಚಿ ಅಂದ್ ಕಡೆಯತ್ತ 10 ಮಿನಿಟ್ ಪುರುಸತ್ ಕೊರ್ಕ ಬತ್ತಿಯರ ಅಣ್ಣ ನಿಖಲೆ ಸ್ವಯಂ ಸೇವಕರಗಳ ಕರೆಕೆ ಜಪನಂಚಿನ ಕಾರ್ಯಕ್ರಮ ತಾನೇ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಹುಟ್ಟದಾಗಲು ಇತ್ತ ಸಾಲ ಅಂಡಲ ಇತ್ತ ಬೌದ್ಧರಗಳು ತುಂಬೆ ಮುಂಡಾಜದಾಗಲು ತಾನೆ ಈಗಲೂ ಭಾರಿ ತಡಮಲ್ ತೊಂದಿಲ್ಲ ರೀ ನೀ ಪ್ರತಿದಿನ ಪ್ರತಿ ಸಂತೋಡ್ಲು ತಗೊಂದಿಲ್ಲ ಏನು ಒಂದು ಪನ್ನೋಡು ಆಪಣು ಭಾಸ್ಕರ್ ಕೋಟಿ ಅಂತ ನೇರವಾದ ಪನ್ನೋಡು ಆಪಣು ಏರಿ ಶ್ರೀಕಾಂತ ಭಟ್ರೆ ಬರೋಡ ನಂದಲಿಕೆ ಹಿಡ್ದು ಅಲ್ತಿಡ್ದು ಮಣಿಪಾಲ್ ಹಿಡ್ದು ಐದು ಮಿನಿಟ್ ಪುರ್ಸತ್ ಕೊರ್ಪಣ್ಣದಾನ ದಾಜೀದ್ ಬೇಜಾರ್ ಮಲ್ಪೊಡ್ಚಿ ಕಾಪ ಅವನ ಪ್ರಶ್ನೆ ಇಜ್ಜಿ ಗಂಟೆ ಗಟ್ಟಲ ಸಮಯ ಕೊಡ್ತಾನೆ ಈಗಲೇ ಎಂಗ್ಲು ಅಪ್ಪವಾದ ಎಂಗ್ಲ ಮಿತ್ತು ಮಾಡಿ ಹೊಡ್ಚಿ ಕಡೆ 5 ಮಿನಿಟ್ ಪುರ್ಸತ್ ಕೊರ್ಪ ಒಂದು ದಾದ ಒಂಜಿ ಪೊರ್ಲುಡು ಒಂಜಿ ಲೈಟ್ ಇಪ್ಪನಾಗ ಜಪಡ ಹೊಡೊಂದು ಪನ್ನ ಇಟ್ಟು ಇದೆ ನಮಿತ್ ಗರ್ವ ಉಂಡ ಅಂದು ಕೆಲವದಾಗ್ಲಿಗೆ ಅವು ಎಂಚೆ ಜಪಡ ಬಿ ತೂಕೈಂಬಿ ಲೈಟ್ ಇಪ್ಪನಾಗನೇನು ಅತನ ದಾದ ಅಂದು ಪನ್ನೋಡ ನನಗಳಿಗೆ ಬರ್ತಾರೆ ನಂದಲಿಕೆ ತಗಲಿ ಶ್ರೀಕಾಂತ ಭಟ್ರಿಗೆ ಫೋನ್ ಮಲ್ಪೋಡ ಬರ್ತೀರಾ ಓಲ್ಯರು ನಿಗಲಿ ಬಿರೇಲ್ತೋ ಜಪ್ಪಾರು ಸುಲಭ ನನ್ನ ಓ ಅವಲಿಪ್ಪೇರಾಗಲಿ ಟಾಂಕಿದಲ್ವ ಇತ್ತ ಪಾರ್ಬತ್ತನಾಗಲಿ ಪೆರೋಡಿ ಪುತ್ತಿಗೆ ಗುತ್ತದಾಗಲಿ ಮಗಳು ಇತ್ ಬೌದ್ಧ ಇರ್ತಲೆ ಓಲ್ಯರಿ ತುಂಬೆದಾಗಲಿ ನಾವಿರ್ದ ಮಲ್ಲಾಗಲಿ ರೆಡ್ ಬಾಲ್ದಾಗಲ್ಲ ಬೌದ್ಧರು ಅಣ್ಣ ಓಲ್ಯರು ನಮ್ಮನ್ನ ಸ್ವಯಂ ಸೇವಕರಾಗಲಿ ಕರೆಕ್ಟ್ ಜಪ್ಪನಾಗಲಿ ಬರ್ತೀರಾ ನಂದಲಿಗೆ ಬರ್ತೀರಾ ಓಲ್ಯರಿ ಏರೋರಿ ಪಂಡಿರ ಬತ್ತಿರಂದು ಓ 3 ಅಡಿ ಅವಡು ಅವಲತ್ತೆ ಎತ್ತಡು ಅಕಲ್ ಬಹುಶಃ ನಿಗಿಲ್ ರೆಡಿ ಆಗ್ತಾರಂದು ಎರಲೇ ನಗಲ್ ಕಾತೊಂದುಲ್ಲಿರೋದನ್ನ ಅಣ್ಣ ಒಂಜಿ ಲೇಟೆಸ್ಟ್ ಪದ್ಯ ಇಂಚಪ್ಪದ ಪಾರಿ ಪೊರ್ಲುಡು ಹೆಜ್ಜೆ ಪಾಡ್ನಂಚಿನ
13ನೇ ವರ್ಷದ ಸ್ವರ್ಗೀಯ ಕೀರ್ತಿಶೇಷ ಜಯಗಂಗಾಧರ ಶೆಟ್ಟನ ಸ್ಮರಣಾರ್ಥವಾದ ನಡಪುಣಂಚಿನ ಕಂಬಳ ಜಪ್ಪನ ಮಗುರದ ಜಯ ವಿಜಯ ಜೋಡುಕರೆ ಕಂಬಳಗೆ ಕಂಬಳ ಸಂಘಟಕರನಾಗಲಿ ಕಂಬಳ ವ್ಯವಸ್ಥಾಪಕರನಾಗಲಿ ಬಲೇನ ನಿಗಿಲ್ ಜಪ್ಪಲೆ ನಿಗಿಲ್ ಬಲ್ಪ್ಲೆ ಅನಿಲ್ ಶೆಟ್ಟಿಯನ್ನು ಬಿಡುಡ್ಚಿ ಜಪ್ಪಿ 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 ರಡ್ಡು ಕರೆಕ್ಟ್ಲ ಪೋಯಣ್ಣ ಬರು ಹಲೋ ರಡ್ಡು ಕರೆಕ್ಟ್ಲ ರಡ್ಡು ಕರೆಕ್ಟ್ಲ ರಡ್ಡು ಕರೆಕ್ಟ್ ರಡ್ಡು ಕರೆಕ್ಟ್ ಈ ಕರೆಕ್ಟ್ ಒಂದು 4 ಜನ ಬಲೆ ಬರ್ತಾರೆ ನನ್ನಲ್ಲಿಗೆ ತಗಲಿ ಒಳ್ಳೆರಿ ಅಪಾದ ಬರದಲ್ಲಿ ಎಂಗಳು ನಮಗೆ ತೈಕೋಸ್ಕರ ಕಾತೊಂದು ಉಪನೆಗಳು ಆಕಲಂಚಿದೆ ಮಾಣಿ ಸಾಗೋ ಸಮನ ತಗಲೆ ಮಾಣಿ ಸಾಗೋ ಸಮನ ತಗಲೆ ಬರ್ತಾರ ನನ್ನ ತಗಲೆ ಬರ್ತಾರ ನಂದಲಿಕೆ ತುಂಬೆ ಮುಟ್ಟಾಜೆ ಮಾಣಿ ಸಾಕು ನಲ್ಲ ಬತ್ತೇರು ನನಗೆ ಬತ್ತೇರು ನಂದಲಿಕೆ ಬತ್ತೇರು ದಡ್ಡರ ಬಾಳು ವೇದವಾಸ ಕಾಮಚರ್ನಿರಲಿಲ್ಲ ನೆಕ್ಕೆ ಎರಳನಗಲೇ ನಿಗಲು ಉತ್ತರ ಕೊರಡತ್ತಂದೆ ಎಂಗಿಲೆಡ್ದು ಉತ್ತರ ಕೊರ್ರ ಏತ್ ಪೊರ್ಲುದ ಸಭೆ ಒಂಜಿ ಸ್ವಯಂ ಸೇವಕರನಗಲ ಸಂಘಟಕರನಗಲ ಏತ ಉತ್ಸಾಹ ಏತೊಂಜಿ ಖುಷಿ ಇಟ್ಟು ಈ ಲೈಟ್ ಇಪ್ಪನಾಗನೇ ನಿಗಲೇನು ಫೈನಲ್ ದೇರ್ಲೇನು ಕರೆಕ್ಟ್ ಜಪ್ಪರ ಸ್ವಾಗತ ಮಲ್ಪರ ಕರೆಕ್ಟ್ ಜತ್ತು ತುದೇರಿ ಅಣ್ಣ ನಿಗಲೇ ಗಂಟೆ ಕಟ್ಲಾಂಡ್ಲ ಎಂಗಿಲ ಮಲ್ತನೇ ಆಪಣೊಂದು ಪಣ್ಣ ನಿಗಲ ಮಂಡೆ ಹಿಡಿತು ದಂಡ ದೈದ ಇನ್ಬಿಟ್ಟು ನಿಗಲೆ ಒಂದು ಪೊರ್ಲತ್ ಮಾತ್ರ ಆತ್ಮನ್ ಪ್ಯಾನ್ ಮಲ್ಲಜ್ಜರ ಅಣ್ಣ ನಂದಲಿಕೆ ತಗಲಿ ಏರಾಂಡ್ ಇತ್ತಂಡ ಒರಿ ಬರ್ಪಲ್ನೆ ನಿಗಲನ್ ಸಮಸ್ಯೆ ಇತ್ತಂಡ ಎಂಗಳಿಗೆ ಎರಲನ್ ಜಾಪ್ಲಬ ನಂದಲಿಕೆ ತಗಲಿ ಏರಾಂಡ್ ನಿಗಲನ್ ಸಮಸ್ಯೆ ಇತ್ತಂಡ ಬತ್ತಮಾನೋಡು ಇದನ್ನ ಎಂಗಳಿಗೆ ಎರಲನ್ ಜಾಪ್ಲಬ ಎಂಕೊಂದು ಡೌಟ್ ಉಂಟು ನಂದಲಿಕೆ ಮಣಿಪಾಲ ನೀನು ಪಿದಾಡ್ದು ಫೈನಲ್ ಡೇರ್ಲಿ ಚಪ್ಪಳುಂಡೆ ನಾನು ಬರ್ಪೇನು ನೀನು ಪಿದಾಡೋದು ಬೌದ್ಧ ಬರಂಗುಲ್ಲರ ಇದನ್ನು ದಾದ ಅರ್ಥನೇ ನಲ್ಲ ತೋಚಾರ ಎರಡು ತೋಚನ ಬರಂದಿದ್ದಾರ
ಎರಡನೇಗಳ ಸಾಕಾರ ವಾನ ಮುನ್ನಿಡು ಒಂದು ಅರ್ಥ ಮಾಡ್ಕೊಂಡು ದಾದ ನಾಳೆ ಸಮಚೇತನ ಹೊತ್ತು ಪನ್ನರ ತಯಾರಿದ್ದಾರೆ ನಿಖಿಲಿಗೆ ಎಲ್ಲ ಕೊಡಪಿದ್ದಾರೆ ನಿಖಿಲ ನಿಧಿ ಸಭೆ ಕಾಪಾಡ ಸಮಯ ಸರಿಯಾಗಿ ಜಪ್ಪುಂಡ ಇವತ್ತು 100 ಕಾಲ ಆತು ಎಂಗ್ಲಿಕ್ಕೆ 2 ಕಾಲ ಮಾತ್ರ ಬಾಕಿ ಹೋಗಿದೆ ಎಂಚಿನ ಒಂದು ಅರ್ಥವಣನಕ್ಕೆ ನಿಖಿಲಿಗೆ 1 ಗಂಟೆ ತುಂಬಂತ ಈತ ಸಭೆ ನಿಖಿಲನ್ನು ಕಾಪಾಡ ನಂದನಿಕದಾರಿಗೆ ಕೊರಪಿನ ಗೌರವನ ನಿಖಿಲೊಂದು ಎರಡು ಬಾರ ಸುರುಕು ಹೊತ್ತು ಬಂದಿರ ಎಂಗ್ಲಿಗೆ ನಿಖಿಲ ಭಜೆ ಉಂಟ ನಂದನಿಕೆ ಶ್ರೀಕಾಂತ ಭಟ್ರಿಗೆ ಕಂಬಳದ ಮಿತ್ತ ಭಾರಿ ಗೌರವ ಉಂಟು ಆಗ ನಿಖಿಲ ಇನ್ನು ಹೊರತಾರ ಪ್ರಯತ್ನ ಮಾಡ್ಕೊಡ ಅವ್ರನ್ನ ಎರಡನೇ ಬೈಕಿದೆ ಬಹುತನ ಹಾಕಲಿ ನಿಖಿಲ
ಶ್ರೀಕಾಂತ ಭಟ್ರಿಗೆ ಫೋನ್ ಮಲ್ತ್ ಬಂಡೆ ಅಂದು 6 ಮೂಲ್ ಬೋರ್ಡ್ ಇಂಗಿಲಿಗೆ 6 ಮೂಲ್ ಬೋರ್ಡು ಎಂಚಿನ ಒಂದು ಈತು ಪುರದ ಕೂಟ ಲೈಟ್ ಇಪ್ಪನಾಗನೆ ಫೈನಲ್ ಮುಗಿದು ಬ್ಯಾಂಡೂರ್ ಪ್ಲೇ 15ನೇ ವರ್ಷದ ದಪ್ಪಿನ ಮಗರದ ಜಯವಿಜಯ ನಿಖಿಲ್ ತುಂಬಲಣ್ಣ ಜೋಡಕೆರೆ ಕಮಲಕ್ಕೆ ಬಲದ ಮಲು ಭಾಗದ ಜಯಕರಕ್ಕೆ ನಂದಲಿಕೆ ಶ್ರೀಕಾಂತ ಭಟ್ನ ವಿಜಯಕರಕ್ಕೆ ಗೂಳೂರು ಪಯ್ಯಲು PR ಶೆಟ್ಟರ್ನರು ದಪ್ಪನ ಮೇಲೆ ಒಂದು ಶೆಟ್ಟರು ನಂದಲಿಕೆ ಬರಲಿಲ್ಲ ಬದಗಳು ಜೋಗಿ ಭಟ್ರು ನಿಶಾಂತ್ ಶೆಟ್ಟರು ಗೂಳೂರು ಪಯ್ಯಲು ಬರಲಿಲ್ಲ ಗಿಡ್ತಾರೆ ದುಂಪಾಡಣ್ಣ ದುಂಪಾಡು ವಿಭಾಗದ ಬೆಳವಾಯಿ ಪೆರೋಡಿ ಬತ್ತಿಗೆ ಹೊತ್ತು ತಾನಾಜಿ ಬಿ ಶೆಟ್ಟರ್ 2 ನಂಬರ್ದಲ್ಲ ತುಂಬೆ ಮುಂದಾಜ ಸದಾನಂದ ಪೂಜಾರನಲ್ಲ ಎಲ್ಲಿ ದುಂಪಾಡಣ್ಣ ದುಂಪಾಡು ಕೊಳಕೆ 60 ಆನಂದರ ತುಂಬ ಮುಂದಾಜದಲ್ಲಿನ ಬಡ್ಕಲ ಶಂಕರ ಬೆಳವಾಯಿ ಪೆರೋಡಿ ಬತ್ತಿಗೆ ಹೊತ್ತಲ್ಲಿ ಹಿಡಿತಾರೆ ದುಂಪಾಡು ಅಡ್ಡಪಲ ಇದ ಒಂಚೂರು ದುಂಪಲೆ ಅಣ್ಣ ದುಂಪಲೆ ಜಯಕರಕ್ಕೆ ಬೋಳಾರ ತುಳಸಾರ್ಕೆ ಪೂಜಾರನ ವಿಜಯಕರಕ್ಕೆ ಮೂರ್ಲಾ ಗಿರೀಶ್ ಆಳ್ವೇರ್ನ ಸಾವ್ಯ ಗಂಗೆ ಪೂಜಾರಿ ಬೋಳಾರದಲ್ಲಿನ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರಿ ಮೂರ್ಲಾದಲ್ಲಿನ ಗಿಡ್ಬೇರೆ ನಾವರ್ಗ ಮಲ ವಿಭಾಗ ಅಪ್ಪಾಡಣ್ಣ ಒಂತೆ ದುಂಪಾಡು ಪಾಡಣ್ಣ ದುಂಪಾಡು ಅಣ್ಣ ಎದುರ್ದೇರ್ಲು ದುಂಪಾಡು ಭಾಗವಹಿಸಿದ 30 ಜೊತೆ ನಾವರ್ದ ಮಲೆ ವಿಭಾಗದಲ್ಲಿ ಜಯಕರಕ್ಕೆ ಬೋಳದ ಗುತ್ತಾಗಲಿ ವಿಜಯಕರಕ್ಕೆ ಮಾಣಿಕ ಆಗುದಾಗಲಿ ಅಣ್ಣ ಒಂದು ದುಂಪಾಡು ಬೋಳದ ಗುತ್ತದಾಗಲಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ ತರಲು ಜಯಕರಕ್ಕೆ ಕೊಳಕೇರು ಹೊತ್ತವರು ಆನಂದರಿ ಬೋಳದ ಗುತ್ತದಲ್ಲಿ ಗಿಡ್ಪೋರು ಬಟ್ಟೆ ಗುರುತಾರನ್ರಿ ಮಾಡಿ ಸಾಕುದಿರಲಿ ಗಿಡ್ಪೇರೆ ಒಂತೆ ದುಂಪಾಡು ಭಾಗವಹಿಸಿದ 20 ಫೈನಲ್ ಪ್ರವೇಶ ಮಾಡಿದ ದಕ್ಕೇರಗಳು ಡಿ ವೇದವ್ಯಾಸ ಕಾಮತರ್ನಲ್ಲಿ ಜಯಕರಕ್ಕೆ ಒಕ್ಕಡಿಗೋಳಿ ಅಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ನ ವಿಜಯಕರಕ್ಕೆ ಒಂಟಿಕಟ್ಟೆ ರಿತೇಶ್ ಪೂಜಾರಿ ಒಕ್ಕಡಿಗೋಳಿ ಜರ್ಲಿನ ಕಕ್ಕೆಪದ ಉಪರಿಂದ ಅಲ್ಕಟೆಗೌಡರು ಡಕ್ಕೇರಿ ಬಾಲ್ಜರ್ಲಿಯನ್ನು ಗೆಲ್ಲಬೇಕು ಬರಡೆ ಓಣತಿ ಡಕ್ಕೇರಬಾಳು ಡಿ ವೇದವ್ಯಾಸ ಕಾಮತರ್ನಿರ್ಲು
ಏತ್ತು ಪೊರ್ಲದ ಒಂಜಿ ದೃಶ್ಯ ಪಣಿ ಬಲ್ ಕರೆ ರಿಪೇರಿ ಮಲ್ಪ ಈ ಬರ್ತುಡು ನಮ್ಮನ ಒಂಜಿ 2-3 ಸಾಲು 4 ಸಾಲು ಆರಾಮಾಡೋದು ಬ್ಯಾಂಡ್ಯಾವ್ ಭಾರಿ ಪೊರ್ಲದ ಒಂಜಿ ದೃಶ್ಯ ಪೊರ್ತುಕು ಸರಿಯಾದ ಜಪ್ಪು ಬೆರಂಡ ಇದ ಮುಟ್ಟ ಲೈಟ್ ಆಫ್ ಮಲ್ಪಂದೇನೆ ಫೈನಲ್ ದೇರ್ಲ ಒಂಜಿ ರಡ್ಡಿ ಜತೆ ಒರಿದು ಬನದನ್ನ ಗೊತ್ತಿಜ್ಜಿ ಆಂಡಲ ಮಲ್ಲೆತ್ತೆ ಮಾತ ಇಲ್ಲ ಬಲೆ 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 ಸಮಚಿತ್ತೋಡು ಸ್ವೀಕಾರ ಮಲ್ತೊಂದು ಇನಿ ಎಂಗಲ ಒಂಜಿ ಸಂಕಲ್ಪ ಇತ್ತನೆ ದೈವ ದೇವರ ನಡಪಡದ ಕೊರಿಯರ್ ಎಂಚ ಪಂಡ ಫೈನಲ್ ದೇರ್ಲಿನಿಗೆ ಲೈಟ್ ಇಪ್ಪುನಗನೆ ಕರೆಕ್ಕೆ ಜಪಡ ಬಾ ಆತ ಮಾತ್ರತ್ ಲೈಟ್ 11 ಇಪ್ಪುನಕನೆ ಫೈನಲ್ ದ ರೇಸಲ ಮುಗಿದು ಸಮಯಕ್ಕೆ ಸರಿಯಾದ ಮಾತನ್ನ ಸಹಕಾರ ತಿಕ್ಕೊಂಡ ಹಲೋ ಓ ಓ ಈತ ಗಿಡ ಹಲೋ ಓ ಓ ವಾಯರ್ಲೇನ್ ಬಿಡಪ್ಪ ಬರ್ರಿ ಅವೇನ್ ಬಲ್ಲದ ಮಲ್ಲ ಅವೇನ್ ನಿಖಿಲ್ ತೀರ್ಮಾನ ಮಲ್ಪಲೆ ಒರಿಯಾಗ ಮಾತ್ರ ರಡ್ಡು ಜಾತಿ ಇರ್ಲಿ ಪರೈಪುನು ತುಂಬೆ ಮುಂಡಾಜ ಸದಾನಂದ ಪೂಜಾರಿ ನಿರ್ಲೇನ್ ಗಿಡ್ಪುನಾರು ಊರಿ ಮಾತ್ರ ಕೊಳಕೆ 20 ಆನಂದರಿಗೆ ರಿಪಿಟೇಷನ್ ಇಪ್ಪುನು ಬೇತೆರಿಗೆ ಲಜ್ಜಿ ಸುರೂಕು ಬಲ್ಲದ ಮಲ್ಲ 5 ಬೊಕ್ಕ ಬಲ್ಲದ ಎಲ್ಯ 5 ಬೊಕ್ಕ ಅಡ್ಡಬಲ ಇದ 5 ಬೊಕ್ಕ ನಾಯರ್ದ ಎಲ್ಯ ಕಡೆಯಕ್ಕೆ ನಾಯರ್ದ ಮಲ್ಲ ದಾದಣ್ಣ ಕರೆಕ್ಟ್ ತಾರಂದುಲೇರೆ ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಯುಳ್ಳೇರೆ ನಂದಲಿಕೆ ಶ್ರೀಕಾಂತ ಭಟ್ನ 2 ನಂಬರ್ ದೇರ್ಲು ಜಯ ಕೆರೆಟ್ ಕುಳೂರು ಪೈಯಲು PR ಶೀಟ್ ನ 2 ನಂಬರ್ ದೇರ್ಲು ವಿಜಯ ಕೆರೆಟ್ ವಿಜಯ ಕರೆ ಕುಳೂರು ಪೈಯಲು ಬೀಗ್ ಜಯ ಕರೆ ನಂದಲಿಕೆ ಬೀಗ್ ಎಂಕಲು ಕರೆ ತಯಾರು ಮಲ್ತೊಂದುಲ್ಲ ಮೂಲು ಸರಿ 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 ಮಂತ ಕಾಣತೆ ಭಾರಿ ಪೊರ್ಲು ಪೂಜೆ ಫಲಿಸ ಅದನ್ನು ಅಲ್ಲೇ ಬಲ್ಲು ಬೆಂಡ ಆತನ ನಾವು ಅವು ಲೆಂಚವು ಒಂದು ಪಯ್ಯದೆ ಪೀಠ ಬಂಬ್ರಾಣ ಬಾಯಿಲು ಒಂದಿತ್ ಶೆಟ್ಟಿ ನಂದಲಿಕೆ ಶ್ರೀಕಾಂತ ಭಟ್ರ 2 ನಂಬರ್ ದೇರ್ಲು ಎಂಗಿಡಬೇಕು ಬಜಗೋಲಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟಿ ಕುಳೂರು ಪೈಯಲು PR ಶೀಟ್ ನ 2ನೇ ನಂಬರ್ ದೇರ್ಲು ಎಂಗಿಡಬೇಕು ಸರ್ತ ಮಲ್ಪಲೆ ತಾನೆ ಬಲ್ಲು ವಾರೆ ಬರ ಶುರು ಆತ ನಿಗಿಲಿಗೆ ಆತ ಸಮಯದ ಬೊಕ್ಕ ನಿಗಿಲು ಬಲ್ಲದೆ ತೊಂದುಲ್ಲಾರ ಮರರೆ ಅಂಚೂರು ಮಲ್ಪಲೆ ನೀರು ಹಾಕೊಂದಿಪ್ಪಡು ಅವೇ ಕರೆಕ್ಕೆ ನೀರು ಹಾಕೊಂದಿಪ್ಪಡು 144 ಜತೆ ಇರ್ಲಿನ ಪಾಲ್ಗೊಳ್ಳುವಿಕೆಡೆ ಜಪ್ಪನ ಮಗುರದ ಜಯ ವಿಜಯ ಜೋಡು ಕರೆ ಕಂಬಳ ಅತ್ಯಂತ ಗೌರವಡು ಫೈನಲ್ ದೇರ್ಲು ಕರೆಕ್ಕೆ ಜತ್ತದ ಇನ್ನೇ ಬಲ್ಲದ ಮಲ್ಲ ವಿಭಾಗಡು ಸುರೂಟು ಗಿಡ್ಪನಾಗ ನಮ್ಮ ಮಾತ ಬಲ್ಲದ ಮಲ್ಲ ವಿಭಾಗದ ಇದ ಮುಟ್ಟದ ಇರ್ಲಿನವರ ನೆನೆತ್ತನೋಡು ನಮ್ಮ ಕಂಬಳಕೂಟಗೂ ಇಂಚಪ್ಪದ ವರ್ಷಲ್ಡಿ ಬಾರಿ ಬಲ್ಲದ ಮಲ್ಲ ವಿಭಾಗಡು ಗೌರವ ಗುಣತ್ ಕೋರ್ತನಾಗಲಿ ಮಸ್ತ್ ಜನ ಇರ್ಲಿನಾಗಲಿ ಐಟಿ ಮುಲ್ಕಿ ಪಯ್ಯಟ್ಟು ಸಾಲ್ಯಾನ್ ರಿಪ್ಪು ಕಂಕನಡಿ ಕಮಲಾಜಿ ರಾಮಪ್ಪನಿಪ್ಪು ಮತ್ತು ನಾರಾಯಣ ಪೂಜಾರನಿಪ್ಪು ರಾಮಪ್ಪಣ್ಣನಿಪ್ಪು ಅಂಚನೆ ಎರ್ಮಾಳ ಪೂಲ ವಿಠಲ್ ಶೆಟ್ರು ಕಾಡಬಿಟ್ಟು ನಾರಾಯಣ ರೈಕುಲು ಪಾಕಬಿಟ್ಟು ಲಕ್ಕನ್ ಶೆಟ್ರು ಅಂಚನೆ ಅಗ್ಗಿದ ಕರಿಯ ಪಲಿಮಾರ ಅಗ್ಗಿದ ಕರಿಯ ನಾರಾಯಣ ದೇವಾಡಿಗರ ಆ ಕಾಲದ ಅಂಡ ಇನ್ನು 20-30 ವರ್ಷ ಹಿಡಿದು ಬೊಕ್ಕಲ ಇರ್ಲೇನು ಕಟ್ಟದೆ ಮಾತು ವಿಭಾಗಡ್ಲೆ ಇರ್ಲೇನು ಕಟ್ಟತನಗಲಿ ಇನಿ ಕೊಳಚೂರು ಕೊಂಡೋಟ್ ತಗಲಿರಿ 5 ಬೊಕ್ಕ ಕೊಳಕೆ 20 ತಗಲಿರಿ ಏರೇರ್ನ ಪುದಾರಿ ಬುಂಡು ಏರೇರ್ನ ಪುದಾರಿ ಬುಡ್ನಿಂದ ಅಪ್ಪನ ಬಡ್ಚಿ ಮಸ್ತ್ ಜನ ಇನಿ ಈ ಪಂತಗು ಬರಡುಂದಾಂಡ ಆ ಎರ್ಲೇನ ಯಜಮಾನಕಲ್ನ ಕೊಡುಗೆಲ ಬಾರಿ ಮಲ್ಲ ಅನ್ಪಣದು ಈ ಸಂದರ್ಭ ಸ್ಮರಿಸ ಒಂದು ಇಂಚಪ್ಪದ ವರ್ಷಲೆಡೆ ಮಸ್ತ್ ಜನ
ಬಲ್ಲದ ಮಲ್ಲ ವಿಭಾಗಗಳು ಭಾರಿ ಮಲ್ಲ ತೀವ್ರ ಸ್ಪರ್ಧೆ ಈ ಹೊಡೆದ ವರ್ಷಡು ನಮ್ಮನ ಪದವು ಕರ್ನಾಟಕದಾಗಲಿ ಕರಿನ ವರ್ಷೋಡಿದ್ದರಿಂದ ಈ ವರ್ಷಡು ಕುಳೂರು ಪೊಯ್ಯಲ್ದಾಗಲಿ ಅಂಚನೆ ಕುಳಚೂರು ಕೊಂಡೋಟದಾಗಲಿ ಬಲ್ಲದ ಮಲ್ಲ ವಿಭಾಗಗಳು ಮಸ್ತ್ ಬಹುಮಾನವನ್ನು ಪಡೆಯುಂಡಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರನಾಗಲ್ಲ ತೀವ್ರವಾಹಿನ ಸ್ಪರ್ಧೆಯನ್ನು ಕುರಿತು ಅನೇಕ ಪ್ರಥಮ ಅಂಚನೆ ದ್ವಿತೀಯ ಬಹುಮಾನವನ್ನು ಪಡೆದನ ಎರಲೇನಾಗಲಿರಿ ಮಗಳ ಮಾತೆರೆಲ್ಲ ಈ ಸಂದರ್ಭಡು ಮೊಗಲ ಕೊಡುಗೆಯನ್ನು ಸ್ಮರಿಸೋ ಒಂದು ಇನಿ ಬಲ್ಲದ ಮಲ್ಲ ವಿಭಾಗದ ಅತ್ಯಂತ ವೇಗದ ಓಟದ ಎರಲಿಗೆ ಇಂದೇ ಸನ್ಮಾನ ಆತನ ದಿನಕ್ಕೂ ಹಲೋ ನಿಖಿಲ್ ರೆಡ್ಡಿ ಅಂಡ ಪುಡ್ಲೆ ಪನ್ಪೈಂಗಳು ಒಂದು ಕರೆ ಪೇರಿ ಉಂಡು ಸರಿ ಸರಿ ಅಂದ್ ಅದ ಮುಟ್ಟ ಕಂಬಳ ಕೊಟ್ಟೋಡು ಎರಲಿಗೆ ಮಾತ ಸನ್ಮಾನ ಮಾತ ಆತನ ಬಜಗೋಳಿದ ಕಂಬಳದ ದಶಮಾನೋತ್ಸವದ ಸಂದರ್ಭಡು ನಿಡ್ಪಳ್ಳಿ ಜೀವನದಾರರನ್ನ ಜಯಗೋಪಾಲ ಎರಲಿಗೆ ಸನ್ಮಾನ ಅಂಡ ಐದು ಪಕ್ಕ ನಾಗರಾಜಗೆ ಆತನಂಚಿನ ಸನ್ಮಾನ ಪೈಯೊಟ್ಟುದ ನಾಗರಾಜಗೆ 120 ಹೆಚ್ಚು ಬಹುಮಾನ ಆ ಕಾಲಡು ಪಡೆದಲ ಭಾರತ ಸರ್ಕಾರದ ಸ್ಟ್ಯಾಂಪ್ ನಾಗರಾಜನ ಪುದಾರ್ಡ ಆತನ ಪನ್ನೈನು ಈ ಸಂದರ್ಭ ನೆನೆತೊಂದು ಬಲೆ ಬಲೆ ಆ ಬರಿಟ್ ನೀರು ತಾಗುಣದಿಲ್ಲ ಆ ಬರಿಟ್ಲ ನೀರು ಹಾಕೊಡು ಹೆಂಗೆ ಅಣ್ಣ ಒಂಚೂರು ಬೇಜಾರು ಮಲ್ಪೊಚ್ಚಿ ಅಲ್ಪ ಒಂಚೂರು ತೂಲೆ ಕರೆಕ್ ನೀರು ಹಾಕೊಡು ಆ ಬರಿಟ್ ಅಂದ್ ಬಾರಿ ಪುರ್ಲಾತನೆ ವಿಶೇಷವಾದ ಕೋಡ್ ಹಿಡಿದು ಬಕ್ಕಲ್ಲ ಅವ್ರಿಗೆ ಹೆಚ್ಚಿ ಕೆಲಸನೇ ಕೊರ್ರ ಬಿಡ್ತಿದ್ದೀರಿ ಎಲ್ಲೇನಾಗಲಿ ಆರು ಮೂಲ ಭತ್ತದ ಕೊಟ್ಟಿ ಒಯ್ಪು ಬಂದು ಪನ್ನಾಗ ಆ ಬಾರಿ ಸುದ್ದಿ ಬೇರ್ನಾಗಲಿ ಮಾಡ್ಬೇಕು ಇತ್ತೆ ಬೊಡ್ಚಿ ಅಂತ ಪಣ್ಣದು 2 ಮಿನಿಟ್ 5 ಮಿನಿಟ್ 4 ಮಿನಿಟ್ ತಲ ಪೂರ ಇರ್ಲೇನು ಬಿಡ್ತು ಸಹಕಾರ ಕೊರಿಯರಿ ಗೋಪಾಲಣ್ಣೆಲ್ಲ ನಾಗಣ್ಣೆಲ್ಲ ಎಂಗಿಲ್ ರೆಡಿ ಸರಿ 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 ಬಲ್ಲದ ಮಲ್ಲ ಈ ವರ್ಷದ ಕೂಟೋಡು ಅತ್ಯಂತ ಹೆಚ್ಚು ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನವನ್ನು ಪಡೆದನಾಗಲಿ ಕೋಳೂರು ಪೈಯಲು ಅಂಚನೆ ಕುಳಿಚೂರು ಕೊಂಡೊಟ್ಟು ಪುದರ್ ಬೇತಾಂಡಲ ಇರ್ಲವೆ ಅವೇ ಬನಿಯಾನು ಅವೇ ಲುಂಗಿ ಅವೇ ಅಂಗಿ ಅವೇ ಮುಂಡಾಸ್ ಒಂದು ಕಡೆ ತಂಡ ನನ್ನೊಂದು ಕಡೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ವಿಶೇಷತೆ ಬಂಡ ಎ ಬಿ ಸಿ 3 ಜೊತೆ ಇರ್ಲೇನು ನಡೆದುಂಬಲ ಜಪಡದೇರು 1-2 ಜೊತೆ ತಗಲೆ ಅವು ನಮಗೆ ಮುನ್ಕೂರು ಜಯರಾಮ್ ಶೆಟ್ಟನಗ್ಲಿಪ್ಪು ಅತ್ತಂಡ ಮೂಲ್ಕಿ ಪೈಯೋಟು ತಗಲಿಪ್ಪು ಎರ್ಲೇನು ಜಪಡದೇರಿ ಅಂಚನೆ ಮೂಜಿ ಕರೆಲ್ಲ ಮಲ್ತದನಾಗಲಿ ಉಳ್ಳೇರಿ ಬೊಳಂತೂರು ಬಾಬು ಶೆಟ್ಟನಾಗಲಿ ವೀರಪ್ಪ ಶೆಟ್ಟನಾಗಲಿ ಇನಿ ಈ ವರ್ಷದ ಕೂಟೋಡು ಪ್ರಥಮ ಬಹುಮಾನ ಅಂಚನೆ ದ್ವಿತೀಯ ಬಹುಮಾನಗಳನ್ನು ಪಡೆಯುವುದು ಬರ್ತದೆ ಬಲಿ ವಿಶೇಷವಾದ ಮಾಧ್ಯಮದಗಳ ಆಕರ್ಷಣಾತನ ಮೂಲ್ಕಿದ ಕಂಬಳಡಿ ಬೂರ್ನೆಲ ಒಂದು 10 ಮೀಟರ್ ಒಯ್ತೊಂದು ಬರ್ತದೆ ಮಂಜಟ್ಟಿಗೆ ಬಾಗ್ನಾಗ ರಂಜಪೆಟ್ಟು ಹಾಕಿದ ಬಹುಮಾನ ಪಡೆದ ನಂಚನ ವಂದಿತ್ ಶೆಟ್ಟಿ ನಮಕ್ಕೆ ಬಹಳ ಮುಖ್ಯವಾದ ಬಳಿ ನಂದಲಿಕೆ ಶ್ರೀಕಾಂತ ಭಟ್ನ ಅಣ್ಣ ಬಲಿ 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 ರಡ್ಡು ಬಲ್ದಕಲ್ ಬಲಿ ಬುಡ್ರಾಣಿ ಬಲಿ ಜಾಗ್ರತೆ ಮಂತೊಂಡು ನಂದಲಿಕೆ ಶ್ರೀಕಾಂತ ಭಟ್ನ 2 ನಂಬರ್ ದೇರ್ಲು ಜಯ ಕ್ರೆಟ್ ಕೋಳೂರು ಪೈಯಲ್ PR ಶೆಟ್ನ 2 ನಂಬರ್ ದೇರ್ಲು ವಿಜಯ ಕ್ರೆಟ್ ಫೈನಲ್ ದ ಸ್ಪರ್ಧೆ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಡುಳ್ಳೇರು ನಂದಲಿಕೆ ದಕ್ಕಲಿ ಜಯ ಕ್ರೆಟ್ ವಿಜಯ ಕ್ರೆಟ್ ಕೋಳೂರು ಪೈಯಲ್ ದಕ್ಕಲಿ ಒಂಜಿಗಳಿಗೆ ನಿಗಲ್ಬಹುದು ತೂಡ್ ಅರ್ನ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ ಎರ್ಲೆಗೋಸ್ಕರ ಮಲ್ದನ ಅಲ್ಪದ ವ್ಯವಸ್ಥೆಲು ಅಂಚನೆ ಬಿರುದದ ಕಂಬಳದ ದೃಶ್ಯ ಆ ಸಂದರ್ಭಲೆಡೆ ಅಣ್ಣ 6 ದೆತ್ತಿರ್ ಲೈಟ್ ಎಂಗಳ ಪಾತ್ರ ಬರ್ತಾರೆ ಎಂಗಳು ಕೋಡನೆ ಬಂತ ಕರೆಂಟ್ ಲೈಟ್ ಇಪ್ಪುನಗನೆ ಕರೆಕೇರ್ಲಿನ ಜಪಡ ಬಾನ್ ಅಂಡ ಮಿತ್ತಲ ಬೌದ್ದುವ ಒಂತೆ ಸಹಕಾರ ಕಮ್ಮಿ ಅಣ್ಣ ಎಂಗಳಿಗೆ ಏರ್ಲೇನಾಗಲ್ಲ ಅಂದ ಒಂದಂತೆ ಬೇಗ ಅಣ್ಣ ಅಂದು ಇಜ್ಜ ಅತ್ತೆ ದಯಬಂಡ ಎರ್ಲು ಪಾರ್ಬರ್ನ ಪಾಡ್ರಜ್ಜಿ ನನ್ನ ಲೈಟ್ ಇಜ್ಜಿ ಬಲಿ ಬಲಿ 6 ರಾಜ ಯೋಗದಾರ ಬಲಿ ಬುಡ್ಪ ರಡ್ಡು ಪದಕ್ಕೆಲ್ಲ ಬುಡ್ಪಿರುತ್ತೆ ಬಲಿ ಖಂಡಿತ ಬುಡ್ರಾಣಿ ಬಲಿ మిగిలిన మూలు ఇచ్చిన పిరవడదు మన్పంతకులు ఉండ మాత్రం తోడు జడ్జిమెంట్ ఒంజిని గిల్కొర్రబల్ ఎంగిలేడు దుమ్ము బలి జడ్జిమెంట్ కొరపరడే ఎదురు బలి మైకిడి పాత్రలే ಪಡ್ ಜಯ ಕರೆಕ್ಟಿ ನಂದಲಿಕೆ ಶ್ರೀಕಾಂತ ಭಟ್ನ 2ನೇ ನಂಬರ್ ದೇರ್ಲುಳ್ಳರಿ ವಿಜಯ ಕರೆಕ್ಟಿ ಕೂಳೂರು ಪೊಯ್ಯಲು PR ಶೆಟ್ಟರ್ 2ನೇ ನಂಬರ್ ದೇರ್ಲುಳ್ಳ ಬಂಬ್ರಾಣ ಮೈಲು ಒಂದೇ ಶೆಟ್ಟರ್ನ ಬಂಬ್ರಾಣ ಮೈಲು ಒಂದೇ ಶೆಟ್ಟರು ನಂದಲಿಕೆ ಶ್ರೀಕಾಂತ ಭಟ್ನ ಇರಲಿಲ್ಲ
ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರು ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರು ನರಣ್ಯ ನಂಬರ್ದೆಲ್ಲ ಗಿಡಪೇರೆ ಏನೇ ಬರೀಕೆ ಓ ಅಣ್ಣ ಸರಿ ನಡಿ ನಿಗಲು ಎಂಚ ಪಂಡರ ಅಂಚೈತೆ ಎರ್ಲು ಮಾತ್ರ ಬುಡೋಡು ಅಣ್ಣ ಅಂತ ಪಿರಾನೆ ಉತ್ತಲೆ ನಿಗಲಿ ಪಿರಾನೆ ಉತ್ತಲೆ ಬರಲ್ಲ ಎರ್ಲೆಗೆ ಸ್ಪೀಡ್ ಕಟ್ಟವರ ಬಲ್ಲಿ ಪಿರಾನೆ ಉತ್ತಲೆ ಅಂಡ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸವುಡೆಂಗಳು ಈ ಪುರ್ತುಡ್ಲ ರಾತ್ರಿ ಇಡೀ ಜಾಗರಣೆ ಕುಲುದಲ ಈ ಪುರ್ತುಡ್ಲ ಈತ ಸಂಖ್ಯೆಡಿ ಪುನಂಚಿನ ಅಭಿಮಾನಿ ಬಳಗ ಉಂಡತೆ ನಿಖಿಲಗಿ ಭಾರಿ ಮಲ್ಲ ಉದ್ದಂಡ ನಮಸ್ಕಾರ ನಿಖಿಲಗೆ ಅಭಿನಂದನೆ ಸಲ್ಲಿಸಬ ಹೊರ ಚಪ್ಪಾಳ ತಟ್ಟದ ನಿಖಿಲಗೆ ಒಂಜಿ ಅಭಿನಂದನೆ ಕೊರಕ ಈ ಸಂಖ್ಯೆಡಿ ಪುನಗಲಿ ದುಂಬು ಪಾರ ಓಡೆ ಉಂತಾಡೆ ಉಂತಾವಡು ಮಸ್ತ್ ಸಂಖ್ಯೆಡಿ ಪೊಂಜು ಜೋಕುಳಿತಾರೆ ಒಂದು ಅಭಿಮಾನದ ಸಂಕೇತ ದಯಬಂಡ ಈ ಜನನ ಬಿಡವಾಯಿನಂಚಿನ ಕುಡ್ಲದ ಕೇಂದ್ರ ಸ್ಥಳುಟ್ಟಿ ಪುನಂಚಿನ ಈ ಕಂಬಳ ಬೊಟ್ಲ ಸೈ ಎಂಗ್ಲು ಪಾತಿರ್ನ ಕೈದ್ ಮಲ್ತ ಇರಗೇರ್ಲ ಪಂಡೆರೆ ಬುಡ್ನಾಗ ಲೈಟ್ ಒಂಜಿ ದಿಪ್ಪುಡು ಪಾಡುಡ್ಚಿ ಇಪ್ಪಡ ಪಂಡಿದಿರತ್ತೆ ಬುಡ್ಪೇರು ಬಲ್ಲದ ಮಲ್ಲ ವಿಭಾಗದ ಸ್ಪರ್ಧೆ ಅತ್ಯಂತ ವೇಗದ ಎರಲಿನ ಸ್ಪರ್ಧೆ ಹಲೋ ಬಿಡ್ಬೇರ ಎಂಗೆಲ್ಲ ಮೂಲ ಒಂಜಿ ಸಾಲುಡು ತೂಡು ಎದುರುಡು ಕುಲುದನ ಜವನಿಯರು ಸುರೇಶ್ ಕೆ ಪೂಜಾರ್ ಸುಧಾಕರ್ ಶೆಟ್ರು ರವೀಂದ್ರ ಕುಮಾರ್ ಒಂಜಿ ರಡ್ಡ ಇಂಚ ಸಂಖ್ಯಾ ಪಂಡೆ ನಿದ್ರೆ ಮಲ್ತಂಡಲ್ಲ ಕಣ್ಣು ಬುಲವಾಂದುಲ್ಲೇರು ನನ್ನ ಈ ಸ್ಟಾಲ್ ಇದ್ದಾರೆ ಮೂಲ ಸತೀಶ್ ಉಳ್ಳೇರು ಸುಮಾರು ಗಂತಡೆ ಉಂತಾವು ರಡ್ಡು ಮಾಲ್ದಕಲ್ಲ ಎಡ್ತೂರು ರಾಜೀವ್ ಶೆಟ್ರುಳ್ಳೇರು ಸುದೀಪ್ ಹೆಗ್ಡೆ ಉಳ್ಳೇರು ಒಂಜಿ ಚೂರು ಎದುರು ಎತ್ತರಾಗ ದುಂಬು ಪೋಪುನತ್ತು ಗಂತಡೆ ಉಂತಾಳೆ ಮುಲ್ಪ ಗಂತಡೆ ಅಂದ್ ಅಪ್ಪಣ್ಣೆ ಬಣ್ಣ ನಮಸ್ಕಾರ ಅಣ್ಣ ನಿಗ್ಲು ಒಂಚೂರು ಪಿರೋತ್ತುಲೆ ಬೊಕ್ಕದಾಲ ಬೇಜಾರಿಜಿ ಒಂತ ಪಿರೋತ್ತುಲೆ ಎರ್ಲೇನಾಗ್ಲೇ ತೊಂದರೆ ಬಲ್ಲಿಂದ ಆತೆ ಹಲೋ ಅಣ್ಣ ಪಿರಪೊಲೆ ಪೊಲೆ ದಾ ಎರ್ಲೇನಾಗಲೇ ಪನ್ನಾಗ ನಿಖಿಲ್ ಪಿರಪೋಪನೆಡ್ಡೆ ಅಂದ್ ಸ್ಕೈ ವ್ಯೂ ಉದಾಹರಣ ಭಾರಿ ಪೊರ್ಲುದ ಪಾರದರ್ಶಕ ವಾಹಿನಿಯ ಒಂಜಿ ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ ಬೊಕ್ಕ ಎಲೆಕ್ಟ್ರಾನಿಕ್ ಟೈಮಿಂಗ್ಸ್ ರಾಜಯೋಗದಾರನ ಭಾರಿ ಪೊರ್ಲುದ ಶಾಮಿಯಾನ ಲೈಟಿಂಗ್ ಬುಡ್ಪೇರು ಯಾವ ಬೊಕ್ಕ ಮನ್ಪ ಹೆಂಗಲ್ ಬೊಕ್ಕ ಬುಡ್ಪೇರು ಅವ ಮಂಜೊಟ್ಟಿದ ಮೊಗಲ್ನ ಒಂಜಿ ದೃಶ್ಯನ ಒಂಜಿ ವಿಡಿಯೋ ಮಲ್ತಂಡ ಭಾರಿ ಪೊರ್ಲ ಅಗಲ ಹಾವಭಾವ ಪೂರ ಎಂಚ ಉಂಡು ಜಯ ಕ್ಯಾರೆಟ್ ನಂದಲಿಕದಾಗಲಿ ವಿಜಯ ಕ್ಯಾರೆಟ್ ಕುಳೂರು ಪೊಯ್ಯಲ್ದಾಗಲಿ ನಮ್ಮ ಕುಡ್ಲ ಚಾನೆಲ್ದಾಗ ಉಡ್ಪೇರ
నీకు ఏరి తడిమల్ మంత్రుల మొక్కల కొమ్ము పోతుండ తులిపు గేలిగి 20 పోతు ಅಣ್ಣ ಕ್ಯಾಮರಾದವರು ಸ್ವಲ್ಪ ನಿಮ್ಮ ಕಾಲು ಹಿಂದೆ ಮುಂದೆ ಹೋಗಿದೆ ಅಂತೆ, ಸೋತಿರ್ಬೋದೇನೋ, ಸ್ವಲ್ಪ ಹಿಂದಕ್ಕೆ ಮಡಚಿಕೊಂಡ್ರೆ ಒಳ್ಳೇದಾಗ್ತದೆ. ಕೋಣಗಳು ಬಂದ ನಂತರ ಮತ್ತೆ ಮುಂದೆ ಬರಲಿ. ಹೌದು, ಏರಿಗೆ ಬೋರ್ಡು ಆರ್ನ ಅವಸ್ಥೆ ಕೋಡಿ ಹಿಡಿದು ಬಕ್ಕ ಕಣ್ಣು ಮುಚ್ಚಿದ್ದೀರಾ? ಹಲೋ, ಒಂಜಿ ನಿಮಿಷ ಉತ್ತಲೆ, ಒಂಜಿ ನಿಮಿಷ ಉತ್ತಲೆ. ಆವ್ ಬುಡ್ಪಲೆ ಬುಡ್ಪಾವಲ್ಯಾ ಬುಡ್ಪ ಅಂಚತ್ತು ಗೊತ್ತಾಂಡು. ಹಾ, ದುಬ್ಬು ದುಬ್ಬು ಹೊಂಡಿದ ಮಕ್ಕಳ ಅರ್ಧ ಕಾರ್ಯ ಬಿಟ್ಟ ಪೋಂಡ ಬುಡ್ಪಾಯರ ಪುಡ ಇತ ದುಂಪಿನ ಮಲ್ಪರ ಸುರಣ್ಣ ಸುರುಳುದು ಸುರುಳುದು ಓಜಿ ಸುರು ಮಲ್ತೇರು ಅಣ್ಣ. ಈ ಕೇರ ಅವಕಾಶ ಕೊರ್ನಿ ಅವಳು ಏರ ಅವಕಾಶ ಕೊರ್ನಿ ಬಲ್ಲೆ ಉತ್ತ ಮಲ್ಪಲ್ಲ ಉತ್ತ ಹೊಡೆದಿಕ್ಳು ಏರ ಅವಕಾಶ ಕೊರ್ನಿ ಐಕೆ ದುಂಪಿನ ಮಲ್ಪರ ಸರಿ ಹೇಳಿ ಸರಿ ಹೇಳಿ ಸರಿ ಸರಿ ಹೇಳತ್ತ ಸರಿ ಹಣ ಮಣ್ಣ ನನಗೆ ಕಂಟಿನ್ಯೂ ಆರಬಲ್ಲಿ ಅವು. ಹಾ ಆತು ಪೊರ್ಲುಡು ಎರ್ಲು ಉತ್ತುಬ ಅದೇ ಉಡುಪೇರು ನನ್ನ ಲೈನ್ ಮಿನಿಟ್ ಬೋರ್ಡು ದಾನೆ ಮಲ್ಪನೆ ಪಲ್ಲೆ ಏರ್ಲೇರು ಫ್ಲಾಗಡ್ ಅಪ್ಪಳ್ಳಿ ದಾನವೇನ್ ಬರಪ್ಪಣ್ಣೆ ಅಪ್ಪಣ್ಣನ ಪ್ರಯತ್ನ ದುಡ್ಡು ಹಲೋ ಹಲೋ ನಾನೇ ಭಾರಿ ಪ್ರಯತ್ನ ಉಳ್ಳ ಬಿಡ್ಪೇರ
ಹಲೋ ಹಲೋ ಒಂಚೂರು ಉತ್ತಲೆ ಏರಿ ದಾದ ಪ್ರಾಬ್ಲಮ್ ಸೆನ್ಸರ್ ಎದುರು ಬತ್ತನ ಅಂಚನೆ ಸೆನ್ಸರ್ ಎದುರು ಬರ ಬುಡ್ಲಿಯರಿ ಏನಿಗ್ಲಿ ದುಂಪಿನ ಬಾರ ಬಿಡ್ತುಂಡೆ ಈಗ ನಿಗ್ಲಿ ಹೊಸ ಗ್ರಾಮ ಶುರು ಮಾಡ್ತಾರ ಅವ್ರು ನಿಗ್ಲಿ ಏನು ನಮ್ಮ ಗೈಟ್ ಇದ್ದಿ ಅಗಲ ಗೈಟ ತಪ್ಪನ ಅಗಲ ಗೈಟ್ ಇತ್ತನೆ ಅಗಲಕ್ಕೆ ಕಂಟ್ರೋಲ್ ಮಾಡ್ಕೊಂಡು ನಿಗ್ಲಕ್ಕೆ ಸರಿ ಮಾಡ್ತು ಕೊಡೋಗ್ಲಿ ಎರ್ಲು ಬಾರಿ ಪೊರ್ಲುಡು ಉತ್ತು ಬಾ ಏರು ಉತ್ತು ಜೀವನಿ ಉತ್ತು ಅಲ್ಪ ಉತ್ತು ಬಾ ಉತ್ತಾಯರ ಬಣ್ಣ ಉತ್ತವಳು ಪಕ್ಕ ಇತ್ತು ಪೊರ್ಲುಡು ಇತ್ತು ಸಾಕಾರ ಕೊಡ್ತಾನಾಗ್ಲಿ ಇತ್ತ ಕೊರ್ಪೇರ ಕೊರ್ಪೇರಾಗಲಿ ಕೊರ್ಪೇರು ಇತ್ತ ಬುಡಿಯರ್ಲಿ ಉಡುಪೇರ ಕಾರ್ಯಕ್ರಮ ಎಲ್ಲಿ ಅನಿವಾರ್ಯ ಮೀಟರ್ ಉದ್ದದ ಕರೆ 15 ಮೀಟರ್ ಬುಡ್ದು ಸೆನ್ಸರ್ ದೀತನು ಆ 15 ಮೀಟರ್ಲ ದುಂಬರ್ ಪೆರತೆ ಆತ ಹಲೋ ಬುಡ್ಪೇರ ಅದು ಎಂಗಿಲೆಗಿದಲ್ಲ ತಡ ಬುಜಿ ಅಂಡ ತಡ ಆಂಡ ಮಾತ್ರ ಸಾಲ್ ಜಯಕರೆ ನಂದಳಿಕೆಗೆ ವಿಜಯ ಜಯ ಕರೆಕ್ಟ್ ನಂದಳಿಕೆದಾಗಲಿ ವಿಜಯ ಕರೆಕ್ಟ್ ಕುಳೂರು ಪೈಯಲ್ದಾಗಲಿ ಪತ್ತಿ 11:71 ವಿಜಯ ಕರೆತ್ತ ಕುಳೂರು ಪೈಯಲು PR ಶೆಟ್ನ 2 ನಂಬರ್ ತೆರಲು 13 ವರ್ಷದ ಜಪ್ಪಿನ ಮಕರದ ಜಯ ವಿಜಯ ಜೋಡುಕರೆ ಕಂಬಳದ ಬಲ್ಲದ ಮಲ್ಲ ವಿಭಾಗಡು 1ನೇ ಬಹುಮಾನ ಕೂಳೂರು ಪೈಯಲು PR ಶೆಟ್ನ 2ನೇ ನಂಬರ್ ತೆರಲಿಗೆ ಇಂಥ ಕೂಟದ ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 11:71 11:86 ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ತೆರಲಿಗೆ ಚಪ್ಪಾಳಿ ಏರ್ನಲತೆ 1ನೇ ಬಹುಮಾನದ ತಿರುಪಡೆಯ ಕೂಳೂರು ಪೈಯಲು PR ಶೆಟ್ನ 2ನೇ ನಂಬರ್ ತೆರಲಿನ ಗಿಡ್ತಾರೆ ಬದಲೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ಮೇರೆಗೆ ಚಪ್ಪಾಳಿ 2ನೇ ಬಹುಮಾನದ ನಂದಳಿಕೆ ಶ್ರೀಕಾಂತ ಭಟ್ರ ನೆರಳಿನ ಗಿಡ್ತಾರೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು ರಾಜು ಬಲ್ ಹಲೋ ಬಲ್ಲದ ಎಲ್ಲಿಯ ಅವು ಏತು ಪೊರ್ತುಕುದಾನೆ ನೋಡಿ ಇನ್ನು ಪೊರ್ತಾ ಇರಬಲ್ಲಿ ನನ್ನ ಪೊರ್ತಾಬುಜಿ ಅವು ಎಂಚ ಅವು ಅಜ್ಜ ಎಂಚ ಎಕಡು ತೀವ್ರ ಸ್ಪರ್ಧೆ ಜನಕ್ಕಲ್ನ ಚಾತುರ್ಪಾಯಿ ಇದು ಮಾತ ಒಟ್ಟಿಗೆ ಆದಿತ್ತಡು ಅಪ್ಪಣ್ಣಗಲೋಜಿ ಈ ಸ್ಪರ್ಧೆಯನ್ನು ಸರಿಯಾದ ವ್ಯವಸ್ಥಿತವಾದ ಬುಡೋದು ಮಲ್ಪನೋಜಿ ಪ್ರಯತ್ನ ಸುಧಣ್ಣ ಒಂಜಿ ಪಣ್ಪನ ಕೇಳಲಿ ಪಲ್ಲೆ ಪಾರ್ನ ಇವರು ಪಾರೋಡು ಆ ಗಂತುಡು ಬುಡ್ನಗೆ ಇರ್ಲಿಕ್ಕೆ ತೊಂದರೆ ಇರ ಬಲ್ಲಿ ಒಂದು ಮಾತಿರಲ್ಲ ಅಪೇಕ್ಷೆ ಅಂಡ ಆ ಗಂತುಡು 100 ರೂಪಾಯಿ ಸುಮಾರು ಸತ್ಯ ನಮ್ಮ ಒಂದು 5 ವರ್ಷ ಕಂಬಳ ಉಳ್ಳತೆ ಆತ
ಓಡೆ ಮುಟ್ಟ ಸೆನ್ಸಾರ್ ದ ಪಾಯಿಂಟ್ ಮುಟ್ಟಲ್ಲ ಎದುರು ಪತ್ತು ಮಾರ್ಪಿನಿ ಏರೆಗೆ ತೊಡು ಒಂದು ಇತ್ತೆ 2-3 ಸರ್ತಿ ಅಂಚನೆ ಬರ್ತದ ಆಯ್ಜ ಅತ್ತ ಇರ್ಲು ಉಂಟು ಜನ ಉಂಟು ಬಾ ಬೊಕ ಉಂತನ್ನ ಇರ್ಲು ಹೋವುಲ್ಲ ಇನಿ ಕಂಬಳ ಸ್ಪರ್ಧೆ ಎಂಚ ಪೋಡೊಂದು ಪಂಡ ಜಪ್ಪುದಂಚಿನ ಈ ಜಪ್ಪಿನ ಮುಗರ್ದ ಈ ಕಂಬಳದ ಇನಿ ಈತ್ ಒಂಜಿ ಕ್ರಮೋಟ ಕಂಬಳ ಆತನೊಂದು ಪಂಡ ಏರೆಗ್ಲ ದೋಷ ಆತಜಿ ಪಾರ್ನ ಇರ್ಲು ಪಾರ್ದ ಅತ್ತ ಅತ ಬಹುಮಾನಗುಂದೇ ಏರು ಕಟ್ಟನೋಕ್ಲು ಏರ್ಲ ಹೆಜ್ಜೇರು ಒಂದು ಪ್ರಾಮಾಣಿಕ ಸತ್ಯನ ಒತ್ತನೋಡು ಮಾತಿರ್ಲ 144 ಜೊತೆ ಇರ್ಲು ಕೂಟೋಡು ಪಾಲ್ಪಡೆದ ಮಾತಿರಗ್ಲ ಬಹುಮಾನ ಆಪುಡ ಅಪಗ ಬಹುಮಾನ ಅಂದತ್ತು ನಮ್ಮ ಪ್ರತಿಷ್ಠೆ ನಮ್ಮ ಒಂಜಿ ಪುದರ್ ನಮ್ಮ ಪಾರ್ನ ಇರ್ಲೇನು ತೂಗದು ಒಂಜಿ ಈತ ಜನ ಪ್ರೇಕ್ಷಕರು ಇರ್ಲಿರ್ತುಲೆ ಅಕುಲ್ ಖುಷಿ ಪಡೆಯೋಡು ಪಂಡು ಕಂಬಳಕ್ಕೆ ಎರುಗಿಡವನು ಅತ ಬಹುಮಾನ ಆಪುಜಿಂದು ಕೋಪಡುಗುಂಡ ಇನ್ನು 4 ಜೊತೆ ಇರಲ್ಲ ಕಂಬಳ ಇಪ್ಪ ಬಹುಮಾನದ ಪ್ರಶ್ನೆ ಇತ್ತು ಪಾರ್ನ ಇರು ಪಾರೋಡು ಸೋಪುನ ಗೆಂದುನ ವಿಷಯ ಪೂರ ಅವು ದೇವರನ್ನ ಕಟ್ಟಿಪ್ಪನು ನಮ್ಮ ಪಿದಾರ್ದನ ಗಳಿಗೆ ಇಪ್ಪನು ನಮ್ಮ ಲಕ್ ಫ್ಯಾಕ್ಟರಿ ಲಕ್ಕಡಿ ಇಪ್ಪು ಪಂಡದಾಯಿ ಪುದರ್ಜಿದಾಯ್ಕ ಅತ ಒಂಜಾದ ಟಿಕೆಟ್ ಮಾತ್ರ ಬರ್ಕೊಂಡು ಅದೃಷ್ಟ ಇತ್ತನಾಗ ತಿಕ್ಕೋಡು ಕಂಬಳ ಅನ್ಕೊಂಡ ಅದೃಷ್ಟ ನನ್ನೊಂಜಿ ಪ್ರಾಮಾಣಿಕತೆ ನಮ್ಮನ ದಾದ ಎರ್ಲೇನ್ ತಾಂಕದ ನಮ್ಮ ದಾದ ಮಲ್ದನ ಐಟು ನಂಕ್ ಆ ಎರ್ಲು ಪಾರ್ದು ತಿಕ್ಕುನ ಖುಷಿ ಉಂಡತೆ ಬಹುಮಾನದ ಎದುರು ದಾಲತ್ತವು ಬಹುಮಾನ ಆವುಡು ಬೇತೆ ಅಂಡ ಬಹುಮಾನದ ಒಟ್ಟುಗು ಒಂಜಾತು ಜನ ಎರ್ಲು ಪಾರ ಬಣ್ಣಗ ವಿಸಿಲ್ ಪಾಡುವರು ಚಪ್ಪಾಳೆ ಕೊಟ್ಟಿರತ್ತೆ ನೇಡ್ದು ಮಲ್ಲ ಆಶೀರ್ವಾದ ದಾದ ಉಂಡು ಸುದಣ್ಣ ನೆಡ್ದು ಮಲ್ಲ ಓ ಬೋಡಾಯಿನ ಬಲ್ಲೆ ಓ ಬೋಡು ಬದುಕಡೆ ನಮ್ಮ ಮಾತ ಈತ ಮಾತ ಮಲ್ಪೋದೆ ದಾಯ ಮಲ್ಪನು ಒಂಜಾತು ಪುದರ್ಕೆ ನೋಡು ದುಡ್ಡು ಸಂಪಾದನೆ ಮಲ್ತದ ಈತ ನಕಲು ಏರಾಣ್ಲ ಬರ್ಕತ್ ಉಳ್ಳೇರ ಎಡ್ಡೆ ಪುದರ್ ಬೋಡು ದುಡ್ಡು ಸಂಪಾದನೆ ಒಂದೇ ಕಾರ್ಯಕ್ರಮ ಅಂದುಂಡ ಈತ ಜನ ಇರಲಿಲ್ಲ ಯಜಮಾನ ನಕಲು ಕೋಟಿ ಗಟ್ಟಲೆ ಮಲ್ತ ಸಂಪಾದನೆ ಮಲ್ದೀತೋಲಿ ಖಂಡಿತ ಏರೆಗವು ಏರೆಗು ಪೋನಗ ದಾಲ ಇಲ್ಲ ಅತ್ತ ಅವೇ ಬಲ್ದುకుంటు ಪಾಪದಾಯಗಲ ಮಲ್ಲಾಯಗಲ ಮಾತೆರೆಗಲ ಅಪ್ಪಗ ದುಡ್ಡು ಒಂದೇ ವಿಷಯ ಎತ್ತು ಮನುಷ್ಯನ ಚರಿತ್ರೆ ಎಂಚೆ ಪಡೋದು ಪಂಡ ಸತ್ತ ಮೇಲೂ ಬದುಕಬೇಕು ಮನುಷ್ಯ ಬುಡ್ಪೇರು ಇದು ಬೇಗ ಅವೇಂಜಿ ಬೆಳ್ವಾಯಿ ಪೇರೋಡಿ ಪುತ್ತಿ ಗೊತ್ತು ತಾನಾಜಿ ಬೀಶೆಟ್ 2ನೇ ನಂಬರ್ ವಿಜಯ ಕರೆಕ್ಟ್ ತುಂಬೆ ಮುಂಡಾಜಿ ಸದಾನಂದ ಪೂಜಾರನೇರ್ಲು ಬಲ್ಲದಲ್ಲಿ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಭಟ್ಕಳ ಶಂಕರ್ ಬೆಳ್ವಾಯಿ ಪೇರೋಡಿ ಪುತ್ತಿ ಗೊತ್ತು ತಾನಾಜಿ ಬೀಶೆಟ್ 2ನೇ ನಂಬರ್ ಗಿಡವಿರೆ ಕೊಳಕಿ 20 ಆನಂದಿರೆ ತುಂಬೆ ಮುಂಡಾಜಿ ಸದಾನಂದ ಪೂಜಾರನೇರ್ಲ ಗಿಡವಿರೆ ಬಲ್ಲದ ಎಲ್ಲಿ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಇತ್ತೇನೆ ಬುಡ್ಪೇರ ಮೆಲ್ಲ ಬಾತಿರುಡುತ್ತಾ ಎಂಕಲ್ಲ ಮುಗರುಡಿ ಸುಧಾಕರ್ ಶೆಟ್ರ್ ಭೀಮಸೇನ್ ಜೋಶಿನ ಒಂಜಿ ಬಂಗಿಡು ಉಲ್ಲೇರು ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಏರು ಅವು ಬೆದ್ರ ಗೋಪಾಲನಂತೆ ಕದ್ರಿ ಗೋಪಾಲನಂತೆ ಬೇತೆ ದುಪ್ಪು ಉತ್ತಲೆ ಜಯ ಕರೆಟ್ ಬೆಳ್ವಾಯಿ ಪೇರೋಡಿ ಪುತ್ತಿ ಗುತ್ತಕ್ಲು ವಿಜಯ ಕರೆಟ್ ತುಂಬೆ ಮುಂಡಾಜಿದಕ್ಲು ಬಲ್ಲದ ಓ ಹಲೋ ಹಲೋ ಸುಧಣ್ಣ ಈತನೇಟೆ ಕ್ರಮ ಇದ್ದಾಂಡು ಇತ್ತೆ ಬಲ್ಲದ ಮಲ್ಲಕಲ್ಲ ಉಜ್ಜಿ ಆ ಕ್ರಮ ಮಲ್ತೇರು ಐದು ಮುಕ್ಳು ಕಲ್ತೇರು ನೇ ಕಲ್ಪನ ವಿಷಯ ಒಂಜಿ ನೆನಪದಿ ಓಡು ಮಕ್ಕಳು ಮಾತಿರ್ಲ
ಕರಿನ ತಿರುವಲ್ಲಿ ಕೂತದ ಕಂಬಳ ಈ ಸಿಸ್ಟಮ್ ಮಲ್ದ ಕಂಬಳ ಬೇಗ ಮುಗಿಂಡು ಇನ್ನಿಲ್ಲ ಏನೇ ಅನುಕರಣೆ ದಾಯ ಮಲ್ದಿ ಪಂಡ ಕಂಬಳ ಬೇಗ ಮುಗ್ಗೇಳು ಬಂದು ಒಂದೇ ಕಾರಣ ಹೊರತದ ಏರೆಗಳ ಅನ್ಯಾಯ ಉಂದತ್ತು ಹತ್ತು ನೇನ್ ಜನಕ್ಕೂ ಅರ್ಥ ಮಲ್ತ ನೋಡು ಎರ್ತಕ್ಲೆ ಅಗತ್ಯವಾದ ಅರ್ಥ ಮಲ್ತ ನೋಡು ದಾಯ ಬೇರೆ ಕೂಡ ಏನಿತ್ತೆ ಉಜ್ಜಿ ಪಾಲ್ತಕ್ಲೆ ಉಜ್ಜೂರು ಫಿರ ಊರಿಡ ಲೆತ್ತೊಂಡು ಬೇರೆ ಲೆತ್ತೊಂಡು ಮಕ್ಕಳು ಪೋಪುಂಡಿ ಸೀದಾ ಓಡೆ ಮುಟ್ಟ ಪಂಡ ಮಂಜೋಟಿ ಮುಟ್ಟಲ್ಲಿ ಬರ್ತೀರಿ ಮಕ್ಕಳು ಬರುವೇರು ಐಟಿ ಫ್ಲಾಗ್ ತೀರ್ಪುಗಾರ ತಮ್ಮ ತಪ್ಪುಂಡು ಎದುರು ಅಕಲ್ದಾಯ ಬರಡು ಗಂತಲೆ ಉಂತೋಡು ಉಂತಲೆ ಅಡೆಗೆ ಉಂತಲೆ ದಾಯ ಎದುರು ಬರಡು ಈತಲ ದಾಯಗ ಒಂದು ಪಂಡ ತೊಂದರೆ ಯಾರೇ ಬಲ್ಲಿಂದತ್ತೆ ಇರ್ಲೆಗೆ ಅನ್ಯಾಯ ಯಾರೇ ಬಲ್ಲಿಂದತ್ತ ಅಪ್ಪಗ ಬುಡ್ಪೇರ ಬುಡಾಡು ಬೆಳವಾಯಿ ಪೆರಡು ಪತ್ತಿಗೂ ತಾನಾಜಿ ಬಿಶೆಟ್ರು 2ನೇ ನಂಬರ್ ಜಯ ಕರೆಟ್ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರ್ ನೆರಲು ನಾ ಬಲ್ಲದ ಎಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ವಿಜಯ ಕರೆತ್ತ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರ್ ನೆರಲಿಗೆ 13ನೇ ವರ್ಷದ ಜಪ್ಪಿನ ಮಗರು ಜಯ ವಿಜಯ ಜೋಡುಕರೆ ಕಂಬಳಕೂಟದ ಬಲ್ಲದ ಎಲ್ಲ ವಿಭಾಗದ 1ನೇ ಬಹುಮಾನ ಜಯ ಕರೆಟ್ ಪತ್ರ ಬೆಳುವಾಯ್ಪಿ ರೋಡ್ ಪುತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ರು 2ನೇ ನಂಬರ್ದಲ್ಲಿ 13ನೇ ವರ್ಷದ ಜಪ್ಪಿನ ಮಗರು ಜಯ ವಿಜಯ ಜೋಡುಕರೆ ಕಂಬಳಕೂಟದ 2ನೇ ಬಹುಮಾನ 1172 1205 1ನೇ ಬಹುಮಾನ ತೀರ್ಪು ಪಡೆಯಿನ ತುಂಬೆ ಮುಂಡಾಜಿ ಸದಾನಂದ ಪೂಜಾರನ ಬಲ್ಲದಲ್ಲಿ ಗಿಡನಾರು ಕೊಳಕ್ಕೆ 20 ಆನಂದಿರು 2ನೇ ಬಹುಮಾನ ತೀರ್ಪು ಪಡೆಯಿನ ಬೆಳುವಾಯಿ ಪೆರೋಳಿ ಪುತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ರು 2ನೇ ನಂಬರ್ದಲ್ಲಿ ಗಿಡನಾರು ಪಡ್ಕಳ ಶಂಕರ್ ಎಂಚಿನ ಶಿವರಾತ್ರಿ ಶಂಕರ್ ಎಂಚಿನ ಮಾತ ಪುದರ್ ದೀಪಿರತ್ತೆ ಆನಂದ ಶಂಕರ ನನ್ನ ದಾದ ಬೋಡಿಯೇ ದೇವರನಕಲ ಪುದರ್ ದಾಯದಿ ಇನ್ನು ಗೊತ್ತು ಸುಧಣ್ಣರಿಗೆ ಒಂದು ನಿಮಿಷ ಮಾರ್ನಾಡ್ ರಾಜೇಶ್ವರ ಅವರ ಈಡೆ ಬೋಡಿಗೆ ರಾಜೇಶ್ ಎಲ್ಲ ಈಶ್ವರನ ಪ್ರತಿರೂಪತೆ ಬಂದಪ್ಪ ಸಣ್ಣಪ್ಪ ವೆಂಕಪ್ಪಣ್ಣ ಅವು ಬೋಡಿತನ ಅದು ಬೋಡಿತನ ಉಂಡ ಇದು ದಾಖಲೆ ಕೇಳಿನ ಐನೇ ತಿಕೊಂಡು ಆತಪ್ಪ ಆಧಾರ್ ಕಾರ್ಡ್ ಮಾತೆಟ್ಲ ಅಪ್ಪನ ಹೆಸರಿಗೆ ವೆಂಕಪ್ಪಣ್ಣ ಇರೇನು ಪತ್ತ ಒಂದು ಅಂದ ಮುಲ್ತು ಪಾರ್ಬಾರ್ ಬಿಡ್ತುಲೆ ಹೋಯ್ತೆ ಇತ್ತೆತ್ತು ಸುಧಣ್ಣ ಯಾಕಂದ್ರೆ ಸಂಕರಣ ಪುದರ್ ಬಂದು ಶಿವರಾತ್ರಿ ನಿಜವಾದ ಶಿವರಾತ್ರಿಗೆ ಒಂಜಿ ಜಾಗರಣೆ ಮಲ್ಪುಣ ಒಂಜಿ ಇತ್ತಡು ಅಂದ ಅದ ನೆಟ್ಟು ಜಾಗರಣೆ ಜಾಗೃತಿದ ಜಾಗರಣೆ ಆತನದು ಅತ್ತ ಈತ ಬೇಗ ಕಂಬಳ ಮುಗಿಪುಣದು ಬಂಡ ಏತು ಜಾಗೃತೇಡು ಏತು ಶೋಕ ಇರುತ್ತಕಲ್ಲ ಮಾತ ಸಹಕಾರಡು ಖಂಡಿತವಾದ ಒಂಜಿ ಯಾನು ಪನ್ಪುನು ಏರು 144 ಜೊತೆ ಇರಲಿ ಯಜಮಾನರು ನಕಲ್ಲ ಬಾರಿ ಪುರ್ಲುಡು ಸಾಕಾರ ಕೊಡ್ತೀರಿ ಆತ ಒಂದು ದಾದಕ್ಕಿಂಡ ಯಜಮಾನ್ರ ನಕ್ಲಿಗೆ ಏರೆಗ್ಲ ಕಂಬಳ ತಡ ಒಂದು ಇಜ್ಜಿ ಸುದರ್ಶನ್ ರೈ ಇಜ್ಜಾಗ ಏರೆಗ್ಲ ಇಜ್ಜಿ ಪರಿಸ್ಥಿತಿ ಬೊಕ್ಕೊಂಜಿ ಕುಡೊಂಜಿ ಅನಿವಾರ್ಯತೆ ಅಕ್ಲ ತಿಕ್ಕದ್ ಬುಡ್ದೇರಿ ಇನಿ ಎಂಚ ಪಂಡ ಒಂಜಿ ಅಡ್ಡಪಲ ಇದೆ ಮಾದಾ ಬುಡ್ಪುನ ಮರ ಸುತ್ತನ ಎಲ್ಲ ಜವಾಬ್ದಾರಿ ವಹಿಸೊಂದೆ ಮೂಲ ಎರ್ಲು ಅಡ್ಡಪಲ ಇದೆ ಕರೆಕ್ಟ್ ಉಲ್ಲ ಅವಳು ಬಲ್ಲದ ಇರ್ಲಿಂದ ಸಾಲಿಗೆ ಲೇಪೋ ನಮ್ಮ ಅವಳು ಬಲ್ಲು ಸುತ್ತರಿ ಜನ ಇಜ್ಜಿ ಈ ಅನಿವಾರ್ಯತೆಯನ್ನು ಪಬ್ಲಿಕ್ ಪಂಪುಲೆಕ್ಕ ಇಜ್ಜಿ ಇಂದು ಇಜ್ಜಿ ನಮ್ಮದಾದ ಪಂಪ ನಾನೇ ಇರ್ಲು ಬೈಜ ಬಲೆ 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 ಏರ್ಲೆಪ್ಪುವ ಏರ್ಲಿನ ಯಜಮಾನಿ ಅಲ್ಲೆಪ್ಪ ಅತ್ತ ಅಕುಲ್ ದಾದ ತಪ್ಪು ಬಲ್ದೇರು ಅನಿವಾರ್ಯತೆ ಪರಿಸ್ಥಿತಿ ಕೆಲವು ಸರಿ ಸುಧಾರ್ತೊಂದು ಪೋಡಾಪನು ಅಂಡ ಇರ್ಲು ಕರೆತ ಉಲಾಯಿ ಬತ್ತಿ ಬೊಕ್ಕ ಈ ಅನಿವಾರ್ಯತೆ ಮಾತ ಮದತ್ತದು ಕಂಬಳ ಬೇಗ ಸುಧಾರಣೆ ಅವಡು ಮುಗಿಯೋಡು ಪಂಪನ ಇರ್ಲನಕಲ್ ನಂಜಿ ಮನೋ ಅಭಿಲಾಷೆ ಉಂಡತೆ ಈ ಜಪ್ಪದ ಕಂಬಳ ಇತಿ ಬೇಗ ಮುಗ್ಯರ ಕಾರಣ ಅವು ಇತ್ತೆ ಬೊಕ್ಕ ಸಭೆ ಪೂಜಿ ಇತ್ತೆ ಸಭೆ ಉಂಡತೆ ಎನ್ನ ಒಂಜಿ ಮಾತಾಡಲು ವಿನಂತಿ ಉಂಡಣ್ಣ 144 ಜೊತೆ ಇರ್ಲಿನ ಕಳೆಗಳ ಸೇರಿದ ಸಭೆ ಅವರ ಪೊರ್ಲು ಚಪ್ಪಾಳೆ ಅಂಚನೆ ಕರೆತ್ತ ಉಲೈ ಬತ್ತಿಕ ಹಾಕುನ ಕಲೆಗಳ ಹೊರ ಕೈ ಚಪ್ಪಳೆ ತಟ್ಟೋಡ ಮುಲ್ಪ ಅಂದ ಈತ್ ಸರ್ತಿ ದಿಕ್ಕಳಿಗೆ ಬರೋದು ದಿಕ್ಕಳಿಗೆ ಗಂತಲು ಬತ್ತ ಹಾಕೋದಿಲ್ಲ ರಥ ತಿರ್ಗಾದು
ನಿಖಲ್ನ ಮೋಣೆಗೆ ಏರಾನ್ಲ ಚಪ್ಪಳೆ ಒಂಜಿ ಒಂಜಿ ಬೊಟ್ರೆ ಬಲ್ಲೆ ಮುಕ್ಕಲೆಗೆ ಎಂಚ ಗೊತ್ತುಂಡೆ ಮುಕ್ಕಲೆಗೆ ಇಡೀ ಈತ ಕಂಬಳ ಮಾತ ಆಪಣು ಈತ ಮಾತ ಪಂಪ ಮುಕ್ಕಲು ಬಂಜಿಗೆ ನುಪ್ಪು ತಿನ್ಪೇರ ಬೇದ್ದಾಲ ತಿನ್ಪೇರ ಚಪಾತಿ ತಿನ್ಪುಂಡ ಅವು ತಿನ್ರೇನೆ ಬಲ್ಲಿ ಅವು ದೋಸ ಅವು ಅಂತ ಜೀರ್ಣ ಆಪುಜವು ಮೈದಾ ತಿನ್ರೇನೆ ಬಲ್ಲಿ ಬಂತೀರಿ ಜನ ಆತ ಇಟ್ಟು ಕೆಲವು ರೋಗ ಬರ್ಬಿಡುದು ಬಂತೀರಿ ಅಂದು ನೆಕ್ಕಲು ಬಗ ನೇರ್ದ ಮಲ್ಲ ರೋಗ ಇಂಚು ನಾವು ರಾಜವಣ್ಣ ಅಡ್ಡಬಲ ಇದಕ್ಕಲ್ ತಯಾರಾಗೋದಿಲ್ಲ ಅಡ್ಡಬಲ್ಲ ಇದಕ್ಕಲ್ಲ ಅವು ಗಿಡಪ್ಪನಕಲ ಕೆಲವು ಅನಿವಾರ್ಯ ಕಾರ್ಯಕ್ರಮ ಮಾಡಿದವರ ಅಡ್ಡಪಲಾಯಿ ಬಲ್ಲದ ಮಲ್ಲಾಯಿಕ ಬಲ್ಲದ ಇಲ್ಯ ಈತ ಅಡ್ಡಪಲಾಯಿ ನನ್ನ ಬೆರಿಕ್ಕೆ ನಾಯರ್ದ ಮಲ್ಲ ಆತ ನಾಯರ್ದ ಇಲ್ಯ ನಾಯರ್ದ ಮಲ್ಲ ಕಡೇಕ್ ಬುಡಿಯರ್ನೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರಲು ಜಯಕರಟುಲ್ಲ ವಿಜಯಕರಟಿ ಮೋರ್ಲಗಿರಿ ಶಾಳ್ವರ್ ನೆರವುಲ್ಲ ಸಾವ್ಯ ಗಂಗೆಯ ಪೂಜಾರ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಎರ್ಲೇನ್ ಪಲಾಯ್ಡ್ ಮುಟ್ಟುವೇರು ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ ಮೋರ್ಲ ಗಿರೀಶ್ ಆಳ್ವೇರ್ ನೇರ ನೆನಪುದ ಪಲಾಯ್ಡ್ ಮುಟ್ಟುವೇರು ಸುಧಣ್ಣ ಒಂಜಿ ಕುಸಿದಾದ ಕೆಂಡ ಪಲ್ಲೆ ಇಡೀ ಕಂಬಳದ ಮಿತ್ತು ಬಾರಿ ಮಲ್ಲ ಅಪವಾದ ಇತ್ತಂದ್ರೆ ಕಂಬಳ 2 ದಿನ ತಡಾಪುಂಡು 48 ಗಂಟೆ ಕಂಬಳ ಆಪುಡು 48 ಗಂಟೆ ಕಂಬಳ ಆಪುಂಡು ಪಂಡು ಇರಗೆ ಎಂಚ ಅಂದ್ ಪಂಡ ಇತ್ತೆ ಮೂಲಿ ತನಕಲು ನಮ್ಮ ಎದುರು ಬತ್ತೇರ್ಲ ಬಾತಿರ್ಜರು ಈ ಕಂಬಳದ ಒಂಜಾತು ಗ್ರೂಪುಲ್ಲ ಐಟು ಒಂಜಾತು ಜವಣೇರು ಜೋಕುಲ್ಲೇರು ಉಳ್ಳೇರು ನಾನೊಂಜಿ ಪರವರುಡು ಪರದೇಶೋಡು ತನಕಲು ಮಾತ ಉಳ್ಳೇರು ಅಕುಲ್ ಮಾತ ಬೇಜಾರು ಮಲ್ತೊಂಡಿರು ದಾಯಿ ಇತ್ತು ತಡ ಆಪಿನಿ ಒಂಜಿ ನಿಮಿಷ ಮುಕ್ಕಳ ಒಂಜಿ ಪಾನಿ ಎರೊಂಡಿಕ್ ಅತ್ ನಿಖಲ್ ಈತು ದುಂಬು ಪೋಂಡ ಅಕಲ್ ಲೆಪ್ಪಣಕ ನಿಖಲ್ ಓಡೇ ತೋರಿ ಉದ್ದಲ್ಲ ಅಲ್ಲೇ ಇದ್ದಾಳೆ ಕೊಡ್ತೇರಲ್ಲಿ ಬೋಲಾರ್ದಕ್ಕೂ ವಿಜಯಕರಟಿ ಮೂರರದಕ್ಕಲು ಅಡ್ಡಪಲಾಯದ ಫೈನಲ್ ಸ್ಪರ್ಧೆ ಜಯಕರ ಇನ್ನು ಪತ್ತೆರ ಏರ್ಲ ಇದ್ದಾರಣ್ಣ ನಿಖಲು ಜಯಕರಿತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರಳಿಗೆ 13ನೇ ವರ್ಷದ ಜಪ್ಪಿನ ಮುಖರ್ದ ಜಯ ವಿಜಯ ಜೋಳುಕರೆ ಕಂಬಳಕೂಟದ ಅಡ್ಡಪಲಾದ ವಿಭಾಗದ 1ನೇ ಬಹುಮಾನ 1183 ವಿಜಯ ಕರೆಟ್ ಬತ್ತನ ಮೂರರ ಗಿರೀಶ್ ಆಳ್ವರ್ ನೆರಳಿಗೆ ಅಡ್ಡಪಲಾದ ವಿಭಾಗದ ಇನ್ನಿದ ಕೂಟದ 2ನೇ ಬಹುಮಾನ ಚಪ್ಪಳೆ ಬಟ್ರೆ ಬಲ್ಲಿ ಇರಲ್ಲ ಒಂದು ಮಾತ್ರ ಚಪ್ಪಳೆ ಬಣ್ಣ ಪೊರ್ತುಲತ್ತು 1290 ಒಂದನೇ ಬಹುಮಾನದ ತೀರ್ಪು ಪಡೆಯ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಅಡ್ಡಪಲಾದಲ್ಲಿ ಪಲಾಯಿ ಮುಟ್ನಾರೆ ಸಾವ್ಯ ಗಂಗಯ್ಯ ಪೂಜಾರ್ 2ನೇ ಬಹುಮಾನದ ತೀರ್ಪು ಪಡೆಯ ಮೋರ್ಲ ಗಿರೀಶ್ ಆಳ್ವರ್ ಗಿಡ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ಗೆ ವಿಶೇಷವಾಗಿ ಚಪ್ಪಾಳೆ ಕೊಡೋಣ ಇನ್ನು ಕಾಂತಾರ ಸಿನಿಮಾ ದಾನೇಣ್ಣ ಆತನಂಡ ರಿಷಬ್ ಶೆಟ್ಟಿ ದಾನೇಣ್ಣ ಟ್ರೈನಿಂಗ್ ಕೊಡ್ತಾನಂಡ ಮಹೇಶ್ ಪೂಜಾರ್ ಐಕೊಂದು ವಿಶೇಷ ಚಪ್ಪಾಳೆ ರೀ ರಿಷಬ್ ಶೆಟ್ಟಿ ಸುಧಣ್ಣ ಇರೇ ಎಡ್ಡೆ ವ್ಯವಸ್ಥೆ ಮಲ್ದಾರಲ್ಲ ಯಾನ್ ದಾಯ ಪನ್ನಡು ಬಂಡ ಇರಡಕ್ಕುಲೊಂದು ಯಾನ್ ಪಂಡಿಪ್ಪರೆ ಯಾರು ಅಂಡ ರಿಷಬ್ ಶೆಟ್ಟಿ ಲೆಕ್ಕಂತ ಒಂದು ಮನುಷ್ಯ ಒಂದು ಸಿನಿಮಾದ ನಾಯಕ ನಟೆ ಅದು ಯಾನೇ ಸ್ವತಃ ಗಿಡವೇ ಎಂದು ಪಂಡ ಚಾಲೆಂಜ್ ಮಲ್ತದು ಇರ್ಲನ್ ಗಿಡ ಒಂದು ವಿಶೇಷತೆ ಎಂದು ಸಿನಿಮಾ ಸುಮಾರು ಜನ ಮಲ್ದೇರಿ ಎತ್ತೋ ಮಲ್ತೇರಿ ಕಂಬಳನು ಉಬಾರಡುವರ ಶೂಟಿಂಗ್ ಮಲ್ತದು ಕಿಲೋಮೀಟರ್ ಗಟ್ಟಲೆ ಪೋಪುನಾತಲ್ಲ ಮಂಜೋಟಿಗೆ ಎತ್ತಂದು ಅಂದಂದು ಓ ಸಿನಿಮಾ ಶಿವರಾಜ್ ಕುಮಾರ್ನ ಅಂದಂದು ನಂಜುಂಡಿ ಸಿನಿಮಾ ಉಬಾರ ಡಾಂಡೆ
ಐದು ತುಂಬ ವಿಷ್ಣುವರ್ಧನ್ ಎರುಗಿಡವನ್ನ ಐತಂದು ಅವು ಪೂರ ಡ್ಯೂಪ್ ಆಡ್ದ ಮಲ್ದಿನ ಕಾರ್ಯಕ್ರಮಗಳು ಆತ ನೇಟ್ ನಮಕ್ ಬಾರಿ ಎಂಚಿನ ಪಂಪೆರೇಕ್ ಪ್ರೌಢಿಮೆದಾಯಕ ಕೇಂಡ ರಿಷಬ್ ಶೆಟ್ರ್ ಚಾಲೆಂಜ್ ಮಲ್ತದು ಡ್ಯೂಪ್ ಆಡಿಂದ ಯಾನೇ ಗಿಡವೇ ಅಂತ ಬಂದು ಗಿಡದಿಲ್ಲ ಆತ ಈ ಕಾಂತಾರ ಸಿನಿಮಾ ಈತ ಮಾತ್ರ ಸಂಗತಿ ಆಂಡಲ ಐತ ಪಿರೌಡು ರಿಷಬ್ ಶೆಟ್ರ್ ನಮ್ಮೆಲ್ಲ ತಪಸ್ಸು ಒಂದು ಪಂಪಿನ ಅದ ಅವು ನಮ್ಮ ಮಣ್ಣದ ಗುಣ ರಾಜೀವಣ್ಣ ಖಂಡಿತಲ್ಲ ಆತ ಖಂಡಿತವಾದಲ್ಲ ಇನಿ ಸೇರಿದ ಪೂರ ಸಭೆಗೆ ನಿಖಲ್ ಟಿವಿ ತೂದಿಪ್ಪಾರು ಇನಿ 6 ಗಂಟೆಗೆ ಕಾಂತಾರ ಸಿನಿಮಾ ಟಿವಿ ಬರೋದುಂಡು ಇನಿ ಬಯ್ಯಾಗ 6 ಗಂಟೆಗೆ ಏರಲ್ಲ ತೂತು ಯಾರ ನಿಖಲೆ ದೋಸ ಬರೋ ಇನ್ ತೂಲೆ ತೂಡಿ ಕುಟುಂಬ ಸಮೇತರಾದ ತೂಡು ದಾಂಡ ಭೂತದ ಮೂಲ್ಯ ಪುರೊಂಡಿಟ್ಟು ಮಕ್ಕ ಇಲ್ಲಲ್ಲಿ ಟಿವಿ ತೂ ಕುಟುಂಬ ಬಿಡ್ತು ತೂಯರ ಆತ ಕೆಲವು ಕ್ಲಾಕ್ಲ ಬೇಲಡಿ ಪುಣೆ ಬೊಡ್ಚಿ ಅಂದ ಅದು ಬೇಲೆ ಮಲ್ತೊಂದಿಪ್ಪಾಡು ಟಿವಿ ತೂವಾಡು ಈಗೆಲ್ಲ ಕುಟುಂಬ ಸಮೇತರಾದ ಒಂದು 10-15 ಜನ ಸೇರಿದು ಸಿನಿಮಾ ತೂಯರ ಪೋಯ್ನೆ ಇಜ್ಜಿ ಅವಳು ಅರುಣ ಥಿಯೇಟರ್ ಪಂಡೇರವಳು ಭಾರಿ ಜನ ನಾಯಕರ ನಕಲು ಮತ್ತೆ ಬತ್ತೇರಿ ಇಡೀನಿ ಎಲ್ಲ ನಾಯಕರ ನಕಲು ಮತ್ತ ಆ ಊರ್ದ ಅಂತಪ್ಪ 2 ಓದಿ ಕೇಳಿ ತಾನೇ ನಿಖಲ್ ಮಾತೆಲ್ಲ ಬರ್ತದೆ ನಂದು ಬೊಕ ನಾಯರ್ದ ಇಲ್ಲಿಯ ರಾಜವಣ್ಣ ಓ ಬುಡಿಯಾರ ತಯಾರ ಹೌದುಳ್ಳೇರು ನಾವಿರ್ದ ಇಲ್ಲಿ ಇರಲ್ಲ ಫೈನಲ್ ದಾತ ಒಂಜಿ ಚೂರು ತಡ ಇರಲ್ಲ ಯಾವು ದೈ ಆತ ಪಕ್ಕ ನಿರೀಕ್ಷೆ ಆಳೆಯರ ಬಲ್ಲಿ ಜನಕಲ್ನ ನಿಜಪ್ಪ ನಿರೀಕ್ಷೆ ಇರೇಗ ಫೈನಲ್ಗೆ ಬತ್ತನ್ನು ಪಂಡಿ ಬೊಕ್ಕ ಅಡೆಮುಟ್ಟ ಮಲ್ಲ ಪೊರಮಾಟ ಬೋಡು ಫೈನಲ್ ಬತ್ತೆ ಕದಾದ ನಾಲಜಿ ಬಂಗಾರದ ಒಂಚೂರು ಹೆಚ್ಚು ಕಮ್ಮಿಪ್ಪು ಆತೇತ ಇರ್ಲು ಪಾರ್ದ ಅಂದ್ ಪಂಪನು ಇದು ಜಗತ್ತು ತುಂಡತೆ ಓ ಜಿನ್ನಣ್ಣೆ ತುಲೆ ಅರೆ ಏಪಲ ಐತು ಬರ್ತು ಉಂತು ನಾರತ್ತು ಇನಿ ಬಿರ್ದದ ಕಂಬಳಡು ಜಿನ್ನಣ್ಣನೇ ಒಂಜಿ ಕ್ಯಾರೆಕ್ಟರ್ ಉಂಡು ಉಂಡ ಆರೇನವ ತಾರನ ಕ್ಯಾರೆಕ್ಟರ್ ಆರ್ಡನೆ ಕೇಂದ್ರಿಗೆ ಅಬ್ಜಾಬ್ಜಿ ಎಂಗ ಉಂಡೇರಿಗೆ ಐಕಿಂದ ಆರ್ನನೇ ಒಂಜಿ ಕೆಟಗರಿದ ಒಂಜಿ ಮನುಷ್ಯನ್ ತಯಾರು ಮಲ್ತದು ಬಿರ್ದದ ಕಂಬಳ ಜಿನ್ನಣ್ಣನೇ ಒಂಜಿ ಪ್ರಾಜೆಕ್ಟ್ ಉಂಡಾಯ್ತು ಉಂಡತ ಕಂಬಳ ಕ್ಷೇತ್ರ ಉಡಿರಿಗೆ ಎಂಚ ಗೊತ್ತುಂಡಿರಿಗೆ ನಮ್ಮ ಮಾತ ಬಾರಿ ಎಲ್ಲಿ ಹಾಕಲು ಅಕಲ್ನ ಎದುರುಡು ಜಿನ್ನಣ್ಣೆ ಮಾತ ವಾಯಿ ಇರುತ್ತ ಬೀಲ ಎಂಚ ಆಯ್ತ ಕಾರಿ ಎಂಚ ಕೊಂಬು ಎಂಚ ಕೆಬಿ ಕಣ್ಣು ಮೂಕುನ್ ಮಾತ ಎಂಚಿನ ಅಳೆದು ಸುರಿದು ಅಳತೆ ಮಾಡಿದವರು ಒಂಜಿ ಪಾಕ ಇತ್ತನ ಹೆಚ್ಚ ಆಯ್ಕೆ ಮಲ್ಪುಣ ಇಟ್ಲ ಬೀಸ್ಬೇ ಓ ರಾಮ ಸಾಧ್ಯನೇ ಅಜ್ಜಿ ಆತ ಅವಳು ಎಕಡೆ ಕೆಲವು ನಿನ್ನ ತೂದೆ ಬಣ್ಣೆ ಅವಳು ಕೆಲವರು ಜಿನ್ನಣ್ಣೆ ಮಾತೆ ಎಂಚ ಬಂಡ ಜಿನ್ನ ಪಾತೆರ್ಗ ಬುಡ್ಪೇರ ಬುಡುಪುಣ ನಮ್ಮನೆ ನೂಕದ ಬಾಡ್ವೇರು ಬುಡುಪುಣ ಎಂಚ ಅವ ಅಜ್ಜ ಸ್ಪೀಡ್ ಬುಡುಪುಣ ಇದು ತುಳ್ಳರ್ದು ಬುಡೋಡತ್ತಿದ್ದು ಬುಡುಪುಣಾರ್ಲ ಅಜ್ಜನೆ ಬುಡತ್ತೆ ಬುಡುಪಾವಣಾರ್ಲ ಕೊಕ್ಕಾಡಿ ಗೋಳಿ ಹಕ್ಕೇರಿ ಸಂತ್ ಕುಮಾರ್ ಶೆಟ್ಟಿ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟುಲ್ಲ ದಕ್ಕೇರ ಬಾಳು ಡಿ ವೇದವಾಸ್ ಕಾಮತಿರ್ನೆಲ್ಲು ಜಯ ಕರೆಟುಲ್ಲ ನಾಯರ್ದ ಎಲ್ಲ ವಿಭಾಗಗಳು 20 ಆದ್ಯತೆಯಲ್ಲೂ ಕೂಡೋಡು ಪಾಲ್ಪಡೆದ ಫೈನಲ್ ಪ್ರವೇಶ ಮಲ್ದಿನಕ್ಲು ದಕ್ಕೇರ ಬಾಳು ದಕ್ಲು ಹೊಕ್ಕಾಡಿ ಗೋಳಿಗೆ ದಕ್ಕಲ್ಲ ಒಂಟಿಕಟ್ಟೆ ರೀತೇಶ್ ಪೂಜಾರ ಹೊಕ್ಕಾಡಿ ಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟನ 2ನೇ ನಂಬರ್ದಲ್ಲಿ ಗಿಡವಿರೆ ಕಕ್ಕೆಬದ ಪೆರಂಗಾಲು ಕೃತಿಕ್ ಗೌಡ್ರು ದಕ್ಕೇರ ಬಾಳು ಡಿ ವೇದವ್ಯಾಸ್ ಕಾಮತಿರ್ನ ಎರಲಿನ ಗಿಡವಿರೆ ಒಕ್ಕಾಡಿಗೋಳಿ ಅಕ್ಕರೆ ಸನತ್ ಕುಮಾರ್ ಶೆಟ್ಟಿ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಜಯ ಕರೆಟ್ ದಕ್ಕೇರ ಬಿಡು ಡಿ ವೇದವ್ಯಾಸ್ ಕಾಮತಿರ್ನೆಲ್ಲು ನಾವೇರ್ದ ಎಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಜಯ ಕರೆತ ದಕ್ಕೇರ ಬಾಳು ಡಿ ವೇದವ್ಯಾಸ್ ಕಾಮತಿರ್ನೆಲ್ಗೆ 13ನೇ ವರ್ಷದ ಜಪ್ಪಿನ ಮೊಗರದ ಜಯ ವಿಜಯ ಜೋಡುಕರೆ ಕಂಬಳಕೂಟದ ನಾಯರ್ದ
ಎಲ್ಲಿ ವಿಭಾಗಗಳು ಭಾಗವಹಿಸೋದನ್ನ ಅಜಿಪ್ಪತ್ತಾಜ್ಯತೆ ಇರಲಿಡೆ ನಾಯರಲ್ಲಿ ವಿಭಾಗದ 1ನೇ ಬಹುಮಾನ 1164 ನೆಕ್ಕೋರ ಚಪ್ಪಾಳೆ ಕೊರಲಿ. ಹದಿಮೂರನೇ ವರ್ಷದ ಜಪ್ಪಿನ ಮಗರು ಜಯವಿಜಯ ಜೋಡಕರ ಕಂಬಳಕೂಟದ ನಾಯರದಲ್ಲಿ ವಿಭಾಗದ 2ನೇ ಬಹುಮಾನ ಹೊಕ್ಕಾಳಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗೆ 1176 ಜೂನಿಯರ್ದ ಕಂಜುಲು 120 ಮೀಟರ್ ಸ್ಪೀಡ್ 1164 1176 ಪಾರದ ಒಂದು ಪಂಡ ನಮಕೊರ ಮೈ ರೋಮಾಂಚನ ಅವಡಣ್ಣ. 1ನೇ ಬಹುಮಾನದ ತೀರ್ಪು ಪಡೆಯನ ನೆಕ್ಕ ಬಕ್ಕೇರ ಬಾಳು ಡಿ ವೇದವ್ಯಾಸ ಕಾಮತರನ ನಾಯರದಲ್ಲಿ ಗಿಡನಾರೆ ಕಕ್ಕೆ ಪದೋ ಪೆರಂಗಾಲು ಕೃತಿಕ್ ಗೌಡ್ರು. 2ನೇ ಬಹುಮಾನದ ತೀರ್ಪು ಪಡೆಯನ ಹುಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಗಿಡನಾರು ಒಂಟಿಕಟ್ಟೆ ರೀತೇಶ್ ಪೂಜಾರ್. ಖುಷಿದಾದ ಗೊತ್ತು ನೀರಿಗೆ ಪಲ್ಲಿ ವೇದವ್ಯಾಸ ಕಾಮತಿರಡೆ ಇರಲು ಇಜ್ಜ ಈ ಕಂಬಳದ ಗೌರವ ಅಧ್ಯಕ್ಷರು నేను బాగా స్పష్టవాద ನಮ್ಮ ದಾಯ ಪನ್ನೊಂದು ಪಂಡ ಇನ್ನು ಮೀಡಿಯಾ ಮಾತ ವೇದವ್ಯಾಸ ಕಾಮತಿರಡೆ ಇರಲು ನಾನು ಪಂಡ ಎಲ್ಲ ಬಿಜೆಪಿ ದಕ್ಕಲು ಮಾತ ಬತ್ತ ಪಣ್ಣು ಎಂಕ್ಲರ್ ರಡ್ಡೆ ಇರ್ಕೊರ್ಲಿ ಆಲ್ಡ ಕೇಂದ್ರ ಏರ್ ಜವಾಬ್ದಾರಿ ನಿಕ್ ಅರಿಡ್ದು ಕೊಂಡು ಕೊಡ್ರೆ ಸಾಧ್ಯ ಉಂಡ ಅಂಚಾದು ಇನ್ನು ಯಾರನ್ನ ಕಣಪ್ಪಳ ಇಡು ಆರ್ನವು ನಾಯರ್ದಲ್ಲಿ ಆರ್ನ ಬುಕ್ಕಲ ಓ ಜೊತೆ ಒಂದು ದಾದ ಪಂಡ ಕಕ್ಕೆ ಪದವು ಪುಣಕಿದಡಿ ಬಾರಿ ಆತ್ ಇತಿಹಾಸ ಇತ್ತನ ಒಂಜಿ ಚರಿತ್ರೆ ನಿರ್ಮಾಣ ಮಲ್ತಿನಂಚನ ಒಂಜಿ ಇಲ್ಲವು ಎರ್ಲೆನ್ ಕಟ್ಟದು ಆ ಎರ್ಲೆನ್ ಕೊಣದು ಎರ್ಮಾಳ್ ರೋಹಿತ ಕಟ್ರು ಒಂಜಿ ಆತ್ ಮೆಟ್ಲು ಮಲ್ದಿರು ಸ್ವತಃ ಹಾಕಲು ನಾಯರದ ಮಲ್ಲೇರ್ನ ಕಟ್ಟದು ಕಕ್ಕೆ ಪದವು ಪುಣಕಿದಡಿ ಹಣ್ಣು ಬಂಡಾರ್ರಿ ಇಂಚ ಆ ಪರಂಪರೆನೆ ಬಿಳಿ ಒಂದು ಬೈದನು ರಾಮಾಯ ಬಂಡಾರ್ರಿ ಇನಿ ಆ ಕಂಜುಲು ಕಕ್ಕೆ ಪದವು ಪುಣಕಿದಡಿತ ಕಂಜುಲು ಒಂಜಿ ಆ ಮೇಯ್ಕೆ ದಾದ ಪಂಡ ಕಕ್ಕೆ ಪದವು ಪೋನಾಗ ಕಕ್ಕೆ ಪದವು ಚರಿತ್ರೆ ನಿರ್ಮಾಣ ಮಲ್ತನಕ್ಲೆ ಪುನು ಕಕ್ಕೆ ಪದವು ಕಿಂಜಾಲ್ ಜಯಶೆಟ್ರು ಇನಿ ನಮ್ಮಡಪ್ಪ ಇಜ್ಜೆರಡಲ್ಲ ಕಕ್ಕೆ ಪದವು ಒಂದು ಪಂಪುನ ಒಂಜಿ ಊರು ಉದಯವಾಣಿ ದಕ್ಕಲು ಕುಗ್ರಾಮ ಅಂತ ಗುರುತಿಸೈನ ಒಂಜಿ ಊರು ಕಂಬಳ ಕ್ಷೇತ್ರ ಇನಿ ಪುದರ್ ಮಲ್ತಿನಂಚಿನ ಮಲ್ಲ ಊರು ಪಂಡಲ್ಲ ಕಕ್ಕೆ ಪದವು ಪೆರಂಗಾಲಿಪ್ಪು ಕಕ್ಕೆ ಪದವು ಪುಣಕದಡಿಪ್ಪು ನನ್ನ ಡಿಕಯ ಬಂಗೇರ್ರಿಪ್ಪು ಕಕ್ಕೆ ಪದವು ಕಕ್ಕೆ ಚಿದಾನಂದ ರೈಕುಲಿಪ್ಪು ಕಲೆತ್ಯಾರ ದೇಜನ ಶೆಟ್ರಿಪ್ಪು ಕಕ್ಕೆ ಪದವು ಮೊದಲಾಡಿ ಹಣ್ಣು ಪೂಜಾರಿಪ್ಪು ಇಂಚ ಆ ಊರಿಗೂ ಎರ್ಲೆಡ್ದೋಸ್ಕರ ಕಂಬಳದೋಸ್ಕರ ಈತ ಪುದರ್ ಕಣತಿನ ಒಂದು ಊರು ಕಂಬಳದ ಯೂನಿವರ್ಸಿಟಿ ಅವು ಖಂಡಿತ ಪಂಡತ್ತವರ ಅಕೇರಿದ ಸಾಲು ನಾಯರದ ಮಲ್ಲ ಸರಿಯಾದ ಆಜಿ ಗಂಟೆಗೆ ಈ ಸಾಲದ ಬೆರಿಕೆ ಸೆಮಿಫೈನಲ್ ದ ಪೂರ ಕಾರ್ಯಕ್ರಮ ಮುಗಿತದೆ ರಾಜವಣ್ಣ ಆಜಿ ಗಂಟೆಗೆ ಸರಿಯಾದ ಸೆಮಿಫೈನಲ್ ದ ಪೂರ ಕಾರ್ಯಕ್ರಮ ಮುಗಿತದೆ 7:35 ನಾಯರ್ದ ಮಲ್ಲಾಕಲ್ನ ಈ ಸ್ಪರ್ಧೆ ಮುಗಿದ 7:40 ಈ ಕಂಬಳ ಇನಿ ಮುಗಿಯುಂಡು. ಹಲೋ ನಾನೊಂದು ಎಡ್ಡೆ ಸುದ್ದಿ ಗೊತ್ತುಂಡ ಇರಿಗೆ ಪಲ್ಲಣ್ಣ ಮೂರನೇ ಬುಧವಾರದಾನಿ ಜಪ್ಪದ ಕಂಬಳದ ಬಗ್ಗೆ ನಮ್ಮ ಕುಡ್ಲಡ್ ಎಂಕುಲ್ ಮಾತ ಕುಲ್ದಿತ್ತ ಅದು ವೇದವ್ಯಾಸ ಕಾಮತಿರಿಗೆ ಬರ್ರೆ ಆತುಜಿ ಅನಿಲ್ ಅಣ್ಣೆ ಯಾನು ಮಾತ ಕುಲ್ದಿತ್ತ ಪಿರ ಪಿದಾರ್ನಗಲ್ ಇಲಾಕ್ಷಕರ ಕೇಡೆ ಅನ್ಕೆಂಡೆ ಸ್ವಾಮಿ ಕಂಬಳ ಬಯ್ಯ ಮುಟ್ಟ ಆಪುಣು ರಾತ್ರಿ ಮುಟ್ಟಲ್ಲ ಆತನು ನಿಕಲ್ನ ಕ್ಯಾಮರಾಮನ್ ನಕಲು ಪೂರ ಪಾಪ ಪೊರ್ನೋಡು ಸರ್ವೆ ಎಡ್ಡೆ ಸರ್ವಿಸ್ ಕೊಡ್ತೀರಿ ಕಂಬಳ ಬೇಗ ಮುಗಿತೀನಿ ಒಂಚೂರು ಕಮ್ಮಿ ಮಲ್ಪರ ಆಪುಣು ಅಂದ್ಕೆಂಡೆ ಆವು ಕಮ್ಮಿ ಮಲ್ಪಗ ಅಂದ್ ಬಂಟೇರು ದಯಬಂಡ ಲೈವ್ ಆರ್ಲ ತೂಂದಿಪ್ಪೇರು ಈ ವಿಷಯ ಯಾರಿಗೆಲ್ಲ ಗೊತ್ತಾಗ್ಬಿಡೈತ ಪಂಡಿ ಪಾತಿರ ಇತ್ತೆ ನಮ್ಮದಾದ ಕಂಬಳ ಬೇಗ ಮುಗಿಯೋಡು ಪಂಪನಕ್ಕೆ ಈತ ಮಾತ ಪಂಡಿ ಪಾತಿರದ ಪ್ರಕಾರ ನಮ್ಮ ನಡತುಂದ ಲೀಲಾಶಕರ್ ಕೇರ್ರೆಗ್ಲ ಜವಾಬ್ದಾರಿ ಇಜ್ಜ ಪಂಡಿ ಪಾತಿರ ಯಾರಲ್ಲ ಹೊರಿತ ನೋಡ್ಚ ಅಂತ ಕಮ್ಮಿ ಮಲ್ಪೊಡ್ಚ ಮಲ್ಪೇರಪ್ಪ ಒಂಜಿ ತಮಾಷೆಗೆ ಪಂಡಲ್ಲ ಒಂಜಿ ಸಂಗತಿ ದಾದ ಪನ್ನೋಡು ಪಂಡ ನಮ್ಮ ಕುಡ್ಲ ಈ ಪ್ರಸಾರ ಮಲ್ತಿನ ಹಿಡಿದು ಬೊಕ್ಕ
ಭಾರಿ ಆತು ಜನಕ್ಕೆ ಭಾರಿ ಸಂತೋಷ ಆತನು ಯೂಟ್ಯೂಬ್ ಚಾನಲ್ ಅಭಿಮತ ಚಾನಲ್ ದಕ್ಕಲು ಶುರು ಮಲ್ತೀನಿ ಅವು ಯೂಟ್ಯೂಬ್ ಹಿಡಿತನು ಒಂಜಿ ಮಾಧ್ಯಮಡು ಕೊರ್ಪುನಂಚಿನ ಪ್ರಯತ್ನ ಮಲ್ತನಕ್ಕೂ ನಮ್ಮ ಕುಡ್ಲದಕ್ಕಲು ರಾಜವಣ್ಣ ಓ ಬುಡ್ಪೇರಿ ಭಾರಿ ಅರ್ಜೆಂಟ್ ಉಳ್ಳರ ಬುಕ ದಾದ ಆವು ಬುಕ ನಮಕ್ಕಳು ಒಂದು ಪಾತೇರು ಗವ ಆವು ಈ ಸಾಲು ಮುಗಿಯಾಡು ಆವು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಿರಲು ಜಯ ಕರೆಟುಲ್ಲ ವಿಜಯ ಕರೆಟ್ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ ಇರಲಿಲ್ಲ ಕೊಳಕೆ 20 ಆನಂದಿರು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಿರಲಿ ಗಿಡವಿರೆ ಪಟ್ಟೆ ಗುರುಚರಣ್ರ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ ಇರ್ಲೇನು ಗಿಡವಿರೆ ಅದು ದಾಯ ಐತಿ ಮೆಲ್ಲ ಬಣ್ಣೆ ಬಂಡ ಬುಕ್ಲೆ ಒಪ್ಪಂದ್ರಾಯರಲ್ಲಿ ಪನ್ನೋಡು ಸೇರಲ್ಲ ನಮೋಲ ಇಪ್ಪಾಡು ಅಂದೆ బొక్క కుళ్ళెరు ఉండింది అని ఉంటుంది నిత్తే కుళ్ళెరు ఉండత తూక దైవానుకూల మత ఏం చాపడు నీకల్లా పూరా ఖాతే ప్రజావాణి బతుడు అందప్ప ಪ್ರಜಾವಾಣಿ ಇಂಚಿನ ಬತ್ತೀನಿ ಕಡಂಬೆರೆಲ್ಲ ಸೇರ್ಸಾಯಿರತ್ತ ಖುಷಿ ಆಯ್ತು ನಿಂಗೆ ಆರು ಮುಡಿಯರಿಗೆ ಅವು ಇಂಚಿ ಪೇಪರ್ ಬತ್ತಿ ಬೊಕ್ಕ ನಮಕ್ ಗೊತ್ತೇ ಇಜ್ಜಾಂಡು ಈಗಿನ ಶಿಬಿರ ಮೀನು ಸೇರ್ಸೋದಿಲ್ಲೇರೇನು ಅತ ಬೊಕ ಖಂಡಿತ ಏತ್ ವರ್ಷ 52 ವರ್ಷ ಆರೇ ಪಂಪೇರು ಈತ್ ವರ್ಷ ಒಂದುವೇ ಕತೆನಾ ಪೇಪರ್ ದಯ ಬರೋಣ ಅಜ್ಜಲಿ ಬರುತ್ತೆ ಅತ್ತ ಆರೆಲ್ಲ ಸೇರ್ಸದು ಅಂತ ಬೋಳಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಜಯ ಕರೆಟ್ ವಿಜಯ ಕರೆಟ್ ಮಾಡಿ ಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ ಇರಲು ನಾವೆರದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಜಯ ಕರೆತ ಜಯ ಕರೆತ ಜಯ ಕರೆತ ಬೋಳಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ 13ನೇ ವರ್ಷದ ಜಪ್ಪಿನ ಮಗದ ಜಯ ವಿಜಯ ಜೋಡುಕರೆ ಕಂಬಳಕೂಟದ ನಾವೆರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ವಿಜಯ ಕರೆಟ್ ಮಾಡಿ ಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ 13ನೇ ವರ್ಷದ ಜಪ್ಪಿನ ಮಗರು ಜಯ ವಿಜಯ ಜೋಡುಕರೆ ಕಂಬಳಕೂಟದ ನಾವೆರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 1191 1215 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ಬೋಳಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದ ಎರಡನೇ ಗಿಡನಾರೆ ಕೊಳಕೆ 20 ಆನಂದರು 2ನೇ ಬಹುಮಾನದ ತೀರ್ಪು ಪಡೆಯಿನ ಮಾಡಿ ಸಾಗುವ ಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ನ ಎರಡನೇ ಗಿಡನಾರು ಪಟ್ಟೆ ಗುರುಚರಣ್ರು ಬಹುಮಾನ ಪಡೆಯಿನ ಎರಡನೇ ಯಜಮಾನರಕ್ಲು ಎರಡನೇ ಗಿಡನಾಕ್ಲು ತೀರ್ಪುಗಾರರಾದ ಸಾಕಾರ ಮಲ್ತಿನಕ್ಲು ಮಾತಿರ್ಲ ಅಣ್ಣ ಏರ್ಲ ತಪ್ಪದ ಬೈರೇಜ್ ಮಾತಿರ್ಲ ವೇದಿಕೆಗೆ ಬರಲು ಅಂಜನೆ ಕಂಬಳಾಭಿಮಾನಿ ಪ್ರೇಕ್ಷಕರು ಮಸ್ತ್ ಜನ ಉಳ್ಳರು ನಿಖುಲ್ಲ ಮಾತ ಒಂಜಿ ಗಳಿಗೆ ಉಂಟದು ಈ ಬಹುಮಾನ ವಿತರಣೆ ಕಾರ್ಯಕ್ರಮವನ್ನು ಪೊರಲು ಮಲ್ತುಕೊಂಡು ನಿಖಲ ವಿನಂತಿ ಮಲ್ತೊಂದಿಲ್ಲ ಮಾತಿರ್ಲ ఆయన ಬೇಗ ವೇದಿಕೆಗೆ ಬಲೆ ಪೊರ್ಲದ ಆಹ್ವಾನ ಮಲ್ತೊಂದಿಲ್ಲ ಪೊರ್ಲುಡು ಬಹುಮಾನ ವಿತರಣೆ ಕಾರ್ಯಕ್ರಮ ನಡಪುಡುಗ ಅಂತ ಪಂಪರ ವಿನಂತಿ ದೊಟ್ಟುಗು ಮಾತ ಕಂಬಳ ಅಭಿಮಾನಿ ಪ್ರೇಕ್ಷಕರಿಗೆ ಜಪ್ಪಿನ ಮಗರು ಕಂಬಳ ಸಮಿತಿ ಪರವಾದ ದಿಂಜಿದ ಉಡಲ್ದ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದಿಲ್ಲ ಜೈ ಕಂಬಳ ಆ ಬರಿಟ್ ಬೊಕ್ಕ ಈ ಬರಿಟ್ ತೀರ್ಪುಗಾರರ ಸಹಕಾರ ಕೊರ್ತನ ಮಾತೆಲ್ಲ ದಯದಿ ಇದು ಒಂಜಿಗಳಿಗೆ ವೇದಿಕೆ ಬಲೆ ಅಂಚನೆ ಕಣಪಲಾಯಿ ಬಲದ ಮಲ್ಲ ಬಲದೇಲ್ಯ ಅಡ್ಡಪಲಾಯಿ ನಾವೆರ್ದ ಮಲ್ಲ ನಾವೆರ್ದೇಲ್ಯ ವಿಭಾಗಡು ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ ಪಡೆದನಾಗಲಿ ಅಂಚನೆ ಆ ಏರ್ಲೈನ್ ಗಿಡತನಾಗಲಿ ದಯದಿದ್ದನಾಗಲಿ ಮಾತ್ರ ತಡಮಲ್ಪಂದೆ ಈ ಬಹುಮಾನ ವಿತರಣೆ ಎಲ್ಲ ಬಾರಿ ಫೇಲಿಯಡ್ ಮುಗಿಪ್ಪುಗ ನಮ್ಮ 7 ಗಂಟೆల 40 ನಿಮಿಷಗೂ 13ನೇ ವರ್ಷದ ಕಂಬಳ ಮುಕ್ತಾಯ ಹಂತ ಬರ್ತದೆ ಫೈನಲ್ ರೇಸ್ ಮುಗಿದರೆ
ಎರ್ಲೆನಕಲಿ ಸಮಯಕ್ಕೆ ಸರಿ ಅದು ಬರ್ಪೇರಡ 6 ಗಂಟೆಗೆ ಒಂದಿನ ಮುಗಿಪೋಡು ಒಂದಿತ್ತು ನಕ್ಲಿಗೆ ಆಜಿ ಹಾಜರಿ ತೊಲೈ ಮುಗ್ಯದನ್ಲ ಜಪ್ಪಿನ ಮಗರು ದಿವಂಗತ ಕೀರ್ತಿಶ್ರೇಷ್ಠ ಜಯಗಂಗಾಧರ ಶೆಟ್ಟನ ನೆಂಪುಗಾತ್ರ ಅರ್ನ ಸುಪುತ್ರಿ ಅನಿಲ್ ಶೆಟ್ಟರಿನ ನೇತೃತ್ವಡು ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯಿನ ವೇದವಾಸ ಕಾಮತ್ನ ಗೌರವ ಅಧ್ಯಕ್ಷತೆಡು ಈ ಒಂಜಿ ಪೊರ್ಲ ಕಂಠದ ಕಂಬಳ ಕೋಡೆ ಕಾಂಡೆ ಪ್ರಾರಂಭ ಆಯಿನ ಕಂಬಳ ದಾಖಲೆ ನಿರ್ಮಾಣದ ಒಟ್ಟಿಗೆ ಇನಿ 8 ಗಂಟೆಗೆ ದುಂಬೆ ಕಂಬಳ ಮುಗಿತನದ ಪೊರ್ತುಳು ನಮ್ಮಲ್ಲ ಇತ್ತೆ ಒಂತೆ ಪೊರ್ತುಗು ಗೆಂದಿನ ಎರಲಿನ ಯಜಮಾಂಟ್ರಗಳಿಗೆ ಬಹುಮಾನ ವಿತರಣೆ ಕಾರ್ಯಕ್ರಮ ಈ ವೇದಿಕೆ ನಡೆಪೆರಂಡು ಮಾತ ತೀರ್ಪುಗಾರರಿಗೆ ಎರಲಿನ ಯಜಮಾಂಟ್ರಿಗೆ ಅಂಚನೆ ಮಾತ ಕಂಬಳ ಅಭಿಮಾನಿಗಳಿಗೆ ಅನಿಲ್ ಶೆಟ್ಟರಿನ ಪರವಾದ ಅಭಿನಂದನೆಯನ್ನು ಸಲ್ಲಿಸುವುದಿಲ್ಲ. ಅಣ್ಣ ತೀರ್ಪುಗಾರನಾಗ್ಲಿ ಎಲ್ಲ ಯಜಮಾನನಾಗ್ಲಿ ಬರಡು ನಿಖಿಲಾಂಡ ಬಲ ಅಣ್ಣ ನಿಖಿಲಾಂಡ ಸುತ್ತಾರ್ಥ ಕಡಪುಡ್ಗ ಬಹುಮಾನ ವಿತರಣೆ ಸಮಾರಂಭ ನಡಪನಾಗ ಎರಲಿನ ಯಜಮಾನರಿಗ್ಲ ಎರಲಿನ ಗಿಡನಾಗ್ಲಿಲ್ಲ ಒಟ್ಟಿಗೂ ಇಟ್ಸ್ ಎ ಜಾಯಿಂಟ್ ಎಫರ್ಟ್ ரெண்டு குறிச்சி இது காத்தொந்துள்ள எங்கள் நீங்கள் ஏத்து பொறுத்து பரப்பாருன்னு
ತೀರ್ಪುಗಾರರ ಸಂಚಾಲಕರಾದ ಸುರೇಶ್ ಕೆ ಪೂಜಾರರು ಅಂಚನೆ ತೀರ್ಪುಗಾರರಾದ ಸಂಪೂರ್ಣ ಜವಾಬ್ದಾರಿ ವಹಿಸಿದ ಮುಗ್ಗೆರಡು ಸುಧಾಕರ್ ಶೆಟ್ಟರು ಮಠಂತ ಬೆತ್ತು ನಿರಂಜನ ರೈಕಲಿತ್ತಂಡ ಕುಕುಂದೂರು ರವೀಂದ್ರ ಕುಮಾರರು ಹೊಸ್ಮಾರು ಸತೀಶರೇ ಅಪ್ಪು ಯಾನೆ ವೆಲಿಯರಿಯನ್ ಡೆಸ್ಸ ಸುಧೀಶ್ ಕುಮಾರ್ ಆರ್ಗೆರೆ ಜನಾರ್ದನ್ ನಾಯ್ಕರೆ ವಿಶ್ವನಾಥ ಪ್ರಭುಕುಲು ಅಜಿತ್ ಕುಮಾರ್ ಜೈನ್ ಅಂಚನೆ ನಗರ ಸಂಕಪ್ ಶೆಟ್ರು ದಿನೇಶ್ ಕಕ್ಕೆ ಪದವು ಧನಂಜಯ ಶೆಟ್ಟಿ ರಾಜಯೋಗ ಸುದೀಪ್ ಹೆಗ್ಡೆ ಶಿರ್ಲಾಲು ಪ್ರಕಾಶ್ ಕಜಕ್ಕಾರು ಯಶವಂತ್ ಕಟ್ಪಾಡಿ ವಿಡಿಯೋ ತೀರ್ಪುಗಾರರು ಸೇವ್ಯೂದ ರತ್ನಾಕರ್ ಸುರೇಶ್ ಪೂಜಾರು ಮನೋಜ್ ಜಿ ಮಾನಾಯ್ ದಯದೀತ ನಿಖಿಲ ವೇದಿಕೆ ಕೂಡಲೇ ಬಲೆಣ್ಣ ದಯಪಂಡ ನಾನು ತಡಾವರ ಬಲ್ಲಿ ನಮಕ್ ಇಲ್ಲಡೆ ಪೋರ್ನಾಗ ಕೇನೋಡು ಮಾತೆಲ್ಲ ಆಶ್ಚರ್ಯಡು ದಾನೆ ಬತ್ತ ನಿಖಿಲ ಈತ ಬೇಗ ನನ್ನ ಕಂಬಳ ಕೆಲದಾಗಲಿ ಬರ್ಪನಾಗಲಿರ ಕುರ್ಚಿ ಮಾಡ್ತಾನೆ ಇಂತೂದು ಪಾಡು ಹಾಂ ಶ್ರೀಕಾಂತ್ ಭಟ್ರು ಎಷ್ಟೊತ್ತಿಗೆ ಬಂದದ್ದು ಅಂದ್ ಯಾನು ಬಾರಿ ಬೇಜಾರು ಬಾರಿ ಇರ್ನೇರ್ಲೇನಾಗಲೇ ರಾಜೀವ್ ಶೆಟ್ರು ಬಲೆ ಕೀರ್ತಿಶೇಷ ಶ್ರೀಜಿ ಜಯಗಂಗಾಧರ್ ಶೆಟ್ಟರ್ನ ನೆಂಪುಡು 13ನೇ ವರ್ಷದ ಈ ಒಂಜಿ ಜಯ ವಿಜಯ ಜೋಡುಕರೆ ಕಂಬಳ ಈತ್ ಪುರ್ಲು ವ್ಯವಸ್ಥಿತ ಆವಡುಂದಾಂಡ ನಂಗೆ ಅನೇಕ ಮಂದಿ ನಮ್ಮೊಟ್ಟಿಗೆ ಕೈ ಜೋಡಿಸಿದರು ಅಕ್ಲೇನು ನೆಂಪು ಮನ್ಪುನ ನಮ್ಮ ಆದ್ಯ ಕರ್ತವ್ಯವಾದುಂಡು ಸುರುಕಾದ ನಂಗೆ ಈತೊಂಜಿ ಪುರ್ಲುದ 144 ಜೊತೆ ಏರುಂತ ಯಜಮಾನ್ರ ಕಲೆಗೆ ಅವೇ ರೀತಿ ಆಯ್ತಾ ಏರುನು ಗಿಡಪುನಕಲು ಅಂಚೆನೆ ಆಯ್ತಾ ಏರುತೊಟ್ಟಿಗೆ ಬೈದಿನೆಂಚಿನ ಅಕಲ್ನ ತಂಡದ ಅಕ್ಲೆಗೆ ಸುರುಕಾದ ಸಮಿತಿದ ಪರವಾದ ಸೊಲ್ಮೆ ಸಣ್ಣ ಒಂದಲ್ಲ ಅವೇ ರೀತಿ ಈ ಒಂಜಿ ಕಂಬಲ ನಡ್ಪಡುಂದಾಂಡ ನಂಗೆ ಜಾಗದ ವ್ಯವಸ್ಥೆ ಬಾರಿ ಮುಖ್ಯವಾದ ಉಂಡು ಈ ಜಾಗದ ವ್ಯವಸ್ಥೆ ಮಂತಿದಿನಾರು ಶ್ರೀ ಸಾಯುದ್ದೀನ್ ಬೀಟ್ ಡೀಲ್ ಪ್ರೊಪೈಟರಿ ಮ್ಯಾಂಗ್ಳೂರು ಮೆರೆಗಲ ಈ ಪೊರ್ತುಡು ಸೊಲ್ಮೆ ಸಣ್ಣ ಒಂದಲ್ಲ ಅವೇ ರೀತಿಡೆ ಶ್ರೀಧರ್ ಶೆಟ್ಟಿ ತಾರದೊಲ್ಲ ಬಕ್ಕ ಅರ್ನ ಇಲ್ಲದಕ್ಲೆಗೆ ರಾಜವನ್ನ ಒಂಚೂರು ಬಲೆ ಪ್ರೈಸ್ ಡಿಸ್ಟ್ರಿಬ್ಯೂಷನ್ ಮಾಡ್ತಾರೆ ಎಡ್ತೋರು ರಾಜೇಶ್ ಶೆಟ್ರು ದಯಮಲ್ತದ ವೇದಿಕೆ ಬರ್ತದೆ ಈ ಬಹುಮಾನ ವಿತರಣದ ಕಾರ್ಯಕ್ರಮವನ್ನು ನಿರ್ವಹಣೆ ಮಾಡ್ಬಿಟ್ಟು ಬಂದು ವಿನಂತಿ ಮಾತಂದಲ್ಲ ಪದ್ಮೂರನೇ ವರ್ಷದ ಜಪ್ಪಿನ ಮಗುರದ ಜಯ ವಿಜಯ ಜೋಡುಕರೆ ಕಂಬಳಕೂಟ 144 ಜೊತೆ ಇರ್ಲನ ಭಾಗವಹಿಸಿಕೊಂಡು ಪೊರ್ತುಗು ಸರಿಯಾದ ಬಹುಶಃ ಈ ವರ್ಷದ ಕಂಬಳಕೂಟಲೆಡೆ ಅತ್ಯಂತ ವೇಗೋಡು ನಡೆದಿದೆ. ಕಂಬಳ ಸಮಿತಿದ ಒಂದು ವಿಶೇಷವಾಯಿನ ಪ್ರಯತ್ನ ಐತೊಟ್ಟಿಗೆ ಇರ್ಲನ ಯಜಮಾನರನಗಲ ಪೂರ್ಣ ಸಹಕಾರಡು ತೀರ್ಪುಗಾರನಗಲ ಸಮಯ ಪ್ರಜ್ಞೆಡು ಅತ್ಯಂತ ಪೊರ್ಲುಡು ಪೊರ್ತುಗು ಸರಿಯಾದ
ಪ್ರಾರಂಭ ಆದ ಪುರ್ತುಗು ಸರಿಯಾದ ಮುಗಿತಲದ ಲೇಸಿ ನಮ್ಮ ದುಮ್ಮು ಪೋಂದಿಲ್ಲ ವಿಶೇಷವಾದ ಈ ಒಂಜಿ ಕಂಬಳಕೂಟದ ಯಶಸ್ವಿಗೆ ಕೋಡ ಬುಲ್ಪುಡಿದ ಮುಟ ಪೊಲ್ಲುಡು ಸಹಕಾರ ಮಲ್ತಿನಂಚಿನ ತೀರ್ಪುಗಾರನಗಳಿಗೆ ಈ ಒಂಜಿ ವೇದಿಕೆಗೆ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸೋಡೊಂದು ಕಂಬಳ ಸಮಿತಿಗಳ ವಿನಂತಿ ಮಲ್ತೊಂದುಲ್ಲೆ ವಿಶೇಷವಾದ ಈ ಒಂಜಿ ಕಂಬಳಕೂಟೋಡು 15ನೇ ವರ್ಷದ ಈ ಕೂಟಗೂ ಕೋಟೆಡೆಂಚಿ ಪೊರ್ಲುದ ತೀರ್ಪುಗಾರಿಕೆಯನ್ನು ಕೊರೆದು ಈ ಕಂಬಳಕೂಟ ಪೊರ್ತುಗು ಸರಿಯಾದ ಮುಗಿಪಿನಲ್ಪ ವಿಶೇಷವಾಯಿನ ಪ್ರಯತ್ನದ ಒಟ್ಟಿಗೂ ಈ ಕಂಬಳಕೂಟವನ್ನು ಮುಗಿತು ಕೊರನೆಂಚಿನ ಕಂಬಳ ಸಂರಕ್ಷಣೆ ನಿರ್ವಹಣೆ ತರಬೇತಿ ಅಕಾಡೆಮಿದ ಸಂಚಾಲಕರು ಅಂಚನೆ ಹಿರಿಯ ತೀರ್ಪುಗಾರರು ಪ್ರಧಾನ ತೀರ್ಪುಗಾರರಾಯನಂಚಿನ ಕೆ ಗುಣಪಾಲ ಕಡಂಬ ಮೇರ್ಲ ವೇದಿಕೆಡುಲ್ಲೇರು ಅಂಚನೆ ನನರಿ ಹಿರಿಯ ತೀರ್ಪುಗಾರರಾಯಿನ ಎಡ್ತೂರು ರಾಜೀಶ್ ಬಿಟ್ಟು ದಯದಿದ್ದು ವೇದಿಕೆ ಬರೋದು ವಿನಂತಿ ಮಲ್ತೊಂದಿಲ್ಲ ಮುಗರಡಿ ಸುಧಾಕರ್ ಶೆಟ್ರು ಈ ಕಂಬಳದ ಪೂರ್ಣ ಜವಾಬ್ದಾರಿನಿಗೆ ತಂದು ಪೊರ್ಲುಡು ಸುಧಾರ್ತನ ಮುಗೇರಡಿ ಸುಧಾಕರ್ ಶೆಟ್ರು ನಿರಂಜನ್ ರೈಂಕುಲು ಮಠಂತ ಬಿಟ್ಟು ವಿಜಯ್ ಕುಮಾರ್ ಜೈನ್ರು ಸತೀಶ್ ಹೊಸ್ಮಾರ್ ಆತರಿಟ್ಟು ಎಲ್ಲೇನು ಬುಡುಪನಲ್ಪ ಪೊರ್ಲುದ ಸಹಕಾರ ಕೊರತು ಕಂಬಳ ಪೊರ್ತುಗು ಸರಿಯಾದ ಮುಗಿಪಿನಲ್ಪ ವಿಶೇಷವಾಯಿನ ಪ್ರಯತ್ನದೊಟ್ಟಿಗೂ ನಮ್ಮೊಟ್ಟಿತ್ತಿನ ಅಪ್ಪು ಯಾನೆ ಒಲ್ಲೆರಂಡೇಶ ಅಲ್ಲಿಪಾದೆ ಸುಧೀಶ್ ಕುಮಾರ್ ಆರಿಗ ವೇಣೂರು ಜನಾರ್ದನ ನಾಯ್ಕ್ ಕರ್ಪೆ ವಿಶ್ವನಾಥ ಪ್ರಭು ಶಿರುವ ಅಜಿತ್ ಕುಮಾರ್ ಜೈನ್ ಮಕ್ಕಳೇನು ಮಾತಾಡಲ್ಲ ವೇದಿಕೆಗೆ ಆಹ್ವಾನ ಮಲ್ತೊಂದಿಲ್ಲ ಅಂಚನೆ ಬರವಣಿಗೆ ಸ್ವಲ್ಪ ಕೋಡೇರಿದ ಮಟ್ಟ ಪೊರ್ಲುದ ಬರವಣಿಗೆನ ಪೊರ್ತುಗು ಸರಿಯಾದ ಕೊರ್ದು ಸಂಕಪ್ಪ ಶೆಟ್ರು ನಗರಿ ದಿನೇಶ್ ಕಕ್ಕೆ ಬದವು ಮಗಳೆಲ್ಲ ಆತ್ಮೀಯವಾದ ಈ ಒಂಜಿ ವೇದಿಕೆಗೆ ಎತ್ಕೊನೊಂದಿಲ್ಲ ಅಂಚನೆ ಆತರೆಟ್ಟಿ ಎರ್ಲೇನು ಬುಡ್ಪೋನಲ್ಪ ಪ್ರಕಟಣೆಗಾರರಾದ ಸುದೀಪ್ ಹೆಗ್ಡೆ ಶಿರ್ಲಾಲ್ ಪ್ರಕಾಶ್ ಕಜೆಕಾರ್ ಯಶವಂತ ಕಟ್ಪಾಡಿ ಮಗಳೆಲ್ಲ ಆತ್ಮೀಯವಾದ ಈ ಒಂಜಿ ವೇದಿಕೆಗೆ ಎತ್ಕೊನೊಂದಿಲ್ಲ ಅಪ್ಪು ಯಾನೆ ಒಲೇರಿಯನ್ ಡೇಸರಿಗೆ ಕಂಬಳನು ಪೊರ್ತುಗು ಸರಿಯಾದ ಜವಾಬ್ದಾರಿಡೆ ಮುಗಿತು ಕೊರ್ನೇಕ ಅಪ್ಪು ಯಾನೆ ಒಲೇರಿಯನ್ ಡೇಸರಿಗೆ ಕಂಬಳ ಸಮಿತಿ ಪರವಾದ ಸ್ಮರಣಿಕೆ ಅಂಚನೆ ಅಭಿನಂದನೆ ಸುಧೀಶ್ ಕುಮಾರ್ ಅರಿಗೆರೆಗೆ ಸಾಲದ ಮನಾದಿಗೆ ಅಂಚನೆ ಸ್ಮರಣಿಕೆಯನ್ನು ಕೊರೆದು ಕಂಬಳ ಸಮಿತಿಯದ್ದು ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂದುಲ್ಲೇರು ಸುಧಾಕರ್ ಶೆಟ್ಟಿ ಮುಗೇರೋಡಿ ದಯದಿದ್ದು ಬರೋಡು ಜನಾರ್ದನ್ ನಾಯ್ಕ್ ಕರ್ಪೆ ಸಂಕಪ್ಪ ಶೆಟ್ರು ನಗರಿ ಬರವಣಿಗೆ ಸಂಕಪ್ಪ ಶೆಟ್ಟಿ ನಗರೆ ವಿಶ್ವನಾಥ ಪ್ರಭು ಶಿರುವ ಅಜಿತ್ ಕುಮಾರ್ ಜೈನ್ ಈದು ಹೊಸ್ಮಾರ್ ಸತೀಶ್ ಹೊಸ್ಮಾರ್ ಸುದೀಪ್ ಹೆಗ್ಡೆ ಶಿರ್ಲಾಲು ಪ್ರಕಾಶ್ ಕಜೆಕಾರ್ ಯಶವಂತ ಕಟ್ಪಾಡಿ ದಿನೇಶ್ ಕಕ್ಕೆ ಪದವು ಮಕ್ಕಳೇ ಮಾತೆರೆಗಳ ಸಾಲಿನ ಪಾಡ್ದು ಈ ವೇದಿಕೆಡೆ ಕಂಬಳನು ಪೊರ್ತುಗು ಸರಿಯಾದ ಪೊರ್ಲುಡು ಸುಧಾರಿಕೆ ಮಲ್ತುಕೊಟ್ಟು ಅಲ್ಪ ವಿಶೇಷವಾದ ಪ್ರಯತ್ನ ಮಲ್ತ ನಿಕ್ಲೆ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸೋ ಒಂದುಲ್ಲೇರೆ
ಸುರೇಶ್ ಕೆ ಪೂಜಾರ್ ತೀರ್ಪುಗಾರರ ಸಂಚಾಲಕರಾದ ಈ ಕೂಟೋಡು ಕೋಡೆದಿ ನಿಮಿಟ ಇತ್ತೊಂದು ಸಲಹೆ ಸೂಚನೆ ಕೊರೊಂದು ಕಂಬಳ ಪೊರ್ತು ಸರಿಯಾದ ಮುಗಿಪುನಲ್ಪ ವಿಶೇಷವಾಯಿನ ಪ್ರಯತ್ನ ಮಲ್ತನಾರು ಸುರೇಶ್ ಕೆ ಪೂಜಾರು ರೆಜ್ಜಾಳ ವಕೀಲರು ತೀರ್ಪುಗಾರರ ಸಂಚಾಲಕರು ಹುಕ್ಕನೂರು ಶಂಕರಪೇಟೆ ರವೀಂದ್ರ ಕುಮಾರ್ ರಾಜೀವ್ ಶೆಟ್ಟರಿಗೆ ಸಾಲದ ಮಾನಾತಿಗೆ ಬಂದೊಂದಲೇರು ಶ್ರೀಯುತ ಜಯ ವಿಜಯ ಜೋಡುಗರ ಕಂಬಳದ ಅಧ್ಯಕ್ಷರಾದ ಅನಿಲ್ ಶೆಟ್ಟಿ ಸುದರ್ಶನ್ ನಾಯ್ಕ್ ಪುತ್ತೂರು ಅಣ್ಣದ ವೇದಿಕೆ ಬರೋಡಿ ಸುದರ್ಶನ್ ನಾಯ್ಕ್ ಪುತ್ತೂರು ಇಂಚಪ್ಪದ ದೇವಕುಲೀಡ್ ಬಾರಿ ಪುರುಡು ಕಂಬಳ ಸುಧಾರ್ ಪೆರೆ ನಮ್ಮ ಒಟ್ಟಿಗೂ ಸುದರ್ಶನ್ ನಾಯ್ಕ್ ಸುಧಾಣ ಸುದರ್ಶನ್ ನಾಯ್ಕ್ ಬಲಿ ಪುತ್ತೂರು ಕಂಬಳದ ಇಡೀ ವ್ಯವಸ್ಥೆದ ಒಟ್ಟಿಗೆ ಇತ್ತೊಂದು ಈ ವರ್ಷ ಸುಮಾರು ಕಂಬಳರಿಗೆ ಮಾತ್ರ ಬತ್ತೊಂದು ನಮ್ಮ ಒಟ್ಟಿಗೂ ಪಾಲು ಪಡೆಯೊಂದು ಪುನಃ ಸುದರ್ಶನ್ ನಾಯ್ಕ್ ಕಂಪ ಪುತ್ತೂರು ವಿಲಾಸ್ ಜೈನ್ ಸರಪಾಡಿ ಅಪ್ಪು ಯಾನೆ ಜಾನ್ ಸಿರಿಲ್ ಡಿಸೋಜರ್ ಮೆಲಾಣಿ ನಡೆದು ಬೀಸಬರ್ರಲ್ಲಿ ಮೆಲ್ಲ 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 ಒಂಜಿ ಚಪ್ಪಾಳೆ ಕೊರ್ಲಾರಿಗೆ ಈ ಊರ್ದ ಈತ ಕರೆಕಲು ಮಾತ ಆತನಂಡ ಈಗ ಅಪ್ಪಣ್ಣೆ ಕಾರಣ ಕಳಪಲಾಯಿ ವಿಭಾಗದ 1ನೇ ಬಹುಮಾನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನರ್ಲೆಗೆ ಎರಲಿನ ಗಿಡ ಏನಾರು ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್
ಕಿಶೋರ್ ಕುಮಾರ್ ದಯದಿ ಇರ್ತಾರ ವೇದಿಕೆ ಬರೋಣ. ಕಿಶೋರ್ ಕುಮಾರ್ ಪುತ್ತೂರು ಅಣ್ಣ ಬೋಲೆ ಅಕ್ಲು ಕುಲ್ದೀರು ಅಂದು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರಲೆ ಕಣಪಲಾಯ ವಿಭಾಗಗಳು 1ನೇ ಬಹುಮಾನ ಎರ್ಲನ್ ಗಿಡ ಏನಾರು ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್. ಕಳಪಲ ವಿಭಾಗದ 2ನೇ ಬಹುಮಾನ ದಕ್ಕರಬಾಳು ಡಿ ವೇದವಾಸ್ ಕಾಮತಿರ್ನರಿಗೆ ಎರಡನೇ ಗಿಡ ಏನಾದ್ರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರ್ ತುಗ ವೇದವಾಸ್ ಕಾಮತಿರ್ ಕುಳ್ಳಬಹುದು ಆದ್ರೆ ಪರವಾದ ಕುಲ್ಲೆಪ್ಪ ಇರಲ್ಲ ಅಂದು ಈ ರೀತಿ ವೇದವಾಸ್ ಕಾಮತಿರ್ ಒಂಜು ಗಲ್ಗೆ MLA ಆವಡಿಗರ್. ಈ ಬ್ಯಾಂಡ್ದಾಗಲ್ಲ ಬಾರಿ ಹುಷಾರುಗಳು ಕೋಡಗನ ಕೋಳಿ ನುಂಗಿತ್ತ ದಯಂಡು ವೇದಸ್ ಕಾಮ ತಿರುಜಿರ ಎಂಚ ಕೋಡಗನ ಕೋಳಿ ನುಂಗಿತ್ತ ಅಂತ ಬಂದು ಪದ್ಯ ಎಲ್ಲ ಉರಿತೀರು. ಅಭಿನಂದನೆ ನಿಖಿಲೆಗೆ. ಬಲ್ಲದ ಮಲ್ಲ ವಿಭಾಗದ 14 ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಕೋಳೂರು ಪೈಯಲು PR ಶೆಟ್ರ್ 2ನೇ ನಂಬರ್ ದೆರೆಗೆ ಎಲ್ಲನ ಗಿಡ ಏನಾರು ಬಜಗೋಳಿ ಜೋಗಿ ಬಿಟ್ಟು ಶಾಂತ್ ಶೆಟ್ರೆ. ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ್ ಭಟ್ರ 2ನೇ ನಂಬರ್ ದೆರೆಗೆ ಎರಡನೇ ಗಿಡ ಏನಾರು ಬೊಮ್ಮರಣ ಬೈಲು ವಂದಿತ್ ಶೆಟ್ರ್. ಬಲ್ಲದಲ್ಲಿ ವಿಭಾಗದ 23 ಜೊತೆ ಕೂಟೋಡು ಪಾಲ್ಪಡೆದ
ಬಲ್ಲದ ಎಲೆ ವಿಭಾಗದ ಒಂದನೇ ಬಹುಮಾನ ತುಮ್ಮೆ ಬುಂಡಾಜೆ ಸದಾನಂದ ಪೂಜಾರ್ ನೆರಲೆಗೆ ಎರಲನ ಗಿಡ ಏನಾರು ಕೊಳಕಿ 20 ಆನಂದಿರು. ಬಲ್ಲದ ಎಲ್ಲೆ ವಿಭಾಗದ 2ನೇ ಬಹುಮಾನ ಬೆಳುವಾಯಿ ಪೆರೋಡಿ ಪುದ್ದಿ ಗುತ್ತು ತಾನಾಜಿ ಬಿ ಶೆಟ್ರು 2ನೇ ನಂಬರ್ದಲ್ಲಿಗೆ ಎರಲನ ಗಿಡ ಏನಾರು ಭಟ್ಕಳ ಶಂಕರ್. ಮಕ್ಕಳಿಗೆ ಬ್ಯಾಂಡ್ದಾಗಲು ಸೊಸೈಟಿ ಇರ್ತೀರ ಜಿಮ್ದಲ್ಲಿ ಬರೋದು ಪೂರ ಆಯ್ದು ಮೇಕೈದು ಮಲ್ಪೇರು. ಅಡ್ಡಪಲಾಯದ ವಿಭಾಗದ ಆದ್ಯತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ ಅಡ್ಡಪಲಾಯದ ವಿಭಾಗದ 1ನೇ ಬಹುಮಾನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರಲೆಗೆ ಎರಲನ ಗಿಡ ಏನಾರು ಸಾವ್ಯ ಗಂಗಯ್ಯ ಪೂಜಾರ್. ಅಡ್ಡಪಲ ವಿಭಾಗದ 2ನೇ ಬಹುಮಾನ ಮೋರ್ಲ ಗಿರೀಶ್ ಆಳ್ವೇರ್ ನೆರಲೆಗೆ ಎರಲನ ಗಿಡ ಏನಾರು ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್. ನಾಯರದ ಮಲ್ಲ ವಿಭಾಗದ 30 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗೆ ಎರಲನ ಗಿಡ ಏನಾರು ಕೊಳಕಿ 20 ಆನಂದಿರು. ನಾಯರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ ನೆರಲೆಗೆ ಎರಲನ ಗಿಡ ಏನಾರು ಪಟ್ಟೆ ಗುರುಚರಣ್ರು.
ನಾಯರ್ದಲ್ಲಿ ವಿಭಾಗಗಳು ಅಜಿಪ್ಪತ್ತ ಆದ್ಯತೆಯಲ್ಲಿ ಕೂಟೋಡು ಪಾಲು ಪಡೆದ ನಾಯರ್ದಲ್ಲಿ ವಿಭಾಗದ ಒಂಜನೇ ಬಹುಮಾನ ದಕ್ಕೇರಬಾಳು ಡಿ ವೇದವಾಸ್ ಕಾಮತಿರ್ನಲ್ಲಿಗೆ ಎರಡನೇ ಗಿಡ ಏನಾರೆ ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡ್ರು. ನಾಯರದ ಎಲ್ಲಿ ವಿಭಾಗದ ಎರಡನೇ ಬಹುಮಾನ ಹೊಕ್ಕಾಡಿಗೌಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿಗೆ ಎರಡನೇ ಗಿಡ ಏನಾರು ಒಂಟಿಕಟ್ಟೆ ರಿತೇಶ್ ಪೂಜಾರ್. ಸನತ್ ಕುಮಾರ್ ಶೆಟ್ಟರಿಗೆ ಭಾರಿ ಜೋರ್ದು ಒಂದು ಚಪ್ಪಾಳೆ ಕೊಡೋಣ. ಇಡೀ ಕಂಬಳಡು ಇನ್ನೇ ನಮ್ಮ ಕುಟ್ಲಡ ಕಾರ್ಯಕ್ರಮ ಆವೊಂದಿ ಪುನಗ ಒಂದು ವಿಶೇಷವಾದ ಪ್ರಶ್ನೆ ಕೇಳಿದ ಬಹುಮಾನ ಕೊರ್ಪನ ಒಂದು ದುಬೈ ಟೀಮ್ ಮಲ್ತೊಂದು ಕಂಬಳಕ್ಕೆ ಸಪೋರ್ಟ್ ಮಲ್ತೊಂದು ಪುನಃ ಸನತ್ ಕುಮಾರ್ ಶೆಟ್ರೆ ಪುರುಸೋತಿ ಇತ್ತನಕ್ಕೂ ಚಪ್ಪಾಳೆ ಕೊಡಲಿ ಪುರುಸೋತಿ ಚಿನ್ನ ಕೊಡ್ತು. ವಿಶೇಷವಾದ ಈ ಕಂಬಳಗೆ ಬಾರಿ ಪುರ್ರದ ಒಂದು ತೀರ್ಪನ್ನು ಕೊರ ಸಹಕಾರ ಮಲ್ದಿನ ಸ್ಕೈ ವ್ಯೂ ರತ್ನಾಕರ್ ದಯವಿಟ್ಟು ವೇದಿಕೆ ಬರೋಣ. ತೀರ್ಪುಗಾರನ ಪರವಾದ ಸ್ಕೈ ವ್ಯೂ ದ ರತ್ನಾಕರ್ ಅನ್ನ ನಿಕಲ್ ದೂರ ಅಲ್ಲಕೊಂದು ಬೋಪಿನ ಮಾತಿರ್ಲ ಒಂದಿಗಲಿಗೆ ಕುಲ್ಲೋಡ್ಚ ಅಕಲ್ ಮಾತೆ ಈತ ಪುರ್ಲು ತೀರ್ಪು ಹೊರ್ತೀರೋ ಸರಿ ಜಿನ ನೇರ್ಪು ಜರಗಲೆಗೆ ಅಂದು ಪೋಪಿನ ಬೊಕ್ಕಜ್ಜಿ ಅಂದ ಕೊಟ್ಟು ದಾಯ ಬೆತ್ತೀನಿ. ಸ್ಕೈ ವ್ಯೂ ರತ್ನಾಕರ್ ಬಲೆ ರಾಜಯೋಗ ಸರಪಾಡಿ ಬಾರಿ ಪೊರ್ಲು ಲೈಟಿಂಗ್ ಮೈಕ್ ವ್ಯವಸ್ಥೆ ಮಲ್ದಿನ ರಾಜಯೋಗ ಸರಪಾಡಿ ಬಲೆಣ್ಣ ವೇದಿಕೆ ಧನಂಜಯ ಶೆಟ್ರು. ಮೇರೆಗೆ ರಡ್ಡು ಸಾಲು ಪಾಡ್ಲೆ ಒಂದು ದುಡ್ಡು ಕಮ್ಮಿ ಕೋರ್ಕೋಬೇಕ. ರಾಜಯೋಗ ಸರಪಾಡಿ ಧನಂಜಯ ಶೆಟ್ರು. ಪರುದಾಂತಿನ ಪರುತೂಪಿನ ಗೋಪಾಲಣ್ಣೆ ಬಾರಿ ಪೊರ್ಲುಡು ಎರಲಿನ ಪರುತೂದು ಆಯ್ತು ಒಟ್ಟಿಗೆ ಕರೆ ರಿಪೇರಿಗೆಲ್ಲ ಸಹಕಾರ ಮಲ್ತದೆ. ಇಡೀ ಕಂಬಳದ ವ್ಯವಸ್ಥೆಗೆ ನಮ್ಮ ಒಟ್ಟಿಗೆ ಸಹಕಾರ ಮಲ್ತಂದು ಗೋಪಾಲಣ್ಣೆ ಗೋಪಾಲ್ ಶೆಟ್ರು ಪರು ಇಜ್ಜನ್ನ ಏನೇ ಪರುತು ಹೊಡ್ದು ಹೇಗೆ ಮುಂದೆ ಐತೆ ಗೊತ್ತಾಪಜದ್ದು ಗುಟ್ಟು.
ಬಹುಮಾನ ವಿತರಣೆ ಮಲ್ದಿನ ಬಹುಮಾನ ಪೊರ್ಲೂರು ಪಡೆಯುಂಡಂಚಿನ ಮಾತ ಇರ್ಲಿನ ಯಜಮಾನರಕ್ಲಿಗೆ ಇರ್ಲಿನ ಗಿಡ ಏನಾಕ್ಲಿಗೆ ಮಾತೆರಿಗಲ ದಿಂಜಿದು ಉಡಲ್ದ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದುಲ್ಲ ಜೊತೆಟ್ಟು ಈ ಕಂಬಳಗೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಲ್ದಿನಂಚಿನ ಮಾತ ಮಹನೀಯರೇನು ಈ ಕಂಬಳದ ವ್ಯವಸ್ಥೆಗೋಸ್ಕರ ರಾತ್ರಿ ಪಗೆಯಲ್ಲಿ ಬೆಂದದು ಈ ಕಂಬಳನ ಪೊರ್ಲು ಮಲ್ತುಕೊರ್ನ ಮಾತೆರಿಗಲ ಒಂದೇ ಪಾತೆರಡು ದಿಂಜಿದು ಉಡಲ್ದ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದುಲ್ಲ ಮಾತ ತೀರ್ಪುಗಾರನಕ್ಕಳು ಅವರ ವೇದಿಕೆಗೆ ಬರಡು ಮಾತಿರಲ್ಲ ತೀರ್ಪುಗಾರನಕ್ಕಳು ಸಂಕಪ್ಪಣ್ಣೆ ಆದಿ ಅದು ಒಂದು ಫೋಟೋ ಸೆಷನ್ ಉಂಟು ಕಡಂಬೆರ್ಲ ಬೋಡು ಕಂಬಳದ ಅಧ್ಯಕ್ಷರು ಬೋಡು ಮಾತಿರಲ್ಲ ತೀರ್ಪುಗಾರರ ವೇದಿಕೆ ಬಲೆ ಅಣ್ಣ ತೀರ್ಪುಗಾರರು ಮತ್ತೆ ಬೆಲೆ ಒಂಜಿಗಳಿಗೆ ಬೆಲೆ 13ನೇ ವರ್ಷದ ಜಯ ವಿಜಯ ಜೋಡುಕರೆ ಕಂಬಳದ ಈ ಒಂಜಿ ಮುಗಿತಲದ ಲೇಸದ ಬಹುಮಾನ ವಿತರಣೆ ಮಲ್ತಿನಾರು ಕಾಂತಾರ ಪಿಕ್ಚರ್ಡ್ ಎಂಚ ತೀರ್ಪುಗಾರರಾದ ಆ ಒಂಜಿ ಪಿಕ್ಚರ್ಡ್ ರಾಜೇಶ್ ಒಟ್ರಿನ ಪ್ರತಿಭೆಯನ್ನು ನಮ್ಮ ತೂತ ಇನ್ನಿಲ ಈ ವೇದಿಕೆ ತೀರ್ಪುಗಾರರಾದ ಬಹುಮಾನ ವಿತರಣದ ಕಾರ್ಯಕ್ರಮವನ್ನು ಯಶಸ್ವಿಯಾದ ಮಂತುಗುನ ರಾಜೇಶ್ ಶೆಟ್ಟರಿಗೆ ಅನಿಲ್ ಶೆಟ್ಟಿನ ಪರವಾದ ಅಭಿನಂದನೆ ಸಲ್ಲಿಸ ಹೊಂದಿಲ್ಲ ಅಂಚನೆ ಈ ಒಂಜಿ ಕಂಬಳ ಈತ ಯಶಸ್ವಿಯಾದ ನಡಪೆರೆ ಮಾತ ಜಯ ವಿಜಯ ಜೋಡುಕರೆ ಕಂಬಳದ ಸರ್ವ ಸದಸ್ಯರಿಗೆಲ್ಲ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸ ಒಂದು ವಿಶೇಷವಾದ ಈ ಒಂಜಿ ಕಂಬಳದ ಮೂಜಿ ತಿಂಗಳಿಂಚ ಕಂಬಳದ ಕರೆ ನಿರ್ಮಾಣದ ವ್ಯವಸ್ಥೆಯನ್ನು ಮಲ್ತಿನ ಕೃಷ್ಣ ಶೆಟ್ಟಿ ಕೊಪ್ಪರಿಗೆ ಗೊತ್ತು ಶೈಲೇಶ್ ಭಂಡಾರಿ ಪುಷ್ಪರಾಜ್ ಅಮೀನ್ ಕೋರ್ದಪ್ಪು ಸೇವಾ ಸಮಿತಿ ಬೊಕ ಮಾತ ಸರ್ವ ಸದಸ್ಯರಿಗೆಲ್ಲ ಅನಿಲ್ ಶೆಟ್ನ ಪರ ಒಂದು ವಿಶೇಷವಾದ ಅಭಿನಂದನೆ ಸಲ್ಲಿಸ ಹೊಂದಿಲ್ಲ ಅಂಜನೆ ಕರೆ ನಿರ್ಮಾಣ ಸಮಿತಿದ ಸಂಚಾಲಕರು